80 ಬಡಕು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದಲ್ಲಿಯ ರಡರ ನಂಬರ್ದ. 80 ಬಡಗುಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲುದೆಲ್ಲಿ ವಿಭಾಗದ 2ನೇ ನಂಬರ್ದ ಚಾನ್ಸರ್ಲು ಲಕ್ಷ್ಮಣ ಕರಡ್ ಬರು ನಿಪ್ಪುನ 11.96. ಅಡ್ಡಪಲಾದ ಅಂಚನೆ ಕನಪಲಾದ ವಿಭಾಗದ ಎರಲೇನ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಣ. ನೆರ್ದುಂಬು ಸುಮಾರು ಸರ್ತ್ ಫಂಡನಿಗಳಿಗೆ ಚಾನ್ಸ್ the ಬೆರಿಕ್ ನಾವೇ ಬಲ್ಲುದ ಎಲ್ಲಿ ವಿಭಾಗಡು ಆಜಿ ಜತೆ ಚಾನ್ಸ್, ಬಲ್ಲುದ ಮಲ್ಲ ವಿಭಾಗಡು ಒಂಜಿ 2-3 ಜತೆ ಚಾನ್ಸ್ ಮಾತ್ರ ಬಾಕಿಪ್ಪುನು. ಕನಪಲಾದ ಅಂಚನೆ ಅಡ್ಡಪಲಾದ ವಿಭಾಗದ ಎರಲೇನ ಯಜಮಾನಗಳು ಕಟ್ಟೆ ತಯಾರಾದ ಮಂಜೂರು ತಡೆ ಬರುಡು. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕಲ್ನ ಬಲ್ಲದೆಲ್ಲಿಯ. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕಲ್ನ ಬಲುದೆಲ್ಲೆ ವಿಭಾಗದ ಬಲ್ಲದ ಮಲ್ಲ ಮಲ್ಲ, ಬಲದ ಮಲ್ಲ ವಿಭಾಗದ ಚಾನ್ಸ್ 12.55, 12.55. ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಬಲ್ಲದ ಮಲ್ಲ ರಡರ್ ನಂಬರ್ದ ಚಾನ್ಸ್ ದೇರ್ಲು. ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ 2ನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಕೂಳೂರು ಪೈಯಲು ಬಿ 13.09. ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಚಿವರು ಅಭಿವೃದ್ಧಿಗೆ ಹೊಸ ಭಾಷೆಯನ್ನು ಬರೆದು ಕೊಡ್ತಿದ್ದಾರೆ ಕೃಷ್ಣ ಜೆ ಪಾಲೆಮಾರ್ ಮಂಗಳೂರು ಕಮಲದ ಈ ಕೂಟಗ್ ಆಗಮಿಸಿದ್ದಾರೆ. ಅರೆಗ್ ಮಂಗಳೂರು ಕಮಲ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ವಿಕಾಸ್ ಕಾಲೇಜ್ ಇನ್ನಿತ ಟ್ರಸ್ಟಿ ಅನಿಚಿನ ಸೂರಜ್ ಕಲ್ಯ ನಮ್ಮೊಟ್ಟಿಗೆ ಒಳ್ಳೆರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ಹಲೋ ಓ ಓ ಓ ಗಣಪಲಾಯಟ ಬಲದಕ್ಲಿಗೆ ಏತ್ ಗಂಟೆ ಬಂತಾರೆ? 5 ಗಂಟೆ ಬಂತ. 5 ಗಂಟೆ ಗತಾ? ಅಂದು ಒಂಚೂರು ಹೆಚ್ಚು ಕಡೆ ಮಾಡಲ್ಲ ತಯಾರಾದಿಪ್ಪೊಡಗುಲು. ಅಗಲ್ ತಯಾರಾದಿಪ್ಪೊಡಿತ್ತೆ. ಅಂದು ಚಾನ್ಸ್ ಮುಗ್ಗಿನ ಬೇರೆಗೆ ಬರೋಡೆ. ಅಂದು ಬಲ್ಲುದ ಎಲ್ಲಿರ್ಲೇನ ನಾವೇ ಬಲ್ಲುದ ಮಲ್ಲ ಇರ್ಲೇನ ಚಾನ್ಸ್ the ಬೆರಿಕೆ ನಿಕುಲು ತಯಾರಿಪ್ಪೊಡಣ್ಣ. ಕನಪಲಾಯ್ದ ಅಂಚನ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲೇನ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಡು. ಚಾನ್ಸ್ ಮುಗ್ಗಿನ ಬರ್ತದೆ ಚಾನ್ಸ್ the ಬೆರಿಕೆ ಕರೆಕೆ ಜಪ್ಪರ ತಯಾರಾದಿ ಪೊಡ್ಡು. ಅಗಲ್ ಬರ್ಪು ಜೇರ್ತಂಡ ಸುರುಕೆ ಪನೋಡು. ಅಂದು ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಹುಬ್ಳಿ ಧಾರವಾಡ ಬಂಟರ ಸಂಘದ ಅಧ್ಯಕ್ಷ ವಿಜಯಾನಂದ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಒಳ್ಳೆರು ಅರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ. ಅಂಚನೆ ಕಾರ್ಯದರ್ಶಿ ಲೈನ್ 12 ಪ್ರದೀಪ್ ಪಕ್ಕಲ್ ನಮ್ಮೊಟ್ಟಿಗೆ ಒಳ್ಳೆರು 6. ಅರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಮೂಜಿನ ನಂಬರ್ದವರು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ ವಿಭಾಗದ ಮೂಜಿನ ನಂಬರ್ದ ನಂದಳಿಕೆ. ಹುಬ್ಳಿ ಧಾರವಾಡದ ಉದ್ಯಮಿ ಲೈನ್ ಪ್ರಕಾಶ್ ಭಂಡಾರಿ ನಮ್ಮೊಟ್ಟಿಗೆ ಒಳ್ಳೆರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ವಿಕಾಸ್ ಕಾಲೇಜ್ ಇನ್ನತ ಟ್ರಸ್ಟಿ ಅನೆಚ್ನ ಜೆ ಕೊರಗಪ್ಪ ನಮ್ಮೊಟ್ಟಿಗೆ ಒಳ್ಳೆರು ಅರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಸದಸ್ಯರು ಅಂಚನೆ ಮಂಗಳೂರು ದಕ್ಷಿಣ ಇನ್ನಿತ ಕಾಂಗ್ರೆಸ್ ಬ್ಲಾಕ್ ಅಧ್ಯಕ್ಷರ ಪ್ರಕಾಶ್ ಬಿ ಸಾಲಿಯ ನಮ್ಮೊಟ್ಟಿಗೆ ಒಳ್ಳೆರು ಅರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಅಂಚನೆ ಉದ್ಯಮಿ ಲೈನ್ ರಮನಾಥ್ ಭಂಡಾರಿ ನಮ್ಮೊಟ್ಟಿಗೆ ಒಳ್ಳೆರು 2 ವರ್ಷದ ಮಂಗಳೂರು ಕಮಲ ಸಮಿತಿದ ವತಿರ್ದ ಅರೆಗ್ ಆತ್ಮೀಯವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಪಾಲ್ ಪಡೆದಿದ್ದಾರೆ. ಹಲೋ 41 ಜೊತೆಯಲ್ಲಿ ಕೂಟೋಡು ಹೊಡಿದ್ದಾರೆ. ಅಲ್ಲಂದು ನಾವಿರದ ಎಲ್ಲಿ 2ನೇ ಸುತ್ತದ ಸಾಲೆ. ಒಂಜ ಜತೆಲ್ಲ ಗೊತ್ತೆ ನಲ್ಪ ಜತೆಲ್ಲ ಇರುವ ಸಾಲ್ ಒತ್ತೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ಸಾಲ್ ಮೊಗರಗುತ್ತು ನಿತಿನ್ ದಿವಿನ್ ರಾಯ್ಕಲ ಒಂಜಿನ ನಂಬರ್ದಲ್ಲಿ ವೇಣೂರು ಮುಡ್ಕೊಡಿ ಅಬ್ದುಲ್ ರೆಹಮಾನ್ ರೈಕಲ ಕಾಂತಾವರ ಕಳತ್ರ ಬೈಲು ಲೋಹಿತ್ ಕೋಟೆ ಅಂದ್ರೆ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಕಾಂತಾವರ ಕಡತ ಬೈಲು ಲೋಹಿತ್ ಕೋಟೆ ಅಂದ್ರೆ ಬಲದಲ್ಲಿ ಕಾಂತಾವರ ಮಂಗಳೂರು ಅಶೋಕನಗರದ ಕಡತ ಲಕ್ಷ್ಮಣ ಕರೆ ಲೋಹಿತ್ ಕೋಟೆ ಅಂಡ್ರನ ಮಂಗಳೂರು ಅಶೋಕ್ ನಗರ 13:53 13:59 ಒಳ್ಳು ಆ ಕರೆ ಬಂದತ್ತ ಲಕ್ಷ್ಮಣ ಕರೆಕ್ಟ್ 13:59 ರಾಮ ಕರೆಕ್ಟ್ 13:53 ಕಾಂತವರ ಕಡ್ತರ ಬೈಲ್ ಲಗಲು ವಾ ಕರೆಕ್ಟ್ ಬತ್ತೇರು ಅಗಲ್ ರಾಮ ಕರೆಕ್ಟ್ ರಾಮ ಕರೆಕ್ಟ್ ರಾಮ ಕರೆಕ್ಟ್ ಬತ್ತನಗಲ್ 13:53 ಲಕ್ಷ್ಮಣ ಕರೆಕ್ಟ್ ಬತ್ತನ 13:59. ನೀರ್ದ ಟಾಂಕಿದಲ್ಪ ಎರ್ಲಿನ ಗಿಡ್ಪುನಕಲ್ನ ಭಾರಿ ಪ್ರದರ್ಶನ ಒಂದೊಂಡಿಗೆ ಅವಿನ ಇತ್ತೇನೆ ಅಡಿಗೆ ಒತ್ತೋಡು ನನ್ನ ಮುಂದುವರಿಸುವರ ಬಲ್ಲೆ ನಾವಿರ್ದು ಎಲ್ಲಿ ಸಾಲು ಮಗರು ಗೊತ್ತು ನಿತಿನ್ ದಿವಿನ್ ರೈಗಳು ಒಂಜಿನ ನಂಬರ್ದಲ್ಲಿಗಳ ವೇಣೂರು ಮುಡ್ಕೊಡಿ ಅಬ್ದುಲ್ ರೆಹಮಾನ್ ರೈಗಳೇ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ಎರಡನೇ ನಂಬರ್ದಲ್ಲಿಗಳ ಅಡ್ಯಾರು ಯುವ ಬಾಂಧವರಿಗಳ ಕಕ್ಕೆಬದವಂತರ ಕಾಸಿಂ ಬಿಯಾರೆಗಳ ಕೋಟ ಮಾಣೂರು ಪಡುಕರೆ ದಿವಂಗತ ಶ್ರೀಣ ಪೂಜಾರಿ ನಿಲ್ಲದರ್ಲಿಗಳೇ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿಗಳ ಮಿಜಾರ್ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗಳ ಶ್ರೀ ಸ್ವಾಮಿದ ಮಹಿಳೆಕಟ್ಟು ಕುಂಬಾಶಿದಗಳಿಗಳ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಮಾರಿ ಸ್ಫೂರ್ತಿ ಕುಂದಬಾರಂದಡಿದಗಳಿಗಳ ಸುರತ್ಕಲ್ ಪಂಚಾಯತಿನ ಯೋಗೀಶ್ ಕರಿ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗಳ ಬೈಲು ತಲಕಳ ಮೇಗಿನ ಮನೆ ಸತೀಶ್ ಶೆಟ್ಟರ್ಗಳೇ ಉಡುಪಿ ಕೊರಂಗ್ರಬಡಿ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಒಂಜಿನ ನಂಬರ್ದಲ್ಲಿಗಳ ವಾಮಂಜೂರು ತಿಳಿಯುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರೆಗಳ 80 ಬೆಳಕು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಚಾನ್ಸ್ ಬರ್ಲು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲಜಲ್ಲ ಒಂದೇ ನಂಬರ್ದ 80 ಬಡಗಬೆಟ್ಟು ಕಲ್ಲಪಾಪು ಎ 12:23 12.23. ಬೊಮ್ಮರಬೆಟ್ಟು ಜಂಗಟ್ಟು ದಿವಂಗತ ಕಾಳು ಶೆಟ್ಟರ್ ನಿಲ್ಲದೆಲೆಗಳ ಮಗರುಗುತ್ತು ನಿತಿನ್ ದಿವಿನ್ ರೈಕಲ ಎರಡನೇ ನಂಬರ್ದೆಲೆಗಳ ಐಕಲ್ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ಗಳು ಸಾಣೂರು ಸೇನಾಪಟ್ಟೆ ಜಗದೀಶ್ ಪೂಜಾರಿಗಳೇ ಸುರತ್ಕಲ್ ಪಂಚಾಯತ್ ಯೋಗೀಶ್ ಕರಿಯ ಪೂಜಾರಣ್ಯ ಎರಡನೇ ನಂಬರ್ದೆಲೆಗಳ ಕಡಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ಗಳೇ ಮೂಲ್ಕಿ ಚಿತ್ರ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಕಾಪು ಕಲತೂರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟರ್ಗಳೇ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಎರಡನೇ ನಂಬರ್ದೆಲೆಗಳ ರಿಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆರ್ಗಳೇ ಕೋಟೆ ಕಾಸನ ಕುದ್ದು ಗೋಪಾಲ್ ಮಡಿವಾಳರಿಗಳ ನಲ್ಲೂರು ಯೋಬಾಂದವರಿಗಳೇ ಶಿಬರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಣಾರೆಗಳ ಕಾಂತಾರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ಒಂಜಿನ ನಂಬರ್ದೆಲೆಗಳೇ ಅನಂತಾಡಿ ವೈಶಕ್ಕು ವೈಪೋಡೆ ಮಡಿವಾಳರಿಗಳ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದೆಲೆಗಳೇ ಕೋಟೆಗಿಳಿಯಾರ ಹೊಂಡಿಕೆರೆ ವಸಂತ್ ಶೆಟ್ಟರ್ಗಳ ವಸಂತ್ ಕುಮಾರ್ ಶೆಟ್ಟರ್ಗಳ ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನ ಎರಡನೇ ನಂಬರ್ದೆಲೆಗಳೇ ಮುಡಾರ ಅಂತರ್ಬಿಟ್ಟು ಸುರೇಶ್ ಶೆಟ್ಟರ್ಗಳ ಕಾಪುಕಳ್ಳಿ ಜವಣೇರಿಗಳೇ ಲೋರೆಟ್ಟೊ ಖುರಿಯಾಳ ಸಂತೋಷ್ ಸರವಿನ್ ಪರ್ಬೋಜರ್ಗಳೇ ಉಡುಪಿ ಕೊರಂಗ್ರಬಡೆ ಕರ್ಣ ಪ್ರಭಾಕರ್ ಹೆಗ್ಡೆನ ಎರಡನೇ ನಂಬರ್ದೆಲೆಗಳೇ ಗುರುಪುರ ಬಡಕರ ಗೊತ್ತು ಸಚಿನ್ ಆಡಪೇರನ ಎರಡನೇ ನಂಬರ್ದೆಲೆಗಳೇ ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ ಒಂದನೇ ನಂಬರ್ದೆಲೆಗಳೇ. ಭರತ್ ಶರತ್ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಕರಿನ ಕಮಲದ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯಲಿ ಮಾಲಕಲ್ಲೇರಿ ಹೊಳೆಕಟ್ಟು ಕುಂಬಾಶಿದಕ್ಕನ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಮಾಲಕಲ್ಲೇರಿ 11:74 ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಾಗಲ ಬಲದಲ್ಲಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿ 12:22 ಮಾಳಕಲ್ಲೇರಿ 11. ಹಲೋ ಓ ಅಲ್ಪ ಜತ್ತನ ಒಂದ್ ಜೊತೆ ಇರ್ಲಿಲ್ಲ ಲಕ್ಷ್ಮಣ ಪುದರ್ ಬರೇ ನೋಡು ಎಂಚ ಬಲ್ನೆ ಕೊಂಡಾಣ ನಡುಕುಮಾರ ಮಹಾಕಾಳಿ ಕೃಪಾ ರವಿ ರೋಹಿತ್. ಸರಿ ನಲ್ಲೂರು ಬಜೆಗೊಂಡು ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನ ಒಂಜಿನ ಮರದಲೆಗಳ ಅಡ್ಡಾರು ಗುತ್ತು ಅಜೀಶ್ ಚಟಗಳ ಇರುವ ಸಾಲದ ನಲ್ಪ ಜತೆ ಎಲ್ಲ ಯಜಮಾನಗಳು ನಾವೆರದೆಲ್ಲಿಯ ಭಾಗದ ಕರೆ ನಿರ್ಣಯ ಮಲ್ಪರ ಈ ತರೇಕ ಬರ್ಪರ. ಯುವ ಉದ್ಯಮಿಲ ರಚಿತ ಮಾಸ್ಟರ್ ಸಿದ್ಧಾಂತ ಮಟ್ಟಿಗೆ ಅರೆಗ್ಲ ಆತ್ಮೀಯವಾನಿತ ಸ್ವಾಗತ ಬಯಸೋದಿಲ್ಲ. ಇಟಿಎ ಲಾಜಿಸ್ಟಿಕ್ಸ್ the ಅಧ್ಯಕ್ಷರಾನಿಂಚಿನ ಸಾಯಿ ಶರಣ್ ಕೊಟ್ಟಾರ್ನ ಮಟ್ಟಿಗೆ ಉಲ್ಲೇರು. ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ಇತ್ತೊಂಜಿ ರಡು ಮೂರು ಜೊತೆ ಚಾನ್ಸ್ ಬಾರಿ ಬೇಗ ಬಿಡ್ತುಂಡು. ಮಾತಲ್ಲ ಇದೊತ್ತು ಚಾನ್ಸ್ ಬಾರಿ ಬೇಗನೆ ಆಂಡ್ ಕಮ್ಮಿ ಆತ. ಅತಿ ಅತಿ ಓ ಅಂಚೆನೆ ಆಂಡೆಡ್ಡೆ ಅತ್ತ ಕನಪಲಾಯ್ದಾಗ್ಲಿಲ್ಲ ಅಡ್ಡಪಲಾಯ್ದಾಗ್ಲಿಲ್ಲ ನಮ್ಮ 5 ಗಂಟೆ ಬಂತ. ಅಲೆ ಹಾ. ಅಲ್ಲಿಪಾದ ದೇವಸ್ಯ ವಿಜಯ ವೀಟೆ ಕೋಟೆ ಅಂದ್ರನ್ನ ಅಲ್ಲಿ ಪಾದೆ. ಕನಪಲಾಯ್ದ ಅಂಚಿನ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲಿನ ಯಜಮಾನ್ರಾಗುಲ್ ದಯದಿ ಗಮನಿಸೋಡು. ಬಲ್ಲುದ ಎಲ್ಲಿಯ ಅಂಚನೆ ಬಲ್ಲುದ ಮಲ್ಲಿರ್ಲಿನ ಚಾನ್ಸ್ ಮುಗ್ಗನ್ ಬತ್ತು. ನಮ್ಮಲ್ಲಿ ನಾನೆನ್ಮ ಜೊತೆ ಆತೆ. ನಲಡ್ಮ ಜೊತೆ ಹಾ ಚಾನ್ಸ್ ಬಾಕಿಂಡು. ಹಾ. ಆಯ್ತಾ ಬೆರಿಕೆ 5 ಗಂಟೆ ಅಂತ ಬಂತ 5.5 ಗಂಟೆದ ಉಲಾಯ್ ಕಾಲು ಹೆಚ್ಚು ಕಮ್ಮಿ ಅದೇ ಕಡೆ ತಯಾರಾದ ನಿಗುಲು ಬರೋಡು. ಅಂದು ಚಾನ್ಸ್ ಬೇಗ ಅರೇಂಜ್ ಕಾರಣ ಒಂದು ರವೀಂದ್ರನ. ಅದೇ ಸ್ವಯಂ ಶಿಸ್ತಿನ ಸಿಪಾಯಿ ಸಂಸದರು ಬ್ರಿಜೇಶ್ ಚೌಟರು. ಅನ್ನ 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 ಬಲ್ಲದ ಎಲ್ಲಿ ಮಲ್ಲಕ್ಲೆ ಮಾತ್ರ ಇಲ್ಲ ಒಂದೊಂದು ಶಾಲೆ ಪಾಡ್ದ ಅಕಲ್ಲ ವ್ಯವಸ್ಥೆ ಬಂತೇರ ಅಕಲ್ಲ. ಬಂತೇರು ಬಂತೇರು. ಕಂಬಳ ಪುಲ್ಲಿ 5 ಗಂಟೆಗೆ ಮುಗ್ಯೋಡು ಮಾತರ್ಲೆಂಗ್ಲೆ ಸಹಕಾರ ಕೊರಡು ಏರು ಗಿಡಪ್ಪನಕ್ಲೆಲ್ಲ ಬಂತೇರು ಏರು ಯಜಮಾನ್ಯರೆಲ್ಲ ಬಂತೇರು. ವೈಯಕ್ತಿಕವಾಯಿನ ಮನವಿ ಮಲ್ದಿರು. ಈ ತೋರ್ತು ಮಾತೆಲ್ಲ ಸಹಕಾರ ಕೊಡ್ತೇನೆ ಇಂಚೇನೆ ಪುಲ್ಯ ಮುಟ್ಟ ಸಹಕಾರ ಕೊರಿಯರ್ನ 5 ಗಂಟೆ ಕಂಬಳ ಖಂಡಿತ ಮುಗಿಪುವ. ಮುಗಿಪೋಲಿ. ಹಾ. ಆಯ್ತಾ ಒಟ್ಟುಗು ಓ. ಎರ್ಲೆಗೆ ಟ್ಯಾಂಕ್ ಇಟ್ಟು ನೀರು ಪಾಡ್ನಲ್ಪ ಅಂತೆ ಈ ಗಿಡಪ್ಪನಗಲ್ನ ಬೇತೆ ಬೇತೆ ರೀತಿಯ ಪ್ರದರ್ಶನ ಉಂಡುಗೆ ಬಾರಿ ಕಂಪ್ಲೇಂಟ್ ಬರೋದುಂಡು. ಅಣ್ಣ ಗಿಡಪ್ಪನಗಲು ಜಾಗ್ರತೆ ಮಲ್ಪೊಡು ನಿಗುಲು ಬೊಡ್ಚಾನ ಕೆಲಸ ಅಲ್ಪ ಬೋದು ಮಲ್ಪೊಡ್ಚಿ ಮಲ್ಪರ ಬಲ್ಲಿ ದಯದೀದು ಒಂದು ಶಿಸ್ತುದ ಕಂಬಳ ನಿಗಳ ವಿನಂತಿ ಮಲ್ತೊಂದುಲ್ಲ. ಗಿಡಪ್ಪನಗಲು ಮಂಜೊಟ್ಟಿ ಮಾಡಿ ಎತ್ತಾರು ಇರ್ಲೇನು ಯಾವು ಬೊಕ್ಕ ನಿಗಲಾತೆ ನಿಗಲ್ಬೋದು ನೀರು ಬಡ ನೋಡು ಬೇತ ದಾಲ ಮಲ್ಪರ ಬಲ್ಲಿ. ಬಲ್ಲುದ ಮಲ್ಲ ಬಲ್ಲುದಲ್ಲಿ ಚಾನ್ಸ್ ಬೆರಿಕ್ ಅಡ್ಡಪಲಾಯ್ದ ಅಂಚನೆ ಕಣಪಲಾಯ್ದ ಇರ್ಲಿನ ಯಜಮಾನ್ರಾಗಲು ಕಟ್ಟುತ್ತಾ ಇರೋದು ಬತ್ನಾಗಲು ಕರಿಕೆ ಜಪ್ಪಾರ ಅಡ್ಡಪಲಾಯ್ದ ಕಣಪಲಾದ ಇರಲು ಚಾನ್ಸ್ ಮುಗ್ಗಿ ಕೂಡ್ಲೆಗೆ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿಗೆ ಸಾಲು ಕರನಿರ್ಣಯ ಆತಂದು ಕರನಿರ್ಣಯ ಮಲ್ತು ಇರ್ಲಿ ಯಜಮಾನ್ರಾಗಲು ಪೋತಾರ. ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲ್ದ ಬೆರಿಕ್ ನಾವೇರ್ದ ಎಲ್ಲಿ ಇರ್ಲಿನ ಕರನಿರ್ಣಯ ಆವೊಂದು ಪೆರೋಡಿ ಪುತ್ತಿಗೆ ಸಾಲು. ಇತ್ತು ಕೌಶಿಕ್ ದಿನಕರ ಶೆಟ್ನ ಒಂದು 2ನೇ ನಂಬರ್ದ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ನ ಬಲುದೆಯಲ್ಲಿ ವಿಭಾಗದ 2ನೇ ನಂಬರ್ದ ಚಾನ್ಸ್ ಇರಲು 12:28. ನಿರ್ಮಲದಕ್ಲು ಚೂರು ಜಲ್ ಮಲ್ಪಕ್ಕಾಗೆ. ಶರತ್ ಕೀರ್ತನ್ ಬೊಕ್ಕ ನೋಂಡೇರು ಕನಪಲಾಯ್ದ ಇರಲು ಜಪ್ಪನಕ ನಿಗುಲು ತಯಾರಿ ಪೊಡು. ಎರ್ಮ ಮೂಜಿ ಜನ. ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆರ್ನ ಬಲ್ಲದ ಮಲ್ಲ ಚಾನ್ಸ್ ದರ್ಲು. ಎರ್ಮಾಳ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 12:21. ನಿಶಾನಿದ ನೀರು ತುಪ್ಪನಾಗಲು ಕನಪಲ ದೇರ್ಲು ಜಪ್ಪನಾಗ ತಯಾರಿ ಪೋಡು ನೋಂಡೇರು ಶರತ್ ಕೀರ್ತನ್. ಪೂರ ಮೂಲೆ ಉಳ್ಳೇರು. ಉಳ್ಳೇರಾ? ಹಾ. ಯುವಕರು ಅತೆ. ಯುವಕರು ಬಂದ ಅಕಲು ಕಂಬಳದ ನಾತು ಕೆಲವು ಇರ್ಲಿ ನಕಲು ತೂದಿಪ್ಪಂದು. ಆತ. ಆತು ಕಂಬಳದ ನೀರು ಅಕಲು. ಹಾ ಮಿತ್ತಿದ ದಿನಕ್ಕುಲೇಡ್ ಮತ್ತೆ ಬೋಡಾಪೇರು ಇಂಚಿನ ಜವಣೀರು. ಅಂದ ಅಂದ. ನೀರು ತೂಪನ ಬಾರಿ ಸುಲಭದ ಕೆಲಸ. ಸುಲಭದ ಕೆಲಸ ಅತ್ತು. ಆಹಾ ಎತ್ತರಡು ಎತ್ತರ ದೃಷ್ಟಿ ಬೋಡೈಕ್ ದೂರದೃಷ್ಟಿ ಮಾತ್ರ. ಅಂದ ಅಂದ ಅಂದ. ಹಲೋ. ಓ ಓ. ಏರ್ ಮತ ಮೂರು ಜನ. ಒಂಜಿ ಕೀರ್ತನ್ ಹಾ. ಒಂಜಿ ಶರತ್ ಹಾ. ಬೊಕ್ಕೊಂಜಿ ನೋಂಡೇರು. ಏರ್ ನೋಂಡೇರು ಮಾರು ಅತ ಮೇಂಡೇರ. ಅವಕ್ಕೇನ್ ಬೈ ಎಂಕ್ಲ ಬಸತ್ತವು. ಅನಿಲ್ ಮೇಂಡರ್. ಮೇಂದೇರಾ? ಆ. ಹಾ, ಒಂಚೂರು ಅಡ್ರೆಸ್ ತತ್ತನು. ಅಂದ. ಆರ್ ಬೇಜಾರ್ ಮಲ್ಪಂದ, ಈರ್ ಬೇಜಾರ್ ಮಲ್ತಂಡ ಇಜ್ಜಿ, ಆರ್ ಬೇಜಾರ್ ಮಲ್ಪಂದೆ. ದೇಪಂಡ ಎನಲ್ಲ ಇಜ್ಜಿರಿ, ಯಾಂದಾಯ ಪೋಡುಂದು ಆರ್ ಕುಲ್ನತ್ತು. ಆತ. ಆರ್ ಬರೋಡು ಬರೋಡು ಮಾತ್ರ ಅವೇ. ಆರು ಬರಂದೆ ಸಾಧ್ಯ ಈ ಕಂಬದ ಫುಲ್ ಉಸ್ತುವಾರಿ ಉಳ್ಳೇರ. ಅತೆ. ಹಾ. ಹಾ, ಅಪಗಂಡ ಬರುವಿರು. ಆ ತಾರೀಕು ಪೋಪ್ನಕ್ಲು ಒಂಚೂರು ಬರಿಯ ಬರಿಯ ಪೋಲೆ ಇರ್ಲೇನು ಬಿಡುವೇರು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯದ 2ನೇ ವರ್ಷದ ಈ ರಾಮ ಲಕ್ಷ್ಮಣ ಜೋಡುಕೆರೆ ಕಂಬಳದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಉದ್ಯಮಿಲ ಜಾಸಿ ಡಿಸೋಜಾ ಅಂಚನೆ ಲೂಯಿ ಪಿಂಟೋ ನಮ್ಮೊಟ್ಟಿಗೆ ಇದ್ದಾರೆ. ಮಂಗಳೂರು ಕಂಬಳ ಸಮಿತಿ ಪರವಾದ ನಿಖಲಿನ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೋದಿಲ್ಲ. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಚೇತನ್ ಚಂದ್ರಹಾಸ ಸಾಧು ಸೆಲ್ಲರ್ನ ಒಂಜಿನ ನಂಬರ್ದ 12:37 ಬಳ್ಳದ ಇಲ್ಲಿಯ. ರಾಮಡ ಏರ್ಲಿರ. ರಾಮಕರೆಟ್ ಬೆಳುವಾಯಿ ಪರೋಡಿ ಪುತ್ತಿಗೆ ಉತ್ತು ಎ. ಹಾ, ಎ. ಲಕ್ಷ್ಮಣ ಕರೆಟ್ ಪದವು ಕಾನಡ್ಕ ಎ. ಎ. ಆ. ಹಾ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಬಲುದೆಲ್ಲೆ ವಿಭಾಗದ ಒಂಜಿನ ನಂಬರ್ದ ಚಾನ್ಸರ್ಲು ರಾಮಕರೆಟ್ಟುಲ್ಲ. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲುದ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ದಿರಲು ಲಕ್ಷ್ಮಣ ಕರೆಕ್ಟ್ ಚಾನ್ಸ್ ಇರಲಿಲ್ಲ. ನಿಕ್ಲೊಂಚೂರು ತಡ ಅಂದು ರಾಮಕರೆ ತಗ್ಲು ತಡ ಇಜ್ಜ. ಅಲ್ಲೇ ಪೆರುವಾಯಿ ಬೆಳುವಾಯಿ ಈ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಯ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿನ ನಂಬರ್ದ ಬಲುದಲ್ಯ 11:93. ನಾರಿಂಗಾನ ಕಂಬಳದ ಅಧ್ಯಕ್ಷರ ಆಯನಂಚಿನ ಪ್ರಶಾಂತ್ ಕಾಜವೇರ್ ನಮ್ಮೊಟ್ಟಿಗೆ ಅರೆಗ್ಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ತಲಪಾಡಿ ಪಂಚಾಯತ್ ಅಧ್ಯಕ್ಷರಂಚಿನ ವೈಭವ್ ಮೇರ್ಲ ನಮ್ಮೊಟ್ಟಿಗೆ ಅರೆಗ್ ಮಂಗಳೂರು ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾಯನ ಸ್ವಾಗತ ಬಯಸೊಂದಿಲ್ಲ. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರನ ಬಲದ ಮಲ್ಲ ಒಂದಿನ ನಂಬರ್ದ ಚಾನ್ಸಲರ್ಲು. ಪದವು ಕರ್ನಾಟಕ ಪದವು ಕರ್ನಾಟಕ ಪ್ಲೇಡಿ ಸೋಜನ ಬಲದ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ ಚಾನ್ಸರ್ಲು ನಾರಿಂಗಾನ ಕಮಲದ ಕಾರ್ಯದರ್ಶಿ ಆರಂಭಿಸಿದ್ನ ಪದವು ಕರ್ನಾಟಕ ಎ 12 ಕಲರಕೋಡಿ 79. ಮೇರುಳ್ಳೇರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಣ್ಣ ಕೊಂಡನ ಮಕ್ಕಳು ಬೆಳ್ತಾ ದಾಂಡು. ಕೊಂಡಾಣ ನಾರಾಯಣ ರೈಕಲ್ನ ಬಲ್ಲದಲ್ಲಿಯ ಚಾನ್ಸಲರ್ಲು. ಕೊಂಡಾಣ ನಾರಾಯಣ ರೈಕಲ್ನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು ರಾಮಕರಡೆ ಬನದೀಪನ ಕೊಂಡಾಣ ನಾರಾಯಣ ರೈಕಲ್ನ 15-20. ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲೇನ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡು. ಬಲ್ಲುದ ವಿಭಾಗದ ಇರ್ಲೇನ ಚಾನ್ಸ್ ನನ್ನ ಕೇವಲ ಐನಾಜ್ಯ ತೆಪ್ಪುನು ಚಾನ್ಸ್ ಬೆರಿಕೆ ಅಡ್ಡಪಲಾಯ್ದ ಅಂಚನೆ ಕಲಪಲಾಯ್ದ ವಿಭಾಗದ ಇರ್ಲೇನಗಲು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕೆ ಜಪ್ಪರ ತಯಾರಾದ ನಿಕುಲ್ ಬರುಡು. ಬೊಲ್ಪುಡ್ದಿಂಚಿ ಮಾತಾ ವಿಭಾಗದ ಇರಲಿಲ್ಲ ಪೊರ್ತುಗು ಸರಿಯಾದ ಅತ್ಯಂತ ಶಿಸ್ತುಡು ಕರೆಕೆ ಜತ್ತೇರು ಪುರ್ಲುದ ಸಹಕಾರ ಕೊಡ್ತೇರು. ಅಂಚನೆ ಕನಪಲಾದ ಅಂಚನೆ ಅಡ್ಡಪಲಾಯ್ದ ವಿಭಾಗದ ಇರಲಿನ ಯಜಮಾನರಾಗುಲ ಪೊರ್ಲುದ ಸಹಕಾರ ಕೊರಡು. ಬಂಟ್ವಾಳದಾಗಲು ಒಂಚಿಲ ಪೋರಬಲ್ಲಿ ಇಪ್ಪೋಡು ಕಂಬಳ ಮುಗ್ಗಿನ ಊಟ. ರಾಮಕರಟ್ಟಿ ಏರು ಸುಧಣ್ಣ. ನಿಜಾರ್ ದಕ್ಕಲು ಹಾ. ಲಕ್ಷ್ಮಣ ರೇಟ್ ಕರ್ನಾಟಕ ದಕ್ಕಲು ಮಿಜಾರು ಬಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದ ಚಾನ್ಸರ್ಲು ರಾಮಕರಟ್ಟಿ ಬರಂದಿಪ್ರ ಮಿಜಾರ್ ಬಿ 13-02. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರಟುಲ್ಲೇರು ರಾಮಕರಕೇರ್ ಬತ್ತೆರ. ಹಲೋ ಓ ಓ ಸಂಸದರಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇನ ಸಾರಥ್ಯದ 8ನೇ ವರ್ಷದ ಈ ರಾಮ ಲಕ್ಷ್ಮಣ ಜೋಡುಕೆರೆಯಿಂದ ಈ ಕಂಬಳದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಪಾಲ್ಪಡೆದಿದ್ದಾರೆ ಪ್ರಭಾಕರ್ ಶೆಟ್ಟರು, ಲಯನ್ಸ್ ಕ್ಲಬ್ ಕೂಲೂರದ ಅಧ್ಯಕ್ಷರು ಮೇರೆಗೆ ಮಂಗಳೂರು ಕಮಲ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುತ್ತಿಲ್ಲ. ಅಂಚನೆ ಉದ್ಯಮಿ ಲೈನ ಮನೋಜ್ ಚಂದ್ರ ಶೆಟ್ಟರು ಉಳ್ಳೇರು ಅರೆಗ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯ ಸ್ವಾಗತ ಬಯಸುವುದಿಲ್ಲ. ಎನ್ ಬಿ ಅಬುಬಕರ್ ಮಾಜಿ ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಅಲ್ಪಸಂಖ್ಯಾತರ ನಿಗಮ ಮೆರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸುವುದಿಲ್ಲ. ಅಡ್ಡಪಲಾದ ಅಂಜನೆ ಕನಪಲಾದ ಇರಲಿಲ್ಲ ಯಜಮಾನರಾಗಲಿ ಕಡೆಯತ್ತ ಕರೆಗರೊಂದಿಲ್ಲ ಕೇವಲ ಐನಾಜಿ ಜೊತೆ ಮಾತ್ರ. ಅಂಚನೆ ಬಲದ ಮಲ್ಲ ವಕೀಲರಾದ ವಿಭಾಗದ ಕೆ ಆರ್ ಬಲದ ಪಂಡಿತ್ ವಿಭಾಗಗಳು ನಮ್ಮೊಟ್ಟಿಗೆ ಚಾನ್ಸ್ ಉಳ್ಳೇರು. ಬಾಕಿ. ಉದ್ಯಮಿ ಲೈನ್ ಎಐ ನಿಗುಲ್ತಾ ಇರೋದು ಕಿರಾವ್ ಬರೋಣ. ಕನಪಲಾದ ನಮ್ಮೊಟ್ಟಿಗೆ ಉಳ್ಳೇರು. ಬರೋಣ. ಅಗ್ಲಿಗೆ ಆತ್ಮೀಯವಾದ ಸ್ವಾಗತ ಬಯಸುವುದಿಲ್ಲ. ತಡ ಮಲ್ತೇರ್ನಾಂಡ ಎರಗಲ ಮಂಜೋಡಿ ತಲ್ಪ ಜಪ್ಪರ ಅವಕಾಶ ಅಜ್ಜಿ ಬಲ್ಪುಡ್ ದಿಂಚ ಅಂಚನೆ ಮಲ್ತೀನಿ ವಾ ವಿಭಾಗ ಲಾವು ಪೊರ್ತುಗು ಸರಿಯಾದ ಮಂಜೋಡಿ ತಡೆ ಬರೋಡು. ಅಲ್ಲಿಪಾದ ದೇವಸ್ಯ ಪಡೂರು. ಪಡೂರು. ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾಂಡನ. 12:28. ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬಿರಿಕ್ ಅಡ್ಡಪಲಾದ ಅಂಚನೆ ಕಲಪಲಾದ ವಿಭಾಗದ ಕರೆಕ್ ಜೊತೆ ಚಾನ್ಸ್. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಬಲ್ಲದ ಮಲ್ಲ ಎರಡ ನಂಬರ್ದ ಚಾನ್ಸ್ ಇಲ್ಲು. ಪದವು ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ನ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡ ನಂಬರ್ದ ಚಾನ್ಸ್ ಇರಲು ರಾಮಕರಣ ಬಂದಿಪ್ಪನ 12:01. ಎಸ್ಸಿಡಿಸಿಸಿ ಬ್ಯಾಂಕ್ the ಅಧ್ಯಕ್ಷರಾದ ರಾಜೇಂದ್ರ ಕುಮಾರ್ ಜೈನ್ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. ಅರೆಗೆ ಎಡ್ಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕೆರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯದ ರಾಮ ಲಕ್ಷ್ಮಣ ಜೋಡುಕೆರೆ ಕಮಲದ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯ ವಾಹಿನಿನ ಸ್ವಾಗತ ಬಯಸುವುದಿಲ್ಲ. ಹಲೋ. ಶಶಿಕುಮಾರ್ ರೈ ಬಲ್ಲೆಟ್ಟು ಎಸ್ಸಿಡಿಸಿಸಿ ಬ್ಯಾಂಕ್ ನಿರ್ದೇಶಕರ ಅಂಚನೆ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರಾಗಿದ್ದ ಶಶಿಕುಮಾರ್ ಬಲ್ಲೆಟ್ಟು ನಮ್ಮೊಟ್ಟಿಗೆ ಇಲ್ಲೇರು. ಅರೆಗ್ಲ ಆತ್ಮೀಯ ವಾಹಿನಿನ ಸ್ವಾಗತ ಬಯಸುವುದಿಲ್ಲ. ಹಲೋ. ನಾಬಿರ್ದ ಮಲ್ಲ ಮಾಜಿ ಶಾಸಕರಾದ ರುಕ್ಮಯ ಪೂಜಾರಿ ನಮ್ಮೊಟ್ಟಿಗೆ ಮಂಗಳೂರು ಅರೆಗ್ಲ ಶಕ್ತಿನಗರ ರಚನಾ ನಮ್ಮ ಮಹೇಶ್ ಸಮಿತಿಯ ಜೋಗಿ ಪರವಾದ ವೃಂದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಸುರುಟೆ ಬದಲಾವಣೆ ಮಲ್ಪಲೆ ನಾಬಿರ್ದ ಮಲ್ಲ ಸಾಲ್ಗೆ. ಒಂದು ಅಡ್ಡಪಲ ಕನಪಲ ಆದತ್ತ. ರೆಡಿ ರೆಡಿ ರೆಡಿ. ಅಡ್ಡಪಲಾಯ್ ಕನಪಲಾಯ್ದಾಗ್ಲಿ ಅಣ್ಣ, ಅಡ್ಡಪಲಾಯ್ ಬೊಕ್ಕ ಕನಪಲಾಯ್ತಿರ್ನಾಗ್ಲಿ ಕಡೆ ತಯಾರಾತ್ನಾಗ್ಲಿ ಬಲೆ ಬ್ಯಾಂಡ್ ತಾಗ್ಲಿ ಒಲ್ಪಲ್ಲರಣ್ಣ ಬ್ಯಾಂಡ್ ತಾಗ್ಲಿ. ಆ ಹೊರ ಒಂಜಿಗೆ ಬರೋಣಿಗಿಲ್ಲ ಬೊಕ್ಕ ಇಂಚಿ ಬೋಡು ಇಜ್ಜಿ ಬೊಕ್ಕ ಎಲ್ಲ ಫೈನಲ್ ಬತ್ತ ಟಾನ್. ಬಲ್ಲಾಲ್ ಬಾಗ್ ಅತ್ತೆ. ಓ. ಬಲಕುಂಜೆ ಗೊತ್ತು. ಬಲ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಶಾಲಾ ಬಲದೆಲ್ಲ. ಮುಖ್ಯೋಪಾಧ್ಯಾಯರಾದ 14 ಜಯಶೀಲ್ ಶೆಟ್ಟರ್ 68 ನಮ್ಮೊಟ್ಟಿಗೆ ಇಲ್ಲೇರು. ಏನಬಿಯಾ? ಕುಂದಾಪುರದ ಜಯಶೀಲ್ ಏನಬಿಯಾ? ಶೆಟ್ಟರ್ ನಮ್ಮೊಟ್ಟಿಗೆ ಇಲ್ಲೇರು. ಅರೆಗ್ಲ ಮಂಗಳೂರು ಕಂಬಳದ ಏ, ಏ. ಸಮಿತಿದ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವುದಿಲ್ಲ. ಅಣ್ಣ ಅಡ್ಡಪಲಾಯ್ ಬೊಕ್ಕನ ಪಲಾಯ್ ಇರಲು ಬರೋಣ. ಅಂಚನೆ ಉದಯ ಕುಮಾರ ಅಂಪಲ ನಮ್ಮೊಟ್ಟಿಗೆ ಸೇರಿದರು. ಅರೆಗ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವುದಿಲ್ಲ. ಅಣ್ಣ ಸ್ಟೇಜಿನ ವ್ಯಾಲ್ಯೂಮ್ ಒಂಚೂರು ಕಮ್ಮಿ ಮಲ್ಪಡ್ತಿ ಇರ್ಲು ಜಪ್ಪನಾಗ ಅಂದೆ. ಹಲೋ, ಸ್ಟೇಜಿದ ವಾಲ್ಯೂಮ್ ಒಂಚೂರು ಕಮ್ಮಿ ಮಲ್ಪಲೆ. ನಾನು ಮೂಜಿ ಜಾತಿಯರ್ಲು ಮಾತ್ರ ಚಾನ್ಸ್ ಬಾಕಿ ಪುನಃ ಬತ್ತಾರೆ ಅಡ್ಡಪಲ ತಗ್ಲಿ ಬತ್ತ ಆಂಡ್. ಮೊದಲ ಬಿಡ್ತಾ ಆಪುನಿತ್ತೆ. ಸರಿ ಸರಿ, ಒಂಚೂರು ಜಲ್ದಿ ಮಲ್ಪಲೆ. ಅಣ್ಣ ಬಲ್ಲಾಲ್ ಬಾಗ್ ಒಂಚೂರು ಜಲ್ದಿ ಮಲ್ಪಲಿ ಸರತಾನ. ಕಂಬಳದ ಪ್ರಾರಂಭಿಕ ದಿನಕ್ಕೆಲ್ಲ ನಮ್ಮ ಮುಟ್ಟದ ಬಜಪ್ಪದ ರಾಜು ಭಂಡಾರನರು ಅತ್ಯಂತ ಹೆಚ್ಚು ವರ್ಷ ಕನಪಲಾಯದಿರ್ಲಿನ ಗಿಡತನಾಗಲಿ. ಸುರೂತ ವರ್ಷದ ಬಜಗುಳಿದ ಆಧುನಿಕ ಕಂಬಳಡ್ಲ ಕನಪಲಾಯ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು ಬಜಪ್ಪೆ ರಾಜು ಭಂಡಾರನ ಇರಲು. ಅನಂತರ ಅರ್ನ ಸುಪುತ್ರಿ ಸತೀಶ್ ಭಂಡಾರ್ ಸುಮಾರು ಶ್ರೀ 25 ಗೋಕರ್ಣನಾಥೇಶ್ವರ ವರ್ಷ ಕ್ಷೇತ್ರದ ಕನಪಲಾಯದಿರ್ಲಿನ ಗಿಡದ ಅಧ್ಯಕ್ಷರಾದ ಬಹುಮಾನ ಪಡೆಯಿನಾರು ಸಾಯಿರಾಮ್ ನಮ್ಮ ಹೊಸಪೇಟೆ ಸಾಯಿರಾಮ್ ನಮ್ಮೊಟ್ಟಿಗೆ ಇಲ್ಲೇರು. ಚೇತನ್ ಅರೆಗೆ ಚಂದ್ರ ಮಂಗಳೂರು ಕಮಲ ಸಮಿತಿ ಸಾಲುಸಲಿನ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವುದಿಲ್ಲ. ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್, ಬಲ್ಲಾಲ್ ಬಾಗ್ ಅಂಚನೆ ಉದ್ಯಮಿ ಚಿತ್ರ ಹೋಟೆಲ್ ಹೊಸಬಟ್ಟೇರಿ ತಮ್ಮನ ಮಾಲಕರು ಮಾರು. ಪ್ರವೀಣ್ ಶೆಟ್ಟಿ ಸಣ್ಣ ನಮ್ಮೊಟ್ಟಿಗೆ ಇಲ್ಲೇರು. ಸಾಧು ಸನ್ನಿ ಅರೆಗ್ಲ ಆತ್ಮೀಯವಾಯಿನ 12 ಸ್ವಾಗತ ಬಯಸುವುದಿಲ್ಲ. 35. ಒಂದವು ಬಲ್ಲಾಲ್ ಬಾಗ್ ಬಲ್ಲಾಲ್ ಬಾಗ್ 13:60. ಮಾಜಿ ಶಾಸಕರಾದ ಚಿತ್ನ ಕೆ ಪ್ರಭಾಕರ್ ಬಂಗೇರ ನಮ್ಮ ಈ ವೇದಿಕೆ ಉಲ್ಲೇರು. ಅರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವುದಿಲ್ಲ. ಕೆ 19 ಎಂ ಎನ್ 7657 ಒಂಜಿ ಗಾಡಿ ಅಡ್ಡ ಉಣ್ಣಣ ಇನ್ನು ಕೂಡಲೇ ದೆಪ್ಪಡು ಹುಂಡೈ ಗಾಡಿ ಅವು ಇರ್ಲೇನೆ ಮಿತು ಅಲ್ಪ ನಲ್ಪ ಒಂಚೂರು ತಾಪತ್ರ ಒಂದನ್ನು ಕೂಡಲೇ ಹಿಂದೆ ಪಡು. ಬಲಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಯುವ ಉದ್ಯಮಿ ಚಿತ್ನ ಸಾಯಿರಾಜ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಚಾನ್ಸ್ ಇಲ್ಲು. ಅರೆಗ್ಲ ಮಂಗಳೂರು ಕಮಲ ಬಲ್ಕುಂಜೆ ಸಮಿತಿ ಪರವಾದ ಗೊತ್ತು ಆತ್ಮೀಯವಾಯಿನ ಸ್ವಾಗತ ಮಲ್ಲಿಕಾ ಯಶವಂತ ಬಯಸುವುದಿಲ್ಲ. ಶೆಟ್ಟರ್ 2ನೇ ನಂಬರ್ದ ಬಲದ ಎಲ್ಲಿರ್ಲು. 12 14:55 ಮನೆ ತಲ್ಲಣ ರೆಡಿ ಆತನಾ? ಅಕೇಂದ ಒಂಜಿ ಸರಿ. ಚಾನ್ಸ್ ಇಲ್ಲ. ಹಾ, ಅಡ್ಡಬಲ ಕನಪಲದಲ್ಲಿ ಬಲೆ. ಬೊಲ್ಲುದ ಮಲ್ಲ ಇಟ್ಟು ಒಂಜಿ ಜೊತೆ ಗಿಡ ಜೀರಂದೆ. ಓ ಚಾನ್ಸ್ ಗಿಡಾರೆ ಬಾಕಿ ತಿನ್ನ ಕೂಡ್ಲೆ ಬರೋಡನ್ನ ಬಲ್ಲ ಅಡ್ಡಬಲ ಕನಪಲ ಇದಕ್ಕೂ ಜಪ್ಪರ ಬಾಕಿ ತಿಂದ ಜಪ್ಪನಗ ನಿಕುಲ್ ಬೊಕ್ಕ ಅಡಿಗೆ ಬೊಕ್ಕ ಚಾನ್ಸ್ ಗಿಡವಡು. ಹಲೋ. ಓ ಓ ಓ. ಏರುಳ್ಳಿರ್ ಕರೆಕ್ಟ್. ಕೊಂಡಾಣ ನಡುಕುಮೇರು ಮಹಾಕಾಳಿ ಕೃಪಾ ರವಿ ರೋಹಿತರ್ನ. ಹಾ, ಮಂಗಳೂರು ಅಶೋಕನಗರದ ಒಂದು ಗಿಡಾರ ಬಾಕಿ ಉಂಡ. ಅವು ಅವು ಅಕ್ಕಳು ಬರ್ಪೇರ್ನ ಇತ್ತ ಬರೋಡು. ಬರಡು. ಹಾ, ಇಜ್ಜಿನಂಡ ಕನಪಲ ಡಬಲ ಆದೆ ಬೊಕ್ಕನೆ. ಅಂದ್ ಮಂಗಳೂರು ಅಶೋಕನಗರ ಎಕಡೆ ಗಿಡ ತೆರೆ. ಅಂದು ಅವು ಜೂನಿಯರ್ ದನ ಸೀನಿಯರ್ ದನ ಕನ್ಫ್ಯೂಷನ್ ಆತನ. ಜೂನಿಯರ್ ಡೊಂಜಿ ಸೀನಿಯರ್ ಡೊಂಜಿ ರಡ್ಲ ಪುದರ್ ಎಂಟ್ರ ಆತನ. ಅಂದ್ ಅಕ್ಕಳನೆ ಕೇನೋಡ ಪಿಲೇತದು. ಮಂಗಳೂರು ಅಶೋಕನಗರದಲ್ಲಿ ಇರಲಿತ್ತ ಬಲ್ಲೇನಾ? ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್. ಮಂಗಳೂರು ಅಶೋಕನಗರದಾಗೆಲ್ಲ ಪುದರೆ ರಡ್ಡು ಸರ್ತಿ ಬರೀತಾರೆ. ಜೂನಿಯರ್ ಡೊಂಜುಂಡು ಸೀನಿಯರ್ ಡೊಂಜುಂಡು ಎರಲು ರಡ್ಡು ವಿಭಾಗಡು ಉಲ್ಲ ನಾನು ಮನ್ನ ಸುರು ಕನ್ಫರ್ಮ್ ಅಲ್ತಾನ ಉಲ್ಲನಾ? ಸರಿ. ಹಾಂ ಹಾಂ. ಓಕೆ. ಉಲ್ಲಗೆ ರಡ್ಡು ವಿಭಾಗದಲ್ಲಿ ಇರ್ಲುಲ್ಲ. ಅಂದು ಒಂಜೈತ ನುಗ ಡ್ಯಾಮೇಜ್ ಆಯ್ತು ರವಿ. ಚಾನ್ಸ್ ಆಯ್ಮೇರ್ನ ಜೂನಿಯರ್ ದನ ಸೀನಿಯರ್ ದನ ಗೊತ್ತಿದೆ. ಹಲೋ. ಓ ಓ. ಒಂಚೂರು ಇರ್ಲು ತಾಪತ್ರದನ. ಒಂಚೂರು ಒಂಚೂರು ಸರಿ ಮಲ್ಪೆ, ಸರಿ ಮಲ್ಪೆ. ಕನಪಲ್ಲದಾಗ ಡಬಲ್ದಾಗ ಬತ್ತಾ ಅಂದ್. ನಮ್ ಉಳೈದೆ ಮುಟ್ಟ ಮಲ್ಪಲೆ. ಬಹುಶಃ ಆಧುನಿಕ ಕಂಬಳ ಪ್ರಾರಂಭ అయిన 1970ನೇ ಇಸ್ವಿದ ವಜಗುಳಿದ ಕಂಬಳಡು ಆನಂದ ದಿನ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನಾಗಲ್ಲ ಈ ಮಂಗಳೂರು ತಾಲೂಕದಾಗಲೇ. ಕಂಕನಾಡಿ ರಾಮಪ್ಪ ಪುಷಾರ್ನಿರಲ್ಲ, ಕುಡುಂಬೂರು ಆದಪ್ಪ ಚೌಟರ್ನಿರಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯುತ್ತಾರೆ. ಕನಪಲಾದ ವಿಭಾಗದ ಬಹುಮಾನ ಪಡೆಯಿನಾರೆ ಬಜಿಪೆ ರಾಜು ಭಂಡಾರಿನ ಕನಪಲಾಯ್ದರ್ಲು. ಒಂದು 25 ವರ್ಷ ಸುದೀರ್ಘ ಕಾಲ ಬಜಗೂಳಿದ 25ನೇ ವರ್ಷದ ಕಂಬಳ ಬಿಟ್ಟಲ್ಲ ನಿರಂತರ ಓ ಚಾನ್ಸ್ ಇರಲಿ, ಚಾನ್ಸ್ ಇರಲಿ, ಬಿಡು ಬಿಡೋಡೆ. ಬಲ್ಲುದ ಇಲ್ಲೆಲ್ಲ ಚೂರು ಅಡೇಗೆ ಪೋಯ್ಲಿಕ್ಕಾನಿಂದು ಅಂಚ ಕೊಂಡಾಣ ನಡುಕುಮೇರು ಮಹಾಕಾಳಿ ಕೃಪಾ ರವಿ ರೋಹಿತರ್ನ ಬಲ್ಲದ ಇಲ್ಲಿಯ ಚಾನ್ಸ್ ಬರ್ಲಿ. ಕೊಂಡಾಣ ನಡುಕುಮೇರು ಮಹಾಕಾಳಿ ಕೃಪಾ ರವಿ ರೋಹಿತರ್ನ ಬಲ್ಲುದ ಎಲ್ಲಿರ್ಲು. 1490. ಬರಲಿ. 1490. ಕನಪಲ ಡಬಲ್ ಐದಕ್ಕೆ ಬರೋಣ. ಗೇಟ್ ಬಂದ್ ಮಲ್ಪ್ಲೆ. ಗೇಟ್ ಬಂದ್ ಆತನ ಹಾ, ಕಡೆ. ಕನಪಲ ಐದಾಗ್ಲೆ ಡಬಲ್ ಐದಾಗ್ಲೆ ಬಲೆನಾ ಬಲೆ. ಮಂಗಳೂರು ಮಹಾನಗರ ಪಾಲಿಕೆ ನಡಪನ ನಮ್ಮ ಕ್ಷೇತ್ರದ ಸಂಸದರು ಯೋಧರಾದ ಬೆಂದದೆ ಗಡಿ ಕಾಪುನ ಯೋಧೆ ಆದ ಇನಿ ತುಳುನಾಡದ ಮಣ್ಣದ ಕ್ರೀಡಾಯಿನ ಕಂಬಳಗ ಪ್ರೋತ್ಸಾಹನ ಕೊರದು ಈ ವರ್ಷ ಸಂಸದರಾದ ಪ್ರಥಮ ವರ್ಷದ ನಮ್ಮ ಕಂಬಳ ಮಾತೆಲ್ಲ ಹಿರಿಯರು ಪ್ರಾರಂಭ ಧಾರ್ಮಿಕ ಆಯಿನ ಕಂಬಳ ಮುಂದಾಳತ್ವ ಎರಡನೇ ವರ್ಷದ ಕಂಬಳ. ಶೆಡ್ಡೆ ಮಂಜುನಾಥ್ ಭಂಡಾರಿ ನಮ್ಮೊಟ್ಟಿಗೆ ಎಲ್ಲರು ಅರಿಗು ಮಂಗಳೂರು ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಸ್ಟೇಜ್ ಒಂಜಿ ಮಿನಿಟ್ ಅಣ್ಣ ಇರಲಿ, ನಿನ್ ಜಪ್ಪ ಒಂಜಿ ಅವಕಾಶ ಕೊಡ್ಲಿ ಒಂದು ನಿಮಿಷ. ಎರಡನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳಗೆ ಬಲೆ ಅಣ್ಣ, ಕಣಪಲ್ಲಾಗ್ಲು ಬಲೆ ಬಲೆ. ಕನಪ್ಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ದರ್ಲ ನಗಲೆ ಕರಪ್ ಜಪ್ಪನ ಈ ಪೊರ್ತುಂಡ ನಮ್ಮಲ್ಲ. ವಿಜಯನೇ, ಓ ಒಂದು ಜೊತೆ ಬಲ್ಲದ ಇಲ್ಲೇ ಇರ್ಲು. ಚಾನ್ಸ್ ಉಂಡಾ? ಅಕ್ಕನ ಚಾನ್ಸ್ ಅತ್ತೆ. ಆ. ಅದು ರಡ್ಡು ಎರ್ಲೆನೆಲ್ಲ ಇಂಚಿನ ಗುಂಡಲಗು ಕೊಂಬು ತಿಕ್ಕೊಂದು ದಾನೆ ಮತ್ತೆ ಪಾರ್ಜಾಗೆ ಚಾನ್ಸ್ ಸರಿ. ಎಕಡ್ದಾನೆ. ಹಾ. ಒಂದು ಗಿಡ ಬೇರೆ ಈ ಪದ ಕರೆಕ್ಟ್. ಲಕ್ಷ್ಮಣ ಕರೆಕ್ಟ್. ಅಂದು ಪೋಡ್ ಪಾಡ್ ಪಾಡ್ ಬೇಗ ಬರಡೆ. ಬರ್ತಾರೆ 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 ಬರ್ತಾರೆ. ಬರ್ತಿರತ್ತೆ ಕನಪಲ್ಲಾಗ್ಲಿ ಬೋದಿರುತ್ತಾ? ಜಪ್ಪನಕುಲು ಜಪ್ಪನಾಡು ಜಪ್ಪನಕುಲು ಆ ಕರೆಕ್ಟ್ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಈ ಕರೆಕ್ಟ್ ಹಿಂಗ್ ಗಿಡನು. ಬಲೆ ಅಣ್ಣ ಬಲೆ, ಶಾಂತರಾಮಣ್ಣ ಬನ್ನಿ ಬೇಲಾಡಿ. ಟೈಮ್ ಚಾಲು ಮಾಡಿ ರತ್ನಾಕರ್, ಟೈಮ್ ಚಾಲು ಮಾಡಿ. ಒಂದು ವಿಜಯಣ್ಣ 30 ನಿಮಿಷ. ಓಕೆ ಪಲ್ಲೆ ಉಂಡ ಚಾನ್ಸ್ ಉಂಡ ಒಂಜಿ ಪಾತ್ರ. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರು ನಮ್ಮ ಮಾತೇರಲ್ಲ ಹಿರಿಯ ಪ್ರೀತಿ ಅಕ್ಕ ಶಕು ಅಕ್ಕ, ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರೇನ ಶಕುಂತಲ ಶೆಟ್ಟರ್ಗ್ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಹಾ ಬಲೆ. ಅಣ್ಣೆ ಹಲೋ ಸ್ಟೇಜ್ ಅದ. ಓ ಓ ಓ ಎರಡನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಗುಟ್ಟಗೆ ಕಣಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದರನಾಗಲಿ ಸ್ಪರ್ಧೆಗೆ ಕರೆಕ್ ಜಾತೊಂದಲ್ಲೇರೆ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರನ ಕಣಪಲಾಯ್ದಿರ್ಲು. ತೆಂಕು ಬಡಗದ ಕೊಂಡಿಯಾದ ಬಡಕಾಯ್ದ ಕಮಲಡೆ ಸಾಂಪ್ರದಾಯಿಕದ ಕಮಲಡ್ಲ ಬಹುಮಾನ ಪಡೆಬನಾರೆ. ಇಂಚಿದ ತೆನ್ಕಾಯ್ದ ಕಮಲಕ್ಕೆ ಬರ್ತದೆ ನಿಶಾನಿಗೆ ನೀರು ಪಾರದಲ್ಲ ಬಹುಮಾನ ಪಡೆಬನಾರೆ. ಬಲ್ಲದೆಲ್ಲಿ ವಿಭಾಗಡೆ ಮೂಡಬಿದ್ರದ ಕಮಲದ ಸುರೂತ ಮೂಜಿ ವರ್ಷಡ್ಲ ಹ್ಯಾಟ್ರಿಕ್ ಸಾಧನೆ ಮಲ್ದನಾರೆ. ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರನ್ನ ಕನಪಲಾಜರ್ಲು ಕರೆಕ್ಟ್ ಜಾತನಲ್ಲ. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನ ಮಂದಾರ್ತಿ ಗೋಪಾಲ್ ನಾಯ್ಕರ್. ಕಂಬಳ ಕ್ಷೇತ್ರಕ್ಕೆ ಕನಪಲಾಯದ ವಿಭಾಗದ ಶಾಂತರಾಮ್ ಶೆಟ್ಟರನ ಎರ್ಲಿನ ಪಲಾಡಿ ಒತ್ತುದು ಇಂಚಿದ ಭಾಗ ಗೊತ್ತದೆ ಬೇತೆ ಬೇತೆ ಎರ್ಲಿನ ಗಿಡದ ಬಹುಮಾನ ಪಡೆದು ಶಾಂತರಾಮ್ ಶೆಟ್ಟರನ ಎರ್ಲಿನ ನಿರಂತರವಾದ ಗಿಡದ ಬಹುಮಾನ ಪಡೆಯಿನ ಗೋಪಾಲ್ ನಾಯ್ಕರ್ಲ ಕರೆಕ್ಟ್ ಜಾತೊಂದುಲ್ಲೇರೆ. ಇನಿ ಗಿಡಪ್ಪನಾರೇರು ಭರತ ಭಾಸ್ಕರ್ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕನಪಲ ಇದರಲ್ಲೋ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕನಪಲ ಇದರಲು ಕರೆಕ್ಟ್ ಜಾತೊಂದಲ್ಲೇರೆ. ಕನಪಲಾದಿ ವಿಭಾಗದ ಬರ್ತದೆ ಆಜರ ಕೂಲಿ ಏಳರ ಕೂಲಿ ನಿಶಾನಿಗೆ ನೀರು ಪಾಡ್ದು ಬಹುಮಾನ ಪಡೆಯಿನಾರ ರಘುರಾಮ್ ಮಾಡ್ಯಾರ. ಆನಿದ ಬಲ್ಲದಿರ್ಲಿನ ಮಾತಾಡ ಹೊಂದಿತ್ತನಾರ. ಈ ವಾಲಿಬಾಲ್ ಕ್ರೀಡಾಪಟು ಆದಿತ್ನಾರ. ಇನ್ನಿಲ್ಲ ಉಮೇದಿನ ಕರಕೆ ಜತ್ತೊಂದುಲ್ಲೇರೆ. ನಮ್ಮ ಬೆಳವಾಯ್ದ ತಿಮ್ಮಪ್ಪ ಶೆಟ್ಟರನ ಸುಪುತ್ರಿ ಬೇಲಾಡಿ ಬಾಬಾ ಭಾರತೀಯ ಜನತಾ ಅಶೋಕ್ ಪಾರ್ಟಿಯ ಶೆಟ್ಟರನ the ಕನಪಲ ಜಿಲ್ಲಾ ವಕ್ತಾರ ಅರುಣ್ ಶೇಟ್ ನಮ್ಮೊಟ್ಟಿಗೆ ಸುಧೀರ್ ದೇವಾಡಿಗೆರೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ತೋಟಗಾರೆ ಅರುಣ್ ಶೇಟ್ ಕಾಂತಾಬಾರ ಬುಧಬಾರೆ ಐಕಲ ಬಾಬಾ ಕಮಲ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿನ ಚಿತ್ತರಂಜನ್ ಭಂಡಾರಿ ನಮ್ಮೊಟ್ಟಿಗೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಶನಿವಾರದಾನಿ ಬಯಸೋದಿಲ್ಲ. ಒಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡ್ಕರೆ ಕಮಲ. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗಡೆರ್ನ ಅಡ್ಡಪಲ ಇದ್ದಾರೆ. ನಿಂಜೂರು ಮಾಳಿಗೆ ಮನೆ ಸಂಘದ ಸುರೇಂದ್ರ ಹಿರಿಯರ ಹೆಗಡೆರ್ನ ಅಡ್ಡಪಲ ಇದ್ದಾರೆ. ಹೊಸದಿಗಂತ ಮುಂಬೈ ಬಿ ಎಸ್ ಪ್ರಕಾಶ್ ಜಿ ನಮ್ಮೊಟ್ಟಿಗೆ ಅರೆಗ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗಡೆರ್ನ ಅಡ್ಡಪಲ ಇದ್ದಾರಲು ಮುಂಬೈಡ್ ಉದ್ದಿಮೆಡಿತ್ತದೆ. ಬಹುಶಃ ಸುರುಕಾದ ಕಂಬಳಗೆ ಪಾದಾರ್ಪಣೆ ಮಾಡ್ತದೆ. ಕಂಬಳಡೆ ಪುತ್ತೂರು ಬಿಜೆಪಿದ ಮುಖಂಡರ ಸಹಜ ನಿಂಜೂರು ಮಾಳಿಗೆ ಮನೆ ಯುವ ಸುರೇಂದ್ರ ನಾಯಕರು ಹೆಗಡೆರ್ನ ಅಡ್ಡಪಲ ಇದ್ದಾರಲು ಮೆರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಸುಧೀರ್ ದೇವಾಡಿಗೆ ಎರ್ಲನ್ ಪಲಾಯ್ಡು ಮುಟ್ಟುನಾರ. ಎಲ್ಲೆ ಬಳ್ಳಬಂಜದ ಸಂಘದ ಹಿರಿಯರ ಶೇಷನಾಗ ಜೋಡ್ಕರೆ ಹರ್ಷವರ್ಧನ್ ಜಿ ನಮ್ಮೊಟ್ಟಿಗೆ ತುಳುನಾಡದ ಕಂಬಳಗೆ ಆತ್ಮೀಯವಾದ ಜೋಡುಕರೆ ಸ್ವಾಗತ ಬಯಸೋದಿಲ್ಲ. ಕಂಬಳಗೊಂಜಿ ನಾಂದಿ ಹಾಡಿನಂಚಿನ ಕಂಬಳ ಆ ಬಳ್ಳಬಂಜದ ಕಂಬಳ ಐನು ಜೊತೆ ಇರಲಿನ ಜೊತೆಟು ಬಿಡೊಂದು ಆನಿದ ದಿನಟ್ಟು ಸ್ಪರ್ಧೆ ಹೊಂದಿತ್ತನ ಕಂಬಳ ಬಳ್ಳಬಂಜದ ಶೇಷನಾಗ ಕಂಬಳ ಇನಿ ಜೋಡುಕರೆ ಅದು ಆಯೋಜನೆ ಒಂದೊಂದು. ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾಧ್ಯಕ್ಷರಾದ ಎಚ್ ಕೆ ಪುರುಷೋತ್ತಮ್ ನಮ್ಮೊಟ್ಟಿಗೆ ಅರೆಗ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಕೋಣ ನೀರು ತೊಗೊಂಡಾಗ್ಲಿ ಹೋಯ್ ಪೋಯ್ ಬರ್ತಾರೆ ಬರ್ತಾರೆ. ಬಲ್ಲಪಂಜದ ದೇವಸ್ಥಾನದ ಪೂಜೆನಿ ಎಲ್ಲದ ಕಂಬಳದ ಆಚರಣೆ ಕೊಂಚ ಆಚರಣೆ ಸಂಪ್ರದಾಯ ಇಂಚ ಉಣ್ಣದು ಪಂಡ ಮಧ್ಯಾಹ್ನದ ಪೂಜೆ ಯಾವಂದೆ ಕಂಬಳನೇ ಆಚರಣೆ ಮಲ್ತು ಪೂಜೆ ಆಪುನ ಕಂಬಳ ಇತ್ತಲ್ಲ ಆ ಬಲವಂಜದ ಕಂಬಳ ಆಧುನಿಕ ಕಂಬಳಗೆ ಸ್ಪರ್ಶ ಪಡೆಯರೆ ಕಾರಣ ಆಯ್ನಂಚಿನ ಕಂಬಳ ಬಲವಂಜದ ಕಂಬಳ ಎಲ್ಲೆ ನಡಪರಡು. ಅಡಬಲ ಕನಪಲ ಬಲೆ ಬಲೆ ಬರಲ್ಲ ಬರೋಕಿದ್ಯಾ ಬಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ್ನ ಸಾರಥ್ಯದ 8ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕೆರೆ ಮಂಗಳೂರು ಕಮಲದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಆದರ್ಶ್ ಶೆಟ್ಟಿ ಉಪ್ಪಿನಂಗಡಿ ಉಪಸ್ಥಿತರುಳ್ಳೇರು. ಅರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಮುಖಂಡರ ಗೋಪಾಲ್ ಕುತ್ತಾರ್ ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಗ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಬರಿಯಾತ ಜನತೆ ಸಹಕಾರ ಬಹುಶಃ ಬೇತೆ ಬೇತೆ ಸಂದರ್ಭ ಕಂಬಳನ್ನು ಪ್ರಾರಂಭ ಮಲ್ತನಾಗ್ಲಿಪ್ಪಿದ್ದಾರೆ. ಕಂಬಳ ನಮ್ಮನ್ನು ತುಳುನಾಡದ ಒಂಜಿ ಮನಮೆಚ್ಚಿನ ಆಚರಣೆ ಪದ್ಧತಿ ಸಂಪ್ರದಾಯನ ಒಂದಿನಂಚಿನ ಕೂಟ ತಮ್ಮ ಸಾಂಕಿನ ಇರ್ಲಿನ ಗಿಡತ್ತದ ಸಂತೋಷ ಪಡೆದು ಐತ ಜೊತೆ ನಮ್ಮಲ್ಲ ಇಟ್ಟು ಬಿರಾಡ್ದು ಪಾರ್ದು ಸಂತೋಷ ಪಡಬನಂಚಿನ ತುಳುನಾಡದ ಮಲ್ಲ ಕಂಡೋಡು ನಡ್ತನ ಕಂಬಳ ಇನ್ನು ಬಯಲು ಸೀಮೆಗೆ ಬರ್ತದೆ ಜೋಡುಕರೆ ಕಂಬಳದ ಮಾರ್ಪಾಡಾತನ. 16 17 ಐಸಿಬಿಡು ಕಂಬಳನಿ ಉಂತುಣು ಸಂಘದ ಅರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಸಂತೋಷ್ ಶೆಟ್ಟರ್ ಗುರುಪುರ ಬಂಟ್ ಸಂಘದ ಅಧ್ಯಕ್ಷರು ಮೇರೆಗೆ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಕಂಬಳ ಒರಿಯಡು ಕಂಬಳ ಪೊರ್ಲು ನಡಪಡು ಕಂಬಳಡೆ ಬಾರ್ಯಾತ ಸೆನನ ಒಟ್ಟುಗಾದು ಒಂಜಿ ಸಂಘಟನೆ ಮಲ್ತದೆ. 2 ವರ್ಷ ಪಿರಪ್ಪ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಪ್ರಾರಂಭ. ಈ 2ನೇ ವರ್ಷಕ್ಕೆ ಬರ್ನಾಗ ಈ ಕ್ಷೇತ್ರದ ಸಂಸದರಾದ ಆಯ್ಕೆಯಾದ ಸುರೂತ ವರ್ಷದ ಕಂಬಳದ ನಮ್ಮ ಆಯೋಜನೆ ಇಲಾಖೆ ಕಾಪಣು ಒಂಜಿ ಸಂಸದರ ಅಧ್ಯಕ್ಷರಾದಿತ್ತನ ಕಂಬಳ, ಒಂಜಿ ಶಾಸಕರ ಅಧ್ಯಕ್ಷರಾದಿತ್ತನ ಕಂಬಳ ಇತ್ತಂಡ ಒಂಜಿ ವಿಧಾನಸಭೆಟ್ಲ ಅಂಚನೆ ಲೋಕಸಭೆಟ್ಲ ನಮ್ಮನಲ್ಲ ಒಂಜಿ ಧ್ವನಿ ಆಬುಡು ನನ್ನ ಆ ಪ್ರೀತಿದ ಸಂಕೇತಡ ಮಾಡುಂಡು. ನಮ್ಮನ ಭಾವನೆ ಏನು ತುಳುನಾಡದ ಜನಕ್ಕೆಲ್ಲ ಈ ಆಚರಣೆಯನ್ನು ಒರುಪುನಲ್ಪ ಸಂಸದರು ಶಾಸಕರನಾಗೆಲ್ಲ ನಂಗೆ ಒಂಜಿ ಒತ್ತು ತಿಕ್ಕುಣು ಅಂತ ಬನ್ನಂಚಿನ ಖುಷಿ ಕಂಬಳ ಅಭಿಮಾನಿಗೆಲ್ಲ ಉಂಡು. ಕಂಬಳನ ಕಂಬಳದ ಈ ವೇದಿಕೆ ವಕೀಲರ ಶ್ರೀನಿಧಿ ಹೆಗ್ಡೆ ನಮ್ಮೊಟ್ಟಿಗೆ ಅರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ನಮ್ಮೊಟ್ಟಿಗೆ ಅರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಉಂಡು ಐದು ದುಂಬು ನಿಗ್ಲಿ ಕರೆಗೆ ಜತ್ತದ ಅವಳು. ಹಲೋ, 5:30ಕ್ಕೆ ಅದ ಕನಪಲ ಇದ್ದಾಗಲ ಕನಪಲ ಇದ್ದಾಗ 5:30ಕ್ಕೆ ಜತ್ತನ 8:30ಕ್ಕೆ ಆಗಲ ಸ್ಪರ್ಧೆ ಮುಗಿಯೋಡು. ಕೊರಿನ ಅಂಚಿನ ಪಾಸ್ 3 ಗಂಟೆದಲ್ಲೇ ಮುಗಿದ ಅವಳು. ಕನಪಲ ಇಬ್ಬ ಅಡ್ಡಪಲ ಇದ್ರಲ್ಲೂ ಕರೆಗೆ ಜಾತಿ ಚಾನ್ಸ್ ಬೆರಿಕ್ ನಾವೆರ್ದ ಮಲ್ಲರ್ನಗಲಿ ಸಾಲ್ಗೆ ತಯಾರಾವಡಣ ನಾವೆರ್ದ ಮಲ್ಲರ್ಲನಗಲಿ ಕರೆಗೆ ಜಪ್ ಸಾಲ್ಗೆ ತಯಾರಾದಿಪ್ಪಡು ನಾವೆರ್ದ ಮಲ್ಲರ್ನ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರ್ಲಿನ ಸಾಲ ದಯಮಲ್ತರ್ ಗಮನಿಸಲೆ ಸಮಯನ ಹಾಳು ಮನ್ಪಂದೆ ಪನ್ಯ ಸಮಯಗೂ ಸ್ಪರ್ಧೆಗೆ ಕರೆಗೆ ಬರೋಡೆ. ಹಲೋ ಜಪ್ಪರ್ ಬಾಕಿ ನನ್ನ ವಿಜಯ್ ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರ ಸಂಧ್ಯಾ ವೆಂಕಟೇಶ್ ನಮ್ಮೊಟ್ಟಿಗೆ ಮೆರೆಗ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ಹಿರಿಯ ಪತ್ರಕರ್ತ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಇದ್ರಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದ್ರಲು ಮಂಗಳೂರು ಮಹಾನಗರ ಪಾಲಿಕೆ ಹಿಡಿತದೆ. ಕಾಲೇಜ್ ಪೋಂದಿತ್ತನ ದಿನಟ್ಟೆ ಕಟ್ಟದೆ ಕಂಬಳ ಕುಟೋಡು ಅಡ್ಡಪಲ ವಿಭಾಗದ ಕಟ್ಟದ ಬಹುಮಾನ ಪಡೆದ ಅಂಜನೆ ಪ್ರಸನ್ನ ಪೂಜಾರಿ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ಸುರೂತಾನೆ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣ ಮಲ್ತನ ಕಂಬಳಡೆ ಕನಪಲಾಯ್ದ ವಿಭಾಗದ ಬಹುಮಾನ ಪಡೆಯಿನಾರು. ಕರಿನ ವರ್ಷ ಅಡ್ಡಬಲಾಯ್ದ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು. ಮಹಾನಗರ ಪಾಲಿಕೆ ಹಿಡಿತಂದಲ್ಲ ತುಳುನಾಡದ ಆ ಕೃಷಿಕ ಬಂಧುಲ್ನ ಪ್ರೀತಿದ ಕ್ರೀಡೆ ಕಂಬಳಡು ತನ್ನನ್ನು ತೊಡಗಿಸದೆ ಕಮಲ ಕೂಟೋಡು ಪಾಲ್ಪಡೆಬನ ಬೋಳಾಲ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಯ್ದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತನಲ್ಲ ಇರ್ಲೇನ್ ಗಿಡಪ್ಪನಾರೆ ಮಂದಾರ್ತಿ ಭರತ್ ಮುಳಿಕಾರ್ ಕೇವಡೇಲು ಅನಿದೆ ವಾಡಿಗೆರ್ ಮುರಣಿದ ಕಂಬಳಡು ಅನಿರೀಕ್ಷಿತವಾದ ಆ ಎರ್ಲೆನ ಪಲಾಯಿ ಮುಟ್ಟು ನಂಜಿ 30 ವರ್ಷ ಅಡ್ಡ ಪಲಾಯಿದ ಎರ್ಲೆನ ಮುಟ್ಟೊಂದಿತ್ತದು. ಮುರಣಿದ ದಿನ ಮಂಜೊಟ್ಟೆಡು ಜಪ್ಪನಗ ಚೂರು ತೊಡಕಾದು ಒಂಜಿ ಕಾರಿಗೆ ಪೆಟ್ಟಾಯಿನಂಚಿನ ಸಾವಿಯ ಗಂಗಯ್ಯ ಪೂಜಾರಿನಿ ಆಸ್ಪತ್ರೆ ಉಳ್ಳಾರು. ಆ ಆಸ್ಪತ್ರೆ ಜೊತೊಂದುಲ ಆರು ಪನ್ನಿ ಇಂಚಿನ ಅಂತ ಪಂಡ ನಮ್ಮ ಎರ್ಲೇನ ಏರ್ಗಿಡವನು ನಮ್ಮನ ಎರ್ಲೇನ ನಾಯಿನಿಗೆ ಬುಡ್ನಿ ಮುರಣಿ ಎರ್ಲೇನ ಬುಡೊಂದು ಪೋನಾಗ ಆರ್ ನಾ ಮನಸ್ಸದ ಭಾವನೆಗೆ ನಮ್ಮ ಗೌರವ ಕೊರಡು. ಸರಿ ಸುಮಾರು 2.5 ಲಕ್ಷ ರೂಪಾಯಿ ಮುಟ್ಟದ ಆ ಖರ್ಚು ವೆಚ್ಚ ಉಂಡು, ಆರ್ ಆಸ್ಪತ್ರೆದ ಖರ್ಚು ವೆಚ್ಚ ಉಂಡು, ಆರ್ ನಡಪಲೆಕ್ಕ ಅವಡು ಆರ್ ಒಂಜಿ ದುಂಬು ಎಂಚ ಇತ್ತರ ಅಂಚನಿ ಸರಿ ಅವಡೊಂದು ಪನ್ನಂಚಿನ ಅಪೇಕ್ಷೆ ಇನಿ ಅಥರ್ವ ಹಾಸ್ಪಿಟಲ್ದ ಡಾಕ್ಟರ್ನಾಗಲಿ ಒಂಜಿ ಪ್ರಯತ್ನ ಮಲ್ತಂದುಲ್ಲೇರು. ನಮ್ಮ ಸಿದ್ದಕಟ್ಟೆ ವಿಶ್ವನಾಥರ್ ಬೂರಿನ ಪುರ್ತುಡು ಅರ್ನ ಕಾರ್ ಊನಾಯಿನ ಪುರ್ತುಡು ಮಾತ ಕಂಬಳ ಅಭಿಮಾನಿಲು ಬಾರ್ಯಾತ ಸಹಕಾರ ಕೊರ್ತ. ಕಂಬಳದ ಒಬ್ಬ ಸ್ನೇಹಿತಗೆ ತೊಂದರೆ ಅನಗ ಮಾತ ನಮ್ಮ ಕೈ ಜೋಡಿಸದ ಗಂಗಾ ಎಣ್ಣೆ ನಮ್ಮಾರು. ಗಂಗಾ ಎಣ್ಣೆ ನಮ್ಮಾರು ನಮ್ಮ ಎರ್ಲಿನ ಗಿಡ ತೊಂದಿದ್ದಾರೆ. ಕಂಬಳಡಿ ಬಾರ್ಯಾತ ಬಹುಮಾನ ಪಡೆತನಾರೆ. ಅರೆಗಿಲ್ಲ ನಮ್ಮ ಮಾತ ಕೈ ಜೊತೆಯಾದ ಕೈ ಜೋಡಿಸದು ಆರ್ನ ಚಿಕಿತ್ಸೆಡು ನಮ್ಮಲ ಭಾಗ್ಯ ಅವಡು. ಮುರಣಿ ನಮ್ಮ ಕಂಬಳ ಸಮಿತಿದ ಶಿಸ್ತು ಸಮಿತಿ ಅಧ್ಯಕ್ಷರೈನ ಭಾಸ್ಕರ ಎಸ್ ಕೋಟ್ಯಾನ್ರ ಪೋದು ಅರಿನ ಆರ್ನ ಕ್ಷೇಮನ ವಿಚಾರಿಸದರಿ. ಅಚನಿ ಅಧ್ಯಕ್ಷರೈನ ದೇವಿಪ್ರಸಾದ್ ಶೆಟ್ರು ಬೇತೆ ಬೇತೆ ಇರುತ್ತೆ ಯಜಮಾನನಾಗಲಿ ಆರಿನ ತೂದು ಇರು ನನ್ನಲ ದುಮ್ಲ ಒಂಜಿ ಸತ್ಯಾಲ ಎರುಗಿಡುಪಲೆಕ್ಕ ಅವಡು ಒಂದು ಮನ್ನಂಚಿನ ಅಪೇಕ್ಷೆಯನ್ನು ವ್ಯಕ್ತಪಡಿಸದರೆ ಸರಿಯಾಗಿ ಸಹಾಯ ಕೊರ್ನ ಇಟ್ಟು ನಮ್ಮನ ಮನಸ್ಸಿಡಾಯ ನಮ್ಮನ ಉಳ್ಳಿ ನಮ್ಮ ಸ್ನೇಹಿತ ಬನ್ನಂಚಿನ ಗುಣ ಮಾತ ಯಜಮಾನರ ಬಿಡು ಕಂಬಳ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾಯ್ದಲ್ಲೋ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಾಂತಾವರ ಬೇಲಾಡಿ ಬಾವ. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಅಡ್ಡ ಫಲ ಇದಿರಲು. ಕನಾಲ್ಗೆ ಇದುಂಟಾ ನಿಮ್ಮದು? ಕನಾಲ್ಗೆ ಇಲ್ಲಲ್ಲ, ಅಡಾಲ್ಗೆ. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟಿಯವರ ಕೋಣಗಳು ಕರೆಗೆ ಇಳಿತಾ ಇವೆ. ಕಂಬಳ ಇದು ಮಾತ್ರ ನಂಗೆ ಸಂತೋಷ ಕೋರ್ಪಂಡ ಕೆಲವು ಸಲ ಅನಿರೀಕ್ಷಿತ ಘಟನೆಗಳು ನಡಪುವ ಅನಿವಾರ್ಯದ ಅನಿರೀಕ್ಷಿತ ಘಟನೆ ಅನ್ನಾಗ ನಮಗೆ ಮಾತ ಬೇಜಾರ್ಲಾಪುಂಡು. ನಮ್ಮ ಸ್ನೇಹಿತರಾದ ನಮ್ಮ ಒಂಜಿ ಕೈ ಜೋಡಿಸವು ಭಾರಿ ಎಡ್ಡ ಬೇಲೆ ಆ ಸಂತೋಷ ಎಂಚ ಪಡೆಪನ ಅಂಚನೆ ಇದು ಕೊಡ್ಲ ನಮ್ಮ ಭಾಗ್ಯ ಅವಡು. ದುಂಬುದ ದಿನ ಕುಡೋರ ಬತ್ತದಾರ ಎಡು ಗಿಡಪಲೆಕ್ಕ ಅವಡು. ಮಲೇಜ್ ಮಲೇಜ್ ಜಂಗಲ ಆಡತ್ತು ಇಲ್ಲಿ can ಬಂದಾಗ ಮಗ್ಲೆ ಸ್ವಾಗತ. ಆಲದ ಪದವು ತಂಡದಾಗಲು new Mangalore port trust team NMPT the harbour master ಇಚ್ನ ಆಲದ ಕ್ಯಾಪ್ಟನ್ ಶೈಲೇಂದ್ರ ಕುಮಾರ್ ನ ಬಟ್ಟಿಗೆ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಅಣ್ಣ ಮಂಜೆಟ್ಟು ಇಡುತ್ತದನಾಗಲಿ ಬೇತೆ ಬೇತೆ ಕ್ಯಾಮರಾದಾಗಲಿ ಒಂಚೂರು ಸೈಡ್ ಇಡುತ್ತೋಡು ಇರ್ಲೇನು ಪತ್ತನಾಗಲಿ ಹತ್ತನ್ನಾಗಲಿ ಒಂಚೂರು ಬರೀಕ್ ಪೋಡು. ದೂರದಿಂದ ಬಂದಿರತಕ್ಕಂಥ ಕ್ಯಾಮರಾಮ್ಯಾನ್ ಸ್ವಲ್ಪ ಹಿಂದಕ್ಕೆ ಸರಿದು ನಿಲ್ಕೋಬೇಕು. ಬೇತೆ ಬೇತೆ ದೇಶದ ಬತ್ತನಾಗಲಿಲ್ಲ. ತುಳು ಚಿತ್ರರಂಗದ ನಟಿಯ ಗಾನಾ ಭಟ್ ನಮ್ಮೊಟ್ಟಿಗೆ ಎಲ್ಲರು ಅರೆಗ್ಲಾ ಮಂಗಳೂರು ಕಮಲಾ ಸಮಿತಿ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಒಂಚೂರು ಬರೀ ಕೂತಲೆ ಅಣ್ಣ ಇರ್ಲೇನು ಪತ್ತನಾಗ್ಲುತ್ತಲೆ ಒರಿದನಾಗಲಿ ಒಂಚೂರು ಸೈಡ್ ಬೋಲೆ ಅಂದ. ಓಡಿಸೋರು ಉಳ್ಳೂರು ಕಂದವರ ಗಣೇಶ್ ಅಲ್ಲ. ಆಲದ ಪದವದ ಇರ್ಲಿನ ಗಿಡಪ್ಪನಾರು ಉಳ್ಳೂರು ಕಂದವರ ಗಣೇಶ್. ನಿಡ್ಡೋಡಿಕ್ಕಾನ ರಾಮ ಸುವರ್ಣರ್ನ ನಿಡ್ಡೋಡಿಕ್ಕಾನ ರಾಮ ಸುವರ್ಣರ್ನ ಕನಪಲ ಇದ್ರು ಕರೆಕ್ಟ್ ಜಾತೊಂದಿಲ್ಲ. ಮುಂದಾರ್ತಿ ಸುರೇಶ್ ಆ ಇರ್ಲನೆ ಗಿಡಪುರಂಚಿನ ಕನಪಲಾಯ್ಡು ಪಲಾಯಿಡು ಉತ್ತುನಂಚಿನ ಓಟಗಾರೆ ಬಲ್ಲಡು ಗಿಡದ ಬಹುಮಾನ ಪಡೆದು ಇನ್ನು ಕನಪಲಾಯ್ದ ವಿಭಾಗಡೆ ಇರ್ಲೇನು ಪಲಾಯ್ಡು ಮುಟ್ಟದ ಮುರಾಣಿದ ಕಂಬಳಡು ಬಹುಮಾನಲ್ನ ಪಡೆಯಿನಂಚಿನ ಇರ್ಲು ಅಂಚನೆ ಗಿಡಪ್ಪನಾರ ನಿಡ್ಡೋಡಿ ಕಾನ ರಾಮಸುವರ್ಣರ ಕನಪಲಾಯ್ದರು ಕರೆಕ್ಟ್ ಜಾತೊಂದಲ್ಲ. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಅಡ್ಡಫಲ ಇದ್ದಿರ್ಲು. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಅಡ್ಡಫಲ ಇದ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಈ ವರ್ಷದ ಕಕ್ಕೆಪದವದ ಕಂಬಲಡು ಒಂಜನೇ ಬಹುಮಾನ ಇದು ದುಮ್ಮದ ಕಂಬಲಡು ಎರಡನೇ ಬಹುಮಾನದ ತೀರ್ಪಡೆಯಿನಗಲೆ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕನ್ ಅಡ್ಡಫಲ ಇದ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಮಂದಾರ್ತಿ ಸುರೇಶ್ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಬರ್ಪುರ ಶನಿವಾರ ಒಕ್ಕಾಡಿಗೆ ಉಳಿದ ವೀರವಿಕ್ರಮ ಜೋಡ್ಕರ ಕಮಲ ಐದ ಮಿತ ಶನಿವಾರದಾನಿ ನರಿಂಗಾಣದ ಲವಕುಶ ಜೋಡ್ಕರ ಕಮಲ ಐದ ಮಿತ ಶನಿವಾರದಾನಿ ಅಡ್ವನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡ್ಕರ ಕಮಲ ಐದ ಮಿತ ಶನಿವಾರದಾನಿ 25ನೇ ತಾರೀಕು ದಾನಿ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡ್ಕರೆ ಕಮಲ ಐದ ಮಿತ್ತ ಶನಿವಾರದಾನಿ ಆಯಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡ್ಕರೆ ಕಮಲ. ಕಂಬಳಗೆ ಭಾರ್ಯಾತ್ ಚೆನ್ನ ಭಾರ್ಯಾತ್ ಕೊಡುಗೆ ಕುರ್ತನಾಗಲಿಲ್ಲ. ಕಂಬಳನ ಇಂಚಪದ ದಿನ ಪ್ರೀತಿಸದ ಎರ್ಲನ ಯಜಮಾನರಾದ ಬತ್ತನಾಗಲಿಲ್ಲ. ಕಂಬಳಡು ಎರ್ಲಗದಲ್ಲ ತೊಂದರೆ ಅಂಡಾಕಿ ಮರ್ದು ಕೊರ್ನ ನಾಟಿ ವೈದ್ಯರು ಪಂಡಿತರನಾಗಲಿಲ್ಲ. ಕಂಬಳನ ಎರ್ಲಿನ ಇಂಚ ಸಾಂಕುಡು ಒಂದು ಕೇಂಡ ಐಕ್ ಮಾಹಿತಿ ಕೊರ್ಪನಾಗಲಿಲ್ಲ. ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆಯಿನ ಸುರೂತ ಕಂಬಳ ಬಜಗೋಳಿದ ಕಂಬಳ ಪುಲ್ಯಕಾಂಡ 7 ಗಂಟೆ ಪ್ರಾರಂಭ ಆದ ಬೈ 6 ಗಂಟೆ ಮುಗಿಂಡೆ. ಆ ನಂತರದ ದಿನಟ್ಟು ಕಂಬಳಗೆ ಟ್ಯೂಬ್ ಲೈಟ್ ಬತ್ತದೆ ಕಂಬಳ ಪ್ರಾರಂಭ ಮಾಡಿ. ವಾಮಂಜೂರ್ ತಿರುವೈಲ್ಗೆತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕನಪ್ಪಲಾಯ್ದರು ಕರೆಕ್ಟ್ ತಂದಿಲ್ಲ. ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕನಪ್ಪಲಾಯ್ದರು ಕರೆಕ್ಟ್ ತಂದಿಲ್ಲ. ಕರಿನೇ ವರ್ಷ ಆಯ್ತು ದುಮ್ಮದ ವರ್ಷ 23 ಗಂಟೆ ಕಂಬಳನ ಸಂಘಟನೆ ಮಲ್ತನಾರೆ. ವಾಮಂಜೂರು ತಿರುವೈಲ್ಗುತ್ತು ಶಂಕುಪೂಂಜ ದೇವಪೂಂಜ ಜೋಡುಕೊರೆ ಕಂಬಳದ ವ್ಯವಸ್ಥಾಪಕರಾದ ಕಂಬಳದ ಇತಿಹಾಸಡೆ ಕನಪ್ಪಲಾಯ್ದ ವಿಭಾಗಡೆ ಮೂಜಿ ಸಲ ಜತ್ತಿ ಸುತ್ತುಡು ಆಜರಕೋಲು ಏಳರಕೋಲು ನಿಶಾನ್ ನೀರು ಪಾಡ್ದನುಂಡು. ಆಜರಕೋಲು ಏಳರಕೋಲು ಆಜರಕೋಲು ನಿಶಾನಿಗೆ ನೀರು ಪಾಡ್ದನುಂಡು. ರಡ್ಡು ನಿಶಾನಿಗಿಲ್ಲ ಏಕಕಾಲದ ನೀರು ಪಾಡ್ದನ ಎರಲ ಯಜಮಾನ್ರು ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕನಪಲ ಇದರಲ್ಲಿ ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ ಆ ಎರ್ಲನ ಗಿಡ ತರಂಚಿನ ಓಟಗಾರೆ. ಆ ಆಜರಕೋಲು ಏಳರಕೋಲು ನಿಶಾನಿಗೆ ನೀರು ಪಾಡ್ನಾಗಲ್ಲ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ ಒಂದ್ಸರ್ತಿ ಗಿಡತ್ತನಾರೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯದ ರಾಮಲಕ್ಷ್ಮಣ ಜೋಡುಕೆರೆ ಈ ಮಂಗಳೂರು ಕಂಬಳದ ವೇದಿಕೆ ನಮ್ಮೊಟ್ಟಿಗೆ ಮುಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಮುಲ್ಕಿ ಮೂಡುಬಿದಿರೆ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಉಮ್ಮನಾಥ್ ಕೋಟ್ಯಾನ್ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು. ಅರೆಗ್ ಮಂಗಳೂರು ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸಲಿಲ್ಲ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲದೆರ್ಲು. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲದೆರ್ಲು. ಬರ್ಯಾತಿ ಜನ ಕ್ಯಾಮರಾ ಪತ್ತೊಂದು ಬತ್ನಾಗಲೇರು ಇತ್ತನ ಕ್ಯಾಮರಾ ಪತ್ತೊಂದು ಬತ್ನಾಗಲೇರು ಬಾಡಿಗೆದ ಕ್ಯಾಮರಾ ಪತ್ತೊಂಬತ್ನಾಗಲೇರು ಕ್ಯಾಮರಾ ಎಲ್ಲ ಫೋಟೋ ಜೆತ್ತದೆ ಐಕ್ ಸ್ಪರ್ಧೆಗೆ ಬೋಪನಾಗಲೇರು ಸ್ಪರ್ಧೆಗೆ ಪೋಯ್ಜಿನ್ಲ ಮಲ್ಲೇಜಿ ಇಲ್ಲಲ್ಲ ಅಣ್ಣ ಪೊರ್ಲದ ಪಟ ದೀಪನ ಯೋಚನೆ ದೆಪ್ಪನಾಗಲ್ಲ ಉಳ್ಳೇರು. ಒವಿ ಇತ್ತಂದಲ್ಲ ಆ ಕಂಬಳದ ಪ್ರೀತಿ ಉಂಡು, ಓಲಿ ಇತ್ತಂದಲ್ಲ ಕಂಬಳದ ನೆನಪುಂಡು, ಓಡೆಗೆ ಪೋಂಡಲ ಪೀರ ಕಂಬಳಕ್ಕೆ ಬರಡು ನನ್ನ ಉಮೇದುಂಡು, ದುಬೈ ಹಿಡ್ದಲ್ಲ ಕಂಬಳಗಿಂದೇ ಬತ್ತದನಾಗಲಿ ನಮ್ಮಡ ಪೊಲ್ಲೇರೆ, ಪರ ಊರುಡಿತ್ತದೆ ನೇರ ಪ್ರಸಾರ ತೂಬನಾಗಲಿ ನಮ್ಮಡ ಪೊಲ್ಲೇರೆ, ಒಬ್ಬ ಕ್ರೀಡಾಪಟು ಆದಿತ್ತದೆ ದಾಖಲೆ ಮಲ್ತನ ಓಟಗಾರಿ ಮೋರ್ಲ ಕರುಣಾಕರ್ ಶೆಟ್ಟಿ ನಮ್ಮಡಲ್ಲೇರು. 25 ವರ್ಷ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ 100 ಮೀಟರ್ ಓಟದ ದಾಖಲೆ ಹೊರದನಾರು ಮೋರ್ಲ ಕರುಣಾಕರ್ ಶೆಟ್ರು. ನಾರಾವಿ ಯುವರಾಜ್ ಮಂಗಳೂರು ವಕೀಲರ ಸಂಘದ ನಾರಾವಿ ಯುವರಾಜ್ ಸೇನರ ಅಭಿಮಾನಿ ವಕೀಲರ ಸಂಘದ ಅಡ್ಡಪಲ ಇದ್ರಲು ಕರೆಕ್ಟ್ ಜತ್ತಂದಿಲ್ಲ. ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರು ದುಂಬದ ಕಕ್ಕೆಪದವದ ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು ನೇರಳಕಟ್ಟೆ ಕೊಡ್ಲಾಡಿ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಕ್ಷೇತ್ರ ಕೋಣಗಳು ಬರ್ತಾ ಇವೆ. ನಾರಾವಿ ಯುವರಾಜ್ ಸೇನ್ ಅಭಿಮಾನಿಗಳ ವಕೀಲರ ಸಂಘ ಮಂಗಳೂರು ಒಂದನೇ ನಂಬರ್ ದಿರ್ಲು. ನಾರಾವಿ ಯುವರಾಜ್ ಸೇನ್ರ ಅಭಿಮಾನಿ ವಕೀಲರ ಸಂಘದ ಎರಡನೇ ನಂಬರ್ದ ಅಡ್ಡ ಫಲ ಇದಿರ್ಲು ಕರೆಕ್ಟ್ ಎತ್ತೊಂದಲ್ಲಿರಿ. ಬೈಂದೂರು ಹರೀಶ್ ಆ ಇರ್ಲನ್ ಗಿಡಪನಂಚಿನ ಓಟಗಾರೆ. ಭಟ್ಕಳ ಹರೀಶ್, ಭಟ್ಕಳ ಹರೀಶ್ ಆ ಇರ್ಲೇನೆ ಗಿಡಪ್ಪನಂಚಿನ ಫಲ ಹಿಡಿತದ ಗಿಡಪ್ಪನಾರು. ಊರದ ಪುದರ್ಗೆ ಪುದರ್ ತಿಕ್ಕೊಂಡು ಇರು ಗಿಡಪ್ಪನ ಎರ್ಲಿನಗಳಿಗೆ ಏತ್ ಖುಷಿ ತಿಕ್ಕೊಂಡ ಆ ಊರ್ದ ಮಾತಾ ಜವನರಿಗೆ ನಮ್ಮ ಊರ್ದ ಇರುವನ್ನ ಅಭಿಮಾನ ಇಪ್ಪಡು. ಒಬ್ಬ ಓಟಗಾರಿ ಕಮಲಡ ಬಹುಮಾನ ಪಡೆಯಡ ಆ ಊರ್ದ ಮಾತಾ ಜನಕ್ಕೆಲ್ಲ ಎಂಗ್ಲ ಊರ್ದ ಜವಣೆ ಬಂದು ಸಂತೋಷ ಪಡಪನ ದಿನಕ್ಕಲ್ಲ ಅಂತ ಅದು ಊರ್ದ ಪುದರ್ ಹೆಚ್ಚಿಗೆ ಮೇಳವಲ್ಲಿ. ಭಟ್ಕಳ ಹರೀಶ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಪಲಾಯಿ ಮುಟ್ಟನಾರು. ಅಣ್ಣ ಮೋನಪ್ಪೇರಿ ಒಂಜಿ ಮೋನಪ್ಪೇರಿ ಈ ತಾರೀಕು ಬರಡು ಅಲ್ಪ ನೀರ್ದ ಟಾಂಕಿದ ಅಲ್ಪ ಅಂಬೆ ಇರ್ಲಿನ ಕಟ್ಟದಿರು. ಆ ಇರ್ಲಿನ ಕಟ್ಟದಲ್ಲ ಒಂಜಿ ಲೈಟ್ದ ವ್ಯವಸ್ಥೆ ಅವು ಒಂಜಿ ಮಲ್ಲ ಟವರ್ ಪಾಡ್ದು ಲೈಟ್ ಪಾಡಿ ಅಟ್ಲ ತೊಂದರೆ ಇಜ್ಜಿ. ಕಂಬಳ ಕ್ಷೇತ್ರಕ್ಕೆ ಭಾರಿ ಅತ್ ಕೊಡುಗೆ ಕೊಡ್ತಾನಾಗಲಿರಿ. ಕಂಬಳನ್ನು ಪ್ರೀತಿಸೋದು ಕಂಬಳಗೆ ಅದು ಮಾತ ಕೊರಡು ಮನ ಚಿಂತನೆ ಮಲ್ತನಾಗಲಿರಿ. ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆಯಿನ ಕಂಬಳ ಬಜಗೋಳಿ ಅಂಡ ಆಧುನಿಕತೆದ ಹೆಚ್ಚಿನ ಮೆರಗು ಕೊರಿನ ಕಂಬಳ ಅಡವೆ ನಂದಿ ಕೂರದ ಕಂಬಳ ಅವು ಹೊನಲು ಬೆಳಕದ ವ್ಯವಸ್ಥೆ ಪರ ಯಾವು, ತರಡಂಪೇರದ ತೀರ್ಪದ ವ್ಯವಸ್ಥೆ ಪರ ಯಾವು, ಕ್ಯಾಮರಾದ ಮುಖಾಂತರ ಫಿನಿಶಿಂಗ್ದ ವ್ಯವಸ್ಥೆನ ಕೊರನಂಚಿನ ಪ್ರಾರಂಭ ಮಲ್ತನಾಗಲಿ ಅಡವೆ ನಂದಿ ಕೂರ್ದಾಗಲಿ ಸುರುಕು ಫ್ಲಡ್ ಲೈಟ್ದ ವ್ಯವಸ್ಥೆ ಮಲ್ಪನಾಗ ಆ ಇರ್ಲಿನ ಕಣ್ಣಿಗೆ ಆ ಲೈಟ್ದ ಹೊಡೆತಡು ಪಾರ ರಾಬಜಿನ ಬಣ್ಣ ಆ ಗೊಂದಲ ಇತ್ತಲ್ಲಿ. ಆ ಇರುವ ಅಡಿ ಮಿತ್ತದ ಎತ್ತರಡೆ ಆ ಲೈಟನ್ನು ಪಾಡ್ದು ಪಗೆಲ್ದ ಲೆಕ್ಕನಿ ರಾತ್ರೆಡ್ಲ ತೋಜಿದ ಪಾರ್ನಂಚಿನ ಕಂಬಳ ಆಯೋಜನೆ అయిన ಅಡವೆ ನಂದಿಕೂರು ಕಂಬಳದ ಅಧ್ಯಕ್ಷರಾಯಿನ ಸುಕುಮಾರ್ ಶೆಟ್ಟನ ಮಡಪೊಲ್ಲೇರು. ಕಂಬಳಗೆ ಈನ ಪೊಸತನ ಕೊರಡು ಇತ್ತಂಡ ಸುಕುಮಾರ್ ಶೆಟ್ಟಡಿಕೆ ನೋಡು ಒಂಜಿ ಪೊರ್ಲುದ ಕಂಬಳ ಒಂಜಿ ಶಿಸ್ತುಡ ಆವಡುಂದಾಂಡ ಒಂಜಿ ಸಮಯಕ್ಕೂ ಕಂಬಳ ಮುಗ್ಗಿಡುಂದಾಂಡ ಅವು ಭಾಸ್ಕರ ಕೋಟೆ ಅಂದ್ರೆ ನೋಡು ಒಂಜಿ ಎರ್ಲೇನ ಪೊರ್ಲುಡು ಸಾಂಗ್ ಕೊಡಂಡ ಆ ಎರ್ಲೇನ ಇಂಚ ಸಾಂಗ್ ಕೊಡು ಕೇಂದಿತ್ತಿಂದ ದುಂಬುದ ದಿನಡು ಬೆಳವಾಯಿ ತಿಮ್ಮಪ್ಪ ಸಿಟ್ಟಡಿಕೆ ನೋಡು ಕಂಬಳ ಉಂಟು ಬನ್ನ ಬರ್ತರು ಪಿರ ಕಂಬಳ ಬಲ್ಪೊಡು ನನ್ನ ಮನಸ್ಸಿತ್ತಿಲ್ಲ. ಓ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನಟ ಬಲ ಇದಿರಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಕಂಬಳ ಉಂತನ ಪೊರ್ತುಡು ಕಂಬಳ ಉಂತುಜಿ ನಮ್ಮನ ತುಳುನಾಡದ ಕಂಬಳ ಆಪುಂಡೆ ಪಣದು ಎಂಚ ಕಂಬಳ ಮಲ್ಪೊಡು ಕೇಂದ ಅವು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಡಕ್ಕೆ ನೋಡು ನಮ್ಮ ಹೆಮ್ಮೆದ ಸಂಸದರು ಉಂತನ ಪೊರ್ತುಡ್ಲ ಕಂಬಳ ಮಲ್ಪೆನ್ ಧೈರ್ಯಡು ಬತ್ತನಾರಿತ್ತಂಡ ಅವು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಇನ್ನಿತ ಮಂಗಳೂರು ಕ್ಷೇತ್ರದ ಸಂಸದರು ನಮ್ಮ ಕ್ಷೇತ್ರದ ಸಂಸದರಿಂದ ಪನರ್ ನಂಗೆ ಹೆಮ್ಮೆ ಅವನು. Bolambally Chaitra Parameshwara ಭಟ್ರ ಕೋಣಗಳು ಇಳಿತಾ ಇವೆ. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದರಲ್ಲಿ ಕರೆಕ್ಟ್ ಜತ್ತೊಂದಲ್ಲ. ಕರಿನ ವರ್ಷ A B C ಮೂಜಿ ಎರ್ಲಿನ ಕಟ್ಟದೆ 4 A B C D 4 ಜೊತೆ ಎರ್ಲಿನ ಗಿಡತ್ತನಾರ. ಮುರಾಣಿದ ಕಂಬಳಿಡ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡಿ ನೀರು ತೇಜಮಾನ್ರೆ. ಆ ಭಾಗದ ಗೋಳಂಬಳ್ಳಿದ ಬೈಂದೂರು ಭಾಗದ ಕಂಬಳದ ಬಹುಮಾನ ಪಡೆಯಿನಾರೆ. ಗೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದರಲ್ಲಿ ಕರೆಕ್ಟ್ ಜತ್ತೊಂದಲ್ಲ. ಭಟ್ಕಳ ಪಾಂಡ ಬೈಂದೂರ ಭಟ್ಕಳ ಪಾಂಡು ಆ ಎರ್ಲಿನ ಗಿಡಪ್ಪನಾರು. ತುಳುವಲ್ಲಿ ಹೇಳಿದ್ರೆ ನಿಮ್ಗೆ ಅರ್ಥ ಆಗುತ್ತಲ್ಲ, ನಿಮ್ಮವ್ರಿಗೆ ಕೇಳಬೇಕಾದ್ರೆ ಭಟ್ಕಳ ಪಾಂಡು ಅವರು ಅದನ್ನ ಓಡಿಸ್ತಾ ಇದ್ದಾರೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ್ನ ಸಾರಥ್ಯದ ಎಡ್ಮನೆ ವರ್ಷದ ಈ ರಾಮಲಕ್ಷ್ಮಣ ಜೋಡುಕೆರೆ ಕಮಲ ಮಂಗಳೂರು ಕಮಲದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಉದ್ಯಮಿ ನ ಎನ್ ಬಿ ಶೆಟ್ಟರ್ ಉಳ್ಳೇರು ಅರಿಗೆ ಮಂಗಳೂರು ಕಮಲ ಸಮಿತಿ ಬರಾದ ಆತ್ಮೀಯ ವೈನಂಚಿನ ಸ್ವಾಗತ ಬಯಸೊಂದಿಲ್ಲ. ಫಾದರ್ ಮುಲ್ಲಸ್ನ ಅಸೋಸಿಯೇಟ್ ಪ್ರೊಫೆಸರ್ ಆನಿಂಚಿನ ಡಾಕ್ಟರ್ ವರ್ಷ ಶೆಣೋಯ್ನ ಮಟ್ಟಿಗೆ ನಾರ್ಯಗುತ್ತು ಕೋತ್ತಬೈಲು ಸ್ವಾಗತ. ಸಂತೋಷ್ ರೈ ಬೋಳ್ಯಾರ್. ನಾರ್ಯಗುತ್ತು ಕೋತ್ತಬೈಲು ಸಂತೋಷ್ ರೈ ಬೋಳ್ಯಾರ್ ನಿರ್ಣಯ ಕರೆಕ್ಟ್ ಜತ್ತೊಂದಲ್ಲ. ಭಂಡಾರಿ ಮುರಣಿದ ಮೂಲ್ಕಿದ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆಯಿನ 10 ವರ್ಷ ಪಿರಪ್ಪ ಡಬಲ್ ಐದು ವಿಭಾಗದಲ್ಲಿ ಗಿಡದ ಬಹುಮಾನ ಪಡೆಯಿನ ಪಿರ ಈ ವರ್ಷ ಡಬಲ್ ಐದು ವಿಭಾಗ ಬರ್ತದೆ. ಮೂಲ್ಕಿದ ಅರಸು ಕಮ್ಮಲಡೆ ಅಡಬಲ್ ಐದು ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು ನಾರ್ಯಗುತ್ತು ಕೋತ್ತಬೈಲು ಸಂತೋಷ್ ರೈ ಬೋಳ್ಯಾರ್ ನಿರ್ಣಯ ಕರೆಕ್ಟ್ ಜತ್ತೊಂದಲ್ಲ. ಭಟ್ಕಳ ಪಾಂಡು ಆ ಎರ್ಲಿನ ಗಿಡ ಪುನಂಚಿನ ಓಟಗಾರೆ. ಮತ್ತೆ ಜಲ್ದಿ ಮಲ್ಪೊಂದು ಸಹಕಾರ ಕೊರಡು. ಅಣ್ಣ ಎದುರದ ಗ್ಯಾಲರಿ ಮಹಿಳೆಯರಿಗೆ ಒಂದು ವ್ಯವಸ್ಥೆ ಮಲ್ದಾಣ. ಆ ಮಹಿಳೆಯರು ಬತ್ತಿರಂದ ಪುರು ಮಾನಿಯರ್ನಾಗಲಿ ಅಲ್ಪ ಜಾಗ ತೆರ ಮಲ್ಪಡು ಆಗಲಿ ಬರ್ನೆಟನಿಗೆ ದೂರ ಹುಡ್ಕೊಳ್ಳೋಣ. ಎದುರದ ಗ್ಯಾಲರಿನ ಈ ವರ್ಷ ವಿಶೇಷವಾದ ಮಹಿಳಾ ಪ್ರೇಕ್ಷಕರಿಗೆ ಒಂದು ವ್ಯವಸ್ಥೆ ಮಾಡ್ತಾರೆ. ಅಕ್ಷತ್ ಸುವರ್ಣರ್ ನಮ್ಮೊಟ್ಟಿಗೆ ಎಲ್ಲರು ಅರೆಗ್ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲ. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ್ನ ಕನಪಲ ಇದರಲ್ಲಿ ಕರೆಕ್ಟ್ ಜತ್ತೊಂದಿಲ್ಲ. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ್ನ ಕನಪಲ ಇದರಲ್ಲಿ ಕರೆಕ್ಟ್ ಜತ್ತೊಂದಿಲ್ಲರೆ. ಅಡ್ಡಪಲಾಯ್ದ ವಿಭಾಗದ ಬಹುಮಾನ ಪಡೆದು ಕನಪಲಾಯ್ದ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶ ಮಾಡ್ರು. ಬಲ್ಲದ ಎಲ್ಲಿ ವಿಭಾಗಡೆ ಕಂಬಳಡಿ ಪಾಲ್ಪಡೆಯರ ಸುರುಮಂತದೆ ಅಡ್ಡಪಲಾಯ್ದ ವಿಭಾಗ ಕನಪಲಾಯ್ದ ವಿಭಾಗ ಬರ್ತದೆ ಬಹುಮಾನ ಎಲ್ಲ ಪಡವೊಂದು ನಿರ್ದೇಶ ಮಾಡ್ರಿ. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ್ನ ಕನಪ್ಪಲಾಯ್ದರು ಕರೆಕ್ಟ್ ಜತ್ತೊಂದಿಲ್ಲ. ಗಿಡಪ್ಪನಾರೇರ ಭಟ್ಕಳ ಪಾಂಡು ಪಲಡುತ್ತಿನಾರು ಭಟ್ಕಳ ಪಾಂಡು ಇಡಾಂಡು ಅದೇ ಅಡ್ಡಪಲ ಕನಪಲ ತಗಲಾಂಡು. ಹಲೋ ಓ ಓ ಅಡ್ಡಪಲ ಇದೆ ಅಡೆ, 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 ಅಡೆ. ಬರಡೆ ಬರ್ಬೇಡ ಅಡೆ ಉಂತಲೆ ಉಂತಲೆ ಅಡಿಗೆ. ಹಲವು ಜನಕ್ಕೂ ಕಂಬಳ ಖುಷಿ ಕೊಡ್ತರು. ಹಲವು ಜನಕ್ಕೆ ಕಂಬಳದ ಆ ಕಂಬಳದ ಪಾಲ್ ಪಡೆಬನಂಚಿನ district health officer ಆನಿಂಚಿನ doctor Shivaprakash ನಮ್ಮೊಟ್ಟಿಗೆ ಎಲ್ಲರು ಅರೆಗ್ಲ ಮಂಗಳೂರು ಕಮಲದ ಈ ವೇದಿಕೆ ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲ. ಹಲವು ಜನಕ್ಕಳಿಗೆ ಆ ಕಂಬಳಡೆ ಪಾಲ್ ಪಡೆದು ಎರ್ಲಿನ ಜೊತೆ ಪಾಡ್ದು ಜೊತೆಟ್ಟು ಭಾಗವಹಿಸಬನಂಚಿನ ಅವಕಾಶ ತೆಗೆದಿದೆ. ಹಲವು ಜನ ಯುವಕರನಗಳಿಗೆ ಅಂತಾರಾಷ್ಟ್ರೀಯ ರಾಷ್ಟ್ರೀಯ ಕ್ರೀಡಾಕೂಟೋಡು ಭಾಗವಹಿಸಾರ ಆಯ್ಜಿಂಡಲ್ಲ ಕಂಬಳಡೆ ಎರ್ಲಿನ ಗಿಡತ್ತದೆ ನಮ್ಮ ಜಿಲ್ಲೆದ ಅಭಿಮಾನಿ ವರ್ಗವನ್ನು ಸೃಷ್ಟಿ ಮಲ್ಪರಾತಂಡೆ ಐಟ್ಲ ಒಂಜಿ ಖುಷಿ ತೆಗೆದಂಡೆ ಇರ್ಲಿನ ಪಾರ್ದೆ ಆ ಸಿಕ್ಸ್ ಪ್ಯಾಕ್ದ ಜವಣೆರಿನ ತೂನಾಗ ಮಾತೆರ್ಲಿ ಎರ್ಲಿನ ಗಿಡಗ ಅಂತೋಜುಂಡು ಅಂಡ ಆ ಎರ್ಲಿನ ಪಿರವಡ್ದು ಪಾರಡಂಡ ಈತ ಬಂಗ ಉಂಡು ಪಾರಿ ಬೊಕ್ಕನೆ ಗೊತ್ತಾಪನು. ವೇ ನಮ್ಮದ ಜಿಮ್ಮಿಗೆ ಪೋಯ್ಜಿಂಡಲ್ಲ ವಾರ ವಾರ ಇರ್ಲಿನ ಗಿಡ ತಂದಂಡ ಆ ಸಿಕ್ಸ್ ಪ್ಯಾಕ್ ದ ಜವಣರು ತನ್ನಾತಿಗೆ ಅಗಲ ಸಿಕ್ಸ್ ಪ್ಯಾಕ್ ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡೆರ್ ನಟಪ್ಪಲ ಇದಿರ್ಲು. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ ನಡಬಲ ಇದಾರಲ್ಲ. ಹಾ. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ನ. ಬಲೆ ನಿಖಿಲ್ ಪಿರ, ಬಲೆ ನಿಖಿಲ್ ಪಿರ ಬಲೆ. ಏರ್ಲ ಅಲ್ಪ ದೈದಿದ್ ಮಂಜೊಟ್ಟಿದ ಅಲ್ಪ ಏರ್ಲ ಉಂತಾರೆ ಪೋಡ್ಚಿ ಪ್ಲೀಸ್. ನಿಖಿಲ್ ಒಂಚೂರು ಪಿರ ಬಲೆ ಅಣ್ಣ. ಚೂರ್ ಪಿರ. ನಿಖಿಲ್ ಪಿರ ಬಲೆ, ಪಿರ ಬಲೆ, ಪಿರ ಬಲೆ. ನನ್ನ ಪಿರ ಬೋಡ್ ನಿಖಿಲ್ ಪಿರ ಬೋಜಿಂದ ಬರ್ನಾಗ ಇಂಚ ಟಿಕೆಟ್ ತೆತ್ತನ ಹೋದ್ರೆ ಅಂಚೆನಿ ಪಿರ ಟಿಕೆಟ್ ದೆಪ್ಪೊಡೆ ಬರಪೊಲೆ. ಪಿರ ಬಲೆ ಅಣ್ಣ, ನನ್ನ ಎರ್ಲು ಸಂಚ ಈ ಪದ ಮೇಟ್ ಗಿಡನಾಗ ಪಿರ ಪೋಡ್ ನಿಖಿಲ್ ಅಂದ ಪಂತ ಪಿರ ಬಲೆ. ಒಂತೆ ಪಿರ ಬಲೆ ಅಂದ್ರೆ ಪಾರ್ಗೇನು ಜರ್ ನಿಖಿಲ್. ಆ ಕ್ಯಾಮ್ರಾದವರು ಧೈರ್ಯ ಇದೆಯಲ್ಲ ನಿಮಗೆ, ಕೆಲವು ಕೋಣಗಳು ಜೋರಿವೆ, ಕ್ಯಾಮ್ರಕ್ಕೆ ಡ್ಯಾಮೇಜ್ ಆದರೂ ಅಡ್ಡಿಲ್ಲ, ಕೋಣಗಳಿಗೆ ಡ್ಯಾಮೇಜ್ ಆಗಬಾರ್ದು. ದಯದಿದ್ ಮಾತೇರ್ಲ ಮಂಜೊಟ್ಟಿದ ಅಲ್ಪ ಮಾತ ಫೋಟೋಗ್ರಾಫರ್ಸ್ ಆವಡ್ ವಿಡಿಯೋಗ್ರಾಫರ್ಸ್ ಆವಡ್ ಚೂರ್ ಪಿರ ಬಲೆ ಅಣ್ಣ ಪ್ಲೀಸ್. ಮುಂಜಿ ಸೂಚನೆ. ಒಂಜಿ ಪಿರ ಬಲೆ, ಒಂದು ಪಿರ ಬಲೆ. K 19 MM 4865 Tata ಒಂಜಿ ಕಾರ್ ಉಂಡು ಸ್ಟೇಜ್ the ಬಲದ ಮೈಟ್ ಟಾಟಾ ಪಂಚ್ ಅಲ್ಪ ಅಡ್ಡ ಒಂದುಂಡ್ಗೆ ಒಂಜಿ ದಯದೀದ್ ಕಾರ್ದ ಮಾಲಕಿ ಏರಾದಿತ್ತನಲ್ಲ ಒಂಜಿ ದಯದೀದ್ ಅವ ನಿತ್ತೇನೆ ಅಲ್ಪಡ್ದು. ಕರಪ್ಪಲಾದಿ ವಿಭಾಗದ ಎಡಮ ಜೊತೆ ಮಲ್ಪಡಂತ ಕೇಳೋದಿಲ್ಲ. ಏಳು ಜೊತೆ ಅಡ್ಡಬಲಾದಿ ವಿಭಾಗದ ಎಡಮ ಜೊತೆ ಎಡಮನೇ ವರ್ಷದ ಕಂಬಳ ಕುಟ್ಟಡು ಅಡ್ಡಪಲಾದಿ ವಿಭಾಗದ ಎಡಮ ಕನಪ್ಪಲಾದಿ ವಿಭಾಗದ ಏಳು ಜೊತೆ ಒಟ್ಟೆ ತಾನು. 171 ಜೊತೆ ಇರಲು ಎಡಮನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳದ ಪಾಲ್ಪಡೆದರು. ಏರೇ? ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲ ಇದಾರಲ್ಲ. ಬಾರ್ಕೂರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ. ನಾರ್ದಮಲ್ಲ ಅಡ್ಡಬಲ ಇದೆಲ್ಲ ಶಾಂತವರಿಗೆ ನಾವ್ರದ ಮಲ್ಲರನ್ನ ಸಾಲು, ನಾವ್ರದ ಮಲ್ಲರನ್ನ ಸಾಲದವರಿಗೆ ನಾವ್ರದ ಎಲ್ಲರನ್ನ ಸಾಲು. ಜತ್ತಿಯದೆನ್ ತಡ ಮಲ್ಪರ ಬಲ್ಲಿ ಒಂತೆ ಸಹಕಾರ ಕೊಲ್ಲಿ ಜಲ್ದಿ ಮಲ್ಪೊಣ್ಣ ನಮ್ಮ. ಉದ್ಯಮಿ ನೆಂಚಿತ್ನ ರಾಘವ್ ಶೆಟ್ಟರು ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಗ್ಲ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯമായ ನೆಂಚಿತ್ನ ಸ್ವಾಗತ ಬಯಸೋದಿಲ್ಲ. ಅಂಚನೆ ಪಿರೋರಿ ಉದ್ಯಮಿ ನೆಂಚಿತ್ನ ದಿನೇಶ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಆರದ ಪದವು ಜಮನಿಯರ ಅರೆಗ್ಲ ನಾಟ ಮಂಗಳೂರು ಕಮಲ ಪಲಜರ್ಲು. ಸಮಿತಿ ಪರವಾದ ಆತ್ಮೀಯമായ ನೆಂಚಿತ್ನ ಸ್ವಾಗತ ಆರದ ಬಯಸೋದಿಲ್ಲ. ಪದವು ಜಮನಿಯರ ನಾಟ ಫಲ ಇದ. ಆಲದ ಪದವು ತಂಡದಾಗಲ್ಲ, ಆಲದ ಪದವು ಟೀಮ್. ಸುರೂತ ಸಾಲಿಗೆ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ್ಲ ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರು ಒಂದಾಗಿ ತಯಾರಾಡೋಣ. ನಾವೆರ್ದ ಮಲ್ಲೇರ್ಲೇನ ಸುರೂತ ಸಾಲಿಗೆ ಬರೋಡ್ನಿಗ್ಲಿ ಇರುವೈಲ್ ಪಾಂಡಿಲ ಮಂಗಳೂರು ಶಕ್ತಿನಗರ. ಅಂಚನೆ ಐದನೇ ಸಾಲಿಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ಲ ಕೌಡೂರು ಬೀಡು ತುಷಾರ ಮಾರ್ಪಂಡರನ್ನ ಎರಡನೇ ನಂಬರ್ ದಿರ್ಲ ಬರೋಡು. ಹಲೋ ವಿಜಯ. ಓ ಓ ಬಲ್ಲದ ಮಲ್ಲ ಒಂದು ಚಾನ್ಸ್ ಅವು ಬಾಕಿ ಉಂಡತ್ತೆ. ಅಂದ್ ಬರಡು ಬರಡು. ಬರ್ಪೇರ ಆಗಲಿ ಬುಡ್ಪಂಗ್ ರಾಮ ಕರೆಕ್ಟ್ ಅಲ್ಲ ಲೆತ್ತಲ್ನೆ ಲೆತ್ತಲ್ನೆ ನಿಕ್ಲೆ. ಅಡ್ಡ ಫಲ ಇದು ಚಾನ್ಸ್ ಬಿರಿಕ್ ನಾವಿರದ ಮಲ್ಲೇರಿನ ಸಾಲು, ನಾವಿರದ ಮಲ್ಲೇರಿನ ಸಾಲದ ಬಿರಿಕ್ ನಾವಿರದ ಎಲ್ಲರನ್ನ ಇರುವ ಸಾಲು. ಮಂಗಳೂರು ಮಹಾನಗರ ಪಾಲಿಕೆಯಲ್ಲಿ ಭಾರಿ ಪುರ್ಲುದ ಕಂಬಳ ಆಯೋಜನೆ ಹೊಡೆದನ ಚಿಂತನೆಡು ಕಂಬಳ ಪ್ರಾರಂಭ ಮಾಡ್ತದೆ ಎಡಮನೆ ವರ್ಷ ನಮ್ಮಲ್ಲ. ಈ ಪುರ್ತುಡು ಮಹಿಳಾ ಮಣಿಕ್ಲನಗಲಿ ಮಹಿಳೆಯರನಗಲಿ ಬರಿಯಾತ್ ಜನ ಕಂಬಳ ತೋರ ಬತ್ತೇರನ ಅಗಲಿಗಿಂದೆ ಕುಲ್ಲರ ಗ್ಯಾಲರಿದ ವ್ಯವಸ್ಥೆ ಮಂತದೇರು. ಆ ಜಾಗದ ವ್ಯವಸ್ಥೆ ಮಹನೀಯರನಗಲಿ ಇಲ್ಲಿ ಕುಲ್ಲೊಂದಾರೆ ನೀಗಲೊಂಚೂರು ಬೇಜಾರು ಮಲ್ಪಂದೆ ಆ ಜಾಗನ ತೆರವು ಮಲ್ತ ಮಹಿಳೆಯರನಗಲಿ ಉತ್ತೊಂದುಲ್ಲೇರು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ಟನ ಕನಪಲ ಇದಿರ್ಲು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ಟನ ಕನಪಲ ಇದಿರ್ಲು. ಬೋಳಂಬಳ್ಳಿ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರಣ್ಣ. ಹಿರಿಯ ಪತ್ರಕರ್ತರ ನೆಂಚಿನ ಸುಕ್ಪಾಲ್ ಪೊಲಲಿ ನಮ್ಮೊಟ್ಟಿಗೆ ಒಲ್ಲೆರು ಅರಿಗ್ಲಾ ಮಂಗಳೂರು ಕಮಲದ ಈ ವೇದಿಕೆಡ್ ಹಲೋ. ಪ್ರೀತಿ ಪ್ರೋಕಾಯ್ತನ ಸ್ವಾಗತ ಬಯಸುವ. ಹಲೋ. ಓ ಓ. ಈಗಲೇ ಕನಪಲದ ಲಿಸ್ಟ್ ಬತ್ತನಾ? ಇಜ್ಜಿ. ಆ ಲಿಸ್ಟ್ ಬರ್ಬಂಡು. ಹಾ. ಎರ್ಲಿನ ಗಿಡ ಇಲ್ಲಿಕ್ಕೆ ನಿಗ್ಲಿ ಟಿಕ್ ಮಲ್ತನು. ಆವ. ಏತ್ನೆ ಪಾಸ್ ನೆನಪಿಪೋಡು. ಸರಿ. ಮೂಜಿ ಗಂಟೆದಲ್ಲಿ ಅಗ್ಲಿ ಕುರ್ತನ ಪಾಸನೆ ಗಿಡ ತಾವಡು. ಹೌದು ಹೌದು. ಬಲದ ಮಲ್ಲ ಚಾನ್ಸ್ ಇರ್ಲತ್ತೆ. ಅತ್ತ ಅಡ್ಡಪಲ ಬತ್ತಾರೆ, ಬಲ್ಲದಾಕ್ಲೆ ಬತ್ತೇರಿ ಬತ್ತೇರಿ. ಹಾ. ಮಂಗಳೂರು ಅಶೋಕನಗರದಾಗ. ಬಲದ ಮಲ್ಲನಾ? ಅನ್ನ ಅನ್ನ. ಹಾ. ಬಲ್ಲುದ ಎಲ್ಲಿ ಐಟು ಒಂಜತೆ ಬಾಕಿ ಉಣ್ಣಣ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ನೆರ್ಲು ಬರಂಡು. ಒಂಜಿ ವಾಲಂಟಿಯರ್ ಬಲ್ಲೇನ, ಒಂಜಿ ವಾಲಂಟಿಯರ್. ಚಾನ್ಸ್ ಆಗಲಂತ ಜಲ್ದಿ ಮಲ್ಪೆನ್ನ. ಓ. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ರೇನ ಬಲ್ಲದ ಮಲ್ಲ ಚಾನ್ಸ್ ರಾಮ ಕರೆಟುಲ್ಲೆ. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲ ಇರ್ಲದೆ. ಅನ್ನನ್ ನಿಖಿಲ್ ಜಲ್ದಿ ಮಲ್ಪಡಂತೆ. ಸೆನ್ಸಾರ್ ಸೆನ್ಸಾರ್ ಚಾನ್ಸ್ ಚಾನ್ಸ್ there ಬರ್ನ. ರಾಮ ಕರೆಕ್ಟ್ ಬರ್ತೀರಿ ಮಂಗಳೂರು ಅಶೋಕನಗರ. ಓಹೋ. ಚಾನ್ಸ್ ಇರಲ್ಲ. ಅನ್ನನ್ ಬಲ್ಲದಾಕ್ಲೆ ರಾಮ ಕರೆಕ್ಟ್. ಪರಡತ್ತಾ ಇದೆ. ಹಾಂ, ಸೆನ್ಸಾರ್ ಆನ್ ಮಾಡಿ. ನಾರಾವಿ ಯುವರಾಜ್ ಜೈನ್ ವಕೀಲರ ಸಂಘ ಮಂಗಳೂರು. ನಾರಾವಿ ಯುವರಾಜ್ ಜೈನ್ ಅಭಿಮಾನಿ ವಕೀಲರ ಸಂಘ. ಹಾ. ಅಡ್ಡಪಲದಲ್ಲಿ ಚಾನ್ಸ್ ಗಿಡರ ಕೂಡಲೇ ತಾರೀಕು ಕೊಡೋಣ. ಇನ್ನು ಬೇಕು ನಾವಿರದ ಮಲ್ಲೇರನ್ನ ಸಾಲೆ, ನಾವಿರದ ಮಲ್ಲೇರ ಸಾಲ ಬರಿಕೆ, ನಾವಿರದ ಎಲ್ಲರನ್ನ ಸಾಲೆ. ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಉಪಾಧ್ಯಕ್ಷರಾದ ಶಾಂತಿ ಪ್ರಸಾದ್ ಹೆಗ್ಡೆ ನಮ್ಮೊಟ್ಟಿಗೆ ಎಲ್ಲರು ಅರೆಗ್ ಮಂಗಳೂರು ಕಮಲದ ಈ ವೇದಿಕೆಡ್ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಅಂಚನೆ ಭಾರತೀಯ ಜನತಾ ಪಕ್ಷದ ಹಿರಿಯ ನಾಯಕರು ಬಿಜೆಪಿ ಮುಖಂಡರಾದ ಎಂ ಎಸ್ ಕೋಟೆ ಸೇರಿದರು ಅರೆಗ್ಲ ಮಂಗಳೂರು ಕಮಲದ ಈ ವೇದಿಕೆಡ್ ಅರೆಗ್ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಜಿಲ್ಲಾ ಎಸ್ ಸಿ ಮೋರ್ಚಾದ ಅಧ್ಯಕ್ಷರಾದ ಜಗನ್ನಾಥ್ ನಮ್ಮೊಟ್ಟಿಗೆ ಎಲ್ಲರು ಅರೆಗ್ಲ ಮಂಗಳೂರು ಕಮಲ ಸಮಿತಿದ ಈ ವೇದಿಕೆಡ್ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಅಣ್ಣ ನಿಗ್ಲೆ ಚಾನ್ಸ್ ಆಗಲಿ ಮಂಗಳೂರು ಅಶೋಕನಗರ ಅಂತ ಜಲ್ದಿ ಮಲ್ಪೋಡು. ಹಲೋ. ಓ. ಚಾನ್ಸ್ ಆಗಿ ಬರ್ತಾರೆ. ಬತ್ತೇರಿ ಪಂಡದ ಉಳ್ಳ ಅಂಕಲ್ ಅಣ್ಣ ಪುಸ್ತ ಕೊಡ್ತಾನೆ ಕೊಡ್ತಾನೆ ಮತ್ತೆ ಈಗಲ್ಲ ಚಾನ್ಸರ್ ತಡಮನ್ ಪರಿ ಬನ್ನಿ ಇಂಚೂರು ಬನ್ನಿ ಬಲ್ಲೆ ಬಲ್ಲಿ ಅಡಿಗೆ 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 ಅಡಿ ಸರಿ ಮತ್ತೆ ಬಲ್ಲೆ. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲದ ಮಲ್ಲರ್ಲು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ 13:55. ಇಜ್ಜಿ ಹಲೋ ಓ ಚಾನ್ಸ್ ಆಗ್ಲಿ ಬರ್ತಾರೆ ಬೇದಾರಿಗೆ ಇಜ್ಜಿ ಕನಪಲ್ಲದಾಗಲ ಅಂದ ಕಣಪಲ್ಲ ಹಾಂ ಬರ ಪ್ರತಿ ನಿಡ್ಡೋಡಿ ಕಾಣ ರಾಮಸ್ವರ್ಣನ ಕಣಪಲ್ಲದಿರಲು ಲಕ್ಷ್ಮಣ ಕರೆಟುಲ್ಲೇರು ಹಾ. ಬೋಳಾರ ದಕ್ಕಲಿ ರಾಮ ಕರೆಟುಲ್ಲೇರು ಅಂಚೆ ಲೀಸ್ಟ್ ಒಂಜಿ ಬರೋಡು ಬರ್ಪಣ ಅರಿತ ಟಿಕ್ ಮಲ್ತಾನೆ ಏತ ಆವ, ಸುತ್ತಾಣ ಆವ, ಆವ, ಆವ. ರಡನೆ ಸುತ್ತು ಗಿಡ ಏನಾಗಲ್ಲ ಏನು ಬರೆದು ಪುದಾರ್ ಬರೆಯೋಣ ಅಭಿನಗಿಲಾಗೆ. ಹಾ. ಬಲ್ಲುದ ನಾವಿರ್ದ ಅಡ್ಡಪಲಾಯ್ದಿರ್ಲಿಕ್ಕೆ ರೆಡೇ ಜನಕ್ಕೆ ಬಹುಮಾನ ತಿಕ್ಕೊಂಡು ಕನಪ್ಪಲಾಯ್ದಾಗಲಿ ಏತು ಜನ ನಿಶಾನಿಗೆ ನೀರು ಬಾಡಿದ್ರೆ ಆತು ಜನಕ್ಲೆ ಬಹುಮಾನ ತಿಕ್ಕೊಂಡು ಸ್ಪರ್ಧೆ ಇಪ್ಪು ನಿಶಾನಿದ ನೀರುಗಲ ಇರಲಿನ ಜವಾನರಾಗಲಿಲ್ಲ. ಬಾಕಿದೈಟ್ ಮಾತ್ರ ಸ್ಪರ್ಧೆ ಇಡ್ಲ ಪ್ರತಿ ಇರ್ಲಿನ ಸ್ಪರ್ಧೆ ಉಂಡು ನೆಟ್ಟು ಅವಕಾಶ ಇಪ್ಪುನು ಎಡಮ್ಮ ಜೊತೆ ಎಡಮ್ಮ ಜೊತೆ ನಿಶಾನಿಗೆ ನೀರು ಪಾಂಡಲ್ಲ ಏಳರೆ ಕೋಲ್ ನಿಶಾನಿಗೆ ಬಂಡ ಎಡಮ್ಮ ಜೊತೆಲ್ಲ ಪ್ರಥಮನೆ ಅದರ ಕೋಲ್ ನಿಶಾನಿಗೆ ನೀರು ಪಾಡಿ ಅಟ್ಟ ಎಡಮ್ಮ ಕಾಣ ರಾಮಸ್ವರ್ಣನ ಕಣಪಲ್ಲದಿರಲು ನಿಡ್ಡೋಡಿ ಕಾಣ ರಾಮಸ್ವರ್ಣರ್ನ ನಿಡ್ಡೋಡಿ ನಿಡ್ಡೋಡಿ ಒಂಜೊಂಜಿ ಜೊತೆ ಎರಡೆರಡು ಜೊತೆ ಮೂಜಿ ಜೊತೆ ಕನಪಲ್ಲ ಇರ್ಲಿತ್ತನ ದಿನಕ್ಲಿತ ಈ ವರ್ಷ ಎಡಮ್ಮ ಜೊತೆ ಒರಂಬ ಜೊತೆ ಇರಲು ಕನಪಲಾಯ ವಿಭಾಗಡೆ ಸ್ಪರ್ಧೆ ಮಲ್ಪನ ದಿನಕ್ಕೂ ನಮ್ಮ ಬತ್ತ ಪೊರ್ಲುದ ಇರ್ಲಿನ ಸಾಂಕದೆ ಕನಪಲಾಯ್ದ ಇರ್ಲು ಪಂಡ ಒಂಜಿ ಗಟ್ಟಿ ಮುಟ್ಟದ ಇರ್ಲು ಬೋಡು ಆ ನೀರದ ತ್ರಿಸಲ್ಕೆ ಪೂಜಾರನ ಕಣಪಲ್ಲದಿರಲು ಓಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬೈಂದೂರು ಕುಂದಾಪುರ ಭಟ್ಕಳದ ಬಾಗಡ ಕಮಲಾಪಡು ಆ ಕಂಬಳದ ಪಲಾಯ್ದಿರ್ಲಿನ ಸ್ಪರ್ಧೆ ಇಂಚ ಪಂಡ ಸಮಯ ಆಧಾರಿತವಾದ ಬಹುಮಾನ ಕೊರ್ಪೇರು ಗಿಡಪ್ಪನ ಪಲಾಯ್ಡು ಟೈಮಿಂಗ್ಸ್ ಡೇ ಬಹುಮಾನ ನೀರು ಎತ್ತ ಎತ್ತರ ಪೋಂಡು ಆ ನೀರದ ಎತ್ತರದ ಮಿತ್ತು ಬಹುಮಾನ ಅತ್ತೆ ಪಲಾಯ್ದ ಇರ್ಲಿಕ್ಕೆ ಪಲಾಯ್ದ ಬಹುಮಾನ ಬಲ್ಲುದ ಇರ್ಲಿಕ್ಕೆ ಬಲ್ಲುದ ಬಹುಮಾನ ಕೊರ್ನಂಚಿನ ಸಂಪ್ರದಾಯ ನಿಕ್ಕಲ ಬಡಕಾಯ್ದ ಕಮಲಾಡುಂಡು ನಮ್ಮ ಇಂಚಿದ ತೆನ್ಕಾಯ್ದ ಕಮಲಾಡು ಇಂಚ ಒಂದು ಪಂಡ ಹಲೋ. ಕನಪ್ಪಲಾಯ್ದ ಇರ್ಲು ಓ ರಾಮ ಕರೆಕ್ಟ್ ಅಡ್ಡ ಫಲ ಚಾನ್ಸ್ ಇರ್ಲು ಉಡುಪ ಇರೇ ಅಡ್ಡ ಫಲ ಚಾನ್ಸ್ ಇರ್ಲು ಬರಡೆ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಸೆಟ್ಟನ ಅಡ್ಡ ಫಲದಲ್ಲೂ ರಾಮ ಕರೆಕ್ಟ್ ಚಾನ್ಸ್ ಇರ್ಲು ವಾಮಂಜೂರು ಚಿರುವಾಯಿಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕನಪ್ಪಲಾದಿರ್ಲು ವಾಮಂಜೂರು ವಾಮಂಜೂರು ತಿರುವೈಲ್ ಗುತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಏರ್ ಬರ್ತೀರಿ ಹಲೋ ಚಾನ್ಸ್ ತರ್ಲಿ ರೀ ಹಲೋ ನೇರಳಕಟ್ಟೆ ಕುಡ್ಲಾಡಿ ಅದ್ವಿನ್ ರವಿರಾಜ್ ಸೆಟ್ಟನ ಚಾನ್ಸ್ ಇರ್ಲಿಲ್ಲ ನೇರಳಕಟ್ಟೆ ಕಬ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಸಾರಥ್ಯ ನಡಪುಣ ಅಂತ ಜಲ್ದಿ ಮಾಡ್ಕೊಡವೆ ಎರಡನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಮನ್ಪೆಂಗ್ಳೂರು ಯಶಸ್ವಿದ ಒಟ್ಟಿಗೂ ಗೌರವಾನ್ವಿತ ಮಂಗಳೂರು ಉತ್ತರ ಯುವ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿ ಲೈನ ಯಶ್ಪಾಲ್ ಬಕ್ಕ ತಿಲಕ್ ರಾಜರ್ ಏಕಲ್ನೊಟ್ಟಿಗೂ ಪಾಲ್ಪಡಿತಾರೆ. ಇವರ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಹೊಂದುಳ್ಳ. ಮಾಜಿ ಕಾರ್ಪೊರೇಟರ್ ಆಯನಂಚಿನ ಗೌರವಾನ್ವಿತ ರಘುವೀರ್ ಪಣಂಬೂರು ಇವ್ರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಚಾನ್ಸ್ ಇರಲು. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಅಡ್ಡಪಲಾಯದ ಚಾನ್ಸ್ ತರಲು. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟಿ ಅವರ ಕೋಣಗಳು. 12:48. ಕಂಬಳನ್ನು ತೂಡು ಭಾರ್ಯಾತು ದುಡ್ಡು ಬತ್ತನ ಪ್ರೇಕ್ಷಕರನ್ನುಳ್ಳೇರು ಮೊಬೈಲ್ ತೂದು ಇಲ್ಲಲ್ಲಿ ಕಂಬಳನೆ ಓಲು ಗೂಡಂಗಡಿ ಇಡ್ತಿಲ್ಲ ಮೊಬೈಲ್ ಆನ್ ಮಾಡ್ತದೆ ಕಂಬಳ ತೂಪನಾಗಲೇರೆ ಅಂಡ ಕಂಬಳದ ಅಡೆವತ್ತ ತೂಯಿನ ಕಂಬಳದ ಖುಷಿ ಆ ಮೊಬೈಲ್ ತೂನಗ ತಿಕ್ಕುಜಿಂದ ಅನ್ನೋದನ್ನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನೋಡಪ್ಪಲ್ಲೇರೆ. ಒಂದು ಕಂಬಳ ತುಳುನಾಡದ ಆ ಕೆಸರದ ಕಂಬಳ ಒಂಜಿ ಬೊಟ್ಟು ಮೇಯ್ಕಿ ಕೆಸರ ತಿಂಡನೆ ಆ ಪೊರ್ಲು ಆಯ್ತ ಖುಷಿ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕನಪಲಾಸರ್ಲು ರಾಮ ಕರೆಟ್ ಬರಡ ಎರಡನೇ ಸುತ್ತು ಗಿಡ ಬಣತೆ. ಜತ್ತಿಯರು ಅಂಡ್ ಅಲ್ತ ಬಕ್ಕ ಸುರುತ್ತ ಬಾಸ್. ನಾರ್ಯ ಗೊತ್ತು ಕುವತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯರ್ರನ ಅಡ್ಡಪಲದ ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕನಪಲ ಇದ್ದಿರ್ಲು ಅಡ್ಡಪಲದ ಜತ್ತಿಯರ್ಲನ್ ಗಿಡ ಒಂದು ಪೈನಕ್ಲನ ಚಾನ್ಸ್ ಗಿಡವರ ಎರ್ಲನ ಪದನ ಬಲೆ. ನಾರ್ಯ ಗೊತ್ತು ಕುವತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ ಅಡ್ಡಪಲ ಇದಿರ್ಲು ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟ್. ನಾರ್ಯ ಗೊತ್ತು ಕುವತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಅಡ್ಡಪಲದ ಜತ್ತಿಯರ್ಲು. ನಾರ್ಯಗತ್ತು ಕೂತ್ತ ಬೈಲ್ ಸಂತೋಷ್ ರೈ ಬೋಳ್ಯಾರ್ ಅಡಪ್ಪಲ ಇದಿರ್ಲು ಕನ್ನಡ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯರ್ಲು. ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಪೆರ್ಮೆದ ಶಾಸಕರೇ ಅಣ್ಣ ಬಲೆ ಲಕ್ಷ್ಮಣ ಕರಕ ಬಲೆ. ಎಡಮನೆ ವರ್ಷದ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸಂಸದರನ ಮುತಾಲಿಕ್ ನಡಪುನ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಕ್ಕೆ ಜೊತೆಯಾತೆರೆ ಕುಮಾರಿ ಭಾಗೀರಥಿ ಮುರುಳ್ಯ ಇವರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ದಿವಂಗತ ರತ್ನಮಾಧವ ಶೆಟ್ಟಿ ವೇದಿಕೆಡೆ ಮೊಕ್ಕೆಡೆದುಕೊನುವ ಎಡಮನೆ ವರ್ಷದ ಮಂಗಳೂರು ಕಂಬಳ ಅವು ನಮ್ಮ ಕಂಬಳ ಅವು ಸಂಸದರನ ಕಂಬಳ ಪಂಪನ ಶಿಷ್ಯ ಕೇಳಿ ವಿಶೇಷವಾದ ಬತ್ತಿನ ಮಾತರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕೆಡೆದುಕೊನುವ. ಹಲೋ ಚಾನ್ಸ್ ಇರಲ್ಲ ಅತ್ತತ್ತು ಕಣಪಲಾಜರ್ಲು ರಾಮ ಕರೆಟ್ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕಣಪಲಾಜರ್ಲು ರಾಮ ಕರೆಟ್ ಕಮಲಕೂಟದ ಜೊತೆಯಾತೆರೆ ಲಕ್ಷ್ಮಣ ಕರೆಟ್ ಅತ್ಯಂತ ಗೌರವಪೂರ್ವಕ ಜತ್ತಿಯರ್ಲುಲ್ಲ ನಾರವಿ ಯುವರಾಜ್ ಜೈನ್ ಕಂಬಳ ಅಭಿಮಾನಿ ಬಳ ವಕೀಲ ವೃಂದ ಬಿ ರೆಡ್ ನಂಬರ್ದ ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟುಲ್ಲ. ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರು ಸುಳ್ಯ ಭಾಗದ ಸಂಘಟಕ ಮಿತ್ರರಾಯನಂಚನ ಹರೀಶ್ ಕಂಜಿಪಿಲಿ ನಮ್ಮೊಟ್ಟಿಗೂ ಜೊತೆಯಾತಿರಿ. ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಡೆ ಬ್ರಿಜೇಶ್ ಚೌಟಿಯರ ನೇತೃತ್ವ ನಡಪನ ಕಮಲಕೂಟಗೆ ಅತ್ಯಂತ ಗೌರವಪೂರ್ವಕವಾದ ಎರಡನೇ ಎದುಕೊನುವ. ಕಾಂತಾವರ ವೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾದಿರ್ಲು ರಾಮ ಕರೆಟ್ತಾರ ಚೂರು ಜಲ್ದಿ ಮಲ್ಪಡತಾ ಅಂದೆ ಕಣಪಲಾದಿರು ಅಡ್ಡ ಪಲಾದಿರ್ಲು ಭಾರಿ ತಡ ಮನ್ಪರಗಿ ಸಂದರ್ಭ ಬಡಕೈದ ಕಮ್ಮಳದಾಗಲಿ ಇರ್ಲಿನ ಬುಡಿ ಬಂಡಿಯಕ್ಕ ಫಲಾಯ್ಡ್ ಲಾಗಿದ್ದು ಉತ್ತನ ನಮ್ಮ ತೂತ ರಡ್ಡು ಕೈ ಬಿಡ್ದು ಉತ್ತದ ಫಲಾಯ್ಡ್ ತೂಪನಾಗ್ಲಿ ತೂತ ಖಂಡಿತ 75 ವರ್ಷದ ಪ್ರಾಯದಾರಲ ಗುಂಡೀರು ಇಸುಬ್ಯಾರ್ಲು ಕನಪ್ಪಲಾಯ್ಡ್ ಎರುಗಿಡದು ಬಹುಮಾನ ಪಡತನೆ ತೂತ. ಜಗನ್ನಾಥ್ ಗಾಂಭೀರ್ ಬಕ್ಕ ಮನೋಹರ್ ಶೆಟ್ಟಿ ಉದ್ಯಮಿಲೋ ಮಂಗಳೂರು ಗುಂಡೀರು ಇಸುಬ್ಯಾರು ಬಜಿಪೆ ರಾಜಪಂಡ ಸತೀಶ್ ಪಂಡರ ನೆರ್ಲೆಗಿಡನಗ ಅರೆನ ಬೀಲ್ ಅನ್ನಂತೆ ಕೈಟ್ ಪತ್ತ ಹೊಡೈತನ ಆಂಡಲ್ಲ ಫಲಾಯ್ಡ್ ಉತ್ತನ ಉಮೇದರ ಎಡೈತನ ಪ್ರಾಯತ್ ಮನಸ್ಸು ಮಲ್ಲ ಸುಪುತ್ರಿ ಗುಂಡೀರು ಅಬ್ಬಿಬ್ಯಾರ ಅಡ್ಡಪಲಾಯಿ ಕನಪಲಾಯ ಜಿರ್ಲಿನ ಪಲಾಯ ಮುಟ್ಟದನಾರ. ಕಾಂತಾವರ ಬೇಲಾರಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕನಪಲಾಯದ ಕಾಂತಾವರ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ. ನಾರಾವಿ ಯುವರಾಜ್ ಜೈನ್ ಕಂಬಳ ಅಭಿಮಾನಿ ವಕೀಲರ ವೃಂದ ಮಂಗಳೂರದ ರಡ ನಂಬರದ ಜತಿಯರ್ಲು. ನಾರಾವಿ ಯುವರಾಜ್ ಜೈನ್ ಅಭಿಮಾನಿ ವಕೀಲರ ವೃಂದದಾಗಲಿ. ಕನಪ್ಪಲಾಯ್ದ ನಿಶಾನಿದ ನೀರು ಬೂರ್ನಂಚಿನ ಅಂಚಿಲ ಇಂಚಿಲ ನೀರಿತ್ತದು. ಆ ನಿಶಾನಿದಲ್ಪ ಪೂರ್ಣ ಮಾತ್ರ ಬಹುಮಾನ ಕೊರ್ಪುಂಡು. ಆ ಓ ಬೋಳರ ಅಡ್ಡ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ ಚಾನ್ಸ್ ತರಲು ರಾಮ ಕರೆಕ್ಟ್ ಅಣ್ಣ, ಲಕ್ಷ್ಮಣ ಕರೆಕ್ ಬಲೆ. ಜಲ್ದಿ ಮಲ್ಪಡು. ಹಾ ಅಣ್ಣ, ನಕಲ್ ಬರ್ಬಾರ ಚಾನ್ಸಾ? ಬೋಳಾರ ತ್ರಿಶಾಲ್ ಕೆ ಪುಷರ್ನ ಅಡ್ಡಪಲಾಯದ ಚಾನ್ಸ್ ರಾಮ ಕರೆಕ್ಟ್. ರಾಮ ಲಕ್ಷ್ಮಣ ಜೋಡಕರೆ ಕಂಬಳ ಕೂಟದ ಜೊತೆಯಾತರ ಗೌರವಪೂರ್ವಕವಾದ ಇರನ್ನು ಲೇಸಿಗೆದ್ಕೊನುವ. ಹಲೋ. ಅಲ್ಲೇ. ನಾವೆರ್ದ ಮಲ್ಲೆಲ್ಲು ಸಾಲದಾಗ ತಯಾರಿ ಪಡು. ಅಡ್ಡಪಲದ ಚಾನ್ಸ್ ಬರಕ್ಕೆ ನಾವರ್ದ ಮಲ್ಲ ಸಾಲ ತಯಾರಾದ ಬರಡು. ಒಂದೇ. ಅಣ್ಣ, ನಾವರ್ದ ಮಲ್ಲ ಸಾಲದಕಲು ಸುರುತ್ತ ಸಾಲದಕಲನ ಮಂಗಳೂರು ಫಜಲ್ ಶೈಲೇಶ್ ಶೆಟ್ಟರಗ್ಲ, ಇದು ಕಂತಾವು ಗೊತ್ತು ನಿರಂಜನ್ ಜೈನರಗ್ಲ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರೇಣಮೃತರಗ್ಲ, ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯರಗ್ಲ, ಆನಂದ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ ಶೆಟ್ ಸಂಜಯರ್ನ ವಂಜನ ನಮೃತರಗ್ಲ, ಮಂಗಳೂರು ಕೋಡಿಕಲ್ಲು ಹೇಮಾವತಿ ಸುಧಾಕರ್ ಶೆಟ್ಟರಗ್ಲ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನ ನಮೃತರಗ್ಲ, ಸಾಣೂರು ಸುಂದರ ಕೆ ಆಚಾರ್ಯರಗ್ಲ, ನಕ್ರ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ರಡೆ ನಮೃತರಗ್ಲ, ಬಾರಿಯ ಬಳ್ಳಿದಾಟ ಗೊತ್ತನ್ನ ಪರಮೇಶ್ವರ ಡೊಂಬೇಗೌಡರಗ್ಲ, ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಗ್ಲ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ರಡ ನಮೃತಲಗ್ಲ, ಇರುವೈಲ್ಪಾಣಿಲ ಬಾಡಪೂಷರನ ರಡ ನಮೃತಲಗ್ಲ, ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲ ವೃಂದದಕ್ಲಗ್ಲ, ಮೋರ್ಲಾ ರೊಟೇರಿಯನ್ ಪ್ರಾಪ್ತಿ ಗಿರೀಶ್ ಶಾಲ್ವರಗ್ಲ, ಮಂಗಳೂರು ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ದಕ್ಲಗ್ಲ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಗ್ಲ, ಇರುವೈಲ್ಪಾಣಿಲ ಬಾಡಪೂಚರನ ಒಂದಿನ ನಮೃತಲಗ್ಲ, ಜಪ್ಪು ಮಂಕತೋಟ ಗೊತ್ತು ಸುಜಿತ್ ಶೆಟ್ರಗ್ಲ, ನಾರಿಯ ನಡುಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರಗ್ಲ, ನಕ್ರಮಹೋರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಒಂದಿನ ನಮೃತಲಗ್ಲ, ನೀರಭದ್ರ ಗೊತ್ತು ಸುಂದರ ಶೆಟ್ರಗ್ಲ. ಹಲೋ. ಓ. ಸುರೂತ ಸಾಲಿಗೆ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರಲ್ಲ ಮಂಗಳೂರು ಶಕ್ತಿನಗರದಾಗಲ ಬರಡು. ಸುರೂತ ಸಾಲ್ಗ. ಇದು ಓದಿದ್ದೀರ ಏನು ತುಯ್ಜಾರ ಬರೆತನತೆ. ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ್ ರಡ್ಡ ನಂಬರ್ ಇರಲಿಲ್ಲ, ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರು ಒಂದರಾಗಲಿ ಸುರೂತ ಸಾಲಿಗೆ ಬರಡು. ಭರತ್. ಎರಡನೇ ಸಾಲಿಗೆ ಮಂಗಳೂರು ಬಜಾಲ್ದಾಗಲ ಇದು ಕಂಟ ಆಗುತ್ತದಾಗಲ. ಮೂರನೇ ಸಾಲಿಗೆ ಬೊಳದಗುತ್ತು ಬಿ ಅನಂತಾಡಿ. ನಾಲ್ಕನೇ ಸಾಲಿಗೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಮಂಗಳೂರು ಕೋಡಿಕಲ್ಲು. ಐದನೇ ಸಾಲಿಗೆ ಬೋಳದಗುತ್ತು ಸಿ. ಬೋಳದಗುತ್ತು ಸಿ ಕೌಡೂರು ಬೀಡು ಬಿ. ಐದನೇ ಸಾಲಿಗೆ ನಕ್ರಮೋದರ ನಿವಾಸ ಭಾರ್ಯ ಬಲಿದ ಗುತ್ತಂಡ. ಏಳನೇ ಸಾಲಿಗೆ ಹೊಸ್ಮಾರು ಸುರೇಶಿ ನೂಜಿಪ್ಪಾಡಿ. ಬುಕ್ಕದಗ್ಲು ಪೂರ ಅಂಚಿನಿ ಇಂಚ ಸಾಲುಂಡು ಅಂಚೆ ಬರಡು. ಏಳನೇ ಸಾಲ ದಕ್ಕಲು 14ನೇ ಸಾಲಿಗೆ ಬರಡು, ನೂಜಿಪ್ಪಾಡಿ ದಕ್ಕಲ್ಲ, ಜೈ ತುಳುನಾಡು ಪುತ್ತೂರು ಬಟ್ಟಾಡಿ ದಕ್ಕಲ್ಲ. ಕಡೆತ ಸಾಲಿಗೆ ಬರಡು. ಹಲೋ. ಪಲ್ಲೆ. ಬಲ್ಲದ ಎಲ್ಲಿ ಒಂಜಿ ಚಾನ್ಸ್ ಬಾಕಿ ಉಂಡಾ? ಬಲ್ಲದ ಎಲ್ಲಿ ಒಂಜಿ ಚಾನ್ಸ್ ಬಾಕಿ ಪೋಡು. 80 ಬಡಗ ಬೆಟ್ಟು. ಅಕಲ್ ಬರಡು ಅಣ್ಣ. 80 ಬಡಗ ಬಿಟ್ಟ. ಹಲೋ, 80 ಬಡಗ ಬಿಟ್ಟ ಆತನತೆ ಅನಂತಾಡಿ ಅನ್. ಬರ್ತೀರಾ? ಅನಂತಾಡಿ ದಕ್ಕಲತೆ ಚಾನ್ಸ್ ಬಾಕಿ ಪೋಡು. ಅಂದ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್. ಅನಂತಾಡಿ ಚಾನ್ಸ್ ಗಿಡ ಅವ್ರ ಕೂಡಲೇ ಬರೋಡು ನಿಗಲ. ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಕನಪಲಾಯ್ತರ್ಲು ಲಕ್ಷ್ಮಣ ಕರೆಟ್, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ ಚಾನ್ಸ್ ತರಲು ರಾಮ ಕರೆಟ್. ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರ್ನ ಕನಪಲಾಯ್ತರ್ಲು. ಹಂಕರ್ಜಾಲ್ ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನ. ಅಣ್ಣ ಬಲೆ ಕನಪಲಾಯ್ತರ್ಲು ಬಲೆ. ಬಲೆ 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 ಬಲೆ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ ಚಾನ್ಸ್ ತರಲು. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಇದಿರ್ಲು. 12-15, 12-15, 1215. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನೇತೃತ್ವದಲ್ಲಿ ನಡೆಯುವಂತಹ ಸತತವಾಗಿ 7 ವರ್ಷಗಳ ಕಾಲ ಸುದೀರ್ಘವಾಗಿ ನಡೆದುಕೊಂಡು ಬಂದಂತಹ ಕಂಬಳ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ. ಈ ಬಾರಿ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸಂಸದರಾಗಿ ಹಲೋ. ಅಲ್ಲೇ. ಕಂಬಳವನ್ನು ಆಲದ ಪದವು ಆಯೋಜನೆ ಟೀಮ್ ದಾಖಲು ಮಾಡಿತು. ಅಡ್ಡಪಲದ ಚಾನ್ಸ್ ತರಲು 8ನೇ ವರ್ಷದ ರಾಮಲಕ್ಷ್ಮಣ ರಾಮಕರೆ. ಜೋಡುಕರೆ ಇರೆ? ಕಂಬಳ ಕೂಟದಲ್ಲಿ ಆಲದ ಪದವು ಜೊತೆಯಾಗಿದ್ದೀರಿ. ಟೀಮ್ ದಾಖಲು. ದೂರದ ಆಲದ ಪದವು ಟೀಮ್. ಕೋಲಾರದಿಂದ- ಅಣ್ಣ, ನಾವರ್ದ ಮಲ ಸಾಲ್ ದಾಖಲು. ದೂರದ ಸುರತ ಕೋಲಾರದಿಂದ ಸಾಲ್ ದಾಖಲು ಬಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಮಂಗಳೂರು ಚೌಟರ ಬಜಾರ್ ಸಂಸದರ ಶೈಲೇಶ್ ಶೆಟ್ಟರ್ ನೆರವುಳ ಆಮಂತ್ರಣಕ್ಕೆ ಕರೆಗೆ ಹೋಗೊಟ್ಟು ಇಲ್ಲಿಗೆ ಮಲ್ಲೇಶ್ ಬಾಬು ಸಂಸದರು ಲೋಕಸಭಾ ಕ್ಷೇತ್ರ ಕೋಲಾರ ನಿಮ್ಮನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ತುಳುನಾಡಿನ ದೈವ ದೇವರುಗಳ ಆಶೀರ್ವಾದದಿಂದ ಗೌರವಪೂರ್ವಕವಾಗಿ ನಿಮ್ಮನ್ನ ದಿವಂಗತ ಶೆಟ್ಟಿ ವೇದಿಕೆಯಲ್ಲಿ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಮಲ್ಲೇಶ್ ಬಾಬು ಇವರಿಗೆ ಜೋರಾದ ಕೈಚಪ್ಪಾಳೆಯೊಂದಿಗೆ ಇವರನ್ನ ನಾವೆಲ್ಲರೂ ಸ್ವಾಗತಿಸಿಕೊಳ್ಳಬೇಕು. ದೂರದ ಕೋಲಾರ ಲೋಕಸಭಾ ಕ್ಷೇತ್ರದಿಂದ ಸಂಸದರಾಗಿ ಆಯ್ಕೆಗೊಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸದರ ಈ ವರ್ಷದ 8ನೇ ವರ್ಷದ ಕಂಬಳೋತ್ಸವಕ್ಕೆ ಆಗಮಿಸಿದ್ದೀರಿ. ಅತ್ಯಂತ ಹೃದಯಪೂರ್ವಕವಾಗಿ ತಮ್ಮನ್ನ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತೇವೆ. ಮೂಡುಬಿದಿರೆ ಕಂಬಳ ಸಮಿತಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಧ್ಯಕ್ಷರೇ, ಮೂಡುಬಿದಿರೆ ವಿಧಾನಸಭಾ ಕ್ಷೇತ್ರದ ಶಾಸಕಿ ರಾಯನಂಚಿನ ಗೌರವಾನ್ವಿತ ಕೋಟ್ಯಾನ್ ಕಂಬಳದ ಕೂಟದ ಅಧ್ಯಕ್ಷರಾದ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಕಂಬಳಕೂಟದ ಮಲ್ಲಬಿದ್ದರಾದ ರಡ್ಡು ಪಾತ್ರ ಶುಭಾಶಯ ಚಾವಡಿಯರಿಗೆ. ನಮಸ್ಕಾರ. ಇರುವೈಲು ಪಾಣಿಲ ಬಾಡಪೂಷಾರನರುಳ್ಳ ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದದ ಕಲಿ. ಗೋಲ್ಡ್ ಪಿಂಚಿ ಸಿಟಿಟ್ ನಡಪನಂಚಿನ 8ನೇ ವರ್ಷದ ಕಂಬಳ ಕ್ಯಾಪ್ಟನ್ ಬ್ರಿಜೇಶ್ ಶೌಟಿರು ಕರಿನ 8 ವರ್ಷದ ಪ್ರಾರಂಭ ಮಲ್ತಿನಂಚಿನ ಕಂಬಳ ಆಲದ ಪದವು ತಂಡದಗಲ್ನ ಆಲದ ಪದವು ತಂಡದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಶೌಟೆ ಅದು ಪ್ರಥಮ ವರ್ಷದಾರನ ಕಂಬಳ. ನಮ್ಮ ಮಾತೆಲ್ಲರಿಗೆ ಕಂಬಳಗೆ ಶುಭಾಶಯ ಈ ಸಂದರ್ಭ ಕೇನೊಂದಿಲ್ಲ. ಈ ಸಂದರ್ಭಡು ಕೋಲಾರದ ಸಂಸದರು ಬೈದೇರು, ವೇದಿಕೆಡು ಹಿರಿಯರು ಮಲ್ಲ ಮಲ್ಲ ಗಣ್ಯರು ಮಾತ ಕೊಲುದು ಈ ಕಂಬಳನ್ನು ವೀಕ್ಷಣೆ ಮಲ್ಪೇರು. ಕಂಬಳ ಅಂದ ಪಂಡ ತುಳುನಾಡ್ದ ಜನಪದ ಕ್ರೀಡೆ. ಇನ್ನು ಈ ಕಂಬಳಡ್ ನಮ್ಮ ತುಂಡ 185 ಭಾಗ ಯುವಕರು ಯುವಕರ ಆಕರ್ಷಣೆ ಆದ ಈ ಕಂಬಳಗ ವಿನಾನಾತ್ ಹೆಚ್ಚಿನ ಮೆರುಗುನು ಕೊರೊಂದು ಇನಿ ಕಂಬಳ ಭಾರಿ ಅಡ್ಡರಿ ಗೌಜಿಡು ಗಮ್ಮತ್ತು ನಡತೊಂದುಂಡು. ಬಹುಶಃ ಕುಡ್ಲದ ಮಂಗಳೂರು ಕಂಬಳ ಅಂದ್ ಬಂದಾಗ ಇಡೀ ನಮ್ಮ ಜಿಲ್ಲೆದಕ್ಕೂ ಈ ಕುಡ್ಲಾಗ ಬರ್ತದೆ ಈ ಕಂಬಳದ ವೀಕ್ಷಣೆ ಮಲ್ಪೇರ್ದು. ಯಾಕೆಂದ್ರೆ ಬೋಡೈನಾತ್ 100 ಎಕರೆದಾತ ಜಾಗ ಸ್ವಲ್ಪಲ್ಲ ಪಾರ್ಕಿಂಗ್ ವ್ಯವಸ್ಥೆ ಒಯ್ತಲ್ಲದಲ್ಲ ತೊಂದರೆ ಜನ ಎಡ್ಡ ರೀತಿಯ ನಡಪನಂಚಿನ ಈ ಕಂಬಳ ಬಹುಶಃ ಇನಿ ಭಾರಿ ಗಮ್ಮತ್ತದ ಕಾಣಿಡ್ದು ಪ್ರಾರಂಭ ಆದ ಏತು ಪೊರ್ತುಗು ಮುಗ್ಗಿನೊಂದು ಗೊತ್ತು ಎಡ್ಡ ರೀತಿಯ ನಡಪುಂಡು. ಖಂಡಿತವಾದಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಬಕ್ಕರ್ನ ತಂಡ ಒಟ್ಟುಗು ಸೇರಿದು ಈ ಕಂಬಳನ ಆಯೋಜನೆ ಮಲ್ತೊಂದು ವ್ಯವಸ್ಥಿತ ರೀತಿಯ ಮಲ್ತೊಂದು ಬೈದೇರು. ಅರೆಗ್ಲ ಆಗನ ತಂಡೋಗ್ಲಾನ ಅಭಿನಂದನೆ ಬರಂದಿಲ್ಲ. ಬಹುಶಃ ಜನವರಿ 25ನೇ ತಾರೀಕಿಗೆ ಎಂಕಲ ಮೂಡುಬಿದ್ರೆ ಕೋಟಿ ಚೆನ್ನಯ್ಯ ಕಂಬಳಗ್ಲ ನಿಕಲು ಮಾತೆರ್ಲ ಬರ್ತದೆ. ಆ ಕಂಬಳನ ಯಶಸ್ವಿ ಮಲ್ತುಕೊಂಡು ಈ ಮೂಲಕ ನಿಕಲ ಕೇನೊಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಅಂಜನೇಯನ ತಂಡ ಕುಡರ ಅಭಿನಂದನೆ ಪಡೆದ ಪಾತ್ರ ಅಂತವೆ ಸೋಲ್ಮೇಲ್. ಕಂಬಳಕೂಟದ ಜೊತೆಯಾತರು ಸತೀಶ್ ಕರ್ಕೇರ್ ಗೌರವಾನ್ವಿತ ಉದ್ಯಮಿಲು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನ್ವ. ಬಾರ್ಕೂರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಗಣಪಲಾದರ್ನು ಬಾರ್ಕೂರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಇರ್ಲೋ. ಬಲೆ ಬಲೆ ಚಾನ್ಸ್ ತಗೋ ಬಲೆ. ಭಾರತ ಜನಕ್ಕೆ ಮುಲ್ತ ಕಂಬಳದ ರೀಲ್ಸ್ ಮಾಡ್ತಾರೆ ಬಹುಮಾನ ಪಡೆದ ಕರಿ ವರ್ಷ. ಈ ವರ್ಷ ಎಲ್ಲ ಕೆಲವು ರೀಲ್ಸ್ದ ಬಗ್ಗೆ ಆಸಕ್ತಿ ಇದೆ. ಎಲ್ಲನ ಈ ಫೋಟೋ ದೀಪನ ಉಮೇದ್ದಾಗಲಿಲ್ಲ. ಎಡ್ಡೆ ಕ್ಯಾಮರಾ ಎತ್ನಾಗಲ್ಲ ಫೋಟೋ ಎಡ್ಡೆಡ್ ಬರ್ಬೋದು. ಕ್ಯಾಮರಾ ಎಡ್ಡೆ ಇಜ್ಜಿಲ್ಲ ಬುದ್ಧಿಶಕ್ತಿ ಇದೆ ಐನ್ ಎಡ್ಡೆ ಮಲ್ಪನಂಚಿನ ತಾಕತ್ತದಾಗಲ್ಲ ಒಳ್ಳೇರು. ಪೊರ್ಲುದ ಫೋಟೋಗ್ರಾಫಿದ ವ್ಯವಸ್ಥೆದಾಗಲ್ಲ ನಾ ಮಾಡಪ್ಪ ಒಳ್ಳೇರು. ಕಂಬಳಕೂಟದ ಜೊತೆಯಾದರೆ ಪೊರ್ಲು ಇತ್ತನಾಗ್ಲಿ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಗೆ ಹಲೋ ರಾಮ ವಿಟ್ಲ ಸೀಮೆದ ಒಂಜನೆ ಇಲ್ಲದ ಗುರುಕಾರ ಮನೆತನದಾರಿ ನೆಂಜೂರು ಮಾಳಿಗೆ ಮನೆ ಹಿರಿಯ ಬಿಜೆಪಿ ಮುಖಂಡರು ಧಾರ್ಮಿಕವಾದಿ ರಜಾತ್ ಬೇಲೆಮಲ್ತೊಂದು ಉಪನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ರಾಜೀವ್ ಭಂಡಾರಿ ಎಂಕಲೊಟ್ಟಿಗೆ ಸೇರೊಂದರೆ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದೆ ಕಂಬಳಕೂಟದಲ್ಲಿ ಅಂಚನೆ ಬೇತೆ ಬೇತೆ ಕಂಬಳಕೂಟದ ಪಾಲ್ಪಡೆ ಒಂದು ಉಪ್ಪಿನಂಗಡಿ ಕಂಬಳದ ರುವಾರಿಲಾದು ಮಾತ ಕಂಬಳಡ್ಲ ಪಾಲ್ಪಡೆಪಿನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಹಿರಿಯರಾಯನಂಚಿನ ಉಪ್ಪಿನಂಗಡಿದ ಉಮೇಶ್ ಶೆಣೈ ಎಂಕಲೊಟ್ಟಿಗೂ ಸೇರೊಂದರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದೆ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಗಿರೇನೆ ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿ ದಿಂಜಿದೆ ಎದುಕೊನುವ. ಅಂಚನೆ ವಿಟ್ಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರೇ, ಸಾಮಾಜಿಕ ಮುಖಂಡರಾಯನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರೇ ರಾಧಾಕೃಷ್ಣ ರೈ ಚೆಲ್ಲಡ್ಕ ಎಂಕಲೊಟ್ಟಿಗೆ ಸೇರೊಂದರೆ ಇರ್ನ ಇರುವಿಕೆಯನ್ನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದೆ. ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಎದುರ್ಕೊಂಡು ಪಾಣಿಲ ತಕಲು ಬತ್ತೇರು ಮಂಗಳೂರು ಶಕ್ತಿನಗರ ತಕಲು ಬರಡು. ಹಲೋ. ಓ. ಕನಪಲ್ಲದಾಗ ಇವತ್ತು ಏರುಳ್ಳಿರುತ್ತೆ. ಓ. ರಾಮ ಕರೆಟ್ ಏರುಳ್ಳಿರಿ. ರಾಮ ಕರೆಟ್ ಅಡ್ಡಪಲ್ಲದ ಚಾನ್ಸ್ ತರಲಿಲ್ಲ. ಏರು. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡೆರ್ನ ಅಡ್ಡಪಲ್ಲದ ಚಾನ್ಸ್ ತರಲು ರಾಮ ಕರೆಟ್. ಸರಿ ಜಲ್ದಿ ಮೇಲೆ ಪಡ್ಚೂರು ಎಡಮ ಜೊತೆ ಇರ್ಲು ಪುನಃ ಇತ್ತೆ ಚಾನ್ಸ್ ಗಿಡವರೆಗೆ ಜಲ್ದಿ ಮಲ್ತದೆ. ಯುವ ಮೋರ್ಚಾದ ಭಾರ್ಗವ ರಾಮಚಂದ್ರ ಭಾರತೀಯ ಜನತಾ ಪಕ್ಷದ ಪ್ರಮುಖರು ಎಂಕಲ್ನೊಟ್ಟಿಗೂ ಜೊತೆಯಾತಾರೆ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಮುಖಿಡಿದುಕೊನುವ ಶುಭಾಶಯದ ರೆಡ್ಡ ಪಾತ್ರರನ್ನು ಕೊರಡು ಪಂಪನಂಜಿನ ಅಂಗಲಪ್ಪುಡು ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಶಾಸಕಿ ರಾಯನಂಜನ ಕುಮಾರಿ ಚೂರು ಜಲ್ದಿ ಭಾಗೀರಥಿ ಮಾಡ್ಬಿಡೋಣ. ಮುರುಳ್ಯ ಅಡ್ಡ ಬಲ ಚಾವಡಿ ಇದಾಗ್ಲಿ. ಇರಕ್ಕೆ ರಡ್ಡ ಪಾತ್ರ ಶುಭಾಶಯನ ಕೊರಡು ನಮ್ಮ ಸಂಸದ್ಯರ್ನ ಪೆರ್ಮೆದ ಕಂಬಳ ಈ ಸರ್ಸಿ ಸಂಸದ್ಯರ್ನ ಕಂಬಳ ಮಂಗಳೂರು ಕಂಬಳ ಅವು ನಮ್ಮ ಕಂಬಳ ರಡ್ಡ ಪಾತ್ರ ಶುಭಾಶಯನ ಕೊರಡು ಪಂಪನಂಜಿನ ಯೋಚನೆ ಚಾವಡಿ ಕುಮಾರಿ ಭಾಗೀರಥಿ ಮುರುಳ್ಯ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಿಗೆ. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡೆರ್ನ ಅಡ್ಡಪಲ್ಲದ ಚಾನ್ಸ್ ತರಲು. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ ಡಬಲ್ ಆಗಿರಲು. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ನ 12:47. ಜೋಕ್ಲೆ ಓ ಜೋಕ್ಲೆ ಅಂಜೂರು ಪಿರಬಲ್ಲಮ್ಮ ಹಾಯ್. ರಾಯಿ ಶೀತಲ ಆಗರಿ ಇಲ್ಲಿ ಬನ್ನಿ. ರೂಪಾ ರಾಜೇಶ್ವರನ ಪಿರ. ಅಡ್ಡಪಲ್ಲದ ಕುರ್ಚಿಲ ಚಾನ್ಸ್ ಪಿರ. ತರಲು ಏಯ್. ಲಕ್ಷ್ಮಣ ಕರೆಟ್. ಜೋಕ್ಲೆ ಸತ್ಯ ಇರ್ಲ? ಪಿರಗುಲ್ಲಮ್ಮ ಪಿರಗುಲ್ ಪಿರ ಪಿರ. ಇನಿ ಅಲ್ಪ ಮಂಗಳೂರು ಕೊಡಮ್ಮ ಇನ್ನ ಅಲ್ಪ ಬರೀಟು ತೊಡು ದಂಡದ ಬರೀಟು. ಎಣ್ಮನೆ ವರ್ಷದ ಕುರ್ಚಿಲ ಪೊಡು ಕುರ್ಚಿ. ಅಣ್ಣ, ಕನಪಲ್ಲದ ಬಲೆ. ಸಾರಥ್ಯದ ಕುರ್ಚಿ ಇಂಚಿಕೊಣ. ಅಣ್ಣ, ನಾವರ್ದ ಮನ ಸಾಲದ ಬಲೆ. ಕಾಂಡೇರ್ದು ಪ್ರಾರಂಭ ಆದ ಎಲ್ಲೆ ಕಾಂಡೆ ಮುಟ್ಟ ನಡಪೇರುಂಡು. ಈ ಕಾರ್ಯಕ್ರಮ ಯಶಸ್ವಿಯಾತ್ ನೆರವೇರಡು ಬ್ರಿಜೇಶನ್ನೇ ಕ್ಯಾಪ್ಟನ್ ಆದ ಮಲ್ಪುನ ಕಾರ್ಯಕ್ರಮ ಏಪಲ ಯಶಸ್ವಿ ಆಪುಂಡು. ಅಂಚನೆ ಈ ಕಾರ್ಯಕ್ರಮಲ ಯಶಸ್ವಿ ಆಪುಣ ಐಕದಾಲ ತೊಂದರೆ ಇಜ್ಜಿ ಖಂಡಿತ ಜನ ಸಾಗರ ಬತ್ತು ಸೇರಿದು ಇನ್ನೇನು ವೀಕ್ಷಣೆ ಮಂತೊಂದಲಿರು ಒಂದು ರೀತಿಯ ಮನೋರಂಜನೆ ಕಾರ್ಯಕ್ರಮ. ದುಂಬುದ ಕಾಲಟ್ ಮಾತೇನ ಇಲ್ಲದ ಕಂಡದೆದುರು ಇಂದೊಂಜಿ ಕಂಬಳ ತೂಪುನ ಯೋಗ ಇತ್ತನು ಇತ್ತೆದ ಈ ಒಂಜಿ ಸಮಯಡ್ ಕಂಡೊಲು ಮಾಯಾದು ತೋಟೊಲಾದಿಪ್ಪುನಗ ಈ ಕಂಬಲ ತೂಪುನ ಭಾಗ್ಯ ಇಜ್ಜಂದ ನೈಕ್ ಮಾತೆರೆಗಳ ಇಂದೊಂದು ಭಾಗ್ಯ ತಿಕ್ಕಾಡು ಪನ್ಪುನ ನೆಲೆಟ್ ಇನಿ ಬ್ರಿಜೇಶ್ ಅಣ್ಣೆ ಐನು ನೇತೃತ್ವಡು ಮಾತೆರೆಗಳ ಒಂಜಿ ಸವಿ ಆಯ್ನ ಒಂಜಿ ವೀಕ್ಷಣೆಗೆ ಅವಕಾಶ ಮಂತ್ಕೊರ್ನ ಇನ್ನ ತಂಡ ಈರೇಗ್ ಪೂರೆರೆಗ್ಲ ಎಡ್ಡೆವಡು ಈ ಕಾರ್ಯಕ್ರಮ ಯಶಸ್ವಿಯಾಡು ಭಗವಂತೆ ನಾನಾತಿ ಕೆಲಸ ಮಲ್ಪುನ ಯೋಗ ಭಾಗ ಅವಕಾಶನೋ ಅನುಗ್ರಹ ಮಲ್ಪಡು ಪಂಡದು ಬತ್ತಿನಕ್ಲೆಲ ಬಿನ್ನಿರಾದ ವೇದಿಕೆ ಹಿಡಿತನ ಮಾತ ಗಣ್ಯರೇಗಳ ವಂದಿಸತಿ ಎನ್ನ ರಡ್ಡು ಪಾತೆರ ಉಂಡವೆ. ಧನ್ಯವಾದ. ಎಡ್ಡಪ್ಪದ ಪಾತೆರಗ್ ಕೆಬಿಯಾತ ಸೊಲ್ಮೇಲು ಇರಗೆ. ಮಂಗಳೂರಿನ ನಗರಟ್ ಹಲವಾರು ಬೈಲ್ ಇತ್ತ ಇತ್ತೆಲ್ಲ ಪುದರಂಚೆನಿಂಡು ಬಾರ ಬೈಲ್ ದೇರೆ ಬೈಲ್ ಕುಂಜತ್ ಬೈಲ್ ಕೊಡಿಯಾಲ್ ಬೈಲ್ ಇತ್ತನ ಬೈಲ್ ಕಂಡ ಮಾತ ಇತ್ತನ ಮಹಾನಗರ ಪಾಲಿಕೆಡು ಇನ್ನು ಭಾರಿ ಎತ್ತರದ 14 ಮಾಳಿಗೆದ ಕಟ್ಟಡ ನಮಕ್ ತೋರ ತಿಕ್ಕೊಂಡು ಕಮಲಡ್ ದಪ್ಪನ ಇನ್ ತೋರ ತಿಕ್ಕುಜಿ ಅಂಡ ಆ ಇರ್ಲಿನ ಪೊರ್ಲುಡು ಸಾಂಕದನ ಇರ್ಲಿನ ಪಾರ್ನ ತೋರ ತಿಕ್ಕೊಂಡು ಅವು ನಮ್ಮ ಮಂಗಳೂರದ ಕಂಬಳಡೆ. ಏರ್ಬತ್ತೆ ರಾಮಕರೆಕೆ ರಾಮ್ ವಾ ರಾಯ್ ಶೀತಲ ಆಗರೆ ರೂಪಾ ರಾಜೇಶ್ವರನ ಅಡ್ಡಪಲ್ಲದ ಜತಿಯರ್ಲು. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ವರನ ಅಡ್ಡಬಲ ಇದಿರ್ಲು ಜತ್ತಿರ್ಲು ಇಪ್ಪತ್ತಕರ ಕೇರಳ ಬತ್ತೀರಾ ಏರ್ಲೆಜ್ಜಿ. ಆ ಸಾಲ್ದರ್ಲ ಎತ್ತಾನೆ ಏರ್ಲೆಜ್ಜಿ ಬಂದ ಸಾಲ್ದರ್ಲ ಬಲೆ. ಸಾಲ್ದರ್ಲ ಎತ್ತಾನೆ. ಅಣ್ಣ ನಾವರ್ದ ಮನ ಸಾಲ್ದರ್ಲ ಬಲೆ ಕರತಲ ಬಲೆ ಇರವೈಲ್ ಪಾಣಿಲ ಅಡ್ಡಬಲದ ಮೂಜಿ ಸಾಲ್ ಮಾತ್ರ ಇಬ್ಬರು ಮೂಜಿ ಮಾತ್ರ ಚಾನ್ಸ್ ಇಬ್ಬರು ಬಲೆ ಇರವೈಲ್ ಪಾಣಿಲಲ್ಲ ಮಂಗಳೂರು ಶಕ್ತಿನಗರದಾಗ ಬಲೆ ಸುರತ ಸಾಲ್ದರ್ಲ ಬಲೆ ಬರೋಡೆ ಇರುವೈಲ್ ಪಾಣಿಲ ಬಹಳ ಹುಷಾರಿಲ್ಲ ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲ ವೃಂದದಲ್ಲಿ ಬರೋಣ. ಆ ಬರೋಡು ಅಣ್ಣ ಬಲೆ ಬಲೆ ಸುರತ ಸಾಲ್ದರ್ಲ ಬಲೆ ಕರತಲ ಬಲೆ ಇದು ಬೆರಿಕೆ ನಾವೆಲ್ಲ ಸಾಲಣ್ಣ ಹಾ ನಾವೆರ್ದ ಮಲ್ಲರ್ಲಿನ ಇರುವ ಸಾಲ 14 ಸಾಲದ ಬೆರಿಕೆ ನಾವೆರ್ದ ಇಲ್ಲಿರ್ಲಿನ ಸಾಲ್ಗೆ ತಯಾರಾವಡು ಅಣ್ಣ ನಿಶಾನದಲ್ಲಿ ಪೊಲ್ಲರತ ಸಾಲದಾಗಲಿ ಬರ್ತಿರತ್ತೆ ಸಾಲ್ದಕ್ಲು ಜರಿತ ಕಣಪಲ್ಲ ಬರೋಡೆತ್ತ ಅಣ್ಣ ಸಾಲ್ದಕ್ಲು ಬಲೆ ಕರತಲ ಬಲೆ ಸುರತ ಸಾಲ್ದಗಳು ಲೋಟಸ್ ಬಿಲ್ಡರ್ಸ್ ಸುಧಾಕರ್ ಶೆಟ್ಟಿ ಬರ್ತಾರಾ? ಸುಧಾಕರ್ ಶೆಟ್ಟಿ ಆತರಿಗೆ ಬರ್ತಾರೆ. ಒಟ್ಟಿಗೆ ಜೊತೆಯಾತಾರೆ ಮೂಜಿ ಮಿನಿಟ್ ಜೊತೆ ಕಾಪರಜಿ. ಉದ್ಯಮಿಲು ಮಂಗಳೂರು ವಿಭಾಗದ ಒಂಜಾತಿ ಮಲ್ಲ ಉದ್ಯಮಿನ ನಿಲೆಟ್ಟಿ ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಇರುವಿಕೆಯನ್ನು ಗುರುತಿಸವನ್ನ ಒಂದು ಕರೇರಿ ಪೇರಿದಾಗ ಬಲೆನಾ ಕರೇರಿ ಪೇರಿದಾಗ ಬಲೆ ಸುಧಾಕರ್ ಶೆಟ್ಟರ್ ಅಡ್ಡಪಲಾಯ್ದ ಮುಗುರಡಿ ಚಾನ್ಸ್ ಗಿಡ ಬರ್ರೆ ಈಗ ಆ ತಾರೀಕು ಪೋಡು. ಪ್ರವರ್ತಕರು ಇರ್ನ ಇರುವಿಕೆಯನ್ನು ಗುರುತಿಸಿ ಮತ್ತೆ ಅಡ್ಡನಿಗ್ಲಿ ಗಿಡ ಬಜಾರ್ ನಮ್ಮ ಎನ್ನೊಂದು ನಾವರ್ದ ಬಲ್ಲ ಚಾನ್ಸ್ ಗಿಡ ಬಾ. ಲಕ್ಷ್ಮಣ ಜೋಡಿಕರೆ ಕಂಬಳಕೂಟಗೆ ಅಡ್ಡಪಲಾಯ್ದ ಎದುಕೊನುವ. ಎಲ್ಲನಾಗ್ಲಿ. ಅನಿಲ್ ಶೆಟ್ಟರ್ ಅಮರ್ ಕನ್ಸ್ಟ್ರಕ್ಷನ್ the ತುರಣ ಅನಿಲ್ ಕರಡಿ ಶೆಟ್ಟರ್ ಪೆರ್ಮಲ್ಪಿಗೆ. ಎಂಕಲ್ನ ಕಂಬಳಕೂಟಕ್ಕೆ ಜೊತೆಯಾತಾರೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ ನೇತೃತ್ವದ ಕಂಬಳಕೂಟಡೆ ಇರ ಇರುವಿಕೆಯನ್ನು ಗುರುತಿಸಾದೆ ಅತ್ಯಂತ ಗೌರವಪೂರ್ವಕವಾದ ಎದ್ಕೊನ್ವ. ಅಣ್ಣ ಸಾಲದಗಳು ಬಲೆ ಕರೆತಾರೆ ಬಲೆ. ವಾಮಂಜೂರು ರವೀಂದ್ರ ಮತ್ತು ಶೆಟ್ಟಿ ಉಳಿದೊಟ್ಟು ವಿಶೇಷವಾಯಿನಂಚಿನ ಅಭಿಷೇಕ್ ಸಂಘಟಕರು ನವೀನ್ ಚಂದ್ರ ಬೇತೆ ಬೇತೆ ರಾಮ ಕರೆ. ವಿಭಾಗಡ್ ಸೇರೊಂದು ಸಂಘಟನಾತ್ಮಕವಾದ ಉಪನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆತಾರೆ ಇರುವಿಕೆಯನ್ನು ಗುರುತಿಸೋದು ಮುಖ್ಯ ರಾಮಸುವರ್ಣರನ್ನ ಕನಪಲಾಯಿಸಲು ಲಕ್ಷ್ಮಣ ಕರಟಿ ಅಣ್ಣ ನಾವರ್ದ ಮಲ್ಲ ಸುರತ ಸಾಲದಗಳು ಬಲೆ ಕರೆತೊಲೆ ಬಲೆ. ಜಗದೀಶ್ ಆಲ್ವಾ ಭಾರತೀಯ ಬಲೆ. ಜನತಾ ಪಾರ್ಟಿದ ಪ್ರಮುಖರು ಇರ್ನ ಇರುವಿಕೆಯನ್ನು ಮಂಗಳೂರು ಗುರುತಿಸಾದೆ ಶಕ್ತಿನಗರದ ಬಲೆ. ಮಂಗಳೂರು ಮಂಡಲದ ಅಧ್ಯಕ್ಷರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದೆ ಎಡಮನೆ ವರ್ಷದ ಏ, ರಾಮ ಕನಪಲಾಯ್ದ ಲಕ್ಷ್ಮಣ ಬರ್ತಾರಾ? ಜೋಡುಕರೆ ಕಂಬಳ ಕೂಟದ ಜೊತೆಯಾದರೆ ಅತ್ಯಂತ ಗೌರವಪೂರ್ವಕವಾದ ಮಂಗಳೂರು ಕಂಬಳದ ಯಶಸ್ಸಿದ ಒಟ್ಟುಗೀರನ್ನು ಇರುವಿಕೆಯನ್ನು ಗುರುತಿಸಾದ ಬೊಕ್ಕೆಡೆದುಕೊಳ್ಳುವ ಕನಪಲಾಯಿಸಲು ಲಕ್ಷ್ಮಣ ಚೂರು ಕರಟಿ. ವೇದಿಕೆ ದೈತು ಚೂರು ವ್ಯಾಲ್ಯೂಮ್ ಕಮ್ಮಲ್ ವರಣ ಇಂತೆ ವಾಲ್ಯೂಮ್ ಅಂತ ಬೋರ್ಡ್ ಕಮ್ಮಿ. ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲದಿರ್ಲು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಹಾ. ಕನಪಲದ ಬರ್ಪೇಟ ರಡ್ನೇ ಸುತ್ತುಗಾಗ್ಲಿ ನಡಿಜತ್ತಿರ್ಲು ಗಿಡಾರೊಂಡು ಆ. ಜಲ್ದಿ ಬರೋಡಾಗ್ಲಿ. ದಯಾನಂದ ಹಲೋ. ಕೊಟ್ಟು ಓ ಇರುವೈಲು ಪಾಣಿಲದ ಭಾರತೀಯ ಜನತಾ ಪಾರ್ಟಿ ಬರ್ತೀರಾ? ಪ್ರಮುಖರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಎಡಮನೆ ಎದುರುದಾಗಿ ವರ್ಷದ ಬರೋಡು. ರಾಮ ಮಂಗಳೂರು ಲಕ್ಷ್ಮಣ ಶಕ್ತಿನಗರ ಜೋಡುಕರೆ ರಚನಾ ಕಂಬಳ ಮಹೇಶ್ ಜೋಗಿ ವಕೀಲರು ಬಂದರೆ ಬರೋಡು. ಅಂಚನೆ ರಡ್ನ ಸಾಲದಕ್ಕಲ ತಯಾರಿಪ್ಪಡು ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ಟರ್ ನೆರ್ಲುಲ ಏತು ಕಂಟಾಯ ಗೊತ್ತು ನಿರಂಜನ್ ಜೈನರ್ ನೆರ್ಲು ಅಣ್ಣ ನಿಕಲ್ ತಯಾರಿಪ್ಪಡು. ರೆಡಿ ಪಡು. ಹಾ. ನಾಬೆರ್ದ ಮಲ್ಲರನ ಸಾಲು ಸುರಾತ್ರಣ ನಾಬೆರ್ಲ ನಾಬೆರ್ದ ಮಲ್ಲರನ ಯಶಮಾನ ಗಮನಿಸೋಡು ಚೂರು ತಡ ಮಲ್ಪರ್ಲೈಕಿ ಮೂಜಿ ಮಿನಿಟ್ తెచ్చి ಗಂತಡು ಕಾಪುಜ. ವಾಮಂಜೂರು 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 ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ. ಅಣ್ಣ ಬರ್ತಾರ ಮಂಗಳೂರು ಶಕ್ತಿನಗರ. ಮನೆಯವ್ರು ಎಡ್ಡೋಡಿ ಕಾಣ ಹಾ. ರಾಮಸುವರ್ಣನ ಕನಪಲಾಯಿಸಲು ಲಕ್ಷ್ಮಣ ಕರಟುಲ. ನಿಡ್ಡೋಡಿ ಖಾನ ರಾಮಸ್ವರ್ಣರ್ನ ಕನಪಲದಿರ್ಲು ರಾಮ ಕಟ್ತಾರ ಒಂದುಲ್ಲೆ. ಅಣ್ಣ ಮಂಗಳೂರು ದಕಲು ಮಂಗಳೂರು ಶಕ್ತಿನಗರ ದಕಲು ನಿಡ್ಡೋಡಿ ಕಾಣ ರಾಮಸುವರ್ಣನ ಕನಪಲಾಯಿಸಲು ನಿಡ್ಡೋಡಿ ಕಾನ ರಾಮಸ್ವರ್ಣರ್ನ ನಿಡ್ಡೋಡಿ ಖಾನ ಅಣ್ಣ ನೀರ್ದ ಟ್ಯಾಂಕ್ ಇದೆ ಅಲ್ಪ ಮೋನಪ್ಪೇರು ಒಂಜಿ ಲೈಟ್ದ ವ್ಯವಸ್ಥೆ ಮಲ್ದಾರ ಆರ್ ಕೆ ಮೋನಪ್ಪೇರು. ಅಣ್ಣ ಸಾಲದಕಲು ಬರ್ತಾರ ಒಂಜಿ ಲೈಟ್ ಬಾಳಣ್ಣ. ಹಲೋ ಓ ವಿಜಯನ ಎಕಡದ ಬಕ್ಕಲ್ ಎತ್ತ ಪಣಂದುಂಡು ದಾನಿಂದ. ಇರುವೈಲು ಪಾಣಿಲದಕಲು ಬತ್ತೇರು. ಸರಿ. ಮಂಗಳೂರು ಶಕ್ತಿನಗರದಕಲು ನನ್ನಲ್ಲ ಬತ್ತಿಜಿರುತ್ತೆ. ಅಣ್ಣ ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರು ಒಂದದಾಗಲಿ ಮೂಜಿ ಮಿನಿಟ್ ನಿಗ್ಲೇನು ಕಾಪು ಅಣ್ಣ ಈಜಿನ ಕರೆತಿರ್ಲಿನ ಬುಡ್ಕ ಅಂದ. ಅಣ್ಣ ನಾವರ್ದ ಮಲ ಸುರತ ಸಾಲದಕಲು ವಕೀಲರನ್ನ ಸಂಘದಾಗಲಿ ಆಕ್ಚುಲಿ ಕೋರ್ಟ್ದ ಟೈಮಿಂಗ್ಸ್ ಆಗಲಿ ಹಾಜರಾಮನಾಗ್ಲಿ ಮೊಗುಲ್ ಫೋನಾಗ ತಡ ಅಂಡ ಮೊಗುಲ್ನ ಏರ್ನ ಕೇಸ್ ಇದೆ ಅಂತಂದ್ರೆ I ಜೈಲಿ ಬೋಬ್ನ ಗ್ಯಾರಂಟಿ ಅಂತ ತಡ ಪರ ಇಜ್ಜಿ ಜಡ್ಜಿ ಆಗ್ಲಿನ ಕಾಪುಜೇರು ವಕೀಲರು ಅಗಲಿನ ಕೇಸ್ ಹೊರತಿಗೆ ಎತ್ತುವೇರು 11 ಗಂಟೆ 11 ಗಂಟೆ ರೆಡಿ ಇಪ್ಪುವೇರು. ಅಣ್ಣ ಅಂತ ಇರುವೈಲು ಅಗಲ್ನ ಪಾಣಿಲದಕಲು ಬತ್ತಾತಂಡು. ರಚನಾ ಮಹೇಶ್ ಜೋಗಿ ವಕೀಲರು ಬಂದದಾಗಲಿ ಬರಡು ಅಣ್ಣ ಮೋನಪ್ಪೇರೆ ಅವರ ಮೋನಪ್ಪೇರೆ ಇಡ ಬತ್ತ ಡೆಡ್ಡ ಅಣ್ಣ ಬಲೆ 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 ಸಾಲದಕಲು ಅಣ್ಣ ನಿಗಲ್ ಬಿಡ್ಪಾರ ನಾರಾವಿ ದಕಲು ಏರ್ ಬಿಡ್ಪೇರೆ ಅಣ್ಣ ನಿಗಲ್ ಬರ್ಪಾರ ನಾರಾವಿ. ಹಲೋ ಓ ಬೋ ಬೋ ಏರ್ಲಿ ರೀ ಒಂಜಿ ನಿಮಿಷ ಅಡ್ಡ ಬಲೆ ದಕಲು ಬರ್ತೀರಿ ಬಿಡ್ಪಾರ ಬಲೆ ಬಲೆ ಬರ್ತಾರ ಅಡ್ಡ ಬರದಾಗಲಿ ಈ ಕಡೆ ಪನ್ಯತೆ ಚಾನ್ಸ್ ಗಿಡ ಬೇಟ ಜಲ್ದಿ ಗಿಡ ಹೊಡಾಗ ಚಾನ್ಸ್ ಇದೇ ಟೈ- ತಯಾರತ್ತೆ ಮಕ್ಕಳು ಕರೆಕ ಬತ್ತಿಜಿರತ್ತೆ ವಿಜಯಣ್ಣ ಏರೇ ಸುರತ ಸಾಲದಕಲು ಮಂಗಳೂರು ಅಡ್ಡ ಬಲದ- ನಗರದಕಲು ದಾದ ಪಾತಿರುವರಣ್ಣ ಇರಿ ಅಡ್ಡ ಬಲ ಇದಾಗಲಿ ನಾ ಚಾನ್ಸ್ ಗಿಡ ಅವ್ರ ಬಾಕಿ ಇತ್ತು ನಂಗೆ ಗಿಡ ಬೇಟ ಗಿಡ ಗಿಡ ಹೊಡು ಪನ್ಯ ಈಜಿನ ಆಗಲಿ ಗಿಡ ಬಿಜಿನ ಎನ್ನುವ ನಮ್ಮ ಸಾಲು ಶುರು ಮಲ್ಪಕಂದ್ ಬನ್ನಿ. ಅಂದ್ ಸಾಲು ಸುರು ಮಲ್ಪರತ್ತೆ ಇರುವೈಲ್ ಪಾಣಿ ಬತ್ತ ಗಂತಡು ಉಂಚುದಾತಂಡು ಅಂದೆ. ರೆಕಾರ್ಡ್ ಬೇಕಲ್ಲ ಎತ್ತೊಂದು ಅಕುಲು ನನ್ನಲ್ಲ ಬತ್ತಿಜೇರಿ. ಬತ್ತಿಜೇರಿ ನನ್ನ ಬತ್ತಿನ ಇರ್ಲು ನನ್ನ ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದರಗಲಿ ಬಲೆ. ನಾವೆರ್ದ ಮಲ್ಲರ್ನಾಗ್ಲಿ ನೀವು ಸಾಲು ಬತ್ತೋಡ ಆ ತರಕ್ ಬೋಡು. ಸಾಲದಕುಲು ಬಲೆ ಅಂಚನ. ನಿಗ್ಲಿ ಒಂಜಿ ನಿಮಿಷ ಕರರಿ ಪೇರಿ ಮಲ್ಪದ. ಹಾ. ಕರರಿ ಪೇರಿ ಮಲ್ಪ ಮಲ್ಪ ಒಂಜಿ ಮಿನಿಟ್ ಒಂಜೇ ಮಿನಿಟ್ ಕರರಿ ಪೇರಿ ಮಲ್ಪ ನಿಗ್ಲು ಒಂಚೂರು ಪಿರ ಒಪ್ಪರಣ್ಣ ಒಂತೆ ಪಿರೊತ್ತಿ ಆಟ ಒಂತೆ ಅಲ್ಪ ತಗಲ ಪಿರೊತ್ತಿಲ್ಲ ಅಂದೆ. ಹಲೋ. ಪಲ್ಲೆ. ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಗ ಜೊತೆಯಾತರು. ಬೆಳ್ತಂಗಡಿ ಭಾಗದ ಬಡವೆರ್ನ ಕನನೀರು ಒಚ್ಚುನಂಚಿನ ಮಮಲ್ಲ ಒಂಜಿ ಕಾರಣಿಕದ ಕ್ಷೇತ್ರ ಆರಿಕೋಡಿ ಚಾಮುಂಡೇಶ್ವರಿ ಕ್ಷೇತ್ರದ ಧರ್ಮದರ್ಶಿಲು ಅವೇತೋ ಜನ ಬುಳಿತೊಂದು ಬತ್ತಿನಂಚಿನ ಬಡವರಿಗೆ ಕನ್ನನೀರದ ಬದುಕಿತ್ತನಂದಾಂಡ ಸುಖದ ಜೀವನ ಮಂಜೋಟದಾಗಲಿ ನಮ್ಮನ ಜಿಲ್ಲಾಧಿಕಾರಿನಾಗಲಿ ಸಂಸದರನಾಗಲಿ ವೇದಿಕೆ ಇಡಲ್ರಣ್ಣ ಒಂಚೂರಾಗಲಿ ಕಂಬಳ ತೂಪುನಂಚಿನ ಅವಕಾಶ ನಿಗ್ಲಿ ಮಲ್ತ್ಕೊರು. ದಯಮಲ್ತದೆ ಒಂದು ವಾಲಂಟಿಯರ್ನಾಗಲಿ ಇರಲಾರೆ ವಾಲಂಟಿಯರ್ನಾಗಲಿ. ಆರಿಕೋಡಿ ಧರ್ಮದರ್ಶಿಲು ಇರುವಿಕೆಯನ್ನು ಗುರುತಿಸಾದೆ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಗೆ ಅತ್ಯಂತ ಗೌರವಪೂರ್ವಕವಾದ ಇರೇನೆ ಮೋಕೆಡೆ ಎದುಕೊಂದು ಸಂಸದರನ ಕಮಲ ಮಂಗಳೂರು ಆತ್ಮೀಯವಾದ ಎದುಕೊನ್ವ ದಯದೀದಿ ಸ್ವಯಂ ಸೇವಕ ಮಿತ್ರರ ವಿನಂತಿ ಮಲ್ದೋನು ಅಲ್ಪ ಮಂಜೊಟ್ಟಿಡಿ ಸುಮಾರು ಜನ ಮೊಬೈಲ್ ಪತ್ತೊಂದು ಉಂತೊಂದೆರಣ್ಣ ದಯದೀದಿ ದಾಖಲೆನ ಒಂಚೂರು ಬಾರಿ ಕಾಡಬಿಡ್ಲೆ ಒಂಚೂರು ಬರಿಕ್ ಬಲ್ಲಿ ಒಂತೆ ಬರಿಕ್ ಗೌರವಾನ್ವಿತ ಶಾಸಕರ ಸಂಸದರನಕಲೆ ಮಾತ ಕಾರ್ಯಕ್ರಮನ ವೀಕ್ಷಣೆ ಸಹಕಾರ 8ನೇ ವರ್ಷದ ಕಾರ್ಯಕ್ರಮದಲ್ಲಿ 8ನೇ ವರ್ಷದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ನೇತೃತ್ವದಲ್ಲಿ ನಡೆಯುವಂತಹ ಕಂಬಳಕೂಟದಲ್ಲಿ ಜೊತೆಯಾಗಿದ್ದೀರಿ. ಮಂಗಳೂರಿನ ಭಾಗದಲ್ಲಿ ಒಂದಷ್ಟು ಸಂಸದರಾಗಿ ಅಭಿವೃದ್ಧಿಯನ್ನ ಮಾಡಿಕೊಂಡು ಬರುವಂತಹ ಸಂಸದರಿಗೆ ಸಾಥ್ ನೀಡುವಂತಹ ಜೊತೆಗೆ ಈ ಭಾಗದಲ್ಲಿ ಗೌರವಾನ್ವಿತ ಪೊಲೀಸ್ ಕಮಿಷನರ್ ಆಗಿರುವಂತಹ ಅನುಪಮ ಅಗರ್ವಾಲ್ ಹಾಗೂ ಕುಟುಂಬ ನಮ್ಮ ಜೊತೆಗೆ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನ ಗುರುತಿಸಿ ಗೌರವಿಸಿ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡರ ನೇತೃತ್ವದಲ್ಲಿ ನಡೆಯುವಂತಹ ಈ ಕಂಬಳಕೂಟ ಮಂಗಳೂರು ಕಂಬಳೋತ್ಸವಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಅನುಪಮ ಅಗರ್ವಾಲ್ ಪೊಲೀಸ್ ಕಮಿಷನರ್ ಹಾಗೂ ತಮ್ಮ ಕುಟುಂಬವನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಹಲೋ ಸಾಲದಲ್ಲಿ ಬರ್ತಾರಾ? ಒಂದೇ ಒಂಜಿ ಮಿನಿಟ್ ಎಂಗ್ಲ ಕರೆದಿ ಪೇರು ಮಲ್ತೊಂದುಲ್ಲ ಒಂಜಿ ಮಿನಿಟ್ ದಲೈ ತಯಾರಾಂಬು. ಇರುವೈಲು ಪಾಣಿಲ ಬಾಡ ಪುಷ್ಪರನ್ನ ರಡ ನಂಬರ್ ತರಲು ರಾಮ ಕರೆಡ್. ಸರಿ. ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲ ವೃಂದದ ಕಲರ್ಲು ಲಕ್ಷ್ಮಣ ಕರೆಡ್. ರಡ್ಡು ನಿಮಿಷದ ಪುರುಸೊತ್ತು ಕೊರ್ಲೆ ಕರೆದಿ ಪೇರಿಗೆ. ಹಲೋ ಎಡಮನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರ ಕಮಲಾಡೆ ಬಲ್ಲಮಲ್ಲ ವಿಭಾಗದ 20 ಜಾತಿಯರ್ಲು ಪಾಲ್ಪಡೆಯೊಂದುಲ್ಲರಣ್ಣ ಸುರೂತ ಸರ್ತಿನ ಸಾಲೆ 16 ಜಾತಿಯರ್ಲಿಗೆ ಒತ್ತೆ ಎಡಮ ಜಾತಿಯರ್ಲಿಗೆ 4 ಸಾಲ್ ಒತ್ತೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನ ನಂಬರ್ದರ್ಲಿಗೆ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಭುಜನ ನಂಬರ್ದರ್ಲಿಗೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರರ ಭುಜನ ನಂಬರ್ದರ್ಲಿಗೆ ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜರ್ ರಡ್ಡ ನಂಬರ್ದರ್ಲಿಗೆ ಕೋಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟರ ಭುಜನ ನಂಬರ್ದರ್ಲಿಗೆ ಕೊಳಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ ಭುಜನ ನಂಬರ್ದರ್ಲಿಗೆ ಕೊಳಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ ರಡ್ಡ ನಂಬರ್ದರ್ಲಿಗೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನರ್ಲಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ಡ ನಂಬರ್ದರ್ಲಿಗೆ ಅಲ್ಲಿಪಾದ ದೇವಸ್ಯ ಭಟರು ವಿಜಯ ವಿ ಕೋಟ್ಯಾನ್ರಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದರ್ಲಿಗೆ ಸಾಲೆತ್ತೂರು ಕೊಡಂಗೆ ರಾಮ ಚಿರಂತನ್ ರೈಗ್ಲೆಗ್ ಸಾಲೆ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ಗಳ ಕೇಳಕಾಶಿಪಟ್ನ ಸಿನಾನರೆಗ್ಲ ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಭುಜನ ನಂಬರ್ದರ್ಲಿಗ್ಲ ಕೂರ್ನಾಡುಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರಿಗ್ಲ ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ 2ನೇ ನಂಬರ್ದರ್ಲಿಗ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ರೆಗ್ಲ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದರ್ಲಿಗ್ಲ ಕೂಡೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ 2ನೇ ನಂಬರ್ದರ್ಲಿಗ್ಲ ರಾಯ್ ಶೀತಲಗರಿ ಕೇಳಕಾಶಿಪಟ್ನ ಪದವ್ ಕರ್ನಾಟಕ ಎ ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಮಾಳ ಆನಂದ ನಿಲಯ ಬಿ ಮಂಗಳೂರು ಅಶೋಕನಗರ ವಿಜಾರ್ ಪ್ರಸಾದ ನಿಲಯ ಬಿ ಕೂಳೂರು ಪೊಯ್ಯೇಲು ಬಿ ಕರೆದೆಪ್ಪರ ಬರಡು. ನಾವೆರ್ದ ಮಲ್ಲೆರನ ಸಾಲದವರಿಗೆ ನಾವೆರ್ದ ಎಲ್ಲರನ ಸಾಲು, ನಾವೆರ್ದ ಎಲ್ಲರನ ಸಾಲದವರಿಗೆ ಬಲ್ಲುದ ಮಲ್ಲೆರನ ಸಾಲ್. ವೇದಿಕೆದ ಎದುರು ಬ್ಯಾರಿಕೇಡ್ ಪಾಡದ ಇರುವೈಲು ಪಾಣೆಲ ಬಾಡ ದಯದೀದ ಬ್ಯಾರಿಕೇಡ್ ನೇಲೋಚನ ಮಂಗಳೂರು ಶಕ್ತಿನಗರ ರಚನಾ ಕಂಬಳ ಅರ್ಧ ಮಹೇಶ್ ಐನಾತೆ. ಜೋಗಿ ವಕೀಲರ ವೃಂದದ ಕಲ್ನೆರ್ಲು ಎಲ್ಲ ಬೊಲ್ಪು ಮುಟ್ಟ ಲಕ್ಷ್ಮಣ ಕಂಬಳ ಕರೆಗೆ. ಉಂಡು. ಬ್ಯಾರಿಕೇಡ್ ಅವು ಜನಕ್ಲೆಗ್ ಅಂಚಿಂಚಿ ಪೋಯರೆಗ್ ಬಂಗಾಪುಡು ಮಂಗಳೂರು ಪನ್ಪುನೆಕ್ ಬಜಾಲ್ ದಕಲೆ ಪಾಡ್ದು. ಇದು ಕಂಠ ಇರ್ ಗೊತ್ತಲ್ಲ ಕುಲ್ಲೊಚ್ಚನ್ನ ಇರೆಗೆ ಪನ್ಪು. ತಯಾರಿಪಡು ಆಯ್ತಾ ಬರೀ ಇದನ್ನ ಬೇಡದ ಗೊತ್ತು ಸತೀಶ್ ಅಂಗಿದ ಪುದರ್ ದೆತ್ತು ಪನೊಡ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನರ್ಲು ದಯದೀದ ಐಕ್ ಹೊರಗೊಚ್ಚಿ ಅಂಚನೆ ಆ ಮಂಜೊಟ್ಟಿ ಡುಪ್ಪುನಕಲ ದಯದೀದ ಆ ಜೋಕ್ಲೆ ಪೂರ ಪತ್ತೊಂದುಲ್ಲೇರು ಸಂಘಟಕರು ಅತನ ಸ್ವಯಂ ಸೇವಕ ಮಿತ್ರರು ದಯದೀದ ಅಕ್ಲೆ ನನ್ ಚೂರು ಅಲ್ಪ ಲಕ್ಕವ್ರು. ಹಲೋ ಓ ಬನ್ಲೆ ಬಿಡ್ಬಾವಲತೆ ಒಂದು ಸೆಕೆಂಡ್ ಬುಟ್ಪಾಡಿ ಬುಟ್ಪಾಡಿ ಬುಟ್ ದಯದೀದ ಸ್ವಯಂ ಸೇವಕರ ವಿನಂತಿ ಮಲ್ತೊನ ಮಂಜೊಟ್ಟಿಡಿ ಆ ಎರು ಪತ್ತು ನಕಲ ಅತ್ತಂದೆ ಬೇತೆ ಏರ್ಲ ಅಲ್ಪ ಉಂತೊಚ್ಚನ್ನ ದಯದೀದ ಅಕ್ಲೇನು ಆ ಮಂಜೊಟ್ಟಿಡ್ದ ದೂರ ಕಡಬಿಡುವಂತೆ. ಮಂಜೊಟ್ಟಿಡು ಎರು ಪತ್ತು ನಕಲ ಅತ್ತಂದೆ ಬೇತೆ ಏರ್ಲ ಉಂತೆರೆಜ್ಜಿ ದಯದೀದ ಅಕ್ಲೇನು ಅಲ್ಪಡ್ದು ಕಡಬಿಡು. ದಯಕೇಂಡ ಶಾಸಕರು ಸಂಸದರು ಅಂತ ಮಲ್ಲ ಮಲ್ಲ ಒಂದ್ second, ಒಂದ್ second. ಗಣ್ಯಾತಿ ಕನೆಪಲ ಗಣ್ಯರು ಸ್ವಲ್ಪ. ಕಂಬಳನೆ ತೂವೊಂದುಲ್ಲೆರ್. ತೂವೊಂದುಲ್ಲೆರ್. ದಯದೀದ್ ಎಂಕಲ್ ಒಂದ್ ಒಟ್ಟುಗು second, ನಿಕ್ಲು ಸಹಕಾರ ಕೊರಡು. ವಾವ್ ವಾವ್ ನಾವೇರ್ದ ಮಲ್ಲೆಲ್ಲ ಸಾಲು ಪ್ರಾರಂಭ ಒಂದುಂಡು ಅದೇ ಅನ್ನೊಂದು ಸುರೂತ ಸರ್ತಿದ ಸುರೂತ ಸಾಲ ಅಲ್ಲಿ ಬ್ಯಾರಿಕೇಡ್ ಹೊರಗೊಚ್ಚಿ ನಾವೇರ್ದ ಮಲ್ಲೆಲ್ಲ ಸಾಲದ ಬೇಕು ನಾವೇರ್ದ ಎಲ್ಲೆಲ್ಲ ಸಾಲು ಹಾ ನಾವೇರ್ದ ಎಲ್ಲೆಲ್ಲ ಸಾಲದ ಬೇಕು ಬಲ್ಲದ ಮಲ್ಲೆಲ್ಲ ಸಾಲು ಹಾ ಬಲ್ಲದ ಮಲ್ಲೆಲ್ಲ ಸಾಲದ ಬೇಕು ಬಲ್ಲದ ಎಲ್ಲಿಯ ಹಾ ವ್ಯವಸ್ಥೆ ಒಂದುಂಡು ಬಲ್ಲದ ಮಲ್ಲಗಲೇ ಕರೆಂಟ್ ನಿರ್ಣಯ ಮಲ್ಪರ್ಲೆ ಎತ್ತಿದ್ದೇರೆ. ಹಾ ಬುಡ್ರಗಾನ ಪಲ್ಲೆ ಪನ್ಕ ಪನ್ಕ ಹಾ ನಿಖಲ್ ತಯಾರಿಪ್ಪು ಎಂಕುಲ್ ತಯಾರಲ್ಲ ಹಾ, ನಾಯರ್ ಕೊಡ್ತು ಮಾತ್ರ ತಯಾರಾದಾತನ್. ಭಾಗವಹಿಸನು ಉಪ್ಪತ್ತರ ಜೊತೆ ನಾವೇರ್ದ ಮಲ್ಲ ವಿಭಾಗದ ಸುರುತ ಸುತ್ತ ಸುರುತ ಸಾಲಿಗೆ ಕರೆಕ್ಟ್ ತಯಾರ ಒಂದಲೇರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ನಾವೇರ್ದ ಮಲ್ಲ ರಡ್ನೇ ನಂಬರ್ ರಾಮ ಕರೆಕ್ಟ್. ಮಂಗಳೂರು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ. ವಕೀಲರ ವೃಂದದ ಲಕ್ಷ್ಮಣ ಕರೆಕ್ಟ್. ಹಲೋ ಹಾ ಬುಡ್ಪಲೆ ರತ್ನಾಕರ್ ಬುಡ್ರಾಗೆ ರಾಮಕರಡಿ ಇರುವೈಲ್ ಪಾಣಿಲ ಲಕ್ಷ್ಮಣ ಕರೆಕ್ಟ್ ಮಂಗಳೂರು ಶಕ್ತಿನಗರ. ಬಲ್ಲದ ಮಲ್ಲ ವಿಭಾಗದ ನಾಲ್ ಸಾಲದ ಎಡಮ ಜೊತೆ ಎಲ್ಲ ಯಜಮಾನರಾಗ್ಲಿ ಅಣ್ಣ ಕರೆ ನಿರ್ಣಯ ಮಲ್ಪರಬಲೆ ನಾವೇರ್ದ ಮಲ್ಲಲ್ಲಿ ಸಾಲದ ಬೆರಿಕ್ ನಾವೇರ್ದ ಎಲ್ಲೆಲ್ಲನೆ ಸಾಲು ನಾವೇರ್ದ ಎಲ್ಲೆಲ್ಲನೆ ಸಾಲದ ಬೆರಿಕ್ ಇರುವ ಸಾಲದ ಬೆರಿಕ್ ನಿಗಲ ಬಲ್ಲ ಮಲ್ಲ ಉಂತಲೆ ಉಂತಲೆ ಉಂತ ಹೊಡತ್ತ ಉಂತಲೆ ಪಿರ ಮಲ್ಪೆರಜ್ಜಿ ಇಂದ ಕರ್ತ ಇಜ್ಜಿ ಪಿರ ಮಲ್ಪೆರನೆ ಇಜ್ಜಿ ಪಿರ ಮಲ್ಪೆರಜ್ಜಿ ಅವು ದಾಯ ಪಿರ ಮಲ್ಪನ ನೀವು ಅಡೆ ಮುಟ್ಟ ದಾಯ ಪತ್ತೊಂಬರು ಮೂಲೆ ಅಂತ ಜಾರ್ಲು ಅಲ್ತಾರೆ ನನಗೆ ಹೊನ್ನಾರ ಇಜ್ಜಿ ಮುಲ್ಪನೆ ಗಂಟದ ಬುಡ್ಪನೆ ಉಂಟಲ್ಲ ಅಡೆಗೆ ದಾಮಣ್ಣ ನನ್ನ ದಪ್ಪರಜ್ಜಿ ಬಕರ್ ದಪ್ಪರಜ್ಜಿ ಅಲೆ ಇರುವೈಲ್ ಪಾಣಿಲದಾಗ ರಾಮಕರಡಿ ಮಂಗಳೂರು ಶಕ್ತಿನಗರದಾಗ ಲಕ್ಷ್ಮಣ ಕಟ್ಟ ಅಣ್ಣ ಫೋಟೋಗ್ರಾಫರ್ಸ್ ಒಂದ ನೀವು ಹಿಂದೆ ಬರಬೇಕು. ರಾಮ ಕರೆತ್ತ ಅಣ್ಣ ಯಾವ ರಾಮ ಕರೆತ್ತ ರಾಮ ಕರೆಟ್ ಬತ್ತನ ಅಣ್ಣ ಪತ್ಲೆ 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 ರಾಮ ಕರೆಟ್ ಬತ್ತನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ರಡನೇ ನಂಬರ್ದರ್ಲು 12-10. ಬಲೆ ಮಂಗಳೂರು ಬಜಾರ್ ದಕ್ಕುಲ್ಲ ಐದು ಗಂಟೆ ಆಯ್ತಲ್ಲ ಬಲೆ. ಕಂಬಳಕೂಟದ ಜೊತೆಯಾತರು ಯಶಸ್ವಿಯಾದ 7 ವರ್ಷ ಸತತವಾಯಿನಂಚಿನ ಬಂಗಾರದ ಭೂಮಿ ಗೋಲ್ಡ್ ಪಿನ್ ಸಿಟಿ ನಡತೊಂದಿಪ್ಪನಂಚಿನ ಕಂಬಳಕೂಟಡ್ ಎಂಕಲೊಟ್ಟುಗು ಜೊತೆಯಾದ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಡ್ ಮಂಗಳೂರು ಕಂಬಳದ ನಮ್ಮ ಕಂಬಳಡು ಕಂಬಳೋತ್ಸವಡ್ ಪಾಲ್ಪಡಿತಾರೆ. ದಿವಂಗತ ರತ್ನ ಮಾಧವ ಶೆಟ್ಟಿ ವೇದಿಕೆಡು ಎಂಕಲ್ನೊಟ್ಟುಗು ಪಾಲ್ಪಡಿತಾರೆ. ಸಭಾಲೇಸದ ಮಲ್ಲ ಗುರ್ಕಾರ್ಮೆಯನ್ನು ವಹಿಸಾವನ್ನಾರು ಮಂಗಳೂರು ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು doctor K Prakash Shetty CMD MRG groups ಗೌರವಾಧ್ಯಕ್ಷರು ಮಂಗಳೂರು ಕಂಬಳ ಸಮಿತಿ ಇರ್ನ ಇರುವಿಕಿರ್ಲ ಇರೇನು ಅತ್ಯಂತ ಗೌರವಪೂರ್ವಕವಾದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟ ಒಟ್ಟುಗು ಕಂಬಳಕೂಟದ ಸಮಿತಿದ ಪರವಾದ ಬತ್ತಿನ ಮಾತ ಕಮಲಾಭಿನ ಅಭಿಮಾನಿಲನ ಪರವಾದ ಗೌರವಪೂರ್ವಕವಾದ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರನ್ನು ಅತ್ಯಂತ ಗೌರವಪೂರ್ವಕವಾದ ಕಾರ್ಯಕ್ರಮ ಎದುಕೊಂಡು ಒಂದು ಜೋರಾಯಿನ ತಾಟಿ ಕೊರದು ಮಲ್ಲ ಒಂಜಿ ಈ ಸಿಟಿಟ್ ಕಂಬಳನ ಮಲ್ಪರೆ ಜಾಗೆ ಕೊಡ್ತೀನಿ ಅಂಚಿನ ಪುಣ್ಯಾತ್ಮೇರೆ ಇನಿ ಈತ ಪುರ್ಲದ ಕಂಬಳ ಆವಡುದಿತ್ತನಂದಾಂಡ ಜಾಗದ ಅವಕಾಶ ಅವಶ್ಯಕತೆ ಈ ಅವಶ್ಯಕತೆಯನ್ನು ಕೊರದು ಸತತವಾದ ಎಡಮನೆ ವರ್ಷಗಳ ಈ ಪೊರ್ಲುದ ಕಂಬಳನ ನಡಪಾಯರ ಎಂಗ್ಲೆಗೆ ಬಹುಮುಖ್ಯ ಅಂಗವಾದ ಜಾಗೆಯನ್ನು ಕೊಡ್ತಿನಾರು doctor K Prakash Shettar CMD MRG groups ಇರನ ಇರುವಿಕೆಯನ್ನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ಇನ್ನಿತ ಪ್ರೀತಿ ಜಿಂಜಿದು ಮಾತೆರ್ನ ಪರವಾದ ಆತ್ಮೀಯವಾದ ಕಾರ್ಯಕ್ರಮ ಗಿರೇನೆ ಎದ್ಕೊನುವ. ಉದ್ಯಮಿಲು ಬಾಲಕೃಷ್ಣ ಕೊಟ್ಟಾರಿ ಎಂಗಲ್ನೊಟ್ಟಿಗೂ ಜೊತೆಯಾತರು ಇರ ಇರುವಿಕೆಯನ್ನು ಗುರುತಿಸಾದು ಕಂಬಳ ಕೊಟ್ಟಗೆ ಮೊಕ್ಕೆಡೆದುಕೊನುವ ಅಂಚನೆ ಕೃಷ್ಣಪ್ಪ ಪೂಜಾರಿ ಗೋಕರ್ನಾಥ ಸೊಸೈಟಿದ ಪ್ರಮುಖರು ಇರನ ಇರುವಿಕೆಯೆಲ್ಲ ಗುರುತಿಸಾದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊನುವ. ಮಂಗಳೂರುದವರು ಈ ಯುವ ಉದ್ಯಮಿ ಉದಯ್ ಎಂಕಲ್ನೊಟ್ಟಿಗೂ ಕಂಬಳಕೂಟದ ಜೊತೆಯಾತರ ಇರ ನಿರ್ವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊನುವ ಪ್ರೀತಿ ಜಿಂಜಿದೆ ಸ್ವಾಗತ ಮಲ್ತನುವ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ರಾಮ ಕರೆಕ್ಟ್. ಅಣ್ಣ ಮಂಗಳೂರು ಅಶೋಕನಗರದಾಗಲಿ ಬರಡು, ರಾಯಿ ಶೀತಲದಾಗಲಿ ಬರಡು, ಬಲ್ಲದ ಮಲ್ಲು ವಿಭಾಗದ ಕರೆ ನಿರ್ಣಯ ಮಲ್ಪರ. ಮಂಗಳೂರು ಅಶೋಕನಗರ ರಾಯಿ ಶೀತಲ. ವಿದ್ಯನ್ನ ಪಲ್ಲೆ ಒಂಜಿ ಕೋಲಾರದ ಸಂಸದರುಳ್ಳೇರು ಒಂಜಿ ಶುಭಾಶಯ ರಡ್ಡು ಒಂಜಿ ಪೊರ್ತಾತೆ. ಸರಿ ಕನಪಲ ಇದೇರ್ಲು ದಾಲ ಮಣಿ ಜಾರು ಪಾತೇರ್ನಾಗ ದಾಲ ಪಾತೇರು. ಕೋಲಾರದ ಸಂಸದರು ಈ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿದ್ದೀರಿ. ಕೋಲಾರದ ಲೋಕಸಭಾ ಕ್ಷೇತ್ರದ ಸಂಸದರು, ಮಂಗಳೂರಿನ ಸಂಸದರು ನಡೆಸುವಂತಹ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದಲ್ಲಿ ಜೊತೆಯಾಗಿದ್ದೀರಿ. ಶುಭಾಶಯದ ನುಡಿಗಳಿಗಾಗಿ ವೇದಿಕೆ ಮಲ್ಲೇಶ್ ಬಾಬು ಸಂಸದರು, ಕೋಲಾರ ಲೋಕಸಭಾ ಕ್ಷೇತ್ರ. ಎಲ್ಲರಿಗೂ ತ್ರಿಶಾಲ್ ಕೆ ಪೂಜಾರಿ ಕಣಪಳ ಇದೆ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಕಣಪಳ ಇದೆ. ಎಲ್ಲರಿಗೂ ನಮಸ್ಕಾರ. ಮಂಗಳೂರು ಕಂಬಳ ಏನೋ ಒಂದು ಕಾರ್ಯಕ್ರಮ ನೀವು ಆಯೋಜಿಸಿದ್ದೀರಾ. ಸೆಷನ್ಸ್ ನಡೆಯುವಾಗ ನಮ್ಮ ಅಣ್ಣ ರಾಯಿ ಶೀತಲದ ಬಲಣ್ಣ ಬಲ್ಲದ ಮಲ್ಲು ವಿಭಾಗದ ಕರೆ ನಿರ್ಣಯ ಮಲ್ಪ ರಾಯಿ ಶೀತಲ ಚೌತ ಅವರು ನನ್ನ ಕರೆದ್ರು, ಬಂದು ಒಂದ್ಸತಿ ನೋಡ್ಕೊಂಡು ಹೋಗಿ ಅಂತ. ಬಹಳ ಖುಷಿ ಆಗ್ತಾ ಇದೆ ಇಲ್ಲಿ ಇಂತಹ ಒಂದು ಕಾರ್ಯಕ್ರಮ ಆರ್ಗನೈಸ್ ಮಾಡಿದ್ದೀರಾ ಅಂತ. ಏನು ಒಂದು ನಮ್ಮ ಆರ್ಟ್ ಕಲ್ಚರ್ ಅಂತ ಏನು ಒಂದು ಉಳಿಸ್ಕೋಬೇಕೋ ಅದಕ್ಕೆ ಒಂದು ನಾಂದಿಯಾಗಿ ಕ್ಯಾಪ್ಟನ್ ಅವರು ಮತ್ತು ಅವರು ತಂಡದವರೆಲ್ಲ ಮಾಡ್ತಾ ಇದ್ದಾರೆ. ನಿಮಗೆಲ್ಲ ಶುಭವಾಗಲಿ ಅಂತ ಹೇಳ್ತೀನಿ. ಮತ್ತು ನಿಮಗೆ ಇಲ್ಲಿ ಏನು ಒಂದು ಯುವ ಸಂಸದರು ಸಿಕ್ಕಿದ್ದಾರೆ, ಡೆಲ್ಲಿಯಲ್ಲಿ ಏನು ವಿಚಾರಗಳು ಮಾತಾಡೋವಾಗಲೂ ಕ್ಯಾಪ್ಟನ್ ಅವರು ಮಾತು ಭಾಳ ಹೇಳ್ತಾ ಇರ್ತಾರೆ ಎಲ್ಲ ಮಂತ್ರಿಗಳು ಎಲ್ಲ. ನಿಮಗೆ ಇಂತಹ ಒಂದು ಸಂಸದರು ಸಿಕ್ಕಿರೋದು ಅದೃಷ್ಟ ಅಂತ ಹೇಳಕ್ಕೆ ಇಷ್ಟಪಡ್ತೀನಿ. ಯಾಕಂದ್ರೆ ನಾನು ಮಂತ್ರಿಗಳ ಜೊತೆ ಮಾತಾಡಕ್ ಹೋಗ್ತೀವೋ ಅವಾಗ ಹೇಳ್ತಾ ಇರ್ತಾರೆ ಯುವಕರು ನೀವು ನೀವು ಮತ್ತೆ ಕ್ಯಾಪ್ಟನ್ ಅವರು ಬೇರೆ ಇನ್ನೊಂದು 2-3 ಜನ ಸಂಸದರನ್ನ ಹೆಸರುಗಳು ಹೇಳ್ತಾರೆ. ಆದರೆ ಕ್ಯಾಪ್ಟನ್ ಅವರು ಬಹಳ ಕಾಳಜಿಯಿಂದ ಕೆಲಸ ಮಾಡ್ತಾರೆ. ನ್ಯಾಷನಲ್ ಹೈವೇ ಆದರೂ ಆಗಲಿ, ರೈಲ್ವೇಸ್ ಆದರೂ ಆಗಲಿ ಬಹಳ ಗಲಾಟೆ ಮಾಡ್ತಾರೆ ನಮ್ಮ ಕೇಂದ್ರ ಮಂತ್ರಿಗಳು. ನ್ಯಾಷನಲ್ ಹೈವೇ ಮತ್ತು ರೈಲ್ವೇಸ್ದು ಇದಾಗೆ ಆಗಬೇಕು ಅಂತ ನಾನು 2-3 ಸತಿ ಹೋದಾಗ ಜೊತೆಯಲ್ಲಿ ಅವರು ನನ್ನ ಜೊತೆ ಬಂದಿದ್ದರು. ಇಂತಹ ಒಂದು ಯುವ ಸಂಸದರು ನಿಮ್ಗೆ ಸಿಕ್ಕಿದ್ದಾರೆ, ನೀವು ಉಳಿಸ್ಕೋಬೇಕು ಅಂತ ಹೇಳ್ತಾ ನಾನು 2 ಮಾತು ಮುಗಿಸ್ತಾ ಇದ್ದೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಹಲೋ, ನಾವೆರ್ದ ಮಲ್ಲೆಲೆನ ಸಾಲದ ಬೆರಕು, ನಾವೆರ್ದ ಎಲ್ಲಿ ಸಾಲು, ನಾವೆರ್ದ ಎಲ್ಲಿ ಸಾಲದ ಬೆರಕು, ನಾ ಬಲ್ಲುದ ಮಲ್ಲೆಲೆನ ಸಾಲು, ಬಲ್ಲುದ ಮಲ್ಲೆಲೆನ ಸಾಲದ ಬೆರಕು, ಬಲ್ಲುದ ಎಲ್ಲಿ ಸಾಲು ಅಂದ್ ಐನ ಬೆರಿಕು ಕೂಡ ನಾವೆರ್ದ ಮಲ್ಲೆಲೆನ ಸಾಲು. ಜೊತೆಯಾಗಿದ್ದೇವೆ, ನಿಮ್ಮ ಮಾತುಗಳಿಗೆ ನಾವುಗಳು ಆಭಾರಿಗಳು. ನಿಮ್ಮ ಸಹಕಾರ ಕೂಡ ನಮ್ಮ ಸಂಸದರ ಜೊತೆ ಇರಲಿ ಎನ್ನುವಂತ ಆಶಯದೊಂದಿಗೆ ನಿರ್ಗಮಿಸ್ತಾ ಇದ್ದೀರಿ. ಮಲ್ಲೇಶ್ ಬಾಬು ಕೋಲಾರದ ಲೋಕಸಭಾ ಕ್ಷೇತ್ರದ ಸಂಸದರು, ತಮಗೆ ಹೃದಯ ಸ್ಪರ್ಶಿ ಧನ್ಯವಾದವನ್ನ ಅರ್ಪಿಸುತ್ತೇವೆ. ನಮ್ಮ ಜೊತೆಗೆ ಜೊತೆಯಾಗಿದ್ದೀರಿ. ವೇದಿಕೆಗೆ ಆಗಮಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತೇನೆ. ಕಿರಣ್ ಚಂದ್ರ ಪುಷ್ಪಗಿರಿ ಉದ್ಯಮಿಗಳು, ಬೆಂಗಳೂರು, ತಾವುಗಳಿದ್ದೀರಿ. ದಯವಿಟ್ಟು ತಾವುಗಳು ವೇದಿಕೆಗೆ ಬಂದು ಆಗಮಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತೇವೆ. ಹಲೋ, 2 ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಾಗಿ ಈ ಪೊರ್ತುಗು ನಮ್ಮನೊಟ್ಟಿಗೂ ಸೇರೊಂದುಲ್ಲೇರೆ ಬಾರಾಡ್ಬೇಡಿ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳಕೂಟನ ಬಾರಿ ಯಶಸ್ವಿ ಮಲ್ತದೆ. ಆಯ್ತಾ ವ್ಯವಸ್ಥಾಪಕರೈನ ಡಾಕ್ಟರ್ ಜೀವಂದ್ರ ಬಳ್ಳಾಳ್ರು ಈ ಪೊರ್ತು ಬರ್ತದೆ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಂಬಳಕೂಟ ಪಾಲ್ಪಡೆಯೊಂದುಲ್ಲೇರೆ ಅಂದೆ ಅರೆಗೆ ಈ ಕಮಲಕೂಟದ ಪರವಾದ ಯಜಮಾನರ ಪರವಾದ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದಲ್ಲ. ನಾರೇ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ವೆಹಿಕಲ್ ಬೋಳ್ಯಾರ್ ಮೊಗಲ ಅಡ್ಡಪಲಾಯ್ದ ಚಾನ್ಸ್ ತೆರಲು. ನಾರೇ ಗುತ್ತು ಕುವೆತ್ತ ಬೈಲು 12.96 12.96. ಏರ್ಪೋರ್ಟ್ the CO ಆದಿಪ್ಪದಂಚಿನ ಮುಖೇಶ್ sir ಎಂಕಲ್ ನೊಟ್ಟಿಗೂ ಜೊತೆಯಾದಿತ್ತಾರೆ. ಇವರನ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಂಬಳಕೂಟದ ಲೇಸಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಅತ್ಯಂತ ಗೌರವಪೂರ್ವಕವಾದ ಎದ್ಕೊನುವ. ಏನ್ ಬರ್ತಾರೆ ಅಡಿಗೆ ಅಣ್ಣ? 5 ಗಂಟೆ ತಕ್ಕಲು ಬಲ್ಲಿ ಆಮೇಲೆ 5 ಗಂಟೆ ತಕ್ಕಲು ಬಲ್ಲಿ ಇಲ್ಲ. ನಾರಾವಿ ಯುವರಾಜ್ ಜೈನ್ ಅಭಿಮಾನಿ ಬಳಗ ವಕೀಲರ ಸಂಘ ಮಂಗಳೂರು ಮಕ್ಕಳ 1ನೇ ನಂಬರ್ ಆಟ ಬಲ ಓದ್ತಾ ಇಲ್ಲೋ. 12.26 12.26. ವಿದ್ಯಣ್ಣ ಪಲ್ನೆ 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 8ನೇ ವರ್ಷದ ಸಂಸದರನ್ನ ಕಂಬಳಡಿ ಈ ಸರ್ತಿ ವಿಶೇಷವಾದ ಬೊಲ್ಪುಗ ಜೋಕ್ಲೆಗ್ ಡ್ರಾಯಿಂಗ್ ಸ್ಪರ್ಧೆ ಪುರ ಮಲ್ಲ ಇದೆ ಬೈಯಾಗ ದಾದ ಮಲ್ಪೊಡೊಂದಕ್ಕೆ 8ನೇ ವರ್ಷದ ವಿಶೇಷವಾದ ಡಿಸೆಂಬರ್ 5 ನಮಕ್ ವರ್ಷದ ಕಡೆಯತ ಶನಿವಾರ ನಮಕ್ ಬರ್ಪಡುವುದು. ಅಂಚಾದ ಕಂಬಳಕೂಟದ ನಮ್ಮ ವೇದಿಕೆದ ಎಡತ್ತ ಪೊಡಿಟ್ಟು ಬಾರಿ ಪೊರ್ಲುದ ಒಂದು ಒಂಜಿ ಫುಡ್ ಫೆಸ್ಟ್ ಆವುದುಂಟು. ನಾವಿರೋದು ಎಲ್ಲಿಯೋಡು ಒಂಜಿ ಅಡ್ಜಸ್ಟ್ಮೆಂಟ್ ಈರೆಗೆ ಪನ್ ಈರೆಲ್ಲ ಒಂಜಿ 11 ಪೊಡಿಗೆ ದಯಗನ್ ಕೇಳ ಒಂಜಿ ಫುಡ್ ಫೆಸ್ಟ್ ಆವೊಂದುಂಡು. ವಿಶೇಷವಾದ ವೆಜ್ ಇಲ್ಲ ನಾನ್ ವೆಜ್ ಇಲ್ಲ ಬೋಡೈನಾಥ್ ನಮಕ್ ಮುಲ್ಪ ಫುಡ್ ಫೆಸ್ಟ್ ವ್ಯವಸ್ಥೆನ ಮಲ್ದೆ. ಎಡಮನೆ ವರ್ಷದ ಸಂಸದರನ ಕಂಬಳಡಿ ಈ ಸರ್ತಿ ವಿಶೇಷವಾದ ಒಂಜಿ ಫುಡ್ ಫೆಸ್ಟ್ ನ ಆಯೋಜನೆ ಮಲ್ದ. ಐನ್ ದಯದೀದ್ ಬತ್ತಿನ ಮಾತ ಕಂಬಳಾಭಿಮಾನಿಲು ಪೋದು ಐನ್ ಗಮ್ಮತ್ ದೆತ್ತೊಂದು ದುಡ್ಡು ಕೊರಡು ದೆತ್ತೊಂದು ಐನ್ ವಿಶೇಷವಾದ ಐನ್ ಮಾತೆರ್ಲ ಸ್ವೀಕಾರ ಮಲ್ತ ನೋಡು. ಎಂಕ್ಲೆಗ್ ಒಂಜಿ ಆ ತಂಡದಕ್ಲೆ ಎಂಕ್ಲೆಗ್ ಒಂಜಿ ಲೆಪ್ಪೋಲೆ ಕೊಡ್ತೇರೆ. ಆ ಲೆಪ್ಪೋಲೆನ ಇರೇ ಕೊರ್ರ ಪಂಡೇರೆ ಇರೇಗೆಲ್ಲ ಕೊಡ್ತಾ ಈರೊಂಜಿ ಜನಕ್ಲೆ ಒಂಜಿ ಕೊಡ್ತು. ಕಂಬಳಗ್ ಬರ್ಪುನ ಕಡಿಬಾಕಿಲ್ಡೆ ಬಾರಿ ಪೊರ್ಲುದ ತಿಂಡಿ ತಿನಸ್ತ ವ್ಯವಸ್ಥೆ ಮಲ್ದೆ ಉಂಡು ಉಂಡು ಒಂಜಿ ಗಳಿಗೆ ಪೋದು ಪುರ್ಸೋತಾನಗ ಪುರ್ಸೋತ್ ಮಲ್ದದು ಅಂದ್ ಎಡ್ಮನೆ ವರ್ಷದ ಈ ಕೂಟದ ಒಂಜಿ ರುಚಿ ಎಂಚ ಉಂಡು ಒಂದು ಬಂದು ಅಂದ್ ಕಂಬಳದ ರುಚಿ ಮೂಲ ತೂದು ಗೊತ್ತಾಪುಂಡು ಅಲ್ಪ ಪೋಯ್ಬಿಟ್ಟು ಬಾಯಿ ರುಚಿ ಚೂರು ತಿಂದದು ಗೊತ್ತಾವ ಅಂದ ಅಂದ್ ಅವೆಕ್ ಕೊಡದು ಎಂಗಳೋಡು ಮಾತಿರ್ಲ ಬತ್ತನ ಕಂಬಳಾಭಿಮಾನಿಲು ಅಂತ ಮಲ್ತನ ಒರಿ ಅಂದ ಲೆಕ್ಕ ವ್ಯವಸ್ಥೆ ಆಂಡ ಸೈಯತ್ತೀರಿ ನಮಕ್ ಎಂಕ್ಲೆಗ್ ಒಂಜಿ 10-12 ಗಂಟೆಗೆ ಮುಗಿನೆಡ್ಡೆ ಎಂಕ್ಲೆ ಒಂಜಿ ಆಸೆ. ಆರ್ಕೆದ ಮೋನಪ್ಪೆರ ಆ ತಾರೀಕಲ ವರ ಪೋಡು ಈ ತಾರೀಕಲ ವರ ಬರಡು ಕರೆಕ್ಟ್ ತಾರೊಂದು ಮಂಗಳೂರು ಬಜಾರ್ ಶೈಲೇಶ್ ಶೆಟ್ಟರ್ ಲಕ್ಷ್ಮಣ ಕರೆಕ್ಟ್ ಇದು ಕಂಟ ಕೂತು ನಿರಂಜನ್ ಜೇನ್ರಲ್ಲೂ ರಾಮ ಕರೆಕ್ಟ್ ಸುಧಣ್ಣ ನಾವಿರ್ದು ಎಲ್ಲಿ ವಿಭಾಗ ಒಂಜಿ ಒರ್ಮುನೆ ಸಾಲು ಐನು 15 ಮಲ್ಪುಡು ಗಂಜಿ ಅಡ್ಜಸ್ಟ್ಮೆಂಟ್ಗೆ ನನ್ನ ದಯದಿದ್ದು ಎಲ್ಲ ಯಜಮಾನ್ ನಗಲು ಗಮನಿಸಲಿ ಅಡ್ಜಸ್ಟ್ಮೆಂಟ್ ಏತ್ ಪೊರ್ತುಗ್ ಮಲ್ಪೋಡು ಬನ್ನಗ ಕರೆ ನೀರ್ನೆ ಮಲ್ಪುನ ಕಡೆ ಮಲ್ಪೋಡು ನಿಗಲು ನಿಗಲ್ನ ಏರು ಏರು ಗಿಡ್ತೊಂದುಲ್ಲೇರು ನಿಗಲೇಗೆ ಗೊತ್ತು ಎಂಗ್ಲೇ ಗೊತ್ತು ದಯದಿದ್ದು ಗಮನಿಸಲಿ. ಬಂದಿರುವಂತ ಎಲ್ಲ ಕಂಬಳಾಭಿಮಾನಿಗಳೇ ನಿಮಗೊಂದು ಸೂಚನೆಯನ್ನು ಕೊಡ್ತೇವೆ. ವೇದಿಕೆಯ ಎಡಬದಿಯಲ್ಲಿ ವಿಶೇಷವಾಗಿ ಈ ವರ್ಷದ 8ನೇ ವರ್ಷದ ಸಂಸದರ ಕಂಬಳೋತ್ಸವದಲ್ಲಿ ಫುಡ್ ಫೆಸ್ಟ್ ಅನ್ನ ಆಯೋಜನೆ ಮಾಡಿದ್ದೇವೆ. ವಿಶೇಷವಾಗಿರತಕ್ಕಂಥ ತಿಂಡಿ ತಿನಿಸುಗಳನ್ನ ಆಯೋಜನೆ ಮಾಡಿದ್ದಾರೆ. ಎಲ್ಲ ಸಂಘಟಕ ಮಿತ್ರರು ನಿಮಗೆ ಆಮಂತ್ರಣವನ್ನ ನೀಡಿದ್ದಾರೆ. ಬಂದಿರುವಂತಹ ಎಲ್ಲ ಕಂಬಳಾಭಿಮಾನಿಗಳು ಆ ಫುಡ್ ಫೆಸ್ಟ್ ನಲ್ಲಿ ಸಹಕಾರವನ್ನ ನೀಡಬೇಕು ಎನ್ನುವಂತಹ ಆಶಯದೊಂದಿಗೆ ಇದು ನಿಮಗೆ ಆಮಂತ್ರಣ. ವಿದ್ಯನ್ನ ಇರ್ಲ ಪೋಲಿ ಒಂಚೂರು ಇತ್ತ ಪುರ್ಸೊಜ್ಜಿ ಬೊಕ್ಕ ಬೊಕ್ಕ ಪೋಲೆ ಇರ್ಲ ಇರೆಗೊಂಜಿ ಫ್ರೀ ಕೊರ್ಪೇರು ನಮ್ಮ ಎರಡು ಜನ ಇರೆಗೊಂಜಿ ಫ್ರೀ ಕೊರ್ಪೇರು. ಸುನಿಲ್ ಶೆಟ್ಟಿ ಸುನಿಲ್ ಆಚಾರ್ಯ ಬಕ್ಕ ನಿತಿನ್ ಶೆಟ್ಟರ್ ಉದ್ಯಮಿಲು ಎಂಕಲ್ನ ಎಡಮನೆ ವರ್ಷದ ಕಂಬಳ ಕೊಟ್ಟಡೆ ಜೊತೆಯಾತರು ಗೌರವಪೂರ್ವಕವಾದ ಎಡಮನೆ ವರ್ಷದ ಕಂಬಳೋತ್ಸವಗ ಆತ್ಮೀಯವಾದಿ ಎದ್ಕೊನುವ. ಈ ಸಾಲದ ಬೇರೆ ಬೋಳದ ಗುತ್ತದಾಗಲ ಅನಂತಾಡಿದಾಗಲ ತಯಾರಿ ಪಡೋಣ. ಎಂಆರ್ಪಿಎಲ್ ಸಂಸ್ಥೆದ ಸುದರ್ಶನ್ ಜಿ ಎಂಕಲ್ನೊಟ್ಟಿಗೂ ಜೊತೆಯಾತರ ಇರುವಿಕೆಯನ್ನು ಗುರುತಿಸದೆ ಎಡಮನೆ ವರ್ಷದ ಕಂಬಳೋತ್ಸವಗ ಆತ್ಮೀಯವಾದ ಎದುಕೊನುವ ಸುನಿಲ್ ಆಚಾರ್ ಬೊಕ್ಕ ನಿತಿನ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೂ ಜೊತೆಯಾತರ ಇರನ ಇರುವಿಕೆಯನ್ನು ಗುರುತಿಸದ ಆತ್ಮೀಯವಾದ ಎದುಕೊನುವ. ಬಲಿ ಲೆತ್ತೊಂದು ಲೆತ್ತೊಂದು ನೀವು ಬಲಿ ನೀವು ಬಲಿ. ಶೋಭಾ ರಾಜೇಶ್ ಕಾರ್ಪೊರೇಟರ್ ಇಂಕಲ್ನೊಟ್ಟಿಗೂ ಜೊತೆಯಾತರು ಎಡಮನೆ ವರ್ಷದ ಕಂಬಳೋತ್ಸವ ಡೇರೇನ ಆತ್ಮೀಯವಾದ ಎದುಕೊನುವ. Sudanna ಮೋಣಪ್ಪೇರ ಅಂಚಿ ಬತ್ತೀರ ಅವಿನಿ ಮೋಣಪ್ಪೇರ ಸರಿ ಮಲ್ತೊಂದುಲ್ಲೆರ್. ಆರ್ನ ಅಲ್ಪದಾದ ಅರವಡೆ ಇಡೆ ಬರಡು. ಪೋಡು. ಚೂರು ತಡ ಆಯ್ತಾ ಸುದಣ್ಣಂದು? ಸುಧಣ್ಣ ಕೊಡ್ತಾ ಇದ್ಯಾ? ಒಂಚೂರು ರೂಲ್ಸ್ ಒಂಚೂರು ಪೋಕ ಮುಟ್ಟುದು. ಅಂದ ನಮ್ಮ ಕಾನೂನು ಒಂಚೂರು ಪೋಕ ಮುಟ್ಟುದುಂಡು. ಅದು ಜತ ಭತ್ತರಜ್ಜಿ ಅಂತ ವಿಷಯ ಅಂದ್ರೆ ದಣಿಯ ಒತ್ತಡತ್ತೆ ಅಂಚಿನ ಒಂಜಿ ಪರಿಸ್ಥಿತಿ ಆತು. ಅಂಚಿನ ಪರಿಸ್ಥಿತಿ ಆತ್ರ ಇರುಜಿ. ಹ್ಮ್ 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 ಅಂಚ ಪಿರಮ್ ಅಲ್ಪರಜ್ಜಿ ಅನ್ನ ಆತ್ ಸರ್ತಿ ಎಂಚಿನ ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವದ ನಡಪುನಂಚನೆ ಕಂಬಳಕೂಟದ ಜೊತೆಯಾತರು. ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಅಧ್ಯಕ್ಷರು ಗೌರವಾನ್ವಿತ ಚಂದ್ರ ಶೆಟ್ಟರ್ ಇರ್ನ ಇರುವಿಕೆಯನ್ನು ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸಾದ ದಿವಂಗತ ರತ್ನಮಾಧವ ಶೆಟ್ಟಿ ವೇದಿಕೆಡೆ ಪ್ರೀತಿ ದಿಂಜಿದೆ ಕಮಲಕೂಟದ ಪರವಾದ ಆತ್ಮೀಯವಾದ ರಾಗ ಬಣ್ಣಗ ಪಂತದ ನಾನು ಬಾರಿ ಬಂಗುಡು ಅಂತಾಯ ಅಂದು ದಯ ಬಣ್ಣಗ ಮಕ್ಕಳು ಸೆನ್ಸರ್ ತಗಲು ಪನನ್ ಉದ್ಯಮಿಲು ನಮಕ್ ಮುಂದುವರಿಸಾರ ಸಾಧ್ಯ ಇಜ್ಜಿ. ಕಡಬದ ಅಜಿತ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರು. ಇರ್ನ ಇರ್ನ ಇರುವಿಕೆಯನ್ನು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ. ಸರಿ ಎಂಗಲ್ ತಯಾರು. ಕುಮಾರಿ ಅಶ್ವಿನಿ ಕಾರ್ಕಳ ಸಮಾಜ ಸೇವಕಿಯರ ಎಂಕಲ್ನೊಟ್ಟಿಗೂ ಜೊತೆಯ ತರ ಇರೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ. ಗಣೇಶ್ ಶೆಟ್ಟರ್ ಉಪಸ್ಥಿತಿ ಉಳ್ಳರು. ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ. ವಜ್ರಾಕ್ಷಿಪಿ ಶೆಟ್ಟರ್ Taluk panchayat ಮಾಜಿ ಅಧ್ಯಕ್ಷರೇ ರೈರ್ವಿಕಿನ ಗುರುತಿಸಾದ ಆತ್ಮೀಯವಾದ ಎದುಕೊನುವ ಪುಷ್ಪರಾಜ್ ಶೆಟ್ಟಿ ಚೇಲಾರು ಇರೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮ ಎದುಕೊನುವ ನವದುರ್ಗ ಬಸ್ದ ಮಾಲಕಿರು ಸುಭಾಷ್ ರೈ ಇರ್ನ ಇರುವಿಕೆಲ್ಲ ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮ ಆತ್ಮೀಯವಾದ ಎದುಕೊನುವ ವೇದಿಕೆದ ಎದುರುದ ಪಾರ್ದಿನ ಆ ಬ್ಯಾರಿಕೇಡ್ ನೇಲೋಚನ್ನ ಒಂಜಿ ರಡ್ ಸರ್ತಿ ಪನ್ಪಲ್ಲೆತ್ತದೆ ಅಂಗಿದ ಪುದರ್ ಪನ್ಪ ದಯದೀದ್ ಆ ಮಾಣಿ ಸಾಗುದಕ್ಲು ದಯದೀದ್ ಐಟ್ ಒಂಜಿ ಹೊರಗೊಚ್ಚನ್ನ ಸುಮಾರು ಸರ್ತಿ ಪಂಡ ಅವು ಏತ್ ಬಗ್ಗದ ಕೇಂದಂಡ ಒಂಜಿ ಗಂಟೆ ಇತ್ತೆ ಏಳಾಯಿದೆ ಹತ್ತಾದಾಗ ವೇದಿಕೆ ಬರ್ಬೋದು. ಶಿವರಾಜ್ ಉದ್ಯಮಿಲು ಎಂಕಲ್ನೊಟ್ಟಿಗೂ ಜೊತೆಯಾತಾರೆ ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಡು ಎಂಕಲ್ನೊಟ್ಟಿಗೆ ಜೊತೆಯಾತಾರೆ ಇರುವಿಕೆನೆ ಗುರುತಿಸಾದ ಕಾರ್ಯಕ್ರಮ ಆತ್ಮೀಯವಾದ ಎದುಕೊನುವ. ಸುಧಾಕರ್ ಶೆಟ್ರೆ ಓ ಬಲ್ಲೆ ದಾನೆ ಬಂಡ್ಪೀರಿ ದಾದ ಏತ ನಿರ್ಮಲ ಗೊತ್ತಾಯ್ತು ಮಂಚಿ ನೆರ್ಪನ್ ಕೊಡ್ಚಿ ನೆರ್ಪನ್ ಕೊಡ್ಚಿ ಹಾಕ್ಲಿಕ್ಕೆ ಜವಾಬ್ದಾರಿ ಉಂಟು. ಅವಿತ್ತಲ್ಲ ಈತ ತಡ ಮಲ್ಪೇರ. ಬೊಕ್ಕ ಸುರೇಶ್ ಶೆಟ್ಟರ್ ಹಿಂದೂ ಯುವ ಸೇನದ ಉಪಾಧ್ಯಕ್ಷರೇ ಇಡೀ ಸಭೆ ಇರುವಿಕೆಯನ್ನು ಗುರುತಿಸದ ಆತ್ಮೀಯವಾದ ಅರ್ಧ ಎರಡನೇ ಗಂಟೆ ವರ್ಷದ ಬೊಕ್ಕ ಕಮಲೋತ್ಸವವಾಗಿ ಒಂಜಿ ಒಂಜಿ ಮೊಕ್ಕಿಡೆ ಕಟ್ಟಲು ಮತ್ತು ಎದುಕೊನುವ. ಪರಿಸ್ಥಿತಿ ಬೋಧನತೆ ಬಿಡ್ಪೇರ ಹಲೋ ಅಣ್ಣ ಬ್ಯಾರಿಕೇಡ್ ನೇಲು ಚನ್ನ ಬ್ಯಾರಿಕೇಡ್ ಕರ್ಬ ಮುಟ್ಟೊಂದೇ ಇಪ್ಪೊಡೊಂದು ಇತ್ತಂಡ ಆಗ್ಲಿಕ್ಕೆ ಕೆಲವುದಾಗ್ಲಿ ಕರ್ಬ ಮುಟ್ಟು ದಯದೀತಿ ನೆಗಲಿ ಆಯ್ತ ಮಿತ್ತು ನೆಗಲು ಹೊರಗೊಡ್ಚಿ ಕಮಲ ಮುಗ್ಗಿನಟ ಒಂಜಿ ಬೋಡಮ್ಮ ಬ್ಯಾರಿಕೇಡ್ದ ಮಿತ್ತು ಕುಲ್ಲುನು ಬ್ಯಾರಿಕೇಡ್ ಉರಗ್ಗದ ಕುಲ್ಲುನು ಆಯ್ತ ಮಿತ್ತೆ ಒಂಚೂರು ನಿಗಲ ಆಲೋಚನೆ ಮಲ್ಪಲೆ ಬೋಡು ನಮ್ಮ ಕಮಲ ಮುಗ್ಗಿನಟ ನಿಗಲೆ ಟೇಬಲ್ದ ಮಿತ್ತು ಉತ್ತುದಾರಣ್ಣ ಕೆಲವು ಪೊಂಜೋನಕಲೆಗೆ ಅಲ್ಪ ಗ್ಯಾಲರಿದ ವ್ಯವಸ್ಥೆನ ಮಲ್ದ ಅಡ್ ಒಂತೆ ಆಂಜೋನಕಲ ಬರ ತೋಜುವೆರಿ ಯಾನೆ ಎಕ್ಕಡ್ ನಿಗಲೆಗೆ ಪಂಡೆ ಮೂಡ್ತಾರೆ ಬುಡಿಯರೆ ಏರ್ ಹೇರೆ ಎಡಮನೆ ವರ್ಷದ ಕಂಬಳೋತ್ಸವ ಫುಡ್ ಫೆಸ್ಟ್ ಒಂದುಂಡಣ್ಣ ದಯದೀದಿ ಬತ್ತಿನ ಮಾತ ಕಂಬಳಾಭಿಮಾನಿಲು ಕಂಬಳ ಕೂಟದ ಒಟ್ಟು ಸೇರ್ನಕಲ food fest the Lakshmana ಕರೆತ್ತ 11:67 ಲಕ್ಷ್ಮಣ ಕರೆತ್ತ ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ರು. ಹಲೋ, ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳ ಅಥವಾ ಮಹಿಳೆಯರಿಗಾಗಿ ಪ್ರತ್ಯೇಕ ಸ್ಥಳ ಸೌರಭ ಪ್ರಶಸ್ತಿ ಪುರಸ್ಕೃತರು ಸುಧಾಕರ್ ಕುಮಾರ್ ಧಾರ್ಮಿಕ ಮುಖಂಡರ ಜೊತೆಯಾತಾರೆ ಇರುವಿಕೆಯನ್ನು ಗುರುತಿಸದ ಕಾರ್ಯಕ್ರಮ ಎದುಕೊನುವ ಅಲ್ಲ ಪೊಂಜೋನಕಲೆಗೆ ಒಂದು ಗ್ಯಾಲರಿದ ವ್ಯವಸ್ಥೆ ಮಲ್ದ ಅಣ್ಣ ನಿಗಿಲ್ ನಿಗಿಲ್ ಪನ್ನ ನೂದೈಟ್ ನೂದು ಸಾರಿ ಒಂಜಿ ಬೋರ್ಡ್ ಬರಪದ ಅಲ್ಪ ಪಾಡ್ಪದಂಡೆ ಎಂಗ್ಲಿ ತಲಕ ಬಮಾತಿರಲ್ಲ ಅವು ಮಹಿಳೆಯರಿಗಾಗಿ ಇಂದು ನಮ್ಮ ಒಲ್ಪಲ ಇಚ್ಛೆ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಕಾಂತಾವರ ಬೇಲಾಡಿ ಬಾವುದಕ್ಕಲು ಎಂಕ್ಲು ಏರೇನು ಲಕ್ಕ ಮಹಿಳೆಯರಿಗೆ ಮಲ್ದಿನಂಚಿನ ವ್ಯವಸ್ಥೆ ಅವು ಜಯದೀದ ಇಟ್ಟು ಮಸ್ತ್ ಜನ ಆಂಜೋನಕಲ್ ಉಳ್ಳಾರು. ಈ ಸರ್ತಿ ಎಡಮನೆ ವರ್ಷದ ಕಂಬಳ ಕೊಟ್ಟಡು. ಹಲೋ, ಏರ್ನ ಇರ್ಲು ಕರೆಕ್ಟ್ ಉಲ್ಲ ಕನಪಲ ಇದೆಲ್ಲ ನಿಡ್ಡೋಡಿ ಕಾಣದಕ್ಕಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಕಾಂತಾವರ ಬೇಲಾಡಿ ಬಾವ ಬುಡ್ಪೆರತ್ತೆ ಬೇಗ ಬಿಡ್ಬೇರಡು ಐನ ಬೆರಿತ ಸಾಲು ಓಪನ್ಲೆ ಐನ ಬೆರಿತ ಸಾಲು ಬೋಳ ದಕ್ಕುಲ್ಲ ಅನಂತಾರ ದಕ್ಕುಲ್ಲ ಉಳ್ಳೇರಕ್ಕಲು ಕರೆಕ್ಟ್ ಉಳ್ಳೇರು ಉಳ್ಳೇರತ್ತೆ ಸರಿ ಸರಿ. ಹಲೋ, ಓ ಬಲ್ಲುದ ಎಲ್ಲೆ ವಿಭಾಗಗಳು ಇಂಥ ಕುಟುಂಬ 22 ಜೊತೆಯಲ್ಲಿ ಕುಟುಂಬ ಪಾಲ್ ಪಡೆದಿರಿ. ಸುರುತ ಸುತ್ತದ ಸಾಲಡು 10 ಜೊತೆಯರ್ಲಿಗೆ ಒತ್ತೆ 16 ಜೊತೆಯರ್ಲಿಗೆ ಆಜಿ ಸಾಲು ಒತ್ತೆ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ರಿಗೆ ಬೊಮ್ಮರಬೆಟ್ಟು ಯೋಬಾಂಧವರಿಗೆ ಬೆಳುವಾಯಿ ಪೆರೇಡು ಹೋಗಿತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರಿಗೆ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಸಿ ದಗಲಿಗೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಮೂಡುಬಿದಿರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ಲೆರ್ನ 2 ನಂಬರ್ದಲ್ಲಿಗೆ ಮೂಡುಬಿದಿರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ಲೆರ್ನ ಒಂಜಿನ ನಂಬರ್ದಲ್ಲಿಗೆ ಸಾಲು ಮಾಣಿಗುತ್ತು ಸಚಿನ್ ರೈಕ್ಲೆಗಳ ಕೊಂಡಾಣ ನಾರಾಯಣ ರೈಕ್ಲೆಗಳ ಕಾಂತಾವರ ಕಡತ್ರ ಮೇಲೆ ಲೋಹಿತ್ ಕೋಟ್ಯಾಂಡ್ಗಳ ಬೇಲಾಡಿ ಸಿದ್ಧಾರ್ಥನಲೆಯ ಗುಣಪಾಲರಿಗಳ ಮಂಗಳೂರು ಅಶೋಕ್ ನಗರ ಬೇಲಾಡಿ ಬಾವ. ಕಾಂತವರ ಕಾಂತವರ ಬೇಲಾಡಿ ಬಾವ, ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕರಪಲಾಯದಿರಲು. ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರ್ರೆಗಳ ಕೊಂಡಾನ ನಡುಕುಮೇರು ಮಹಾಕಾಳಿ ಕೃಪಾ ರವಿ ರೋಹಿತೆರೆಗಳ ಬಳ್ಳಾಲ್ಬಾಗ್ ವಿವೇಕನಗರ ಸೂರಾಜ್ ಎಸ್ ಕೆ ಇಲ್ಲದೇರ್ಲೆಗಳ ಮಗರು ನಿತಿನ್ ದಿವಿನ್ ರೈಕ್ಲೆಗಳ ಸಿದ್ದಕಟ್ಟ ಕೆರೆ ಬಳ್ಳಿ ಲತೀಪೇರೆಗಳ ಬೆಳಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಉಂಜಿನ ನಂಬದರ್ಲೆಗಳ ಕೊಡವರು ಕಮಲಕಟ್ಟೆ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರೆಗಳ ಬೆಳಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ರಡ್ನೇ ನಂಬರ್ದರ್ಲೆಗಳ ಬಲ್ಲುದ ಎಲ್ಲೆ ವಿಭಾಗದ ಆಜಿ ಸಾಲದ 12 ಜತೆ ಇರ್ಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರ ಬರಡು. ಬಲ್ಲುದ ಎಲ್ಲೆ ವಿಭಾಗದ ಇರ್ಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರ ಬರ್ಪರ. ನಿಡ್ಡೋಡಿ ಕಾನದಾಗಲು ಲೇರ್ತ ಕನಪಲ ಇದಾಗಲು ಅತೆ ರಾಮಕಲ್ಟ್ ಬೋಳಂಬಲಿ ಮಕ್ಕಳು. ಹಾ అయితే ಬೆರಿಕೆ ಸಾಲದೇರ್ಲು ತಾರಲಿರು. ಉಲ್ಲೇರು ಕನಪಲ ದಕ್ಕಲು ಉಲ್ಲೇರು. ಹಾ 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 ನಾವೇರ್ದ ಮಲ್ಲ ವಿಭಾಗದೇರ್ಲೇನ ಸಾಲದ ಬೆರಿಕೆ, ನಾವೇರ್ದ ಎಲ್ಲೆ ವಿಭಾಗದೇರ್ಲೇನ ಸಾಲು, ನಾವೇರ್ದ ಎಲ್ಲೆ ವಿಭಾಗದೇರ್ಲೇನ ಸಾಲದ ಸಾಲದ ಬೆರಿಕೆ, ಬಲ್ಲದ ಮಲ್ಲ ವಿಭಾಗದೇರ್ಲೇನ ಸಾಲು, ಬಲ್ಲದ ಎಲ್ಲೆ ಮಲ್ಲ ವಿಭಾಗದ 4 ಸಾಲ್. ನಿಡ್ಡೋಡಿ ಕಾಣ ರಾಮಸುವರ್ಣನ್ನ, ನಿಡ್ಡೋಡಿ ಕಾಣ ರಾಮಸುವರ್ಣರ್ನ, ನಿಡ್ಡೋಡಿ ಕಾಣ ರಾಮಸುವರ್ಣರ್ನ ಕನಪಲ ವಿಭಾಗದ ನಿಡ್ಡೋಡಿ ಕಾಣ. ಟ್ರಿಪಲ್ ಜಂಪ್ ಭಾರತನ 5 ಬಾರಿ ಪ್ರತಿನಿಧಿಸ ಜಾಯ್ಲೆನ್ ಲೋಬೋ ಎಂಕಲ್ ನೊಟ್ಟುಗು ಜೊತೆಯಾತರ ಇರುವಿಕೆಯನ್ನು ಗುರುತಿಸದು ಆತ್ಮೀಯವಧಿ ಕಾರ್ಯಕ್ರಮ ಕೊಡುವ. ನಾವಿರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ, ನಾವಿರ್ದ ಎಲ್ಲೆ ವಿಭಾಗದ ಇರ್ಲಿಕ್ಕೆ ಸಾಲು, ನಾವಿರ್ದ ಎಲ್ಲೆ ವಿಭಾಗದ ಇರ್ಲಿನ ಸಾಲದ ಬೆರಿಕ್, ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲಿಗೆ ತಾರಾದಿಪ್ಪೊಡು. ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರೆಗಳ ಕೇಳ ಕಾಶಿಪಟ್ಟಣ ಸಿನಾನ್ರೇಗ್, ರಾಮಕರ ರಾಯಿ ಶೀತಲದಗಲಿಗೆ, ಲಕ್ಷ್ಮಣಕರ ಕೇಳ ಕಾಶಿಪಟ್ಟಣದಗಲಿಗೆ, ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜಿಯರ್ನ ಒಂಜಿ ನಂಬರ್ದಲ್ಲಿಗಳ ಕೂರ್ನಾಡುಗುತ್ತು ಭಂಡಾರಮನೆ ರಶ್ಮಿ ಶೋಭನಾಥ ನಾಯ್ಕೆರೆಗಳ, ರಾಮಕರ ಪದವು ಕರ್ನಾಟಕ ಏಗ್, ಲಕ್ಷ್ಮಣಕರ ಕೂರ್ನಾಡುಗುತ್ತು, ಮಾಳ ಆನಂದನಿಲಯ ಶೇಖರಿಯ ಶೆಟ್ಟಿನ ರಡ್ಡೆ ನಂಬರ್ದಲ್ಲಿಗಳ ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರ್ರೆಗಳ, ರಾಮಕರ ಮಂಗಳೂರು ಅಶೋಕ್ ನಗರಗೆ, ಲಕ್ಷ್ಮಣಕರ ಮಾಳ ಆನಂದನಿಲಯ ಬೀಗ್, ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿಪ್ರಸಾದ್ ಶೆಟ್ಟಿನ ರಡ್ಡೆ ನಂಬರ್ದಲ್ಲಿಗಳ ಕೂಳೂರು ಪಯ್ಯೋಲು ಪಿ ಆರ್ ಶೆಟ್ಟಿನ ರಡ್ಡೆ ನಂಬರ್ದಲ್ಲಿಗಳ, ರಾಮಕರ ಮಿಜಾರು ಪ್ರಸಾದ್ ನಿಲಯ ಬೀಗ್, ಲಕ್ಷ್ಮಣಕರ ಕೂಳೂರು ಪಯ್ಯೋಲು ಬೀಗ್. ಮಾಳ ಅರ್ಪಿತೊಟ್ಟ ದಿನೇಶರ್ ಸುದೀಪ್ ಸಿಲ್ಲಾಲ್ ಕೇಳಂಗುಳ್ಳ. ಬೋಳಂಬಳ್ಳಿ ಬೋಳಂಬಳ್ಳಿ. ಸಾಲ್ದೇರ್ಲು ಬರ್ತಾರೆ ಸುಧಣ್ಣ ಕನಪಲಾಯ್ದನ ಕನಪಲಾಯಿ ಅಡ್ಡಪಲಾಯ್ದ ಕೂಡ್ಲೇರು ಒಂಜಿ ಅಡ್ಡಪಲಾಯಿ ಚಾನ್ಸ್ ಬಾಕಿ ಉಂಡು. ಹಾ ಹಾ ಹಾ. ಒಂಜಿ ಕನಪಲಾಯ್ದ ಕೂಡ್ಲೇರು ಅಕ್ಲು ಪೋಯ್ಬೊಟ್ಟಿಗೆ ಸಾಲ್ ಸಾಲ್ದಾಗುಲತಿ. ಬೊಳಗುತ್ತು ಸತೀಶ್ ಶೆಟ್ಟಿನ ರಡ್ಡ ನಂಬರ್ ದೆಲ್ಲುಲ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಲ ಅತೆ. ಬೊಲ್ಪುಡು ದೀತ್ ಪೊರ್ತು ಮಾತೆರ್ನಲ್ಲ ಪೊರ್ಲುದ ಸಹಕಾರ ಉಂಡು. ಪೊರ್ತುಗು ಸರಿಯಾದ ಕಂಬಳಕೂಟಗೆ ಪೊರ್ತುಗು ಸರಿಯಾದ ಜೊತೆಯಾದರೆ ಈ ರೀತಿದ ಸಹಕಾರ 7 ವರ್ಷ ಯಶಸ್ವಿಯಾದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟ ಮುಗಿತದೆ. ಈ ವರ್ಷ ಎಂಕ್ಲೆಗೊಂಜಿ ವಿಶೇಷವಾಯಿನ ಕಂಬಳ ದಾದಾಂದಿಕೆಂಡ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರನ ಕಂಬಳ, ಅವು ನಮ್ಮ ಕಂಬಳ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವ ನಡಪುನಂಚಿನ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಮಂಗಳೂರು ಕಂಬಳೋತ್ಸವಗೆ ಪ್ರೀತಿದ ಲೆಪ್ಪುಗು ಓಕೊಂದು ಪುತ್ತೂರದ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ, ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಅಧ್ಯಕ್ಷರೇ, ಅವತ್ತಂದೇ ಕರ್ನಾಟಕದ ರಾಜ್ಯ ರಾಜಧಾನಿ ಬೆಂಗಳೂರುಡ್ಲ ರಾಜ ಮಹಾರಾಜ ಕಂಬಳನ ಆಯೋಜನೆ ಮಲ್ದಿನ ಪ್ರಕಾಶ್ ಶೆಟ್ಟರ್ನ ಒಟ್ಟಿಗೂ ಸೇರಿದ ಆಯೋಜನೆ ಮಲ್ದಿನಂಚಿನ ಪುತ್ತೂರು ತಾಲೂಕುದ ಜನಪ್ರಿಯ ಶಾಸಕರೇ, ಕೊಡುಗೈದಾನಿ ಧಾರ್ಮಿಕ ಮುಂದಾಳು ಶ್ರೀ ಅಶೋಕ್ ಕುಮಾರ್ ರೈ ಎಂಕಲ್ನೊಟ್ಟಿಗೂ ಜೊತೆಯ ತೆರೆ ಇರ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ಕಂಬಳದ ಮಿತ್ತು ಒಂಜಾತ ಅಭಿಮಾನನ ದೀತಿನಂಚಿನವರಿ ಶಾಸಕಿಯರ ನೆಲೆಟ್ಟು ಮೇರ್ಲ ಒರಿ ಮೇರೇನೆ ಅತ್ಯಂತ ಗೌರವಪೂರ್ವಕವಾದ ಕಾರ್ಯಕ್ರಮ ಎದುಕೊನುವ ಅಂಚನೆ ಸಂಸದರನ ಕಂಬಳಕ್ಕೂ ಶಾಸಕರು ಬರ್ತೀರಿ ಅತಿ ನಾನೊಂಜಿ ವಿಧಾನ ಪರಿಷತ್ದ ಶಾಸಕರ ಎಂಕಲ್ನೊಟ್ಟಿಗೂ ಜೊತೆಯಾತೀರಿ. ಗೌರವಾನ್ವಿತ ಐವನ್ ಡಿಸೋಜರ್ಲ ಸೇರೊಂದಿರಿ. ವಿಶೇಷವಾದ ಅರೆಲ್ನ ಇರುವಿಕೆಯನ್ನ ಗುರುತಿಸಾದ ಗೌರವಿಸ ಒಂದು ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಗೆ ಅತ್ಯಂತ ಪ್ರೀತಿ ಜಿಂಜಿದೆ ಮೋಕೆಡೆ ಅರೆಲ್ನ ಎದುಕೊನುವ ಎರಡು ಜನ ಶಾಸಕರು ಒರಿ ಸಂಸದರು ಚಾವಡಿ ಉಳ್ಳಿರಿ. ಅಂಚನೆ ಸನ್ಮಾನ್ಯ ಐವನ್ ಡಿಸೋಜರ್ ಕುಡ್ಲಡೆ ಮೆರವಣಿಗೆ ಆನಗ ವಾಮಂಜೂರು ತಿರುವಾಯಿಲು ಗೊತ್ತು, ವಾಮಂಜೂರು ವಾಮಂಜೂರು ತಿರುವಾಯಿಲು ಗೊತ್ತು, ವಾಮಂಜೂರು ಕುಡ್ಲಡೆ ಶಾಂತಿಯುತ ಪ್ರತಿಭಟನೆ ಅನಗ ಬಲ್ಮಠದ ಪತ್ತದೆ ಜಿಲ್ಲಾಧಿಕಾರಿನ ಕಚೇರಿ ಮುಟ್ಟ ಇರ್ಲೆಡಪ್ಪ ಮೆರವಣಿಗೆ ನಡೆದನಾರು ಸನ್ಮಾನ್ಯ ಐವನ್ ಡಿಸೋಜರ್ ಪನ್ನ ಈ ಸಂದರ್ಭಡು ನೆನಪು ಮಲ್ಪರ ಭಾರಿ ಅಭಿಮಾನ ಪಡೆಯೊಂದಿಲ್ಲ. ಮದೆಯ ಒಂದು ಪುನಃ ಯಕ್ಷಗಾನನು ಜವನೇರ್ನ ಮೊಬೈಲ್ ಎಲ್ಲ ವಾಲ್ಪೇಪರ್ಲ ಬೊಟುದ ಲಕ್ಕದಿ ನಂಚಿನ ಒರಿ ಪೆರ್ಮೆದ ಭಾಗವತಿರಿ ಯಕ್ಷಧ್ರುವ ಪಣಪನಂಚಿನ ಫೌಂಡೇಶನ್ ಕಟ್ಟೊಂದು ಅವೇತು ನೇಪಥ್ಯ ಕಲಾವಿದರು ಅವೇತು ಬಡಪತದ ಕಲಾವಿದರಿಗೆ ಇಲ್ಲು ಕಟ್ಟದ ದಾನ ಧರ್ಮವನ್ನು ಮಲ್ತಿನಂಚಿನ ಬರಿಯಾತ್ ಅಭಿಮಾನಿలను ಸೃಷ್ಟಿಸಾದು ದೇಶ ತಂದೆ ವಿದೇಶಡ್ಲ ಒಂಜಾತ ಪೆರ್ಮೆದ ಅಭಿಮಾನಿ ಲೂಪುನಂಚಿನ ಮಲ್ಲ ಮಟ್ಟದ ನಮ್ಮ ಊರದ ಪೆರ್ಮೆದ ಭಾಗವತರು ಪಟ್ಲ ಸತೀಶ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಜೊತೆಯಾತೇರಿ. ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಟ್ ಕಂಬಳಕೂಟಡೆ ಇರಿನ ಕೊಂಡಾಣದ ಕುಲ್ವರುಡು ಕೊಂಡಾಣ ನಾರಾಯಣ ರೈಕುಲ್ನ ಪರವಾದ ಬೇಲಾಡಿ ಸಿದ್ಧಾರ್ಥ ಮಲ್ಲಿಕಾರ್ಜುನ ಸ್ವಾಮಿ ಕೊಂಡಾಣ ಪರವಾದ ಡಿಸ್ಟ್ರಿಕ್ಟ್ ಜಡ್ಜ್ ಅತ್ಯಂತ ಪ್ರೀತಿ ಅಂಚನೆ ಸುಧೀಂದ್ರ ಬೆಂಗಳೂರದ ಜರ್ಜರ್ ಎಂಗ್ಲೋಟುಗು ಸೇರುವಂದರೆ ಇರ್ನ ಇರುವಿಕೆಯನ್ನ ಗುರುತಿಸದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ ಮಂಗಳೂರು ಮೊಗವೀರ ಸಮಾಜದ ಅಧ್ಯಕ್ಷರೇ ಗೌತಮ್ ಕೋಡಿಕಲ್ ಎಂಕಲೊಟ್ಟಿಗೂ ಜೊತೆ ಆತಾರೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಈ ಮಲ್ಲಲ್ಲಿ ಸಿಗಿರೇನಿ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕೆ ಎದುಕೊನುವ ಮೋನಪೇರು ಆರ್ಕೆದ ಮೋನಪೇರು ಅರ್ಧಂಬರ್ಧ ಬೇಲೆ ಮಾಲ್ತು ಪೋಯ್ಲೆ ಕಾಂಡು ಇದು ಒಂಜಿ ಗಳಿಗೆ ಬರುಡು. ಬಿಜೆಪಿ ಯುವ ಮೋರ್ಚಾ ಜಿಲ್ಲಾ ಉಪಾಧ್ಯಕ್ಷರು ವರುಣ್ ರಾಜ್ ಅಂಬಟ್ ಎಂಕಲ್ನೊಟ್ಟಿಗೂ ಜೊತೆಯಾತಾರೆ ಇರುವಿಕೆರೆ ಗುರುತಿಸಾದ ಅತ್ಯಂತ ಗೌರವಪೂರ್ವಕವಾದ ಮೋಕಿಡಿರನೆದುಕೊನುವ. Gautam Salian. Hello ಓ ಸಾಲ್ದಾಗುಲ ಅತ್ತಪ್ಪ ಅತ್ತ ಕನಪಲಾಯ್ದಕ್ಕಳು. ಹಾ ಹಾ ರಡ್ಡು ಜನ ಅತಿಥಿಲು ಪಾತೆರ ಉಳ್ಳೇರು. ಅಡ್ಡಬಲಾಯ್ದಕ್ಕಳು ರಾಯ್ ಶೀತಲ ಅಗರಿ. ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟನ ಅಡ್ಡಬಲಾಯ್ದ ವಿಭಾಗದಿರಲು. ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟನ ಚಾನ್ಸ್ ತರಲು. 12:76. ರವೀಂದ್ರಣ್ಣ ಪಲ್ಲೆ ಪಲ್ಲೆ ರಡ್ಡು ಜನ ಪಾತೆರ ಉಳ್ಳೇರು ಪಾತೆರ ಪೌಳ್ಯ. ಖಂಡಿತ ಅತಿಥಿ ದೇವೋ ಭವ. ಅತಿಥಿ ನಗುಲ ಮಕ್ಕ ಬೋಡು ವಿಶೇಷವಾದ ಕಂಬಳದ ಅಗತ್ಯ ಬೋಡು. ನಮ್ಮ ಪಾತ್ರನ ಕಮ್ಮಿ ಮಲ್ಪುಗ ಆಗ್ಲಿಗೆ ಪಾತ್ರ ಅವಕಾಶ ಮಲ್ತು ಕೊರ್ಕ ಅತಿ ಇರ್ ಪಂಡರ್ ನಾನು ಖಂಡಿತ. ಹಲೋ ಓ ಓ ನನೊಂಜಿ ಸರ್ತಿ ಹಾ ಕನಪಲಾಯ್ದಕ್ಲೇನು ಮಾತ ಎಲ್ಲರೂ ಒಟ್ಟಿಗೆ ಬರೋದು ಮೂಲು ನಾ ಎಂಗುಲು ನಾವೆಲ್ಲ ಸಾಲ ಅಕ್ಲೆ ಉಂಟಾದಿತ್ತು. ಅಂದು ಒಟ್ಟು ಬತ್ತನ್ನ ಪೊರ್ಲು. 7 ವರ್ಷ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟ ಯಶಸ್ವಿಯಾದ ನಡೆತದೆ. ಈ ವರ್ಷ ಎಂಕ್ಲೆಗೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಅವು ಮಂಗಳೂರು ಕಂಬಳ, ಈ ಸರ್ತಿ ಎಂಕ್ಲೆಗೆ ಅವು ಸಂಸದರ್ನ ಕಂಬಳ. ಸಂಸದರ್ನ ಕಂಬಳಡು ದಕ್ಷಿಣ ಕನ್ನಡ ಜಿಲ್ಲೆಯದು ಸಂಸದರಾದ ಆಯ್ಕೆಯಾದ ಪೋದು ಲೋಕಸಭೆಟ್ ಸುರುಕು ತುಳು ಶಬ್ದನು ಡೆಲ್ಲಿಡ್ ಸೊರದೆರ್ತಿನಂಚಿನವರಿ ನಾಯಕ ಇತ್ತನಂದಾಂಡ ಅವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದವರಿ ಸಂಸದೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಎಂದು ಪನೀರ ನಮಕ್ ಮಸ್ತ್ ಖುಷಿ ಆಪುಡು ಜೋರ ತಾಟಿ ಬೊಟ್ಟೋಡು. ಯುವ ಸಂಸದರಾದ ರೈಲ್ವೆ ವಿಭಾಗಡ್ ಅವತ್ತಂದೆ ಬೇತೆ ಬೇತೆ ಅಭಿವೃದ್ಧಿಗೆ ಬೋಡಾದು ಲೋಕಸಭೆಟ್ ಸೊರದೆರ್ಪುಣಂಚಿನ ಪೆರ್ಮೆದ ಒರಿ ನಮ್ಮ ಸಂಸದರು. ಈ ವರ್ಷ 8ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟ ನಮ್ಮ ಜೊತೆಯಾತ. ಅಂಚನೆ ಬೆಂಗಳೂರುಡು ಒಂಜಿ ಪೊರ್ಲುದ ಕಂಬಳನು ಆಯೋಜನೆ ಮಲ್ತದೆ. ವಿಧಾನಸಭೆಟ್ಲ ತುಳು ಭಾಷೆದ ಮೂಲಕ ತುಳು ಶಬ್ದದ ಉಚ್ಚಾರನ ಮಲ್ತೊಂದು ತುಳು ಭಾಷೆಗೆ ಮಾನ್ಯತೆ ಕೊರಡು ಪನ್ಪನಂಚಿನ ಅಂಗಲಪ್ಪುಡು ಒಂಜಾತ ಪುಣೆ ಒಂದು ಪುನಾರು ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಅಧ್ಯಕ್ಷರು ಪುತ್ತೂರದ ಶಾಸಕರಾಯನಂಚಿನ ಅಶೋಕ್ ಕುಮಾರ್ ರೈಕಳು ಶುಭಾಶಯದ ಪಾತ್ರನ ಪಾತ್ರಡು ಪನ್ಪನಂಚಿನ ಯೋಚನೆಡಿ ಉಪ್ಪಿನಂಗಡಿ ಕಂಬಳದ ಅಧ್ಯಕ್ಷರಾದ ಪುತ್ತೂರದ ಶಾಸಕರಾದ ಎಂಕಲ ನಿಂತ ಬಿನ್ನೆರಾದ ರಡ್ಡು ಪಾತೆರ ಇರು ಶುಭಾಶಯನ ಕೊರಡು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಇರು ಜೊತೆಯಾವಡು ಪನ್ಪನಂಜಿನ ಯೋಚನೆ ಚಾವಡಿ ಇರಗಿ. ನಾರಾವಿ ಯುವರಾಜ್ ಜೈನ್ ಬಿ. ನಾರಾವಿ ಯುವರಾಜ್ ಜೈನ್ರ ಎರಡನೇ ನಂಬರ್ದ ಅಡ್ಡಬಲಾಯ್ದ ಚಾನ್ಸರ್ಲು ರಾಮಕರೆಟ್ ಬರಂದಿಪ್ರ. ಅಭಿಮಾನಿ ಬಳಗ ವಕೀಲರ ಸಂಘದ ಅಭಿಮಾನಿ ಬಳಗದ 14:74. ಅಣ್ಣ ನಾವೆಲ್ಲ ಸಾಲದಲ್ಲಿ ಬಾಳು ಒಂಜಿ ಬಾಲ್ ದಕ್ಲು ಇಲ್ಲ ಬೊಗೊಂಜಿ ಬಾಲ್ ದಕ್ಲು. ಕನಪಲಾಯ್ದ ವಿಭಾಗದ ಯಜಮಾನರಿಗೆ ವಿನಂತಿ ಕುಡೊಂಜಿ ಸುತ್ತುಗು ನಿಗುಲು ಗಿಡ ಪರ ಬರ್ನಕ ಮಾತಾ ಎರ್ಲೆನಗು ದಯದಿದ್ದು ಅಂತ ಒಟ್ಟು ಬತ್ತಡ ಅನುಕೂಲ ಆಪುಂಡು ಆಯ್ತಾ ಒಟ್ಟುಗು ನೀರು ಅನುಕೂಲ ಆಪುಂಡು. ರವೀಂದ್ರಣ್ಣ ಓ ಓ ಅಶೋಕಣ್ಣೆ ಪಾತ್ರವರಿಗೆ ಖಂಡಿತ. ಸುಧಣ್ಣ ವೇದಿಕೆ ಒಂಚೂರು ಕಾರ್ಯಕ್ರಮ ಪರಮಾತ್ಮ ಸುಧಣ್ಣ ವೇದಿಕೆಡೆ ಅಶೋಕ್ ಕುಮಾರ್ ರೈಕಲ್ ಪಾತ್ರ ಒಂದುಲ್ಲೇರಿ. ಹಾಂ ಹಾಂ ಬರಡು ಹಾಂ ಜಾಸ್ತಿ ಪಾತ್ರ ಇರ್ಜಿ ಒಂತೇನೆ ಹಾವು ಏರು ರಾಜೋನೇನಾ ರವೀಂದ್ರಣ್ಣೆ. ಹಾಂ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಆಯೋಜನೆ ಮಲ್ತನಂಚಿನ ಮಂಗಳೂರು ಕಂಬಳದ ಈ ಸಭಾ ಕಾರ್ಯಕ್ರಮಡು ವೇದಿಕೆಡೆ ಆಸೀನರಾಯನಂಚಿನ ಎನ್ನ ಆತ್ಮೀಯರು ಮಾರ್ಗದರ್ಶಕರು ಈ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಆಯನಂಚಿನ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರೆ, ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಆತ್ಮೀಯರು ಕುಡ್ಲದ ಸಂಸದರು ಆಯಿನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ, ವಿಧಾನ ಪರಿಷತ್ ಸದಸ್ಯರು ಆತ್ಮೀಯರಾಯಿನ ಐವನ್ ಡಿಸೋಜರೆ, ಆತ್ಮೀಯರಾಯಿನ ಪಟ್ಲ ಸತೀಶ್ ಶೆಟ್ರೆ, ಸುಧೀಂದ್ರರೇ, ಡಿಸ್ಟ್ರಿಕ್ಟ್ ಜಸ್ಟಿಸ್ ಆಯಿನಂಚಿನ ಜಡ್ಜ್ ಆಯಿನಂಚಿನ ಮಲ್ಲಿಕಾರ್ಜುನ ಸ್ವಾಮಿಯರೇ, ವೇದಿಕೆದ ಮಿತ್ತಿತ್ತಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ, ವೇದಿಕೆದ ಎದುರಡಿತ್ತಿನಂಚಿನ ಪ್ರೀತಿದ ಕಮಲಾಭಿಮಾನಿ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, ಇನಿ ಭಾರಿ ಶೋಕದ ಕುಡ್ಲಾಡೆ ಕಂಬಳ ಒಂದುಂಡು. ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಒಂಜಿ ಮುಖ್ಯಸ್ಥ ಸ್ಥಾನಡು ಉಂತೊಂದು ಪ್ರಕಾಶ್ ಶೆಟ್ರೆಲ್ಲ ಗೌರವ ಅಧ್ಯಕ್ಷರು ಮಲ್ತೊಂದು ಇಡೀ ಕಂಬಳ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ಜನರಿಗೆ ಐಟ್ಲ ಕುಡ್ಲದ ಬಂಧುಲೆಗೆ ಭಾರಿ ಪೊರ್ಲದ ಕಂಬಳನೆ ಒಂಜಿ 2 3 4 5 ವರ್ಷದ್ದು ತೋಜ ಒಂದು ಬತ್ತಿದ್ದೀರ. ಈಕೆ ಮಾತರ್ನ ಪರವಾದಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ನಾನು ಅಭಿನಂದನೆ ಬನ್ನಿರ ಇಷ್ಟಪಡಬೆ. ಈ ಕಂಬಳದಾಗಲಿ ತಾಟಿ ಬೊಟ್ಟನೆ ಕಮ್ಮಿ ಅಂದ್ ಅದೇ ಪನೋಡು ನಮ್ಮ ಬೊಟ್ಟು ಮಾತ್ರ ಬೊಟ್ಟು ಅನ್ನ ಬೊಲ್ಪನಗೊಲ್ಲ ತಾಟಿ ಬೊಟ್ಟು ಬೇರ ಅಂದ್ ಅಂದ್ ಈತ ಬಂಗಾತ ಮಲ್ತಲ್ಲ. ಅಂಚನೆ ಕಂಬಳ ಬಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆದ ಒಂಜಿ ತುಳುನಾಡದ ವೀರ ಕ್ರೀಡೆ. ಭಾರಿ ಸಮಯದಿಂಚ ಕಂಬಳನ ಒರಿಪೊಡು ಭಾರಿ ಪ್ರಯತ್ನ ಮಲ್ತೊಂದು ಬತ್ತೇವು. ಒಂಜಿ 10 15 ವರ್ಷಕ್ಕೆ ತುಂಬು ಕೋಟಿ ಅಂಡ್ರೆ ಕಂಬಳದ ಅಧ್ಯಕ್ಷರಾದಿತ್ತೇರು. ಅಪಗ ಕಂಬಳ ಉಂತುನು ಬಂದದ್ದು ಕೋರ್ಟುರ್ದು ಒಂಜಿ ಆದೇಶ ಬತ್ತನ್. ಅಪಗ ಕಂಬಳ ನಮ್ಮ ಉಂತಾಗೋ ಪನಪುನ ಒಂಜಿ ಸಮಯ ಬಂದಾಗ ಎಂಕಲ್ನ ಉಪ್ಪಿನಂಗಡಿ ಕಂಬಳದ ಸಮಯ ಆದಿತ್ತಂಡು. ಅಪಗ ಎಂಕಲ ಎಂಕಲ ಬಣ್ಣದಾನೆ ಬಂಡ ಕಂಬಳ ಉಂತಾವನ ಉಂತಾವಳಿ ಅಂಡ ಉಪ್ಪಿನಂಗಡದೆ ಕಂಬಳನ ಎಂಕಲ ಉಂತಾವಜೋ ಎಂಕಲ ಕೋರ್ಟ್ ಹೋದು ಕಂಬಳ ನಡಪವನ ಅಂಚಿನ ಕೆಲಸ ಮಲ್ಪವನ್ನು ಬಂಡವು. ಆತ ಬರ್ತಾನಗ ಮಾತ ಕಂಬಳ ಸಮಿತಿದಾಗಲ ಮಾತೆಲ್ಲ ಸೇರ್ದು ಕುಡ್ಲಾಡು ಭಾರಿ ಮಲ್ಲ ಒಂಜಿ ರ್ಯಾಲಿ ಮಲ್ತದೆ ಕೋರ್ಟುಗಳ ಪೋದು ಕಂಬಳಗನಂಕ ಅನುಮತಿ ದಿಕ್ಕನು. ಐದು ಬುಕ್ಕ ನಿರಂತರ 10 14 ವರ್ಷ ಇನಿ ಮುಟ್ಟಲ ಕಂಬಳದ ಒಂಜಿ ವಿಚಾರ ಎಪ್ಪಲ ಕೋರ್ಟುಡು ತಪ್ಪುನವತ್ತು. ಇದಕ್ಕೆ ಓಲ ಹೋಮ ಮಲ್ಪೊಡ ಇಂಚಿನ ಅಂದ್ ಗೊತ್ತಿಜ್ಜಿ. ಇನಿಲ ಬ್ಯಾಂಗ್ಳೂರ್ದ ಕಂಬಳ ಮಲ್ಪೆರ ಬಲ್ಲಿ ಬಂಡದು ಪೇಟದಕಲಿ ಹೈಕೋರ್ಟುಡು ದಾವೆನು ಪಾರದೇರು. ಪೇಟೆದಾಗಲ ಹೈಕೋರ್ಟುಡು ದಾವೆಡತ್ತು ಸುಪ್ರೀಂ ಕೋರ್ಟುಡು ದಾವೆ ಪಾಡ್ದಲ ಅಂಡ್ ಓಲು ಪಾಡ್ದಲ ಪೇಟೆದಾಗಲ ದಾಲ ಮಲ್ಪೆರ ಆಪುಜಿ. ಇತ್ತೆಲ್ಲ ಓಲಾನ್ಲ ಒಂಜಿ ಚಡ್ಡಿ ಬಾರದ ಈ ಕಂಬಡು ನೇಲೊಂದಿಪ್ಪೇರು ಮುಲ್ಪ ಓಲಾನ್ಲ ವಿಡಿಯೋ ರೆಕಾರ್ಡಿಂಗ್ ಮಲ್ತೊಂದು. ಇತ್ತಿನ ಎರೆಗಾಲ ಗೊತ್ತಾನ ಬೆತ್ತೋಡು ಇತ್ತಿನ ಬೆತ್ತೋಡು ಬೆಟ್ಟಿಲ್ಲ ಬೂರು ಪಾಪ. ಅಂಡ ಅಕಲು ಕೋರ್ಟು ಕೊರ್ಪುಣೆ ನಮ್ಮ ಜಾಸ್ತಿ ಕೊರ್ಪುಣೆ ಜಾಸ್ತಿ ದಾಖಲೆ ಅಕಲು ಕೋರ್ಟು ಕೊರ್ಪುಣ ಅಂಚಿನ ಕೆಲಸವನ್ನು ಮಲ್ಪೇರು. ಇನಿ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೇರ ಬಲ್ಲಿ ಬ್ಯಾಂಗ್ಳೂರು ಕಂಬಳ ಮಲ್ತನ ಎರ್ಲೇನೆ ಬ ಲಾರಿಡ್ ಕೊಣದು ಬರ್ಪೇರು. ಐಕೆ ಸರಿಯಾದ ನೀರು ಕೊರ್ಪುಜೇರು, ಐಕಿದಾಲ ಆಹಾರ ಕೊರ್ಪುಜೇರು ಬಂದது ಒಂಜಿ ಈತು ಗುದ್ದದ ಅಫಿಡವಿಟ್ ಮಂತದ್ದು ಕೋರ್ಟುಗೆ ಬಾರ್ದೇರು. ಅಂಡ ಕೋರ್ಟು ನಮ್ಮ ಏಪ ಸುಗ್ರೀವಾಜ್ಞೆ ಆತಂಡ ಸುಪ್ರೀಂ ಕೋರ್ಟುಲ್ಲ ನಮಕ್ 5 ಜಸ್ಟಿಸ್ ನಕಲ್ನ ಬೆಂಚ್ ನಮ್ಮ ಪರವಾದ ಜಡ್ಜ್ಮೆಂಟ್ ಕೊಡ್ತಂಡ ನನ್ನ ಅಕಲೆಗೆ ಓಲ ಒಂಜಿ ಕಡೆಟಿ ಕಂಬಳ ಮಲ್ಪರ ಬಲ್ಲಿಂದ ಪಣೋಲಿ ತಂದೆ ಕಂಬಳನ ಉಂತಾರ ಖಂಡಿತ ಏರೇಡ್ದಿಲ್ಲ ಸಾಧ್ಯ. ಜಿಂದು ತುಳುನಾಡದ ವೀರ ಕ್ರೀಡೆ ದೈವ ದೇವರನ ಕ್ರೀಡೆ ಇದನ್ನು ಏರೇಡ್ದಿಲ್ಲ ಕಂಬಳನ ಉಂತಾರ ಸಾಧ್ಯ ಅಜ್ಜಿ ಬಂದಲೆ. ಇನಿ ಕಂಬಳ ಏನು ಪೋಯ್ನಲ್ಪ ಪೂರ ಪನ್ಪೆ ಕಂಬಳಾರ್ದು ನಮಾರ್ದು ಕಂಬಳಗೆ ಪುದಾರ ಬತ್ತನೆ ಅತ್ತಿ ಕಂಬಳಾರ್ದು ನಮಗೆ ಪುದಾರ ಬತ್ತನೆ. ಇನಿ ಕಂಬಳ ಮಲ್ತನಕಲು ಮಾತೆಲ್ಲ ಮಲ್ಲ ಮಲ್ಲ ಸ್ಥಾನಕ್ಕೆ ಹೋಗ್ತೇವೆ, ರಾಜಕೀಯ ಮಲ್ಲ ಮಲ್ಲ ಸ್ಥಾನಕ್ಕೆ ಹೋಗ್ತೇವೆ. ಉದಾಹರಣೆಗೆ ಏನೇ ಉಪ್ಪಿನಂಗಡಿದ ಕಮಲ ಮಲ್ತೊಂದು ಏನಿನಿ ಶಾಸಕನ ನೆಟ್ಟು ಉಂದೊಂದು ಮುಲ್ಪ ಭಾಷಣ ಮಲ್ಪನ ಯೋಗ್ಯತೆ ಬತ್ತಿನ ಎಂಕೊಂಜಿ ಮಾತೆರ್ನ ಜನಕುಲ್ನ ಸಹಕಾರ ಕೊಡೋದನ್ನ ಈಗ ಕಂಬಳ ಅಂದ ಮನೆಯರೇನು ಇಷ್ಟಪಡಪೆ. ಇನಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಅರ್ಲ ಕೂಡ ಮಲ್ಲ ಕಂಬಳನ ಮಲ್ತಲಕ ಇನಿ ಸಂಸದರಾತೇರೆ. ಕಿಶೋರ್ ಇಪ್ಪು ನಮ್ಮ ಕಿಶೋರ್ ಬೊಟ್ಟಿಯಾಡಿ MLC ಆತೇರು. ಕಿಶೋರ್ ಬೊಟ್ಟಿಯಾಡ್ಲ ನಂಕಲ್ಲ ಉಪ ಬ್ಯಾಂಗ್ಳೂರ್ದ ಕಂಬಳಡು ಆರ್ನ ಎರುಕುಲು ರೆಕಾರ್ಡ್ ಮಲ್ತದ್ದು ಫಸ್ಟ್ ಪ್ರೈಸ್ ಮಲ್ತಿರೋದು ಕೂಡಲೇ ಕಿಶೋರ್ ಬೊಟ್ಟಿಯಾಡಿ ಕೂಡಲೇ ಇನ್ನೊಂದು MLC ಆದ ಬರಪುಣ ಹಿಂಗೆ ತಾನೇ ಉಲ್ಲೇಖ ಮಲ್ತೊಂದಿಲ್ಲ ಬಂಡ ಕಂಬಳಾರ್ದಾದ ಎಂಕಲಗೆ ಕೀರ್ತಿ ಬತ್ತಂಡು ಕಂಬಳಾರ್ದಾದ ನಮಗೆ ಕೀರ್ತಿ ಬತ್ತಿನ ನಮ್ಮ ಮನಸ್ಸುಡಿ ಬೋರ್ಡು ಐಡ್ದು ಕಂಬಳನ ಏಪಲ ಉಂತಾವನ ಪ್ರಶ್ನೆನೇ ಇಚ್ಚಿ ನಿರಂತರ ಕಂಬಳನ ಮಲ್ಪುಣಂಚಿನ ಕೆಲಸ ಮಾತ ಬಂಧುಲ್ಲ ಸೇರ್ದು ಮಲ್ತೊಂದು ಬರ್ಪು. ಇನಿ 2 3 ವರ್ಷೋಡು ಕಂಬಳಗೆ ಸರಕಾರದ ಒವ್ವೇ ಒಂಜಿ ಯೋಜನೆ ಒವ್ವೇ ಒಂಜಿ ದುಡ್ಡು ಬರ್ಪುನ ಕೆಲಸ ಆದಿಜ್ಜಾನು. ಮುರಾನಿ ನಮ್ಮ ವಿಧಾನಸಭೆ ಅಧಿವೇಶನದ ಕಂಬಳದ ಬಗ್ಗೆ ಪಾತೆರ್ನ ಮುಖಾಂತರ ದಕ್ಷಿಣ ಕನ್ನಡ ಆಪುಣಂಚಿನ ಮಾತ ಕಂಬಳಗಳ 5 5 ಲಕ್ಷ ರೂಪಾಯಿ ಕೊರಪುಣಂಚಿನ ಕೆಲಸ ಮಲ್ತದ. ಒಟ್ಟು 1 ಕೋಟಿ 20 ಲಕ್ಷ ರೂಪಾಯಿ ದಕ್ಷಿಣ ಕನ್ನಡ ಉಡುಪಿ ಆಪುಣ ಕಂಬಳಗು ಅನುದಾನಗಳು ಸರ್ಕಾರದ ಕೊರಪುಣಂಚಿನ ಕೆಲಸ ಮಲ್ತದ. ತುಳುನಾಡದ ಒಂದು ವೀರ ಕ್ರೀಡೆ ತುಳು ಪಣ್ಣ ನಮ್ಮ ಅಪ್ಪೆ ಭಾಷೆ ಪನ್ಪ ನಮ್ಮ ನಮಕ್ಕೆ ಪೂರ ತುಳುವರೆಗೆ ತುಳು ಹೆಚ್ಚುವರಿ ಭಾಷೆ ಅದು ನಮ್ಮ ಕರ್ನಾಟಕದ ಆವಡು. ಐಕಲ ವಿಧಾನಸಭೆ ಹೋರಾಟ ಮಲ್ತೊಂದಿಲ್ಲ. ಏತಾ ಜನ ಶಾಸಕರ ಬತ್ತಿತ್ತಾರೆ ಬೇಕು ದುಂಬುಲ ಏತಾ ಜನ ಇತ್ತಾರೆ ರಾಜಕೀಯ ಪಾತ್ರ ಹೊಂದಿಜ್ಜಿ ಆಂಡ ಸುರೂತ ಅಧಿವೇಶನಡೆ ಸುರೂತ ದಿನನೇ ತುಳುತ ಬಗ್ಗೆ ಪ್ರಶ್ನೆ ನಿರಂತರ ಅಧಿವೇಶನ ತುಳುತ ಬಗ್ಗೆ ಒತ್ತಾಯ ಮಲ್ತೊಂದು ಬರ್ತದೋ ನನ್ನ ಒಂಜಿ ದುಂಬುಗು ಒಂಜಿ ಆಜು ತಿಂಗೊಳ್ದ ಉಲೈ ನಮ್ಮ ತುಳುನು ಹೆಚ್ಚುವರಿ ಭಾಷೆ ಮಲ್ತಿನಾಂಡ ನಮ್ಮ ಮಾತೆರ್ಲ ತುಳುವರು ಲಕ್ಕುನಂಚಿನ ಅವಶ್ಯಕತೆ ಉಂಟು. ತುಳುನು ಹೆಚ್ಚುವರಿ ಭಾಷೆ ಮಲ್ಪರ ಒವ್ವೇ ಸರ್ಕಾರಕ್ಕೆ ಒವ್ವೇ ರೀತಿಯ ಒತ್ತಡ ಇಜ್ಜಿ ಐಕಿದಾಲ ದುಡ್ಡು ಕೊಡೊಂದಿಜ್ಜಿ ಬೇತೆ ಬೇತೆ ರಾಜ್ಯೋಡು 14 13 ಭಾಷೆಲುಲ್ಲ ನಮಕ್ಕೆ ಭರವಸೆಯನ್ನು ಕೊಡ್ತಾರೆ ನಮ್ಮ ಸರ್ಕಾರ ಮುಖ್ಯಮಂತ್ರಿಗಳು. ನನ್ನ 3-4 ತಿಂಗಳದ ಉಲಾಯ್ಡೆ ತುಳುನು ಕರ್ನಾಟಕ ರಾಜ್ಯದ ಹೆಚ್ಚುವರಿ ಭಾಷೆ ಆದ ಮಲ್ಪೆ ಪನ್ಪುನ ವಿಚಾರಡು ನಮಕ್ಕೆ ಐನ ಅಭಿಪ್ರಾಯ ವ್ಯಕ್ತಪಡಿಸದರೆ ದುಂಬುದ ದಿನೊಟ್ಟು ತುಳು ಕೂಡ ನಮ್ಮ ವೀರ ಕ್ರೀಡೆ ಕಂಬಳ ಇಂಚೊಂಡ ಐನ ಒಟ್ಟಿಗೂ ತುಳು ಕೂಡ ಕರ್ನಾಟಕದ ಹೆಚ್ಚುವರಿ ಭಾಷೆ ಆದ ಬರ್ಪಣೆ ಹೂವೇ ಒಂಜಿ ಸಂಶಯ ಹೆಜ್ಜಿ. ನಮ್ಮ ಮಾತ ತುಳುವೇರು ನಮ್ಮ ಮಾತೆಲ್ಲ ಹೋರಾಟದ ಕಿಚ್ಚು ನಮ್ಮಡ ಬಾರಿ ಕಡಿಮೆ. ಬೇತೆ ರಾಜ್ಯದ ಬೇತೆ ಭಾಗದ ನಿಗಳು ತೂದಿಪ್ಪಾರು, ನಾರ್ತ್ ಕರ್ನಾಟಕದ ತೂದಿಪ್ಪಾರು, ಕಲ್ಯಾಣ ಕರ್ನಾಟಕ ಮನ್ಪೇರು ಅಕ್ಲೆ ಬೋಯ್ನಾಥ ಅನುದಾನ ಬರ್ಪುಂಡು. ಐನ ತೀರ್ಥಬತ್ತನ ಕಿತ್ತೂರು ಕರ್ನಾಟಕ ಉಂಡು ಅಕ್ಲೆಗ್ಲಂತ ಅನುದಾನ ಉಂಡು. ಆದರೆ ನಂಗೆ ದಕ್ಷಿಣ ಕರಾವಳಿ ಭಾಗದ ಕರ್ನಾಟಕ ಈ ಕರಾವಳಿ ಕರ್ನಾಟಕ ಇಂಚಿನ ಉಂಡು ಈ ತುಳುನಾಡು ಉಂಡು ನಮಗೆ ಏಪೋಲ ಅನುದಾನ ಬಾರಿ ಕಡಿಮೆ, ನಮ್ಮ ಹೋರಾಟ ಎಲ್ಲ ಬಾರಿ ಕಡಿಮೆ. ನಮ್ಮ ನಮಗೆ ಬೋಡಾಪಣೆಗೆ ಹೋರಾಟ ಮಲ್ಪನ ಅವಶ್ಯಕತೆ ಉಂಟು. ಆಂಡ ಇಂಕ್ಲ ನಿರಂತರ ಮೂಲ ಆಯ್ಕೆ ಆದ ಪೋಯಿನಂತ ಜನಪ್ರತಿನಿಧಿಗಳು ಪ್ರತಿನಿಧಿಗಳು ಈ ಭಾಗಗಳ ಅನುದಾನಕ್ಕಾದ ಹೋರಾಟ ಮಲ್ತೊಂದುಲ್ಲೋ IT ಕಂಬಳಗಳ ನನ್ನ ಹಂತ ಹಂತವಾದ ನಮಗೆ ಅನುದಾನವನ್ನು ಕೊರಪನ ಅವಶ್ಯಕತೆ ಉಂಟು. ಇನ್ನು ಈ ಪ್ರಕಾಶ್ ಶೆಟ್ಟರ್ಲ ಎಂಕಲ ಬ್ಯಾಂಗ್ಳೂರು ಕಮಲ ಮಲ್ತಂ ಪ್ರಕಾಶ್ ಶೆಟ್ಟರ್ ಒಟ್ಟು ಉಂತೋದು ಅಣ್ಣನ ಸ್ಥಾನ ಉಂತದು ಎಂಕಲ ಬ್ಯಾಂಗ್ಳೂರು ಇಡೀ ವಿಶ್ವಕ್ಕೂ ಕಂಬಳನ್ನು ತೋಜಾವುನ ಪ್ರಯತ್ನ ಮಲ್ತಂ. ಇನ್ನು ಏನು ಮಾಡಿ ಬೆಳಗಾಂ ಪೋದಿತ್ತೆ ಬೆಳಗಾಂ ಪೋದಿಪ್ಪನಾಗ ಒಂಜಿ ಬೆಳಗಾಂದಾರು ಒಂಜಿ ಟ್ರಸ್ಟ್ದಾರು ಬತ್ತೆ ಒಂಜಿ ಬುಕ್ಕೆ ಕೊಣದ ಕೊರಿಯರ್ ದಾದಾ ಓಡೊಂದು ಕೆಂಡೆ ಆರು ಬಂಡೇರು ಸರ್ ನೀವು ಬ್ಯಾಂಗ್ಳೂರಲ್ಲಿ ಕಂಬಳ ಮಾಡಿದ್ರಿ ಎಲ್ಲ ಖರ್ಚು ನಾನು ಕೊಡ್ತೇನೆ ಬೆಳಗಾಮಲ್ಲಿ ಕೂಡ ಒಂದು ಕಂಬಳ ಮಾಡಬೇಕು ಒಂದು ಬಂಡೇರು ಓಡೆ ಮುಟ್ಟ ಜನಕ್ಕೂ ಹೋಗ್ತಾರೆ ಬಂಡ ಕಂಬಳ ಬೆಳಗಾಮಡ ಅವಡು ನಮ್ಮ ಇನ್ಕಮ್ ಟ್ಯಾಕ್ಸ್ ತವ್ರಿ ಆಫೀಸರ್ ಉಳ್ಳೇರು ಏನಾನು ಬರ್ರೆ ಬಂಡೇರು ದಾದಾಗೆ ಸರ್ ಬರ್ರೆ ಬಂಡ ಬಂಡೆ ದಾದಾ ನೋಟಿಸ್ ಮಿನಿಮಲ್ ಪೋರ ಅಂತ ಕೆನ್ನಾಗ ಆರು ಬಂಡ್ಪೇರು ನನಗೆ ಮಧುರೆಯಲ್ಲಿ ಕಂಬಳ ಮಾಡಬೇಕು, ನೀವು ಒಂದು ಅಷ್ಟು ಕೋಣಗಳನ್ನು ತರಬೇಕು, ನೀವು ಬ್ಯಾಂಗ್ಳೂರಿನಲ್ಲಿ ಆಯೋಜನೆ ಮಾಡಿದಿರಿ, ನಾವೆಲ್ಲ ಅಲ್ಲಿ ಜಲ್ಲಿಕಟ್ಟಿನ ಜೊತೆಗೆ ಕಂಬಳವನ್ನು ಮಾಡ್ತೇವೆ, ಮಧುರೆಯಲ್ಲಿ ಕೂಡ ಕಂಬಳವನ್ನು ಮಾಡಬೇಕು ಬನ್ಪೇರು. ಇಂಚನೆ ದುಬೈ ದಾಖಲೆಗೆ ಮಲ್ಪಡೋ ಒಂದು ಆಸೆ ಉಂಟು, ಬಾಂಬೆ ದಾಖಲೆಗೆ ಮಲ್ಪಡೋ ಆಸೆ ಉಂಟು, ಕಂಬಳಗೆ ಹೆಚ್ಚಿನ ಬೇಡಿಕೆ ಉಂಟು. ಈತ ನಮ್ಮ ಐದಾದ ಪ್ರಕಾಶ್ ಶೆಟ್ಟರ್ ಮನಸ್ಸು ಮಲ್ತೇನೆ ಬಾಂಬೆ ಕಂಬಳ ಮಲ್ಪೋಲಿ ಈ ಸರ್ತಿಲ ಇಂಕ್ಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪೋಡು ಒಂದು ಇತ್ತು. ಆಂಡ ಪ್ರಕಾಶ್ ಅನ್ನ ತೆಲಿಪುರ ಅಂತದ್ದು ಬ್ಯಾಂಗ್ಳೂರು ಮಲ್ತದೆ ಸಾಕಾತನ ಮಾರ್ಯ ನಾನು ಬೊಂಬಾಯಿಗೆ ದಯಕೊಂಡಪ್ಪ ಅನ್ನೋದು ಅಂಚ ಬ್ಯಾಂಕ್ ಕಂಬಳ ಮಲ್ಪನ ಬಾರಿ ಎಲ್ಲಿಯ ಕೆಲಸ ಬಾರಿ ಬೇತೆ ದೂರೋಡು ಮಲ್ಪಡು ಬಾರಿ ಒತ್ತಡ ಬೇತೆ ಬೇತೆ ರೀತಿದ ಕಂಬಳದ ಯಜಮಾನಕಲ ಪೂರ ಮಲ್ಲ ಮಲ್ಲ ಕುಳ ತಕ್ಲಿಪ್ಪನ ಅಕ್ಲಡ ಪೂರ ಪಾತೆರೊಂದು ಅಕ್ಲೇನು ಸಮಾಧಾನ ಮಲ್ತೊಂದು ಐನ ನಿರ್ವಹಣೆ ಮಲ್ಪನ ಅಕ್ಲಡ ಸಮಾಧಾನ ಮಲ್ತೊಂದು ಇಡೀ ಐಕ್ಕೆ ಪೂರ ವ್ಯವಸ್ಥೆಯನ್ನು ಮಲ್ಪಡುಂದಾಂಡ ಬಾರಿ ಖರ್ಚು ವೆಚ್ಚದ ದೊಡ್ಡಗು ಸಮಯ ಒತ್ತಡ ಪೂರ ಇಪ್ಪುಡು ಐನು ಪೂರ ಸೇರಿದೆ ವಿಶ್ವಡು ತೂಪುಣಂಚಿನ ಕಂಬಳನ ಎಂಕಲ ಪೂರ ಪ್ರಕಾಶನ ಎಂಕಲ ಪೂರ ಸೇರಿದೆ ಬಾರಿ ಶೋಕದ ಕಂಬಳನ ಮಲ್ತೋ ನಿಕ್ಲೆಗಿತ್ತು ದೊತ್ತಿಪ್ಪು ಅಂಚನೆ ಕಂಬಳ ನನಾತೆ ಪೊರ್ಲಾದ ನಡಪುಣಂಚಿನ ವ್ಯವಸ್ಥೆ ಆವಡು ಇನಿ ಮಧುರೆ ಆವಡು ಬೆಳಗಾಂ ಆವಡು ದುಬೈಡ್ ಆವಡು ಓಲು ಪೊರ್ಲ ಕಂಬಳ ಯಶಸ್ವಿ ಆದ ನಡಪುಣಂಚಿನ ಕೀರ್ತಿ ಆಪಣ ದುಂಬದ ದಿನೊಟ್ಟ ಆದು ಬರಡು ಪನ್ಪುಣ ಪಾತ್ರೆ ಪಣ್ಣೊಂದು ಇನಿ ಕ್ಯಾಪ್ಟನ್ ಬ್ರಿಜೇಶ್ ಶೆಟ್ಟರ್ ಬಾರಿ ಶೋಕದ ಕಂಬಳನ ಆಯೋಜನೆ ಮಲ್ತೇರು ಪ್ರಕಾಶನ್ನೇ ಪಣ್ಣೊಂದು ಇತ್ತೇರು. ನನ್ನ ಒಂಜಿ ವರ್ಷ ಪೋಣುದಾಂಡ ಎಂಕ್ಲೆಗೆ ಮೂಲ ಮಾರಿಮಲ್ಲ ವಾಣಿಜ್ಯ ಸಂಕೀರ್ಣ ಪೂರ ಬರ್ಪೊಂದು ಆಂಡ ಕಂಬಳ ನಿರಂತರ ಕುಡ್ಲದ ಕಂಬಳನ ಬ್ರಿಜೇಶ್ ಶೌಟೇರು ವಾ ರೀತಿ ಮಲ್ಪಿಯವರು ಗೊತ್ತಿದ್ದೆ ಅದು ಸಂಸದರ ಅದು ಉಳ್ಳೇರು. ನಾನೊಂಜಿ ಇಟ್ಟು ಒಂಜಿ ಸರ್ಕಾರದ ಮುಖಾಂತರ ಒಂಜಿ 20 ಎಕರೆ ಜಾಗೆನ ಒಲ ಅಂಡ ಎಲಾಟು ಮಲ್ತದೆ ಆರ ಮುಖಾಂತರ ನಿರಂತರ ಕಂಬಳ ಮಾತೆರೆಗಳ ಶುಭ ರಾಮಕರಿತ್ತ ರಾಮಕರಿತ್ತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಒಂಜಿನ ನಂಬರ್ದ ರಾಮಕರೆಟ್ ಬತ್ತನ 12:03 12:70 ಪಾತ್ರೆಗೆ ಬಿಯಾತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವ ನಡಪನ ಕಂಬಳ ಕೂಟಡೇರು ಬರಿಯಾತ ಪೊರ್ಲುದ ಕಂಬಳದ ಬಗ್ಗೆ ತುಳುತ ಬಗ್ಗೆ ಅಭಿಮಾನನ ಸೊರದಿರ್ತಾರೆ. ಈ ಕಂಬಳಲ ಆರಂಭ ಆಯ್ರ ಕಾರಣ ಪೇಟದಕಲ್ಲಿ ಕಂಬಳನ ಉಂತವಡು ಪನ್ನಾಗ ಸೊರದಿರ್ತಿನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಜವನೇರನ್ನು ಒಟ್ಟು ಸೇರಿಸಾದು ಕಂಬಳನ ಮಲ್ದಿನ ಇರು ಪಲ್ಲೆಕ್ಕನೆ ಕಂಬಳ ಏರಲ್ಲ ಕೈಪತ್ತುಂಡು ಪನ್ಪನೆಗೆ ಉದಾಹರಣೆ ಬಯಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ಟರ್ ಕಂಬಳ ಮಂದದ َ ಇರ್ ಪಲ್ಲಕ್ಕನೆ ಕಿಶೋರ್ ಕುಮಾರ್ ಬೊಟ್ಟಿಯಾಡಿ ಬೆಂಗಳೂರು ಎರುಕಟ್ಟದಿನ ಜೊತೆಟು ರಾಮಲಕ್ಷ್ಮಣ ಕಂಬಳಕೂಟದ ನಮ್ಮ ಮಂಗಳೂರು ಕಂಬಳದವರಿ ಸಂಚಾಲಕಿ ಆದುಳ್ಳೇರೆ. ಎಂಕ್ಲೆಗೆ ಮೂಜಿ ವಿಚಾರಗಳು ಈ ವರ್ಷ ವಿಶೇಷವಾದ ಉಂಡು. ದಾದಾ ಅಂದಕ್ಕೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಸಂಸದರಾಯರೆ, ಕಿಶೋರ್ ಕುಮಾರ್ ಬೊಟ್ಟಿಯಾಡಿ ವಿಧಾನ ಪರಿಷತ್ತದ ಸದಸ್ಯರಾಯರೆ, ಅಂಚನೆ ಎಂಕಲ್ನ ಗೌರವಾಧ್ಯಕ್ಷರಿಗೆ ಈ ಸರ್ತಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಡಾಕ್ಟರೇಟ್ ಕೊರ್ನು. ಎಂಕ್ಲೆಗೆ ಮೂಜಿ ಭಾರಿ ಸಂತೋಷದ ವಿಚಾರ. ಮಂಗಳೂರು ಕಂಬಳದ ಮೂಜಿ ಜನಕ್ಕೆ ಭಾರ್ಯಾತ ಮಲ್ಲ ಸ್ಥಾನಮಾನನ ಎಂಕಲ್ನ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟ ಒಟ್ಟುಗು ಮಾತೆರ್ಲ ಜನಕ್ಕಲ ನಿಕಲು ಸೇರಿದ ಕೊಡ್ತಾರೆ ಪನ್ಪನಂಜಿನ ಆಶಯ ಅಭಿಮಾನ ಎಂಕಲ್ಡ ಉಂಡು. ಎಂಕಲ್ನೊಟ್ಟುಗು ಪ್ರೀತಿ ಜಿಂಜಿದು ಸೇರುಂದರೆ ಕಿರಣ್ ಚಂದ್ರ ಪುಷ್ಪಗಿರಿ ಉದ್ಯಮಿಲು ಬೆಂಗಳೂರು. ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಡುವ ಅಂಚನೆ ಎಂಕಲ್ನ ಕಮಲಕೂಟದ ಉಪಾಧ್ಯಕ್ಷರು ಮಂಗಳೂರದ ಪ್ರತಿಪಕ್ಷದ ನಾಯಕರಾದ ಬೈದೇರಿ ಅನಿಲ್ ಕುಮಾರ್ ಉಂದುಲ ಎಂಕಲೆಗೆ ಒಂಜಿ ಸಂತೋಷದ ವಿಚಾರ. ಇಂಚಿನ ವಿಚಾರದ ಒಟ್ಟುಗು ಕಂಬಳ ಕೈಪತ್ತುಂಡು ಪಣಪುನಕ್ಕೆ ಮಸ್ತ್ ಜನ ಉದಾರ್ಮೆ ಎಂಕಲ್ನೊಟ್ಟುಗು ಉಳ್ಳೇರು. ಅಂಚಾದ ಕಂಬಳ ಪ್ರಕಾಶ್ ಅಣ್ಣೆ, ಅಶೋಕ್ ಅಣ್ಣೆ, ಎಂಕಲ್ನ ಬ್ರಿಜೇಶ್ ಅಣ್ಣೆ ಸೇರ್ದು ಬೊಂಬಾಯಿಡ್ಲ ಆತನ ಡೆಲ್ಲಿಡ್ಲ ಮಲ್ಪುನಾಡೆ ಮುಟ್ಟ ಎತ್ತಡೆ ಪಣಪುನ ಒಂಜಿ ಆತ ಮಲ್ದೇರು ಒಂಜಿ ಜೋರ ತಾಟಿ ಬುಟ್ಲೆ ಆ ಮೂಜ್ ಜನಕ್ಕೆ ಬೆಂಗಳೂರು ಪೋದು ಕಂಬಳ ಮಲ್ಪೊಡು ದಾಂಡ ಅವೊಂಜಿ ತುಳುವೇರ್ನ ಸಾಧನೆ. ಅವು ಸ್ವಾಭಿಮಾನಿ ಆದಿತ್ತಿನ ತುಳುವೆ ತಂಕ ಇತ್ತನ ದಾಂಡ ಒಡೆಮುಟ್ಟಲ ಉಂತುವೆ ಪಣಪುನಕ್ಕೆ ಬೆಂಗಳೂರು ಕಂಬಳ ಮಲ್ತನವೆ. ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಉಪಸ್ಥಿತಿ ಉಳ್ಳೇರು ಉದ್ಯಮಿಲು ಇರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸೋದು ಮೊಲಾಂಗ್ ಗ್ರೂಪ್ಸ್ the ಪ್ರವರ್ತಕರೇ ಇರ್ನ ಇರುವಿಕೆಯನ್ನು ಗುರುತಿಸೋದು ಗೌರವಿಸವನು. ಚೇರ್ಮನ್ ಇಂಡಿಯನ್ ರೆಡ್ ಕ್ರಾಸ್ the ಪ್ರಮುಖರೇ ಸಿ ಎ ಶಾಂತರಾಮ್ ಶೆಟ್ಟರ್ ಎಂಗಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳೇರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಡುವ. ಅಂಚನೆ ಶ್ರೀಕೃಷ್ಣ ಸ್ಯಾನಿಟರಿ ಇದ್ದ ಪ್ರಮುಖರಾಯನ ಪಾಂಡುರಂಗ ಶೆಟ್ಟರ್ ಎಂಗಲ್ನ ಉಪಸ್ಥಿತಿ ಉಳ್ಳರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಡುವ. ಅಂಚನೆ ಮಾಜಿ ಶಾಸಕರೇ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ಪದ್ಮನಾಭ ಕೊಟ್ಟಾರ್ಲು ಎಂಗಲ್ನೊಟ್ಟಿಗೆ ಗುರುತಿಸಾದ ಗೌರವಿಸವನು. ಅಂಚನೆ ಉಳ್ಳತೆ ಆ ಹಾ ತಲಪಾಡಿದಲ್ಪ ಒಂಜಿ ಬ್ರಹ್ಮಕಲಶ ಇತ್ತಿನ ಬಿಡದಾರ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಿ ಅಶೋಕ್ ಕುಮಾರ್ ರೈಕಲು ಲೇಸನ್ನು ಬುಡ್ದು ಅಗತ್ತೊಂದುಳ್ಳೇರಿ. ರಾಜಕೀಯ ನಾಯಕಿಯಾಗಿ ನಡೆದ ಬಕ ಬೇತೆ ಬೇತೆ ಕಾರ್ಯಕ್ರಮದಲ್ಲಿ ಮಾತ ಜೋಡಣೆ ಆವಡು ಪನ್ಪನಂಜಿನ ಅಂಗಲಪ್ಪು ಇತ್ತ ನಡೆದಾರ. ಪ್ರೀತಿ ದಿಂಜಿದೆ ಎಂಕಲ್ನೊಟ್ಟಿಗೂ ಜೊತೆಯಾತಾರೆ ಅಶೋಕ್ ಕುಮಾರ್ ರೈಕಳೆ ಇರ್ನ ಸಹಕಾರ ಕಂಬಳಗ ನನಾತ್ ಇಪ್ಪಡು ಬರ್ಪಿ ವರ್ಷದ ಕಂಬಳಗ ಬನ್ನಗ ತುಳುರು ಒಂಜಿ ರಾಜ್ಯ ಭಾಷೆ ಮಂತದ ಬಲೆ ಪಣಪನಂಜಿನ ಆಶೆ ಎಂಕಲೆಗುಂಡು. ಅಂಚಾದ ಇರ್ನ ಸಹಕಾರ ಎಂಕಲೆ ಗುಪ್ಪು ಪನ್ಪನಂಜಿನ ಯೋಚನೆದ ಒಟ್ಟುಗು ಎಡ್ಡುಪುದ ಪಾತೆರಗ ಜೊತೆಯಾತಾರೆ ಇರಗ ಸೋಲೈತು ಸೊಲ್ಮೆ ಸಂದೈತ ಮಂತನುವ. ಯೋಗೀಶ್ ಶೆಟ್ಟಿ ಜಪ್ಪು ತುಳುನಾಡು ರಕ್ಷಣಾ ವೇದಿಕೆದ ಪ್ರವರ್ತಕರ ಎರಡು ಎಂಗ್ಲೋಟಿಗೆ ಜೊತೆಯಾತಾರೆ ಇರ ಇರುವಿಕೆಯನ್ನು ಗುರುತಿಸೋದು ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. Prateek U Poojary, Ram Prasad, Bharat steel and cement the ಪ್ರಮುಖರ ಎಂಗ್ಲೋಟಿಗೆ ಜೊತೆಯಾತಾರೆ ಇರುವಿಕೆಯನ್ನು ಗುರುತಿಸೋದು ಗೌರವಿಸುವ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಬೋಳರ ತ್ರಿಶಲ್ ಕೆ ಪೂಜಾರಿನ ಕನಪಲ್ಲ ದೇವರು ಕರೆಕ್ಟ್ ತಾರ ಒಂದಲ್ಲ ಈ ಸಾಲದ ಬೇರೆ ಬೋಳದು ಗುತ್ತದಾಗಲ್ಲ ಸಣ್ಣ ನೋಡ್ದಾಗಲ್ಲ. ಹಾ ಮಗುಲ್ ಅನ್ನಪ್ಪ ಅದು ಮಗುಲ್ನಲ್ಲ ಮೂಜು ಗಂಟೆದಲ್ಲೇ ನಮ್ಮ ಸ್ಪರ್ಧೆ ಮುಗಿಪೋಡು ಬಂತ ಬೇರೆ ಬೇರೆ ಪರ್ಮನೆಂಟ್ ಆಗಲ್ಲ ತಪ್ಪುಜ್ಜಿ ಆಗಲ್ಲ ನಾಲ್ ಪಾಸ್ ಮುಗಿಡತ್ತೆ ಅಂತಂದ್ರೆ ನೀರು ತೂಬನಾಗಲ್ಲ. ಕಾರ್ಯಕ್ರಮದ ಜೊತೆಯಾತಾರೆ ವಿಧಾನ ಪರಿಷತ್ ಸದಸ್ಯರೇ ಗೌರವಾನ್ವಿತ ಐವನ್ ಡಿಸೋಜರ್ ಪ್ರತಿ ವರ್ಷಲೂ ಎಂಗೆಲ್ಲ ಕಂಬಳಡಿರೆ ಪಾಲ್ಪಡೆಪರ್ ಅಭಿಮಾನ ಪ್ರೀತಿ ದೀದು ಮಂಗಳೂರದ ಕಂಬಳ ಅವು ಕೇವಲ ಮಂಗಳೂರದ ಕಂಬಳ ಆತು ಅವು ಎಂಕಲ್ನ ಕಂಬಳ ಪನ್ಪನಂಜಿನ ಮಮಲ್ಲ ಮಮಕರ ದಿಯೊಂದು ಬರ್ಪರು ರಡ್ಡು ಪಾತೆರ ಶುಭಾಶಯ ಕೊರಡು ಪನ್ಪನಂಜಿನ ಅಂಗಲ್ಲಪ್ಪಡು ಶುಭಾಶಯದ ಪಾತೆರಗು ಚಾವಡಿ ಐವನ್ ಡಿಸೋಜರಿಗೆ. ಎಂಗಳೊಟ್ಟಿಗೂ ಜೊತೆಯಾತಿರೆ ಕಿರಣ್ ಬುಡ್ಲೆಗುತ್ತು ಅಧ್ಯಕ್ಷರು ಯುವ ಗೌಡ ಸಮಿತಿ ಇರ ಇರುವಿಕೆನೆ ಗುರುತಿಸದು ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕುನುವೆ ಚಾವಡಿ ದುಂಬುಗು ಐವಂಡಿ ಸೋಜರೆ ವಿಧಾನ ಪರಿಷತ್ ಸದಸ್ಯರು ಚಾವಡಿರೆಗೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯುಡು ಅಂಚನೆ ನಮ್ಮ ಮಾತಿರ್ನ ಪ್ರೀತಿದ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟರ್ನ ಗೌರವಾಧ್ಯಕ್ಷರು ಬಾರಿ ಪೊರ್ಲು ಗಂಟದ ಕಂಬಳ ಕೂಟ ಕಳೆದರೆ ಎಡ್ಮ ವರ್ಷದಿಂಚಿ ಈ ಒಂಜಿ ಗೋಲ್ಡ್ ಪಿಂಚ್ ಸಿಟಿಟ್ ನಡ್ತೊಂದುಂಟು. ಬೋಲಾರ ವಿಶಾಲ್ ಕೆ ಪೂಜಾರನ ಬೋಲಾರ ಕಂಬಳ ನಡಪುನಗ ಪಾತೇರ್ನು ಬಾಳ ಬಾರಿ ಕಮ್ಮಿ ಕಂಬಳ ಬಂಡ ಎಂಗೆಲ್ಲ ಮಣ್ಣದ ಬೊಕ್ಕ ಎಂಗೆಲ್ಲ ಊರುದ ಕ್ರೀಡೆ ವೀರ ಕ್ರೀಡೆ ಎಂದು ಪಣ್ಪ ಅವಲ ರೈತರನ ಕ್ರೀಡೆ. ಈ ಕ್ರೀಡೆಗೆ ಒವೇ ಕಾನೂನು ರಿವಾಜಿಲು ವಿರೋಧ ಬರ್ರೆ ಸಾಧ್ಯನೇ ಇಚ್ಚಿ. ಎಂಗ್ ನೆನಪುಂಡು ಯಾನ ಕರಿದ ಬಾರಿ 2013-20 ಮುಟ್ಟ ವಿಧಾನ ಪರಿಷತ್ ಶಾಸಕರಾದ ಉಪ್ಪುನಗ ಒಂಜೇ ದಿನೊಟ್ಟು ವಿಧಾನಸಭೆ ಬೊಕ ವಿಧಾನ ಪರಿಷತ್ ಈ ಕ್ರೀಡೆನೆ ಮುಂದುವರ್ಸೋಡು ರಾಜ್ಯ ಸರ್ಕಾರ ಒವೇ ಕಾನೂನು ತೊಡಕು ಇತ್ತನಲ್ಲ ಈ ಕ್ರೀಡೆಗೆ ಅಡ್ಡ ಬಲ್ ಬರ ಬಲ್ಲಿ ಬಂಡದು ಒಂಜೇ ದಿನೊಟ್ಟು ಒಂಜಿ ಕಾನೂನುಗೂ ಅಸೆಂಬ್ಲಿ ಬೊಕ ವಿಧಾನಸಭೆ ಸೈನ್ ಪಾಡ್ದು ಗವರ್ನರ್ನ ಸಿಗ್ನೇಚರ್ ಮಲ್ತಿದೆ ಸುಪ್ರೀಂ ಕೋರ್ಟ್ ಕಡಪುಡ್ದಿರಂಚಿನ ಒಂಜಿ ಕಾನೂನು ಮಲ್ತಿನ ನಡ ಅವು ಕರ್ನಾಟಕದ ಸರ್ಕಾರ ಮಲ್ದಿತ್ತಿನ ಸಿದ್ದರಾಮಯ್ಯರು ಈ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ತೇರಿ. ಒಟ್ಟುಗೆ ಕೆಲ ಉದ್ದೇಶ ವಿರೋಧ ಪಕ್ಷ ಆಡಳಿತ ಪಕ್ಷ ಸೇರೊಂದು ಒವೇ ಕಾರಣಕ್ಕೂ ಕಂಬಳ ಕ್ರೀಡೆನೆ ರಾಜ್ಯಡು ಉಂತವರೆ ಬಲ್ಲಿ ಒಂದು ಕಂಟಿನ್ಯೂ ಆವಡು ಒವೇ ಕಾನೂನು ತೊಡಗಿತ್ತಿನ ಒಂದೇಕ್ ಕಂಬಳ ಉಂತವನಂಚಿನ ಕೆಲಸ ಅವರ ಬಲ್ಲಿ ಬಂದಿದೆ. 24 ಗಂಟೆದ ಉಲೈ ವಿಧಾನಸಭೆ ವಿಧಾನ ಪರಿಷತ್ ಕಾನೂನು ರಚನೆ ಮಾಡ್ತಿದೆ ಕಡಬುದಂಚಿನ ಸಂದರ್ಭ ನಮ್ಮ ತೂತ ಮಾತ್ರ ಅತ್ತಂದೆ ಕಂಬಳ ಕ್ರೀಡೆ ಉದ್ದವಡು ಅಂತ ಬಂಡಾಗ ಪ್ರತಿಭಟನೆ ಒಡೆಮುಟ್ಟ ಅಂತ ಬಂಡ ಮಂಗಳೂರದ ಶಾಂತಿ ನಿಲಯದ ಗ್ರೌಂಡ್ ಎರ್ಲೇನೆ ಕಣತಿದೆ ಕಣ್ಣೋಡು ಪಕ್ಕ ಕಂಬಳೋಡು ಓಟ ಮಲ್ಪುಡ ಎರ್ಲೇನೆ ಕಾಂಕ್ರೀಟ್ ರಸ್ತೆ ನಡಪಾದ ಕೊಡುತ್ತದೆ ಜಿಲ್ಲಾಧಿಕಾರಿ ಕಚೇರಿ ಮುಟ್ಟ ಕೊಡುನ ಸಂದರ್ಭಲ ಬತ್ತಂಡೆ ಮಾತ್ರ ಲಾಯ್ಕ್ ಬೆಂಬಲ ಮಲ್ತ ದಾಯಕಿಂದ ಬಂಡ ಕಂಬಳ ಕ್ರೀಡೆ ಒಂದು ರೈತರನ್ನ ಜೀವನಾಡಿ ಬಗ ರೈತರನ್ನ ಒಂಜಿ ಭಾಗ ಕೃಷಿಕರನ್ನ ಒಂಜಿ ಭಾಗ ಅಂತ ಪಣಪುನ ಲೆಕ್ಕೊಡು ಈ ಕ್ರೀಡೆ ನಡ್ತೊಂದು ಬತ್ತಂಡೆ. ಐದು ಬಗ್ಗ ಕ್ರೀಡೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಡು ಕ್ರೀಡೆ ಏರ್ಪುರ ಈ ಒಂಜಿ ಕಂಬಳದ ತಾಂಕು ನೆಟ್ಟು ಬಾಗಿಲು ಆಪೇರ ಅಗಲೆಗೆ ಸರ್ಕಾರ ಪೆನ್ಷನ್ ಕೊರಡು ಅಗಲೆಗೆ ಪ್ರಶಸ್ತಿ ಕೊರಡು ಅಂದು ಪಣಪುನಂಚಿನ ಸಂದರ್ಭ ಬತ್ತಂಡೆ. ಈ ಬಗ್ಗೆಲ್ಲ ಸರ್ಕಾರದ ಮಟ್ಟೋಡು ಒಂಜಿ ರಟ್ಟಿ ಜನಕ್ಕೆ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ಪುರಂಚಿನ ಸಂದರ್ಭಲ ಕರ್ನಾಟಕ ರಾಜ್ಯೋಡು ನಡತಂಡೆ. ಇನಿ ಈ ಕ್ರೀಡೆಗೆ ಸರ್ಕಾರದ್ದು ಬೆಂಬಲ ಕೊರಡು ಅಂದ್ ಪಣ್ಣಗ ಬಹುಶಃ ಯಾನ್ಲ ಕರಿದಿನ ಮೊರಡು ಮರಡಿ ನಡತಿನ ವಿಧಾನ ಪರಿಷತ್ ಅಶೋಕ್ ರೈಗಳು ಅಸೆಂಬ್ಲಿ ಬಾತೇರಿದಂಡ ಯಾನ್ ವಿಧಾನ ಪರಿಷತ್ ಬಾತೇರಿದು ಪ್ರತಿ ಕಂಬಳಗೂ 5 ಲಕ್ಷ ರೂಪಾಯಿ ಸಹಾಯಧನ ಸರ್ಕಾರ ಕೊರಡು ಪಡ್ಪುನ ರೀತಿಡ್ ಎಂಗುಲು ಒತ್ತಾಯ ಮಲ್ತ. ಇನಿ 1 ಕೋಟಿ 20 ಲಕ್ಷ ರೂಪಾಯಿ ಈ ಒಂಜಿ ಕೂಟೋಗು ಸರ್ಕಾರ ಗ್ರಾಂಟ್ ಮಲ್ತು ಕೊರ್ಪುನಂಚಿನ ಸಂದರ್ಭಲ ಆಂಡ್ ಯಾನ್ ದಾಯಕಿ ಪಾತ್ರ ಬಂಡ ಬಂಡ ಇನಿ ಈ ಕ್ರೀಡೆಗೆ ಕಂಬಳ ಕೂಟಕ್ಕೂ ಇಡೀ ರಾಜ್ಯೋಡು ಜಾತಿ ಮತ ಭೇದ ಕ್ರೀಡೆ ಅಭಿಮಾನಿಲು ಮಾತ್ರಲ ಸೇರೋದು ಒಂಜೇ ಮನಸ್ಸಿಡು ಈ ಕ್ರೀಡೆ ಒರಿಯೋಡು ಬೊಕ್ಕ ಈ ಕ್ರೀಡೆದ ಸಂಭ್ರಮನೆ ಬೇತೆ ಇಡೀ ದೇಶಡು ಯಾನೆ ಎನ್ನ ಪಾತ್ರ ಪಣ್ಣಗ ವಿಧಾನ ಪರಿಷತ್ ಪಂಡಿತೆ ನೇರವಾದ 2.5 ಲಕ್ಷ ಜನ ಈ ಕ್ರೀಡೆನ ಈ ಒಂಜಿ ದೇಶ ವಿದೋಷಡು ಉಂದೇತ ಕೀರ್ತಿ ಉಂದುದು ತೂಪುರಂಚಿನ ಮೀಡಿಯಾದ ಮೂಲಕ ತೂಪುರಂಚಿನ ಸಂದರ್ಭ ಇನಿ ಉಂಡು. ಅಂಚಾದ ಈ ಕ್ರೀಡೆಗೆ ಬೆಂಬಲ ಕೊರಡು ಅಂತ ಪಣಪುನ ಲೆಕ್ಕಡು ಇಡೀ ದೇಶಡು ಇಡೀ ರಾಜ್ಯಡು ನಮ್ಮ ಇನಿ ಈ ಕ್ರೀಡೆಗೆ ಒಂಜಿ ಅಲ್ಟಿಮೇಟ್ಲಿ ರೆಕಗ್ನಿಷನ್ ಬತ್ತದ ಆತಂಡು. ಇನಿ ಬೆಂಗಳೂರು ಕ್ರೀಡೆ ಆಂಡ್ 5 ನಿಮಿಷ ಅಶೋಕ್ ರೈಗಳು ಪಂಡ್ಲಕ ಪಂಡೇರು ಬೆಂಗಳೂರು ಆಂಡ್ ಬೆಳಗಾಮುಡು ಮಲ್ಪುಲೇನ್ ಪಂಡ್ಪೇರು ಮುಂಬೈ ಮಲ್ಪುಡು ಪನ್ಪುನ ತೀರ್ಮಾನ ದೆತೊಂತೇರು. ಏರ್ ಕ್ರೀಡೆನು ಮಲ್ತಿದ್ದೀರಾ, ಏರ್ ಕಂಬಳನು ಆಯೋಜನೆ ಮಲ್ತಿದ್ದೀರಾ, ಅಕುಲು ಅಸೆಂಬ್ಲಿ ಮೆಂಬರ್ ಆತೇರು, ಪಾರ್ಲಿಮೆಂಟ್ ಮೆಂಬರ್ ಆತೇರು, ಬೊಕ್ಕ ವಿಧಾನ ಪರಿಷತ್ ಶಾಸಕರಾತೇರು ಪಂಡೇರು. ಎನ್ನಂಚಿನಕುಲು ತೂತಿನಕುಲ್ಲ ಈ ಕಂಬಳನು ಏರು ಅಭಿಮಾನಿಲ್ಲೇರು ಅಕುಲ್ಲ ವಿಧಾನಸಭೆಗ್ಲ ವಿಧಾನ ಪರಿಷತ್ಗ್ಲ ಪೋತೇರು, ಮಂತ್ರಿಲ್ಲ ಆತೇರು ಅಣ್ಣ ಪನ್ಪುನಿಲ್ಲ. ಬ್ರಿಜೇಶ್ ಚೌಟೇನ ಗಮನಕ್ಕೆ ಬೊಕ್ಕ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟರ ಗಮನಕ್ಕಣಾರೆ ಇಚ್ಛೆ ಪಡಪೆ. ತೂತಿನಕುಲ್ಲ ಅಭಿಮಾನಿನಕುಲ್ಲ ಬೈದೇರು, ಖಾಲಿ ಮಲ್ದಿನಕುಲ್ ಮಾತ್ರ ಅಂಚಾದೆ ಈ ಕ್ರೀಡೆ ಒಂಜಿ ಹೆಚ್ಚಿನ ಒಂಜಿ ಗೌರವಕ್ಕೂ ಪಾತ್ರ ಆತನ ಪನ್ಪುನ ಪಾತ್ರ ಪಂಡಿದೆ. ಈ ಕ್ರೀಡೆಗೆ ನನ್ನ ಹೆಚ್ಚಿನ ಬೆಂಬಲ ತಿಕ್ಕಡು. ಬ್ರಿಜೇಶ್ ಚೌಟೇರು ಒವೇ ಕಾರಣಕ್ಲ 2 ವರ್ಷ ಆತಂಡೆ ಪ್ರಕಾಶ್ ಶೆಟ್ಟರ್ ಪಣ ನಿತ್ತೇರು. ಈ ಒಂಜಿ ಬಾಗೋಡು ಭಾರಿ ಮಲ್ಲ ಕಾಂಪ್ಲೆಕ್ಸ್ ಬರ್ರೆ ಉಂಡು, ಸ್ಕೂಲ್ ಬರ್ರೆ ಉಂಡು, ಹಾಸ್ಪಿಟಲ್ ಬರ್ರೆ ಉಂಡು. This a pride for Mangalore city. ಇದೇ ಪ್ರಕಾಶ್ ಶೆಟ್ಟರ್ ತೂಪುನ ಬಂಡನೆ ಒಂಜಿ ಗೌರವದ ಪಾತ್ರ. Is much more about than politics ಇಂದ ಯಾನೊಂಜಿ ನೂಸರ್ತಿ ಬಂತಾರೆ. ಈರೆಗೆ ರಾಜಕೀಯನೇ ಬಲ್ಲಿ sir, because you are loved by all section of the people and all communities. Why do you want politics? You don't want to be recognise for a one party. You are a all party man. ಅಂಚಾದೆ ಆರೇಕ್ಲ ಈ ಸಂದರ್ಭದ ಅಭಿನಂದನೆ ಸಲ್ಲಿಸದೆ ಪ್ರಕಾಶ್ ನಮ್ಮ ಕ್ಯಾಪ್ಟನ್ ಚೌಟೇರೆಗ್ಲ ಅಭಿನಂದನೆ ಸಲ್ಲಿಕೆ ಮಲ್ತದೆ. ಇನ್ಯಾರು ಪಾರ್ಲಿಮೆಂಟ್ ಮೆಂಬರ್ ಆತೇರೆ, ಪಾರ್ಲಿಮೆಂಟ್ ಹೆಚ್ಚಿನ ಶಕ್ತಿ ಯಾರಿಗೆ ಬರಡು ಬೊಕ್ಕ ಪಾರ್ಲಿಮೆಂಟ್ ಈ ಭಾಗದ ಸಮಸ್ಯೆಯನ್ನು ಪಾತಿರ್ದು ನಮ್ಮ ಜಿಲ್ಲೆಗೆ ಬೋಡಾಯಿನಂಚಿನ ಸೌಕರ್ಯ, ನಮ್ಮ ಎದುರದ ಪೀಳಿಗೆಗೆ ಬೋಡಾಯಿನಂಚಿನ ವಿಚಾರದ ಬಗ್ಗೆ ಆರು ಧ್ವನಿಯನ್ನು ದೆಪ್ಪಾಡು ಆರಕ್ಕೆ ಮಾತಿನ ಬೆಂಬಲ ಉಂಡು ಪನ್ಪುನ ಪಾತ್ರ ಪಂಡಿದು ಏನ್ ಪಾತ್ರ ಮುಗಿಪ ಮುಗಿಪ ಮಾತಾರಕ್ಲ ನಮಸ್ಕಾರ. ಐವನ್ ಡಿಸೋಜರ್ಲ ಮೆರವಣಿಗೆ ಬಲ್ಮಠದ ಜಿಲ್ಲಾಧಿಕಾರಿಗಳ ಕಚೇರಿ ಮುಟ್ಟ ನಡೆದಿರು. ಆರೆಲ್ಲ ಜನ ನೆನಪುದಿ ಒಂದೇರು ಆ ಹೋರಾಟ ಇಂಚೈತನ ಬಂಡ ಒಂಜಿ ಮಿನಿಟ್ ಪನ್ಪೇನೆ ಮನದಾನಿ ಕರ್ನಾಟಕದ ಪ್ರಮುಖ ದೈನಿಕ ಪತ್ರಿಕೆ ಪ್ರಚಾರ ಮಲ್ತಂಡೆ. ಕಂಬಳಕ್ಕೆ ತುತ್ತು ಬಂದು ಕುತ್ತು ಬಂದಾಗ ಕಂಬಳದ ಜನರಲ್ಲಿದ್ದಂಥ ಕಿಚ್ಚು, ಅವರಲ್ಲಿರುವಂಥ ಒಗ್ಗಟ್ಟು, ಅವರ ರೀತಿಯ ಹೋರಾಟ ಬಿಡ್ತೀರಿ ಏನ ಬೋಳಗುತ್ತ ಸತೀಶಣ್ಣ ಒಂಜಿನ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್, ಸಾಣು ಸುಂದರಕ್ಕೆ ಆಚರಣೆ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆಕ್ಟ್ ಬತ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿನೇ ನಂಬರ್ದಲ್ಲೂ 12 10 13 23. ನಮ್ಮನ ಕರ್ನಾಟಕದ ಮುಖ್ಯ ದೈನಿಕ ಪತ್ರಿಕೆ ಕನ್ನಡ ಪತ್ರಿಕೆ ಒಂಜಿ ಪ್ರಕಟಣೆ ಮಲ್ತಂಡೆ. ಕಂಬಳದಲ್ಲಿ ಇದ್ದವರ ಒಗ್ಗಟ್ಟು, ಕಂಬಳದಲ್ಲಿ ಇರುವಂಥ ಕಿಚ್ಚು ನಮ್ಮ ನೇತ್ರಾವತಿ ತಿರುವು ಯೋಜನೆಯವರಲ್ಲಿ ಇರ್ತಾ ಇದ್ದರೆ ಯಾವತ್ತೋ ನೇತ್ರಾವತಿ ತಿರುವು ಯೋಜನೆ ಫಲಕಾರಿ ಆಗ್ತಾ ಇತ್ತು ಒಂದು ಬರೆಯಿರಿ. ಕಂಬಳದ ಒಗ್ಗಟ್ಟದ ಬಗ್ಗೆ ಪತ್ರಿಕಾ ಮಾಧ್ಯಮದಲ್ಲಿ ಕೊಡ್ತು ನಮ್ಮ ಪ್ರಶಂಸೆ. I want to ಸೋದರೆ ಒರೆಯಡ್ದಂದತ್ತು ಆ ಮಾತೇರನ ಪಕ್ಷಾತೀತ ನೆಲೆಟ್ಟ ಆತನ ಹಿಡ್ದ ಹತ್ರ ಪ್ರಕಾಶ್ ಶೆಟ್ಟರ್ನ ಒಂಜಿ ನೇತೃತ್ವಡು ಬೆಂಗಳೂರದ ಕಂಬಳಲಾತೆ ಕುಡ್ಲದ ಕಂಬಳಲಾತೆ ಆರು ಒಂಜಿ ಆಶ್ರಯದಾತರಾದಿ ಮಾರ್ಗದರ್ಶಕರಾದಿ ಪುನಃ ನಮಕ್ ಮಾತೆರೆಗಳ ಬಾರಿ ಗೌರವದ ಪ್ರಶ್ನೆ ಅಂದಿ ಸಂದರ್ಭ ನೆನಪು ಮಲ್ತೊಂದು 8ನೇ ವರ್ಷದ ಈ ಕಂಬಳಕೂಟೋಡು ಪಾಲು ಪಡೆದನಗಳ ಮಾತನ್ನ ಪರವಾದ ಅಭಿನಂದನೆ ಸಲ್ಲಿಸ. ಸೊಲ್ಬಲಿರೆಗೆ ಕಡಂಬೆರೆ ಎಂಗ್ಲಿಡ ಪ್ರಕಾಶನ್ನೇ ಒಂಜಿ ಪಾತೆರ ಉಂಡು ಆ ಪೊರ್ತು ಒಂಜಿ 2 ನಿಮಿಷ ಉಂತಾ ಉಂಟು. ಎಂಗ್ಲೊಟ್ಟಿಗೂ ಜೊತೆಯ ತೆರೆ ಗೌರವಪೂರ್ವಕವಾದ ಇರುವಿಕೆನೆ ಗುರುತಿಸವನ್ವ ನಿಟ್ಟೆಗುತ್ತು ರವಿರಾಜ್ ಶೆಟ್ಟರೆ, ಸುಧೀರ್ ಭಂಡಾರ್ಲು ಜೊತೆಯ ತೆರೆ, ಅಂಚನೆ ಸುಂದರ್ ಶೆಟ್ಟಿ ಉದ್ಯಮಿ ದಿವಾಕರ್ ಸಾಮಾನಿ ಎಂಗ್ಲೊಟ್ಟಿಗೂ ಜೊತೆಯ ತೆರೆ ಇರುವಿಕೆನೆ ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮ ಗೆದ್ದುಕೊನ್ವ. ಗಣೇಶ್ ಕುಲಾಲ್ ಕಾರ್ಪೊರೇಟರ್ ಎಂಗ್ಲೊಟ್ಟಿಗೂ ಜೊತೆಯ ತೆರೆ ಇರುವಿಕೆನೆ ಗುರುತಿಸ ಒಂದು ಗೌರವಿಸವೆನ್ವ. ಅಶ್ವಿನ್ ರೈ ಬೆಂಗಳೂರು ಎಂಗ್ಲೊಟ್ಟಿಗೂ ಜೊತೆಯ ತೆರೆ ಇರುವಿಕೆನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸವನ್ವ. 8ನೇ ವರ್ಷದ ಕಂಬಳೋತ್ಸವ ಎಂಗಲ್ನೊಟ್ಟಿಗೂ ಬರಿಯಾತ ಪೊರ್ಲುದ ವ್ಯವಸ್ಥೆಯನ್ನು ಮಲ್ಪಡು ಪನ್ಪನಂಚಿನ ಯೋಚನೆ ಬೊಲ್ಪುಗು ಜೋಕುಲೆಗ್ ಒಂಜಿ ಡ್ರಾಯಿಂಗ್ ಸ್ಪರ್ಧೆನ ಮಾತ ಆಯೋಜನೆ ಮಲ್ದ. ಅವೆಟೆ ಡ್ರಾಯಿಂಗ್ ಸ್ಪರ್ಧೆಡೆ ಭಾಗವಹಿಸೈನಕ್ಲೆಗ್ ಇರ್ ಮಾತ ವಿನ್ನರ್ಸ್ ಪನ್ಪಿನ ಕಡೆಂಗ್ಲ ಘೋಷಣೆ ಮಲ್ದ. ಹಂಕರ್ ಜಾಲದಾಗಲ್ಲ ವಾಮಂಜೂರ್ದಾಗಲ್ಲ ತೇ ಆ ಜೋಕುಲು ದಯದೀದ್ ಬತ್ತದ ಆ ಪ್ರೈಸ್ ದೆತ್ತೊಂಬೋಡು ಎಂಕುಲು ಪುದರ್ ಲೆಪ್ಪ ಅವೆಡ್ದು ಬಕ್ಕ ನಿಕಲ ಆ ಪ್ರೈಸ್ ದೆತ್ತೊಂಬೋಡು ನಿಕಲ ಕೇನೋನ್ವಾ. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನೆ ಕನಪಲದೆರ್ಲು ಲಕ್ಷ್ಮಣ ಕರೆಡ್ ತಾರ ಒಂದಲ್ಲ ರಾಮ ಕರೆಡ್ ತಾರ ಒಂದಲ್ಲೇರೆ ವಾಮಂಜೂರು ತಿರುವೆಲ್ ಗುತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೇರ್ಲು. ರಂಗದ ಕಿಣ್ಯ ಸಾಕ್ಷಿ ಎಸ್ ವಿಶ್ವಮಂಗಳ ಕೊನಾಜೆ. ಆರ್ ಕೆ ಮೋನಪ್ಪೇರು. ರಂಗದ ಕಿಣ್ಯ ಐನ ಪ್ರೈಸ್ ಕೊರಡು ನಮಕ್ ಪ್ರಕಾಶ್ ಎಂಕಲ್ ನೊಟ್ಟುಗು ಜೊತೆಯಾತೇರು ಗೌರವಾಧ್ಯಕ್ಷರು. Second prize Pravith V. Pravith V. First prize Sakshi S Vishwamangala Konaje. Second prize Pravith V. Amrita Bharati Srinivas Birmanna ಶೆಟ್ಟರ್ನೆ Lakshmana third prize Sanvi P Sanil Shri Rashtrotthana Vidya Kendra. Third prize Sanvi P Sanil Shri Rashtrotthana Vidya Kendra. ರಂಗದ Elya Vinesh Acharya S R public school Hebri. Vinesh Acharya S R public school Hebri. Nidhish J Naik GM Vidyaniketana. Nihar JS GM Vidyaniketana. Preetham Besant school. ರಂಗದ ಮಲ್ಲ ಅದಿತ್ ಕೆನರ ಉರ್ವ. ರಂಗದ ಮಲ್ಲ ಅದಿತ್ ಕೆನರ Urwa 8th class. Second prize Akshar Abhishek engineering medium school Surathkal. Vamanjoor Akshaj Akshaj NITK engineering English medium Surathkal. Keerthan Acharya Keerthan Acharya Ankur English medium Kulai. ರಂಗದ ಕೂಟ brain D'Souza Yenepoya. Second prize Naveen Kodikkal. ಸಾಲ್ದಾಗ್ಲೆ ಸಾಲ್ದಿರಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಗರದಮಲ್ಲ ಮೂಜಿನ ನಂಬರ್ದಿರಲು ಲಕ್ಷ್ಮಣ ಕರೆಟೆ. ಕೌಡೂರು ಬೀರ್ ತುಷಾರ್ ಮಾರಪ್ಪ ಭಂಡಾರ ನಾಗರದಮಲ್ಲ ಎರಡನೇ ನಂಬರ್ದಿರಲು ವಿನೇಶ್ ಆಚಾರ್ಯ ಬಕ್ಕ ಪ್ರಣೀತ್. ಎಕಡೆ ನಿಖಲ್ ಡ್ರಾಯಿಂಗ್ ಕಾಂಪಿಟೇಷನ್ ಪ್ರೈಸ್ ದೆತ್ತೊಂದಾರ ಇತ್ತಿಂದ ದಯದೀದ್ ನಿಖಲ್ ಬತ್ ಗೆತೊ ನೋಡೈನ್. ವಿನೇಶ್ ಆಚಾರ್ಯ ಪ್ರಣೀತ್. ಸೊಲ್ಮೆಲು ಎಂಗಲ ಗೌರವಾಧ್ಯಕ್ಷರಿಗೆ ವಿಶೇಷವಾಯಿನಂಚಿನ ಅಭಿಮಾನದೀದೆ. ಹಲೋ ಓ ಪನ್ಲೆ ಅಲ್ಪ ಜೋಡು ಬಂದೆ ಆರ್ಕೆದ ಮೋನ ಪೆರಿ ಕರೆಕ್ ಬರೋಡು ಆರು ಒಂಜಿ ಮೈತ ಸರಿ ಮಲ್ತು ಯಾದವ್ ಕೋಟ್ಯಾನ್ ದಿವ್ಯ ರೂಪ ಆರ್ಕೆದ ಮೋನಪ್ಪೇರು ಕನ್ಸ್ಟ್ರಕ್ಷನ್ ಬಜಪೆ ಉಪಸ್ಥಿತಿ ಉಳ್ಳರೆ ಗುರುತಿಸಾದ ಗೌರವಿಸವನ್ವ ಮೋನಪ್ಪೇರು ವಿಕಾಸ್ ಪೂಜಾರಿ ಕೋಟೆ ಬಾಗಿಲು ಅವೆಲಿನ್ ಕ್ಲೆವರ್ ಡಿಸೋಜ ಕೂಲೂರು ಇರ್ನ ಇರುವಿಕೆಯನ್ನ ಗುರುತಿಸಾದ ಗೌರವಿಸವನ್ವ ಸುಧಾಕರ್ ಶೆಟ್ರೆ ಅಲ್ಪ ಒಂಜಿ ಲೈಟ್ ಕಣ್ಣಿಗೆ ಹಾಕೊಂಡು ಭಾಸ್ಕರ ದೇವಸ್ಯ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸವನ್ವ ಅವೇ ವಿಷಯಡ ಸರಿ ಅಣ್ಣ ಸರಿ ಇದು ಬನ್ನಿ ಸರಿ ಮಲ್ಪು ಇರುತ್ತವ ಸರಿ. ಚಿಕ್ಕಮಗಳೂರದ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರೇ ಪುಣ್ಯಪಾಲ್ ಎಂಕಲ್ನೊಟ್ಟಿಗೂ ಜೊತೆಯ ತೆರೆ ಇರುವಿಕೆಯನ್ನು ಗುರುತಿಸವನ್ವ ಪುಣ್ಯಪಾಲ್ ಚಿಕ್ಕಮಗಳೂರಿನ ಭಾರತೀಯ ಜನತಾ ಪಾರ್ಟಿಯ ಪ್ರಮುಖರು ನಮ್ಮ ಜೊತೆಯಾಗಿದ್ದೀರಿ. ಅತ್ಯಂತ ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತೇವೆ. ಎಂಗಳೊಟ್ಟಿಗೂ ಇನ್ನಿತ ಸಭಾಲೇಸದ ಗುರುಕಾರ್ರಿ ಗೌರವಾನ್ವಿತ ಇನಿ ಎಡಮನೆ ವರ್ಷದ ಕಂಬಳಕೂಟ ನಮ್ಮ ಉಳ್ಳಪ್ಪನದಾಂಡ 7 ವರ್ಷ ಸುದೀರ್ಘವಾದ ಈ ಕಂಬಳ ನಡಪಾದ ಕೊರ್ತ ನೆಕ್ ಮೂಲ ಕಾರಣ ಎಂಚಾಂದ ಕೇಳಂದಾಂಡ ಬೇತೆ ಬೇತೆ ಸಾಕಾರ ಉಳುಪ್ಪ ಆನಂದಾಂಡ ಇನಿ ಎಂಕ್ಲೆಗ್ ಬಂಗಾರದ ಭೂಮಿ ಗೋಲ್ಡ್ ಪಿಂಚ್ ಸಿಟಿನ ಈ ಬಂಗರ ಕೋಲೂರ್ದ ಎಡ್ಡೆ ಪುಣ್ಯದ ಜಾಗೇನೆ ಎಂಗ್ಲೆ ಕಂಬಳ ಮಲ್ಪೆರ ಅವಕಾಶ ಮಲ್ತು ಕೊಡ್ತಿನಾರಿ ಇರಂದು ಕೆಂಡ ಎಂಗಲ್ನ ಕಂಬಳಕೂಟದ ಗೌರವಾಧ್ಯಕ್ಷರು ಗೌರವಾನ್ವಿತ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ ವಿಶೇಷವಾಯಿನಂಚಿನ ಅವರಿ ಕೊಡುಗೈ ದಾನಿ ಪಂಡ ತಪ್ಪ ಬಂದು ಜಗತ್ತಿಗೆ ಬತ್ತನ ಉಸುಲು ಸೀಕ್ ಕೊರೋನಾದ ಪಗ ಸುಮಾರು ಕರ್ನಾಟಕಡೆ ಸುಮಾರು 25,000 ಮಿತ್ತು ಪಾಪದಕ್ಕಲಿಗೆ ಕಿಟ್ಟು ಕೊಡ್ತಿನವರಿ ಪುಣ್ಯಾತ್ಮೆ ಇತ್ತನಂದಾಂಡ ಅವು ನಮ್ಮ ಪ್ರಕಾಶ್ ಶೆಟ್ಟರ್ ಪಂಡ್ಯರ ನಮಕ್ ಮಸ್ತ್ ಹೆಮ್ಮೆ ಆಪುಂಡು. ಈ ವರ್ಷ ಎಂಕ್ಲೆಗ್ ಮೂಜಿ 4 ವಿಚಾರಲು ಮಸ್ತ್ ಪೆರ್ಮೆ ಕೊರ್ತುಂಡು. ಒಂಜಿ ಎಂಕ್ಲೆನ ಕಮಲಕೂಟದ ಗುರ್ಕಾರ ಈ ಸರ್ತಿ ಲೋಕಸಭಾ ಕ್ಷೇತ್ರಗ್ ಸಂಸದರಾದ ಬತ್ತೇರೆ ಅಂಚನೆ ನಮ್ಮ ಸಂಚಾಲಕರಾದಿತ್ಯ ನಂಜಿನ ಕಿಶೋರ್ ಕುಮಾರ್ ಬೊಟ್ಟಿಯಾಡಿ ಎಂಕ್ಲೆಗ್ ವಿಧಾನ ಪರಿಷದಾದ ಬತ್ತೇರನಾಂಡ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಮಾಜ ಸೇವೆಗೆ ಬೋಡಾದ ಡಾಕ್ಟರೇಟ್ ಪದವಿ ದತ್ತೊಂದು ನಂಚಿನ ಅವರಿ ಪುಣ್ಯಾತ್ಮೆ ಎಂಕಲ್ನ ಪ್ರಕಾಶ್ ಶೆಟ್ಟರ್ ಪಣಿಯರೆ ಮಸ್ತ್ ಎಂಕಲೆಗೆಲ್ಲ ಪೆರ್ಮೆ ಆಪಣೊಂದು ಎಂಕಲೆಗ್ ಕಂಬಳ ಕೂಟಾಗ ಒಂಜಿ ಎಂಕಲೆಗ್ ಪೆರ್ಮೆ. ಅವತ್ತಂದೆ ಎಡತ ಕೈಟ್ ಕೊರ್ತಿನ ದಾನ ಬಳತ ಕೈಟ್ ಗೊತ್ತಾವೆರೆ ಬಲ್ಲಿ ಬಳತ ಕೈಟ್ ಕೊರ್ತಿನ ದಾನ ಎಡತ ಕೈಟ್ ಗೊತ್ತಾವೆರೆ ಬಲ್ಲಿ ಪನ್ಪುನಂಚಿನ ಮಾಮಲ್ಲ ಸಂದೇಶನ ದೀವೊಂದು ಒಡೆಮುಟ್ಟ ಅಂದ ಕೇನಂದಾಂಡ ಪಾಪದಕಲೆ ಅತ್ತಂದಾಂಡ ಒಂಜಿ ಕಷ್ಟ ಅಂದ ಬತ್ತನಂದಾಂಡ ಆರೋಗ್ಯ ಶೈಕ್ಷಣಿಕ ಸಾಮಾಜಿಕ ಧಾರ್ಮಿಕ ವಿಭಾಗಡ್ಲ ಮಾತೆರೆಲ್ಲ ಒಟ್ಟು ಪಾಡೊಂದು ವಿಶೇಷವಾಯಿನಂಚಿನ ಮಾತಾ ಧಾರ್ಮಿಕ ಕ್ಷೇತ್ರಗಳ ತನ್ನದೇ ಆಯಿನಂಚಿನ ಸಾಧನೆಯನ್ನು ಮಲ್ತೊಂದು ಸುಮಾರು ಉಡುಪಿದ ಕೊರಂಗರಪ್ಪಾಡಿ ಪುಟುದು ಬಳತಿನಂಚಿನ ಎಂಕಲ್ನ ಪೆರ್ಮೆದ ಅಣ್ಣೆ ಬೇತೆ ಬೇತೆ ಸುದೀರ್ಘವಾಯಿನ ಬಡಪತ್ತದ ಕಷ್ಟವನ್ನು ಮಾತ ತೋದು ಪಾಪದ ಅವೇಡದ ಬಕ್ಕ ಬಡತನದ ಒಟ್ಟುಗುಲ ಬದುಕಿನ ಸಾರ್ಥಕತೆದ ಜೀವನ ಕೊಂಡೋಡು ಪನ್ಪನಂಜಿನ ಉದ್ದೇಶನದ ಇದು ಉದ್ಯಮಿಯಾದ ಅವೇತೋ ಕಾಸಿತ್ತನಲ್ಲ ಇತ್ತಿನಕಲ ಸಾಕಾರ ಮಲ್ಪುನಕಲ ಕಮ್ಮಿ ಆಂಡ ತನ್ನಡ ಇತ್ತಿನಂಚಿನ ದುಡ್ಡುನು ಪಾಪದಕಲಿಗೆ ಕುರುಡು ಪನ್ಪನಂಚಿನ ಅಂಗಲಪ್ಪುನು ದೀವೊಂದು 1 ಕೋಟಿ ಹಿಡಿದು ಆರಂಭ ಮಲ್ದಿನಂಚಿನ ದಾನ ಧರ್ಮನು ಹಲೋ ಆಶಾ ಪ್ರಕಾಶ್ ಶೆಟ್ಟಿ ಸಹಾಯಸ್ತ ಪನ್ಪನಂಜಿನ ವಿಚಾರಣೆ ದೀವೊಂದು ನೆರವು ಪಣಪನಂಜಿನ ಪುದಾರಣೆ ದೀದಿ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಇಂಚುಪ್ಪಗ್ ಪಂಡ ಮುರಾಣಿ 25 ತಾರೀಕು ದಾನಿ 3,000 ಕುಟುಂಬಗ 6 ಕೋಟಿ ದುಡ್ಡು ಕೊಡ್ತನೊಂಜಿ ಪುಣ್ಯಾತ್ಮೆ ಇತ್ತನಂದಾಂಡ ಅವು ನಮ್ಮ ಪ್ರಕಾಶ್ ಶೆಟ್ಟರ್ ಪಣಿಯರೆ ಎಂಕಲೆಗ್ ಮಸ್ತ್ ಪೆರ್ಮೆ ಆಪುಂಡು. ಅವು ಅತ್ತಂದೆ ಅರ್ನ ಬಾರಿಯಾತ ಮಲ್ಲ ಯೋಜನೆ ಉಂಡು. ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ದು ಉದ್ಯೋಗ ಇಜ್ಜಂದೆ ಪರ ಊರುಗು ಪಿದೈ ಊರುಗು ಪೋಪೇರು ಆನಂದಾಂಡ ನಮ್ಮ ಊರುಡ್ಲ ಉದ್ಯೋಗ ಉದ್ಯಮ ಆವಡು ಪತ್ರಂಜಿನ ಯೋಚನೆ ದಿಯೊಂದು ಈ ಬಂಗ್ರ ಕೂಲೂರದ ಗೋಲ್ಡ್ ಪಿಂಚಿ ಸಿಟಿ ಒಂಜಿ ಆತ್ಮಲ್ಲ ಸಿಟಿ ನಿರ್ಮಾಣ ಮಲ್ತದೆ 40,000 ಜನಕ್ಕೆ ಉದ್ಯೋಗವನ್ನು ಕೊರಡು ಪಂಪನಂಜಿನ ಮಾಮಲ್ಲ ಆಶೆ ದೀತಿ ನಂಚಿನ ಎಂಕಲ್ನ ಕಂಬಳಕೂಟದ ಗೌರವಾಧ್ಯಕ್ಷರೇ ಕಡಲಡು ಪುಟ್ಟೊಡು ಗಾಲಿ ಉಡಲಡು ಪುಟ್ಟೊಡುಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪಣವು ಪನವು ನೆಕ್ ಆದಿಕ್ಯನು ಕೊರ್ಪುನ ಶಕ್ತಿ ಏರಕ್ಕೆ ಎಣ್ಣ ಮಲರಾಯಿ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ವಾರಹ ಕಾಯ ದೈವ ದೇವೇರನ ಕಲನಿಲನ ಪತ್ತಿನ ಕಲು ಏರ್ಲೆಜ್ಜಿ ಸೊಂಟಬಾಯಿ ಕೇದಿಗೆಡೆ ಕೆಕ್ಕಿಲುಬಾಯಿ ಮಲ್ಲಿಗೆಡೆ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ಏರಂದ ಕೆಂಡ ಆ ಸತ್ಯ ಉಳ್ಳಾಳ್ದಿಗೆ ಅರಿತುಚ್ಚಿನ ಮರ್ದಿಜ್ಜಿ ಮರಿತುಚ್ಚಿನ ಮರ್ದುಂಡು ಇಂಚಿನ ಮಾಮಲ್ಲ ಸಂದೇಶನ ಮಾತ ಕೊರ್ದು ದೈವ ದೇವೇರನ ಮಿತ್ತು ಅಭಿಮಾನ ದೀದಿ ಕಾಪುದ ಮಾರಿಯಮ್ಮನ ಬ್ರಹ್ಮ ಕಲಶದ ಜೀರ್ಣೋದ್ಧಾರದ ಸಮಿತಿದವರಿ ಗುರುಕಾರರಾದಲ ವಿಶೇಷವಾಯಿನಂಚಿನವರಿ ಕೊಡುಗೈ ದಾಣಿಯಾದ ಅಭಿಮಾನ ಪ್ರೀತಿನ ದೀವೊಂದು ಪಡುಬಿದ್ರೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ ಬೇತೆ ಬೇತೆ ಕ್ಷೇತ್ರಡೆ ಒಂಜಿ ಸಾಧನೆ ಮಲ್ದಿನಾರ್ ಒಂಜಿ ಪಾತೆರ ಪನ್ನುಲಿ ಆಡುಮುಟ್ಟದ ಸೊಪ್ಪಿಲ್ಲ ಪ್ರಕಾಶನ್ನ ಇಳಿಯದ ಕ್ಷೇತ್ರವಿಲ್ಲ ಅಂದ ಪಂಡ ತಪ್ಪ ಬಂದು ಅಂಚಿನ ಪುಣ್ಯಾತ್ಮರಿ ಎಂಕ್ಲೆಗೆ ಬಂಗಾರದ ಭೂಮಿನೇ ಎಡಮ ವರ್ಷದ ಉಚಿತವಾದ ಎಂಕ್ಲೆಗೆ ಕಂಬಳ ಮಲ್ಪೆರೆ ಕೊಡ್ತೇವೆ. ರಡ್ಡೆ ಕೈ ಜೋರಾದ ತಾಟಿ ಬಟ್ಟುದು ಪ್ರಕಾಶನ್ನಗ ಈ ಸರ್ತಿ ಗೌರವ ಡಾಕ್ಟರೇಟ್ ಆಗ್ತದೆ. ಅವು ಅತ್ತಂದೆ ಎಂಕಲ್ನ ಗೌರವ ಅಧ್ಯಕ್ಷರ ನೆಲೆಟ್ಟು ಶುಭಾಶಯದ ಪಾತೆರೆಗ್ ಸ್ವರಾವಡು ಪಣಪನಂಚಿನ ಅಂಗಲ್ಲಪ್ಪಡು ದಿವಂಗತ ರತ್ನಮಾಧವ ಶೆಟ್ಟಿ ವೇದಿಕೆಡೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸಾರಥ್ಯದ ಮಂಗಳೂರು ಕಂಬಳ ಉತ್ಸವ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ಸಭಾಲೇಸದ ಸ್ವರಾವಡು ಪಣಪನಂಚಿನ ಅಂಗಲ್ಲಪ್ಪಡು ಚಾವಡಿ ಡಾಕ್ಟರ್ ಪ್ರಕಾಶ್ ಶೆಟ್ರೆ ಸಿಎಂಡಿ ಬಂಜಾರ ಗ್ರೂಪ್ಸ್. ಒಂಜಿ ಮಿನಿಟ್ ಕರೆಕ್ಟ್ ಇತ್ತನ ಒಂಜಿ ಜೊತೆಯವರು ಬರೋಣ ಮಧ್ಯೋಡ್ ಗಿಡ್ತೇಡ ತೊಂದರೆ ಹಾಕೊಂಡು ಆರ್ ಪಾತ್ರನಾಗ ಎಂಗ್ಲಿ ಕಂಬಳ ಉತ್ತಮ ಅಣ್ಣ. ಹಲೋ ಮೂಲಿ ತೆಂಗುಲು ಪಾತ್ರನೇನು ಉತ್ತ ತನಗಿಲ್ಲಿ ಕಂಬಳಗೋಸ್ಕರ ನಮ್ಮನ ಒಂಜಿ ಮಿನಿಟ್ ತಲೆ ಬಿಡ್ಪೇರ ಬುಡಾಡು ಬುಡೋಡಿ ಬೋಳದ ಗುತ್ತದಾಗ ಲಕ್ಷ್ಮಣ ಕರೆಕ್ಟ್, ಕೌಡೂರು ಬೀಡ್ದಾಗಲ್ಲ ರಾಮ ಕರೆಕ್ಟ್. ವಿಶೇಷವಾದ ಗೌರವಾಧ್ಯಕ್ಷರನ್ನ ಪ್ರಕಾಶ್ ಶೆಟ್ಟಿನ ಅಡ್ಡ ಪಾತ್ರೆಗೆ ಬೋಡಾದ ಈ ಸಾಲು ಬತ್ತಿ ಕುಡ್ಡಿ ಈರ್ ಪಾತ್ರೆಲೆ ಮಧ್ಯೋಡಿ ಎಂಗಲು ಉಪದ್ರ ಗೊರ್ಬು ಮರ್ಮಣ ಪಾತ್ರೆ ಕೊರ್ತ. ಬಾರಿ ಪೊರ್ತುಡ್ದು ಬೊಕ್ಕ ತಯಾರಾಗ್ತದೆ. ಒಂಜಿ ಮಿನಿಟ್ ಬತ್ತ ಅಣ್ಣ. ಹಲೋ ಸುಧಾಕರ್ ಶೆಟ್ರೆ, ಗೌರವಾಧ್ಯಕ್ಷರು ಪ್ರಕಾಶ್ ಶೆಟ್ರು ಪಾತೇರ್ ಬೇರೆ ಬುಡನ್ನು ನನೆ ಬಡ್ಚಿ ಯಾರು ಮತ್ತು ಉತ್ತದಾತನಾರ ಪಿರ ಕಡಪಡ್ರ ಅಬ್ಜಿ ಮಗಳಿಗೆ ಒಂಚೂರು ತಿರ್ಗ ಆಗಲೇ ಉತ್ತಲೆ ಒಂಚೂರು ಉತ್ತಲೆ ಹಾ ಬುಡೊಟ್ಟು ಬನ್ಲೆ ಅಂದು ಪನಂದ ಆಪಂಡ. ಈರು ಸೋಮಲ್ಪೆ ಪಾತೆರೊಳ್ಳುತ್ತೆ. ರಾಮ ಲಕ್ಷ್ಮಣ ಜೋಡುಕೆರೆ ಕಂಬಳದ ರೂವಾರಿಯಾಯಿನಂಚಿನ ಎನ್ನ ಮೆಗ್ಗೆಗ ಸಮಾನವಾಯಿನ ಮಂಗಳೂರು ಕ್ಷೇತ್ರದ ಸಂಸದರು ಜನಪ್ರಿಯ ನಾಯಕರಾಯಿನಂಚಿನ ಬ್ರಿಜೇಶ್ ಚೌಟರ ಸ್ಟೇಜ್ ಇದ ಮೈಕ್ ಸರಿ ಮಲ್ಪಲೆ. ವೇದಿಕೆಯ ಕುಲ್ಲಿನಂಚಿನ ಮಾತ ಗಣ್ಯರೇ, ವೇದಿಕೆದ ತಿರ್ತುಪ್ಪುನ ಮಾತ ಕಂಬಳ ಅಭಿಮಾನಿಗಳೇ, ಕಂಬಳ ಸಮಿತಿದ ಮಾತ ಸದಸ್ಯರೇ, ಮಾಧ್ಯಮ ಮಿತ್ರರೇ, ಈ ಗೋಲ್ಡ್ ಫಿನ್ ಸಿಟಿ ಸುಮಾರು ಎಡ್ಮ ವರ್ಷದಿಂಚಿ ಸತತವಾದ ಕಂಬಳ ನಡ್ಕೊಂಡು ಬರೋದುಂಟು. ನಮ್ಮ ಬ್ರಿಜೇಶ್ ಚೌಟರ್ನ ಒಂಜಿ ಅರ್ನ ಮುಂದಾಳುತ್ತಳು ಬಾರಿ ಪೊರ್ಲುದ ಕಂಬಳ ಈ ಮಂಗಳೂರದ ಸಿಟಿದ ಮಧ್ಯೋಡು ನಡೀತೊಂದುಂಟು. ಕಂಬಳಾಭಿಮಾನಿಗಳೇ, ನಮ್ಮ ಈ ತುಳುನಾಡಿದ ಪವಿತ್ರವಾಯಿನ ಈ ಮಣ್ಣು, ಈ ಭೂಮಿದ ಜನಪ್ರಿಯ ಜಾನಪದ ಕ್ರೀಡೆ ಈ ಕಂಬಳ. ನಮ್ಮ ಹಿರಿಯರು ನೇನು ಮೋಹನ್ ಆಳ್ವೇರ್ನ ಪಪ್ಪ ಎಂಕ್ ನೆನಪಾಪನು ಮಿಜಾರು ಆನಂದ ಆಳ್ವೇರ್ನ ಕತ್ತಿನಗುಲು ಹಿರಿಯರು ಈ ಬುಡ್ದು ನಂಚಿನ ಕಂಬಳ ಅಗಲು ಒಯ್ತಿನ ರಥಕ್ಕೂ ಇನ್ನಿತ ಜವನಿಯರು ಕೂಡ ಈಕ ಆ ರಥಕ್ಕೂ ಕೈ ಕೊರದು ಇನ್ನು ಕಂಬಳನ್ನು ನಡ್ಪಡೋದು. ಬಹುಶಃ ಒಂದು ನಮ್ಮ ದುಂಬುದ ಪೀಳಿಗೆಲ್ಲ ಈ ಕಂಬಳನ್ನು ಸತತವಾದ ನಡತೊಂದು ಪೋಡು ಬಂಪಿನ ಒಂಜಿ ನಮ್ಮ ಒಂಜಿ ಇಚ್ಛೆ ಐತಲಕ್ಕನೆ ಆ ಒಂದು ಕಂಬಳ ಇಲ್ಲಿ ನಡತೊಂದು ಪೋನುಂಡು. ಈ ಕಂಬಳನ್ನು ನಮ್ಮ ಅಶೋಕ್ ರೈಕರು ಪಣ್ಲಕ್ಕ, ಈ ಕಂಬಳನ್ನು ನಮ್ಮ ಬೆಂಗಳೂರು, ನಮ್ಮ ರಾಜ್ಯದ ರಾಜಧಾನಿ ಬೆಂಗಳೂರದ ಮಧ್ಯಭಾಗ ಅರಮನೆ ಮೈದಾನಡು ಬಾರಿ ಪೊರ್ಲುದ ಕಂಬಳ ಒಂಜಿ ಲಕ್ಷಾಂತರ ಜನಕ್ಕೂ ತೂಪಾನ ಒಂಜಿ ಕೆಲಸ ಮಲ್ತ. ಈ ಕಂಬಳ ಈ ಸತಿ ಶಿವಮೊಗ್ಗದ ಒಂದುಂಡು. ಅಶೋಕ್ ರೈಕರು ಪಂಡ್ಯರು ನಮ್ಮ ಬೊಂಬೈಗೆ ದುಬೈಗೆ ಮಾತ್ರ ಪೋಪುನ ಪಂಡ್ಯರು ಕಂಬಳ ಪತಂಪೊಪ್ಪಿನ ಒಂಜಿ ಒಂಜಿ ಅಭಿಪ್ರಾಯ ಮಾತ ಮಲ್ತೊಂದುಲ್ಲೇರು. ರೈತ ಪ್ರಕಾರ ಪೋಪಿನ ಒಂಜಿ ಚಾನ್ಸ್ ಉಂಡು ಪನೊಂದು ಪನೊಂದುಲ್ಲೇರು. ಅಂಚ ಈ ಕಂಬಳ ಒಂದು ಶಾಶ್ವತವಾದ ಈ ಕಂಬಳ ಒರಿಯೋಡು ಪನ್ಪಿನ ಒಂಜಿ ಉದ್ದೇಶಡು ನಮ್ಮ ಮಾತ ಉಲ್ಲೇರು. ಅಗಲು ಆರ್ಲ ಉಚ್ಚಾರ ಮಲ್ತೇರು ಬೊಕ್ಕ ಮೆಂಡೋ ಐವನ್ ಡಿಸೋದರ ಪಂಡೇರು. ಈ ಗೋಲ್ಡ್ ಪೆನ್ಸಿ ಸಿಟಿದ ಕಂಬಳ ಒಂದು ನನ್ನ ಎಲ್ಲಂಜಿ ಫೆಬ್ರವರಿ ಮಾರ್ಚಿಗೆ ನಮ್ಮ ಮುಲ್ತ ಕೆಲಸ ಶುರು ಆಪಣಿ. ಕಂಬಳದ ಕಂಬಳ ಆಪಿನ ಜಾಗೋಡ್ಲ ಇಡೀ ಈ ನೂತನ ಅಡಿ ಎಕ್ರೇಡ್ ಬಾರಿ ಮಲ್ಲ ಒಂಜಿ ಪ್ರಾಜೆಕ್ಟ್ ಬರೋದುಂಡು. ಒಂದು ಮಾರ್ಚ್ ತಿಂಗಳು ಶುರು ಆಪಣು. ನಮ್ಮ ಒಂಜಿ ಯಾನ್ಲ ದುಂಬು ಸರಿ ರಡ್ಡು ಸರಿ ಭಾಷಣ ಪಂತೆ ಈ ಕಂಬಳನು ಎಂಚಾಣ ಮತ್ತು ಈ ಜಾಗೋಡು ಒರಿಪೋಡು ಪನ್ಪಿನ ಆಶೆ ಎಂಕಲ ಉಂಡು ನಿಗಲಿಗಲ ಉಂಡು. ಅಂಚನೆ ಎಂಕಲು ಪ್ಲ್ಯಾನ್ ಮಲ್ಪನಾಗ ಒಂಜಿ ಸ್ಪೋರ್ಟ್ಸ್ ಕಾಂಪ್ಲೆಕ್ಸ್ ಬರೋದುಂಡು, ಮುಲ್ಪ ಒಂಜಿ ಸ್ಪೋರ್ಟ್ಸ್ ಸಿಟಿ ಕೂಡ ನೆತ್ತೋಲೆ ಬರೋದುಂಡು. ಐಕು ಜೋಡಣೆ ಮಲ್ತೊಂದು ಕಂಬಳನ್ನು ಜೋಡಣೆ ಮಲ್ತೊಂದು ಕಂಬಳದ ಕೆರೆ ಮಲ್ಪಡು ಬಂದು ಭಾಳ ಪ್ರಯತ್ನ ಮಲ್ತೊಂದುಲ್ಲ. ಇನ್ನು ಇತ್ತ ತೂನಾಗ ಈ ಕಂಬಳಗೂ ಕಮ್ಮಿ ಕಮ್ಮಿ ಒಂದು 25 ಹೆಕ್ಟೇರ್ ಇಜ್ಜಿ ನಾಳೆ ಈ ಕಂಬಳ ಮಲ್ಪರೆ ಸಾಧ್ಯ ಇಜ್ಜಿ. 25 ಹೆಕ್ಟೇರ್ ಕಂಬಳದ ಈ ಜಾಗೋಡು ಎಂಚ ಮಲ್ಪೊಂದು ಪನ್ಪಿನ ಒಂಜಿ ಎಂಕೊಂಜಿ ಪ್ರಶ್ನಾರ್ಥ ಚಿಹ್ನೆ ಏನಾಡುಂಡು. ಅಂಚಸರದು ಈ ಪ್ರಯತ್ನ ಎಂಚ ಮಲ್ಪೋಡು ಬಂದು ನಾನು ದುಂಬುದ ದಿನೋಡು ಆಲೋಚನೆ ಮಲ್ತದು. ಒಂದೇನು ಬಹುಶಃ ಒರಿಪವನ ಒಂಜಿ ಕೆಲಸ ಮಲ್ಪೋಡು ಮಲ್ಪ ಪನ್ಪಿನ ಒಂಜಿ ವಿಷಯ ಪನೊಂದು ಈ ಕಂಬಳ ಪ್ರತಿ ವರ್ಷ ಇಂಚನೆ ನಡಪುಲಕ್ಕ ಆವಡು ಪನ್ಪಿನ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಎನ್ನರಡು ಪಾತ್ರ ಮುಗಿತು ಮುಗಿಪ. ಪ್ರಕಾಶ್ ಶೆಟ್ರೆ ಹಲೋ ಬುಡ್ಪಾಲೆ ಬುಡ್ಪಾಲೆ ಬುಡ್ಪಾಲ್ ಬುಡ್ಪಾಲ್ ಎಂಕ್ಲೆಗ್ ನಾನು ಒಂಜಿ ಮಿನಿಟ್ ತಡ ಮಲ್ಪರಜ್ಜಿ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬೇತೆ ಬೇತೆ ತಾಲೂಕುಡು ಬೇತೆ ಬೇತೆ ಕಂಬಳ ಉಂಡು. ಅಂಡ ಮಂಗಳೂರದ ಈ ಭಾಗಡ್ ಒಂಜೇ ಒಂಜಿ ಕಂಬಳ ಇಜ್ಜಿ. ಇರ್ ವಿಶೇಷವಾಯಿನ ಮುತುವರ್ಜಿನ ದೀವೊಂದು ಎಂಗಲ್ನ ಈ ಕಂಬಳನ್ನು ಹೊರತು ಕೊರಡು ಕಂಬಳ ಆವಡು ಪನ್ಪುನ ಸತೀಶ್ ಮೂಜಿ ನಂಬರ್ ಲಕ್ಷ್ಮಣ ಕರೆಕ್ಟ್, ಕಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ರ ಮೂಜಿ ನಂಬರ್ದ 12 14 13 18. ಎಂಗ್ಲೊಟ್ಟಿಗೂ ಜೊತೆಯಾತಿರಿ ನಾವಿರ್ದ ಮಲ್ಲ ವಿಭಾಗಗಳು ನನ್ನ ಎಡ್ಮ ಸಾಲ್ ಮಾತ್ರ ಬಾಕಿ ಪುಣ್. ನಾವಿರ್ದ ಮಲ್ಲ ವಿಭಾಗದ ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲೇ ವಿಭಾಗದ ಇರಲೇನ ಸಾಲು, ನಾವಿರ್ದ ಎಲ್ಲೇ ವಿಭಾಗದ ಇರಲೇನ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಇರಲೇನ ಸಾಲು ಆ ಪಲ್ಲೆ. ಎಂಗಲ್ನೊಟ್ಟಿಗೂ ಜೊತೆಯಾತಾರೆ ಧಾರ್ಮಿಕ ಪರಿಷತ್ತದ ಪ್ರಮುಖರಿ ಉದ್ಯಮಿ ಲಾಯಿನಂಚಿನ ಗೌರವಾನ್ವಿತ ಜಗನ್ನಾಥ್ ಚೌಟ್ರು ಬದಿಗುಡ್ಡೆ ಮಾಣಿ ಇರ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಬರಾಡಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಯಜಮಾನ್ರು ಬರಡಬೀಡು ಡಾಕ್ಟರ್ ಜೀವಂದರ್ ಬಲ್ಲಾಳ್ರು ನಮ್ಮ ಕಂಬಳಕೂಟ ಪಾಲ್ಪಡೆದಿರು. ಇರುವಿಕೆಯನ್ನು ಗುರುತಿಸಾದ ರಾಮ ಲಕ್ಷ್ಮಣ ಜೋಡುಕರೆ ಈ ವರ್ಷದ ಕಂಬಳಕೂಟ ಇತ್ತು ನಡಪುತ್ತಿರುವ ಕಾರಣ ಅಂತರಡು ಬರಡಬೀಡು ಕಂಬಳ ಈ ವರ್ಷ ಅನಿವಾರ್ಯ ಕಾರ್ಯಕ್ರಮ ನಡೆದವರ ಗೌರವಾನ್ವಿತ ಬರಡಬೀಡು ಜೀವಂದರ್ ಬಲ್ಲಾಳ್ರು ಈ ಕಂಬಳಕೂಟ ಪಾಲ್ಪಡೆದರು. ಸಮಸ್ತ ಕಂಬಳ ಪ್ರೇಕ್ಷಕರ ಪರವಾಗಿ ನನ್ನ ದುಂಬುಗಳ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ವೇದಿಕೆ ಪೋಡುನು ಮನವಿನ ಮಂತೊನುವ. ಹೊಸ್ಮಾರ್ ವೀರೇಶ್ ದಕ್ಲು ಅಲ್ಲರು ಮುಜಿಬೇಡ ದಕ್ಲು ಬೈದರು ಬಲೆ ಹೊಸ್ಮಾರ್ ದಕ್ಲು. ಆತ್ಮಶಕ್ತಿದ ಚಿತ್ತರಂಜನ್ ಎಂಕಲ್ನೊಟ್ಟಿಗೂ ಪಾಲ್ ಪಡೆತಾರೆ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ ಅಂಚನೆ ಡಾಕ್ಟರ್ ಜೀವಂದರ್ ಬಳ್ಳಾಲ್ ಎಂಕಲ್ನೊಟ್ಟಿಗೂ ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡಿ ಕಾರ್ಯಕ್ರಮಗಳ ಕೊಟ್ಟಡೆ ಜೊತೆಯಾತಾರೆ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ರಡ್ಡ ನಂಬದಲ್ಲಿ ರಾಮ ಕರೆಕ್ಟ್ ಬಾರ್ಯಬಲ್ಲಿ ದಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಲಕ್ಷ್ಮಣ ಕರೆಕ್ಟ್ ಐತ ಬೆರೀತ ಸಾಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ರಡ್ಡನೇ ನಂಬರ್ ದೆರ್ಲೆಗ್. ಓ ಬಾರ್ಯಬಲ್ಲಿ ದಡ್ಡದಕುಲ್ಲ ಅಂತೆ ಆತ ಹಾವು ಬಾರ್ಯಬಲ್ಲಿ ದಡ್ಡಲ್ಲ ನಕ್ರೆ ಮಹೋದರ ನಿವಾಸ ಅದೇ. ಭಾರತೀಯ ಜನತಾ ಪಾರ್ಟಿದ ಗೀತಾಂಜಲಿ ಸುವರ್ಣ ಎಂಕಲ್ನೊಟ್ಟಿಗೂ ಜೊತೆಯಾತರೆ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮ ಗೆದ್ದುಕೊಳ್ಳುವ ಬಾರಾಡಿ ಬಿಡುದ ಸೂರ್ಯಚಂದ್ರ ಕಂಬಳ ಕೂಟದ ಅಧ್ಯಕ್ಷರಾಯನಂಚಿನ ಡಾಕ್ಟರ್ ಜೀವಂದರ್ ಬಳ್ಳಾಲ್ ಗುರುತಿಸಾದ ಒಂದು ಆತ್ಮೀಯವಾದ ಎದುಕೊಳ್ಳುವ. ಬೆಂಗಳೂರು ಕಂಬಳದ ಆಯೋಜನೆದ ಒಟ್ಟುಗು ನಮ್ಮ ತುಳುನಾಡದ ಪುದರ್ನ ರಾಜ್ಯ ರಾಷ್ಟ್ರೀಯ ಮಟ್ಟದ ಪುದರ್ ಕಂತಿನಂಚಿನ ಪೆರ್ಮೆದ ಸಂಗೀತ ನಿರ್ದೇಶಕರು ಗಾಯಕಿರಾಯನಂಚಿನ ಗೌರವಾನ್ವಿತ ಗುರುಕಿರಣ್ ಎಂಕಲ್ನೊಟ್ಟಿಗೂ ಜೊತೆಯಾದರೆ ಇರುವಿಕೆಯನ್ನು ಗುರುತಿಸಾದ ಅವರ ಸಹೋದರೇ ದೇವಿಚರಣ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರೆ ಇರುವಿಕೆಯನ್ನು ಗುರುತಿಸದು ಗೌರವಿಸುವ ಒಂದು ಆತ್ಮೀಯವಾದ ಕಾರ್ಯಕ್ರಮ ಗೆದ್ದುಕೊಳ್ಳುವ. ಎಂಚ ಆಪುನ ಸಂಸಾರ ಕಡತು ತುಂಬ ಆಪುನ ಎಂಕಲ್ನೊಟ್ಟಿಗೂ ಪೆರ್ಮೆದ ಸಂಗೀತ ನಿರ್ದೇಶಕರಾಯನಂಚಿನ ಗುರುಕಿರಣ್ ಎಂಕಲ್ನೊಟ್ಟಿಗೂ ಗುರುತಿಸಾದ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ರಡ್ಡನ ರಾಮ ಕರೆಕ್ಟ್ ಬಾರ್ಯಬಲ್ಲಿ ದಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯಗೌಡನೆಲ್ಲು ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆತ್ತ ರಾಮ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ರಡ್ಡ ನಂಬರ್ದ 12 22 12 95. ಕೆಪಿಸಿಸಿ ಪ್ರಧಾನ ಕಾರ್ಯದರ್ಶಿಲು ಅಪಾರ ಅಭಿಮಾನ ಕರಿಣ ಕಂಬಳಡಿ ಇನಾಮನ್ನು ಪಡೆಯೊಂದು ಬೇತೆ ಬೇತೆ ಕಂಬಳ ಕೂಟಡಿ ಏರು ಕಟ್ಟೊಂದು ಅವತ್ತದ ವಿಶೇಷವಾದ ದಾದ ಕೇಂದ್ರ ಮಂಗಳೂರು ಕಂಬಳದ ಮಿತ್ತು ಭಾರ್ಯಾತ್ ಅಭಿಮಾನನ ದೀತಿನಂಚಿನ ಮಿಥುನ್ ರೈಕುಳು ಎಂಗುಲೊಟ್ಟಿಗೂ ಜೊತೆಯಾತೆರ ಇರುವಿಕೆಯನ್ನು ಗುರುತಿಸಾದೆ ಗೌರವಿಸ ಒಂದು ಆತ್ಮೀಯತೆಗೆ ಜೊತೆ ಮಂಜೋಡಿ ದಲ್ಪ ಎರುಪತ್ತು ನಗುಲತ್ತಂದೆ ಬಾಕಿದಾಗಲು ಪ್ರೇಕ್ಷಕ ವರ್ಗದಾಗಲು ಪಿರಪೋಡ ನನಗೆ ಎಂಗುಲೊಟ್ಟಿಗೂ ಜೊತೆಯಾದರೆ ಇರ್ನ 7 ವರ್ಷದ ಸಹಕಾರ ಮಲ್ತನುವ ಅಣ್ಣ ಪ್ಯಾಂಟ್ ಯೋಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಂಸದರನ್ನ ಕಂಬಳಗ ಪ್ರೀತಿ ತಿಂಜಿದೆ ಮಿಥುನ್ ರೈಕಲ್ ಬೈದರೆ ಇರ್ನ ಇರುವಿಕೆಯನ್ನು ಗುರುತಿಸೋದು ಆತ್ಮೀಯವಾದ ಎದುಕೊನುವ. ಅಣ್ಣ ಮಂಜೋಟಿ ಫಿರಬಲಿ ತುಕ ಎರ್ಲೇನ್ ಪತ್ತು ನಗುಲತ್ತಂದೆ ಬಾಕಿದಾಗಲು ಫಿರಬಲಿ. ವಿಟು ಅನಂತ್ ಕಾಮತ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರೆ ಉದ್ಯಮಿಲು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ 8ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರ ಕೆಂಬಳಕೂಟಗೆ ಪ್ರೀತಿ ಜಿಂಜಿದೆ ಮೋಕೆಡೆ ಎದುಕೊನುವ. ಬಾರ್ಕೂರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ ಕರಪಲಾಯಿದರ್ಲು ಬಾರ್ಕೂರು ಹುಬ್ಬಳ್ಳಿದ ಉದ್ಯಮಿ ಲೈನ್ ಸತೀಶ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆಯುತ್ತಾರೆ. ಇರುವಿಕೆಯನ್ನು ಗುರುತಿಸದ ಆತ್ಮೀಯವಾದ ಎದುಕೊನುವ. ಕಾರ್ಪೊರೇಟ್ ಲೋಕೇಶ್ ಬಲ್ಲೋಜೆ ಎಂಕಲೊಟ್ಟಿಗೆ ಜೊತೆಯಾತಾರೆ ಇರುವಿಕೆ ಆತ್ಮೀಯವಾದ ಎದುಕೊನುವ ಎಡಮನೆ ವರ್ಷದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಕಂಬಳನ್ ಸಾಮಾಜಿಕ ಜಾಲತಾಣಡ್ ಒಂಜಾತ ಪ್ರಚಾರ ಮಲ್ಪನಂಚಿನ ಅಂಗಲ ಪೊದೀತಿನಂಚಿನ ಜವನೆರೆಗ್ ಸಾಕಾರ ಕೊರ್ದು ಮುದ್ದು ಶಾರದೆ ವೇಷಧಾರಿಯಾದ ಬರ್ಯಾತ್ ಪುದರ್ ಮಲ್ದಿನಂಚಿನ ಬಾಲೆ ತೃಷ್ಣ ಎಂಕಲ್ನೊಟ್ಟಿಗೂ ಜೊತೆಯಾತಾರೆ ಇರಿ ಮುರಣಿದ ಎಂಕಲ್ನ ಸೋಷಿಯಲ್ ಮೀಡಿಯಾಡಿ ಒಂಜಾತ ಪ್ರಚಾರ ಮಲ್ಪನಾಗ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಪುದರ್ ಪಂಡದು ನಮ್ಮ ರಾಮಲಕ್ಷ್ಮಣ ಕಂಬಳಕೂಟಗ್ ಬರ್ಯಾತ್ ಪೊರ್ಲುದ ಒಂಜಿ ಬೈಟ್ಸ್ ಕೊಡ್ತಾರೆ. ಇರೆಗ್ ನನಾತ್ ಭವಿಷ್ಯತ್ ಉತ್ತರೋತ್ತರ ಅಭಿವೃದ್ಧಿ ಆವಡ್ ಒಂಜಿ ಜೋರಾದ ಕೈ ತಾಟಿ ಕೊರ್ಲೆ. ಆತ ಎಲ್ಲಿಯ ಬಾಲೆ ಸೋಷಿಯಲ್ ಮೀಡಿಯಾಡ್ ಬಾರ್ಯಾತ್ ಪೊರ್ಲುದ ಒಂಜಿ ವಿಡಿಯೋನ ಮಲ್ದು ಪಾಡ್ದಿರಿ. ನನಾತ್ ಇರ್ನ ಭವಿಷ್ಯ ಉಜ್ವಲ ಆವಡ್ ಪನ್ಪನಂಚಿನ ಅಂಗಲಪ್ಪಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಗೌರವದ ಮನಾದಿಗೆನ ಮಲ್ಪಡು ಪನ್ಪನಂಚಿನ ವಿಚಾರನ ಪಣ್ಣೊಂದು. ಹಲೋ ಕನಪಲ್ಲ ಇದಾಗಲತ್ತೆ ವಿಶೇಷ ತುಳುನಾಡಿನ ಮಾಟೆದಗ್ಲೆ ಶಿಲ್ಮೇಲು ಯಾನ್ ಕಂಬಳಗ್ ಬೈದೆ. ಇಂಕ್ ಬಾರಿ ಖುಷಿ ಆಂಡ್. ಜೈ ತುಳುನಾಡು. ನಂದನ್ ರವರ ಬಾಲಿನ ದೇರ್ತು ಪತ್ತಲವರ ಇತ್ತು ಪೊರ್ತು ಇತ್ತು ಪೊರ್ಲುದ ಬಾಲೆ ಸಾಮಾಜಿಕ ಜಾಲತಾಣ ಎಂಕೆಲ್ಲ ಕಂಬಳಕ್ಕೆ ಪ್ರಚಾರ ಕೊಡ್ತಾರೆ. ಜೈ ತುಳುನಾಡು ಪನ್ಪಂಜಿನ ಪುದರ್ನ ಮುಲ್ಪಾರ ಜೋರಾದ ಪಂದ್ರೆ ಒಂಜಿ ಒಂಜಿ ತಾಟಿ ಬೊಟ್ಲೆ ಈ ಬಾಲೆಗೆ. ನನಾತ ಇರ್ನ ಭವಿಷ್ಯತ್ ಎಡ್ಡೆ ಆವಡು ಒಂಜಾತ ಪುದರ್ನ ಮಲ್ದದ ರಾಜ್ಯ ರಾಷ್ಟ್ರ ಮಟ್ಟಡ್ ಇರ್ನ ಪುದರ್ ಮೆನ್ಕಡೆ ಎಂಕೆಲ್ಲ ಊರುಗು ಒಂಜಿ ಮಲ್ಲ ಕೀರ್ತಿ ಕಣ್ಣಪನಂಚಿನ ಯೋಗ ಭಾಗ್ಯನ ದೈವ ದೇವರಿಗರಿಗೆ ಒದಗಾದ ಕೊರಡು ಪಣಪನಂಚಿನ ಆಸೆದ ಹಾರೈಕೆ ಹಿರಿಯಾಕಲ್ಲ ಆಶೀರ್ವಾದ. ಎಂಗಲೊಟ್ಟಿಗೂ ಈ ಸರ್ತಿದ ಸಂಸದರು 7 ವರ್ಷ ಕಮಲನ್ನು ಮುಗಿತು ಕೊರದು 2 ವರ್ಷದ ಕಮಲಗ ಜೊತೆಯಾಯಿ ನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ವಿಶೇಷವಾಗಿ ನಂಚಿನ ಜೋಕುಲು ಒಂಜಿ ಗೌರವದ ಅರ್ನ ಭಾವಚಿತ್ರನ ಕೊರಡು ಪನ್ಪನಂಚಿನ ಆಸೆ ಉಂಡಿಗೆ ಅವೇನು ಮೊಕ್ಕಲಿಗೆ ನಮ್ಮ ಒಂಜಿ ಪಾತೆರೆಂಚ ಪನ್ಪ ಪಂಡ ದೇವರ ಮಕ್ಕಳು ಒಂದು ಪಣಪ ವಿಶೇಷವಾಗಿ ನಂಚಿನ ಜ್ಞಾನ ಇತ್ತಿನಂಚಿನ ಈ ಜೋಕುಲು ಭವಿಷ್ಯದ ಪ್ರೀತಿ ಅಭಿಮಾನನ ದೇದೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರೆಗೆ ಒಂಜಿ ಗೌರವದ ಆ ಭಾವಚಿತ್ರನ್ನು ಕೊರೊಂದುಳ್ಳೇರಿ. ನಮ್ಮ ಪನೆರ ಅವಂದಿನಂಚಿನ ಪಾತೆರದಾದ ಪಂಡ ಆತ ಜನ ಜವನರಿಗಳ ಬಾಯಿ ಬರಪುಜಿ ಕೆಬಿಕೇನಂದಿನಂಚಿನ ಆ ಜವನರೆ ಪ್ರೀತಿ ಅಭಿಮಾನನ ದೀದ್ ನಮ್ಮ ಲೋಕಸಭಾ ಕ್ಷೇತ್ರದ ಸಂಸದರಿಗೆ ಒಂಜಿ ಬಾರಿ ಪೊರ್ಲುದ ಅಕಲದ ನಿರ್ಮಾಣ ಮಲ್ದಿನಂಚಿನ ಒಂಜಿ ಆ ಬಾರಿ ಸೋಕುದ ಆರ್ಟ್ನು ಕೊರೊಂದುಳ್ಳೇರಿ. ನನಾತೆ ನಿಕಲ್ನ ಬದುಕು ಉಜ್ವಲ ಆವಡೆ ಏಪಲ ನಿಕಲ್ನ ಒಟ್ಟುಗು ಎಂಕಲ್ನ ಸಂಸದರೇ ಉಳ್ಳೇರಿ ಪಣಪನಂಚಿನ ಪಾತೆರನ್ನು ಈ ವೇದಿಕೆದ ಮೂಲಕ ಪಣೊಂದು ನಿಕಲೆಗಲ ಶುಭಾಶಯನ್ನು ಪಂದೊನ್ನುವ ಎಂಕಲ್ನ ಒಟ್ಟುಗು ಕಾರ್ಯಕ್ರಮದ ಲೇಸರು ಬೋಳಂಬಳ್ಳಿ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕಡಪಲಾಯದರ್ಲು ಬೋಳಂಬಳ್ಳಿ ಸಾಲದರ್ಲು ಹೊಸ್ಮಾನ್ ಲಕ್ಷ್ಮಣ ಮುಜಿಪಾಡಿ ಡಾಕ್ಟರ್ ಪ್ರವೀಣ್ 7 ವರ್ಷದ ಕಮಲ ಜೊತೆಯಾದಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಮಿತ್ತು ಬಾರಿಯಾತ ಅಭಿಮಾನನ ದಿವೊಂದು ಪ್ರತಿ ವರ್ಷಲ ಎಂಕಲ್ನ ಕಮಲನ ಬರೊಂದು ಒಂಜಿ ಪಿಲಿನಲಿಕೆಗೆ ಒಂಜಿ ಆಯಾಮ ಕೊರ್ನ ವ್ಯಕ್ತಿ ಇತ್ತನಂದಾಂಡ ಅವು ಮಿಥುನ್ ರೈ ಎಂಕಲೆಗ್ ಒಂಜಿ ಪನೆರೆ ಮಸ್ತ್ ಖುಷಿ ಆಪುಂಡು. ಯಶಸ್ವಿದ ಪಿಲಿನಲಿಕೆದ ರುವಾರಿಲು ಎಂಕಲ್ನೊಟ್ಟಿಗೆ ಜೊತೆಯಾತಾರೆ ರಡ್ಡ ಪಾತೆರ ಶುಭಾಶಯನ್ ಕುರುಡು ಪನ್ಪುನಂಚಿನ ಅಂಗಲ ಪುಡು ಮಿಥುನ್ ರೈ ಕಂಬಳ ಅಭಿಮಾನಿ ವಕೀಲ ವೃಂದದ ಕುಲಬಲಿ ಕರೆಕ್ಟ್ ಬಲೆ. ಮಾಸ್ಟ್ರೆ ಹಾ ವಾವ್ ಶುರು ಪ್ಲೇ. ಮಂಗಳೂರು ಕಂಬಳದ ಈ ಬಯ್ಯದ ಪೊರ್ತುದ ಈ ತೂಕದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಸರ್ವ ಗಣ್ಯರೆಲ್ಲ ತೀರ್ಥ ಕಂಬಳನ ವೀಕ್ಷಣೆ ಮಲ್ಪೆರ ಬೈದಿನಂಚಿನ ಈ ಜಿಲ್ಲೆಡ್ದು ಪರ ಜಿಲ್ಲೆಡ್ದು ಪರ ರಾಜ್ಯಡ್ದು ಬೈದಿನಂಚಿನ ಕಂಬಳಾಭಿಮಾನಿಲೇನು ಎರುಕುಲ ಯಜಮಾನ್ರೇನು ಎರುಕುಲದ ಓಟಗಾರರನಕ್ಲೇನು ವಿಶೇಷವಾದ ತೀರ್ಪುಗಾರರನಕ್ಲೇನು ಎಂಕ್ಲೆಗ್ ಮೂಲು ಪಾತೇರ್ನಗ ನಡುಟು ಉಪದ್ರ ಮಲ್ಪಾಂದಿನ ಲೆಕ್ಕ ಮೈಕ್ನ ಒಂಚೂರು ಬರಿಕದಿದ್ದು ಕುಲ್ಲು ನಂಚಿನ ನಮ್ಮ ಮಾತ ಕಮೆಂಟ್ರೇಟರ್ನಕ್ಲೇನು ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಈ ವರ್ಷದ ಕಂಬಳ ವಿಜೃಂಭಣೆದ ಕಂಬಳ. ಈ ವರ್ಷದ ಕಂಬಳಡು ಆಯೋಜಕರ್ನ ಮೂಲೆಡು ವಿಶೇಷವಾದ ಚೌಟೆರ್ನ ಸಂಘಟಕರ್ನ ಮೋನೆಡು ಒಂಜಿ ತೆಲಿಕೆ ಬೇತೇನೆ ಉಂಡು. ಪೋಯ ವರ್ಷ ತೆಲಿಕೆ ಕಮ್ಮಿ ಇತ್ತು, ಈ ವರ್ಷದ ತೆಲಿಕೆನೆ ಬೇತೇನು. ತೆಲಿಕೆದಾಗ ಬಂಡ ಈ ದೇವೇರ್ನ ಕಲೆನ ಆರಾಧನೆ ಮಲ್ತಿದ್ ಎನ್ಮ ವರ್ಷ ಪೋಷಣೆಗೆ ಮಲ್ತಿನಗೋಸ್ಕರ ಈ ಪ್ರಕೃತಿನ ಆರಾಧನೆ ಮಲ್ಪುನಂಚಿನ ನಮ್ಮ ತುಳುವೇರ್ನಕ್ಕಲು ಆ ಪ್ರಕೃತಿ ಮಾತೆ ಬ್ರಿಜೇಶ್ ಚೌಟೇರಿಗೆ ಪೋಯ್ ವರ್ಷ ಮುಟ್ಟ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಾದಿತ್ತೇರು. ಈ ವರ್ಷ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರಾದ ಆಯ್ಕೆ ಆತೇರು. ಅದಕ್ಕೋಸ್ಕರ ವಿಶೇಷವಾದ ಕಂಬಳ ಸಮಿತಿ ಕಂಬಳ ಆಯೋಜನೆ ಮಲ್ಪುನಂಚಿನ ಸರ್ವ ಆಯೋಜಕರ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಬಹುಶಃ ಎನ್ವೇರ್ ಮಿಥುನ್ ರೈಕುಲ್ದಾನ್ ಇಂಚಬಾತೇರ್ನೊಂದು ಈ ವೇದಿಕೆಗೆ ಬಂದಾಗ ನಮ್ಮ ಜೋಡುನು ಪೂರ ಪಿದೈದಿದ್ದು ಬರ್ಪುನು, ರಾಜಕೀಯದ ಜೋಡುನು ಪಿದೈದಿದ್ದು ಬರ್ಪುನು. ಕಂಬಳ ನೀರು ಆರಾಧನೆ ಮಲ್ಪೇರ, ಕಂಬಳ ನೀರು ಪೋಷಣೆ ಮಲ್ಪೇರ ಅಕ್ಲೆಗ್ ನಮ್ಮ ಸರ್ವೇರ್ನಲ ಸಂಪೂರ್ಣ ಬೆಂಬಲ. ಅವು ಏರೇ ಅದುಪ್ಪಾಡು, ಆ ಪಕ್ಷಡೇ ಅದುಪ್ಪಾಡು, ಒಲ್ಪನೆ ಅದುಪ್ಪಾಡು. ಈ ಕಂಬಳ ಅನಾದಿ ಕಾಲದ ಬೈದಿನಂಚಿನ ಕಂಬಳ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೆನ ಆತ್ನೆ ಮುಟ್ಟ ಶಾಶ್ವತವಾದ ಒರಿಯಡು. ಯಾನ್ ದುಮ್ಮೊಂಜಿ ಸತಿ ಪಂದಿತ್ತೇನೆ ಬ್ರಿಜೇಶ್ ಚೌಟೇರನ್ನ ಪಿಲಿನಲಿಕ್ಕೆದ ವೇದಿಕೆಗೆ ಬಂದಾಗ ಇರಗ್ ದೇವೇರ ಅವಕಾಶ ಮಲ್ತು ಗೊರ್ಪೇರು. ಈ ವೇದಿಕೆಡು ನನ ಪನ್ಪುನೆಂಜ ಬಂಡ ಕಂಬಳ ಒರಿಯೋಡು, ಕಂಬಳ ನನ್ನ ಕಂಬಳಗ್ ಅಂತಾರಾಷ್ಟ್ರೀಯ ಮಟ್ಟದ ಮೆರಗು ತಿಕ್ಕೋಡು, ರಾಜ್ಯಾದ್ಯಂತ ರಾಷ್ಟ್ರಾದ್ಯಂತ ಜನಕೂಲಿ ಕಂಬಳಗ್ ಪ್ರೋತ್ಸಾಹ ಕೊರ್ಪುನ ಲೆಕ್ಕಾವೋಡು. ಪೋಯ್ ವರ್ಷ ಬೆಂಗಳೂರು ಕಂಬಳ ಮಲ್ತದ, ಈ ವರ್ಷ ಶಿವಮೊಗ್ಗಡ್ ಮಲ್ತೊಂದುಲ್ಲ, ಬರ್ಪಿ ವರ್ಷ ಬೊಂಬೈಡ್ ಮಲ್ಪೆರೆ ಒಂಜಿ ಪಜ್ಜೆ ದೀತ. ಇನಿ ಸಂಸದರ್ನ ಮುಖಾಂತರ ಡೆಲ್ಲಿಗ್ಲ ಕಂಬಳನ್ ಹೊರಾಣ್ಲ ಹೊರ ಪತೊಂಪೋಡು, ಗಣರಾಜ್ಯೋತ್ಸವದ ಪರೇಡ್ ಆಣ್ಲ ನಮ್ಮ ರಡ್ಡು ಜೊತೆ ಎರುಕ್ಲೇನು ಪತೊಂಬೋದು. ಆ ಪರೇಡ್ ಭಾಗವಹಿಸುನಂಚಿನ ಯೋಗ ಭಾಗ್ಯ ತಿಕ್ಕೋಡು. ಅವು ತಿಕ್ಕೋಡಾಂಡ ಇನಿ ಸಂಸದರಾದ ಸಂಸದರನೊಟ್ಟಿಗೆ ಒಂಜಿ ಗೂಟದ ಕಾರ್ ಬರ್ಪಿ ವರ್ಷದೊಲ ಬತ್ತಿನಾಂಡ ಏ ಚೌಟೇರ್ ಓ ಚೌಟೇರ್ ಕೇಂಡ ಸಂಸದರನೊಟ್ಟಿಗೆ ಗೂಟದ ಕಾರ್ಲ ಬತ್ತಿನಾಂಡ ಖಂಡಿತವಾದ್ಲ ನಮ್ಮ ಗಣರಾಜ್ಯೋತ್ಸವದ ಪೆರೇಡ್ಗೆ ಮೆರೆಗೆ ಬರ್ಪುಣು ಬನ್ಪುನೆತ್ತ ಪಾತೆರನ್ ಬಣೊಂದು ಆ ದೇವೇರರಿಗೆ ಸಂಪೂರ್ಣವಾಯಿನಂಚಿನ ಆಶೀರ್ವಾದ ಮಲ್ಪಡು. 9ನೇ ವರ್ಷದ ಕಂಬಳ 10ನೇ ವರ್ಷದ ಕಂಬಳ ಅನಗ ಆ ಕೆಂಪು ಲೈಟ್ದ ಕಾರ್ಡ್ ಮೂಲು ಬತ್ತದು ಡೆಲ್ಲಿದ ಮಂತ್ರಿನ ಕುಲು ಈ ಕಂಬಳನು ವೀಕ್ಷಣೆ ಮಲ್ಪುನ ಲೆಕ್ಕ ಆವಾಡು ಪನ್ಪುನೆತ್ತ ಪಾತೆರನು ಬನೊಂದು ಕಂಬಳರೆ ಚೌಟೆರೆಗೆ ಎಂಚ ಆಶೀರ್ವಾದ ಮಲ್ತಾರ ಅಂಚನೆ ಪಿರೊಂಜಿ ಕಂಬಳದ ಪೋಷಕೆ ಯಾನಲ ಎಂಕ್ಲೇಗ್ಲ ಜೋರಾದ ತಟ್ಟದು ಆಶೀರ್ವಾದ ಮಲ್ಪ್ಲೇ ಪನ್ಪುನೆತ್ತ ಪಾತೆರನ್ ಬನೊಂದು ಎನ್ನ ರಡ್ಡು ಪಾತೆರ ವಿರಾಮದ ಚುಕ್ಕಿ ಕೊರ್ಪೆ. ಜೈ ಹಿಂದ್, ಜೈ ತುಳುನಾಡು. ಮಿಥುನ್ ರೈಕುಲೆ ಗಣರಾಜ್ಯೋತ್ಸವದ ಪಿರಿಯಡ್ ಆರ್ನ ವಿದ್ಯಾರ್ಥಿ ಸೆಟ್ಟಾರು ಮಾರ್ಚ್ ಫಾಸ್ಟ್ ಮಲ್ದನಾರು. ಯಾನ್ಲ 69ನೇ ಇಸ್ವಿಡ್ ಮಾರ್ಚ್ ಫಾಸ್ಟ್ ಮಲ್ದನೆ. ನನ್ನ ಕಂಬಳದ ಒಂಜಿ ಟ್ಯಾಬ್ಲೋನ್ ಒಂಜಿ ಮಾರ್ಚ್ ಫಾಸ್ಟ್ ಬರ್ಪ್ಲೆ ಕಾಂಡ ಭಾಳ ಸಂತೋಷ. ಆ ನೀರ್ಲ ಇಪ್ಪೋಡು ಎಂಗಲ್ಡಪ್ಪ ಕಂಬಳ ಮಲ್ದಿನಕಲೆನ ಕೈಪತ್ತುಂಡು ಮಿಥುನ್ ರೈಕುಲೆ. ಕರಿ ವರ್ಷ ಇರಿ ಕಂಬಳಗ ಬಣ್ಣಗ ಪಂತರ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಈ ಸರ್ತಿ ಕ್ಯಾಪ್ಟನ್ ಆದುಳ್ಳೇರಿ. ಬೊಕ್ಕದ ವರ್ಷ ಸಂಸದರಾದ ಬರಡು ಪನ್ಪುಣೆ ನೆಂಕ್ಲೆಗ್ ಮಾತ ಪಂತರ್ ಇರ ಪಾತ್ರ ನಿಜ ಆತನು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ನೆಲ್ಲು ರಾಮ ಕರೆಕ್ಟ್, ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರಿತ ರಾಮ ಕರಿತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 11.87 13.06. ಕಂಬಳಗೆ ಮಾನ್ಯತೆ ಉಂಡು, ಅತೆ ಪಿಲಿನಲಿಕೆಗೆಲ್ಲ ಮಾನ್ಯತೆ ಉಂಡು. ಇರೆಗಲ ಭವಿಷ್ಯತ್ ಎಡ್ಡಾವಡು ಪನ್ಪನ ಅಂಗಲಪ್ಪು ನನ್ನ ದುಂಬುಗಲ ಇರ ಭವಿಷ್ಯತ್ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಎಂಗಲೊಟ್ಟಿಗೂ ಪಾಲ್ಪಡೆಯನಕ್ಕೆ ಇರೆಗೆ ಕ್ಷೇತ್ರದ ಮಾಜಿ ಶಾಸಕರಾಯಿನಂಚಿನ ಮೊಯ್ದೀನ್ ಬಾವಾ ಎಂಗಲೊಟ್ಟಿಗೂ ಇರ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಮೊಕ್ಕೆಡೆದುಕೊಳ್ಳುವ ಗೌರವ ಗೌರವಪೂರ್ವಕವಾದ ಮನಾದಿಗದ ಶಾಲ್ನು ಪಾಡ್ದು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಶಾಸಕರ ಮಾಜಿ ಶಾಸಕರ ನೆದುಕುರು ಭಿನ್ನೈತನ್ವೆ. ಮೋರ್ಲ ರೋಟರಿಯನ್ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನೆಲ್ಲ ಲಕ್ಷ್ಮಣ ವಿನಯ್ ಶೆಟ್ ಆಡಳಿತ ಮುಕ್ತೇಸರ್ ಎಂಕಲೊಟ್ಟಿಗೂ ಪಾಲ್ಪಡೆತಾರೆ. ಇರುವಿಕೆಯನ್ನು ಗುರುತಿಸಿದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಮೋರ್ಲದ ಕುಲ ಕಂಬಳಾಭಿಮಾನಿ ವಕೀಲವರಿಂದ ಕಬಡ್ಡಿ ಅಸೋಸಿಯೇಷನ್ the ಪ್ರಮುಖರು ಒಂಜಾತೆ ಕಬಡ್ಡಿ ಕ್ರೀಡಾಪಟುಲನೆ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟ ಕೊರ್ತಿನ ಕೀರ್ತಿ ಇರೆಗೊಂಡು ಪುರುಷೋತ್ತಮ ಪೂಜಾರ್ಲೆ ಬೇತೆ ಬೇತೆ ಕ್ರೀಡಾಪಟುಗಳನ್ನ ಮಾತ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟ ಕೊಡ್ತಾರೆ. ಎಂಕಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಉಪನಗ ಇರೆ ಒಂಜಾತೆ ಸೆಲೆಕ್ಷನ್ ಕಮಿಟಿ ಇತ್ತಂದು ಅವಯಾತೋ ಕ್ರೀಡಾಪಟುಲೆಲ್ಲ ರಾಜ್ಯವು ಕೊರ್ತಿನ ಅಂಜನ ಕೀರ್ತಿ ಇರೆಗೊಂಡು 8ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಡಿರೇನೆ ಅತ್ಯಂತ ಗೌರವಪೂರ್ವಕ ಮೊಕೆಡೆ ಎದುಕೊನುವ. ಹಲೋ ಒಂತ ಸಾಲ ಜಲ್ದಿ ಮಲ್ಪೋಡು ಜಲ್ದಿ ಉಲ್ಲ ಆತ ಪ್ರಯತ್ನ ಸಾಲ ಪ್ರಾರಂಭ ಆದ ಸುಮಾರು ಪೊರ್ತಾಂಡು ಸುದಂಡೆ ಉಲ್ಲೇರ್ ಇತ್ತ ಮಧ್ಯೋಡು ಉಲ್ಲೇರಾ ಪಕ್ಕ ಹಾ ಫುಲ್ ಜವಾಬ್ದಾರಿ ಹನ್ನೊಂದು ಎಂಕಲ್ ಮತ್ತೆ ಒಟ್ಟಿಗೆ ಉಲ್ಲ ಒಟ್ಟುಡುಲ್ಲರ್ ಒಗ್ಗಟ್ಟುಡುಲ್ಲರ್ ಅಂಚೆ ಬೋಡತ್ತ ಒಟ್ಟುಡಿತಲು ಒಗ್ಗಟ್ಟು ಬೇಗ ಮುಗಿತಂಡ ಜೆಎಸ್ಡಬ್ಲ್ಯೂ ಪ್ರಮುಖರು ಎಂಗಳೊಟ್ಟಿಗೆ ಪಾಲ್ಪಡೆತಾರೆ. ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸುವ ಒಂದು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ. ನೇರ ಪಗರೋಡು ಭಾಸ್ಕರ ಕೋಟಿ ಅಂತರ ಮುಲ್ಪನೆ ಉಲ್ಲೇರು ಮತ್ತೆ ಗುಣಪಾಲ ಕಡಂಬೆರ್ಲ ಮುಲ್ಪನೆ ಉಲ್ಲೇರು ಗೋಪಾಲ ಶೆಟ್ಟರ್ ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆತಾರೆ. ಮಂಜೇಶ್ವರ ಕಂಬಳದ ಪ್ರಮುಖರು ಎಂಗಳೊಟ್ಟಿಗೆ ಜೊತೆಯಾಗಿದ್ದಾರೆ. ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಬೆಳಿಪ್ಪಾಡಿ ಕೇಪ ಕೇಶವ ಮಾಂಕ್ ಬಂಡಲ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾನ ಒಂಜ ನಂಬರ್ ದೆಲ್ಲುಲ ಬತ್ತರ ಸುಜಿತ್ ಶೆಟ್ಲ ನಾರ್ಯ ನಡಿಗಿತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ಲ ಹಾ ಬರೋಡೆ ಬೆರಿ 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 ಕರೆತಲೆ ಬತ್ತು ಒಂದ್ ಸಾಲ ಬಿಡ್ದಾನ ಬೊಕ್ಕ ಸಾಲ ತಯಾರ್ಬೋಡು ಆಯ್ತಾ ಬೆರಿಕ್ ನಕ್ರೆ ಮಹೋದರ ನಿವಾಸದಾಗಲ ನೀರೆ ಭದ್ರ ಕುತ್ತದಾಗಲು ಹಾ ಪಿತ್ರೋಡಿ ಕಲಾಯಿ ಬೆಲ್ದಾಗಲು ಕೌಡೂರು ಬೀಡ್ದಾಗಲು ಅತೆ ಮುಡಾರು ಕೊಂಡಿ ಬೆಟ್ಟದಾಗಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆತಾಗಲು ಬೆಳುವಾಯಿ ಪೇರೋಡಿ ಪಿತ್ತಿ ಗೊತ್ತಾಗಲು ಸಿದ್ಧಗಟ್ಟೆ ಪಡಬದಾಗಲು ತಯಾರಿ ಪೋಡು ತಯಾರಿಪೋಡು ನಂದು ಒಂಜಿ ಸಾಲಕ್ಕೆ ಅಂತೇಳಿ ಬುಡಿ ಬೇಟೆ ಬೊಕ್ಕನ್ ಸಾಲಕ್ಕೆ ತಯಾರಾದಿಪ್ಪೋಡು ಐತ ಬೇರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ ಇರ್ಲೇನ ಸಾಲ ಅಕಲ ತಯಾರಾದಿಪ್ಪೋಡು ಐತ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲ ಅಕಲ ಬೆರಿಕೆ ತಯಾರೋಡು ಐತ ಬೇರಿಕೆ ಬಲ್ಲದ ಎಲ್ಲೆ ವಿಭಾಗದ ಇರ್ಲೇನ ಸಾಲ ಹಾ ಕಂಬಳಕೂಟಕ್ಕೆ ಬರ್ತದೆ ಬೆಂಗಳೂರದ ಯಶಸ್ವಿದ ಕಂಬಳದ ஒரு ರೂವಾರಿ ನೆಟ್ಟು ಎಂಕಲ್ನ ಪೆರ್ಮೆದ ಮೋರ್ಲಾ ರೊಟ್ಟೆನ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನೆಲು ಲಕ್ಷ್ಮಣ ಕರೆಟ್ ಕಂಬಳಾಭಿಮಾನಿ ವಕೀಲವರಿಂದ ಮಂಗಳೂರು ದಾಖಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಮೋರ್ಲಾ ರೊಟೇರಿಯನ್ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ 12:22 12:83. ರಾಧಾಸ್ ಗ್ರೂಪ್ ಮನೋಹರ್ ಶೆಟ್ಟರ್ ಎಂಕಲೊಟ್ಟಿಗೂ ಪಾಲ್ಪಡೆತಾರೆ. ಇರುವಿಕೆಯನ್ನು ಗುರುತಿಸದೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಬೆಳ್ಳಿಪ್ಪಾಡಿ ಕೇಪ ಕೇಶವ ಮಾಂಕ್ ಬಂಡರ್ನ ಲಕ್ಷ್ಮಣ ಕರೆಟ್ ಮಂಗಲಪಾಡಿ ಶ್ರೀಧರ್ ಶೆಟ್ಟರ್ ಎಂಕಲೊಟ್ಟಿಗೂ ಜೊತೆಯಾದರೆ ಇರುವಿಕೆಯನ್ನು ಗುರುತಿಸದೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ತಡಮಲ್ಪರಬಲ್ಲಿ ಸಾಕರ ಶುಭಾಶಯದ ಪಾತ್ರರಿಗೆ ಸೊರಾವಡು ಗುರುಕಿರಣ್ ಇರ್ಲೇನ್ ಪತ್ತೊಂದು ಶುಭಾಶಯ ಎಂಕಲಿಗೆ ಕುರುಡು ಪಂತ್ರ ಯೋಚನೆ ಪೆರ್ಮೆದ ಕಮಲಾಭಿಮಾನಿ ಊರುದಾರಿ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಾತೆ ಸಿನಿಮಾದ ಗಾಯಕಿರಾದಿ ನಿರ್ದೇಶಕಿರಾದಿ ಬೆಂಗಳೂರು ಕಂಬಳದ ಒಂಜಿ ವಿಶೇಷ ಮುತುವರ್ಜಿಂದ ತೊನ್ನಾರೆ ಗುರುಕಿರಣ್ ರೇಗಲೊಟ್ಟುಗಳು ಶುಭಾಶಯದ ಪಾತೆರಗು ಚಾವಡಿ. ಹಲೋ ಓ ಗುರುಕಿರಣ್ ಪಾತೆರ್ಬೆ ಇತ್ತೆ ಒಂಜಿ ತುರ್ತು ಮೀಟಿಂಗ್ ಆಂಡ್ ಮೀಟಿಂಗ್ ವಾ ಕಾರಣಗಳ ನಿಧಾನ ಮಲ್ಪರ ಇಜ್ಜಿ ವಿದ್ಯನ್ನ ಕೊರ್ನಿಯ ಟೈಮ್ ಮುಗ್ಗಿ ಕೂಡಲೇ ಬುಡ್ಪುನೆ ದುಂಬು ಪಿರ ಕೊಣವರಜ್ಜಿ ಒಂದು ಬನ್ನ ತೀರ್ಮಾನ ಆತಂಡು ತೀರ್ಪುಗಾರನಾಗಲ್ಲ ಇತ್ತದ ಆತನ ಮೀಟಿಂಗ್ ದಯದಿ నేను ಮಾತಿರ್ಲ ಗೌರವಿಸೋಡು ಕಂಬಳ ಸಮಯಕ್ಕೆ ಸರಿಯಾದ ಮುಗಿಲಕ್ಕೆ ಅವಕಾಶ ಕೊಡು. ಆ ಗುರುಕಿರಣ್ ಕಡಂಬರ ವಿಶೇಷ ದಾದ ಕೇಂದ್ರ ಒಂದು ಸೈನಿಕರ ಒಂದು ಸೈನಿಕನ ಕಂಬಳ ಶಿಸ್ತು ಸಮಯ ಸಂಯಮ ಕಂಬಳನ ಮುಗಿಪೋಡು ಪನ್ಪನು ಎಂಕಲಿಗೆ ಆಶೆ ಉಂಡು ನಿಗಲು ಮುಗಿತು ಕೊರಪ ಗುರುಕಿರಣ್ ರಡ್ಡು ಪಾತೆರ ಪಾತೆರವರೆಗೆ ಬೆಂಗಳೂರು ಕಂಬಳದ ಒಟ್ಟು ಗುರಿಕಾರನ ನೆಲೆಟ್ಟಿ ಒಟ್ಟುಗೂ ಸಹಕಾರ ಕೊಡ್ತಿನಾರೆ ನಮ್ಮ ಗುರುಕಿರಣ್ ಬೈದೇರು ರಡ್ಡು ಪಾತೆರಗ ಸ್ವರ ಶುರು ಮೀಟಿಂಗ್ ಎಂಗಲೇ ಮಲ್ದನ ಮೂಲು ಒಂಜಿ ಗಂಟೆ ಏನಾರಲ್ಲ ಬೆಂಗಳೂರು ಕಂಬಳದ ಮಾತಾ ಕಂಬಳ ಪ್ರೇಮಿಲಿಗೆ ಎನ್ನ ಸೊಲ್ಮೇಲು ಒಂಜಿ ಖುಷಿ ಏಪಲ ಕಂಬಳ ವರ್ಷದ ವರ್ಷ ಮಲ್ಲ ಒಂದು ಪೋಂದುಂಡು ಜನ ಜಾಸ್ತಿ ಬರೋಂದುಲ್ಲೇರು ನಮ್ಮ ಜನಪದ ನಮ್ಮ ಕ್ರೀಡೆ ನಮ್ಮ ಕಂಬಳ ಈತ ಮಲ್ಲೋಡ ಒಂದು ಪುಣ್ ಬಾರಿ ಖುಷಿ ಆಪುಂಡು. ಊರುರ್ದು ಇತ ಇನಿಕ್ ಕಂಬಳ ಊರುರ್ದು ಪಿದಾಯಲ ಪೋವೊಂದುಂಡು. ಅಂಚನೆ ಉಂದುವೆ ಕಂಬಳ ಕಂಬಳ ಪಂಡ ಸತಿ ಏಪಲ ದೇವರ ಕೆಲಸ. ಈ ಯಕ್ಷಗಾನ ಪೂರ ಜನಪದ ಕಲೆ ನಮ್ಮ ಇಟ್ಟು ಯಕ್ಷಗಾನ ಅವಡು ಕಂಬಳ ಅವಡು ದೇವರನ್ನ ಸೇವೆ ಮಲ್ತಿಲಕ. ಅಂಚ ಉಂದುವೆ ಕಂಬಳ ಎನ್ನೆಲ್ಲ ಕೊಡಿ ದೇವರ ಸೇವೆ ಮಲ್ತಿನ ಹಿಡ್ದಾತ್ರ ನಮ್ಮ ಚೌಟರೆಗ್ಲ ಈ ಸರ್ತಿ ದೇವರ ಕೈಬಾತ ದೇವರು ಇಂಚನೆ ಮಾತರೆಗ್ಲ ಎಡ್ಡೆ ಮಲ್ಪಾಡು ಇಂಚನೆ ಕಂಬಳ ವರ್ಷದ ವರ್ಷ ಜೋರಾವಡೆಂದು ಎನ್ನ ಆಶಯ. So thank you, thank you so much, all the best. ಸೊಲ್ಬೆಲು ಗುರುಕಿರಣರಿಗೆ ಅಣ್ಣ ದಯದೀದಿ ಮುಲ್ಪ ಬ್ಯಾರಿಕೇಡ್ ಪಾರ್ದಾವು ಜನಕಲ್ಲ ಅಂಚಿಂಚಿ ಪೋಯರೆಗ್ ದಯದಿ ಮಲ್ದಿನ ಅಲ್ಪ ಏರ್ಲ ಉಂತೊಚ್ಚಿ ಅಲ್ಪ ಸ್ವಯಂ ಸೇವಕರ ಬರ್ಪೇರೆ ದಯದೀದಿ ಅಕ್ಲ ಬರ್ಪಣೆ ದುಂಬು ನಿಕ್ಲ ಅಲ್ಪ ಪಡ್ದಿಲ್ಲ ಕೇರ್ನ ಎಡ್ಡೆ ಅಂಚನೆ ಮಂಜೊಟ್ಟಿಡು ಏರು ಇರುಪತ್ತು ನಕಲು ಅಕ್ಲ ಅತ್ತಂದೆ ಬೇತೇರ್ಲ ಉಂತೆರೆ ಬಲ್ಲಿ ನಿಕ್ಲ ಕೇಳನು ಗುರುಕಿರಣ್ಣ ಆಂಡ ಭಾಷಣ ಆಂಡ ಚೂರೆ ಪಾತೇರ್ನ ಏರು ಬುಡೋಡಿಗೆ ಅಂದೆ ಒಂತೆ ಪಾತೇರು ಬೇರೆ ಅಂದಿನದಿತ್ತೆ ಎಂಗಳು ಹಲೋ ಇತ್ತೆ ತುರ್ತೊಂಜಿ ಮೀಟಿಂಗ್ ಆದ ತೀರ್ಪುಗಾರನಾಗ್ಲೇನಿ ಏರು ಫ್ಲಾಗ್ ತಗಲೇನಿ ದಿವೊಂದೊಂಜಿ ಮೀಟಿಂಗ್ ಆಡ ಅಡ್ವಾನ್ಸ್ ದಿಕ್ಕೂರು ಸುಕುಮಾರ್ ಶೆಟ್ಟಿ ಇತ್ತಾರೆ ಮೀಟಿಂಗ್ ಇಡೆ, ಭಾಸ್ಕರ್ ಕೋಟ್ಯಾನ್ ಇರ್ತಾರೆ, ಗುಣಪಾಲ್ ಕಡಂಬೆರ್ಲ ಇತ್ತೀರಿ, ವಿಜಯಕುಮಾರ್ ಕಂಗಿನ ಮನೆ ಇತ್ತಾರೆ, ರಾಜೀವ್ ಶೆಟ್ಟರು ಇತ್ತಾರೆ, ಬ್ರಿಜೇಶ್ ಚೌಟೆರ್ಲ ಇತ್ತಾರೆ. ವಾ ಕಾರ ನೋಡ್ಲ ಗಂತಿಡ್ದು ದುಂಬು ಬರ್ರನೆ ಹೆಜ್ಜೆ ಒಂಜಿ ಹೆಜ್ಜೆಲ ಬೊಕ್ಕ ಸಮಯ ಹಿಡ್ದು ಒಂಜಿ ನಿಮಿಷ ಒಂಜಿ ಸೆಕೆಂಡ್ ಹೆಚ್ಚು ಕಮ್ಮಿ ಅವರ್ಲ ಇಜ್ಜಿ ఆయన ಹತ್ರ ಕಂಬಳ ಎಲ್ಲ ಬೊಲ್ಪ ರಾಮಸುವರ್ಣ ನೆಟ್ಟೋಡಿಕಾನ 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 ರಾಮ ಸುವರ್ಣರ್ನ ಅಲ್ಲ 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 ಕಡಂಬರ್ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಯೋಜನೆ ಮಲ್ದ ಎಡಮನೆ ವರ್ಷಗ್ ಒಂಜಿ ಫುಡ್ ಫೆಸ್ಟ್ ಮಲ್ದ ಮುಲ್ಪ ಅಂದೆ ಆ ಫುಡ್ ಫೆಸ್ಟ್ ಮುಲ್ಪ ನಡತೊಂದುಂಡು. ಇರೆಗ ಆಮಂತ್ರಣ ಕೊರ್ರೆ ಮುಲ್ಪ ಸಂಘಟಕರು ಪಂಡೇರು ಯಾನಾಯ್ಕ ಪೋಪುನತ್ತತ್ತೆ ತರಕಾರಿದೆಲ್ಲ ಉಂಡು ಎಂಗ್ಲು ಒಂಜಿ ಇರಾಕ್ಲೆ ಲೆತ್ತು ಪನೋಡು ಪನ್ಪುನಾಗ್ಲೆ ಪನ್ಕ 16 ಗಂಟೆಗೆ ಅವು ಮುಗಿಯೋಡು ಒಂದು ಪಂಡ ಎಂಕಲ ಮುಗಿ ಪೂಜಾ ಜನಕಲ ತಿಂದದ ಮುಗಿಪೋಡು ಮುಗ್ಗಿ ಕೂಡ್ಲೆ ಬಂದ್ ಮಲ್ಪರತ ಖಂಡಿತ ಆ ಪನ್ಕ ಬಂದ್ ಮಲ್ಪಾಗ ಕನಪಲ ಪಾಸ್ ಹಲೋ ಎತ್ತಿನಕಲು ಕೂಡ್ಲೆ ಬರೋಡನ್ನವರು ಮುಗಿತು ಬಡ್ಕ ಬಲೆ ಬಡಾಪುನಗಲ್ ಅತ್ತಂಡ ಇಂಚಿನ ಜಾತ್ರೆ ಬತ್ತದ ದಾದ ತಿಂಡಿದ ರುಚಿ ತೋಡೊಂದು ಇತ್ತನಗಲ್ ಕಿಸೆಟ್ ಕಾಸು ಇತ್ತನಗಲ್ ಅವು ಮುಖ್ಯ ದಾಯಂದಂಡ ಅವು ಲಾಸ್ಟ್ ಪನ್ಪೇರಾರ ದುಡ್ಡು ಕೊರಡು ಒಂದು ಇಜಿನ ಇದು ಬರ್ತು ಮುಗ್ಗಿದ ಅಪ್ಪಜ ಅವು ಯಾಕಡೆ ಮುಗ್ಗಿ ಅದನ್ನು ಅಂಡ ಒಂಜಿ ರುಚಿ ತೂದು ನಿಗಲಿ ಪುರುಷೋತ್ತು ಮಲ್ತೊಂದು ದಯಪಂಡ ಮುರಾಣಿ ಈ ಪೊರ್ತುಡು ಮೈಕ್ ಬತ್ತನದ ಏನು ಪಣದಿತ್ತಾನ 30 ಗಂಟೆದ ಕಂಬಳ ಉಂಡು ಒಂದು ಅಣ್ಣ ಇನಿ ಅಂಚೆಜ್ಜಿ ಆ ಒಂಜಿ ಬಾಟ್ಲಿ ಏರಣ್ಣ ಆ ಕರೆಕ್ ಏರ್ ಬಾಟ್ಲಿ ಪಾಂಡಿ ನಿಗಿಲಿ ಇಲ್ಲಡೆ ಕಾಣಲ ಪತ್ತೊಂಬೋವ ಯಾರ ಏರ ಜೋಕುಲ್ ದಕ್ಕೇರ್ ಬಾಟ್ಲಿ ಒಂಚೂರು ಬಾಟ್ಲಿ ಇನ್ ಪೆಜ್ಜಿನ ವ್ಯವಸ್ಥೆ ಮಲ್ಪಲಣ್ಣ. ಫುಡ್ ಫೆಸ್ಟೆ ಒಂಜಿ ವಿಶೇಷವಾದ ಎಂಚ ತೈಲಚಿತ್ರದ ಸ್ಪರ್ಧೆ ದೀತೀರ ಅಂಚನೆ ಎಡ್ಮನೆ ವರ್ಷದ ಈ ಸಂದರ್ಭಡು ಬತ್ತನಗಲಿಗೆ ಒಂಜಿ ನಾನಾ ರೀತಿಯ ಲೋಕೋಭಿನ್ನ ರುಚಿ ಅಭಿರುಚಿ ತಗಲಿಪ್ಪು ಇರತ್ತೆ ನಿಗಲ್ನ ಒಂಜಿ ಅಭಿರುಚಿಯನ್ನು ವ್ಯಕ್ತಪಡಿಸುವವರ ಒಂಜಿ ಫುಡ್ ಫೆಸ್ಟಿವಲ್ ದೇರೆ ಅವಳು ಸಸ್ಯಾಹಾರಲ ಉಂಡು ಮಾಂಸಾಹಾರಲ ಉಂಡು ಬರೇ ಶುದ್ಧ ಸಸ್ಯಾಹಾರ ಆತನ ಎಂಗಲ ಒಂಜಿಗಳಿಗೆ ಭಾಸ್ಕರ್ ರೈ ಕಟ್ಟಬೇಡು ಎಂಚ ಉಂಡು ತೂದು ಬಲೆ ಒಂತೊಂತ ಅಂಡ್ಲ ಒಟ್ಟು 16 ಗಂಟೆಗೆ ಆನಗ ಅವು ಪೂರ ಮುಗ್ಗಿದ್ದು ಅವಳು ಆತ ಒಂಜಿ ನಿಗಿಲ್ ಮಲ್ತಾಡ ನಿಗಿಲೆಗೆ ಅವರು ಅವನು. ಪತ್ರಕರ್ತರ ಸಂಘದ ಕೋಶಾಧಿಕಾರಿ ಪುಷ್ಪರಾಜ್ ಎಂಗಲ್ನೊಟ್ಟಿಗೂ ಪಾಲ್ಪಡೆತಾರೆ. ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ ಎಂಗಲ್ನೊಟ್ಟಿಗೂ ಪ್ರವೀಣ್ ಚಂದಾಳ್ ವೆರುಳರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಗೆ ಅತ್ಯಂತ ಗೌರವಪೂರ್ವಕವಾದ ಎದುಕೊನುವ ಅಂಜನೆ ಗಿರೀಶ್ ಆಲ್ವೇರ್ ಉಳ್ಳೇರಿ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ ಅಂಜನೆ ಪ್ರಸಾದ್ ಮಳ್ಳಿ ಉಳ್ಳೇರಿ ಇರ್ನ ಇರುವಿಕೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ ಅಂಜನೆ ಅಣ್ಣ ಭಾರಿ ಒಂಜಿ ಕುಚಿತ ವಿಷಯ ಇಂಚ ಗೊತ್ತುಂಡೆ. ಹಲೋ ಸೋಹನಾಧಿಕಾರಿ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಿಗೆ ಉಪಸ್ಥಿತಿ ಉಳ್ಳರಿ ಇರಬೇಕನ್ನು ಗುರುತಿಸಾದ ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊನುವ. ಎದುರು ಮಾತ ತೂನಗ ಮಹಿಳೆಯರಿಗೆ ಆಂಡ ಮಹಿಳೆಯರನ ಸಂಖ್ಯೆ ತೂನಗ 1995ನೇ ಇಸ್ವಿಡ್ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷೆ ಆದಿತ್ಯನಾರು ಒಂಜಿ ಮಹಿಳೆ ಸುಗಂಧಿ ವಿನಿತ್ ಬಕ್ಕ ಸಮತಾ ಅಮೀನ್ ಎಂಕಲ್ನೊಟ್ಟಿಗೂ ಜೊತೆಯಾತಿರ ಇರುವಿಕೆಯನ್ನು ಗುರುತಿಸದೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳೋತ್ಸವಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವ ನಡಪುನ ಅವಿಭಜಿತ ಆತ್ಮೀಯವಾದಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷೆಯರಿ 95ನೇ ಇಸ್ವಿಡ್ ಕಂಬಳಗೆ ಬರ್ಪಲಕ್ಕೆ ಇತ್ತೀಜಿ ದಾಯಗ ಬಂಡ ಪೊಂಜವು ಕಂಬಳಗೆ ಬತ್ತಂಡ ಆ ದಿನಕ್ಕುಲಿಡು ಜೋಡು ರಂಗ ಪೂಜೆ ಮಲ್ಪೋಡು ಇತ್ತನಿಗೆ ಅಣ್ಣ ಕಾಲ ಬದಲಾತನ ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದ ಜಾಗಲ ಯಾಬುಜಿ ಯುವಕರು ವಿದ್ಯಾರ್ಥಿಗಳು ಇನ್ನು ಭಾಗವಹಿಸೋದನ್ನ ತೂನಾಗ ಬಹುಶಃ 20% ಮಹಿಳೆಯರು ಚಲನಚಿತ್ರದ ಪರಿವರ್ತನೆ ಆತನನ್ನು ಪಂಡ ಭವಿಷ್ಯದ ಎಂಕಲ್ನ ತುಳುನಾಡದ ಮಲ್ಲ ಪ್ರತಿಭೆ ಅಂಚನೆ ವಿನೀತ್ ಎಂಕಲ್ನೊಟ್ಟಿಗೂ ಜೊತೆಯಾತಿರಿ ಎಂಕಲೆಗಲ ಸಿನಿಮಾದ ಊರದ ಗಣ್ಯರ ನಿಕಲೆ ಕಾರ್ಯಕ್ರಮ ಆತ್ಮೀಯವಾದ ಎದುಕೊನುವ ಆ ದಿನಕ್ಕೂ ನೆನಪುಂಡು ಕಲ್ಲಡ್ಕ ಶೇಷಮ್ಮ ಪೂಜಾರ್ತಿ ಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಗೆ ಬೊಕ್ಕೆಡೆ ಎದುಕೊನುವ ಈರು ಏರು ಬಿಡ್ಪಾವಲಿ ಮೂಲ ಭಾಷಣ ಒಂದೊಂದು ಬಡ್ಚಿ. ಹಲೋ ಫ್ಲಾಗ್ ಡೇರ್ಲರ್ ಬಲ್ಲೆ ಅಜಿತರೆ ಗಂತಡ್ದು ಒಂಜಿ ಹೆಜ್ಜೆಲ್ಲ ದುಂಬರೋಡ್ಚಿ ಆಗಲಿ ಗಂತಡೇ ಜಸ್ಟ್ ಮಲ್ತು ಕೊರಡು ವಾ ಕಾರಣ ಉಡ್ಲ ಸಮಯ ಹಿಡಿದು ಒಂಜಿ ಸೆಕೆಂಡ್ಲೆ ಹೆಚ್ಚಾವರ ಅವಕಾಶ ಇಜ್ಜಿಂದ ಒಂಜಿ ತೀರ್ಮಾನ ಮಲ್ದ ಒಂದು ಏರೆಗಲ ತೊಂದರೆ ಮಲ್ಪನ ಉದ್ದೇಶ ಅತ್ತೆ ಈತ ಪೊರ್ಲುದ ಸಭೆ ಈ ಗೋಲ್ಡ್ ಪಿಂಚ್ ಸಿಟಿ ಹಾಂ ಹಾಂ ಶಕ್ತಿ ಪ್ರಸಾದ್ ಶೆಟ್ರು ಬತ್ತೀರಿ ಅಂಚ ಈತ ಮಾತ ಸಭೆ ಇಪ್ಪುನಗ ಒಂಜಿ ಕಂಬಳ ಪೊರ್ಲುಡು ಬೋಲ್ಪಾನ ಮುಗ್ಗಿಂಡ ಮುರಾಣಿದ ಕಂಬಳಡೆ ಎಂಗಿಲ್ ಪಂತ ನಿಗಲಿ ಇಲ್ಲಡೆ ಪೋಪುನ ಇತ್ತಂಡ ಪೋತ್ ಬರೋಲಿ ಎಲ್ಲ ಮಧ್ಯಾಹ್ನದ ಬೊಕ್ಕ ಬಲೇನ್ ಪಂತ ಇನಿ ಅಂಚ ಪನ್ಪುಜೆ ಏರ್ಲ ಪೋಡ್ಚಿ ನಿಗಲಿ ಬೋಲ್ಪಲ್ಪನಗ ಎಂಗುಲು ಸೆಮಿಫೈನಲ್ ಪೊಗ್ಗಬ ಎಂಚ ಅನ್ಪಂಡ ನಿಗಲ್ನ ಸಾಕಾರೋಡು ಎಂಗುಲು ಮಲ್ಪನತ್ತವು ಒಂಬ ಗಂಟೆ ಆನಗ ಫೈನಲ್ ದೇರ್ಲು ಸಮಯ ಮುಗಿಯೊಂದು ಗೊತ್ತಂದು ನನ್ನ ಎಂಕ್ಲೆಗಾಲ ಪ್ಲೇಕ್ ಬಿಡ್ಪಾಪ ದಯವಿಟ್ಟು ಗಮನಿಸಲು ರಡ್ಡು ಬಾಲ್ ತಗುಲ್ಲ ಇತ್ತ 5 ಸೆಕೆಂಡ್ ಐದು ನಿಗುಲು ಬಿಡೋಡು ಈಚೆ ನನ್ನ ಎಂಕ್ಲೆಗ ಪ್ಲೇಕ್ ಬಿಡ್ಪಾಪ ದಯವಿಟ್ಟು ಗಮನಿಸಲು ರಡ್ಡು ಬಾಲ್ ತಗುಲ್ಲ ಎಂಚಿನ ಗೊಬ್ಬರ ನಂದು ನಾಲ್ಕು ಬಿಡ್ತಾರೆ ಏರ್ ಬಲ್ಲೆ ಬೆಳ್ಳಿಪಾಡಿ ಕೈಪದಕ್ಕುಲ್ಲ ಇರುವಲ್ಲಿ ಪಾಣಿಲ್ಲ ಬೆಳ್ಪಾಡಿ ಕೈಪದಕ್ಕೆಲ್ಲ ಇರುವ ಇಲ್ಲಿ ಪಾಂಡಲದಕ್ಕೆಲ್ಲ ರಾಮಕರತ್ತ 11.95 11.98 0.3 ಬತ್ತನ ರಾಮಕರತ್ತ ಇರುವಾಯಿಲು ಪಾಂಡಿಲ ಬಾಡ ಪೂಜಾರ್ ಬಾಡ ಏರ್ನ ಬಡ ಏರ್ನ ಪುದಾಡುಂಡು ಇರುವಾಯಿಲು ಪಾಂಡಿಲ ಬಾಡ ಪೂಜಾರ ನೀರ್ಲು ರಾಮಕರೆಟ್ ಬತ್ತನ 11.95 ಲಕ್ಷ್ಮಣ ಕರೆತ 11.98 0.3 ವರ ಮಾತ ಚಪ್ಪಾಳೆ ತಟ್ಟೋಡು ನನಗೆ ಅಭಿನಂದಿಸೋಡು ಎಂಚಿನ ನಿಕಟವಾಯಿನ ಸ್ಪರ್ಧೆ ಇತ್ತು ನನ್ನ ಪ್ರಾಯಶಃ laser beam network system ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ ಇಪ್ಪುಜಿಡ ಈ ಡಿಸಿಷನ್ ಮತ ಭಾರಿ ಕಷ್ಟ ಆತು. ಹಲೋ ನೆತ್ತ ಇಡೇಟ್ ಎಲ್ಲ ಒಂಜಿ ಕಂಬಳ ಉಂಡು ಮಹತೋಬಾರ ಶ್ರೀ ಅನಂತೇಶ್ವರ ಸ್ವಾಮಿ ದೇವಸ್ಥಾನ ಮುಗ್ಗಿಂಡ ಎಲ್ಲ ಉಂಡು ಓ ಈತ ಮುಗ್ಗಿಂಡ ಎಲ್ಲ ಉಂಡು ನಂಗೆ ಪಾಯರೆ ಸುಧಾಕರ್ ಶೆಟ್ರೆ ಮುಗ್ಗಿಂಡ ಅನ್ನ ಶಬ್ದನೇ ಇಜ್ಜಿ ಈ ನಮನೆ ನಮಗಿಂಡ ಈ ನಮನೆ ಅತ್ತೆ ಅಜಿತೆರೆಗಳ ಪಂತಡು ಅಪ್ಪಣ್ಣಾಗಲ ಪಂತರಾಗಲಿ ಇತ್ತದಲ್ಲ ಪಾತಿರ್ದನ ಅಲ್ಪ ಸುಕುಮಾರ್ ಶೆಟ್ಟರು ಬಂತಾರೆ ಎಂಗಲುಳ್ಳ ಇನಿ ಮೂಲೆ ಉಳ್ಳರು ಆರು ಮೂಲೆ ಉಳ್ಳರು ಬಜ್ಪೆದಾರು ಅರುಣಾಲೆ ಬಂತೀರಿ ಎಂಗಲುಳ್ಳ ಬೇತೆ ಕಂಬಳದ ಬೊಡ್ಚಿ ಇನಿತನ ಮನ ಕಂಬಳನ ಮುಗಿಪುನ ಎಂಚಾನ್ ಪನ್ನ ದಿನೇಶ್ ಪುತ್ರನ್ ಮೂಡುಬಿದಿರೆ ಮಂಡಲದ ಅಧ್ಯಕ್ಷರು ಎಂಕಲ್ನೊಟ್ಟಿಗೆ ಪಾಲ್ಪಡಿದ್ದಾರೆ. ಇರೆಗೆ ಸಂಶಯ ಉಂಡನಲ್ಲ? ರಾಮ ಲಕ್ಷ್ಮಣ ಜೋಡುಕರೆ ಪ್ರಮುಖವಾದ ಗುರುತಿಸಾದ ಆತ್ಮೀಯವಾದ ಹರಿಪ್ರಸಾದ್ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರು ಎಂಗಳೊಟ್ಟಿಗೆ ಪಾಲ್ಪಡೆತಿರುವಿಕೆಯನ್ನು ಗುರುತಿಸ ನಿರೂಪಕರಾಗಿರತಕ್ಕಂಥ ಗೌರವಾನ್ವಿತ ಸಾಯಿಲ್ ರೈ ನಮ್ಮ ಜೊತೆಗೆ ಬೊಕ್ಕ ತಡಂಡ ಎಂಕ್ಲೆನ್ ಬನ್ನದ ಬಲ್ಲಿ ಎನ್ಮರೆ ಗಂಟೆ ಆಂಡ್. ಹಲೋ ಸುಧಾಕರ್ ಶೆಟ್ರೆ, ಈರು ನನ ಆಂಡ ಪೋಂಡ ಅಂದ್ ವಿಷಯ ಜಾಪುಂಡೆ. ಹರಿಪ್ರಸಾದ್ ಪ್ರಧಾನ ಬುಡೋಡೆ ಕಾರ್ಯದರ್ಶಿಗಳು ಆಗಲಿ. ಭಾರತೀಯ ಜನತಾ ಉಡ್ಪೇರಿ. ಪಾರ್ಟಿ ಮುಳುಕಿ ಮೂಡಬಿದರೆ ದಾಯ ಗೊತ್ತುಂಡೆ? ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಹಲೋ ಸ್ವಾಗತಿಸುತ್ತೇವೆ. ಈತಿ ಜನ ಏರೇನ ಇಲ್ಲಡೆ ಪೋ ರವಿರಾಜ್ ಶೆಟ್ಟರ್ ಬೊಡ್ಚಿನ್ ಬಂಡೆ. ಉದ್ಯಮಿಲು ಎಂಕಲ್ನೊಟ್ಟಿಗೆ ಪಾಲ್ಪಡೆತಾರೆ ಇರುವಿಕೆಯನ್ನು ಅಗಲ್ ಕಂಬಳ ಗುರುತಿಸಾದೆ ಮುಗಿತಂದೆ ಬೋಡೊಂದು ವಿನಂತಿ ಆತ್ಮೀಯವಾದ ಮಲ್ದ. ಕಾರ್ಯಕ್ರಮಕ್ಕೆ ರೆಸ್ಟಿಗೆ ಪೋಪನಕುಲ್ಲ ಮತ್ತ ಕುಲ್ಲುದೇರು. ಓ ರೆಸ್ಟಿಗೆ ಪೋಪನಕುಲ್ಲ ಮತ್ತ ಕುಲ್ಲುದೇರು ಮುಗಿ. ಕುಲ್ಲುದೇರು ಮುರಾಣಿ ಅಂಕಲ್ ಪಂತ ಕಂಬಳಡ್ ನಿಖಿಲ್ ಇಲ್ಲಡೆ ಪೋಪನ ಇತ್ತನ ಪೋತು ಬಲಿ ಎಲ್ಲ ಮಧ್ಯಾಹ್ನ ಬತ್ತಂಡ ಯಾವೊಂದು ಇನಿ ಅಂಚ ಪನ್ಪುಜ ಓಡ್ಚಿ ಇರ್ಲ. ಎಂಕಲ್ನೊಟ್ಟಿಗೂ ನಮ್ಮ ಊರದ ಪೆರ್ಮೆದ ಸಿನಿಮಾ ನಟ ನಟ ನಟಿ ನಕಲು ಉಳ್ಳೇರು. ಎಲ್ಲ ದುಂಬುದ ಫಿಲಮು ಜೋಡುಕರೆ ಕಂಬಳ, ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಅನಂತೇಶ್ವರ ಸ್ವಾಮಿ ದೇವರ ರಾಜ್ ಕಂಬಳ ಅವರ ಮಾತೆ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬತ್ತನ್ನು ಸಂತೋಷ. ವಿಶೇಷವಾದ ಮಾತೇರ್ನೆಲ್ಲ ಮನಸ್ಸಿಗೆ ಎಂದಿದ್ದು ನನದ ಕಾಂತಾವರ ಬೇಲಾಡಿ ಬಾವ ಹೊಸತ್ತೊಂಜಿ ಸಿನಿಮಾಗೆ ಬೇಲಾಡಿ ಬಾವ ಜನವರಿ 24 ತಾರೀಕಿಗೆ ಕಾಂತಾವರ ಅವು ಬೇಲಾಡಿ ಬಾವ ಬಿಡುಗಡೆ ಆರುಂಡು. ಜನವರಿ 24 ಅವು ಬೇಲಾಡಿ ಬಿಡುಗಡೆ ಆರುಂಡು. ಬಾವ. ಐನ್ ಮಾತ ತುಳುವೇರು ತೋದು ಆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿನ ಗೆಂದಾವಡು ನಮ್ಮ ಊರದ ಆ ಭವಿಷ್ಯದ ಕಣಪ್ಪಲಾಯಿ ಯುವ ಜನಕಲೇನೆ ಭವಿಷ್ಯತ್ ಗೆಲ್ಪವಡು ಪಂಪನಂಜಿನ ಆಸೆ ದೊಟ್ಟುಗು ನಿಖಿಲೆಗೊಂಜಿ ಜಾಗತಿಕ ಸಂದೇಶ. ಮಟ್ಟದ ಛಾಯಾಚಿತ್ರ ಸ್ಪರ್ಧೆಡಿ ಲೀಲಾಕ್ಷ ಖರ್ಗೆ ನಮ್ಮ ಕಣಪ್ಪಲಾಯಿಡೆ ಕುಡ್ಲ ಗಿಡ್ಪುನಂಚಿನ ಸಂಸ್ಥೆದ ಪ್ರಮುಖರು ಜಾಗತಿಕ ಮಟ್ಟದ ಒಂಜನೇ ಬಹುಮಾನ ಪಾಲ್ಪಡೆತಾರೆ. ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮ ಗೆದ್ದುಕೊನುವ ಆಸ್ಟ್ರೋ ಮೋಹನ್ ಜಯಂತ ಕೋಟ್ಯಾನ್ ಉದಯವಾಣಿದ ಉಪಾಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಛಾಯಾಗ್ರಾಹಕರ ದಕ್ಷಿಣ ಕನ್ನಡ ಕಂಬಳದ ಜಿಲ್ಲೆ ಇರುವಿಕೆಯನ್ನು ಗುರುತಿಸಾದ ಛಾಯಾಚಿತ್ರ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ಮಟ್ಟೋಡು ಪ್ರಥಮ ಬಹುಮಾನ ದಯಪಂಡ always photo should speak. Photo enjoy ಪೋಡು ಪಂಡ ಫೋಟೋ ಪಾತೆರೊಡುಗೆ ಆ ಪಾತೆರ್ ನಂಚಿನ ಫೋಟೋ ದೆಪ್ಪೊಡು ಅಂಡ ಆತೆ ಛಾಯಾಗ್ರಾಹಕೆರ್ಲ ಹುಷಾರ್ ಬೋಡು. ಆಳ್ವಾಸ್ ವೀರ ಸತ್ತುಡು ತೈಲ ಚಿತ್ರ ಸ್ಪರ್ಧೆಡಿ ಪ್ರಥಮ ಬಹುಮಾನ ಜಪ್ಪು ಮಂಕುತೋಟ ಗೊತ್ತು ಸುಜಿತ್ ಶೆಟ್ಟಿನರ್ಲು ರಾಮಕರೆಟ್ಟಿ ಲಕ್ಷ್ಮಣ ಕರೆಟ್ಟಿ ನಾವೇನಡಿ ಗೊತ್ತು ವಿಜೇಶ್ ಮೂರು ವೇಣುಗೋಪಾಲ್ ಶೆಟ್ಟೆ ನಾಯ್ಕರ್ನರ್ಲು. ಜಯರಾಮ್ ಕುಟ್ಟಾರ್ ಒಂದು ದಾಖಲೆ ಕ್ರಮೇಣ ಗುರುತಿಸದ ಕಂಬಳ ಕಾರ್ಯಕ್ರಮಕ್ಕೆ ಮುಗಿಸಿದ ಅರ್ಣಯ್ಯರು. ಆತ್ಮೀಯವಾದ ಹಲೋ. ಎದುರ್ಕೊಂಡು ಮೊಕಲೇನೆ ಟೈಮ್ ಬಿಡ್ಪಲೆ ಟೈಮ್ ಖಂಡಿತ ಬಿಡ್ಪ ದಯಬಂದ ದಾಖಲೆ ಸಮಯಡು ಕಂಬಳ ಮುಗಿತು ಕೊರ್ಪುನವರಿದ್ದಾನೆ ನೇರ್ಲು. ಅಂದ ಅಂದ. ಒಂಜಿ ಮೇಟು ಒಂಜಿ ಮೇಟು ಅಂತ ಪ್ರಸಾದ್ ಜವಣಿರಿ ಎರ್ಲು ಮಾತ್ರ ಬೇತನೆ ಪುದರ್ ಪ್ರಸಾದ್ ಜವಣಿಯರ್ನ ಅಂಚ ದಯಬಂಡ ಭರವಸೆ ಬರಡು ಜನಕುಲೆಗೆ ಈತ ಪೊರ್ತು ಕಬಡ್ಡಿಯ ಮೇಚೂರದ ರತನ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೂ ಜೊತೆಯಾತರ ಇರುವಿಕೆಯನ್ನು ಗುರುತಿಸದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಿ ಎದುಕೊನುವ ಸುಧಾಕರ್ ಶೆಟ್ರೆ ಜನಕ್ಕುಲೆಗೊಂಜಿ ವಿಶ್ವಾಸ ಪುಟ್ಟುದುಂಡು ಪೂರ ಟೈಮುಡು ಸರಿಯಾ ಟೈಮುಡು ಸರಿಯಾದ ಆತಂದೆ ಕಂಬಳಲ ಬೇಗ ಮುಗ್ಗಿಯುಂಡು ನೆತ್ತಮಿತ್ತು ಬ್ರಿಜೇಶ್ ಚೌಟಿಯರಿಗೆ ನಮ್ಮ ಕೊರಡಿತ್ತನ ನಮ್ಮ ಮಲ್ಪುನಂಚಿನ ಅರೆಗೆ ಕೃತಜ್ಞತೆ ಇಂಚಿನ ಪಂಡ ಬೇಗ ಮುಗಿತು ಕೊರ್ಪುನ ಬೇಗ ಮುಗಿತದ ಕೊರ್ಪುನ ಕ್ರಮೋಟ್ ಮುಗಿತದ ಕೊರ್ಪುನ ಶಿಸ್ತುಡು ಕಂಬಳನ ಮುಗಿತು ಬಲೆ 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 ಪುಟ್ರೆಗೆ ಅವೇನು ಎರಡು ಮಲ್ಪುನ? ಪುಟ್ರೆಗೆ ನೆತ್ತ ಬೆರಿತ ಸಾಲದರ್ಲು ಬತ್ತೇಜಾರ ಕರೆಕ್ ದಾದ ಕತೆ ಏರವು ಪಲ್ಲೆ ನಕ್ರ ದಕ್ಕುಲ ನೀರ ಮದ್ರ ದಕ್ಕುಲ ಕರೆಕ್ ಬಲೆ ಅಣ್ಣ ಅಣ್ಣ ಕರೆಕ್ಟ್ ಬತ್ತೇರು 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 ಬತ್ತೇರತೆ ಅವು ಕನಪಲ ದಕ್ಕುಲ ಬತ್ತೇರು ದಾಯ ಪಂಡ ಈ ಪೊರ್ತು ಕರೆ ಖಾಲಿ ದೀಪುನಲತ್ತು ಜನಕುಲೆನ ಕಾಪವನಲತ್ತು ಏತ್ ಕಷ್ಟೊಡು ಆ ಅಣ್ಣ, ಕನಪಲ ದಕ್ಕುಲ ಮಾತೆಲ್ಲ ಮಕ್ಕಳು ಒಟ್ಟಿಗೆ ಬಲೆ ಬ್ಯಾರಿಕೇಡ್ ಇನ್ನು ಒರಿ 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 ಬತ್ತನ ಆಪುಜಿ ಓ ಈ ಮೂಲೆಡ್ತು ಯಾರ ಈ ಜೋಕುಲ್ನ ಕತೆ ಆ ಬ್ಯಾರಿಕೇಡ್ ಇಡೇಟ್ ನೂರು ಒಂದು ಬತ್ತದು ಎದುರು ಅಕ್ಕಲ್ನೇ ಪ್ರಪಂಚ ಬೇತೆ ಉಂಡು ಮೂಲದ ರಂಜನ್ ಕರ್ನೆರೆ ಮೂಡುಬಿದಿರೆ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಉಪಾಧ್ಯಕ್ಷರು ಎಂಗಲೊಟ್ಟಿಗೂ ಜೊತೆಯಾತಾರೆ. Rama Lakshmana Jodukare Kambala ಕೊಟ್ಟಡೆ ಕಂಬಳ ಏರಾಂಡಲ ಒರಿಯೇ ಅತ್ತನ ರಡ್ಡಿ ಜನ ಪನೋಡು ಆತಿಜಿಂದು 10 ಜನ ಕೈದೆರ್ತದ ಪಾತ್ರ ಶುಭಾಶಯದ ಪಾತ್ರ ಕೊರಡು ಮಾಜಿ ಶಾಸಕರಾಯನಂಚಿನ ಮೊಯ್ದೀನ್ ಬಾವೇರ್ ವಿಶೇಷವಾದ ಎಂಕಲ ಮಿತ್ತೆ ಪ್ರೀತಿ ಅಭಿಮಾನದ ಇದೆ ಕಂಬಳ ಕೂಟಗೆ ಬೈದರು ರಡ್ಡು ಪಾತ್ರ ಶುಭಾಶಯದ ರಾಮಕೆರೆ ಜಪ್ಪು ಮನಸ್ಸು ತೋಟಗುತ್ತು ಸುಜಿತ್ ಶೆಟ್ಟನ ಲಕ್ಷ್ಮಣ ಕೆರೆ ನಾರ್ಯ ನಡಿಗುತ್ತು ವಿಜೇತ್ ವೇಣುಗೋಪಾಲ್ ನಾಯ್ಕರ್ ನಿರ್ಲೆಗ್ ಐನ ಬೆರೀತ ಸಾಲೆ ಕುಡ್ಲದ ಮಹಾಮಲ್ಲ ಮಂಗಳೂರು ಕಂಬಳದ ಗಣ್ಯಾಧಿಪತಿಗಳೇ ತುಳುನಾಡದ ಒಂಜಿ ಮಿನಿಟ್ ಮಾತೆಯನ್ನ ಹಲೋ ಒಂಚೂರು ನಿಧಾನ ಪಾತ್ರ ಮೊಯ್ದೀನ್ ಬಾವೇರ್ ಪಾತ್ರ ಹಿರಿಯ ಕಿರಿಯ ಅವೇಲೆಕ್ಕ ಅಪ್ಪೆ ಅವೇಲೆಕ್ಕ ಎನ್ನ ಮಾತ ಒಡಿಲ್ದಿಂಜಿನ ಮಿತ್ರರ್ಲೆ ಭಾರಿ ಸಂತೋಷ ಆಪುಂಡು. ಈ ಒಂಜಿ 100 ಎಕರೆದ ಜಾಗೆಡ್ ಇನಿ ಪ್ರಕಾಶ್ ಶೆಟ್ಟರ್ನ ಒಂಜಿ ಸಹಕಾರಡು ನಮ್ಮ ಸಂಸತ್ ಸದಸ್ಯರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಬಹುಶಃ ದೇಶನು ರಕ್ಷಣೆ ಮಲ್ತದೆ ಇನಿ ಜನಸೇವೆ ಮಲ್ತಿನ ಮಲ್ಪರ ಜೈದಿನಂಚಿನ ಪುಣ್ಯಾತ್ಮೇರೆ ಜನಸೇವೆ ಮಲ್ಪುಣಗ ಆ ರೀತಿ ಮಲ್ಪಿನಂಚಿನ ನಮ್ಮ ಬಹಿರಂಗವಾದದ್ದು ಎದುರು ತುವಂದುಲ್ಲ. ಬಹುಶಃ ಡೆವಲಪ್ಮೆಂಟ್ ಮಾತ್ರ ಜನಕ್ಲೆಗೆ ಏತೋ ವರ್ಷದ ಒರ್ಮನೆ ವರ್ಷದ ಕಂಬಳ ಈ ಪ್ರದೇಶದ ನಡಪುಡುಂದಾಂಡ ಅರ್ನ ಆ ಒಂಜಿ ವಿಶೇಷತೆ ಬಹುಶಃ ಆ ಕಂಬಳದ ಮಿತಿ ಎಂಚೆತ್ತಂಡು ಎಂಕಲ ನೆನಪುಂಡು. ಈ ಕಂಬಳ ಗಾತ್ರ ಅನಿತ ದಿನ ಯಾನ್ಲ ಒಂಜಿ ಎಮ್ ಎಲ್ ಎ ಸಂದರ್ಭಡು ಹೋರಾಟ ಮಲ್ತಿನಂಚಿನ ಸಂದರ್ಭನ್ಲ ಇನಿ ಏನು ನೆನಪು ಮಲ್ಪಡು. ಮಿತಿನ್ ರೈಕ್ಲಿತ್ತ ಪಾತ್ರನಾಗ ಬಂಡೇರಿ ಬೊಂಬೈ ಕೊನೋಡು ಅವೇ ಲೆಕ್ಕ ಡೆಲ್ಲಿ ಕೊನೋಡು ಒಂದು ನಮ್ಮ ದೇಶೊಳತ್ತಿ ಇನಿ ಎರುಲೇನೆ ನಮ್ಮ ಆ ರೀತಿ ಶಿಪ್ಪುಡು ದುಬೈಗ್ಲ ಕೊನೆಯರಾಪುಂಡು. ದುಬೈಡ್ಲ ನಮ್ಮ ತುಳುವ ಜನಕ್ಕಲು ಮಸ್ತ್ ಉಪ್ಪುನಂಚಿನ ಸಂದರ್ಭಡು ಅಡೆಗೆ ಕೊಣಪಿನಂಚಿನ ಕೆಲಸಲ್ಲ ನಮ್ಮ ಬ್ರಿಜೇಶ್ ಚೌಟೇರಿ ದುಂಬುದ ಎಕ್ಸ್ಪ್ಯಾನ್ಷನ್ ನರೇಂದ್ರ ಮೋದಿನ ಆಶೀರ್ವಾದನ ಪಡೆತಂದು ಒಂಜಿ ಮಂತ್ರಿ ಆದ ಈ ಕುಡ್ಲಕ್ಕೆ ಬರ್ತದೆ. ಐತೊಟ್ಟಿಗೂ ಈ ಕಾರ್ಯ ಸಾಧನ ಮಾತ್ರ ದೇವರ ಎತ್ತಾವಡೆ ಬಹುಶಃ ಈ ಕಂಬಳದ ಪ್ರೀತಿ ಒಡೆ ಹುಟ್ಟ ಮುಟ್ಟ ಹುಟ್ಟು ಬಂದ ಈ ತುಳುನಾಡದ ಈ ಜನಕಲು ಮೆಗ್ಗೆ ಫಲೆಯಾದ ಮಾತ ಜಾತಿ ಮತ ಭೇದನು ಪಡೆದು ಇನಿ ಎರು ದೇರು ನಕಲು ಎಲ್ಲೇರಿ ಎರು ಗಿಡಪ್ಪ ನಕಲು ಪೇರಿ ಅವೆಲ್ಕ ಎರುತ ಮಾಲಕೇರಿ ನಕುಲ್ಲೇರಿ ಜಾತಿ ಮತ ಭೇದ ಇಜ್ಜಂದೆ ಸಾಯ್ಬೇರ್ ನಕಲುಪ್ಪು ಅವೇಲೆಕ್ಕ ಪೂಜಾರ್ಲು ಪೇರಿ ಬಂಟೇರು ಪೇರಿ ಅವೇ ಜಲ್ಕ ಮಾತ ಹರಿಜನ ಮಾತ ಮಾತಿರಗ್ಲ ಒಂಜಿ ಪೆರ್ಮೆದ ರೀತಿ ಬರಪಿನಂಚಿನ ಈ ಒಂಜಿ ಪೆರ್ಮೆದ ಗೊಬ್ಬು ಕುಡಾತ ಯಶಸ್ವಿ ಒಡೆ ಮುಟ್ಟ ಸೂರ್ಯಚಂದ್ರ ರುಪೇರ ಅಡೆ ಮುಟ್ಟ ಈ ಗೊಬ್ಬು ವಿಶೇಷ ರೀತಿಯ ದೇವರನ್ನ ಅನುಗ್ರಹಡು ಈ ತುಳುನಾಡದ ಜನಕ್ಲೇನೆ ಒಂಜಾದ ಒಟ್ಟುಗಾದ ಬೊಲಪಾವಣ ಕೆಲಸ ಮಲ್ಪಡು ಪನ್ಪಿನಂಚಿನ ಪಾತ್ರನ ಪಂಡದು ಎನಲ್ಲ ಚೌಟೇರಿ ಆಹ್ವಾನ ಮಲ್ತದೆ ಒಂಜಿ ರಡ್ಡು ಪಾತ್ರ ಪನ್ಪಿನಂಚಿನ ಅವಕಾಶ ಕೊರಪಿನೇ ಕಾತ್ರ ಗೊತ್ತಿನೇ ಕಾತ್ರ ತರಭಾಗದ ನಮನನ್ನು ಸಲ್ಲಿಸ ಒಂದು ನಿಖಿಲ ಪ್ರೀತಿ ದೊಟ್ಟುಗು ಯಾಪಲ ಈ ಗೊಬ್ಬು ದೊಟ್ಟು ಎಂಕ್ಲ ಉಲ್ಲಾ ಪನ್ಪಿನಂಚಿನ ಪಾತ್ರ ಪಂಡ ಎನ್ನ ರಡ್ಡು ಪತಿ ಪುಂತಾವೆ. ಜೈ ಹಿಂದ್, ಜೈ ತುಳುನಾಡು. ಕೃತಜ್ಞತೆಲು ಅಂಚಂಡೈತೆ ಒಂಜಿ ವಿಷಯ ಸ್ಪಷ್ಟ ಎರ್ಲೆನಾಗಲ ಒಂಜಿ ಪಾಸ್ಪೋರ್ಟ್ ಅರ್ಜಿ ಅರ್ಜಿ ಮಲ್ಪುನ ಎಡ್ಡತೆ ಆಯ್ನ ಅದು ಬೇಗ ಸಂಸದರ ಐಕಲ ವ್ಯವಸ್ಥೆ ಮಲ್ಪೇರೆ ಪನ್ಪುನಂಜಿನ ನಂಬಿಕೆ ಎಂಕ್ಲೆಗ್ ಉಂಡು. ದಾಯನಂಡ ದುಬೈಗ್ಲ ಪೋಡಂಡ ಸುರುಕ್ ಪಾಸ್ಪೋರ್ಟ್ ಅವಡೆ ಪಾಸ್ಪೋರ್ಟ್ ಒಂಜಿ ವ್ಯವಸ್ಥೆ ಮಲ್ಪರ ಮನ್ಕ ಮಾತೆರೆಗಲ ಒಂಜಾತ ಜನಕಲಿಗೆ ಪ್ರಶ್ನೆ ಇತ್ತು ನೆಂಚಾಂದಿಕೆಂಡ ದೇಶಕಾತಿನಂಚಿನ ಸೈನಿಕ 7 ವರ್ಷ ಕಂಬಳ ಯಶಸ್ವಿಯಾದ ಮಲ್ದೇರಿ ಅಪ್ಪಗ ಹಲೋ ಕೇಂದಿನ ಉಂಡು ಆಲೆ ಬಿಡ್ತಾರೆ ರಾಮಕರಟ ಜಪ್ಪುದಾಗಲಿ ಲಕ್ಷ್ಮಣ ರಾಘವೇಂದ್ರ ಮುಡುಪು ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖ ರೇಖಲೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ ಇರಬೇಕೆಂದು ಗುರುತಿಸಾದೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಮೊಕ್ಕೆಡೆದು ಕೊನುವ ಲಕ್ಷ್ಮಣ ಕೆರೆತ 1296 1426 ಲಕ್ಷ್ಮಣ ಕೆರೆತ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ ನಾಯ್ಕರ್ನ ಲಕ್ಷ್ಮಣ ಕೆರೆತ. ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರೇ ಸನತ್ ರೈ ತುಂಬೆಕೋಡಿ ಅನಂತಾಡಿ ಇರುವಿಕೆಯನ್ನು ಗುರುತಿಸವ ಅಂಜನೆ ಗೌರವಾನ್ವಿತ ತಣಿಯಪ್ಪಣ್ಣೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರು ಎಂಕಲೊಟ್ಟಿಗೆ ಉಪಸ್ಥಿತಿ ಉಳ್ಳ ಗುರುತಿಸಿದ ಈಶಾನ್ಯ ನಾರಾಯಣ ಭಂಡಾರ ನಂಬರ್ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ನೀರು ಬಂದ ಸುಂದರ ಶೆಟ್ಟರ್ಲು ಟೈಮ್ ಚಾಲ ಆಂಡ್ ರಾಮ ಕರೆ ನೀರೇ ಭದ್ರ ಗೊತ್ತು ಸುಂದರ ಶೆಟ್ಟಿಗೆ ಲಕ್ಷ್ಮಣ ಕರೆ ಅಂದ ಮಲ್ಲೇಜ್ ಕಡಂಬರೆ 7 ವರ್ಷ ಎಂಕಲ ಕಂಬಳ ಯಶಸ್ವಿಯಾದ ಮಲ್ತೊಂದಿತ್ತ. ಒಂಜಿ ದೇಶ ಕಾತಿರಂಜಿನ ಸೈನಿಕೆ ದೇಶದ ಬುಡ್ದು ಜನಸೇವೆಗೆ ಮಲ್ಪೊಡು ಅಂಜನೆ ಮಾತೆರ್ನ ಒಟ್ಟು ಸೇರ್ಸಾದ ಕಂಬಳ ಮಲ್ಪೊಡು ಪನ್ಪುನಂಜಿನ ಯೋಚನೆ ಇತ್ತಂಡೆ. ಅಪಗ ಜನಕಲೆಗೆ ಒಂಜಾತ ಜನಕಲ ಪ್ರಶ್ನೆ ಇತ್ತಂಡೆ ಎಂಚ ಅಂದ್ಕೆಂಡ ಕಂಬಳ ಮಲ್ತಂದಾಂಡ ಮೇರೆಗೆ ಟಿಕೆಟ್ ತಿಕ್ಕುವ ಅಂದ್. ಅಂಡ ಆ ಯೋಚನೆ ಎಂಕಲು ಇವುಲ ಯೋಚನೆ ಮಲ್ತೊಂದು ಜಾ ಒವ್ವೇ ಯೋಚನೆ ಇಜ್ಜಂದೆ ಫಲಾಪೇಕ್ಷೆ ಇಜ್ಜಂದೆ ಕಂಬಳನ ಒರಿಪೋಡು ಪನ್ಪುನಂಜಿನ ಯೋಚನೆ ಮಾತ್ರ ಇತ್ತದ. ಕಂಬಳನ ಮಲ್ತಿನವು ಇನಿ ಕಂಬಳ ಯಶಸ್ವಿಯಾದ ನಡಪಾದ ಕೊರ್ತೀರ ನಣದುಂಬಗಳ ಕಂಬಳನ ಯಶಸ್ವಿಯಾದ ನಡಪಾದ ಕೊರ್ಪೇರೆ ಪನ್ಪುನಂಜಿನ ಯೋಚನೆ ಉಂಡು. ಇನಿತ ಈ ಮಂಗಳೂರು ಕಂಬಳಡೆ ಸಾವಿರ ಸಾವಿರ ಜನ ಸೇರ್ಸಾದನೆ ಒಂದೊಂದು ಕಂಬಳಗ ಬೋಡಾದೆ ಅವು ನಮ್ಮ ಕ್ಯಾಪ್ಟನ್ ನಮಿತ್ ಅಭಿಮಾನ ದೀತ್ ಬತ್ತೇರೆ ಪಣಿಯರೆ ಎಂಕಲೆಗೆ ಮಸ್ತ್ ಪೆರ್ಮೆ ಪಣಂಜಿ ಜೋರಾದ ಕ್ಯಾಪ್ಟನ್ ವಿಜೇಶ್ ಚೌಟರೆ ಕೊಂಚ ಚಾ ಚಪ್ಪಾಲೆ ಬೊಟ್ಟೋಡು ಮಾತ ಒಂದು ಚಪ್ಪಾಳೆ ತಟ್ಕಣ್ಣ ಕಾಲಾಯ ತಸ್ಮೈ ನಮಃ ಪೂರ ಇಲ್ಲ ನಿರ್ಧಾರ ಮಲ್ಪನು ಕಾಲ. ಡಾಕ್ಟರ್ ಜೀವಂತರ ಬಳ್ಳಾಲ್ನಗಲೆ ಬಿಗ್ ಬಾಸ್ ವಿಜಯ್ ಆದ್ ಕರುಣ ಬಿಗ್ ಬಾಸ್ ವಿಜಯ್ ಆದ್ ಬೇತೆ ಬೇತೆ ಚಲನಚಿತ್ರ ಒಂಜಾತ ಪುದರ್ ಮಲ್ದಿನಂಚಿನ ರೂಪೇಶ್ ಶೆಟ್ಟರ್ ಎಂಕುಲ್ನೊಟ್ಟಿಗೂ ಪಾಲ್ಪಡೆತಾರೆ. ಇರುವಿಕೆನೆ ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊಂದು ಪ್ರೀತಿ ಜಿಂಜಿದೆ ಇರೇನು ಎದುಕೊನುವ. ಹಲೋ ಕಿರಣ್ ರೈ ಕಾವು ಮಾಲಿಂಗೇಶ್ವರ ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಶ್ವರ ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆತಾರೆ. ಇರುವಿಕೆನೆ ಗುರುತಿಸಿದ ಆತ್ಮೀಯವಾದ ಸ್ವಾಗತ ಮಲ್ತೊನುವ. ಪುತ್ತೂರು ಭಾರತೀಯ ಜನತಾ ಪಾರ್ಟಿದ ಗ್ರಾಮಾಂತರ ಮಂಡಲದ ಅಧ್ಯಕ್ಷರಾಯಿನಂಚಿನ ಗೌರವಾನ್ವಿತ ದಯಾನಂದ ಶೆಟ್ಟರ್ ಎಂಕಲ್ನೊಟ್ಟುಗುಳ್ಳರು ಇರುವಿಕೆಯನ್ನು ಗುರುತಿಸದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನುವ. ಪಣಪಿಲ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಅಂಜನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯಿನಂಚಿನ ಅಶ್ವಥ್ ಪಣಪಿಲ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮ ಮಹೋದರ ನಿವಾಸ ಜನ ಉಳ್ಳಾರ ಸಂಘಟಕರು ಸಂಘ ಮಿತ್ರರು ಮಾತ ಕಂಬಳನ ತೂವೊಂದುಲ್ಲೆರ್ ದಯದೀದಿ ನಿಕಲ್ ಅಲ್ಪಡ್ದು ಒಂತೆ ಲಕ್ಕೆರಂದಾಂಡ ಆ ಮಂಜೋಟಿಡ್ ಮಸ್ತ್ ಜನ ನಿಕಲ್ ಉಂತುದಾರ್ ಏರು ಪತ್ತು ನಾಲ್ಕು ಲತ್ತಂದೆ ನಿಕಲ್ ಅಲ್ಪ ಉಂತೆರೆ ಬಲ್ಲಿ ದಯದೀದಿ ನಿಕಲ್ ಅಲ್ಪಡ್ದು ಎಂಕಲ್ನೊಟ್ಟಿಗೂ ಸಹಕಾರ ಕೊರಡು. ಹಲೋ ಓ ಪಲ್ಲೆ ಎಂಚ ಉಲ್ಲರು ಹಾ ತೊಂದರೆ ಅಲ್ಪಡ್ದಾಡಿ ಸೌಖ್ಯಣೆತ್ತ ಹಾ ತೋರ್ತು ನಕ್ರದಕ್ಕಲ್ಲ ನೀರಭದ್ರ ಗುತ್ತದಕ್ಕಲ್ಲ ಉಲ್ಲಾರ ಅಂದು ಶ್ರೀಕಾಂತ್ ಕಾರ್ಯದರ್ಶಿಲು ಭಾರತೀಯ ಜನತಾ ಪಾರ್ಟಿ ಕೇರಳ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದಿ ಸ್ವಾಗತ ಮಲ್ತೊನ್ವ. ಮಲಯಾಳ ಮಲ್ಪಡೋಣ ಸ್ವಾಗತ ಹತ್ತು ಮೂಲು ವಿಜಯ್ ಕುಮಾರ್ ರೈ ಉಪ್ಪಳ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರು ಕೇರಳದ ಎಂಗಳೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಕೊಡುವ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ ಒಂದಿನ ನಂಬರ್ ಲಕ್ಷ್ಮಣ ಕರೇಟುಲ್ಲ ಆದರ್ಶ ಭಾರತೀಯ ಜನತಾ ಪಾರ್ಟಿದ ಮಂಜೇಶ್ವರ ಮಂಡಲದ ಅಧ್ಯಕ್ಷರು ಎಂಕಲ್ನೊಟ್ಟಿಗೂ ಜೊತೆಯಾತಾರೆ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಹಲೋ ಸುಧಾಕರ್ ಶೆಟ್ರೆ ಕಣಪಲ ಇದಕ್ಕಲು 5 ಗಂಟೆ ಕರೆಕ್ಟ್ ಜಾತ್ರಿ 8 ಗಂಟೆ ಸ್ಪರ್ಧೆ ಮುಗಿಪೋಡು ಪಂತ ಹಿರಿಯಾರು ನನ್ನ ಮೂಜಿ ಮೂಜಿ ಪಾಸ್ ಮಾತ್ರ ಗಿಡದಿನಕಲು ಮೂಜಿ ಸರ್ತಿ ಗಿಡದ ಸಂಘಟನೆದ ಹಿರಿಯರು ಎಂಕಲ್ನ ಪ್ರತಿ ವರ್ಷ ಕಂಬಳ ಪುರಾಣಿಕರು ಎಂಕಲೊಟ್ಟಿಗೂ ಸೇರಿದರೆ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಎದುಕೊನುವ. ವೇದಿಕೆದ ಪಿರವುಡು ಎಂಕಲ್ನೊಟ್ಟಿಗೂ ಮಸ್ತ್ ಜನ ಮಲ್ಲ ಬಿನ್ನೆರ್ನಕಲು ಸೇರೊಂದುಳ್ಳೇರೆ ದಯದೀದಿ ನಮ್ಮ ಸ್ವಯಂ ಸೇವಕ ಮಿತ್ರ ರೀತಿಯಿಂದ ದಯದೀದಿ ಅಲ್ಪ ಅಕಲೆ ಕುಳ್ಳೇರೆ ಅವಕಾಶನ ಮಲ್ತು ಕೊರಡನ್ನ ವೇದಿಕೆಡೆ ಸ್ವಯಂ ಸೇವಕ ಮಿತ್ರರು ಕುಳ್ದಾರೆ ದಯದೀದಿ ನಿಕಲ್ದ ವಿನಂತಿನ ಮಲ್ತನ್ವ. ನನಾತೆ ಮಲ್ಲ ಗಣ್ಯರ್ನಕಲ ಎಂಕಲೊಟ್ಟಿಗೂ ಸೇರುಳ್ಳ. ಹಲೋ they Nishan ನೀರು ಶಾರದಾ ಉಂಟದ ನಮ್ಮ ಸಮೂಹ ವಿದ್ಯಾಸಂಸ್ಥೆದ ಮಾತೆರ್ಲ ಒಟ್ಟಿಗೆ ಬತ್ತಂಡ ಅಕುಲ್ಲ ಒಂಜಿ ಉಂತೆರೆ ಅನುಕೂಲ ಆಪುಂಡು ಸೇರುತ್ತಾರೆ. ಒರಿ ಒರಿ ಒಂದೊಂದು ಸರ್ತಿ ಬತ್ತಿ ಎರಡು ಅಕುಲು ಏತ್ ಸರ್ತಿ ಪಾರ್ ಬರ್ಪುಂಡು ಏತ್ ಪೊರ್ತುಗು ಪಾರ್ ಬರ್ಪುಂಡು ಅಕ್ಲೆ ಬೇತೆ ಜವಾಬ್ದಾರಿ ಉಂಡತೆ ಕಂಬಳದ. ಅಂಚನೆ ಅರಣ ಮಗೆ ಸಮೀರ್ ಪುರಾಣಿಕ್ ಎಂಕಲ್ನೊಟ್ಟಿಗೂ ವಿಶೇಷವಾದ ಸೇರುಂದರೆ ಇತ್ತೆ ಎಂ ಬಿ ಪುರಾಣಿಕರ್ನ ರೀತಿದ ವಿದ್ಯಾಸಂಸ್ಥೆಗಳ ಮಾತಾವಲನ ಸಾಮಾಜಿಕ ಸಂಸ್ಥೆಗಳ ಜೊತೆಯಾದ ಒಟ್ಟು ಸೇರೊಂದು ಅರ್ಲ ಅವೇ ಸಾಧ್ಯ ನಡತೊಂದುಳ್ಳೆ ಇದೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮ ಗೆದ್ದುಕೊನುವ. ಹಲೋ ಕಂಬಳ ಒಂಜಿ ಹಂತಡ್ ನಡತೊಂದಿಪ್ಪನ ಕಾಲೋಡು ಈ ಕಂಬಳಗ ವಿಶೇಷವಾಯಿನ ಒಂಜಿ ಮಾನ್ಯತೆ ಕೊರಡು ಕಂಬಳ ಒಂಜಿ ಆತ ಲೋಕಗ ಪ್ರಚಾರ ಆವೊಂದು ಪಣ್ಪನ ದೃಷ್ಟಿಡ್ ಕೆಲಸ ಮಲ್ತನಕಲು ಸುರುಕು ಅಭಿಮತ ಚಾನೆಲ್ ದಕಲು ಐಡು ಬೊಕ್ಕ ನಮ್ಮ ಕುಡ್ಲ ಚಾನೆಲ್ದ ಮುಖಾಂತರ ಪ್ರತಿ ಕಂಬಳದ ಆಗು ಹೋಗುವ ಎಂಚ ಆಪುಂಡು ಎಂಚ ಮಲ್ದರು ದಾನೆ ಸುಖ ಕಷ್ಟವನ್ನು ಮಾತ ಪಾತಿರೊಂದು ಕಂಬಳಗ ವಿಶೇಷವಾಯಿನ ಒಂಜಿ ಮೆರುಗು ಕೋರ್ಪುನ ಮುಖಾಂತರ ಕರಿನ ವರ್ಷ ಚಾಂಪಿಯನ್ಶಿಪ್ ಬಹುಮಾನ ಪಟ್ಟುನಂಚಿನ ಮಲ್ಲ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತದೆ. ಇನ್ನಿಲ್ಲ ಕಂಬಳಗ ಒಂಜಿ ವಿಶೇಷವಾಯಿನ ಗೌರವ ಕೊರ್ಪುನಂಚಿನ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ದ ಮುಖ್ಯಸ್ಥರು ಎಂಗಲ್ನ ಮಾತ ಆತ್ಮೀಯರಾಯಿನ ಸನ್ಮಾನ್ಯ ಲೀಲಾಶೇಖರ ಕಿರಣ ಮೋಟುಗುಲ್ಲೇರು ಈ ಸಂದರ್ಭಡು ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿ ಪರವಾದ ಕಂಬಳ ಸಮಿತಿ ಅಧ್ಯಕ್ಷರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತಂದು. ಯುವ ಗೌಡ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಚಂದ್ರಕಾಂತ್ ಗೌಡ್ರು ಅಂಜನೆ ಒಟ್ಟುಗಾಕಲ್ಲ ಒಂಜಿ ತಂಡ ಎಂಕಲ್ನೊಟ್ಟುಗು ಬೈದಾರೆ ಇರ್ನ ಇರುವಿಕೆನೆ ಗುರುತಿಸಾದ ಆತ್ಮೀಯವಾದ ಗೌರವದ ಶಾಲ್ ಪಾಡದು ಮೋಕೆಡೆ ಎದುಕೊನ್ವ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ ಒಂಜನ ಬದರ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ ನಾಯರಮಲ ವಿಭಾಗದ ಸಾಲು ವಿರೂಪಾಕ್ಷ ಮಚ್ಚಮಲ ಎಂಕಲ್ನೊಟ್ಟಿಗೂ ಸೇರಂದರೆ ಗುರುತಿಸವನ್ವ ಕಾರ್ಯಕ್ರಮ ಇದಕ್ಕುನುವ. ರಾಮ ಕರೆತ್ತ ಶ್ರೀ ಕಟೀಲು ರಾಮ ಕರೆತ್ತ ವಿದ್ಯಾಸಂಸ್ಥೆದ ರಾಮ ಕರೆತ್ತ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ 12:34 12:43. ಅಣ್ಣ ಮನ್ಮತ್ ಮನ್ಮತ್ ಮುಲ್ಪ ಸಾಲ್ದೇರ್ಲು ಬನ್ನಗಾಂಡ್ಲ ಒಂಜಿ ಗಳಿಗೆ ಉಂಟವಡು ಅವಂದ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ಸಾಮಾಜಿಕ ಜಾಲತಾಣ ಒಂಜಾತೆ ವಿಶೇಷವಾದ ತೊಡಗಿಸ ಒಂದು ರಾಷ್ಟ್ರೀಯ ಚಿಂತನೆದ ಒಟ್ಟುಗೂ ನಮ್ಮ ಮಾತೆರ್ಲ ಸೇರೋನೋಡು ಪನ್ಪನಂಜಿನ ಯೋಚನೆಡೆ ಜೊತೆಯಾತೆರೆ ಸಂದೀಪ್ ಲೋಬೋ ಪುತ್ತೂರು ಇವರ ಇರುವಿಕೆಯನ್ನು ಗುರುತಿಸದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊನ್ವ. ಚಂದ್ರಾವತಿ ಕಣ್ಣೂರು ವಾರ್ಡ್ದ ಕಾರ್ಪೊರೇಟರ್ ಎಂಕಲ್ನೊಟ್ಟಿಗೆ ಜೊತೆಯಾತರೆ ಇರುವಿಕೆಯನ್ನು ಗುರುತಿಸದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊನ್ವ. ಏರ್ ಬತ್ತೀರ್ ಕರೆಕ್ ಕರೆಕ್ ರಡಮೂಜಿ ದಕ್ಲುಲ್ಲೇರು ಏರ್ ಬಿಡ್ತೇರಂದು ಬಿಡ್ತಾ ಎಕ್ಕೊಮನೋಡಿ ನಾನು ಅಂದ ಹರ್ಕೂರು ದಕ್ಲುಲ್ಲೇರು ಹಂಕರ್ ಜಾಲ್ ದಕ್ಲುಲ್ಲೇರು ನಿಡ್ಡೋಡಿ ಕಾಣ ದಕ್ಲುಲ್ಲೇರು ಹಂಕರ್ ಜಾಲ್ ದಕ್ಲು ಬಿಡ್ಪುನ ಲಕ್ಷಣ ಉಂಡು ಬೋಳಾರ ದಕ್ಲನ ರಡ್ಡೆ ಪಾಸ್ ಆತೀನಿ ಆತ ಮೂಜೋಡು ಇಜ್ಜಿ ಅಂಕರ್ ಜಾಲ್ ದಕ್ಲನ ರಡ್ಡೆ ಪಾಸ್ ಆತೀನಿ ಬೋಳಾರ ದಕ್ಲನ ಮುಲ್ತ ದಾಖಲೆ ಇಡ್ರಿ ರಡ್ಡೆ ಪಾಸ್ ಆತೀನಿ ಲೆಕ್ಕ ಉಂಡು ಮೂಜ ಆತಂದು ಅಂದ ದಾಖಲೆ ಬರೀಪುನಕ್ಲು ಸರಿ ಇಜ್ಜೇರು ಅಂಕರ್ ಜಾಲ್ ದಕ್ಲನ ಐತ ಆತನಿಗೆ ಇಜ್ಜಿ ರಡ್ಡ ಆತನು ರಡ್ಡ ಆತನು ಮೂಜಿ ಅಂದವೇ ರಡ್ಡನೇ ಪಾಸ್ ಅಲ್ಲೇ ಬಿಡ್ತಾರೆ ಅಂಕರ್ ಜಾಲ್ ಬಿಡ್ತಾರಾ ಅಂಕರ್ ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. ಬಂಟ್ವಾಳ ಭಾರತೀಯ ಜನತಾ ಪಾರ್ಟಿದ ಗ್ರಾಮಾಂತರ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಚನ್ನಪ್ಪ ಕೋಟ್ಯಾನೆಂಕಲೊಟ್ಟಿಗೂ ಪಾಲ್ಪಡೆತಾರೆ ಇರುವಿಕೆಯನ್ನು ಗುರುತಿಸದ ಆತ್ಮೀಯವಾದ ಕಾರ್ಯಕ್ರಮ ಗೆದ್ದುಕೊನುವ. ತೋಡಾರ್ ರಂಜಿತ್ ಪೂಜಾರಿ ಮುಲ್ಕಿ ಮೂಡುಬಿದ್ರೆ ಕ್ಷೇತ್ರದ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯದರ್ಶಿಲು ಇವರ ಇರುವಿಕೆಯನ್ನು ಗುರುತಿಸ ಪ್ರಧಾನ ಕಾರ್ಯದರ್ಶಿ ಇರುವಿಕೆಯನ್ನು ಗುರುತಿಸದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊನುವ. ಸಹಕಾರಿ ಪ್ರಕೋಷ್ಠದ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ಜಯರಾಮ್ ಶೆಟ್ಟರ್ ಉಪಸ್ಥಿತಿ ಉಳ್ಳರೆ ಇರುವಿಕೆಯನ್ನು ಗುರುತಿಸದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊನುವ. ಅಣ್ಣ ಸಾಲದಾರರು ನಾವೆಲ್ಲ ಮಲ್ಲ ಸಾಲದಾರಲ್ಲ ಬಲೆ ಕರೆಕ್ಟ್ ಬಲೆ. ಪುತ್ರೋಡಿ ಗೌಡೂರು ಬೀಡು ಎ ಮುಡಾರ್ ಕೊಂಡಿಬೆಟ್ಟು ಮಂಗಳೂರು ಮರಕಡ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಸಿದ್ಧಕಟ್ಟ ಪಡುಂಬ ಮೋಜಿಪಾಡ್ದಕ್ಕಲ್ಲ ಜೈತೂರು ನಾಡ್ದಕ್ಕಲ್ಲ ಬರೋಡು. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಯ್ದಲ್ಲು. ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟನ ಕಣಪಲಾಯ್ದಿರ್ಲು. ಸಾಲದಿರ್ಲು ಬರ್ತೀರಾ? ಹಲೋ, ಅಧ್ಯಕ್ಷರು ಎಂಗಲೊಟ್ಟು ಉಪಸ್ಥಿತಿ ಉಳ್ಳಾರೆ ಇರುವಿಕೆನೆ ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನ್ಮ ಕೌಡೂರು ಬಿಡಬೇಕು ಬರ್ತೀವಿ ಪುತ್ರೋಡ್ಬೇಕು ಬರ್ತಾರ ಪುತ್ರೋಡ್ಬೇಕು ಬರ್ತೀವಿ. ಸಿನಿಮಾ ಕ್ಷೇತ್ರ ಜಾತ ಪುದರ್ ಮಲ್ತದ್ದು ಈತದೆ ನನದ ಒಂದು ಸಿನಿಮಾ ಜನವರಿ 24 ಬಿಡುಗಡೆ ಆಯರುಂಡು. ಮಿಡಲ್ ಫ್ಯಾಮಿಲಿ ಪನ್ಪನಂಜಿನ ಸಿನಿಮಾಗ ಒಟ್ಟು ಜನವರಿ 24 ತಾರೀಕು ದಾನಿ ಬಿಡುಗಡೆ ಆಪುಂಡು. ಆ ಸಿನಿಮಾದ ಬಗ್ಗೆ ಒಟ್ಟುಗು ಈ ಕನ್ನಡದ ಬಗ್ಗೆ ಒಂಜಾತ ಪಾತೆರಡು ಪನ್ಪನಂಜಿನ ಯೋಚನೆ ವಿನೀತ್ ಕುಮಾರ್ ಇರು ರಡ್ಡು ಪಾತೆರ ಪಾತೆರಡು ನಿರ್ಡ ಕೇನೋನುವ. ಮಾತೆರೆಗ್ಲ ನಮಸ್ಕಾರ. ಬಹುಶಃ ನಿಡ್ಡೋಡಿಕಾನ ರಾಮಸುವರ್ಣ ಕನಪಲಾಯ್ದಲ್ಲು. ನಿಡ್ಡೋಡಿಕಾನ ರಾಮಸುವರ್ಣರ್ನ ನಿಡ್ಡೋಡಿಕಾನ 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 ರಾಮಸುವರ್ಣರ್ನ ಕಣಪಲಾಯ್ದಿರ್ಲು. ಹಲೋ ಸುಧಾಕರ್ ಶೆಟ್ರೆ, 8:30 ಗಂಟೆದೊಲೆ ಕಣಪಲಾಯ್ದ ಸ್ಪರ್ಧೆ ಮುಗಿಯೋಡು ನಮ್ಮ ಪಂಟ ಐದು ಬಕ್ಕ ಕೂಡ ಐತೆ 1 ಗಂಟೆ ಅಂಡ್ 1.5 ಗಂಟೆದೊಲೈ ಪಾಸ್ದ ಅವಕಾಶ ರೀತಿನ ಗಿಡಾಯಿ ಜಿಂಡ ಬೊಕ್ಕ ಅವಕಾಶ ಇಜ್ಜಿ ಖಂಡಿತ ಇಜ್ಜಿ. ನಾಯಕ ಬಂಡ ಮೂಲ ಕಣಪಲ ಇರಲಿ ಯಜಮಾನ್ರೇ ನೀವು ಪ್ರಸ್ತಾಪ ಮಲ್ತೀರಿ 1 ಗಂಟೆ ಎಕ್ಸ್ಟ್ರಾ ಎಡಿಷನ್ ಮಲ್ತ 1.5 ಗಂಟೆ ನಿಕ್ಕಲ ಪಾಸ್ ಉಂಡುಂಡ ಗಿಡ ರೈತನ ಗಿಡ ಅವಡು 1.5 ಗಂಟೆ ಹಿಡಿದ ಬೊಕ್ಕ ಪಾಸ್ ಇತ್ತಿನಲ್ಲ ಗಿಡ ಇಜ್ಜಿ. ಮಾತರೆಗ್ಲ ನಮಸ್ಕಾರ. ಬಹುಶಃ 7 ವರ್ಷದಿಂದ ಸತತವಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಮೆರ್ನಾ ಒಂಜಿ ಸಾರತ್ತೇಡು ಮಂಗಳೂರು ಕಂಬಳ ಬಾರಿ ಒಂಜಿ ಬಾರಿ ಗೌಜಿಡೆ ಆತನು. ಬಹುಶಃ ನಮಗ ಈ ಕಂಬಳದ ಎದುರು ನಮಗ ತುಯರ ದಿಕ್ಕುನು ಬಾರಿ ವಿಶೇಷವಾದ ಶಿಸ್ತು ದಾದನ್ ಮನಗ 7 ವರ್ಷದಿಂಚ ವಾ ರೀತಿಡ್ ಆಯೋಜನೆ ಮಲ್ದೇರು. ಪ್ರತಿ ಒಂಜಿ ಒಂಜಿ ಆದರ್ಶವಾಯಿನಂಚಿನ ಒಂಜಿ ವ್ಯಕ್ತಿತ್ವ ಉಪ್ಪುನಾರು ಒಂಜಿ ಸಾರಥ್ಯ ಗೆತೊಂಡ ಆಯ್ತಾ. ಪ್ರತಿ ಒಂಜಿ ಕಾರ್ಯಕರ್ತರಾವಡು ಅಥವಾ ಪ್ರತಿ ಒಂಜಿ ಮೆಂಬರ್ ಆವಡು ಅಥವಾ ಒಂಜಿ ಪ್ರತಿ ಜನ ಈ ಕಂಬಳನ ಎದುಕೊಂಡಂಚಿನ ಅತ್ ಮಾತೆರ್ನೊಟ್ಟಿಗೆಲ್ಲ ಎಡ್ಡೆಡ್ ಮೆರೆ ಒಂದು ಈ ಕಂಬಳನ ಮಲ್ಪುನಂಚಿನ ಪೊರ್ಲು ತುಯರ ನಿಜವಾದ ನಮ್ಮ ಬ್ರಿಜೇಶ್ ಚೌಟೆರಡ ನಮ್ಮ ಕಲ್ಪೋಡು ಅಂಚಾದ ಮುಲ್ಪರ್ದು ನಮ್ಮ ಗೋಲ್ಡ್ ಫಿಂಚ್ ಸಿಟಿ ಎಂಟ್ರಿ ಆಪಿನ ಈ ವೇದಿಕೆ ಮುಟ್ಟ ಪ್ರತಿ ಒಂಜಿ ಕಡೆಕ್ಲ ಪೋಂಡ ಆತೆ ಶಿಸ್ತುಬದ್ಧವಾದ ಈ ಕಾರ್ಯಕ್ರಮ ನಡತೊಂದುಂಡು. ಅಂಚಾದ ಏರ್ ಈ ಕಲೆ ಸಂಸ್ಕೃತಿ ನಮ್ಮ ತುಳುನಾಡದ ದಾದ ಉಂಡ ನೆತ್ತ ಒಟ್ಟಿಗೆ ಇತ್ತದು ನೆತ್ತ ಸೇವೆನ ಏರ್ ಮಲ್ತೊಂದು ಬರ್ಪೆರ ಅಕ್ಲೇನ್ ಏಪಲ ಅವು ಕೈ ಬುಡ್ಪುಜಿ ಪನ್ಪುನ ಪಾತೆರಗ್ ಒಂಜಿ ಉದಾಹರಣೆ ಇತ್ತನಂದಾಂಡ ಅವು ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ್ ಪನಿಯರೆ ಆನ್ ಇಷ್ಟ ಮಲ್ಪುವೆ. ಅವತ್ತಂದೆ ಈ ಮೂಲಕ ನಮ್ಮ ಸಂಸ್ಕೃತಿ ಎಂಚೊಂಡ ಅಂಚೆನೆ ನಮ್ಮ ನಾಟಕ ಅವಡು ಸಿನಿಮಾ ರಂಗಗ್ಲ ಪ್ರತಿಯೊರಿಯರ್ಲ ಪ್ರೋತ್ಸಾಹ ಕೊರೊಂದು ಬರೊಂದುಲ್ಲೇರು. ಅಂಚಾದ ಕರಿನ ರಡ್ಡು ವರ್ಷ ದುಂಬು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪನ್ಪುನ ತುಳು ಸಿನಿಮಾನ್ ನಮ್ಮ ಮಲ್ತದು ಒಂಜಿ ಶತದಿನ ಆಚರಣೆ ಮಲ್ತಡು. ಸೊ ಅಂಚಾದ ಈ ಸಂದರ್ಭಡ್ ನಮ್ಮ ಅವೇ ತಂಡರ್ದ್ middle class family, middle class family ಪನ್ಪುನ ತುಳು ಸಿನಿಮಾ ಅಂದುವೇ ಜನವರಿ 24 ರಿಲೀಸ್ ಆವೊಂದುಂಡು ಊರೋರ್ಮೆ. ಅಂಚಾದ ನಿಕುಲು ಮಾತೆರ್ಲ ತುಳು ಅಭಿಮಾನಿಲು ತುಳು ಪ್ರೇಮಿಲು ಮಾತೆರ್ಲ ಬತ್ತದು ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ತೂದು ನಮಕ್ ಪ್ರೋತ್ಸಾಹ ಮಲ್ಪೊಡು ನಿಕಲ್ಡ ಎಂಕುಲು ಕೇನೊಂದುಲ್ಲ. ಅಂಚನೆ ಎನ್ನೊಟ್ಟುಗು ವೇದಿಕೆಡ್ ನೆತ್ತ ನಿರ್ಮಾಪಕರಾಯಿನ ಅಂಚಿನ ಕಿರಣ್ ಶೆಟ್ಟರ್ಲ ಎಂಕುಲು ಒಟ್ಟುಗು ಉಲ್ಲೇರು. ಐತ ಒಟ್ಟುಗು ನಮ್ಮ ತುಳುನಾಡ ಕ್ರಶ್ ನಮ್ಮ ಹೀರೋಯಿನ್ ಆಯಿನ ಅಂಚಿನ ಸಮತಾ ಅಮೀನ್ ಮೇರ್ಲಾ ನಮ್ಮ ಒಟ್ಟು ಗುಲ್ಲೇರು. ಸೊಂಚಾದ ಎಂಕುಲು ಒಟ್ಟಿಗೆ ಬತ್ತದು ನಿಕ್ಲೇನ್ ಮೋಕೆಡ್ ಈ ಮಂಗಳೂರು ಕಂಬಳದ ಮುಖೇನ ದಯಬಣ್ಣ ಕುಡ್ಲಾಡ್ ನಮ್ಮ ದಾದಾಂಡ್ಲ ಇನ್ವೈಟ್ ಮಲ್ಪೋಡು ಅತ್ತ ಲೆಪ್ಪೋಡು ಒಂದು ಬಣ್ಣಂಡ ಅವು ಒಂಜಿ ಮಲ್ಲ ವೇದಿಕೆ. ಅಂಚಾದ ನಿಕ್ಲೇನ್ ಮಾತೆರನ್ಲ ಸರ್ವೆರನ್ಲ ಬಾರಿ ಮೋಕೆಡ್ ಪ್ರೀತಿಡ್ ನಮ್ಮ ಈ ತುಳು ಸಿನಿಮಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಎಂಗುಲ್ ಲೆತ್ತೊಂದುಲ್ಲ. ಬಲೆ ಬತ್ತದು ತೂಲೆ ಬಂಜಾರ ತೆಲ್ತದು ಎಂಗ್ಲೆಗ್ ಆಶೀರ್ವಾದ ಮಲ್ಪ್ಲೆ. ಅವು ಅತ್ತಂದ ಈ ವೇದಿಕೆಗೆ ಎಂಗ್ಲೆಗ್ ಅವಕಾಶ ಮಲ್ತು ಕೊರನಂಚಿನ ಪ್ರತಿ ಒರಿಯರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲ. Thank you so much. Jai Kambala, Jai Tulunadu. Hello Sudhakar ಶೆಟ್ರೆ, ಕಣಪಲ ದಗ್ಲಿ ಪಂಡರ ಒಂಬರ ಗಂಟೆ ತುಲೆಯಾಕಲ್ನ ಪಾಸ್ ಮುಗಿದಾವಡು ಅಂದು ಒಂಬರ ಒಂದು ಗಂಟೆ ಎಕ್ಸ್ಟೆಂಡ್ ಮಲ್ದ ಒಂಬರ ಗಂಟೆ ಮುಗಿಯೋದು ಅಂದು ಐದು ಬತ್ತ ಬತ್ತನ ಕಣಪಲ ದಗ್ಲಿ ಅವಕಾಶ ಇಜ್ಜಣ್ಣ ಒಂಬರ ಗಂಟೆ ಮಾತ್ರ ಬೊಕ್ಕ ಬತ್ತನ ಅವಕಾಶ ಇಜ್ಜಿ ದಯದೀರ್ಘ ಗಮನಿಸಲೆ. ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಗೆ ಜೊತೆಯಾತೆರೆ ರಾಮದಾಸ್ ಬಂಟ್ವಾಲ ಇರುವಿಕೆನೆ ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ರಾಘವೇಂದ್ರ ಕೊಳ್ಳೂರು ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆತಾರೆ ಇರುವಿಕೆನೆ ಗುರುತಿಸಾದ ಗೌರವಿಸ ಒಂದು ಆತ್ಮೀಯವಾದ ಗೌರವಪೂರ್ವಕವಾದ ಇರುವಿಕೆಯನ್ನು ಗುರುತಿಸ ಒಂದು ಗೌರವಿಸುವ ವಿಶೇಷವಾದ ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆತಾರೆ. ಕಾಂತಾವರ ಬೇಲಾಡಿ ಬಾವ, ಬೇಲಾಡಿ ಬಾವ, ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲ ಇದಿರಲು. ಹಿಂದೂ ಮುಖಂಡರಾಯನಂಚಿನ ಸತ್ಯಜಿತ್ ಸುರತ್ಕಲ್ ಎಂಕಲ್ನೊಟ್ಟಿಗೂ ವಿಶೇಷವಾಯಿನಂಚಿನ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಪಾಲ್ಪಡೆದರೆ ಇರುವಿಕೆಯನ್ನು ಗುರುತಿಸವನ್ವ. ಪೊಲಳಿ ಸಂತೋಷ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸವ. ಸಂದೀಪ್ ಮಾರಮಿಕಟ್ಟೆ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವ ಪಾಲ್ಪಡೆದರೆ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸವನ್ವ. ಅಂಚನೆ ಸಾಮಾಜಿಕ ಕಾರ್ಯಕರ್ತರಾದ ಸಂದೀಪ್ ಪಂಪೇಡ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರು ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸುವ ಒಂದು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುರ್ಕೊಳ್ಳುವ. ಅಂಚನೆ ಸುದರ್ಶನ್ ಭಜ ಸತ್ಯಧರ್ಮ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚನೆ ಪ್ರಮುಖರಾಯಿನಂಚಿನ ಸುದರ್ಶನ್ ಭಜ ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆಯುತ್ತಾರೆ. ನನ್ನ ದುಮ್ಮಗು ಪಾತ್ರ ಶುಭಾಶಯ. ಭಾರತೀಯ ಜನತಾ ಪಾರ್ಟಿ ಕೇರಳದ ಪ್ರಮುಖರಾಯಿನಂಚಿನ ಶ್ರೀಕಾಂತ್ ರಡ್ಡು ಪಾತ್ರ ಶುಭಾಶಯನ ಕೊರಡು ಪಂಪನ ಯೋಚನೆ ಚಾವಡಿ ಶ್ರೀಕಾಂತ್ ರೈ. ವೇದಿಕೆ ಕುಡ್ಲಗ ಕಂಬಳನ್ನು ಪಿರಾಕ್ ಕನತಿರಂಚಿನ ಜನಪ್ರಿಯ ಲೋಕಸಭಾ ಸದಸ್ಯರು ಎನ್ನ ಮಿತ್ರರಾಯಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ವೇದಿಕೆ ಡಿಪ್ಪನ ಮಾತಾ ಗಣ್ಯ ವ್ಯಕ್ತಿಗಳೇ, ಕಂಬಳ ಬತ್ತು ತಿಂತಿರಂಚಿನ ಮತ ಕಂಬಳ ಪ್ರೇಮಿಗಳೇ ದಿಟ್ಟ ಅಡೇಗೆ ಉಂಟು ನನ್ನ ಇಜ್ಜದ ಪೆರಿಜ್ಜಿ ಉಂಟಲೆ ಬತ್ತಿನಂಚಿನ ಬೇಡಬಲ್ಲಕ್ಕಲ್ಲ ಕಂಬಳದ ಪ್ರೀತಿತ ಸ್ಪರ್ಧೆಗಾರರ ಮಾತಾರಗಳ ನಮಸ್ಕಾರ. ಭಾರತೀಯ ಜನತಾ ಪಕ್ಷದ ಕೇರಳ ರಾಜ್ಯ ಪ್ರತಿನಿಧೀಕರಿತದ ಬತ್ತಿನಡಿದಾರ ಒಂದು ಮಲಯಾಳದ ಪಾತ್ರನ ಎಡ್ಡೆಂದು ಹಿಂಗೆ ತೋಜುಂಡು ಐದಾರ ನಿಖಲ ಮಾತ ಅನುಮತಿದ ಒಟ್ಟಿಗೂ ಮಲಯಾಳದ ಪಾತ್ರವೆ. നമ്മുടെ ഏറ്റവും ജനപ്രിയമായിട്ടുള്ള ഒരു വിനോദമാണ് തുളുനാട്ടിലെ കമ്പള. ഈ കമ്പള പണ്ട് എല്ലാ ഇടങ്ങളിലും നടക്കുന്നുണ്ടായിരുന്നു. ഇടയ്ക്ക് വെച്ചത് ಪಿತ್ರೋಡಿ ಕಲಾಯಿ ಬೈಲು ಧೃತಿ ಚೇತನ್ ಸುವರ್ಣ ನೇರ್ಲು ರಾಮ ಕರೇಟ್ ಲಕ್ಷ್ಮಣ ಕರೇಟ್ ಸೋಳೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್ನ ಒಂಜೆರಡು ಬರ್ದಿರ್ಲು. അങ്ങനെ നടത്താൻ വേണ്ടിയിട്ട് 7 വർഷം മുൻപേ നമ്മുടെ പ്രിയപ്പെട്ട ക്യാപ്റ്റൻ ബ്രിജേഷ് ചൗട്ടായുടെ നേതൃത്വത്തിൽ ഇവിടെ ഇങ്ങനെ ഒരു മത്സരം സംഘടിപ്പിക്കാൻ വേണ്ടിയിട്ട് തയ്യാറായതിന് ആദ്യമായി ഞാൻ ക്യാപ്റ്റൻ ബ്രിജേഷ് ചൗട്ട അതോടൊപ്പം തന്നെ അദ്ദേഹത്തിൻ്റെ സഹപ്രവർത്തകരെയും അഭിനന്ദിക്കാൻ ഞാൻ ആഗ്രഹിക്കുകയാണ്. ಕಂಬಳವನ್ನ ಮಂಗಳೂರಿನಲ್ಲಿ ಸತತ 7 ಬಾರಿ ಯಶಸ್ವಿಯಾಗಿ ನಡೆಸುತ್ತಿರುವಂತಹ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮತ್ತು ಅವರ ತಂಡಕ್ಕೆ ಹೃತ್ಪೂರ್ವಕವಾದಂತಹ ಅಭಿನಂದನೆಗಳನ್ನು ಸಲ್ಲಿಸಲಿಕ್ಕೆ ನಾನು ಇಷ್ಟಪಡ್ತಾ ಇದ್ದೇನೆ. ಒಂದು ಒಂದು ಜನಪರ ಉತ್ಸವವಾಗಿ ಈ ಕಂಬಳ ಮಾರ್ಪಾಟಾಗಿದೆ. ಮಂಗಳೂರು ಮಹಾನಗರದಲ್ಲಿ ಇಂತಹ ಒಂದು ಜಾನಪದ ಸ್ಪರ್ಧೆಯನ್ನು ಆಯೋಜನೆ ಮಾಡಿ ಇಡೀ ಊರಿಗೆ ಊರಾಗಿ ಇವತ್ತು ಬಂದಿರುವುದು. ಕೇರಳದಿಂದ ಸಹ ಹಲವಾರು ಮಂದಿ ಈ ಕಂಬಳ ಸ್ಪರ್ಧೆಯನ್ನು ವೀಕ್ಷಿಸಲಿಕ್ಕೋಸ್ಕರ ಬಂದಿದ್ದಾರೆ. ಅದಕ್ಕೋಸ್ಕರ ಅದಕ್ಕೆಲ್ಲ ಒಂದು ಆಸ್ಪದ ಮಾಡಿಕೊಟ್ಟಂತಹ ಈ ಕಂಬಳ ಸಮಿತಿಯ ಎಲ್ಲ ಕಾರ್ಯಕರ್ತರಿಗೆ ಇನ್ನೊಮ್ಮೆ ಮತ್ತೊಮ್ಮೆ ಮಗದೊಮ್ಮೆ ಹೃತ್ಪೂರ್ವಕವಾದಂತಹ ಅಭಿನಂದನೆಗಳು ಮತ್ತು ಈ ನಾಡಿನ ಜನರಿಗೆ ಜನರ ಪರವಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಕಂಬಳ ಯಶಸ್ವಿಯಾಗಿ ನಡೆಯಲಿ, ಇನ್ನೂ ಮುಂದೆ ಇದಕ್ಕಿಂತಲೂ ಸ್ಫೂರ್ತಿಯುತವಾಗಿ ನಡೀಲಿಕ್ಕೆ ಸಾಧ್ಯವಾಗಲಿ, ನಮ್ಮೆಲ್ಲರ ಸಹಕಾರ ಇದೆ ಅಂತ ಇನ್ನೊಮ್ಮೆ ವಾಗ್ದಾನವನ್ನು ಮಾಡ್ತಾ ಎಲ್ಲ ಬೆಂಬಲವನ್ನು ಪಿತ್ರೋಡಿ ಕಲಾಯಿ ಬೈಲು ಧೃತಿ ಚೇತನ್ ಸುವರ್ಣರ್ಲು ರಾಮ ಕರೆಟೆ ಲಕ್ಷ್ಮಣ ಕರೆಟೆ ಗೌಡರು ಬೀಡು ತುಷಾರ್ ಮಾರಬ್ಬಂಡಾರ್ನ ಒಂಜನ ನಂಬರ್ದಿರ್ಲು ನಾಯರ್ದಮಲ್ಲ ವಿಭಾಗದ ಸಾಲದಿರ್ಲು. ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಪಿತ್ರೋಡಿ ಕಲಾಯಿ ಬೈಲು ಧೃತಿ ಚೇತನ್ ಸುವರ್ಣರ್ಲು 12:49 12:64. ರತ್ನಾಕರ್ ಶೆಟ್ಟಿ ಎಕ್ಕಾರು ವ್ಯವಸಾಯ ಸೇವಾ ಸಹಕಾರ ಸಂಘದ ಪ್ರಮುಖ ಜೊತೆಯಾತಾರೆ. ಅಂಚನೆ ಬಜಪೆ ಭಾಗದ ಪ್ರಮುಖರಾಯನಂಚಿನ ಸುಪ್ರೀತಾ ಶೆಟ್ಟಿ ಕರಂಬಾರು ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರ ಜೊತೆಯಾತಾರೆ. ಇರುವಿಕೆನೆ ಗುರುತಿಸಾದ ಗೌರವಿಸ ಒಂದು ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವಗೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವ. ಅಂಚನೆ ನಮ್ಮ ಪ್ರೀತಿದ ಲೆಪ್ಪುಗು ಒಕ್ಕೊಂದು ಉಡುಪಿ ಕ್ಷೇತ್ರದ ಶಾಸಕರಾಯನಂಚಿನ ಯಶ್ಪಾಲ್ ಸುವರ್ಣ ಎಂಕಲ್ನೊಟ್ಟಿಗೂ ಜೊತೆಯಾತರು. 7ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಮುಕ್ಕೆಡೆದುಕೊಳ್ಳುವ ಪ್ರಜಾವಾಣಿದ ಪ್ರಮುಖರಾಯನಂಚಿನ ಬಂಟ್ವಾಳ ವಿಭಾಗದ ಮೋಹನ್ ಸಿರಿಯನ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರು. ಇರುವಿಕೆಯನ್ನು ಗುರುತಿಸಾದಿ ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯತೆ ಎದ್ಕೊನುವ. ಒಂದಷ್ಟು ಜನ ವಿಡಿಯೋಗ್ರಾಫರ್ಸ್ ನಮ್ಮ ಬೆಂಗಳೂರಿನಿಂದ ಬಂದಿದ್ದಾರೆ. ಕಂಬಳವನ್ನು ಬೆಂಗಳೂರಲ್ಲಿ ಈ ಸಲ ಕಂಬಳ ಆಗ್ತದೆ ಇಲ್ವ ಅನ್ನೋ ಸಂಶಯದಲ್ಲಿ ಮಂಗಳೂರಿಗಾದರೂ ಹೋಗುವ ಅಂತೇಳಿ ಬಂದು ಇಲ್ಲಿ ವಿಡಿಯೋಗ್ರಫಿ ಮಾಡ್ತಾ ಇದ್ದಾರೆ. ಎಲ್ಲ ಬಂಧುಗಳಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕಂಬಳ ಇನ್ನಷ್ಟು ಬೆಳೆಯಲಿ, ಬೆಳೆಯುವಲ್ಲಿ ತಮ್ಮೆಲ್ಲರ ಒಂದು ಮುಗ್ಧ ಮನಸ್ಸಿನ ಹಾರೈಕೆಗಳು ಇರಲಿ ಅನ್ನುವಂಥ ಆಶಯದೊಂದಿಗೆ ಮತ್ತೊಮ್ಮೆ ಎಲ್ಲ ವಿಡಿಯೋಗ್ರಾಫರ್ಸ್, ಫೋಟೋಗ್ರಾಫರ್ಸಿಗೆ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಅಂಡ್ ಅಲ್ಪ ಫೋಟೋ ದೆಪ್ಪನಾರು ಫ್ಲಾಶ್ ಮಲ್ಪೊಡ್ಚವೆ ರಾಮಗರ್ತಿ ಬರಿ. ಫೋಟೋಗ್ರಾಫರ್ಸ್ ಯಾರು ಕೂಡ ಫ್ಲ್ಯಾಶ್ ಮಾಡಬೇಡಿ, ಫ್ಲ್ಯಾಶ್ ಹಾಕಬೇಡಿ, ಓಡುವಂಥ ಕೋಣಗಳಿಗೆ ತೊಂದರೆ ಆಗ್ತದೆ. ಹಾಗಾಗಿ ದಯವಿಟ್ಟು ಗಮನಿಸಿ, ಸಹಕಾರ ಕೊಡುವಲ್ಲಿ ನಮ್ಮೊಂದಿಗೆ ಕೈ ಜೋಡಿಸಿ. 8ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡಿಕರೆ ಕಂಬಳಕೂಟಗ ಯಶಸ್ವಿಯಾದ 7 ವರ್ಷ ಸುದೀರ್ಘವಾದ ನಡೆತನ ಕಂಬಳ. ಈ ವರ್ಷ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರ ಕಂಬಳ ನಮ್ಮ ಕಂಬಳ ಮಂಗಳೂರು ಕಂಬಳ ಪಂಪನಂಚಿನ ಪುನರ್ದ ಶೀರ್ಷಿಕೆ ಅಡಿಟ್ಟು ನಡತೊಂದುಂಡು. ಇನ್ನಿತ ಮಲ್ಲಬಿನ್ನೆರ ನೆಲೆಟು ನಾರಾಯಣಗುರು ವಿಚಾರ ವೇದಿಕೆದ ರಾಜ್ಯಾಧ್ಯಕ್ಷರು ಹಿಂದೂ ಮುಖಂಡರ ನಂಚಿನ ಸತ್ಯಜಿತ್ ಸುರತ್ಕಲ್ ಎಂಕಲ್ನೊಟ್ಟಿಗೂ ಜೊತೆಯಾತೆರು ರಡ್ಡು ಪಾತೆರ ಶುಭಾಶಯದ ಪಾತೆರಗ ಸ್ವರ ಅವಡು ಪಂಪನಂಚಿನ ಅಂಗಲ್ಲಪ್ಪಡು ಸತ್ಯಜಿತ್ ಸುರತ್ಕಲ್ ಚಾವಡಿ ಇರಿ. ಮಂಗಳೂರು ಕಂಬಳದ ಯಶಸ್ವಿ ರೂವಾರಿಲು ಮಾನ್ಯ ಸಂಸದೀಯರು ಆತ್ಮೀಯ ಮಿತ್ರರಾದ ಉಪ್ಪನಂಚಿನ ಬ್ರಿಜೇಶ್ ಚೌಟೆರೆ, ವೇದಿಕೆ ಉಪಸ್ಥಿತರು ಉಪ್ಪನ ಮಾತ ಹಿರಿಯರ್ನ ಕೊಲೆ ಗಣ್ಯರ್ನ ಕೊಲೆ ಸೇರ್ದಿನ ಕಂಬಳದ ಅಭಿಮಾನಿ ಬಂದು ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಡಪಲಾದಿರ್ಲು. ಬಹುಶಃ ಕಂಬಳಗೂ ವಾ ಸ್ಥಾನಮಾನ ತಿಕ್ಕೊಡಿತ್ತಂಡೆ, ಕಂಬಳ ವಾರೀತಿ ಮೆರೆ ಹೊಡಿತ್ತಂಡೆ, ಇನಿ ನಿಧಾನೋಡು ಆ ಸ್ಥಾನಗೂ ಪೋಂದುಂಡು. ಮೂಲ ಸೇರ್ದಿನ ಜನಕಲೇನು ತುಂಡ ಕಂಬಳದ ಮಿತ್ತೆ ಇನ್ನು ಜನಕಲೆಗೆ ವಾವಂಜಿ ಅಭಿಮಾನ ನಿರ್ಮಾಣ ಆತನ ಬನ್ಪಿನ ನಂಗೆ ಗೊತ್ತಿಲ್ಲ. ಕರೀನ ವರ್ಷ ಬೆಂಗಳೂರುಡ್ಲ ಬಾರಿ ಪೊರ್ಲುಡ ಕಂಬಳ ನಡತ. ಈ ಜಾಗಡೆ ಕುಡ್ಲದ ಹೃದಯ ಭಾಗೋಡು ಕಂಬಳ ಇಜ್ಜಿ ಬನ್ಪಿನೇನೆ ಸುಳ್ಳು ಮಲ್ಪೋಡು ಕುಡ್ಲದ ಹೃದಯ ಭಾಗಡುಡ್ಲ ಕಂಬಳ ಆವೋಡು ಕುಡ್ಲದ ಪೇಟದ ಕುಲ್ಲ ಕಂಬಳ ತೂವೋಡು ಬನ್ಪಿನ ನಿಟ್ಟೆಡು 7 ವರ್ಷ ಪಿರೌಡು ಪ್ರಾರಂಭ ನಂಚಿನ ಕಂಬಳ ಇನಿ ಮೂಲು ನಿರಂತರವಾದ ವ್ಯವಸ್ಥಿತವಾದ ಅಚ್ಚುಕಟ್ಟಾದ ಆ ಒಂದುಂಡು ಬನ್ನಾಗ ತೂವರ ಮಸ್ತು ಖುಷಿ ಆಪುಂಡು. ಐತ ಒಟ್ಟುಗು ಇನಿ ಕಾಂಡೆ ಈ ಕಂಬಳದ ಉದ್ಘಾಟನೆದಲ್ಲಿ ಹೆಸರು ನಮ್ಮ ಪೆರ್ಮೆದ MRPL the ಮಾಜಿ MD ಏನಂಚಿನ ವೆಂಕಟೇಶ್ವರ್ಲ ಇತ್ತೇರು. ದಯಗೋಸ್ಕರ ಉಲ್ಲೇಖ ಮಲ್ಪ ಎಂದು ಬಂದಾಗ ನಮ್ಮ ಮಾನ್ಯ ಸಂಸದರು ಆರ್ ಕ್ಯಾಪ್ಟನ್ಲ ಅಂದು ಎಕ್ಸ್ ಸರ್ವಿಸ್ ಮ್ಯಾನ್ ಅಂದ್ ಎಕ್ಸ್ ಮಿಲಿಟರಿಲ ಅಂದಾರೆ. ಅಂಚಾದ ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಸೈನ್ಯಡು ಇತ್ತದು ಹುತಾತ್ಮರಾಪಿನ ಭಾಗ್ಯ ದಿಗದಿನ ಕೇವಲ 2 ಜನಕ್ಕೆ ಮಾತ್ರ. ಒಂಜಿ ಎಯ್ಯಾಡಿದ ಉದಯ ಕುಮಾರ್, ಅಂಚನೆ ಸುರತ್ಕಲ್ಡು ಪುಟದು ಬಲೆದು ಇಂಜಿನಿಯರ್ ಆಪಿನ ಅವಕಾಶ ಇತ್ತಂಡಲ್ಲ ಮಲ್ಲ ಹುದ್ದೆಗೆ ಬೋಪಿನ ಅವಕಾಶ ಇತ್ತಂಡ ಬುಡ್ದು ಸೈನ್ಯಗೂ ಸೇರ್ದು ಸೈನ್ಯಡು ಭಯೋತ್ಪಾದಕರ ವಿರುದ್ಧ ಹೋರಾಟ ಮಲ್ತೊಂದು ಹುತಾತ್ಮ ಏನಂಚಿನ ಶೌರ್ಯ ಚಕ್ರ ಪುರಸ್ಕೃತ ಕ್ಯಾಪ್ಟನ್ MV ಪ್ರಾಂಜಲ್ರು. ಇನಿಯಾನ್ ರಾಷ್ಟ್ರಭಕ್ತ ನಾಗರಿಕ ವೇದಿಕದ ಅಧ್ಯಕ್ಷರ ನೆಲೆಟು ಮಾನ್ಯ ಸಂಸದೆರಡು ವಿನಂತಿಲ ಮಲ್ಪಯಾನ್ ಎಂಗಲ ಮಸ್ತ್ ಸಮಯದ ಬೇಡಿಕೆ ಉಂಡು. ಸುರತ್ಕಲ್ ಜಂಕ್ಷನ್ MV ಪ್ರಾಂಜಲ್ನ ಒಂಜಿ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ಪನ ಮುಖಾಂತರ ಮಾತ ಈ ಭಾಗದ ಸೈನಿಕರಿಗೊಂಜಿ ಗೌರವ ಕೊರಡು ಆನ ಹುತಾತ್ಮ ಆತಿನಂಚಿನ ಆ ಒಂಜಿ ಸೈನಿಕಗ ನಿಜವಾಯಿನಂಚಿನ ಗೌರವ ತಿಕ್ಕುನ ಬೇಲೆ ಆವಡು ಬಂಡ್ಲ ವಿನಂತಿ ಮಲ್ತೊಂದುಲ್ಲ. ದಯಗ ಬನ್ನಾಗ ಮುರಂದ ದಿನೊಟ್ಟು ಕುಂದಾಪುರದ ಬೀಜಾಡಿದ ವಾ ನಮ್ಮ ಸೈನಿಕೆ ಒಂಜವಲು ಅಪಘಾತೋಡು ಒಳಗಾದ ಹುತಾತ್ಮ ಎಂಡಲ ಅವನು ಮರಣದೆಪ್ಪು ನೀಡು ದುಂಬೆ ಅಲ್ದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಘೋಷಣೆಲ್ಲ ಮಲ್ತೇರೆ. ಊರ್ದ ಮಾತ ಸಂಘ ಸಂಸ್ಥೆದ ಸಹಕಾರೋಡು ಗ್ರಾಮ ಪಂಚಾಯತ್ ಎದುರುಂತದ್ದು ಅನೂಪ್ ಕುಮಾರ್ನ ಪ್ರತಿಮೆನ ಬೀಜಾಡಿದ ಕೇಂದ್ರ ಭಾಗಡು ಪ್ರತಿಷ್ಠಾಪನೆ ಮಲ್ಪನ ಮುಖಾಂತರ ಆಯಗ ಗೌರವ ಕೊರ್ಪಿನ ಇಲ್ಲದಕ್ಲೆಗ್ ಅಗಲೊಟ್ಟು ಗುಲ್ಲ ಇಡೀ ಸಮಾಜ ಉಂಡು ಪನ್ಪಿನ ಸಂದೇಶ ಕೊರ್ಪಿನ ಬೇಲೆನೆ ನನ್ನ ದುಮ್ಮಗ ಒಂಜಾತ ಜನ ಸೈನ್ಯಗೂ ಸೇರ್ರೆ ಒಂಜಾತ ಪ್ರೋತ್ಸಾಹವನ್ನ ಆ ಮೂಲಕ ಕೊರ್ಪ ಪನ್ಪಿನ ಪಾತ್ಯರನ್ನು ಅವಳು ಚಿತೆಕ ಅಗ್ನಿಸ್ಪರ್ಶ ಮಲ್ಪಿನ ದುಂಬೆಯನ್ನು ಘೋಷಣೆಲ್ಲ ಮಲ್ತಾರೆ. ಅಂಚಾದ ಪ್ರಾಂಜಲ್ನ ಮೂರ್ತಿಯನ್ನ ಸುರತ್ಕಳ್ಳ ಪ್ರತಿಷ್ಠಾಪನೆ ಮಲ್ಪನ ಮುಖಾಂತರ ಈತ ಒಟ್ಟುಗು ಮೇರೆ ನಡ ಆಪಿನಂಚಿನ ವಾವಂಜಿ ಸೈನಿಕ ಪಾರ್ಕ್ ಹಾಕೊಂಡು ಅವಳು ಉದಯ ಕುಮಾರ್ನ ಮೂರ್ತಿಯನ್ನ ದಿದ್ದ ಬಲಿದಾನ ಆತಿನಂಚಿನಕ್ಲೆಗೆ ನಿಜವಾಯಿನ ಗೌರವ ತಿಕ್ಕರ ಸಾಕಾರ ಮಲ್ಪೋಡು ಪಂಡದ ಈ ಪೊರ್ತುಡು ಕಂಬಲದೊಂದು ವೇದಿಕೆ ಹತ್ತಿಡಲ್ಲ ಈರ ಸಂಸದರ ರೈತ ಒಟ್ಟುಗು ಮಾಜಿ ಸೈನಿಕರ ಆಧೀನತೆ ನೆಲೆಟ್ ವಿನಂತಿ ಮಲ್ತೊಂದು ಅವಕಾಶ ಗೊಂದಿಸಾದನ್ನ ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪುವೆ. ಈ ಕಂಬಲ ಮೂಲು ಮೆಗಾ ಸಿಟಿ ಬತ್ತಂಡಲ್ಲ ನಿರಂತರವಾದ ಈಗ ನಡೆಪರೆ ಅವಕಾಶ ಆ ಒಂದಿತ್ತದು. ಈ ಕಂಬಲ ನನ್ನ ದುಂಬುಗು 10 ವರ್ಷ 25 ವರ್ಷ 50 ವರ್ಷ ನಿರಂತರವಾದ ಮುಂದುವರೆಡು ಪಂಡದ ಆಶಿಸೊಂದು ಅವಕಾಶಕ್ಕೆ ಹೊಂದಿಸಾದನ್ನ ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪುವೆ. ಜೈ ಶ್ರೀರಾಮ್. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರೇ ಸಂಜೀವ್ ಮಠೊಂದೂರು ಎಂಕಲ್ನೊಟ್ಟಿಗೂ 2ನೇ ವರ್ಷದ ಕಂಬಳ ಉತ್ಸವಡು ಪಾಲ್ಪಡೆತಾರೆ. ಇರುವಿಕೆಯನ್ನು ಗುರುತಿಸದು ಗೌರವಿಸವ. ಐಸಿಐಸಿ ಬ್ಯಾಂಕ್ದ ಝೋನಲ್ ಹೆಡ್ ಶಶಿಧರ್ ಎಂಕಲ್ನೊಟ್ಟಿಗೂ ಶಶಿಕುಮಾರ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳೇರಿ ಇರುವಿಕೆಯನ್ನು ಗುರುತಿಸದು ಗೌರವಿಸವ. ಶಾರದಾ ವಿದ್ಯಾಸಂಸ್ಥೆದ ಅಧ್ಯಕ್ಷರು ಅಂಚನೆ ಪರಿವಾರ ಸಂಘಟನೆದ ಪ್ರಮುಖರಾಯನಂಚನೆ ಗೌರವಾನ್ವಿತ ಎಂ ಬಿ ಪುರಾಣಿಕ್ ಎಂಕಲ್ನೊಟ್ಟಿಗೂ ಜೊತೆಯಾತರು ಇರುವಿಕೆಯನ್ನು ಗುರುತಿಸಾದ ರಡ್ಡು ಪಾತ್ರ ಶುಭಾಶಯದ ಸ್ವರ ಅವಡೊಂದೆರಡ ವಿನಂತಿನ ಮಲ್ತನ್ವ. ಈ ಒಂಜಿ ಹಲೋ ಸುಂದರ ಪರಿಸರಡು ಸೇರ್ದಿನ ಮಾತ ಕಂಬಳ ಪ್ರೇಮಿಲ ಅಭಿಮಾನಿಲ ಅತ್ಯಂತ ವೈಭವಡು ಶಿಸ್ತುಬದ್ಧವಾದ ಈ ಮಂಗಳೂರು ಕಂಬಳ ತೂಪಿನೇ ಒಂಜಿ ಭಾಗ್ಯ. ನಮ್ಮ ತುಳುನಾಡುದ ಒಂಜಿ ಕಲೆ ಅಭಿವೃದ್ಧಿಗೆ ಸರಿಯಾದ ಭಾರಿ ವ್ಯವಸ್ಥಿತವಾದ ಈ ಕಂಬಳ ಇಲ್ಲಿ ನಡತೊಂದುಂಡು. ಒಂಜಿ ಕಾಲಡು ಬೇತೆ ಬೇತೆ ಪ್ರಾಣಿ ಹಿಂಸೆದ ವಿರುದ್ಧವಾದ ಕಂಬಳ ಉಂತುನ ಪರಿಸ್ಥಿತಿ ಅವೇನೆ ಈ ಗಂಡು ಕಲೆನೆ ಜೀವಂತವಾದ ಬದುಕಿಸಾವಡು ಪಣಿಪಿನ ರೀತಿಡೆ ಜಿಂಜ ಜನ ನೆಕ್ ಪ್ರಯತ್ನ ಮಲ್ತೇರಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ್ಲ ಈ ನಿಲೆಟೆ ನಮ್ಮ ಮಂಗಳೂರದ ಜನತೆಗೆ ಸುತ್ತಮುತ್ತದ ಜನಗಳಿಗೆ ಈ ಅತ್ಯಂತ ಶ್ರೇಷ್ಠವಾಯಿನ ತುಳುನಾಡದ ಈ ಸಂಸ್ಕೃತಿದ ಕಲೆನೆ ನಂಗೆ ಮಾತ ತೋಜಾವರೆ ಆರು ಆರುನೊಟ್ಟು ಆರನ ಸಹಕಾರಿಲು ಮಾತ ಜಿಂಜ ಪ್ರಯತ್ನ ಮಲ್ತೊಂದುಲ್ಲೇರಿ. ಭಗವಂತೆ ಈ ಕಲೆಗೆ ಏರು ಮಾತ ಪ್ರೋತ್ಸಾಹ ಕೊರ್ಪೇರಿ, ಉತ್ತೇಜನ ಕೊರ್ಪೇರಿ. ಅಗಲಿಗೆ ನಮ್ಮ ತುಳುತ ಅಪ್ಪ ಮಾತ ಮಂಗಳನೆ ಕರಿಣೆ ಸಾವಲಿ. ಬ್ರಿಜೇಶ್ ಚೌಟರಿಗೆ ನನಲ ಹೆಚ್ಚಿದ ಸ್ಥಾನಮಾನ ಗೌರವ ಪ್ರೀತಿ ಆದರ ತಿಕ್ಕಡಿಂದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಪಾತ್ರ ಉಂಟಾವೆ. ಜೈ ಹಿಂದ್. ನಾಗರಾಜ್ ಪೂಜಾರಿ ಉಪಾಧ್ಯಕ್ಷರು ಮಾಜಿ ಉಪಾಧ್ಯಕ್ಷರು ಮೂಡುಬಿದಿರೆ ಪುರಸಭೆ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಎದುಕೊನುವ ಕುಮಾರ್ ಯುವ ಮೋರ್ಚಾದ ಅಧ್ಯಕ್ಷರು ಮುಲ್ಕಿ ಮೂಡುಬಿದಿರೆ ಕ್ಷೇತ್ರ ಇರುವಿಕೆಯನ್ನು ಗುರುತಿಸವ ಭರತ್ ಶೆಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ಯುವ ಮೋರ್ಚಾ ಮೂಡುಬಿದಿರೆ ವಿಧಾನಸಭಾ ಕ್ಷೇತ್ರ ಇರುವಿಕೆಲ್ಲ ಗುರುತಿಸಾದ ಗೌರವಿಸುವ ಒಂದು ಕಾರ್ಯಕ್ರಮ ಆತ್ಮೀಯವಾದ ಎದುಕೊನುವ. ಸಚಿನ್ ಶೆಟ್ರ್ ಮಾಣಿ ಉಳ್ಳಾಳ್ತಿ ದೈವಸ್ಥಾನದ ಆಡಳಿತ ಮುಕ್ತೇಸರ್ ಅಂಚನೆ ಐಸಿಐಸಿ ಬ್ಯಾಂಕ್ದವರಿ ಉದ್ಯೋಗಿ ಇವರ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸುವ ಒಂದು ಆತ್ಮೀಯವಾದ ಕಾರ್ಯಕ್ರಮ ಎದುಕೊನುವ. ಡಾಕ್ಟರ್ ಆಶಾ ಜ್ಯೋತಿ ರೈ ಆಸರೆ ಫೌಂಡೇಶನ್ದ ಪ್ರಮುಖರು ಇವರ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಅಂಚನೆ ಹಲೋ ಸ್ಯಾನ್ಸಿ ಬಾಲ್ನಾಥ್ ಭಂಡಾರಿ ಯುಎಸ್ಎ ಯುಎಸ್ಎ ಹಿಡ್ದೆ ಕಮಲ ತುಯರೆ ಬೈದನಂಚಿನ ಗೌರವಾನ್ವಿತರನ್ನ ಅತ್ಯಂತ ಗೌರವಪೂರ್ವಕವಾದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲ ಕೂಟಗೆ ಆತ್ಮೀಯವಾದ ಎದುಕೊನುವ. ಹಲೋ ಕಂಬಳಗ್ ಬಾರಿ ಆತು ಜನ ಬಿನ್ನೇರು ಬತ್ತೀರ್. ಅಲೆ ಬೋಳಂಬಳ್ಳಿ ಬೋಳಂಬಳ್ಳಿ ಅಡ್ಡಪಾತರ ಶುಭಾಶಯನ್ನು ಕೊಡುವ ಶ್ರೀರಾಮ ಯೋಚನೆ ಚೈತ್ರ ತುಳು ರಂಗ್- ಪರಮೇಶ್ವರ ತುಳು ಭಟ್ರ ಚಲನಚಿತ್ರ ನಟೆ ಬೋಳಂಬಳ್ಳಿ. ರೂಪೇಶ್ ರೈ ರೂಪೇಶ್ ರೈ ಬೋಳಂಬಳ್ಳಿ ಅಡ್ಡಪಾತರ ಶ್ರೀರಾಮ ಶುಭಾಶಯನ್ನು ಚೈತ್ರ ಕೊರಡು ಪಂಪನ ಪರಮೇಶ್ವರ ಯೋಜನೆ ಭಟ್ರ ರಾಮ ಲಕ್ಷ್ಮಣ ಕಣಪಲಾಯ್ದರು. ಜೋಡುಕರೆ ಕಂಬಳೋತ್ಸವದ ಕಂಬಳದ ವೇದಿಕೆಡೆ ಚಾವಡಿರೆಗೆ. ಚೆಕ್ ಚೆಕ್ ಜಾಸ್ತಿ ಬಾತಿರುಜಿ ಏನ ಡೈಲಾಗ್ ಸ್ಟಾರ್ಟ್ ಉಂಟು ಡೈಲಾಗ್ ಇನ್ನೂ ಅಲ್ವೇ. ಸೊ ಬೈದರ ಮಾತ ಅಣ್ಣನಕ್ಲೆಗ್ ಅಕ್ಕನಕ್ಲೆಗ್ ಅಮ್ಮನಕ್ಲೆಗ್ ಆಂಟಿನಕ್ಲೆಗ್ ಅಂಕಲ್ನಕ್ಲೆಗ್ ಅಜ್ಜನಕ್ಲೆಗ್ ಅಜ್ಜಿನಕ್ಲೆಗ್ ದೊಡಬನಕ್ಲೆಗ್ ದೊಡಬನಕ್ಲೆಗ್ ಚಿಕ್ಕಪ್ಪನಕ್ಲೆಗ್ ಚಿಕ್ಕಮ್ಮನಕ್ಲೆಗ್ ಮಲ್ಲಕ್ಲೆಗ್ ಎಲ್ಲಿ ಆಗ್ಲೆ ಇಲ್ಲಕ್ಲೆ ಬರೀದಿಲ್ಲಕ್ಲೆ ಮಾತಾಡಗ್ಲಾ ಗುಡ್ ಈವ್ನಿಂಗ್. ಜಾಸ್ತಿ ಜಾಸ್ತಿ ಸೌಂಡ್ ಪನ್ಪುಜಿ ದಾಯಗನ್ ಪಡ ನಮ್ಮ ಸೌಂಡ್ ಇನಿ ದಾದ ಎತ್ತಲ್ಲ ಎರುಕುಲ್ನ ಕೇನೋಡ ఆయన ಅಂಚಿನವು ఆయన ಜಾಸ್ತಿ ಪಾತ್ರನ ನಿಕ್ಲು ఆయన ಕೇನಂಚಿನ ಮನಸ್ಥಿತಿ ಉಪ್ಪುಜರ ದಾಯಗನ್ ಕೇನ ನಮ್ಮ ಊರುದ ಕಲೆನು ತುಯರ ಬೈದಿನ ಅಂಚಿನಕ್ಲು ಸುರುಕಾದ ನಮ್ಮ ಮಾತ ಏತ್ ಅಭಿನಂದನೆ ಸಲ್ಲಿಸಣ್ಣ ಕಮ್ಮಿ ನಮ್ಮ ಬ್ರಿಜೇಶ್ ಚೌಟರಿಗೆ ದಾಯಗಂದು ಕೇಂದ್ರ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಆರ ಸಂಸದೆ ಆಯ್ಬೇಕತ್ ಸಂಸ್ಕೃತಿನ ಒರಿಪಾವ್ನ ಒಟ್ಟುಗೂ ಸಂಸದೆ ಆಯ್ನಾರು ಬ್ರಿಜೇಶ್ ಚೌಟರು. ಸೊ ಆರೆಗೆ ದೇವರ ನನಾತ್ ಶಕ್ತಿನ ಕೊರಡು ನಮ್ಮ ಕುಡ್ಲದಂಚಿನ ಸಿಟಿಟ್ ಒಂಜಿ ಕಂಬಳ ಆಪುಣು ಪನ್ನಿನಾಂಡ ಐರ್ದು ಮಲ್ಲ ಕುಶಿತ ಬೇಲೆ ದಾಲಜ್ಜಿ. ಸೊ ದುಂಬು ಮಾತ ಎಕಡೆ ಪುರಾಣಿಕ್ ಸರ್ ಪಲ್ಲಕನೆ ಈ ಕಂಬಳದ ಹಿಂಸೆ ಆಪುಣು ಅಂಚಾಪುಣು ಇಂಚಾಪುಣು ಒಂದು ತುಳುವೇರನ್ನ ಟೆಸ್ಟ್ ಮಲ್ಪುಣ ಅಂಚಿನ ಬೇಲೆ ಆಂಡ್ ಆಂಡ ಬಹುಶಃ ಇಡೇ ಅಕಲ್ ಒಂಜಿ ವೇಳೆ ಬತ್ತೆರನಾಂಡ ಬಹುಶಃ ಅಕಲ್ಲ ಅಕಲ್ನ ದ್ವೇಷನ ಬರಿಕದಿ ಇದು ಕಂಬಳ ಪ್ರೇಮಿಲಾವೆರೆಂದು ಪನ್ಪುನ ಪಾತೆರನ್ನು ಪನೊಂದು ಒಂದು ಎನ್ಮನೆ ವರ್ಷದ ಕಂಬಳ ಒಂದುಂಡು ಅವು ಎನ್ಪನೆ ವರ್ಷ ನೂತನ ವರ್ಷ ಕರೆದು ತುಂಬು ಪೋಪುಲ ಕಾವಡು ಮಾತಿರಲ್ಲ ಮೋಕೆ ಬ್ರಿಜೇಶ್ ಚೌಟರಿಗೆ ನನಾದ ತಿಕ್ಕುಲ ಕಾವಡು ಆರ್ ಖಂಡಿತವಾದ ನಮ್ಮ ತುಳುನಾಡದ ಒಂಜಿ ಮಾಮಲ್ಲ ಆಸ್ತಿ. ಸೊ ನಿಖಿಲ್ ಮಲ್ಪಡ ఆయన ಈತೆ ಅರೆಗ್ ಪ್ರೋತ್ಸಾಹ ಮೋಕೆನು ಕೊರೊಂದು ಪ್ಲೇ ನನಾತ ಸಂಸ್ಕೃತಿ ಒರಿಪಾವನಂಚಿನ ಬೇಲೆ ಸಂಸದೆ ಆದ ಒಂಜಿ ತುಳುವೆ ಆದ ಅರ್ನ ಕೈಟ್ ಆವಡ್ ಪನ್ಪುನ ಆಶಯನು ಪನೊಂದು ನಿಕ್ಲಕ್ ಮಾತೆರೆಗ್ಲ ಸೊಲ್ಮೆಲು ಅಂಡ್ ಏನನ್ ಲೆತ್ತಿನಕ್ಕೆ ಏನನ್ ಈ ವೇದಿಕೆ ಇಂಕೊಂಜಿ ಅವಕಾಶ ಕೊರನಿಕ್ ಬ್ರಿಜೇಶ್ ಚೌಟರಿಗೆ ಅಂಚನೆ ಅರ್ನ ಒಟ್ಟಿಗೆ ಉಪ್ಪುನ ಅಂಚಿನ ಒಂಜಿ ಮಾಮಲ್ಲ ಟೀಮ್ ಉಂಡು. ಸೊ ಅವು ಅರ್ನ ಮಲ್ಲ ಶಕ್ತಿ. ಸೊ ಎಡ್ಡೆ ಆವಡ್ ತುಳುವೆರ್ ಏಪಲ ಅರ್ನೊಟ್ಟುಗುಲ್ಲೆರು. Thank you so much. Thank you. ಸೊಲ್ಮೆಲಿರೆಗ್ ಮುಡಾರ ಕೊಂಡಿಬೆಟ್ಟು ಶರಣ ಪೂಜಾರ ನೇರ್ಲು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ ಮಂಗಳೂರು ಮರಕಡ ಬಾಯಾಡಿ ಬಾಯಾಡಿ ಮನೆ ಸಂಜೆ ಭಾರತೀಯ ಜನತಾ ಸಂಜೆ ಎರಡನೇ ನಂಬರ್ ದೇರ್ಲುಲ್ಲ. ಪ್ರಮುಖರು ಇಂಕಲ್ನೊಟ್ಟಿಗೂ ಜೊತೆಯಾತರ ಇರುವಿಕೆ ಗುರುತಿಸದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎತ್ಕೊಡುವ ಈ ವರ್ಷದ ಕಂಬಳಡೆ ಮಂಗಳೂರು ಕಂಬಳ ನಮ್ಮ ಕಂಬಳ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಡೆ ವಿಶೇಷವಾದ ಮಸ್ತ್ ಜನ ಇಂಕಲ್ನೊಟ್ಟಿಗೂ ಪಾಲ್ ಪಡೆತಾರೆ. ಈಗಲ ಮಾತೆರ್ನ ಸಹಕಾರಡೆ ಪೊರ್ಲುದ ಕಂಬಳ ಪೊರ್ಲು ನಡತೊಂದುಂಡು ಕಂಬಳ ಯಶಸ್ವಿ ಆಗುವ ಯೋಚನೆದ ಒಟ್ಟುಗು ದಯದಿದ್ದ ಅಲ್ಪ ಬ್ಯಾರಿಕೇಡ್ ಮುಲ್ಪ ಏರ ನೇಲೋಚನ ಒಂಚೂರು ಆ ಬ್ಯಾರಿಕೇಡ್ ಬಗ್ಗದನೆ ಒಂಚೂರು ಎಂಕಲೆಗ್ ಸಹಕಾರ ಕೊರಡು ಅಂಚನೆ ಆ ಮಂಜೊಟ್ಟು ಡಿತ್ತಿನಕಲ್ಲ ಏರು ಪತ್ತು ನಕಲ ಅತ್ತಂದೆ ಬೇತೇರ್ಲ ಅಲ್ಪ ಸ್ವಯಂ ಸೇವಕರಿತೆ ಬರುವೇರು ದಯದಿದ್ದು ಬರ್ಪೇರೆ ಒಂತೆ ಅಕಲ್ ನಿಕ್ಲೆ ಎಂಕಲೆಗ್ ಸಹಕಾರ ಕೊರಡು ನಿಕ್ಕಲ್ಡ ಕೇಳುವ. ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವದ ಎಂಗಲೊಟ್ಟಿಗೂ ಪಾಲ್ಪಡಿತಾರೆ. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರ ಸಂಜೀವ ಮಠಂದೂರು ಶುಭಾಶಯದ ಪಾತೆರ ಕೊರಡು ಪಂಪನ ಯೋಚನೆಡೆ ಸಂಜೀವ ಮಠಂದೂರು ರಡ್ಡ ಪಾತೆರ ಶುಭಾಶಯದ ಪಾತೆರಗ ಚಾವಡಿರೇಗಿ. ಅಲ್ಪ ಬರಂದಿ ನಡ್ಪಡ ಒಂಚೂರು ಬರಿ ಕುಂತಲೆ ಎರ್ಲೆ ಪುಡ್ಲ ಬರಿ ಕುಂತಲೆ ಬರಿ ಕುಂತಲೆ ಏರವು ಪಂಜನಕ್ಲು ಉన్నారు ಆಚಾರ್ಯ ನಿಶಾಂತ ಅಲ್ಪ ಪುರ ಅಂತಲೆ ಎಕಡೊಂದು ಜಾಕೆ ಮುಲ್ ಮಂಜೊಟ್ಟಿದಲ್ಪ ಎರ್ಲು ಬೈದಿನ ಗೊತ್ತೇಜಿ ಪಾಪ ಅತ್ತೆ ಮಗರ್ದು ದಾಲ ಆತಜಿ ದೇವರದ ಇಟ್ಟು ಅವು ಗೊತ್ತದಂತೆ ಎರ್ಲು ಐಟೆ ಬರ್ಪಂದು ಗೊತ್ತದಂತೆ ಯಾರು ಬೈದಿನ ಪಾಪ ಬೂರ್ದೇರು ಬೂರ್ದನ್ನಕ ಸುಮಾರು ಜನ ಬೊಬ್ಬೆ ಹೊಡ್ಯಾರು. ಶ್ರೀನಿವಾಸ್ ಶೇಟ್ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖ ರೇಖಲೊಟ್ಟಿಗೂ ಜೊತೆಯಾತ್ರೆ ಇರುವಿಕೆಯನ್ನು ಗುರುತಿಸದ ಆತ್ಮೀಯವಾದಿ ಕಾರ್ಯಕ್ರಮಕ್ಕೆ ಎತ್ತುಕೊಳ್ಳುವ ಸಂಜೀವ ಮಠಂದೂರು ಶುಭಾಶಯದ ಪಾತೆರಣ ಪಾತೆರಡು ಚಾವಡಿರೇಗೆ. ಇತ್ತೆ ಮಠಂದೂರು ಪಾತೆರ ಸುರುಮಲ್ ಪೇಂಡು ಮಾ ಎರ್ಲಿನ ಬುಡ್ದ ಅವಳು ಹುಡುಗರ ಸೇರ್ತನಂಚಿನ ಮಾಂತ ತುಳುವಪ್ಪೆನ ಜೋಕುಲೆಗ್ ಸೊಲ್ಮೆ ಸಂದ ಒಂದು ಇನಿತ ಒಂಜಿ ಪೊರ್ಲದ ಎನ್ಮನೆ ವರ್ಷದ ಕುಡ್ಲದ ಕಂಬಳ ಇನಿ ಆ ಸಾರಥ್ಯ ವಯಸ್ಸೈನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ ಈ ಒಂಜಿ ಮಲ್ಲ ಬಿನ್ನಿರಾತ್ ಉಪಸ್ಥಿತಿಪಡಿಸಿನ ಮಾಂತ ಕೊಡ್ತೀರಿ. ಮುಡಾರ ಕೊಂಡಿಬಿಟ್ಟು ಶರಣ ಪೂಜಾರಿ ಲಕ್ಷ್ಮಣ ಕರೇಟ್ ರಾಮ ಕರೇಟ್ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ್ ಎರಡನೇ ನಂಬರ್ ತೆರಲು ನಾಯರ್ ಮಲ್ಲ ವಿಭಾಗದ ಸಾಲ್ದೇರ್ಲು ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಮುಡಾರ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ ನೇರ್ಲು ಮುಡಾರ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ ನೇರ್ಲು ಟೈಮ್ ಪಂಡ್ರೆ ಗೊತ್ತುಜಿ ಸೆನ್ಸಾರ್ ಕೈ ಕೊರ್ತು ಕೋರ್ತಕಟ್ಟ ಕೋಲ ಇಂದುವೆ ತುಳುನಾಡು ಬಹುಶಃ ಕಂಬಳ ಇಜ್ಜಾಂಡ ಇನಿ ತುಳುನಾಡು ಪರಿಪೂರ್ಣ ಆಪುಜಿ ಒಂಜಿ ಕೋಲ ಇಜ್ಜಾಂಡ ತುಳುನಾಡು ಪರಿಪೂರ್ಣ ಆಪುಜಿ ಕೋರ್ತಕಟ್ಟ ಇಜ್ಜಾಂಡ ತುಳುನಾಡು ಪರಿಪೂರ್ಣ ಆಪುಜಿ ನಮ್ಮ ಬೆನ್ನಿ ಬೆನ್ಪುಣಂಚಿನ ಆ ಬಂದುಲ್ಲ ಈ ಒಂಜಿ ಕ್ರೀಡೆಲು ಪಾರಂಪರಿಕವಾದ ಯುವ ಜನತೆನ ಆಕರ್ಷಣೆ ಮಲ್ಪನ ಒಟ್ಟಿಗೆ ಇನಿ ಒಂಜಿ ಜನಕುಲ್ನ ಆ ಒಂಜಿ ಸಂಘಟನೆ ಮಲ್ಪಣಂಚಿನ ಕೆಲಸ ಈ ತುಳುನಾಡು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಅವೇ ರೀತಿ ಕಾಸರಗೋಡು ಆವಂತುಂಡು ಬಹುಶಃ ಅನಾದಿ ಕಾಲ ಒಂಜಿ ಒಂಜಿ ಕ್ರೀಡೆ ಆಯ್ತು ಇನಿ ಜನಕುಲ್ಲ ಆಕರ್ಷಣೆದ ಕೇಂದ್ರವಾತ್ ಪಾರಂಪರಿಕವಾತ್ ಈ ಜನಕುಲ್ಲ ಮನ್ನದ ಭಾವನೆಯನ್ನು ವ್ಯಕ್ತಪಡಿಸಪಣಂಚಿನ ಕ್ರೀಡೆ ಇನಿ ನಮ್ಮ ಈ ಕುಡ್ಲಾಡ ಆವಂತುಂಡು ಇಂಚಿನ ಈ ಒಂಜಿ ಕಂಬಳ ಬಹುಶಃ ತೆರಿಲಕೊನೆ ಒಂಜಿ ಆ ಗೋಣೆರೇನು ಎಡ್ಡೆ ಸಾಂಕದ ಜೋಕಲ ಲೆಕ್ಕ ಸಾಂಕದ ಬೊಲೆಪಾದ್ ಐನೆ ಒಂಜಿ ರೀತಿ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟೆಡ್ ಇನಿ ಈ ಕಾರ್ಯಕ್ರಮ ಭಾಗವಹಿಸಪಣಂಚಿನ ಕೆಲಸ ಮಲ್ತೊಂದುಲ್ಲೇರು ಸಮಾಜದ ಬುದ್ಧಿಜೀವಿಲ ಒಂಜಾರು ಜನ ಆ ಕ್ರೀಡೆ ಕಂಬಳ ಬರ್ಪಣವು ಆ ಗೋನೆರೆಗೆ ಹಿಂಸೆ ಕೊರ್ಪಣಂಚಿನ ಒಂಜಿ ಕ್ರೀಡೆ ಎಂದು ಪಂಡದು ಇನಿ ಕಾನೂನು ಕಟ್ಟಲೆ ಕೋರ್ಟು ಮುಖಾಂತರ ಐಕ ತಡೆಗೊಂಡ್ರಂಚಿನ ಸಂಗತಿಲ ಮಲ್ತೇರು ಯಾನು ಇಂಚಿನ ಏರು ಬುದ್ಧಿಜೀವಿಲು ಉಲ್ಲೇರ ಅಗಲೆಗ ಒಂಜಿ ಆಹ್ವಾನ ಕೊರಂತುಲ್ಲ ಇನಿ ಬತ್ತದ ಈ ಗೋಲ್ಡ್ ಪಿಂಚಿದ ಕಂಬಳನ ಬತ್ತು ತೋಲೆ ಮೂಲ ಸೇರ್ತಂಚಿನ ಸಾವಿರಾರು ಜನತ ಮನಸ್ಸಿನ ಭಾವನೆ ವಾಮಂಜೂರು ವಾಮಂಜೂರು ತಿರುವೈಲ್ ಗೊತ್ತು ವಾಮಂಜೂರು ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲಾಯ್ದಿರ್ಲು ಇನಿ ಈ ಒಂಜಿ ಎನ್ಮನೆ ವರ್ಷದ ಮಹಾನಗರ ಈ ಕಮಲದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಸೈನಿಕರ ಸೈನ್ಯಡು ಕ್ಯಾಪ್ಟನ್ ಆದ ಕೆಲಸ ಮಲ್ತಿತ್ತು ಇನಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಕ್ಯಾಪ್ಟನ್ ಆತ್ ಒಂಜಿ ಸಂಸದೆ ಆತ್ ಇಡೀ ಜಿಲ್ಲೆಗಳ ಕಮಲದ ಮುಖಾಂತರ ಒಂಜಿ ನಾಯಕ ಯಾನು ಭಾರಿ ಸಂತೋಷ ಪಡೆಯುವಂತುಲ್ಲ ಅವೇ ರೀತಿ ಒಂಜಿ ಯುವಕರನ್ನ ಕಣ್ಮಣಿ ಆತ್ ಈ ಕಮಲದ ನೇತೃತ್ವ ವಹಿಸುವಂತು ನಾನದ ಪೀಳಿಗೆ ಈ ಜಿಲ್ಲೆದ ಸಾಂಸ್ಕೃತಿಕ ಭರಿತವಾಯಿನಂಚಿನ ಆ ಜಿಲ್ಲೆಲ್ಲ ಮಲ್ಪಡುವಂಚಿನ ಸಂದೇಶವನ್ನು ಈ ಕಮಲದ ಮುಖಾಂತರ ಕೊರಂದುಲ್ಲೇರು ಐಕೆ ಹೃದಯ ದಿಂಜಿನ ಒಂಜಿ ಅಭಿನಂದನೆಯನ್ನು ಸಲ್ಲಿಸುವಂತು ಈ ಒಂಜಿ ಕಮಲ ಯಶಸ್ವಿ ಅವಾರ್ಡ್ ಎನ್ಮನೆ ವರ್ಷದ ಕಂಬಳ ನಾನದ ದಶಮಾನೋತ್ಸವಕ್ಕೆ ಒಂಜಿ ಮುನ್ನುಡಿ ಬರೆಪಣಚಿನ ಕೆಲಸ ಆವಡ ಒಂದು ಆಶಿಸುವಂತ ಎನ್ನರ ಪಾತ್ರ ಉಂತಪೆ. ಜೈ ಹಿಂದ್. ಭಾರತಿ ಪ್ರಭು ಜಿಲ್ಲಾ ಪ್ರಮುಖರು ಅಖಿಲ ಭಾರತಿ ವಿದ್ಯಾರ್ಥಿ ಪರಿಷತ್ ಇರುವಿಕೆಯನ್ನು ಗುರುತಿಸಾದಿ ಗೌರವಿಸುವ ಜನಾರ್ದನ್ ಗೌಡ ಮುಚ್ಚೂರು ಇರುವಿಕೆಯನ್ನು ಗುರುತಿಸಾದಿ ಭಾರತೀಯ ಜನತಾ ಪಕ್ಷದ ಪ್ರಮುಖರು ಇರುವಿಕೆಯನ್ನು ಗುರುತಿಸಾದಿ ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಗೌರವಪೂರ್ವಕವಾದ ಎದುಕೊರುವ. ಹಲೋ ಸಾಲದಿರ್ಲ್ವಾ? ಸಾಲದರ್ಲು. ಬೆಳವಾಯಿ ಪೆರಡು ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನಲ್ಲಿ ರಾಮ ಕರೆಂಟ್, ಸಿದ್ದಕಟ್ಟ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನಲ್ಲಿ ಲಕ್ಷ್ಮಣ ಕರೆಂಟ್. ಮತ್ತೆ ಬಿರುಕು ಸಾಲದು ಜೈತಲ್ನಾಡು ಪುತ್ತೂರು ಬೊಟ್ಟಾಡಿದ ಗ್ರಹಣ ಕರೆತಲ ಬೆಲೆ. ಬೆಳುವಾಯಿ ಪಿರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನೆರಲು ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟು ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನೆರಲುಲ್ಲ ನೇತ ಬೆರಿತ ಸಾಲು ಜೈ ತುಳುನಾಡು ದಕ್ಲೆಗ್ಲ ನೂಜಿಪಾಡಿ ದಕ್ಲೆಗ್ಲತೆ ಹನ್ನೊಂದು ಅದು ಬಳಿಕ ನಾವರಲ್ಲಿ ಸಾಲ ಕಲ್ತಾರ ಅವರು ನಾಯರ್ದಲ್ಲಿ ಸಾಲದ ತಯಾರವ್ರು ರಡೆ ಸಾಲ್ ಬಾಕಿ ಪುನಣ್ಣ ಕರೆಕ್ಟ್ ಎತ್ತಿನ ಇರ್ಲೇನು ಬುಂಡ ಒಂಜಿ ಸಾಲ್ ನಾಯರ್ದ ಮಲ್ಲ ಬಾಕಿ ಆಯ್ತು ಬೆರಿಕೆ ನಾಯರ್ದ ಎಲ್ಲಿರಲು ತಯಾರವ್ರು. ಪ್ರಶಾಂತ್ ಪೈ ಭಾರತೀಯ ಜನತಾ ಪಕ್ಷದ ಪ್ರಮುಖರು ಇಂಕಲೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಇರುವಿಕೆಯನ್ನು ಗುರುತಿಸದು ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಡುವ ಮನೆ ಪುರುಷದ ರಾಮ ಲಕ್ಷ್ಮಣ ಜೋಡಿ ಕಾರ್ಯಕ್ರಮಗಳು ಉತ್ಸವಕ್ಕೆ ಆತ್ಮೀಯವಾದ ಕೊಡುವ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರು ಕೊಡುಗೈ ದಾನಿಯಾದ ಸಾಮಾಜಿಕ ಶೈಕ್ಷಣಿಕವಾದ ತೊಡಗಿಸ ಒಂದು ಓರ್ವ ಚಂದ್ರಲೋಕ ಪಣಪನಂಚಿನ ಪುಸ್ತಕನ ಬರೆದು ಒರಿ ಬರಹಗಾರರಾದೆ ಅಂಚನೆ ವಿಶೇಷ ಮುತುವರ್ಜಿ ನಿಧಿ ಒಂದು ಪುನಂಚನ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರಾದ ಪುನಂಚನ ಚಂದ್ರರಾಜ್ ಶೆಟ್ಟಿ ರಂಗೋಳಿ ಎದುಕೊನುವ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರಾಯನಂಚಿನ ಮನೋಹರ್ ಕೋಡಿಕಲ್ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ ಇವರ ಇರುವಿಕೆಯನ್ನು ಗುರುತಿಸಾದಿ ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಉಡ್ತಾರೆ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಗಳು ರಾಮ ಕರೇಟ್ ಲಕ್ಷ್ಮಣ ಕರೇಟ್ ಸಿದ್ದಕಟ್ಟೆ ಪಣುಂಬ ಹೊಸ ಮನೆ ತಗಲು ನಾಯರದಮಲ್ಲ ವಿಭಾಗದ ಸಾಲೆ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಸಿದ್ದಕಟ್ಟೆ ಪಣುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನೇರ್ಲು 12:56 12:99. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳದ ಉಲ್ಲಾಣ ಮರದಲ್ಲಿ ರಾಮ ಕರೆಂಟ್ ಜೈತನಾಡು ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರನಲ್ಲಿ ಲಕ್ಷ್ಮಣ ಕರೆಂಟ್ ಅಣ್ಣ ಬಲ್ಲ ಬಲ್ಲ ಗಂತ ಬಲ್ಲ ನಾರ್ಬಗಲಿ ಅಣ್ಣ ಅವರದಲ್ಲಿ ಪಕ್ಕದ ಸಾಲಾಗಲಿ ಬಲ್ಲ ಬಲ್ಲ ಕರೆತಲ್ಲ ಬಲೆ ಮೊಗರು ಗೊತ್ತದಾಗಲ ವೇಣೂರು 3 ಕೋಟಿದಾಗಲಿ ಏಳ್ಮಾರು ಬುಚ್ಚಟ್ಟು ಬಿಟ್ಟದಾಗಲ ಅಡ್ಡಿಯಾರ್ದಾಗಲಿ ಕಕ್ಕೆ ಬರೋ ಅಂತರದಾಗಲ ಕೋಟ ಮನ್ನೂರದಾಗಲಿ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಮೊಗರು ಗೊತ್ತದಾಗಲ ವೇಣೂರು 3 ಕೋಟಿದಾಗಲಿ ಬಲೆ ಕರೆತಲ್ಲ ಬಲೆ ಮೊಗರು ಗೊತ್ತದಾಗಲ ವೇಣೂರು 3 ಕೋಟಿದಾಗಲಿ ಬಲೆ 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 ನೇರ ಬರಲಿ ನೇರ ಬರಲಿ ಅಲ್ಲ ವೇಣೂರು 3 ಕೋಟಿ ಮಗರು ಗೊತ್ತದಾಗ್ಲಿ ಮಗರು ಗೊತ್ತಾ ಅಲ್ಲ ವೇಣೂರು 3 ಕೋಟಿ ಬಲೆ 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 ಕರೆತಲ್ಲ ಬಲೆ ಅಣ್ಣ ಅಡ್ಡಿಯಾರು ಯುವ ಬಾಂಧವರು ಅಣ್ಣ ಬಲೆ ಕರೆತಲ್ಲ ಬಲೆ ಅಡ್ಡಿಯಾರು ಯುವ ಬಾಂಧವರು ಇಲ್ಲರಾ. ಪತ್ರಕರ್ತರ ನಂಚಿನ ಗೌರವಾನ್ವಿತ ಮೋಹನ್ ದಾಸ್ ಮರಕಡ ಎಂಕಲ್ನೊಟ್ಟುಕೊಳ್ಳಿರಿ ವಿಶೇಷವಾದ 25 ಜೋಕುలను ದತ್ತಿಗೆ ತಂದು ಒಂಜಿ ಚಾರಿಟೇಬಲ್ ಟ್ರಸ್ಟ್ ಕಟ್ಟದೆ ವಿಶೇಷವಾದ ಸಾಕಾರ ಮಲ್ಪಿನಾರು ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆದರೆ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮ ಎದ್ಕೊಂಡು ಅಣ್ಣ ನೇರ ಬಗರ್ಲಿ ಹಲೋ ಕರಪ್ಪಲ ಇದೆ ಒಂಜಿ ಪಾಸ್ ತಗಲಿ ಉಳ್ಳೇರಿ ಅಂದು ಗಿಡಪೇಟೆ ಒಂಜಿ ಮಿನಿಟ್ ತಲೆ ತಗಲಿ ಗಿಡ ಅವಳು ಬತ್ತಾರಾ ಅಡೆ ಬೊಕ್ಕ ಬೊಕ್ಕದ ಪಾಸ್ ಉತ್ತಲೆ. ವಿಶ್ವನಾಥ್ ಶೆಟ್ಟರೆ ರಾಜ್ಯ ಬಿಎಂಎಸ್ ಪದಾಧಿಕಾರಿಯಾದ ಕಂಬಳ ಒಂಜಿ ಪೊರ್ಲುಡು ಅವಡೊಂಜಿ ಪುರ್ತುಡು ಅವಡು ನನ್ನ ಪ್ರಾಮಾಣಿಕ ಪ್ರಯತ್ನ ಮೂಲವ. ಇದು ಮಾತ ಜನ ಕಂಬಳ ತೂಪೇರು ಅಂಡ ನಮ್ಮ ಪಾರ್ನ ಎರ್ಲಿನ ಪುರ್ಲು ತೂಗಡು, ಆ ಸ್ಪರ್ಧೆದ ತೀವ್ರತೆ ತೂಗಡು, ಆ ಸ್ಪರ್ಧೆದ ಆ ಓಟನು ತೂಯಿನ ಬರ್ಪಿನ ವರ್ಷ ಮುಟ್ಟ ಈ ದಿನ ಮುಟ್ಟ ನೆನಪು ಜೀವನಾಗಲಿಲ್ಲ. ಇಲ್ಲಡ ಪೋದಿಲ್ಲ ಇಲ್ಲದಾಗಲೂ ಡಿಸ್ಕಸ್ ಮಲ್ಪನಾಗಲ್ಲ ಆ ಸ್ಪರ್ಧೆದ ತೀವ್ರತೆಯನ್ನು ತೂದು ಸಂತೋಷ ಪಡ್ತಾರೆ. ಭರತ್ ಕುಮಾರ್ ಸುಟರ್ಪೇಟೆದ ಕಾರ್ಪೊರೇಟರ್ ಎಂಕಲ್ನ ಲೆಪ್ಪಗೆ ಹೋಗ್ಕೊಂಡು ಸಾಲದಿರ್ಲತೈತೆ. ಅತ್ಯಂತ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ ಭಜನೆ ಬರ್ದಿರಲಿಕ್ಕೆ ರಾಮಕರ, ಜೈತುಳ್ನಾಡು ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರ ಲಕ್ಷ್ಮಣ ಲಕ್ಷ್ಮಣ ಕರ್ಟುಲ್ಲಿ ಜೈತುಳ್ನಾಡು ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರ ನಾವರದ ಮಲ್ಲೆರ್ಲು, ರಾಮಕರ್ಟುಲ್ಲಿ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ ಭಜನೆ ಬರ್ದ ನಾವರದ ಮಲ್ಲೆರ್ಲು, ನಾವಿರ್ದ ಮಲ್ಲೆರ್ಲಿನ ಕಡೆಯತ ಸಾಲ. ಈ ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲಿರನ ಸಾಲ, ನಾವಿರ್ದ ಎಲ್ಲಿರನ ಸಾಲದ ಬೇರಿಕೆ ಮಲ್ಲೆರ್ಲಿನ 4 ಸಾಲ. ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯ ಹೆಂಗಲೊಟ್ಟಿಗೂ ಪಾಲ್ಪಡೆತಾರೆ. 2 ವರ್ಷದ ರಾಮ ಲಕ್ಷ್ಮಣ ಉತ್ಸವಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿ ಜಿಂಜಿದೆ. ಅದಕ್ಕೊನ್ನುವ ವಿಶೇಷವಾಯಿನ ಕಂಬಳ ಕೂಟೋಡು ಎಂಗಲ್ ಪಾಲ್ಪಡೆತಾರೆ. ಇನಿ ಎಂಕಲಿನ ಕಂಬಳ ಓದು ಸಂಸದರನ ಕಂಬಳ, ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ, ಮಂಗಳೂರು ಕಂಬಳ. ತಡಮಲ್ಪರಿಜಿ ನಾರಾಯಣ್ ಶೆಟ್ಟಿ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖ ಎಂಗಲ್ನೊಟ್ಟಿಗೂ ಜೊತೆಯಾತಾರೆ. ಇರವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು K19 ML 3067 ಒಂದು ಗಾಡಿ ಅಡ್ಡದ ಈ ತರನ ಕಿಯಾ ಗಾಡಿ ಎಡ್ಡ ರೇಟ್ದ ಹೊಸ ಗಾಡಿ ಅಲ್ಪಡದೆ ಪೊಡೈನ ಗಣೇಶ್ ಪೈಕಳು ಮಂಗಳೂರು ಉದ್ಯಮಿಲು ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವ ಎಂಕಲ್ನೊಟ್ಟಿಗೆ ಪಾಲ್ಪಡೆತಾರೆ. ಇರುವಿಕೆಯನ್ನು ಗುರುತಿಸಾದಿ ಗೌರವಿಸವನು ವಿಜಯಣ್ಣ. ವಿಜಯಣ್ಣ ಪಲ್ಲಣ್ಣ ಒಂಜಿ ಏತ್ ಜತೆ ಎರ್ಲು ಬೈದ ಒಂಜಿ ಜಯಪಂಡ ಈ ವರ್ಷ ಎನಮನೆ ವರ್ಷದ ಕಂಬಳ 7 ವರ್ಷ 171 ಜತೆ ಎರ್ಲು ಪಾಲ್ಪಡುತ್ತಾರೆ. ದಯಕೆಂಡ ಕನಪ್ಪಲಾದಿ ವಿಭಾಗ 7 ಜತೆ, ಅಡ್ಡಪಲಾದಿ ವಿಭಾಗ 8 ಜತೆ, ಬಲದ ಮಲ್ಲೈಟ್ 20 ಜತೆ, ಬಲದ ಎಲ್ಲಿ 23 ಜತೆ, ನಾವರದ ಮಲ್ಲೈಟ್ 32 ಜತೆ, ನಾವೆರ್ದ ಇಲ್ಲಿ ವಿಭಾಗ 81 ಜತೆ, ಒಟ್ಟು 171 ಜತೆ ಈ ವರ್ಷ ಭಾಗವಹಿಸಿದರೆ 170 ಜತೆ ಇರಲು ಕರಿನ ವರ್ಷದ ಕಂಬಳ ಪಾಲ್ಪಡುತ್ತಾರೆ. ಕರಿನ ವರ್ಷದ 1 ಜತೆ ಇರಲು ಈ ವರ್ಷ ಜಾಸ್ತಿ ಪಾಲ್ಪಡೆಯೊಂದಿಲ್ಲರೆ ಅವು ನಮ್ಮ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ. 7 ವರ್ಷ ಸುದೀರ್ಘವಾದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಯಶಸ್ವಿಯಾದ ನಡೆದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ನೇತೃತ್ವದ 8ನೇ ವರ್ಷದ ಸಂಸದರ್ನ ಕಂಬಳ ಅವು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಮಂಗಳೂರು ಕಂಬಳಡೆ 171 ಜತೆ ಏರ್ಲು ಪಾಲ್ಪಡೆತ ಜೋರಾದ ತಾಟಿ ಬೊಟ್ಟುಡು. ಕಂಬಳದ ಏರ್ಲಿನ ಮಾಲಕರಿಗೆ ಕಂಬಳದ ಮಾತ ಇದ್ದ ಒಟ್ಟು ಸೇರ್ಸಾದಿ ಬೆಲೆ ಮಲ್ತೊಂದು ಪುನಂಚಿನ ಒಟ್ಟುಗೂ ಕಂಬಳ ಸಮಿತಿದ ತೀರ್ಪುಗಾರರಿಗೆ ಬೊಕ ಕಂಬಳ ಸಮಿತಿಗಳ ಮಾತೆರೆಗೆಲ್ಲ ಉಡಲು ದಿಂಜಿದೆ ಸೊಲ್ಮೆ ಸಂದೈತ ಮಲ್ತನ್ವ. ಪ್ರಶಾಂತ್ ಮುಡಾಯ್ಕೋಡಿ ಮಾಜಿ ಕಾರ್ಪೊರೇಟರ್ ಎಂಕಲ್ನೊಟ್ಟಿಗೂ ಸೇರಂದರೆ ಇರುವಿಕೆಯನ್ನು ಗುರುತಿಸಾದಿ ಗೌರವಿಸ ಒಂದು ಆತ್ಮೀಯವಾದಿ ಲೇಸಿಗೆ ಎದ್ದುಕೊಳ್ಳುವ 2ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡಿಕರೆ ಕಂಬಳ ಕಡೆಯತ್ತ 46 ಸೆಕೆಂಡ್ ಮಾತ್ರ ಬಾಕಿ ಇಪ್ಪನು ಆ ಸಮಯದಲ್ಲಿ ಇರ್ಲೇನು ಬುಡ್ದ ಓಡು. ನುಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಭಜನೆ ಬರ್ದಿರೋ ರಾಮ ಕರೆಕ್ಟ್, ಜೈತೋಳ್ ನೋಡ್ ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರನೇರು ಲಕ್ಷ್ಮಣ ಕರೆಕ್ಟ್. ಹರೀಶ್ ಸಿಎಚ್ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖ 2ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಪಾಲ್ಪಡೆಯುತ್ತಾರೆ. ಇರುವಿಕೆಯನ್ನು ಗುರುತಿಸದ ಆತ್ಮೀಯವಾದಿ ಎದ್ಕೊಳ್ಳುವ ಬಿಜೆಪಿ ಮುಖಂಡರಾಯನಂಜಿನ ಸಿತೇಶ್ ಕೊಂಡೆ ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆಯುತ್ತಾರೆ. 2ನೇ ವರ್ಷದ ರಾಮ ಲಕ್ಷ್ಮಣ ಕಂಬಳೋತ್ಸವಕ್ಕೆ ಆತ್ಮೀಯವಾದಿ ಬರೆಡ್ಡೆ ಫೋಟೋಗ್ರಾಫರ್ ಅಪುಲ್ ಆಳ್ವ ಇರಾ ಇವರ ಇರುವಿಕೆಯನ್ನ ಗುರುತಿಸಾದಿ ಗೌರವಿಸವನ್ವ. ಕುರ್ತನ ಸಮಯ ಮುಗಿಡೆ ನಮಕ್ ಸಮಾನಾಗ ಬಿಡ್ರ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರಿಗೆ ರಾಮಕರೆ, ಜೈ ತುಳುನಾಡು ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರಿಗೆ ಲಕ್ಷ್ಮಣ ಕರೆ, ಒರಿ ನಾಸದ ವಿಜ್ಞಾನಿ, ಒರಿ ವಿಧಾನ ಪರಿಷತ್ ಸದಸ್ಯರು, ಕಂಬಳದ ಸಂಚಾಲಕರು, ಈ ಕಂಬಳದ ಸಂಚಾಲಕಿರಲ್ಲ ತಡಮಲ್ಪರಜ್ಜಿ ಪನ್ಯ ಮಿನಿಟೆಡ್ ನಾಸಾ ವಿಜ್ಞಾನಿಲು ಚಂದ್ರಗ್ರಹಕ್ಕೆ ಉಡ್ಡಯನ ಮಲ್ಪುಂಡ್ಲ ಆ ಟೈಮ್ ಇಡೇ ಉಡ್ಡಯನ ಹೊಡು. ಒಂಜಿ ವಿಧಾನ ಪರಿಷತ್ ಸದಸ್ಯರ್ಲ ಅಂಚನೆ. ಏರೆಗಾಬ್ಜಿ ಶೈಲೇಶ್ ಶೆಟ್ಟರ್ ಕಾರ್ಪೊರೇಟರ್ ಎಂಕಲೊಟ್ಟಿಗೂ ಜೊತೆಯಾತರೆ ಇರುವಿಕೆನೆ ಗುರುತಿಸಾದೆ ನಮ್ಮನೆ ವೃಷಿತ ರಾಮ ಲಕ್ಷ್ಮಣ ಜೋಡಿಕರೆ ಕಮಲೋತ್ಸವಗೆ ಮೊಕೆಡೆ ಎದ್ಕೊಡುವ ಮಾಜಿ ಕಾರ್ಪೊರೇಟ್ ಗುಣಶೇಖರ್ ಶೆಟ್ಟರ್ ಎಂಕಲೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ ಇರುವಿಕೆನೆ ಗುರುತಿಸದ ಆತ್ಮೀಯವಾದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವ ಮಂಗಳೂರು ಕಮಲೋತ್ಸವ ಮೊಕೆಡೆ ಎದ್ಕೊಡುವ. ತುಳುನಾಡದ ಸಂಸ್ಕೃತಿನ ಪ್ರೀತಿಸೈನರ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್, ತುಳುನಾಡದ ಜನಕ್ಕಲು ಪ್ರೀತಿಸದ ಸಂಸದರಾಯ್ನಾರ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ. ನಮ್ಮ ತುಳುನಾಡದ ಸಂಸ್ಕೃತಿದ ಕಂಬಳ ನಮ್ಮ ಮಹಾನಗರ ಪಾಲಿಕೆ ಡಾವಡೊಂದು 7 ವರ್ಷ ಪಿರಪ್ಪ ಪ್ರಯತ್ನ ಮಲ್ತದ ಕಂಬಳನ ಆಯೋಜನೆ ಮಲ್ತನಾರೆ. ಮಾತಾ ತುಳುನಾಡದ ಬಂದುಲ್ಲ ಈ ಕ್ಷೇತ್ರದ ಜನದ ಬೆಂಬಲದ ಸಂಸದರಾಯ್ನಾರ್ಲ ವಿದ್ಯಾ ಶೆಟ್ಟಿ ರಂಗೋಳಿ ಎಂಕಲ್ನೊಟ್ಟುಗುಳ್ಳೇರು ಅರ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸ ಒಂದು ಸಾಮಾಜಿಕವಾದ ಒಟ್ಟುಗೋ ಸಾಂಸ್ಕೃತಿಕವಾದ ಶೈಕ್ಷಣಿಕವಾದ ಒಟ್ಟು ಸೇರುಂಡಂಚಿನ ವಿದ್ಯಾ ಶೆಟ್ಟಿ ರಂಗೋಳಿ ಇರ ಇರುವಿಕೆಲ್ಲ ಗುರುತಿಸಾದೆ ಗೌರವಿಸವನ್ವ. ದಾದಾ ಮನ್ಪೇರೆ ನುಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆ ಜೈ ತುಳುನಾಡು ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರ್ಲೆಗೆ. ಹಲೋ ದಾದಾಗೆ ನನ್ನ ದೊಡ್ಡ ಪಾದಗಳು ಉಂಟಾರೆ ಬಂದ್ಬಿಡು ಉಂಟಾಲಿ ದಾಯಿಗೆ ನಡಪ ಬರ್ರಿ. ಬಂಗಾರಿ ಹಣ್ಣಿದ್ದಾರೆ ಎದುರು ಬೋನಗ ಪಿರಬೋನಗ ಹಾಕಿರ ಇಜ್ಜಿ ಗಂಧದ ಹಾಕಿರ ಇಜ್ಜಿ ಬಂದಿಜ ಅದಲ್ಲ ಹೊಸಾಕಿರ ಬಣ್ಣ ಸುಧಣ್ಣ ರಡನೇದೇ ಟೈಮ್ ಇಷ್ಟ ಮಿನಿಟ್ ಪಾಡ್ದಂಡೆ 52 ಸೆಕೆಂಡ್ ಉಂಡು ಐತಲ್ಲೇ ಬಿಡ್ದ ಅವರು ಆಯ್ತು ಉಲೋ ಬಿಡ್ಪ ಉಂಟಲ್ಲಿ ರೆಡ್ ಬಾಲ್ ಉಂಟಲ್ಲಿ. ಜಗನ್ನಾಥ್ ಶೆಟ್ಟರ್ ಮಡಕನ ಗುತ್ತು ಎಂಗಲೊಟ್ಟಿಗೂ ಪಾಲ್ಪಡೆತಾರೆ ಇರುವಿಕೆನ ಗುರುತಿಸಾದೆ ಆತ್ಮೀಯವಾದ ರಾಮ ಲಕ್ಷ್ಮಣ ಜೋಡಿಕರ ಕಮಲೋತ್ಸವಗೂ ಮೊಕ್ಕೆಡೆದುಕೊಳ್ಳುವ. ವಿದ್ಯಣ್ಣ ಪಲ್ಲೆ ಏರುಳ್ಳರು ಪಲ್ಲೆ ಒಂಜಿ ಬಾಲೆ ತಪ್ಪದೆರಿಗೆ ಆ ಪುದರೆಂಜಿನ ಬಾಲೆದ ಪುದರ್ ತಾಯಿ ಇಂದು ಪುದರಾರ್ನ ತಮಿಳ್ದ ಬಾಲೆ ಒಂಜಿ ತಪ್ಪದಿರ ಅರ ಪೊಪ್ಪ ಮಲ್ಪ ನೋಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳರ ಒಂಜಿ ನಂಬರ್ ರಾಮ ಕರೆಕ್ಟ್ ಜೈ ತುಳುನಾಡು ಪುತ್ತೂರು ಬಟ್ಟಾಡಿ ಕಿಶೋರ್ ಭಂಡಾರನವರು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆತ್ತ ರಾಮ ಕರೆತ್ತ ಓಡಿಸೋನ್ ತಕ್ಷಣ ಇಲ್ಲಿ ಬರಬೇಕು. ಸೂರಾಲ್ ಪ್ರದೀಪ್, ಸೂರಾಲ್ ಪ್ರದೀಪ್ ಹೇಳುವುದಷ್ಟು ಹೇಳಿ ಆಗಿದೆ, ಅರ್ಥ ಆಗೋರಿ ಅರ್ಥ ಆಗಿದೆ, ನಿನಗೆ ಪ್ರತ್ಯೇಕ ಹೇಳ್ಬೇಕಂತಿಲ್ಲ. 12 11 12 87 ಬ್ಯಾರಿಕೇಡ್ ಪಾಡ್ದಿನಿ ನಿಖಲೆಗವು ಮುಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂದನೇ ನಂಬರ್ ದರ್ಲು ಬ್ಯಾರಿಕೇಡ್ ಪಾಡ್ದಿನಿ ದಯದೀದಿ ಕಂಬಳದ ಸೂರಾಲ್ ಪ್ರದೀಪ್ ಒಮ್ಮೆ ಇಲ್ಲಿ ಬರಬೇಕು. ಸೂರಾಲ್ ಪ್ರದೀಪ್ ತಕ್ಷಣ ಇಲ್ಲಿ ಬರಬೇಕು. ಅಂತರ್ಜಾಲ ಶ್ರೀನಿವಾಸ ಬಿರುಮಣೇಶ್ವರ ಗಣಪಲ ಲಕ್ಷ್ಮಣ ಗರಡ ಅಂಗರ್ಜಾಲ ಅಣ್ಣನ್ ಅತವರಿಗೆ ಬೆಳಂಬಳಿದ ಮಂಜುಳೂರು ಏರ್ ಕರೆಕ್ಟ್ ಉಳ್ಳೇರೆ ಅಂಕರ್ಜಾಲು ಶ್ರೀನಿವಾಸ ಬಿರುಮಣ ಹಂಕರ್ಜಾಲ್ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರನ ಕಿಶೋರ್ ಆಳ್ವೆರೆ ಎಂಕಲ್ನೊಟ್ಟಿಗೂ ಸೇರೊಂದಿರು ಜೊತೆಯ ಹಂಕರ್ಜಾಲ್ ಆತ್ಮೀಯವಾದ ಎದುಕೊನುವ ಗುರುತಿಸವನುವ ಗೌರವಿಸವ ಅಣ್ಣ ಮಂಜು ಸೂರಾಲ್ ಪ್ರದೀಪ್. ಸ್ವಯಂ ಸೇವಕರ ದಯದೀದ ಅಲ್ಪ ಅಥವಾ ನೂಜಿಪ್ಪಾಡಿ ಅವರು ಬರಬೇಕು. ನಿಮ್ಗೆ ಹೇಳುದಷ್ಟು ಹೇಳಿ ಆಗಿದೆ. ಮತ್ತೆ ಕೂಡ ನೀವು ಕಾನೂನು ಉಲ್ಲಂಘನೆ ಮಾಡ್ತಾ ಇದ್ದೀರಿ. ಓ ಓ ಬರ್ಡೆ ಬ್ಯಾರಿಕೇಡ್ ಮಾಡ್ತೀನಿ ನಿಕ್ಕಲಿಗೆ ಮೇಲೆ ರತ್ತವು ದಯದೀದಿ ನಿಕ್ಕಲ್ದ ಸಾಕಾರ ಏರುಲೇರು. ಮಂಜುಟ್ಟಿದ ಅಲ್ಪ ಏರುಲೇರು ಕರೆಕ್ಟ್. ಒಂಚೂರು ಸಾಕಾರ ಕೊಡು ಜನ ಮಸ್ತ್ ಉಂಟು. ನಿಖಿಲ ವೇಣೂರು ಸಾಕಾರ ಮುಡ್ಕೋಡಿ ಕೊಡು, ಅಬ್ದುಲ್ ರಹಿಮಾನ್ ರಾಮಕರೆ ವ್ಯವಸ್ಥೆ ಎಂಕುಲ ಸೋರ ಮೊಗರಗುತ್ತು ಜೊತೆ ನಿತಿನ್ ಅಪ್ಪ. ದಿವಿನ್ ರೈಕಲ್ ಭಜನೆ ಸಾಕಾರ ಬರ್ದಿರಲ್ಲ ಲಕ್ಷ್ಮಣ ಕರೆ ಕೇನೋನ್ವಾ? ಲಕ್ಷ್ಮಣ ಕರೆ ದಯದೀದ ಮೊಗರಗುತ್ತು ಉಲಾಯಿ ನಿತಿನ್ ಇತ್ತಿದಾಗ. ದಿವಿನ್ ರೈಕಲ್ ಭಜನೆ ಬರ್ದಿರ್ಲಿಗೆ ರಾಮಕರ ಒಂಚೂರು ವೇಣೂರು ಅಕ್ಲ ಮುಡ್ಕೋಡಿ ಬರೋಲ್ಲ, ಅಬ್ದುಲ್ ನಿಖಿಲ ರಹಿಮಾನ್ ದಯದೀದ ನೆರ್ಲೆ. ಅಲ್ಪ ಕೊಡಣ್ಣ. ಹಲೋ ಕರೆಪ್ಪಲ ಇದಾಗಲ್ಲ ಪಾಸ್ ಮುಗಿಣೆ ಏರು ಈಗ ಪಾಸ್ ಲೆಕ್ಕ ಮಲ್ತಿಲ್ಲ ಒಂಜಿ ಬಾಲೆ ತಪ್ಪದಂಡೆ ಆ? ತಾಯಿ ಅನ್ನುವಂತ ಮಗು K A 19 M L 3067 Kateel ಅಲ್ಪ ಒಂಜಿ ಗಾಡಿ ಅಡ್ಡವಣ್ಣ ಇನ್ ಗಾಡಿ ತಕ್ಷಣ ದೆಪ್ಪಡು ಕಟೀಲ್ ಟೆಂಪದಲ್ಪ ಸ್ವಯಂ ಸೇವಕರು ಬರ್ಪೇರೆ ಎಂಕುಲೊಟ್ಟಿಗೂ ಸಾಕಾರ ಕೊರಡು ನಿಖಲ ಮುಲ್ ಬರಡಿತ್ತಿನಕಲು ಉಂತಲೇ 2 ವರ್ಷದ ಬಾಲೆ ತಪ್ಪದೇರೆ ದಯದೀದ ಅಲ್ಪ 2 ವರ್ಷದ ಬಾಲೆ ಅಂದು ಆ ಬಾಲೆ 2 ವರ್ಷದ ಬಾಲೆ ತಪ್ಪೈ ನಿಂಚ ಸಾಲರ್ಲತಾ ಲಕ್ಷ್ಮಣ ಕಾರ್ಯ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ ಮುಂದಿನ ನಂಬರ್ ರಾಮಕರ ವೇಣೂರು ಮೂಡ್ಕೋಡಿ ಅಬ್ದುಲ್ ರಹಿಮಾನ್ ನೆರಳೆ ಲಕ್ಷ್ಮಣ ಕರ್ತ ಲಕ್ಷ್ಮಣ ಕರ್ತ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ ಮುಂದಿನ ನಂಬರ್ 12 0 ದುರ್ಗಾದಾಸ್ ಶೆಟ್ಟಿ ಮಾವಂತೂರು ಎಂಕುಲೊಟ್ಟಿಗೂ ಎರಡನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವ ಎದುಕೊಡುವ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವ ನಡಪನಂಚಿನ ಎನ್ಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವಕ್ಕೆ ಆತ್ಮೀಯವಾದಿ ಎದುಕೊಡು ಸ್ವಯಂ ಸೇವಕರ ನಾನೂರ ಪನ್ಪಣ್ಣ ಆ ಬರಿ ಹಿಡ್ದಿಲ್ಲ ಅಕ್ಕ ಒಂದ್ ಬಲೆ ಆ ಬರಿ ಹಿಡ್ದಿಲ್ಲ ಅಕ್ಕ ಒಂದ್ ಬಲೆ ಅಲ್ಲಿ ಫೋಟೋಗ್ರಾಫರ್ ನಾಕ್ಲನ್ನ ಏರೆಲ್ಲ ಬಿಡೋ ಚಲ್ಪಾಡ್ದು ಆ ಕಮಲದ ಏರು ಪತ್ತು ನಾಕಲ ತಂದೆ ಬೇತೆ ಏರೆಲ್ಲ ಕಡಬಿಡಿ ಮಾತಾ ಕಡಬಿಡ್ಲೆ ಬಿದ್ದೈ ಸುರೇಶ್ ಸುರೇಖಾ ಹೆಗಡೆ ಶೋಧನ್ ಆದ್ಯಪಾಡಿ ಬಿಜೆಪಿ ಪ್ರಮುಖ ರೆಂಕಲೊಟ್ಟಿಗೆ ಪಾಲ್ಪಡಿತಾರೆ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಎದುಕೊನುವ ಮೊಬೈಲ್ ಪತ್ರ ಕಡಬಿಡ್ಲಣ್ಣ ಅರೆ ಕಮಲದ ಏರು ಏರು ಪತ್ತು ಕಡಬಿಡ್ಲೆ ಹಾ ಮಾತಾಡ ಕಡಬಿಡ್ಲೆ ಏರ್ಲ ಬರು ಸ್ವಲ್ಪ ಅಣ್ಣ ಅಲ್ಪಾಡ್ದು ಒಂಚೂರು ಲಕ್ಕ ಬರಾಕ್ಲೇನೆ ಪಿದೆ ಕಡಪಡ್ಲೆ ಬ್ಯಾರಿಕೇಡ್ ಪಿದೆ ಕಡಪಡ್ಲೆ ಹಾಕ್ಲೇನೆ ಕಡಪಡ್ಲೆ ಪಿದೆ ಏರು ಪತ್ತು ನಕಲ ತಂದೆ ಇರ್ಲಿನ ಆ ವ್ಯವಸ್ಥೆ ಡುಪ್ಪು ನಕಲ ತಂದೆ ಏರ್ಲ ಮಂಜೊಟ್ಟಿಗೆ ಬರ ಬಲ್ಲಿ ಅಣ್ಣ ಮುಲ್ಪ ಮಕ್ಕಳೇನೆ ಕಡಪಡ್ಲೆ ಅಣ್ಣ ಕಡಪಡ್ಲೆ ಮಕ್ಕಳೇನೆ ಏರು ಬನ್ನಾಗ ಹಾಕಲ ಎದುರು ಪೋಪೇರು ಏತು ಪೊರ್ಲುದ ಮಂಜೋಟಿ ಏತು ಏತು ಪೊರ್ಲುಡಿ ಕಂಬಳ ತುಯರಾಪಣ್ಣ ನಮಕ್ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಬೋಳಮಳ್ಳಿ ಬೋಳಮಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಕೆ 19 ML 3067 ಒಂಜಿ ಗಾಡಿ ಅಡ್ಡೋಟನ್ನ ಬೇತೆ ಗಾಡಿ ದೆಪ್ಪರ ಹೊಂದಿದ್ದು ನಿಕ್ಲೆ ಗಾಡಿದ ನಂಬರ್ ಕೇನು ಎನ್ನುವ ಕೆ 19 ML ತೆಟ್ಟದ ಎದುರು ನನ್ನ ಎರು ದೆಪ್ಪರ ಹೊಂದಿದ್ದೀಗೆ ದಯದೀದ ನಿಕ್ಲ ಹಿಂದೆಪ್ಪುಡು ಕೆ 19 ML 3067 ದಾಯ ತಡಮಾಟ ಬಲೆ ಕರೆತಲೆ ಬಲೆ ಎಂಕಲ್ನೊಟ್ಟುಗು ವಿಶೇಷವಾದ ಈ ರೀತ ಕಂಬಳದ ಈತ ಪೊರ್ಲುದ ಹಲೋ. ಕೊಡ್ತಿನ ಆರ್ಕೆದ ಭಟ್ರಿ ಎಂಕಲ್ನೊಟ್ಟಿಗೂ ಸೇರೊಂದರಿ ಇರ ಇರುವಿಕೆಯನ್ನು ಗುರುತಿಸಿ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ಸಾಲ್ದರ್ಲ ರಡ್ನ ಸಾಲು ಕಡಪುಡ್ಲಿ ಅಲ್ಲಿ ಬರ್ತಿದೆ ಉಲೈ ಬರೋದಿಲ್ಲ ಕಡಪುಡ್ಲಿ ನಿರ್ಮಾಣ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ರಡ್ಡ ನಂಬರ್ ರಾಮ ಕರೆಕ್ಟ್ ಕಡಪುಡ್ಲಿ ಅಡ್ಯಾರ್ ಯೋಮಂದ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರುತ್ತ ರಾಮ ಕರುತ್ತ ಎರ್ಮಾಲ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ರಡ್ನೇ ನಂಬರ್ ದರ್ಲು ಟೈಮಿಂಗ್ಸ್ ಬೂರ್ದುಜಿ ಒಂಜಿ ಮಿನಿಟ್ ಪಂತ ನಿಗ್ಲು ಬುಡ್ದು ಆತನ ಮಲ್ಲೇಜಿ ಒಂದು ಕಣ್ಣಿಗೆ ತೂಪಿ ಲೆಕ್ಕ ಇತ್ತ ಹಿಡಿದಾತ್ರ ನಮ್ಮ ಸೀಬ ಬಂತ. ಮಂಗಳೂರು ದಕ್ಷಿಣದ ಪೆರ್ಮೆದ ಶಾಸಕರು ತುಳು ಭಾಷೆದ ಬಗ್ಗೆ ಮರ್ಯಾದ ಅಭಿಮಾನ ದೀವೊಂದು ಇದನ್ನ ಸಬೆಟ್ಲ ತುಳು ಭಾಷೆದ ಸ್ವರ ಗೌರವಾನ್ವಿತ ವೇದವ್ಯಾಸ್ ಕಾಮತ್ ಎಂಕಲ್ನೊಟ್ಟಿಗೂ ಪಾಲ್ಪಡಿತಾರೆ. ರಾಮ ಲಕ್ಷ್ಮಣ ಜೋಡು ಕಾರ್ಯಕ್ರಮೋತ್ಸವ ಎಣಮನೆ ವರ್ಷದ ಕಂಬಳಕೂಟದ ಪಾಲ್ಪಡೆದ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಸಂಸದರನ್ನ ಕಂಬಳಡಿ ಈರ್ನ ಉಪಸ್ಥಿತಿಯನ್ನು ಗೌರವಿಸವ ಆತ್ಮೀಯವಾದ ಕಾರ್ಪೊರೇಟ್ ರಾಯನಂಜನ ವೀಣಾ ಮಂಗಳ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರೆ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಆತ್ಮೀಯವಾದ ಸ್ವಾಗತ ಮಲ್ತನು. ಒಂಜಿ ಲೇಸರ್ ಲೈಟ್ ಪಾಡಂದುಲ್ಲರಿಗೆಣ್ಣ ಕಂಬಳಗೆ ನಿಗ್ಲಿ ತೊಂದರೆ ಮಲ್ಪೊಡ್ಚಿ. ಹಲೋ ಸೆನ್ಸರ್ ದೊಲೆ ವೇದಿಕೆದ ಎದುರುಡು ನಿಗಲಿ ಸಕ್ಕರೆ ಬರ್ನಗ ಸಕ್ಕರದ ಗುಣಿ ಎರಡು ನಿಮಿಷ ಪೋಪುನಕಲೆಗೆ ಒಂಜಿ ಸಾದಿ ಮಂತು ಕೊರ್ಲೆ ಎಂಕಲೆಗೆ ಸಹಕಾರ ಕೊರಡು ನಿಕಲೆ ವಿಶೇಷವಾದ ವರ್ಷದ ಕಡೇತ ವಾರ ಒಂದು ಮಸ್ತ್ ಜನ ಎಂಕಲೊಟ್ಟಿಗೆ ಕಂಬಳಾಡು ಸೇರೊಂದಾರೆ. ಸಾವಿರಾರು ಜನ ಕಮಲನ ತೂದು ಸಹಕಾರ ಕೊರೊಂದುಳ್ಳಾರೆ. 171 ಜೊತೆ ಎರ್ಲು ಎಂಕಲ್ನ ಕಂಬಳ ಕೂಟಡೆ ಪಾಲ್ ಪಡೆತನು. ನಮ್ಮ ಕಂಬಳ ಯಶಸ್ವಿ ಆಯ್ನ ಕಂಬಳ 171 ಜೊತೆ ಎರ್ಲು ಪಾಲ್ ಪಡೆತ. ಶ್ರೀಸ್ವಾಮಿ ತಮ್ಮ ಹೊಲಕಟ್ಟಬಗಲ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿ ಕಟ್ಟದಾಗ್ಲಿ ಸುರತ್ಕಲ ಬಾಂಚಿ ಜನದಾಗಲ ಬೈಲು ಕಲಕಲ ಮೇಘನ ಮನೆ ತಗ್ಲಿ ಉಡುಪು ಕೊರಂದ್ರ ಮಾಡದಾಗ್ಲಿ ಓಮಂಜೂರು ತುಳಿಯಲು ಗೊತ್ತದಾಗ್ಲಿ ನಮ್ಮಲ್ಲ ಕರೆತಲ್ಲ ಬಲಿ ಪೂಜಾರಿ ಒಟ್ಟಿಗೆ ಉಪಸ್ಥಿತಿ ಉಳ್ಳರಿರುವಿಕೆಯನ್ನು ಮುಖ್ಯ ಹಲೋ ಭಾಗವಹಿಸ ಒಂಜಿ ಸಾದಿ ಮಲ್ತು ಕೊರ್ಲೆನ್ನ ಒಂಜಿ ನಿಮಿಷ ಮಾನ್ವಿತ್ ಮಾನ್ವಿತ್ ಒಂಜಿ ನಿಮಿಷ. ಎರಡನೇ ವರ್ಷದ ಮಂಗಳೂರು ಕಮಲದ ರಾಮಲಕ್ಷ್ಮಣ ಜೋಡುಕರ ಕಮಲಡೆ ನಾಗರದ ಮಲ್ಲ ವಿಭಾಗದ 32 ಜೊತೆ ಪಾಲ್ ಪಡೆದಿದ್ದಾರೆ, 14 ಜೊತೆ ಕೂಟರು ಇದ್ದಾರೆ. ಪ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿಯರ್ಲನ್ನ ಪರವಾದೆ ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ಮಂಗಳೂರು ಮರ್ಕಡ ಬಾಯಡಿ ಮನೆ ಸಂಜಯರ್ನ ಏರ್ಲನ್ನ ಪರವಾದೆ ಮಂಗಳೂರು ಮರ್ಕಡ ಬಾಯಡಿ ಮನೆ ಸಂಜಯರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಏರ್ಲನ್ನ ಪರವಾದೆ ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ಬಿಯರ್ಲನ್ನ ಪರವಾದೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ್ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲನ ಪರವಾದೆ ಮೂಜಿನ ಸಾಲ ಕಕ್ಕೆಪದ ಒಂತರ ಕಾಸಿಂಬ್ಯಾರ್ ರಾಮ ಕರೆಟ್ ಕೋಟಮ್ಮನೂರು ಪಡುಕೆರೆ ದಿವಂಗತ ಶೀನ ಪೂಜಾರು ಲಕ್ಷ್ಮಣ ಕರೆಟ್ ರಾಮ ಕರೆತ್ತ ರಾಮ ಕರೆತ್ತ ಕಕ್ಕೆಪದ ಒಂತರ ಕಾಸಿಂಬ್ಯಾರೇನ 12 14 13 48. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ ಏರ್ಲನ್ನ ಪರವಾದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ ಇರೋಯಲ್ ಪಾಣಿಲ ಬಾಡ ಪೂಜಾರ್ ಎರಡನೇ ನಂಬರ್ ದೇರ್ಲನ್ನ ಪರವಾದ ಇರೋಯಲ್ ಪಾಣಿಲ ಬಾಡ ಪೂಜಾರ್ ಮೋರ್ಲಾ ರೊಟೇರಿಯನ್ ಪ್ರಾಪ್ತಿ ಗಿರೀಶ್ ಆಳ್ವೆರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ಏರ್ಲನ್ನ ಪರವಾದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕೆರೆ ವೀರಭದ್ರ ಗುತ್ತು ಸುಂದರ್ ಶೆಟ್ರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಸಿ ಎರ್ಲನ್ನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ಪಿತ್ರೋಡಿ ಕಲಾಯಿ ಬೈಲು ದತಿ ಚೇತನ್ ಸುವರ್ಣರೆ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ ಸಿದ್ದಘಟ್ಟ ಪಡಂಬೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರೆ ನಾವಿರ್ದ ಮಲ್ಲೆರ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಓ ಸಾಲ್ದರ್ಲು ಬತ್ತೇಳಿ ಬತ್ತನೇರು ಬಿಡ್ಪಲೆ ದಾಯಕ ತಡ ಮಲ್ತೊಂದಿಲ್ಲ. ಮಿಜಾರಾಣಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ರಡ್ಡ ನಂಬರ್ ತಿರ್ಲು ತಯಾರಾದವಣ್ಣ 3 ಮಿನಿಟ್ ಪರ್ಸೋತು ಅಣ್ಣ ಸೆನ್ಸಾರ್ ಪಡ್ಲಿ ಟೈಮರ್ ಪಡ್ಲಿ. ಅಣ್ಣ ಮತ್ತೆ ಬರ್ತಿ ಸಾಲದು ಶ್ರೀ ಸ್ವಾಮಿ ತಮ್ಮ ಹೊಲ ಕಟ್ಟ ಬದಲು ಕರೆಕ್ಟ್ ಇಲ್ಲ ಅಣ್ಣ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಾಗ್ಲಿ. ರಡ್ಡು ಪಾತ್ರ ಶುಭಾಶಯ ಕೊರಡು ಒಂಜಿ ವೇದವಸ್ ಕಾಮತ್ತೆರಡ 3 ಮಿನಿಟ್ ಕಾಪುರು 3 ಮಿನಿಟ್ ದಲೇ ಬೈತನ ಬುಡ್ಪನೆ ದಾಲ ಚರ್ಚೆ ಆಯ್ತು. ಕೇನೋನ್ವ ರಡ್ಡು ಪಾತ್ರ ಶುಭಾಶಯ ಯೋಚನೆ. ದಕ್ಷಿಣ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಣ್ಣ ನಿಜಾರ ಹರಿಮೀನಾಕ್ಷಿ ತೋಟಗಳ ಸಮಸ್ಯೆ ತಂದ ಬರೋದು ಕರೆಯಕ್ಕೆ ಬರೋದು ದಾಯಕ ತಡ ಮಲ್ತೊಂದಿಲ್ಲ. ಕೆ 14 ಎನ್ 4809 ಗಾಡಿ ಕಟೀಲ್ ಟೆಂಟ್ ತಲುಪುಂಡು ಹಿಂದೆ ಪೋಡು ಒಂಜಿ ಗಾಡಿ ದೆಪ್ಪನ ಕುಡೊಂಜಿ ಗಾಡಿ ಕೂಡ ತೀತಾರ. ಈ ಕಂಬಳಡು ನಿಕಲ ಸಹಕಾರ ಕೊರಡು ಇಂಚನೆ ಕೊರಿಯರ್ನ ಸಹಕಾರ ಕೊರಲೆಕ್ಕ. ಅಣ್ಣ ಬಲೆ ಬಲೆ ನಿಜಾರ ಗಂತ ಬಲೆ ನಾರ್ ಬರಲಿ. ಅಣ್ಣ ಸುರತ್ಕಲ್ ಪಾಂತಿ ಜನ್ಮದಾಗಲ ಬೈಲ ತಲಕಳ ಮೇಗಿನ ಮನೆ ತಗಲಿ ಉಡುಪಿ ಕೊರಂದ್ರ ಪಾಠದಾಗಲ ವಾಮಂಜೂರು ತಿರುವಲ್ ಗೊತ್ತಿದ್ದಾಗಲ ಅಣ್ಣ ಕರತಲೆ ಬಲೆ. ಫುಡ್ ಫೆಸ್ಟ್ ಒಂಜೇ ಒಂಜಿ ಮಿನಿಟ್ ಬತ್ತಾಣ ಒಂಜಿ ಮಿನಿಟ್ 1 ಮಿನಿಟ್ ಕಾಪಲೆ ಒಂಚೂರು ನಮ್ಮ ಸೆನ್ಸಾರ್ ಒಂಚೂರು ತತ್ರ ಬಿದ್ದರೆ ಆತನ ಫುಡ್ ವ್ಯವಸ್ಥೆದ ಮಲ್ದರೆ ಫುಡ್ ಫೆಸ್ಟ್ ಈ ಸರ್ತಿ 8ನೇ ವರ್ಷದ ಕಂಬಳಡ್ ವಿಶೇಷವಾದ ನಡತೊಂದುಂಡು ನಿಕಲ್ದಕ್ಕೆ ಮಾತೆರ್ಲ ಸಹಕಾರ ಕೊರಡು. ಹಲೋ ಓ ಇಜ್ಜಿ ಮೂಲು ಪಿಜಿನ್ ಪೋತು ಜನ ಪಿಜಿನ್ ಉಂಟು ರಡ್ಡು ಅಣ್ಣ ಸೆನ್ಸಾರ್ದಲ್ಲಿ ಒಂಜಿ ಮೂಜಿ ನಾಲ್ ಪಿಜಿನ್ ಉಲ್ಲ ಪೋತುಂಡು ರಪ್ಪೈತೆ ರೆಡಿ ಆಪುಂಡು. 8ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಮಂಗಳೂರು ಕಂಬಳೋತ್ಸವಕ್ಕೆ ಈ ಬಾರಿಯ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರ ಕಂಬಳೋತ್ಸವಕ್ಕೆ ಗೌರವಾನ್ವಿತ ಅತಿಥಿಗಳ ನೆಲೆಯಲ್ಲಿ ಶಾಸಕರಾಗಿರತಕ್ಕಂತಹ ಧೀರಜ್ ಮುನಿರಾಜ್ ಹಾಗೂ ಬಿಜೆಪಿ ಯುವ ಮೋರ್ಚಾ ಕರ್ನಾಟಕದ ಅಧ್ಯಕ್ಷರು, ರಾಜ್ಯ ಬಿಜೆಪಿ ಯುವ ಮೋರ್ಚಾದ ರಾಜ್ಯಾಧ್ಯಕ್ಷರಾಗಿರತಕ್ಕಂತಹ ಶ್ರೀ ಧೀರಜ್ ಮುನಿರಾಜು ಆಗಮಿಸಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಗೌರವಪೂರ್ವಕವಾಗಿ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲೋತ್ಸವದ ಪರವಾಗಿ ಆತ್ಮೀಯವಾಗಿ ತಮ್ಮನ್ನ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಉಡುಪಿ ಯುವ ಮೋರ್ಚಾದ ಜಿಲ್ಲಾಧ್ಯಕ್ಷರಾಗಿರತಕ್ಕಂತಹ ಪೃಥ್ವಿರಾಜ್ ನಮ್ಮ ಜೊತೆ ಇದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಅಭಿಲಾಷ್ ಸುವರ್ಣ ಹಲೋ ಯುವ ಮೋರ್ಚಾದ ಕಾರ್ಯದರ್ಶಿಗಳು ಉಡುಪಿ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ನಾಬರ್ದ ಇಲ್ಲಿರೋ ಸಾಲ ಬರಿಗೆ ಬಲ್ಲದ ಮಲ್ಲರಿನ ಸಾಲ. ಹಲೋ ಓ ಅದೇ ಲಕ್ಷ್ಮಣ ಕರೆತ ಬರಲ್ಲ ನನಗೆ ನಡತೊಂದು ಬಾರಬಲ್ಲಿ ನಾವು ಬನ್ನಿ ಜೊತೆ ಒಂಜೂರು ಬರೀಕ್ ಬರಡು ಹಾಯ್ ಸ್ವಲ್ಪ ಸೈಡ್ಗೆ ಹೋಗ್ಬೇಕು ನೀವು. ವೇಸ್ಟ್ ಅವರು ಅವರು ಕಂಬಳದ ಬಗ್ಗೆ ಗೊತ್ತಿರೋರು ಅಂತ ಕಾಣ್ತದೆ. ಎಂತ ಗೊತ್ತಿರೋದು ಹಾಯ್ ಎಂತ ಕಥ ಮಾರ್ರೆ ನಿಮ್ದು? ನಾನು ಹೇಳ್ದೆ ಎಪ್ಪದ ನೀವು ಬಪ್ಪದೆಯಾ ಸೀದಾ ಬಪ್ಪದ ನಮ್ಮ ಕೇನೊಂದು ಕೆಲವು ಕೇನೊಂದು ಮಲ್ಪ ನಾವು ಸಾಲ ದೆತ್ತೊಂದು ಮೊಬೈಲ್ ಫೋನ್ ಮಲ್ಪಲಿಗೆ ರಾಂಗ್ ನಂಬರ್ ಅಂತೇಳಿ ಅಂತ. ಓ ಬಲೆ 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 ಬಿಡು ಬಾಲಚಂದ್ರ ಲೋಕೇಶ್ ಒಂಚೂರು ಬರಿಕ್ ಬರ್ಬಾರ ನನಗೆ. ಲಕ್ಷ್ಮಣ ಕರೆಕ್ಟ್. ಒಂದೇ ಬರಿಕ್ ಬರ್ಬಾರ. ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟಿ ಸಿದ್ಧಾರ್ಥ ಎರಡನೇ ಹೆಬ್ಬಾರ್ ನಂಬರ್ದಲ್ಲಿ ರಾಮ ಭಾರತೀಯ ಕರೆಕ್ಟ್. ಜನತಾ ಪಾರ್ಟಿಯ ಪ್ರಮುಖರು ನಮ್ಮ ಜೊತೆಯಾಗಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಗೌರವಿಸಿಕೊಂಡು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಕಂಬಳದ ಸಾಲು ಬಾಡಿದಿರಿ ಒಂಚೆ ಸೈಡ್ ಬಲೆ ಎರಲು ಸಾಲು ಬಿಡೊಂದಿಲ್ಲ, ಒಂಚೂರು ಬರಿಕ್ ಬಲ. ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನೇ ನಂಬರ್ ಲಕ್ಷ್ಮಣ ಕರೆಕ್ಟ್. ನಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಎರಡನೇ ನಂಬರ್ ದಿರ್ಲು ರಾಮ ಕರೆಕ್ಟ್. ಬೋರದ ಗೊತ್ತಾಗಲ್ಲ, ಪುಡಮ ತಗಲ ಬರಡು, ನೀರ ಭದ್ರ ಗೊತ್ತಾಗಲ್ಲ ಬರಡು. ಕಿರಣ್ ಪೂಜಾರಿ ಕುಂದಾಪುರ ಯುವ ಮೋರ್ಚಾದ ಅಲ್ಲೇ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಎರ್ಮಾಳ್ ಬುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಿರ್ಲು ಒಂಜನೇ ನಂಬರ್ ದಿರ್ಲು ಲಕ್ಷ್ಮಣ ಕರೆಕ್ಟ್. ವಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಎರಡನೇ ನಂಬರ್ ದಿರ್ಲು ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ ಎರ್ಮಾಳ್ ಬುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನೇ ನಂಬರ್ ದಿರ್ಲು 12:41. ಶ್ರೀ ಸ್ವಾಮಿಧಾಮ ಹುಲಿಕಟ್ಟ ಕುಮಾರಿಸಿದಾಗಲೇ ಲಕ್ಷ್ಮಣ ಕರೆಕ್ಟ್. ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಮಾರಿ ಸ್ಫೂರ್ತಿ ಕುನ್ನಬಾಲರಂದಗಲಲ್ಲೂ ರಾಮ ಕರೆಕ್ಟ್. ನೆತ್ತ ಬರಕು ಸುರಕಲ್ ಪಾಂಟಿ ಜನದಾಗಲ ಬಯಲು ಕಲಕಲ ಮೇಗಿನ ಮನೆ ತಗಲಿ ಅಣ್ಣ ಬಲೆ ನೆತ್ತ ಬೈತ ಸಾಲದಾಗಲಿ ಕರೆತಲ ಬಲಿ ದಾಯಿಗೆ ತಡ ಮಾಡ್ತಂದಿಲ್ಲ ರೀ. ಸುರತ್ಕಲ್ ಪಾಂಟಿ ಜನದಾಗಲಿ ಬಯಲು ತಲಕಲ ಮೇಗಿನ ಮನೆ ತಗಲಿ ಉಡುಪಿ ಕೊರಂದ್ರ ಮಠದಾಗಲಿ ವಾಮಂಜೂರು ತುಳಿಯಲು ಕೂತದಾಗಲಿ. ಅಣ್ಣ ಮತ್ತೆ ಬೆರೀತ ಸಾಲದಾಗಲಿ ಬೈಲು ತಲಕಲ ಮೇಗಿನ ಮನೆ ತಗಲಿ ಸುರತ್ಕಲ್ ಬಾಂಟಿ ಎನ್ನುವುದರಲ್ಲಿ ಕರೆಕ್ಟ್ ಇಲ್ಲ. ಅಣ್ಣ ಉಡುಪಿ ಕರಂದ್ರ ಮಾಡಿದಾಗಲ ವಾಮಂಜು ತುಳಿಯಲು ಗೊತ್ತಿದಾಗ ಬೆಲೆ ಕರೆತಲ್ಲ ಬೆಲೆ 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 ಬೆಲೆ. ಭಾರತೀಯ ಜನತಾ ಪಾರ್ಟಿಯ ಎಸ್ ಟಿ ಮೋರ್ಚಾದ ಅಧ್ಯಕ್ಷರಾಗಿರತಕ್ಕಂಥ ಗೌರವಾನ್ವಿತ ಹರೀಶ್ ಬಿಜಾತ್ರಿನ ಜೊತೆ ಉಪಸ್ಥಿತರಿದ್ದೀರಿ. ಇವರು ಇಂಥ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಗೌರವಿಸಿಕೊಳ್ತೇವೆ. ಹಲೋ, ಎರಡನೇ ವರ್ಷದ ನಮ್ಮ ಮಂಗಳೂರದ ಕಂಬಳಾಡು ಕನಪ್ಪಲಾದಿ ವಿಭಾಗದ 7 ಜೊತೆಯರು ಭಾಗವಹಿಸದಿದ್ದಾರೆ. ಪುತ್ತೂರುಡುದು ಎಂಕಲನ ರಾಮಲಕ್ಷ್ಮಣ ಜೋಡು ಒಂಜಿ ಮಿನಿಟ್, ಒಂಜೇ ಮಿನಿಟ್ ಅಣ್ಣ, ಒಂಜಿ ಮಿನಿಟ್. ಶಾಂತಿವನ. ಹಲೋ, ವೇದಿಕೆದಾರ ಮನ್ವಿತ್, ಮನ್ಮತ್, ಮನ್ಮತ್ ಶೆಟ್ರೆ, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಅಲ್ಲೇ ಶ್ರೀ ಸ್ವಾಮಿಧಾಮ ಒಳಗಟ್ಟ ಕುಂಭಾಷಿತ ಲಕ್ಷ್ಮಣ ಕರಡು, ಶ್ರೀ ಮಾಸ್ತ್ಯಮ್ಮ ಮಾಸ್ತಿಕಟ್ಟೆ ಕುಮಾರಿ ಸ್ಫೂರ್ತಿ ಕುಂದಬಾರಂದರದಾಗಲಿ ರಾಮ ಕರಟ್. ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ ಶ್ರೀ ಸ್ವಾಮಿಧಾಮ ಒಳಗಟ್ಟು ಕುಂಭಾಷಿದಾಗಲಿ 12:26. ಅಣ್ಣ ಸುರತ್ಕಲ್ದಾಗೆಲ್ಲ ಉಡುಪಿ ಕರಂದ್ರ ಪಡೆದಾಗಲಿ ವಾಮಂಜೂರ್ದಾಗಲಿ ಬಲಿ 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 ಬಲಿ. ನಿತೀಶ್ ಉಡುಪಿ ಕರಂದ್ರ ಪಾಡಿಕರಣ ಪ್ರಭಾಕರ ಗೌಡ ಒಂದನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್. ಯತೀಂದ್ರ ಕೊಚ್ಚಿ ವಾಮಂಜೂರು ತಗೊಳ್ಳಿ ಗೊತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆರ್ನಲ್ಲಿ ರಾಮ ಕರೆಕ್ಟ್. ಇರುವಿಕೆಯನ್ನು ಗುರುತಿಸವ ಅಂಚನೆ ಹರಿಪ್ರಸಾದ್ ಯಾದವ್ ಎಂಕಲೊಟ್ಟಿಗೆ ಅಣ್ಣ, ರಿಂಗಾಳ ಪಂದ್ಯಾಳ ಸಂದೇಶ್ ಶೆಟ್ಟರು. ಪ್ರಮುಖರು ನಿಖಿಲ್ ಇರುವಿಕೆ ಏರೆ? ರಿಂಗಾಳ ಪಂದ್ಯಾಳ ಸಂದೇಶ್ ಶೆಟ್ಟರು ಅವರ ಬಂತು ಹೊಡೆದರು. ಸಂದೇಶ್ ಶೆಟ್ಟರು, ಸತೀಶ್ ಶೆಟ್ಟರು. ಅಲ್ಲ, ಬಲೆ, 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 ಬಲೆ. ಹಲೋ, ಮಂಗಳೂರದ ಯುವ ಉದ್ಯಮಿ ದಶರಥ್ ಎಂಕಲೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸುವ ಒಂದು ಆತ್ಮೀಯವಾದ ಮೋಕಡ್ ಮನ್ಮಥ್ ಶೆಟ್ಟರೆ ಒಂಜಿ ಮಿನಿಟ್ ಎಂಗ್ಲಿಕ್ಕೆ ಕಾಲಾವಕಾಶ ಕೊರಡಿರಿ. ಎರಡನೇ ವರ್ಷದ ನಮ್ಮ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳಗುಟ್ಟಾಡ ಕನಪ್ಪಲಾದಿ ವಿಭಾಗದ 7 ಜೊತೆಯರು ಪಾಲು ಪಡೆತಾರಣ್ಣ. ಕುರ್ನಂಚಿನ ಪಾಸಡು ಏರ್ಲ ನಿಶಾನಿಗೆ ನೀರು ಪಾಡ್ದಿದ್ದಾರೆ. ಬತ್ತನಂಚಿನ 7 ಜೊತೆ ಏರ್ಲಿನಗಲ್ನಲ್ಲ ಒಂಜತ್ತನ ಒಂಜಿ ಹಂತದ ಬಾರಿ ಪುರ್ಲುದ ನೀರಿತ್ತನು. ನಿಶಾನಿಗೆ ನೀರು ಪಾಡದೆ ಬಹುಮಾನ ಕೊಡುವುದು ಮನ್ನಂಚಿನ ಅಪೇಕ್ಷೆನ ಮಾಡೈತನು. ಅಂಡ ಎರಡನೇ ವರ್ಷದ ಕಮಲಡ್ ಪಾಲ್ ಪಡೆಯಿನ 7 ಜನ ಎರಡನೇ ಯಜಮಾನರನಾಗಲಿಲ್ಲ. ಮಂಗಳೂರು ಕಂಬಳ ಸಮಿತಿದಾಗ ತೀರ್ಮಾನ ಮಲ್ತಲೇಕ ಭಾಗವಹಿಸನ 7 ಜನ ಇರಲೇನಾಗಲಿಲ್ಲ ಸಮಾನ ಬಹುಮಾನ ಕೊರ್ನು ತೀರ್ಮಾನ ಮಂತಿದ್ದೀರಿ. 7 ಜನ ಇರಲೇನೆ ಯಜಮಾನರಾಗಲಿಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿ ಸಮಾಧಾನಕರ ಬಹುಮಾನ ಕೊರದು ಗೌರವಿಸೋಡು ನನ್ನ ತೀರ್ಮಾನ ಮಲ್ತೀರಿ. ಕನಪಲಾಯದ ಇರಲಿನ ಭಾಗವಹಿಸಿದ ಮಾತ ಇರಲಿನಾಗಲಿಲ್ಲ ಅಭಿನಂದನೆ ಪನ್ನೊಂದು ಭಾರಿ ಪುರ್ಲುದ ನೀರು ಹೆಚ್ಚಿನ ಇರಲಿನ ನೀರು ನಿಶಾನಿದ ಆಮೇಟ್ ಈಮೇಟ್ ಬಲ್ತಂದ ನಿಶಾನಿದ ಅಲ್ಪ ನೀರು ಬೂರಂದೆ ಬಹುಮಾನ ಪಡೆಯ ರಾತ್ರಿ ಆಂಡಲ್ಲ ಗೌರವ ಮಾತ್ರ ಗೌರವಿಸೋಡು ಅಂತ ಪಡೆದು ಕಂಬಳ ಸಮಿತಿದಾಗಲಿ ತೀರ್ಮಾನ ಮಂತಿದ್ದಾರೆ. ಅಲ್ಲ ಬಯಲು ತಲಕಳ ಮೇಗಿನ ಮಾಡತ್ತಾಗಲಿ ಬತ್ತಾರ ಬೊಮ್ಮನ ಬಟ್ಟದಾಗಲ್ಲ ಮೊಗರು ಗೊತ್ತದಾಗಲಿ ಬಲ್ಲ ಬಲ್ಲ ಕರ್ತಲ್ಲ. ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ ಭಜನ ಬರ್ತಾರೆ ಲಕ್ಷ್ಮಣ ಕರೆಕ್ಟ್ ಬೈಲು ಓ ಏಳನೇ ಸಾಲ ಏಳನೇ ಸಾಲ ಉಡುಪಿ ಕರಂಕರಪಾಡಿ ಕರ್ಣ ಪ್ರಭಾಕರ್ ಹೆಗ್ಡೆನ ಭಜನ ಬರ್ತಾರೆ ಲಕ್ಷ್ಮಣ ಕರೆಕ್ಟ್. ವಾಮಂಜೂರು ತಿರುವೈಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರಾಲ್ವೇರ್ ನೆಹರು ರಾಮ ಕರೆಕ್ಟ್. ಕಂಬಳ ಕ್ಷೇತ್ರಡು ಬರ್ಯಾತ್ ಪುದರ್ ಮಲ್ತನಗಲೇರೆ ಕಂಬಳ ಕ್ಷೇತ್ರಕ್ಕೆ ಬತ್ತರ ಪುದರ್ ಮಲ್ತನಗಲೇರೆ ಕಂಬಳನ ಸಂಘಟನೆ ಮಲ್ತ ತುಳುನಾಡದ ಸಂಸ್ಕೃತಿನ ಹೊರತೊಂದು ನಮ್ಮ ತುಳುನಾಡದ ಕಂಬಳನ ಆಯೋಜನೆ ಮಲ್ತನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಸಂಸದರ ನೇತೃತ್ವ ನಡಪನಂಚಿನ 8ನೇ ವರ್ಷದ ಕಂಬಳ ಭಾಗವಹಿಸಿನ ಇರಲಿಕ್ಕೆ ಭಾರಿ ಪುರ್ಲದ ಕರೆತ ನಿರ್ಮಾಣ ಆಗ್ತದೆ. ಭಾಗವಹಿಸಿನ ಸಂಖ್ಯೆ 171 ಜೊತೆ ಇರಲಿನ ಭಾಗವಹಿಸುವಿಕೆದ ಕಂಬಳ ನಮ್ಮ ಮಂಗಳೂರದ ಕಂಬಳ. ನಾವಿರದ ಎಲ್ಲಿರನ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲಿರನ ಸಾಲ ಬಲ್ಲುದ ಮಲ್ಲಿರನ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕ್ ನಾವಿರದ ಮಲ್ಲಿರನ ಸಾಲ್. ನಾಲ್ ಜೊತೆ ಬಲ್ಲುದ ಮಲ್ಲಿರನ ಸಾಲ ಆಜಿ ಜೊತೆ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕ್ ನಾವಿರದ ಮಲ್ಲಿರನ ಫ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲ್ ಇನ್ನು ಬಿರಿಕೆ ಬಲ್ಲುದ ಸಾಲನ್ ಪನ್ಪ. ಕಂಬಳ ಪೊರ್ಲಾವಡು ನಮ್ಮ ತುಳುನಾಡದ ಕಂಬಳ ದೇಶ ವಿದೇಶದ ಕುಲದ ನೇರ ಪ್ರಸಾರ ತಗೊಂಡಿಲ್ಲೇರಿ. ಊರ್ದ ಜನಕ್ಕೆ ನಮ್ಮನ್ನ ಕಂಬಳಗೆ ಹೋಗ್ತದೆ ಕಂಬಳ ಅಂತ ಒಂದಿಲ್ಲೇರಿ. ಬತ್ತನಂಚಿನ ಮಾತ ಕಂಬಳದಾಗಲಿಕ್ಕಿಲ್ಲ ಅಭಿಮಾನಿಲಿಕ್ಕಿಲ್ಲ ಈ ಸಲದ ವಿಶೇಷವಾದ ಫುಡ್ ಫೆಸ್ಟಿವಲ್ದ ಕಾರ್ಯಕ್ರಮ ನಮ್ಮ ಮಂಗಳೂರು ಕಂಬಳ ಮಲ್ದೇರಿ. ಬತ್ತನಗಲಿಗೆ ಮಹಿಳೆಯರನಗಲಿ ಕುಲ್ಲುದು ಕಂಬಳ ತೂವರ ಗ್ಯಾಲರಿದ ವ್ಯವಸ್ಥೆ ಮಾಡ್ತಾರೆ. ಪ್ರತಿ ವರ್ಷಲ ಒಂದೊಂದು ಹೊಸತನನ್ನು ಕುರುಬನಂಚಿನ ಕಂಬಳ ನಮ್ಮ ಮಂಗಳೂರದ ಕಂಬಳ. ಒಂದು ವರ್ಷ ಛಾಯಾಚಿತ್ರ ಸ್ಪರ್ಧೆ ಕೊರಿಯ, ಒಂದು ವರ್ಷ ಫೋಟೋಗ್ರಾಫಿ ಬೇತೆ ಬೇತೆ ನಮ್ಮನಿದ ಜಾನುವಾರದ ಫೋಟೋಕ್ಕೂ ಬಹುಮಾನ ಕೊರಿಯ, ಒಂದು ವರ್ಷ ತುಳುನಾಡದ ಈ ಕಂಬಳದ ಪರಿಕರ ಇಂಜಿನ ಉಂಡ ಇನ್ನು ಮಾತ ತೋಜಿ ಪೋವನಂಚಿನ ವ್ಯವಸ್ಥೆಯನ್ನು ಮಂಗಳೂರದ ಕಂಬಳ ಮಲ್ತ. ಜೋಕುಲಿಗೆ ಚಿತ್ರ ಬಿಡಿಸೋವನಂಚಿನ ಸ್ಪರ್ಧೆ ಕೊರಿಯ. ಕಂಬಳಕ್ಕೆ ಬತ್ತನಗಲಿ ಕಂಬಳ ತೂವಿನ ಜೊತೆ ಕಂಬಳದ ನೆನಪುರಿಯೋಡು ಕಂಬಳದ ಬಗ್ಗೆ ವಿಶೇಷವಾಯಿನ ಕಾಳಜಿ ಅಥವಾ ಆಸಕ್ತಿ ಮೂಡೋಡು ನನ್ನ ದೃಷ್ಟಿಕೋನ ದೀವಾನ್ಯಾರು ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್. 10 ವರ್ಷದ ಜೋಕುಲಿಗಳ ಚಿತ್ರ ಬಿಡಿಸುವ ಸ್ಪರ್ಧೆ ಉಂಟು, 15 ವರ್ಷದ ಜೋಕುಲಿಗಳ ಚಿತ್ರ ಬಿಡಿಸುವ ಸ್ಪರ್ಧೆ ಉಂಟು. ಮುಕ್ತ ವಿಭಾಗದ ಸ್ಪರ್ಧೆ ಇನಿ 55 ವರ್ಷದ ಒಬ್ಬ ಯುವಕೆಲ್ಲ ಒಂಜಿ ಚಿತ್ರ ಬಿಡಿಸುವ ಸ್ಪರ್ಧೆ ಭಾಗವಹಿಸೋದ್ರಿಂದ ಆ ಕಂಬಳದ ಬಗ್ಗೆ ಆಸಕ್ತಿ ಏತು ಉಣ್ಣೊಂದು ಬನ್ನ ನಮ್ಮ ತೆರೆಯೋ ನೋಡು ಬಿಡ್ತಾರಾ ಬಾಯ್ ಒಂದೆರಡು ಮಿನಿಟ್ ಆಂಡೆ ಒಂದು ಸಂದರ್ಭ ಬಿಡುತ್ತಾರೆ. ಕಂಬಳ ಉಂತಿನ ಪುರ್ತರು ಮಾತ್ರ ಜನಕ್ಕೆ ಒಂಜೇ ಕೊರಗು ನಮ್ಮ ಕಂಬಳ ಬೋಡು ನಮನ ಕಂಬಳ ಅವಡು ವಾ ನಮನಿ ಗಿಡ ಗಿಡ ಬಾ ಇನಿ ಮಾತ್ರ ಊರಿಲ್ಲ ಪನ್ಯಕ್ಕೆ ಅಂದಾಜಿಡಿದ್ದೇರೆ. ಹಲೋ ಓ ಅಣ್ಣ ನಾವರದಿಲ್ಲ ಸಾಲು 13ನೇ ಸಾಲು 14ನೇ ಸಾಲಿಗೆ ಬರೋಣ. ನಾ ಕೋಟ ಕಾಸನ ಗುಂದುದಾಗಲ ನಲ್ಲೂರು ಯುವ ಬಾಂಧವರ್ಲ 14ನೇ ಸಾಲಿಗೆ ತಾರ ಅವನಿಗೆ ಅಣ್ಣ ಬಲ್ಲ ನಿಮಗೆ ಗಂಡ ಮಾಲ ಬಿಡೋಣ ಮತ್ತೆ. ಅಣ್ಣ ಕಂಬಳದ ಸ್ಟೇಜಿದ ಬರೀಟ್ ಅಂಚಿಂಚಿ ಪೋರನ್ನೊಂಜಿ ಕಡಿದೀತೇರು ಇರ್ಲಿಲ್ಲ ತುಂಬ ಕುಣಪಾರ್ಲ ಜನಕ್ಲಿಗೆ ಅಂಚಿ ಇಂಚಿ ಪಾರ್ಲ ಪೋಪನಾಗ್ಲಿ ಅಂಚಿ ಇಂಚಿ ಪೋದು ಸಾಲದ ಪೊರ್ತುನಿಗೆ ಅಲ್ಪನಿ ಬಾಕಿ ಆಪಾರ ಬಾಕಿ ಆಯ್ನಾಗ್ಲಿ ಬೊಕ್ಕ ಅಂಚಿ ಇಂಚಿ ಪೋಪುಜಾರು ಅಂಚಾದು ಆ ಸಾದಿ ಇರ್ಲ ಉತ್ತರ ಬಲ್ಲಿ. ನಾವೆರ್ದ ಇಲ್ಲಿ 14 ಸಾಲ ಉಂಡು. ನಾವೆರ್ದ ಇಲ್ಲಿರನ 14 ಸಾಲದ ಬರಿಗೆ ಬಲ್ಲುದ ಮಲ್ಲರನ 4 ಸಾಲ, ಬಲ್ಲುದ ಮಲ್ಲರ 4 ಸಾಲದ ಬರಿಗೆ ಬಲ್ಲುದ ಇಲ್ಲಿರನ 5 ಸಾಲ, ಬಲ್ಲುದ ಇಲ್ಲಿರನ 5 ಸಾಲದ ಬರಿಗೆ ನಾವೆರ್ದ ಮಲ್ಲರನ ಸಾಲ. ಡಾಕ್ಟರ್ ಹರಿದಾಸ್ ರೈ ಬಾಡೂರು ಎಂಕಲ್ನೊಟ್ಟಿಗೂ ಸಮಯ ಮುಗಿಯೋದು ಬರ್ತದೆ. ಸಮಯ ಮುಗಿದು ಸಾಲ ತಡ ಒಂಚೂರು ಜಾಗ್ರತೆ ಮಾಡ್ಬೇಕು. ಎತ್ಕೊಂಡ್ವಾ Raghav Patel retired police inspector ಮತ್ತೆ ಪ್ರಸ್ತುತ ಅಣ್ಣ ಕ್ಯಾಮರಾದವರು ಒಂಚೂರು ಬೀರತ್ವರ ಅಣ್ಣ ಇದೆ ಕ್ಯಾಮರಾಮ್ಯಾನ್ ಉಪನಂಚಿನ ಗೌರವ ಮಿಲಿಟರಿ ಡ್ರೆಸ್. ಇವರೆಲ್ಲ ಆತ್ಮೀಯವಾದ ಒಂಚೂರು ಹಿಂದೆ. ಎದುಕೊನುವ ಶ್ರೀಧರ್ ಶೆಟ್ಟಿ ಪುಳಿಂಚ ವಕೀಲರು ಅಂಚನೆ ಸ್ಪರ್ಧೆ ಬರುವಾಗ ತೊಂದರೆ ಆಗುತ್ತೆ. ರಾಘವ ಪಟೇಲ್ ನೀವು ಅಲ್ಲಿ ಹತ್ರ ವಕೀಲರು. ನಿಂತ್ರೆ ಇರುವಿಕೆನ ಕಾಂಪಿಟೇಷನ್ಗೆ ತೊಂದರೆ ಆಗುತ್ತೆ. ಕೋಣಗಳಿಗೆ ಮರಿ ಕೋಣಗಳಿಗೆ ಗೌರವಿಸ ಒಂದು ಆತ್ಮೀಯ ಸ್ವಲ್ಪ ಹಿಂದೆ ಮತ್ತೆ ಬರಬೇಕು. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ 8ನೇ ವರ್ಷದ ಕಂಬಳೋತ್ಸವ ಆತ್ಮೀಯವಾದ ಇದ್ಕೊನ್ವ ಬಾರಿ ಎಡೆಡ್ಡೆ ಕ್ಯಾಮರಾ ಎಡೆಡ್ಡೆ ಕ್ಯಾಮರಾ ಒಲ್ತು ದೂರ ಎತ್ತನಲ್ಲ ಆಯ್ಕೆ ಬರ್ಬುಂಡು ಪಟ ಆಂಡಲ ಆಯ್ತಲ್ಲ ಆ ಬಕ್ಕಾರನ್ನು ನಮ್ಮ ಲೆಕ್ಕ ಪಾಡ್ದೆ ಆ ಪಟದೆ ಪರ ಬರ್ಪಾರೆ. ಬಹುಮಾನ ಇರ್ಲಿ ನಗಲಿಗೆ ತಿಕ್ಕಿ ಜಿನ್ನ ನಿಗಲಿ ಒಂಜಿ ಬಹುಮಾನ ತಿಕ್ಕೊಂಡೆ ದಾಲಾ ಖರ್ಚು ಇಜ್ಜಿ ಅಂದ್ರೆ ಇತ್ತನ ಕ್ಯಾಮರಾ ಪಟದ ಎತ್ತದು. ಅಲೇ! ಉಡುಪಿ ಕೊರಂಕರಪಾಡಿ ಕರ್ಣ ಪ್ರಭಾಕರ್ ಗಿಡರ ಭುಜನ್ ನಂಬರ್ ಲಕ್ಷ್ಮಣ ಕರೆಟ್ ವಾಮಂಜೂರು ತಿರುವೈಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನರು ರಾಮ ಕರೆಟ್. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಉಡುಪಿ ಕೊರಂಕರಪಾಡಿ ಕರ್ಣ ಪ್ರಭಾಕರ್ ಗಿಡರ ಭುಜನ್ ನಂಬರ್ ದಿರಲು 1292. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರೆ ಬಜಾರ ನಂಬರ್ ಲಕ್ಷ್ಮಣ ಕರೆಟ್. ಸರಿ. ಬೈಲು ತಲಕಳ ಮೇಗಿನ ಮನೆ ಸತೀಶ್ ಶೆಟ್ಟರ್ನಲ್ಲಿ ರಾಮ ಕರೆಟ್. ಸರಿ. ನಾರ್ದಬಲ್ಲಿ ಬರಡು ಸತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರನ ಭಜನ ನಂಬರ್ ಲಕ್ಷ್ಮಣ ಕರೆಟ್ ಬೈಲು ತಳಕಳ ಮೇಗಿನ ಮನೆ ಸತೀಶ್ ಶೆಟ್ಟರ್ನರು ರಾಮ ಕರೆಟ್. ರಾಮಕರೆ ಬೈಲು ತಳಕಳ ಮೇಗಿನ ಮನೆ ಸತೀಶ್ ಶೆಟ್ಟರ್ನರ್ಲಿಗೆ ಲಕ್ಷ್ಮಣ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಭಜನೆ ನಂಬರ್ ದೆರ್ಲೆ. ಮಂಜುನಾಥ್ ಉಲ್ಲಾಲ್ ಬಕ್ಕ ಸಂತೋಷ ಮೀನು ಉದ್ಯಮಿ ಲೆಂಕಲ್ನೊಟ್ಟಿಗೂ ಪಾಲ್ಪಡುತ್ತಾರೆ. ಮನೆ ವೃಷದ ರಾಮ ಲಕ್ಷ್ಮಣ ಜೋಡಿಕರೆ ಕಂಬಳೋತ್ಸವಡೆ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ. ಅಣ್ಣ ಬೊಮ್ಮನ ಬೆಟ್ಟದ ಮೊಗರು ಗೊತ್ತಿಲ್ಲ ಅಲ್ವಾ? ಅಣ್ಣ ಬೊಮ್ಮನ ಬೆಟ್ಟದ ಬಲೆ ಬೊಮ್ಮನ ಬೆಟ್ಟ ಅಣ್ಣ ಮೊಗರು ಗೊತ್ತಿಲ್ಲ ಬಲೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖ ರೆಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರ ಇರುವಿಕೆಯನ್ನು ಗುರುತಿಸಾದ ಕಂಬಳೋತ್ಸವದ ಆತ್ಮೀಯವಾದ ಇದಕ್ಕೊನುವ ಅಂಜನೆ ಹರಿಕೃಷ್ಣರುಳ್ಳರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರನ್ನ ಇರುವಿಕೆಲ್ಲ ಗುರುತಿಸಾದಿ ಗೌರವಿಸವ. 8ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡಿಕರೆ ಕಂಬಳೋತ್ಸವ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಕಂಬಳೋತ್ಸವದ ಪಾಲ್ಪಡೆತರು ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರನ ಭಜನ ನಂಬರ್ ಲಕ್ಷ್ಮಣ ಕರೆಟ್ ಬೈಲು ತಲಕಳ ಮೇಗಿನ ಮನೆ ಸತೀಶ್ ಶೆಟ್ಟರ್ ರಾಮ ಕರೆಟ್. ಸೂರಜ್ ಅಂಚನೆ ಸಂದೀಪ್ ರವಿ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ರಾಜ್ಯ ಪ್ರಧಾನ ಕಾರ್ಯದರ್ಶಿಗಳು ಎನಕಲೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊಡುವ. ಬಲೆ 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 ಮಗಳು ಉಂಟೆ ಬಲೆ ಹಲೋ ಉಂತಲೆ ಒಂಜಿ ಅಡ್ಡೆ ಬಂಡ ರಡ ಅಡ್ಡೆ ಬೊಂಡಾಪಣ ಮಂಗಳೂರದ ಪೆರ್ಮೆದ ಶಾಸಕರೇ ವೇದವ್ಯಾಸ್ ಕಾಮತ್ ಶುಭಾಶಯದ ರಡ್ಡೆ ಪಾತೆರನ್ ಪಾತೆರಡು ಪಂಪನಂಚಿನ ಅಂಗಲ್ಲಪುಡು ಚಾವಡೆ ವೇದವ್ಯಾಸ್ ಕಾಮತ್ ತುಳು ಭಾಷ್ಯದ ಬಗ್ಗೆ ಅಪಾರ ಗೌರವದಿದೆ ಅಲೆ. ಭಾಷ್ಯದ ಜೇಂಕಾರನ ಕುರಿತು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರೆ ಪೂಜಾರನು ಒಂಜನ ಬರ್ತಾರೆ ಲಕ್ಷ್ಮಣ ಕರೆಕ್ಟ್ ಆಯರು ಬರಾಡೆ. ಬೈಲು ತಳಕಳ ಮೇಗಿನ ಮನೆ ಸತೀಶ್ ಶೆಟ್ಟರು ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಭಜನೆ ಬರ್ದಿರಲು 12:68. ಬೊಮ್ಮರಬೆಟ್ಟ ಜಮ್ಮುಟ್ಟ ದಿವಂಗತ ಕಾಲು ಶೂಟರ್ನಲ್ಲಿ ರಾಮ ಕರೆಕ್ಟ್ ಮೊಗರಗುತ್ತ ನಿತಿನ್ ದಿವಿನ್ ರೈಕಲ್ನ ಎರಡನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್ ಅನ್ನ ಮೆತ್ತ ಬೆರಿತ ಸಾಲಿಗೆ ಮುಲ್ಕಿ ಚಿತ್ರಾಪ ಶಾನದ ಮನೆ ತಗಲ ಕಾಪುಕೊಳ್ಳ ತೋರ್ದಗಲ್ತಾರ ಅವರು ಅಣ್ಣ ಕಾಪುಕೊಳ್ಳ ತೋರ್ದಗಲ ಮುಲ್ಕಿ ಚಿತ್ರಾಪ ತಗಲ ಬಲೆ ಕರೆತಲ ಬಲೆ ಅಣ್ಣ ಮುಲ್ಕಿ ಚಿತ್ರಾಪ ಶಾನದ ಮನೆ ತಗಲ ಕಾಪುಕೊಳ್ಳ ತೋರ್ದಗಲ ದಾಯಿಗೆ ತಡೆ ಮಾಡ್ತೊಂದಿಲ್ಲ ಬಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯಡು ನಡಪುನಂಚಿನ ಮಂಗಳೂರು ಕಂಬಳದ ಭಾರಿ ವಿಶೇಷವೈನಂಚಿನ ಈ ಕಾರ್ಯಕ್ರಮಡು ಸೇರಿನಂಚಿನ ಮಾತ ಗೌರವಾನ್ವಿತ ಬಂಧುಲೆ ಇನಿ ಒಂಜಿ ಗೋಲ್ಡ್ ಪಿನ್ ಸಿಟಿ ಭಾರಿ ಎಡ್ಡೆ ರೀತಿದ ಆಯೋಜನೆ ಮಲ್ತೊಂದು ಬಾರಿ ಎಡ್ಡೆ ರೀತಿಡ್ ಬಲೆ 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 ರಡ್ಡು ಬಾಳೆ ಬುಡ್ರನೆ ಬಲೆ ಮಂಗಳೂರು ಕಂಬಳ ಬಾರಿ ಯಶಸ್ಸಾದ ಆ ಒಂದುಂಡು ಪೋಯಿ 7 ವರ್ಷದಿಂಚು ಅಣ್ಣ ಮುಲ್ಕಿ ಚಿತ್ರಾಪ ಶಾನದ ಮನೆ ತಗಲ ನನ್ನ ಕರೆತಲ ಬಲೆ ಕುಡ್ಲದ ಜನಕ್ಲೆಗ್ ಬಾರಿ ವಿಶೇಷವಾದ ಪೇಂಟರ ಜನಕ್ಲೆಗ್ ಒಂಜಿ ಅವಕಾಶ ಆವಡು ಒಂದು ಪನ್ಪುನಂಚಿನ ಒಂಜಿ ಯತ್ನ ಸಾಲನ ಚಿಂತನೆಡು ಇನಿ ಈ ಕಂಬಳ ಮೂಲ್ಕಿ ಚಿತ್ರಾಪ ಸ್ಥಾನದ ಅಂಬಿಕಾ ರವೀಂದ್ರ ಪೂಜಾರಿ ಲಕ್ಷ್ಮಣ ಕರೆ ಓ ಎರ್ಮನ ಸಾಲ್ ಕುಡ್ಲದ ನಗರ ಭಾಗದಕ್ಲೆ ಮಾಂತ್ರತ್ ದೇಶ ವಿದೇಶದ ಉಪ್ಪುನಂಚಿನ ಜನಕ್ಲೆಗ್ ಬೊಮ್ಮರಬೆಟ್ಟದಗಲ ಮೊಗರಗುತ್ತದಗಲ ಆಸಕ್ತಿ ಇತ್ತಿನ ಜನಕ್ಲೆಗ್ಲ ಬಾರಿ ವಿಶೇಷವಾದ ತೂಪುನಂಚಿನ ಒಂಜಿ ಅವಕಾಶ ಈ ಒಂಜಿ ಬೊಮ್ಮರಬೆಟ್ಟು ಮಂಗಳೂರು ಜಂಗೊಟ್ಟು ಕಂಬಳದ ದಿವಂಗತ ಮುಖಾಂತರ ಕಾಲು ಆತನನ್ನ ಶೆಟ್ಟರಿಗೆ ರಾಮಕರೆ ಯಾನ್ ಈ ಮೊಗರುಗುತ್ತು ಸಂದರ್ಭಡ್ ನಿತಿನ್ ಪಂಡ್ರೆ ದಿವಿನ್ ರೈಕಲ್ ರಾಮಕ್ಕರೆ ಬೊಮ್ಮರಬೆಟ್ಟದಗಲಿ ಲಕ್ಷ್ಮಣಕರೆ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ ನೆರಲೆಗೆ. ನಮ್ಮ ತುಳುನಾಡದ ಈ ಒಂಜಿ ಪೆರ್ಮೆದ ಕ್ರೀಡೆ ಅವೇನು ವಿಶೇಷವಾದ ಐಕ್ ಒತ್ತು ಕೊರಡು ಐಕ್ ನನಾತ್ ಶಕ್ತಿಯಿಂದ ಅವಡು ಒಂದು ರಾಮಕರತ ಬಾರಿ ಮಲ್ಲ ರಾಮಕರತ ಪ್ರಯತ್ನ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ ಕಂಬಳದ ಮುಖಾಂತರ 12:96 12:99. ಮುಲ್ಕಿ ಚಿತ್ರಾಪ ಶಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ಲಕ್ಷ್ಮಣ ಕರೆಕ್ಟ್ ಕಾಪುಕೊಳ್ಳ ತೋರ್ದಗಲ ಸೌರಭ್ ಸುರೇಶ್ ಶೆಟ್ಟರ್ ಒರಿಯೋಡು ನಮ್ಮ ವಿಚಾರ ಒರಿಯೋಡು ಈ ಮಣ್ಣದ ಕಲೆ ಕ್ರೀಡೆ ಒರಿಯೋಡು ಐತ ಒಟ್ಟಿಗೆ ಐಕ್ ಹೆಚ್ಚಿದ ಒತ್ತು ಕೊರಡು ಅಂದ ಪನ್ಪುನಂಚಿನ ವಿಚಾರನ ಮನಸ್ಸಿಡ್ದು ಎನ್ಮ ವರ್ಷದಿಂಚು ಬಾರಿ ಅದ್ದೂರಿಯಾದ ಗೋಲ್ಡ್ ಪಿನ್ ಸಿಟಿಡ್ ಗೌರವಾನ್ವಿತ ಆದರಣೀಯ ಪ್ರಕಾಶ್ ಶೆಟ್ಟರ್ನ ಹಲೋ ವಿಶೇಷವೇನಂಚಿನ ಮೂಲ್ಕಿ ಚಿತ್ರಾಪ ಮಾರ್ಗದರ್ಶನ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ಲಕ್ಷ್ಮಣ ಕರೆ ಕಾಪಕಲತೂರು ಗುರುಮೆ ಸೌರಭ್ ಸುರೇಶ್ ಶೆಟ್ಟರ್ ರಾಮಕರೆ ನನ್ನ ದುಂಬುಲ ರಾಮಕರೆ ಕಾಪಕಲತೂರು ಗುರುಮೆ ಸೌರಭ್ ಶೆಟ್ಟರ್ ನೆರಳಿಗೆ ಲಕ್ಷ್ಮಣ ಕರೆ ಮೂಲ್ಕಿ ಚಿತ್ರಾಪ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳಿಗೆ. ಬಾರಿ ಒಂಜಿ ಅಭೂತಪೂರ್ವವಾದ ಆವಡ ಇನ್ನಿಲ್ಲ ಸರಿಸುಮಾರು 170 ಜಾಸ್ತಿ ಕಂಬಳಗ ಬಾರಿ ಎಡ್ಡೆ ರೀತಿಯ ಬೇತೆ ಬೇತೆ ಯಜಮಾನರನ ನೇತೃತ್ವದ ಇನಿ ಮುಲ್ಪ ಈ ಕಾರ್ಯಕ್ರಮ ಈ ಕಾರ್ಯ ಯಶಸ್ವಿಯಾರ ಸಹಕಾರ ಕೊಡ್ತೇವೆ. ಸಹಕಾರ ಕೊರ್ನಂಚಿನ ಪೂರೆರೆಗ್ಲ ಯಾನು ಈ ಕ್ರೀಡೆ ಒರಿಯೋಡು ನಮ್ಮ ಸಂಸ್ಕೃತಿ ಒರಿಯೋಡು ಅಂತ ಪನ್ಪುನಂಚಿನ ಅಕಲ್ನ ವಿಶೇಷವೇನಂಚಿನ ಚಿಂತನೆಗಳ ಯಾನ ಅಭಿನಂದನೆಯ ಶುಭಾಶಯನ ಕೊರೊಂದು ನನ್ನ ನಿಕ್ಲೆಗ್ ಎನ್ನ ಆಧಾರದ ಒಂಜಿ ವಿಶೇಷವೇನಂಚಿನ ಕುಡೊಂಜಿ ನಡಪುನಂಚಿನ ಕಮಲಗಳ ಯಾನ ನಿಕ್ಲೆಗ್ ಸ್ವಾಗತನ ಪಂಡ್ರೆ ಈ ಸಂದರ್ಭಡು ಇಚ್ಛಿಸ ಒಂದುಲ್ಲೆ. ಇನಿ ಕುಡ್ಲಡ ನಡಪುನಂಚಿನ ಕುಡೊಂಜಿ ನಗರ ಭಾಗಡು ಕೀರ್ತಿಶೇಷ ಮಂಕುತೋಟ ಜಯಗಂಗಾಧರ್ ಶೆಟ್ಟಿ ಆರ್ನ ಸುಪುತ್ರೆ ಆದರಣೀಯರಂಚಿನ ಅನಿಲ್ ಶೆಟ್ಟಿ ಮಂಕುತೋಟ ಗುತ್ತು ಮೇರ್ನ ವಿಶೇಷವೇನಂಚಿನ ಮುತಾಲಿಕೆಡೆ ಜಪ್ಪಿನ ಮೊಗರು ಜಯ ವಿಜಯ ಕಂಬಳ ಜೋಡುಕೆರೆ ಕಂಬಳ ಬಾರಿ ವಿಶೇಷವಾದ ಫೆಬ್ರವರಿ 8 ತಾರೀಕಿಗೆ ಫೆಬ್ರವರಿ 8 ತಾರೀಕಿಗೆ ಮೂಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ಲಕ್ಷ್ಮಣ ಕರೆಟ್ ಕಾಪು ಕಳತೂರು ಗುರುಮೆ ಸೌರಭ್ ಸುರೇಶ್ ಶೆಟ್ಟರ್ ರಾಮ ಕರೆಟ್ ಐಕಲ ಬಾರಿ ವಿಶೇಷವಾದ ಕಂಬಳದ ಮಿತ್ತ ಬಾರಿ ಮೋಕೆ ಪ್ರೀತಿ ನಂಚಿನ ಸರ್ವ ಬಂಧುಲೆಗೆ ಸಮ ಸಮ ಫೆಬ್ರವರಿ 12 22 12 22 ಕಂಬಳಗಳ ನಿಕ್ಲೆಗೆ ಆದರದ ಸ್ವಾಗತ ಸಮ ಸಮ ನಿಕ್ಲೆಗೆ ಪೂರ 1 2 ಈ ಒಂದು 2 ಸಂದರ್ಭಡು ಆಮಂತ್ರಣದ 1 3 ಮುಖಾಂತರ ಎನ್ನ ವಿಶೇಷವೈನಂಚಿನ ಮನವಿ ಐಕ್ಲ ಈ ಕ್ರೀಡೆಗೆ ವಿಶೇಷವೈನಂಚಿನ ಒತ್ತು ಕೊರಡು ಅಂದ ಪಣಪುನಂಚಿನ ಪಾತ್ರನ ಪನೊಂದು ಸಂಸದರ ನೇತೃತ್ವದ ನಡಪುನಂಚಿನ ಈ ಒಂಜಿ ಕಮಲ ನನಲ ವರ್ಷದ ವರ್ಷಗ್ ಭಾರಿ ವಿಜೃಂಭಣೆ ಭಾರಿ ಯಶಸ್ವಿಡು ಭಾರಿ ಎಡ್ಡ ರೀತಿಯ ಆವಡು ಈ ವರ್ಷ ಭಾರಿ ಒಂಜಿ ವಿಶೇಷವೈನಂಚಿನ ಪ್ರಯತ್ನ ಫುಡ್ ಕೋರ್ಟುನ್ಲ ಪ್ರಾರಂಭ ಮಲ್ದೇರು. ಆ ಫುಡ್ ಕೋರ್ಟುಡು ನಾನಾ ರೀತಿಯ ಬಗೆ ಬಗೆದ ತುಳುನಾಡದ ವಿಶೇಷ ನಂಚಿನ ತಿಂಡಿ ತಿನಿಸುಲು ಉಪ್ಪುನಂಚಿನ ಸಂದರ್ಭಡು ಐತಲ ಸದುಪಯೋಗನ ಮಲ್ತೊಂದು ನನ್ನ ಬರ್ಪುನಂಚಿನ ವರ್ಷಡು ಈ ಕಮಲ ನನಾಥ ಅದುರು ಡಾಪುನಂಚಿನ ಆ ಒಂಜಿ ಯೋಗ ಭಾಗ್ಯನ್ಲ ಸಂಸದರಿಗೊಪ್ಪು ಸರ್ವ ಪದಾಧಿಕಾರಿಗಳಿಗೆ ಆ ಭಗವಂತೆ ಕೊರಡ ಅಂದ ಪನ್ಪುನಂಚಿನ ಪಾತ್ರನ ಪಣೊಂದು ಒಂದೇನು ಸಂಸ್ಕೃತಿನ ಒರಿಪಾಗ ಪೂರೇರ್ನ ಸಾಕಾರ ಕೊರ್ಕ ನನಾಥ ಎಡ್ಡ ರೀತಿಯ ಆವಡ ಅಂದ ಪನ್ಪುನಂಚಿನ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಈ ಒಂಜಿ ವಿಶೇಷವೈನಂಚಿನ ಕಾರ್ಯಕ್ರಮಕ್ಕೆ ಎನ್ನ ಒಡಲ್ ಜಿಂಜಿನ ಸೊಲ್ಮೆಲು ಶುಭಾಶಯಲು ಅಭಿನಂದನೆಲು ಅಂತ ಪಣಂದು ಎನ್ನ ರಡ್ಡು ಪಾತ್ರನ ಉಂತವೆ. ಧನ್ಯವಾದ. ಇರು ಪಾತ್ರಕ್ಕೆ ಎಂಕಲಕ್ಕೆ ಬಿಯಾತ ಸೊಲ್ಮೆಲನ್ನು ಸಂದೈತ ಮಲ್ತೊಂದು ಸದಾನಂದ ಪೂಜಾರಿ ಶಬರಿ ಟ್ರಾವೆಲ್ಸ್ ಇವರ ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಕಾರ್ಯಕ್ರಮ ಗೆದ್ದುಕೊನುವ Prashanth Sanil managing director Nidhi land builders ಇರ್ನ ಇರುವಿಕೆಲ್ಲ ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ ರಕ್ಷಿತ್ ಆರ್ ಪೂಜಾರಿ ಭಾರತೀಯ ಜನತಾ ಪಾರ್ಟಿ ಮೋರ್ಚಾದ ಮಂಗಳೂರು ಉತ್ತರದ ಅಧ್ಯಕ್ಷರು ಇರ್ನ ಇರುವಿಕೆಯನ್ನು ಗುರುತಿಸಾವನುವ ನಿಶಾಂತ್ ಪೂಜಾರಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಮೋರ್ಚಾ ಉಪಾಧ್ಯಕ್ಷರ ಇರ್ನ ಇರುವಿಕೆಯನ್ನು ಗುರುತಿಸಾದಿ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ ಅಂಚನೆ ಸುರೇಂದ್ರ ಮಾಜಿ ಕಾರ್ಪೊರೇಟರ್ ಎಂಕಲೊಟ್ಟಿಗೂ ಉಪಸ್ಥಿತಿ ಉಳ್ಳೇರಿ ಚರಿತ್ ಪೂಜಾರಿ ಯುವ ಮೋರ್ಚಾ ದಕ್ಷಿಣ ವಲಯದ ಉಪಾಧ್ಯಕ್ಷರು ಮಾತ ಗೌರವಾನ್ವಿತ ಅತಿಥಿ ಬಂಧುಗಳೇ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕೆ ಹಿಡಿದುಕೊಳ್ಳುವ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಈ ಸರ್ತಿ ಮಂಗಳೂರು ಕಂಬಳ ಅವು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಸಂಸದರ ಕಂಬಳ ಪನ್ಪುನಂಚಿನ ಶೀರ್ಷಿಕೆಡೆ ನಡತೊಂದು ಪುನಂಚಿನ ಕಂಬಳಗು ಸುಮಾರು 10.5 ಗಂಟೆ ಆಡಲ ಮಸ್ತ್ ಜನಕ್ಕಲ ಎಂಕಲ್ನೊಟ್ಟಿಗೂ ಸೇರೊಂದು ಕಂಬಳದ ಯಶಸ್ವಿಗೆ ಸಹಕಾರ ಕೊಡ್ತಾರೆ. ನಿಕಲ ಸಹಕಾರ ಅಭಿಮಾನದಿ ಒಂದು ಕಂಬಳನ್ನು ಪೊರ್ಲೋಡು ಮುಗಿಪು ನಡೆ ಮುಟ್ಟಲ ನಿಕಲ ಸಹಕಾರ ಉಪ್ಪಡು ಪನ್ಪುನಂಚಿನ ಪಾತ್ರದ ಬುಟ್ಟಗು ಮೂಲು ಫುಡ್ ಫೆಸ್ಟ್ಲ ಒಂದು ವ್ಯವಸ್ಥೆಯನ್ನು ಮಲ್ದೇರಿ ಅವೇತ ಸದುಪಯೋಗ ನಿಕಲ ದೆತ ನೋಡು ವೆಜ್ ಆ್ಯಂಡ್ ನಾನ್ ವೆಜ್ ಇದ ವ್ಯವಸ್ಥೆದ ಒಟ್ಟುಗು ಫುಡ್ ಫೆಸ್ಟನ್ನು ಆಯೋಜನೆ ಮಲ್ದೇರಿ ಗೌರವಾನ್ವಿತ ಪ್ರಕಾಶ್ ಗರುಡಿ ಮೇರನ ನೇತೃತ್ವಡು ಏನಿತ ಆ ಫುಡ್ ಫೆಸ್ಟ್ ನಿಕಲ ಮಾತೆರ್ಲ ಪಾಲ್ ಪಡೆದಿ ಐವತ್ತ ಯಶಸ್ವಿಗೆ ನಿಕಲ ಮಾತೆರ್ಲ ಸ್ವರ ಅವಡು ಜೊತೆಗೆ ಪನ್ಪುನಂಚಿನ ಯೋಚನೆ ಒಟ್ಟುಗು ಫುಡ್ ಫೆಸ್ಟ್ ಸಹಕಾರ ಕಂಬಳ ಅಭಿಮಾನಿಲು ವರ್ಷದ ಈ ವರ್ಷದ ಕಡೆ ಕಂಬಳ ಕಡೆ ಮಂಗಳೂರು ರಾಮ ಲಕ್ಷ್ಮಣ ಬರ್ಫಿ ವರ್ಷದ ಸುರೂತ ಕಂಬಳ ಅವು ಒಕ್ಕಾಡಿಗೋಳ ವೀರ ವಿಕ್ರಮ ಕಂಬಳ ಒಂಜಿ ಇಯರ್ ಎಂಡದ ಪೊರ್ತುಡು ಮಸ್ತ್ ಜನಕ್ಕಲು ಸೇರೊಂದು ಮಂಗಳೂರು ಕಂಬಳದ ಈ ಮಂಗಳೂರು ನಗರ ಭಾಗಡು ಯಶಸ್ವಿಯಾದ ಕಂಬಳ ಬಾರ್ಯಾತ್ ಜನ ಕ್ಯಾಮರಾದಾಗಲಿ ಬರ್ತಾರೆ. ಕೆಲವು ಇತ್ತೆ ಬೋದು ಕ್ಯಾಮರಾ ದೆತೊಂದು ಬತ್ನಾಗ್ಲಿಲ್ಲ ಲೈವ್ ಬದತ್ತು ಬುಡ್ದು ಇಲ್ಲಡೆ ಬೋದು ಕೂಡ ಕ್ಯಾಮರಾ ಬತ್ತೊಂದು ಬೋದ್ನಾಗ್ಲಿಲ್ಲ ಒಂದು ಉಳ್ಳೇರು ದಯಪಂಡ ಆ ಕಂಬಳದ ಒಂಜಿ ಪಟ ದೆಪ್ಪೊಡು ತನ್ನ ಉಮೇದಿರು ಬರ್ತಾರೆ. ನಿಗಲ ಉಮೇದಿಗೆ ನಮ್ಮನ ಸಾಕಾರ ಓ ಜಪ್ಪಿನ ಮುಗುರು ಕಂಬಳದ ಪೆರ್ಮೆದ ತುಳುವ ಶಾಸಕಿಯಿಂದ ಪಂಡ ತಪ್ಪಾವಂದು ತುಳು ಭಾಷ್ಯದ ಬಗ್ಗೆ ಪರ್ಯಾತ ಅಭಿಮಾನ ದೀವೊಂದು ವಿಧಾನಸಭೆ ತುಳು ಭಾಷ್ಯದ ಬಗ್ಗೆ ಪಾತ್ರೊಂದು ಪುನಂಚನ ಅಶೋಕ್ ರೈಕಲ್ಲ ಒಟ್ಟುಗು ಜೊತೆಯಾದ ಪುನಂಚನ ವೇದ ವ್ಯಾಸ್ ಕಾಮತ್ ಕಾರ್ಯಕ್ರಮದ ನಿಮಿತ್ತವಾದ ಸುರತ್ಕಲ್ ಪಾಂಚನ ಕಟ್ಪಡೆ ಚಡತೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ರಡ್ಡ ನಂಬರ್ ರಾಮಕರೆಟ್ ರೆಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆ ಲಕ್ಷ್ಮಣ ಕರೆಟ್ ರಾಮಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಲಕ್ಷ್ಮಣ ಕರೆ ರೆಂಜಾಳ ಕುದ್ರಾಡಿ ದಾಗಲೇ ರಾಮಕರತ ರಾಮಕರತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ರಡ್ಡನೇ ನಂಬರ್ ದಿರಲು 12:56. ಶಿವರಾಮ ಮುಟ್ಟಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನಲ್ಲಿ ರಾಮಕರೆಟ್ ಕಾಂತವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ವಿಜಯ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್ ಸುದ್ದಿ ಬೇರೆ 8ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಂಬಳ ಕೊಟ್ಟಾಡೆ ನಾವಿರದ ಎಲ್ಲಿ ವಿಭಾಗಡೆ ನಾವಿರದ ಮಲ್ಲ ವಿಭಾಗಡೆ 32 ಜೊತೆಯಲ್ಲಿ ಕುಡೋಡ್ ಬಾಲ್ ಪಡೆದಿದ್ದೀರಿ, 14 ಜೊತೆಯಲ್ಲಿ ಕುಡೋರ್ ಹೊಡಿದಿರಿ. ನಾವಿರದ ಮಲ್ಲಲ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ ಇರುವೈಲ್ ಪನ್ನಿರ ಬಾಡ ಪೂಜಾರಣ 2ನೇ ನಂಬರ್ದಲ್ಲಿ ಬೋಳದು ಕೂತು ಸತೀಶ್ ಶೆಟ್ಟನ 3ನೇ ನಂಬರ್ದಲ್ಲಿ ನಕ್ರೆ ಮಹೋದರ ನಿವಾಸ ಇಶಾಣಿ ನಾರಾಯಣ್ ಭಂಡಾರೇಣ 2ನೇ ನಂಬರ್ದಲ್ಲಿ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ಗಳೇ ಮಂಗಳೂರು ಬಜಾರ್ ಶೈಲೇಶ್ ಶೆಟ್ಟರ್ಗಳ ಸಿದ್ದಕಟ್ಟೆಪಡಂ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ಗಳೇ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಳ ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರಿಗಳೇ ನಾರಾಯಣಡಿ ಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರಿಗಳ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳೇ ಮಂಗಳೂರು ಮಾರ್ಕೆಟ್ ಬಾಯಾಡಿ ಮನೆ ಸಂಜಯರ್ನ 1ನೇ ನಂಬರ್ದಲ್ಲಿಗಳ ಮೋರ್ಲಾ ರೋಟೇರಿಯನ್ ಪ್ರಾಪ್ತಿ ಗಿರೀಶ್ ಆಳ್ವೆರೆಗಳೇ ನೀರೇ ಬದಲಿತು ಸುಂದರ್ ಶೆಟ್ಟರ್ಗಳ ನೂಜಿಪಾಟಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 1ನೇ ನಂಬರ್ದಲ್ಲಿಗಳೇ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಣ 1ನೇ ನಂಬರ್ದಲ್ಲಿಗಳೇ ಪಿತ್ರೋಡಿ ಕಲಾಯಿ ಬೈಲ್ ಧೃತಿ ಚೇತನ್ ಸುವರ್ಣರೆಗಳೇ ಬಲದ ಮಲ್ಲಲಿನ ಸಾಲದ ಬೆರಿಕೆ ಬಲದ ಎಲ್ಲೆಲ್ಲಿನ ಸಾಲು ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬೆರಿಕೆ ನಾವಿರ್ತ ಮಲ್ಲೆಲ್ಲನ ಸಾಲೆ ಇರುವೈಲ್ ಪಾಣಿಲ ಬೀಗ ಲಕ್ಷ್ಮಣಕರೆ ಬಳದು ಕೂತು ಸೀಕ ರಾಮಕರೆ ರಾಮಕರೆ ನಕರು ಮಹೋದರ ನಿವಾಸಗ ಲಕ್ಷ್ಮಣಕರೆ ಹೊಸ್ಮಾರು ಸೂರ್ಯಶ್ರೀ ಮಂಗಳೂರು ಬಜಾರ್ಗೆ ಲಕ್ಷ್ಮಣಕರೆ ಸಿದ್ದಕಟ್ಟೆ ಪಡಂಬಗರು ರಾಮಕರೆ ರಾಮಕರೆ ಮುಡಾರು ಕೊಂಡಿಬೆಟ್ಟಿಗೆ ಲಕ್ಷ್ಮಣಕರೆ ಬೋಳದು ಗುತ್ತು ಏಗೆ ರಾಮಕರೆ ನಾರಿಯನಡಿ ಗುತ್ತುಗು ಲಕ್ಷ್ಮಣಕರೆ ಬೋಳದು ಗುತ್ತು ಬೇಗೆ ಮಂಗಳೂರು ಮರಕ್ಕಡ ಏಗಿ ಲಕ್ಷ್ಮಣಕರೆ ಮೋರ್ಲ ರೋಟರಿಯನ್ ಪ್ರಾಪ್ತಿ ಗಿರೀಶ್ ಆಳ್ವರೆಗೆ ರಾಮಕರೆ ರಾಮಕರೆ ನೀರಭದ್ರಗುತ್ತಿಗೂ ಲಕ್ಷ್ಮಣಕರೆ ನೂಜಿಪ್ಪಾಡಿಗೆ ಇರುವೈಲ್ ಪಾಣಿಲೆ ಏಕ ರಾಮಕರೆ ಪಿತ್ರೋಡಿ ಕಲಾಯಿ ಬೈಗು ಲಕ್ಷ್ಮಣಕರೆ ಶಿವರಾಮ ಮುಟ್ಟಕಲ್ಲು ಕೀರ್ತನ್ ರಾಜೇಶ್ ಪ್ರಮುಖರು ಅಂಚನೆ ಉದ್ಯಮಿಲು ಇರವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಇದಕ್ಕೊನುವ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ರಾಜ್ಯಾಧ್ಯಕ್ಷರು ಶಾಸಕರಾಯನಂಚಿನ ಧೀರಜ್ ಮುನಿರಾಜ್ ಈ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿದ್ದೀರಿ. 8ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿದ್ದೀರಿ. 8ನೇ ವರ್ಷದ ರಾಮಲಕ್ಷ್ಮಣ ಕಂಬಳಕೂಟದಲ್ಲಿ ಕರ್ನಾಟಕ ರಾಜ್ಯ ಯುವ ಮೋರ್ಚಾದ ರಾಜ್ಯಾಧ್ಯಕ್ಷರು ಶಾಸಕರು ಆಗಿರತಕ್ಕಂಥ ಧೀರಜ್ ಮುನಿರಾಜ್ ನಮ್ಮ ಸಂಸದರ ಕಂಬಳಕ್ಕೆ ಆಗಮಿಸಿದ್ದೀರಿ. ಪ್ರೀತಿಯಿಂದ ಅಭಿಮಾನಕ್ಕಾಗಿ ಶುಭಾಶಯದ ನುಡಿಗಳಿಗಾಗಿ ತಮಗಾಗಿ ಈ ವೇದಿಕೆ. ಎರಡು 2024ನೇ ಸಾಲಿನ ಈ ಒಂದು ಮಂಗಳೂರು ಕಂಬಳ 8ನೆಯ ವಾರ್ಷಿಕೋತ್ಸವವನ್ನು ಈ ಕಂಬಳ ಈ ಬಾರಿ 8ನೇ ವರ್ಷದ ಅದ್ಭುತವಾದಂಥ ಒಂದು ಕಂಬಳದ ನೇತೃತ್ವವನ್ನು, ಮಂಗಳೂರು ಕಂಬಳದ ನೇತೃತ್ವವನ್ನು, ಸಾರಥ್ಯವನ್ನು ವಹಿಸಿರುವಂಥ ಹೆಮ್ಮೆಯ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸಂಸದರಾಗಿರುವಂಥ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇವರ ಒಂದು ನೇತೃತ್ವದಲ್ಲಿ ಅತ್ಯದ್ಭುತವಾಗಿ ಹಿಂದೆಂದೂ ನಡೆಯದಂಥ ಉತ್ತಮವಾದಂಥ ಒಂದು ಯಶಸ್ವಿಯಾದಂಥ ಕಂಬಳವನ್ನು ಇವತ್ತು ಮಂಗಳೂರಲ್ಲಿ ನಡೆಸ್ಕೊಡ್ತಾ ಇದ್ದಾರೆ. ಕಳೆದ 7 ವರ್ಷಕ್ಕೂ ಈ ವರ್ಷಕ್ಕೂ ಕ್ಯಾಪ್ಟನ್ ಅವರು ಸಂಸದರಾಗಿ ತಮ್ಮೆಲ್ಲರ ಜನಪ್ರತಿನಿಧಿಯಾಗಿ ತಮ್ಮೆಲ್ಲರ ನಾಯಕರಾಗಿ ಈ ಒಂದು ವೇದಿಕೆ ಮೇಲಿರುವಂಥದ್ದು ಅತಿ ಸಂತಸವಾದಂತಹ ವಿಷಯ. ನಾನಿವತ್ತು ಒಬ್ಬ ಶಾಸಕನಾದ ನಂತರ ಪಕ್ಷದಲ್ಲಿ ಒಂದು ಜವಾಬ್ದಾರಿಯನ್ನು ವಹಿಸಿದಾಗ ರಾಜ್ಯದ ಭಾರತೀಯ ಜನತಾ ಪಾರ್ಟಿಯ ಕಾರ್ಯದರ್ಶಿಗಳಾಗಿ ಅವರು ಸಹ ಯುವ ಮೋರ್ಚಾದ ಸಂಘಟನೆಯಲ್ಲಿ ಸಕ್ರಿಯರಾಗಿ ನನಗೆ ಮಾರ್ಗದರ್ಶನವನ್ನು ಮಾತ್ರ ನೀಡೋದಲ್ಲದೆ ಅವರು ಸಹ ನನಗೆ ಸಹಾಯವನ್ನ ಸಹಕಾರವನ್ನ ಕೊಟ್ಟಿದ್ದಾರೆ. ನಮಗೆ ಅತಿ ಸಂತೋಷವಾದಂತಹ ವಿಷಯ, ಅವರಿವತ್ತು ಸಂಸದರಾಗಿ ಈ ಒಂದು ಕಾರ್ಯಕ್ರಮವನ್ನು ಏನು ಕಂಬಳದ ವಿರುದ್ಧವಾಗಿ ಸರ್ಕಾರ ಒಂದು ಡಿಸಿಷನ್ ತಗೊಂಡಾಗ, ಕೋರ್ಟ್ ಒಂದು ಡಿಸಿಷನ್ ತಗೊಂಡಾಗ ಅವರು ಹೋರಾಟದ ಮುನ್ನೆಲೆಯಲ್ಲಿ 7 ವರ್ಷಗಳ ಕಾಲ ಸತತವಾಗಿ ಇವಾಗ ಬಂದು ಇವಾಗ 8ನೇ ವರ್ಷ ಸಂಸದರಾಗಿ ಈ ಕಾರ್ಯಕ್ರಮವನ್ನು ನಡೆಸ್ತಾ ಇರುವಂತದ್ದು ಅತಿ ಸಂತಸವಾದಂತಹ ವಿಷಯ. ಮುಂದಕ್ಕೂ ಸಹ ಯಶಸ್ವಿಯಾಗಿ ದಕ್ಷಿಣ ಕನ್ನಡದ ಎಲ್ಲ ಕಾರ್ಯಕರ್ತರ ಮೊಬೈಲ್ ಮಾತ್ರ ಎಲ್ಲ ಕಾರ್ಯಕರ್ತರ ನಾಯಕರಾಗಿ ಒಬ್ಬ ಮಾದರಿ ಸಂಸದರಾಗಿ ಖಂಡಿತವಾಗ್ಲೂ ಅವ್ರು ಕಾರ್ಯನಿರ್ವಹಿಸ್ತಾರೆ ಅಂತ ಒಂದು ಭರವಸೆಯನ್ನ ಇಡ್ತಾ, ನಮ್ಮಂತ ಬೇಕಾದಷ್ಟು ಯುವಕರಿಗೆ ಮಾರ್ಗದರ್ಶಕರಾಗಿ ಅವರು ಇವತ್ತು ಕೆಲಸ ನಿರ್ವಹಿಸಲಿ ಅಂತ ಅವ್ರಿಗೆ ಶುಭ ಹಾರೈಸ್ತಾ, ಈ ಕಂಬಳ ಇನ್ನೂ ಯಶಸ್ಸು ಕಾಣಲಿ, ಮುಂದಿನ ಈ ವರ್ಷದ ಆವೃತ್ತಿ ಏನು ಯಶಸ್ಸು ಕಂಡಿದೆ ಇದಕ್ಕೂ ದುಪ್ಪಟ್ಟು ಯಶಸ್ಸು ಮುಂದಿನ ವರ್ಷಗಳಲ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ನೇತೃತ್ವದಲ್ಲಿ ಇಡೀ ತಂಡದ ಸಹಕಾರ, ಏನು ಗೌರವಾಧ್ಯಕ್ಷರಾದಂತಹ ಪ್ರಕಾಶ್ ಶೆಟ್ಟಿ ಅವರು, ಪ್ರಧಾನ ಕಾರ್ಯದರ್ಶಿಗಳಾದಂತಹ ಸುಜಿತ್ ಪ್ರತಾಪ್ ರವರು ಮತ್ತು ಸಂಚಾಲಕರಾದಂತಹ ಸಚಿನ್ ಶೆಟ್ಟಿ, ಕುಮಾರ್ ಪುತ್ತೂರ್ ಅವರು, ಇವರೆಲ್ಲರಿಗೂ ಶುಭವಾಗ್ಲಿ. ಮತ್ತು ಕಿಶೋರಣ್ಣ ಅವರು ಸಹ MLC ಆಗಿ ಅವರು ಕಾರ್ಯಕ್ರಮವನ್ನು ನಿರ್ವಹಿಸಿದ್ದಾರೆ. ಹಾಗಾಗಿ ಮತ್ತೊಮ್ಮೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾರ್ ಅವರಿಗೆ ಇಡೀ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರಣ ಸರ್ವರಿಗೂ 12 26 12 65. ಧನ್ಯವಾದಗಳು ತಮಗೆ. ಮಂಜುಳಾರಾವ್ ಮಹಿಳಾ ಮೋರ್ಚಾದ ಅಧ್ಯಕ್ಷರು ತಮ್ಮ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತೇವೆ. ಡೆನ್ನಿಸ್ ಉದ್ಯಮಿಗಳು ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಸಚಿನ್ ಪೈ ಉದ್ಯಮಿಗಳು 8ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡಿಕರೆ ಕಮಲೋತ್ಸವದಲ್ಲಿ ಜೊತೆಯಾಗಿದ್ದೀರಿ. ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಕಾಪು ಕಲ್ಲು ತಗಲ್ತಾರೆ ಅವರು, ಐತೆ ಬರೀ ಕೈಕಾಲ ಪಟ್ಟದಕ್ಕೆಲ್ಲ ಸ್ವಾಮಿ ವಿಶ್ವನಾಥ ಪಟ್ಟ ತಗಲ್ತಾರೆ ಅವರು. ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾ ಪುತ್ತೂರು ಮಂಡಲದ ಉಪಾಧ್ಯಕ್ಷರಾಗಿರತಕ್ಕಂಥ ಪವನ್ ಶೆಟ್ಟಿ ಕಂಬಳದಡ್ಡ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಂಡು 8ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡಿಕರೆ ಕಂಬಳೋತ್ಸವದಲ್ಲಿ ಪ್ರೀತಿಯಿಂದ ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಗೌರವಿಸುತ್ತೇವೆ. ಮಡಂಪೇರ್ ನವೀನ್ ಹೊರಗಂತ ಬರೋಡು. ಹಿಂದೂ ಜಾಗರಣ ವೇದಿಕೆದ ಪ್ರಮುಖರಾಯನಂಚಿನ ಕಿರಣ್ ಶೆಟ್ಟಿ ಮೂರ್ಜೆ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ ಇರ್ನ ಇರವಿಕೆನೆ ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ಉಂಟಲೆ ಉಂಟಲೆ ನೆನಪು ಉಂಟಲೆ. ಹೋಗ್ತಾರೆ. ಎತ್ತನೇ ಸಾಲಣ್ಣ? 10ನೇ ಸಾಲು. 10ನೇ ದಾನ. ರಾಮಕರತ ರಾಮಕರತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರರ ಎರಡನೇ ನಂಬರ್ ದಿರ್ಲು 11:83. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟರ ನೇತೃತ್ವ ನಡಪಣ ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಮಂಗಳೂರು ಕಂಬಳ ನಮ್ಮ ಕಂಬಳ ಈ ಸರ್ತಿ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸಂಸದರನ ಕಂಬಳ. ಈ ಕಂಬಳಕ್ಕೆ ಜೊತೆಯಾತಿರಿ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್ ಅಧ್ಯಕ್ಷರು, ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ ಪುತ್ತೂರು. ರಾಷ್ಟ್ರೀಯ ಚಿಂತನದ ರಾಷ್ಟ್ರೀಯ ಅಸ್ಮಿತದ ವಿದ್ಯಾಸಂಸ್ಥೆಯಾದ ಶ್ರೀರಾಮ ಕಲ್ಲಡ್ಕದ ಮೂಲಕ ಅಂಚನೆ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘದ ಮೂಲಕ ಅವೇತು ರಾಷ್ಟ್ರೀಯ ಚಿಂತನೆ ನದಿಯದು ಇವ ಜನಕలను ಸಮಾಜಕ್ಕೆ ಕೊರ್ಪುನಂಚಿನ ಮಮಲ್ಲ ವಿದ್ಯಾಸಂಸ್ಥೆದ ಗುರುಕಾರ್ರಿ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಡೆ ಪಾಲ್ಪಡೆತಾರೆ. ಇವರ ಇರುವಿಕೆಯಲ್ಲಿ ಅತ್ಯಂತ ಗೌರವಪೂರ್ವಕವಾದ ಹೃದಯ ಸ್ಪರ್ಶಿಯಾದ ಪ್ರೀತಿ ಜಿಂಜಿದಿ ಮೋಕೆಡಿ ಕಂಬಳ ಸಮಿತಿದ ಪರವಾದ ಮಾತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಎರಡನೇದು ಕೊನ್ವೆ. ಉಂತಲೆ ಉಂತಲೆ ಇದು ನಡಪ ಹೋಗ್ತೀರಿ ಉಂತ ಸರಿ ಮಲ್ಪಲಿ. ಏರ್ಲರಣ 15 ಸಾಲು ಅನಂತ ಅನಂತ ಅಡಿಲ ನಲ್ಲೂರ್ಲನಾ? ಬ್ಯಾರಿಕೇಡ್ ಉಲಾಯ್ ಬತ್ತನ ಜೋಕುಲು ಒಂಜಿ ಚೂರು ಬಿದೆ ಬೋಪರಣ ಆ ಜೋಕುಲ್ನ ಒಟ್ಟು ಬೋದನ ಮಲ್ಲಕಲು ನಿಗಲ್ನ ಜೋಕುಲಿನ ಆమె ನೋಡು. ಉಂತಲೆ ಉಂತಲೆ ನಡಪ ಉಂತಲೆ. ಉಂತಲೆ ಅಣ್ಣ ರಡ್ಡ ಬಾಲಗಳು ಉಂಟಾರ ಉಂತಾರೆ ದಾಯಗೇರು ನಡಪ ಬಾರು ಏರು ಉಂತಲೆ ಪೇರುನು ಅಣ್ಣ ಏರು ಉತ್ತಾರ ಅಣ್ಣ ರಡ್ಡ ಬಾಲಗಳು ಉಂಟಾರ ಉಂತಾಲೆ ಕೊರಗೆ ಮಾತ್ರ ಹೊರ್ತಾನೆ. ಎಡ್ಮನೇ ವರ್ಷದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯದ ಮಂಗಳೂರು ಕಂಬಳದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರ ನೆಂಚಿನ ಗಾಯತ್ರಿ ರಾವ್ ಉಲ್ಲೇರು ಅರೆಗ್ ಮಂಗಳೂರು ಕಂಬಳ ಸಮಿತಿ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೋದಿಲ್ಲ. ಅಂಚನೆ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಅಲ್ಪಸಂಖ್ಯಾತ ಮೋರ್ಚಾದ ಅಧ್ಯಕ್ಷರ ನೆಂಚಿನ ಶಾನ್ವಾಜ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಗ್ಲ ಅತ್ಯಂತ ಆತ್ಮೀಯವಾಗಿ ನೆಂಚಿನ ಸ್ವಾಗತ ಬಯಸೋದಿಲ್ಲ. ಉದ್ಯಮಿಲ ನೆಂಚಿನ ಅನಿಲ್ ಕಾವೂರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಗ್ಲ ಸ್ವಾಗತ ಬಯಸೋದಿಲ್ಲ. ಎತ್ತನೇ ಸಾಲಣ್ಣ? ಹಲೋ, 15ನೇ ಸಾಲು. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳಿ ರಾಮಕರಡ್, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನವರು ಲಕ್ಷ್ಮಣ ಕರಡ್. ರಾಮಕರ್ತ ರಾಮಕರ್ತ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ್ನ 13:57 13:78. ಅಣ್ಣ ಕೋಟಗಲ್ಲಿ ಅರ್ಧಗಲ್ಲ ಕೊಡೋರ್ದಾಗ ಐಕಲಪಟ್ಟ ಸಿನರ ರೋಷನ್ ಬಸೋಜನ್ನಲ್ಲಿ ರಾಮ ಕರೆಕ್ಟ್, ಸಾನೂರು ಸೋನರ ಭಟ್ಟ ಜಗದೀಶ್ ಪೂಜಾರ್ನಲ್ಲಿ ಲಕ್ಷ್ಮಣ ಕರೆಕ್ಟ್. ಪದ್ನಾಂಜಿನ ಸಾಲು ಕೋಟಗಲಿಯಾರ ಹೊಂದಿಕಿರದಾಗಲ್ಲ ಕೊಡೋರ್ದಾಗಲ್ಲ ನಮ್ಮಲ್ಲಿ ಕೋಟಗಲಿಯಾರದಾಗಲ್ಲ ಕೊಡೋರ್ದಾಗ್ಲಿ ಅಣ್ಣ ಮೇಲೆ ಕೊಡೋರ್ದಾಗ್ಲಿ ಮೇಲೆ ಕೋಟಗಲಿಯಾರದಾಗಲ್ಲ ಕೊಡೋರ್ದಾಗ್ಲಿ ಆಮೇಲೆ ನಾರ್ದಾಗಲಿ ಕೋಟಗಲಿಯಾರ ಹೊಂದಿಕೆರೆ ವಸಂತಕುಮಾರ್ ಶೆಟ್ಟರ್ನಲ್ಲಿ ರಾಮಕರೆಟ್. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್. ರಾಮಕರೆ ಕೋಟಗಿಲಿಯಾರ ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟರ್ನಲ್ಲಿ ಲಕ್ಷ್ಮಣಕರೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ 2 ನಂಬರ್ದಲ್ಲಿ. ಅಲೇ ಕೋಟಗಿಲಿಯಾರಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ ರಾಮಕರೆ ಕೊಡೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ಅಡ್ಡನ ಬರ್ತಿರಲು ಲಕ್ಷ್ಮಣಕರೆ. ಲಕ್ಷ್ಮಣ ಕರುತ್ತ ಲಕ್ಷ್ಮಣ ಕರುತ್ತ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ಅಡ್ಡನೇ ನಂಬರ್ದಿರಲು 1283 1286. ಸುಧೀರ್ ಅದು ಬೇಕಿತ್ತಾ? ಐಕಳಪಟ್ಟ ಸೀನಿಯರ್ ರೋಷನ್ ಡಿಸೋಜರ್ನಲ್ಲಿ ರಾಮಕರಿಟ್, ಸಾನೂರು ಸೋನರ ಭಟ್ಟ ಜಗದೀಶ್ ಪೂಜಾರ್ನಲ್ಲಿ ಲಕ್ಷ್ಮಣ ಕರಿಟ್. ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ನಲ್ಲಿ ರಾಮಕರಿಟ್, ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ ಲಕ್ಷ್ಮಣ ಕರೆಟ್, ಲಕ್ಷ್ಮಣ ಕರೆ ಸಾಣೂರು ಸೇನರ ಬಿಟ್ಟು ರಾಮಕರೆ ಐಕಳಪಟ್ಟ ದಗಲೆ. ಇದು ಬೇರಿಕೆ ಮುಡಾವಿ ಅರಂತ ಬೆಟ್ಟದಾಗಲ ಕಾಪುಕೊಳ್ಳ ತಗಲ್ತಾರ ಅವರು. అయితే ಬೇರಿಕೆ ಕೋಟ ಕಾಸನ ಗುಂಡಿದಾಗಲ ಮಲ್ಲೂರು ಯೋಗ ಬಂದ ಅವರು. ಅವಳು అయితే ಬೇರಿಕೆ ಲೋರೋಟದಾಗಲ ಉಡುಪಿ ಕೊರಂದ್ರ ಬಡದಾಗಲಿ ಸಮ ಸಮವತ್ನಾಗಲ ಬರಡು ಸಮ ಸಂಪತ್ನಾಗಲ್ತಾರ ಅವರು. ನಾ ಬೆರ್ದ ಎಲ್ಲೆರಡು ಸಾಲ ಬೇರಿಕೆ ಬಲ್ಲದ ಮಲ್ಲರನ ಸಾಲೆ. ಹಲೋ ಬಲ್ಲದ ಮಲ್ಲರನ ಸಾಲ ಬೇರಿಕೆ ಬಲ್ಲದ ಎಲ್ಲರನ ಸಾಲೆ, ಬಲ್ಲದ ಎಲ್ಲರ ಸಾಲ ಬೇರಿಕೆ ನಾಯರದ ಮಲ್ಲರನ ಸಾಲೆ. ಉಂತಲೆ ಉಂತಲೆ ಏರು ಉಂತಲೆ. ಯತ್ನ ಸಾಲ ಐಕಳ ಪಟ್ಟೆಲ್ಲ ಸಾಣೂರು ಸೇನರೆ ಬಿಟ್ಟತೆ. ರತ್ನಾಕರ್ ಟೈಮ್ ಚಾಲು ಮಾಡಿಲ್ಲ. ಹಲೋ, ನಾರು ಕೊಡ್ತಾಣತ್ತ? ನಾರು ಬರ ಕೊಡ್ದಾತಂಗೆ. ಹಾ. ಪ್ರತಿ ಸಲ ತಡ ಒಂದು ನಿಮಗೆ. ದಾಯಿಗೆ ಸಾಲ್ ತಡ ಅವ್ರ ಇಜ್ಜತ್ತೆ. ಏರ್ಲೇರ್ ಫ್ಲಾಗ್ ಶಿರುವ ವಿಶ್ವನಾಥ ಪ್ರಭು. ಅಲೇ ಐಕಳಪಟ್ಟ ಸಿನರು ರೋಷನ್ ಡಿಸೋರ್ ರಾಮಕರಡ್ ಸಾಣೂರು ಸೇನರು ಬಿಡಿದಾಗ ಲಕ್ಷ್ಮಣ ಕರೆಕ್ಟ್. ರಾಮಕರತ ರಾಮಕರತ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನಲ್ಲೂ 12:26 12:69. ಅಣ್ಣ ಮುಡಾರು ವರಂತೊಟ್ಟದಾಗೆಲ್ಲ ಕಾಪ್ಕೊಳ್ಳಿ ಬಿಡಿ. ಅಣ್ಣ ಮುಡಾರು ವರಂತೊಟ್ಟದಾಗ ಬಿಡಿ. ಮುಡಾರು ವರಂತೊಟ್ಟು ಸುರೇಶ್ ಶೆಟ್ಟಿನಲ್ಲಿ ರಾಮಕರೆಡ್ಡಿ, ಕಾಪುಕಲ್ಲೆ ಜವನರ್ನಲ್ಲಿ ಲಕ್ಷ್ಮಣ ಕರೆಡ್ಡಿ. ಆಶ್ಕೋ ಪ್ರಾಪರ್ಟೀಸ್ ಇದರ ಮಾಲಕರಾಗಿರುವಂತಹ ಮೊಹಮ್ಮದ್ ಶಾಜಿರ್ ಅವರು ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆಗೆ ಸೇರ್ಕೊಂಡಿದ್ದಾರೆ. ಅವರಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ವಿ. ಬಲೆ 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 ಎರಡು ಬಲೆ ಬಿಡ್ರಿ ಬಲೆ. ಮುಡಾರು ವರಂತೊಟ್ಟು ಸುರೇಶ್ ಶೆಟ್ಟಿನಲ್ಲಿ ರಾಮಕರೆಡ್ಡಿ, ಕಾಪುಕಲ್ಲೆ ಜವನರ್ನಲ್ಲಿ ಲಕ್ಷ್ಮಣ ಕರೆಡ್ಡಿ. ಎರಡು ಬಲೆ ಬಿಡ್ರಿ ಬಲೆ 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 ನಿಗ್ಲತ್ತು ಬಲೆ. ನಮ್ಮ ಈ ಕಮಲಾಕೂಟದ ಈ ವೇದಿಕೆಡು ಮಂಗಳೂರು ವಕೀಲರ ಸಂಘದ ಸೀನಿಯರ್ ಕಮಿಟಿ ಮೆಂಬರ್ ಆಯ್ನ ಸುಮನ ಸರನ್ ಮೇರ್ ನಮ್ಮ ಜೊತೆಗೆ ಸೇರ್ಕೊಂಡಿದ್ದಾರೆ. ಅವರಿಗೂ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ವಿ. ಎತ್ತನೇ ಸಾಲುಂಡು? ಓ 17ನೇ ಸಾಲು. 17ನೇದ ಮುಡಾರರಂತ ಬಿಟ್ಟು ಸುರೇಶ್ ಶೆಟ್ಟರಿಗೆ ರಾಮಕರೆ, ಕಾಪುಕಲ್ಲಿ ಜವನಿರಿಗೆ ಲಕ್ಷ್ಮಣಕರೆ, ಲಕ್ಷ್ಮಣಕರೆ ಕಾಪುಕಲ್ಲಿ ಜವನಿರಿಗೆ ರಾಮಕರೆ, ಮುಡಾರರಂತ ಬಿಟ್ಟು ಸುರೇಶ್ ಶೆಟ್ಟರನ್ನ ನಾಬರದ ಇಲ್ಲಿರ್ಲೇಗೆ. ಇತ್ತನ ಬ್ಯಾರಿಕೇಡ್ದ ಬಲಟು ಉತ್ತೊಂದು ನಗಲುಲ್ಲೇರು, ವಾರ್ಮ್ ಅಪ್ ಮಲ್ತ ಸ್ಟ್ರೈಟ್ ಉತ್ತೊಂದು ನಗಲುಲ್ಲೇರು. ಈತ್ ಬಂಗಾಂಡಲ ಅವು ಕಂಬಳನ್ನು ತೂದೇ ಪೋಬ್ರು ನನ್ನ ಉಮೇದಿನ ಪ್ರೇಕ್ಷಕರನಗಲ ಮಡಪ್ಪಲ್ಲೇರು. ಬತ್ತನಂಚಿನ ಮಹಿಳಾ ಪ್ರೇಕ್ಷಕರನಗಲಿ ಕುಲುತು ಬರ ವ್ಯವಸ್ಥೆ ಮಲ್ತಾರಣ್ಣ. ಅಗಲಿ ಕೆಲವು ಜನ ಉತ್ತೊಂದು ತೂವೊಂದುಲ್ಲೇರು. ಒಂಜಿ ಅಗಲಿಗೆ ಜಾಗ ಮಲ್ತು ಕೊರದು ಅಗಲಿ ಒಂಜಿ ಕಂಬಳ ತೂವರ ಅವಕಾಶ ಮಂತ್ ಕೊರಡು. ಆ ಅಂಜುವಿನ ಪೊಂಜುವಿನ ನಡುಟಿಗೆ ಅಂಜೋ ಕುಲ್ದಾರ ಅಗಲಿ ಇಪ್ಪಂದನ ಪುರ್ತರು ಕುಲ್ಲುದನ ತಪ್ಪತ್ತೆ. ಇತ್ತ ಅಗಲಿಗೆ ಒಂಜಿ ಅವಕಾಶ ಮಲ್ತು ಕೊರಡು. ಬಸ್ ಸಮೇತ ಲೇಡೀಸ್ ಸೀಟದ ನಮ್ಮ ಇತ್ತನಲ್ಲ ಮಲಕ್ಕದ ಕೊರಡು. ಅವೇ ಅಂಜೇವನ ಸೀಟ್ ಪೊಂಜೋ ಕುಲ್ದಿತ್ತೇಟ ಅಗಲ ಕರೆಜ್ಜಿ ನಿಜ ಮಾತ ಕ್ರಮ ಕುಲ್ಲುಲ್ಲ. ಇದೆ ಕಂಬಳಡ್ಲ ನೇಜಿ ನಡಪುನ ಕಂಡೋಡು ಪಾಡ್ದನ ಪಾಡೋನ ದಿನಕ್ಲಿತ್ತ ಈಜೋ ಮಂಜೋಟಿ ಬೊಲ್ಲ ಅಂದ ಪಾಡ್ದನ ಪಣದ ಕಂಬಳನ ಆಚರಣೆ ಮಲ್ತೊಂದಿತ್ತಾರೆ. ಇನ್ನಿತ ದಿನ ನೇಜಿ ನಡಬನ ಮೆಷಿನ್ ಬರ್ತದಂದ್ರೆ ಪಾಡ್ದನ ಪರಡಂಡ ಯೂಟ್ಯೂಬ್ ಕೂಡ ರೀಲ್ಸ್ ತೂಡಪ್ಪನ ದಿನ ಬರ್ತದಂದ್ರೆ ನಾ ಕಂಬಳ. ಆ ಮುಡಾರಂತ ಸುರೇಶ್ ಶೆಟ್ಟರ್ ರಾಮ ಕರೆಟ್ ಕಾಪು ಕಲ್ಲು ಜಮನಿರ್ ಲಕ್ಷ್ಮಣ ಕರೆಟ್. ರಾಮಕರತ್ತ ರಾಮಕರತ್ತ ಮುಡಾರಂತ ಬಿಟ್ಟು ಸುರೇಶ್ ಶೆಟ್ಟರನ ಏರಣ್ಣ ಜವಣ ಓ ಜವಣ I ಹೈ ನಿಕ್ಕೆ ಸುರುಡ್ದು ಬನ್ನಡ ಏರ ಪುದರಿಂಜಣ್ಣ ಮಾತ ಪೊಸ ಪೊಸ ಕಾನೂನು ನೀನ ನಮ್ಮನ ತಾಕತ್ ಗಿಡಪುನಗ ತೋಜ್ಪೋಡು ಮಿತ್ತು ಬತ್ತ ತೋಜ್ಪವನತ್ತೆ ಒಂಜಿ ಪೆಟ್ಟಲ ಹಾಕಂದೆ ಬಹುಮಾನ ಪಡೆತ ನಮ್ಮ ಸ್ವತಃ ಅನುಭವ. 12 61 13 46 ಕಂಬಳದ ಒಂಜೇ ಒಂಜಿ ಪೆಟ್ಟ ಹಾಕಂದ್ರೆ ಗಿಡದ ಬಹುಮಾನ ಪಡೆತ. ನಾವರದ ಮಲ್ಲೆಡ್ಲ ಪಡೆತ, ನಾವರದ ಇಲ್ಲೆಡ್ಲೆ ಪಡೆತ. ಒಂಜಿ ಪೆಟ್ಟಲ ಹಾಕಂದೆ ಇಂಚ ಪದ ದಿನಟ್ ಒಂಜಿ 10 12 ವರ್ಷ ಪಿರಪ್ಪಲ್ಲ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆತನಾಗ್ಲಿರು. ಹಾಕುನ ಉಮೇದು ನಮನ ಚದಿಟ್ ನಮ್ಮ ಹಾಕೊಡು ಅಣ್ಣ ಪಾರ್ನೇರ್ಕು ದೀಪುನ ನಾಯರ್ಡು ಪತ್ತುನ ಬಲ್ಲಡು ಗಿಡಾರಾಪಡು. ಓ 12 61 13 13 46 ಸಮ ಸಮ ಬತ್ತನಾಗಿ ಬರ್ತಾರ ಬರಡು. ಲಕ್ಷ್ಮಣ ಕರೆಟ್ ಉಡುಪಿ ಕೊರಂತರ ಪಡೆದ ಎರಡನೇ ನಂಬರ್ದಲ್ಲಿ ರಾಮ ಕರೆಟ್. ನೆತವರಿಗೆ ಕೋಟ ಕಾಸನ ಬಂದಿದ್ದಾಗಲ ನಲ್ಲೂರು ಯುವ ಬಾಂಧವರು ತಯಾರವರು. ಲಕ್ಷ್ಮಣ ಕರೆ ಲೊರೊಟ್ಟ ಕುರಿಯಾಳ ಸಂತೋಷ್ ಸರ್ವಿನ್ ಬರ್ಬೋಸರಿಗೆ ರಾಮಕರೆ ಉಡುಪಿ ಮಾಡಿ ಕಣ್ಣ ಪ್ರಭಾಕರ ಗಿಡ ರಡ್ಡನ್ನ ಮರದರ್ಲಿಗೆ ನಾವೆರ್ದ ಎಲ್ಲೆರಡು ಸಾಲ ಬರಿಗೆ ಬಲದ ಮಲ್ಲರನ ಸಾಲೆ ಬಲದ ಮಲ್ಲರನ ಸಾಲ ಬರಿಗೆ ಬಲದ ಎಲ್ಲೆರನ ಸಾಲೆ ಬಲದ ಎಲ್ಲೆರಡು ಸಾಲ ಬರಿಗೆ ನಾಯರದ ಮಲ್ಲರನ ಸಾಲ. ತಲಪಾಡಿದ ಮಾಜಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಸುರೇಶ್ ಆಲ್ವರ್ ನಮ್ಮೊಟ್ಟಿಗೆ ಒಲ್ಲೇರು ಅರೆಗ್ಲ ಆತ್ಮೀಯವಾಯನತ್ನ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ಉದಯ ಶೆಟ್ಟಿ ಸಾಂತೆಗುಟ್ಟು ಮಂಗಳೂರು ಕಮಲದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಒಲ್ಲೇರು ಅರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಪ್ರವೀಣ್ ಪಲಾಯ್ ಮೇರ್ಲ ನಮ್ಮೊಟ್ಟಿಗೆ ಸೇರೊಂದಿರಿ ಪೊರ್ತುಡು ಅರೆಗ್ಲ ಆತ್ಮೀಯವಾಯನತ್ನ ಸ್ವಾಗತ ಬಯಸೊಂದಿಲ್ಲ. ಸುಧಾಕರ್ ಅಲ್ವಾ ಮೇರ್ಲ ನಮ್ಮ ಈ ಮಂಗಳೂರು ಕಮಲದ ಈ ವೇದಿಕೆ ಸೇರೊಂದೇರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ವಿಜಯ್ ಅಮೀನ್ ಪುರ್ಕೋಡಿ ಮೇರ್ಲ ನಮ್ಮ ಈ ಮಂಗಳೂರು ಕಮಲದ ವೇದಿಕೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ರಾಜೇಶ್ ಆರ್ ಕೆ ಮಂಗಳೂರು ಕಮಲದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ. ಸರ್ವೀನ್ ಬರ್ಬೋದ್ರ ಲಕ್ಷ್ಮಣ ಕರೆಕ್ಟ್ ಉಡುಪಿ ಕೊರಂಗವಾಡಿ ಕರ್ಣ ಪ್ರಭಾಕರ್ ಹೆಡ್ಡೆ ಎರಡನೇ ನಂಬರ್ದಲ್ಲೂ ರಾಮ ಕರೆಕ್ಟ್. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆಟ್ ಬತ್ತನ ಉಡುಪಿ ಕೊರಂಗರಬಾಡಿ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲೂ 12 26 12 62. ಕೋಟ ಕಾಸನ ಬಂದ ಗೋಪಾಲ ಮಡಿವಾಳರಲ್ಲಿ ಲಕ್ಷ್ಮಣ ಕರೆಕ್ಟ್, ನಲ್ಲೂರು ಯುವ ಬಾಂಧವರಿನಲ್ಲಿ ರಾಮ ಕರೆಕ್ಟ್. ಗುರುಪುರ ಬಡಗರ ಗೊತ್ತಿದ್ದಾಗಲ್ಲ ಕೊಡಗೂರು ಕಮಲಘಟ್ಟದಾಗ ತಯಾರವರು. అయితే ಬೇರೆ ನಲ್ಲೂರು ಬದಿಗಳು ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರ್ನ ಒಂದನೇ ನಂಬರ್ದಲ್ಲಿ ಅಡ್ಡಾರ ಗೊತ್ತು ಅಜಿತ್ ಚೆಟ್ಲ ತಯಾರವರು. అయితే ಬೇರೆ ಸಮ ಸಮ ಬತ್ತನಗಳು ತಯಾರವರು. అయితే ಬೇರೆ ಬಲದ ಮಲ್ಲ ಸಾಲಾಗ್ಲು. ಹಲೋ ಇದಾದ್ರೆ ನಾವರದಲ್ಲಿ ಭಾಗದ ಮೂರು ಸಾಲ ಮಾತ್ರ ಬಾಕಿ ಪುನು. ಅದು ಬೇರೆ ಬಲದ ಮಲ್ಲನ ಸಾಲು ಅಣ್ಣ ಬಲದ ಮಲ್ಲನ ಯಜಮಾನಗಳೇ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟಿ ಕೇಳಕಾಶಪಟ್ಟಣ ಸೀನಾಳ್ರಲ್ಲ ಪದವ ಕರ್ನಾಟಕ ಪ್ಲೇಯರ್ ವಿಸರ್ಜನೆ ಒಂದನೇ ನಂಬರ್ದಲ್ಲಿಲ್ಲ ಕೋರ್ನಾಡ್ ಗೊತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ್ಲ ಮಾಳ ಆನಂದ ಶೇಖರ್ ಎ ಶೆಟ್ಟಿನ ಎರಡನೇ ನಂಬರ್ದಲ್ಲಿಲ್ಲ ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರಲ್ಲ ವಿಹಾರ ಪ್ರಸಾದ್ ಮೇಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಲ್ಲ ಕೂಳಗುಪ್ಪೆಯಲು ಪಿ ಆರ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಲ್ಲ ತಾರವರು. ನಾವೆಲ್ಲ ಎಲ್ಲಿ ವಿಭಾಗ ಮೂಜು ಸಾಲ ಮಾತ್ರ ಬಾಕಿ ಇಪ್ಪನು. ಈ ಮೂಜಿ ಸಾಲದ ಬರೀಕ್ ಬಲದ ಮಲ್ಲ ವಿಭಾಗದ ಸುರುತ ಸುತ್ತದ ಸ್ಪರ್ಧೆಗೆ ಬಲದ ಮಲ್ಲ ಯಜಮಾನಗಳು ತಯಾರಿಪೋಡು. ಪದಿಮಂಜಿನ ಸಾಲವೇ ಅಲ್ಲ ಮತ್ತೆ ಬೆರೆತ ಸಾಲ ಗುರುಪುರದಾಗಲ್ಲ ಕೊಡಗೂರು ಕಮ್ಮಲಘಟ್ಟದಾಗಲಿ ಇತ್ತೇರು ನಲ್ಲೂರು ಬಜೆಗಳ್ದಾಗಲ ಪದಿಮಂಜಿನ ಸಾಲು ಕೋಟ ಕಾಸನ ಬಂದು ಗೋಪಾಲ ಮಡಿವಾಳರಿನಲ್ಲಿ ಲಕ್ಷ್ಮಣ ಕರೆ, ನಲ್ಲೂರು ಯುವ ಬಾಂಧವರಿನಲ್ಲಿ ರಾಮಕರೆ. ರಾಮಕರೆ ನಲ್ಲೂರು ಯುವ ಬಾಂಧವರಿಗೆ ಲಕ್ಷ್ಮಣ ಕರೆ, ಕೋಟ ಕಾಸನ ಗುಂಡು ಗೋಪಾಲ ಮಡಿವಾಳ್ರಿ. ಹಲೋ ಯುವ ಫ್ರೆಂಡ್ಸ್ ನಲ್ಲೂರು ಯುವ ಫ್ರೆಂಡ್ಸ್ ಅಣ್ಣ ಮತ್ತೆ ಬೆರಿತ ಸಾಲದಾಗಲಿ ಗುರುಪುರದಾಗಲ ಕೊಡಗೂರು ಕಮ್ಮಲಘಟ್ಟದಾಗಲಿ ಬಲೆ ಕರತಲೆ ಬಲೆ ಎನ್ನ ಬೇರಿಕೆ ನಲ್ಲೂರು ಬಜೆಗೋಳಿ ಕೋತ ಕಾಸನಕೊಂಡು ಗೋಪಾಲ ಮಡಿವಾಳಿಗೆ ಲಕ್ಷ್ಮಣ ಕರೆ, ನಲ್ಲೂರು ಯುವ ಬಾಂಧವರಿಗೆ ರಾಮಕರೆ, ಯುವ ಫ್ರೆಂಡ್ಸ್ ಆಗಲಿ. ರಾಮಕರೆತ್ತ ರಾಮಕರೆತ್ತ ರಾಮಕರೆಟ್ ಬತ್ತನ ನಲ್ಲೂರು ಯುವ ಫ್ರೆಂಡ್ಸ್ 12:65 12:92. ಅಲ್ಲ ಗುರುಪುರದಾಗಲ್ಲ ಕೊಡವರು ಕಮ್ಮಲ ಕಟ್ಟಬೇಕು ಬಲ್ಲಿ. ಐನ ಬರಿಕ್ ನಲ್ಲೂರು ಬಜೆಗೊಳ್ದಾಗಲ್ಲ ಅಡ್ಯಾರು ಗೊತ್ತದಾಗಲ್ಲ ಐನ ಬರಿಕ್ ವರ ಸಮಾಸ ಮತ್ತು ಕುಡೋರತ ಸ್ಪರ್ಧೆಗೆ ಮೂಲ್ಕಿ ಚಿತ್ರ ಸಾನದ ಮನೆ ತಗಲ್ಲ ಕಾಪು ಕಲತ್ತೂರು ಗುರ್ಮೆದಾಗಲ್ಲ. ಅಣ್ಣ ಗುರುಪುರ ಬಡಗರ ಗೊತ್ತದಾಗ ಬರ್ತಾರ. ಅಣ್ಣ ಅಡ್ಡಾರು ಗೊತ್ತದಾಗಲಿಲ್ಲ ನಲ್ಲೂರು ಬಜೆಗೊಳ್ದಾಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಅಡ್ಡಾರು ಗೊತ್ತದಾಗಲಿ ಅದು ಬೆಳಿಗ್ಗೆ ಸಮ ಸಮ ಮಾತ್ರ ಬರೋದು. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನವದೆಹಲಿ ಭಾಗದ ಒತ್ತೆಯಲ್ಲಿ ರಾಮಕೃಷ್ಣ ಹೊಂದಲಿದೆ. ಅಲ್ಲ ಬಲೆ ಗುರುಬರದಾಗಲ್ಲ ಕೊಡವರದಾಗಲಿ ಬಲೆ ಕೊಡವರದಾಗಲಿ ಬಲೆ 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 ಕಂತಲ್ಲಿ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಓದ್ತಾ ಇರಲು. ಕರಿಣೆ ಕಮಲದ ನಾವೆರದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ನಾವೆರದಿಲ್ಲ ಮುನಿಯಾಲ್. ಅಲ್ಲ ಬಲೆ ಗುರುಪುರ ಬಡಗರ ಬಡಗರ ಗೊತ್ತಿದ್ದಾಗಲ್ಲ ಕೊಡಗರು ಕಮ್ಮಲ ಕಡೆ ಗುರುಪುರ ಬಲೆ ಗುರುಪುರ ಬಡಗರ ಗೊತ್ತು ಸಚಿನ್ ಆಡಪರ್ನ ಎರಡನೇ ನಂಬರ್ದಲ್ಲಿ ರಾಮಕರೆಡ್ ಕೊಡವೂರು ಕಮ್ಮಲಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಡ್. ರಾಮಕರೆ ಗುರುಪುರ ಬಡಕರ ಗುತ್ತು ಸಚಿನ್ ಅಡಪರ್ನ ನಾವೆರದಲ್ಲಿ ಎರಡನೇ ನಂಬರ್ದಲ್ಲಿಗೆ ಲಕ್ಷ್ಮಣ ಕರೆ ಕೊಡವೂರು ಕಮಲಗಡ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾವೆರದಲ್ಲಿ ಒಂದನೇ ನಂಬರ್ದಲ್ಲಿ. ಈ ಸಾಲದ ಬ್ರೇಕ್ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನೇರ ದಿನೇಶ್ ಭಂಡಾರುಲ ಅಡ್ಯಾರು ಗುತ್ತು ಅಜಿತ್ ಶೆಟ್ಟರ್ಲ ತಯಾರಿ ಪಡನ ಐನ ಬೇರಿಕೆ ವರ ಸಮ ಸಮವತ್ತ ಕುಡೋತ ಸ್ಪರ್ಧೆಗೆ ಮೂಲ್ಕಿ ಚಿತ್ರ ಸಾನದ ಮನೆ ತಗಲ್ಲ ಕಾಪು ಕಲತೂರು ಗುರ್ಮೆ ತಗಲ್ಲ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವದ ನಡಪನಂಚಿನ ಮಂಗಳೂರು ಕಮಲದ ವೇದಿಕೆಯು ಉದ್ಯಮಿ ನಾಯಂಚಿನ ಮನೋಹರ್ ಶೆಟ್ಟರ್ ಬೈದರು ಅದಕ್ಕೆ ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಬಯಸಿದರು. ಅಂಚನೆ ಬಿಜೆಪಿ ಮುಖಂಡರಾಯನಂಚಿನ ಮಹೇಶ್ ತುಪ್ಪೆಕಲ್ ಕೂಡ ಉಳ್ಳೇರು ಅವರೇನು ಕೂಡ ಆತ್ಮೀಯವಾದ ಸ್ವಾಗತ ಬಂತು. ನಮ್ಮ ವೇದಿಕೆ ಉಪ್ಪುನಂಚಿನ ಸುನಿಲ್ ಗೋಪಿ ಮೆರೇನು ಕೂಡ ಆತ್ಮೀಯವಾದ ಸ್ವಾಗತ. ನನ್ನ ನಾವೆರದ ಎಲ್ಲಿ ಎರಡು ಸಾಲ ಮಾತ್ರ ಬಾಕಿ ಐನ ಬೇಕು ಬಲ್ಲದ ಮಲ್ಲಲೇನ ಸ್ಪರ್ಧೆ. ಬಲ್ಲದ ಮಲ್ಲಲೇನ 4 ಸಾಲದ ಬೇಕು ಬಲ್ಲದ ಎಲ್ಲಿ ಸಾಲೆ. ಅಣ್ಣ ಬಲೆ ಬಲೆ ಎರಡು ಬಲೆ ಎತ್ತನ್ನು ಬಿಡ್ರಿ ಬಲೆ ಗುರುಪುರ ಬಡಕರೆ ಗೊತ್ತು ಸಚಿನ್ ಅಡಪರ್ನ ಎರಡನೇ ನಂಬರ್ದಲ್ಲಿ ರಾಮಕರೆಡ್ಡಿ ಕೊಡವೂರು ಕಮಲಗಡ್ಡ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ ಒಂಜಿನ ನಂಬರ್ ಲಕ್ಷ್ಮಣ ಕರೆಟ್. ಬಾರಿ ಮಲ್ಲ ಸಭೆ ಸುದೀಪರೆ ಏತು ಜನ ಸೇರಿಂಡಲ ಉತ್ತನ ವ್ಯವಸ್ಥೆ ಇತ್ತನ ಚಿತ್ತ ಜಾಗುಂಡು ಅಂಚ ಬಾರಿ ಮಲ್ಲ ಸಭೆ ಕುಡ್ಲದ ರಾಮಲಕ್ಷ್ಮಣ ಜೋಡ್ ಕರೆ ಕಮಲ ಕುಟ್ಟಾಡು. ಮಂಗಳೂರು ಕಮಲದ ಈ ಚಾವಡಿ ಉಡುಪುನಂಚಿನ ಉದಯ ಆಚಾರ್ಯ ಮೇರೆ ಕೂಡ ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಚನೆ ಬಂಟ್ವಾಳ ಯುವ ಮೋರ್ಚಾದ ಅಧ್ಯಕ್ಷರಾಯನಂಚಿನ ದಿನೇಶ್ ದಂಬೆದಾರ್ ಕೂಡ ಎಂಕುಲ್ ನೋಟಿಗುಳ್ಳೇರು ಅದಕ್ಕೂ ಕೂಡ ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಈಪೇದ ಬರೀಕ್ ಬರಲ್ದಕ್ಕೆ ಕರ್ಬದ ಬ್ಯಾರಿಕೇಡ್ ಪಾಡ್ದೇರು ಮುಲ್ಪ ಸುದೀಪೆರೆ ಆನಲ್ಲಿ ಎಲ್ಲಿ ಅವು ಕೆಲವು ಎಲ್ಲಿಯ ಮಂಡ್ಯ ದೇಕಲು ಈಪಿ ದಿಕ್ಕಲು ನೂರೊಂದು ಬೌದ್ಧ ಒಂಜಿ ಕೈ ಪತೋಲ್ನೆ ಹಾಕಲ್ನ. ಜೋಕುಲ್ ಬೋಡು ದಯಪಂಡಗ ಬಾ ನನ್ನ ಕಂಬ್ಲ ಒರಿಯೋಡು ನನ್ನ ಮಗುಲ ಏರು ಕಟ್ಟೋಡತ್ತ ಇತ್ತೆ ಕಂಬ್ಲಗ್ ಪೋಣಂದಂಡ ನನ್ನ ಮಲ್ಲನ ಗೊಂಜಿ ಕಂಜಿಲಿನ ಕಟ್ರ ಮನಸ್ಸು ಮಲ್ಪೇರು. ಅಲ್ಲೇ ಗುರುಪುರ ಬಡಕರ ಗುತ್ತದಗಲು ರಾಮ ಕರೆಟ್, ಕೊಡವೂರು ಕಮಲಕಟ್ಟದಗಲು ಲಕ್ಷ್ಮಣ ಕರೆಟ್. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆಟ್ ಬತ್ತನ ಗುರುಪುರ ಬಡಕರ ಗುತ್ತು ಸಚಿನ್ ಅಡಪ್ಪೆರ್ನ ರಡ್ನೇ ನಂಬರ್ ದೇರ್ಲು 12:43 13:09. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಲ್ಲಿ ದಿನೇಶ್ ಭಂಡಾರಿ ಮುಂದಿನ ನಂಬರ್ದಲ್ಲಿ ರಾಮ ಕರೆಟ್, ಅಡ್ಡಾರು ಗೊತ್ತು ಅಜಿತ್ ಶೆಟ್ಟಿನಲ್ಲಿ ಲಕ್ಷ್ಮಣ ಕರೆಟ್. ಅಣ್ಣ ನೆತ್ತಬರಿಕೆ ಸಮ ಸಮ ಬತ್ತನಾಗಲಿ ಮುಲ್ಕಿ ಚಿತ್ರಾಪ ಸಾಣದ ಮನೆ ತಗಲ ಕಾಪು ಕಾಳುತ್ತೂರು ಗುರುಮದಾಗಲಿ ಅಣ್ಣ ಬಲೆ ಬಲೆ ಕರೆತಲ ಬಲೆ. 12:49 13:09. ಅಣ್ಣ ಮುಲ್ಕಿ ಚಿತ್ರಾಪ ಸಾಣದ ಮನೆ ತಗಲಿ ಬತ್ತರ ಅದು ಬರೀ ಬಲದ ಮಲೆ ಸಾಲದಾಗಲಿ ಅಣ್ಣ ಬಲದ ಮಲೆ ಸಾಲದಾಗಲಿ ರಾಯಿ ಶೀತಲ ತಗಲ ಕೇಳ ಕಾಶಿಪಟ್ಟಣಗಲಿ ಪದವು ಕಾರಣಕ್ಕೆ ತಗಲ ಕೋರ್ನಾಡು ಭಂಡಾರ ಮನೆ ತಗಲಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವದ ನಡಪುನ ಎನ್ಮನೆ ವರ್ಷದ ಮಂಗಳೂರು ಕಂಬಳದ ವೇದಿಕೆ ಉಪ್ಪುನಂಚಿನ ಖ್ಯಾತ ಉದ್ಯಮಿ ಲಂಚಿನ ಬಾಲಕೃಷ್ಣ ಶೆಟ್ಟಿರ್ಗುರು ನಮ್ಮೊಟ್ಟಿಗುಳ್ಳೇರು ಅದಕ್ಕೂ ಕೂಡ ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಬಯಸುತ್ತೇನೆ. ಕಡೆತ ಸಾಲತೆ ಕಾಸರಗೋಡು ಜಿಲ್ಲೆಯ ಉಡುಪ ಆರು ಕೂಡ ನಮ್ಮೊಟ್ಟಿಗೆ ಸೇರೊಂದಿರು ಅದಕ್ಕೆ ಕೂಡ ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಬಯಸುವಂದಿಲ್ಲ. ರಾಮ ಕರೆತ್ತ ರಾಮ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಮೇಲೆ ದಿನೇಶ್ ಭಂಡಾರನ ಒಂಜಿನೇ ನಂಬರ್ ದೆರ್ಲು 12:88 13:06. ಸುದೀಪರೆ ಇಂಚ ಎರ್ಲು ಬತ್ತಾರಣ್ಣ ಕಂಬಳ ತೂಬನ ಜನಕುಲು ಕೆಲವು ಸತ್ತಿ ಪನೊಂದಿತ್ತೀರು ಕುಡ್ಲದ ಕಂಬಳ ಜನ ಒಂತೆ ಬರ್ತುತ್ತು ಇರ್ಬೇಕು ಪೋಪೆರಗಲ ಪತ್ತೊಂಜಿ ಪತ್ತೊಂಜಿ ಅರಕ್ಕೆ ಪೋಪೆರ ಇಂಚೆ ಮಿನಿ ಬಿಂಡ ಖಂಡಿತ ಬೋಬುಜಿ ಬತ್ತೀರಾ ಸಮ ಸಮ ತಗಲಿ ಇವರ ಸಮ ಸಮ ಬತ್ತ ಕೊಡಲು ಸ್ಪರ್ಧೆ ಕರೆಕ್ಟ್ ತಾರ ಮೇಲೆ ಮುಲ್ಕಿ ಚಿತ್ರಾಪ ಸಾಣದ ಮನೆ ಅಮಿಕ ರವೀಂದ್ರ ಬಜಾರ್ನಲ್ಲಿ ಲಕ್ಷ್ಮಣ ಕರೆಕ್ಟ್, ಕಾಪು ಕಲತೂರ್ ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟಿನೆಲ್ಲೂ ರಾಮ ಕರೆಕ್ಟ್. ಅದೇ ನಾವ್ಯಾರ್ದು ಎಲ್ಲೇರಣ ರಡ್ಡನೆ ಸುತ್ತದ ಅಕೇರಿದ ಸಾಲು ಸಾಲ ಬರೀಕ ಬಲ್ಲದ ಮಲ್ಲನ ಸಾಲ ಅಣ್ಣ ಬಲ್ಲದ ಮಲ್ಲನ ಸಾಲ್ಗೆ ಅಣ್ಣ ರಾಯಿ ಶೀತಲ ಬಗಲ ಕೇಳ ಕಾಶಿಪಟ್ಟಣ ಬಲೆ ಕರೆತಲ ಬಲೆ ರಾಯಿ ಶೀತಲ ಕರಿ ರೂಪಾ ರಾಜೇಶ್ ಎಲ್ಲ ಕೇಳ ಕಾಶಿಪಟ್ಟಣ ಸಿನಾಂಡ್ರಲ್ಲ ఆయన ಬೆರಿಕ್ ಪದವು ಕರ್ನಾಟಕ ಫ್ಲೇವಿಡ್ ಸೇತನ ಒಂದನೇ ನಂಬರ್ದಲ್ಲ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ್ಲ ಮಾಳ ಆನಂದನೇ ಶೇಖರ ಶೆಟ್ಟನ ಎರಡನೇ ನಂಬರ್ದಲ್ಲ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಲ್ಲ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲ Kuloor P L P R ಶೆಟ್ಟನ ಎರಡನೇ ನಂಬರ್ದಲ್ಲ ನಾಲ್ ಸಾಲದ ಎಡಮ ಜೊತೆ ಇರ್ಲನೆ ಯಜಮಾನನಾಗಲ ಬಲದ ಮಲ್ಲನ ಸ್ಪರ್ಧೆಗೆ ತಯಾರಿ ಪಡೋಣ. ಓ ಕೇಳ ಕಾಶಿಪಟ್ಟಣದಾಗಲಿ ಅಣ್ಣ ಕೇಳ ಕಾಶಿಪಟ್ಟಣ ಸೀನಾಂಡ್ರು ಕೇಳ ಕಾಶಿಪಟ್ಟಣ ಬರ್ತಾರ ರಾಯಿ ಶೀತಲದಾಗಲಿ ಉಳ್ಳೇರಿ ಹಾ ಅಣ್ಣ ಕೇಳ ಕಾಶಿಪಟ್ಟಣದಾಗಲಿ ಬಲೆ ಬಲದ ಮಲ್ಲಿನ ಸಾಲದ ಬ್ರೇಕ್ ಬಲ್ಲದ ಎಲ್ಲೆಲ್ಲಿನ ಸಾಲ ಸುದೀಪರೆ ಅಂದು ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬ್ರೇಕ್ ನಾವೇರ್ದ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಅಲ್ಲ ಕೇಳ ಕಾಸುಪಟ್ಟಣ ಬತ್ತಾರ ಕೇಳ ಕಾಸುಪಟ್ಟಣ ಅಣ್ಣ ಕೇಳ ಕಾಶಿಪಟ್ಟಣದಾಗಲೇ ನಿಖಿಲ್ ಎದುರ್ದ ಸಾಲದ ಇರ್ಲು ರಾಯ್ ಶೀತಲದಾಗಲೇ ಕರೆಕ್ಟ್ ಉಳ್ಳೇರಿ ನಿಖಿಲ್ ಅಲ್ಪ ಇಜಾರಿಗಣ್ಣ ಮೂಲಿಕೆ ಚಿತ್ರ ಪ್ರಸ್ಥಾನದ ಮನೆ ತಗಲ ಲಕ್ಷ್ಮಣ ಕರೆಕ್ಟ್ ಉಳ್ಳೇರಿ ಕಾಪು ಕಲ್ಲ ತೂರ್ದಗಲ ರಾಮ ಕರೆಕ್ಟ್. ಹಲೋ ಓ ಪನ್ನೆ ಕಂಬಳದ ಕರೆಕ್ಟ್ ಬಂದಿಟ್ಟು ಮೊಬೈಲ್ ಚಿತ್ರೀಕರಣ ಮಾಡ್ಕೊಂಡಿಲ್ಲ ಅಣ್ಣ ಮೊಬೈಲ್ ಚಿತ್ರೀಕರಣ ಮಲ್ತೊಂದಿಪ್ಪೋರಣ್ಣ ಫ್ಲಾಶ್ ಲೈಟ್ ಬಂದ ಮಲ್ತು ಚಿತ್ರೀಕರಣ ಮಲ್ಪಡು ಐಕದಾಲ ಸಮಸ್ಯೆ ಇದ್ದಿ ದಾಲ ಲೈಟ್ ಬುರಂದೆಕ ಎರ್ಲಿ ಪಾರ್ನ ಇರ್ಲಿ ತೊಂದ್ರೆ ಅವನ್ ಲೆಕ್ಕ ನಿಗ್ಲಿ ದಾದ ಪೂರ ಬ್ಯಾರಿಕೇಡ್ the ಆಪೆದ ಮೇಟು ಊತ ಮಲ್ಪರಣ್ಣ ಮಲ್ಪಿ ಪಾರ್ನ ಎರುಕು ಗಿಡ್ತೊಂದು ಬರ್ಪುಣ ಚಿತ್ನ ಜವಣೆರಿಗೆ ತೊಂದರೆ ಅವರ ಬಲ್ಲಿ. ಅಣ್ಣ ಕೇಳ ಕಾಸು ದಾದ ಸಮಸ್ಯೆ ಬತ್ತನಿ ಜೊತೆಗಲಿ ಕೇಳ ಕಾಶ್ ಮಂಟ ಸಿನಾನ್ರೆ ಬರೋಡಿರು ಅಲ್ಲೇ ರಾಮ ಕರಟಿ ಕಾಪು ಕಲತ್ತೂರ್ದಾಗ ಲಕ್ಷ್ಮಣ ಕರಟಿ ಮುಲ್ಕಿ ಚಿತ್ರ ಸ್ಥಾನದ ಮನೆ ತಗಲಿ ಹೊರ ಸಮ ಸಮ ಬತ್ತ ಕುಡೋರತ್ತ ಸ್ಪರ್ಧೆಗೆ. ರಾಮ ಕರೆತ ರಾಮ ಕರೆತ ಕಾಪು ಕಲತ್ತೂರು ಗುರುಮೆ ಸೌರಭ್ ಸುರೇಶ್ ಶೆಟ್ಟಿ 12-10 12-16 ಒರ ಮನಸ ಇತ್ತಂಡ ಚಪ್ಪಳೆ ತಟ್ಟಲೆ ಯಾಕಡೆ ಒರ ಸಮ ಸಮ ಬರ್ತದೆ ಇತ್ತ ಕೂಡ 0.06 ಡಿಫರೆನ್ಸ್ ಎಲ್ಲೇ ವಿಭಾಗದಲ್ಲೂ ಪೊಲ್ಲುಡು ಬಲ್ತದ ಓ ಬನ್ನೆ ಭಾಗದ ಬಾರಿ ಬಂದ ಸಹಕಾರ ಅಂದೆ ಈತ ಬರ್ತಾರೆ ಸಾಲದಲ್ಲಿ ಬಿಡ್ತಾರೆ ಖಂಡಿತ ಈತ ಬಂದ ಮೇಲೆ ದಾದ ಸಮಸ್ಯೆ ರಾಯಿ ಶೀತಲದಾಗಲಿ ಕರೆಕ್ಟ್ ಇಲ್ಲ ರಣ ಕೇಳ ಕಾಸು ಪಟ್ಟದಾಗಲಿ ಜನಕುಲ್ ಪನ್ಮುನೈಕಲ ನಮ್ಮ ಆಪನೈಕಲ ಸರಿಯಾಪಣ ದಾಯಕ ತಲೆ ಮಾಡ್ತಾನು ಅಣ್ಣ ಬಲೆ ರಾಯಿ ಶೀತಲದಾಗಲಿ ಬಲೆ ಗಂಟೆ ಬಲೆ ಬರಲಿ ಅಂದು ಏನ ಬರೀ ಪದವು ಕಾನರ್ಕದ ಗುರುನಾಡು ಗೊತ್ತದಾಗಲೇ ಹಲೋ ಓಪನ್ಲೆ ಅಲ್ಪ ಇತ ನಮ್ಮ ಅಲ್ಪ ಬಚ್ಚೆ ಗಂಡಿ ಬಿಟ್ಟು ಅರುಣ್ ಕುಮಾರ್ ಶೆಟ್ರು ಆಡೆ ಆ ತಾರೀಕು ಬರ್ತೀರಿ ಎಂಗ್ಲೊಂಜೂರು ಓರಪ್ಪ ಕರೆಡಿ ಪೆರ್ಲ ಮಲ್ತೋನೆ ಪಲ್ನೆ ಪಲ್ನೆ ವೇದಿಕೆ ಓರಿ ಅತಿಥಿ ಎಂಕಲ್ ನೊಟ್ಟಿಗೂ ಸೇರೊಂದರೆ ರಡ್ಡು ಪಾತ್ರ ಶುಭಾಶಯ ಕೊರಬೋಡು ಖಂಡಿತ ಖಂಡಿತ ಪಾತ್ರ ಎಂಕ್ಲಿಗೆ ಸಾಕಾರ ಕೊರಡು ಹಾ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವ ನಡಪಣೆ ಮನೆ ವರುಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಈ ವರ್ಷ ಮಂಗಳೂರು ಕಂಬಳ ರಾಮಲಕ್ಷ್ಮಣ ಕಂಬಳ ಅವು ಸಂಸದರಿನ ಕಂಬಳ ಬಂದ್ಬನಂಜಿನ ಯೋಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಮಲ್ಲ ಬಿನ್ನೆರ ನೆರಟು ಪಾಲ್ಪಡೆತೀರಿ. ರಾಷ್ಟ್ರೀಯ ಚಿಂತನೆ ರಾಷ್ಟ್ರೀಯ ಅಸ್ಮಿತದ ಒಟ್ಟುಗು ಇವ ಜನರ ಕಲೆಯನ್ನು ಬೊಟ್ಟುದಲ್ಲಕ್ಕಾದೆ ಸಮಾಜದ ಬಗ್ಗೆ ಸಂದೇಶನ ಕೊರೊಂದು ನಮಕ್ ಜಾತ ಮಾರ್ಗದರ್ಶಕರಾದ ಕಂಬಳಕೂಟಗಳ ಮಾರ್ಗದರ್ಶಕರಾದ ಪುನಃ ಡಾಕ್ಟರ್ ಕಲ್ಲಡಿಕ ಪ್ರಭಾಕರ ಭಟ್ರ ಅಧ್ಯಕ್ಷರ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ ಪುತ್ತೂರು ರಡ್ಡ ಪಾತೆರ ಶುಭಾಶಯದ ಪಾತೆರನ್ನು ಕೊರಡು ಪಂಪನಂಚಿನ ಅಂಗಲಪ್ಪಡು ಸುದೀಪರೇ ಮೊನಪ್ಪೇರ್ನ ಮೀನಿ ಅಗತ್ಯ ಇತ್ತನ ಪನೋಡಿರು ಇತ್ತೆ ಮೊನಪ್ಪೇರ್ನದಲ್ಲ ಅಗತ್ಯ ಇತ್ತನ ಪನೋಡು ಬಾರಿ ಆರಾಮ ಕುಲೊಂದು ವಿದ್ಯಣ್ಣ ಓಪನ್ ಯಾವ ಮನ್ಪೆದ ರಡ್ಡ ಪಾತೆರ ಶುಭಾಶಯದ ಎಂಗ್ಲೂತೆ ಪಾತೆರಗ ಸ್ವರ ಓಡು ಪಂಪನಂಚಿನ ಅಂಗಲಪ್ಪಡು ಚಾವಡಿ ಡಾಕ್ಟರ್ ಕಲ್ಲಡಿಕ ಪ್ರಭಾಕರ್ ಭಟ್ ಅಧ್ಯಕ್ಷರ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ ಪುತ್ತೂರು. ಸರಿ ಜೈ ಶ್ರೀರಾಮ್. ನಮ್ಮ ದೇಶದ ಸಂಸ್ಕೃತಿನೇ ನಾಶ ಮಲ್ಪೆ ಬ್ರಿಟಿಷರು ಬಾರಿ ಮಲ್ಲ ಪ್ರಯತ್ನ ಮಲ್ತೇವೆ. ನಾಶಗೆ ಮಾತಾಡಲ ಪ್ರಯತ್ನ ಮಲ್ತೇರಿ. ಆಯ್ತಾ ನಡುಟ್ಟು ನಮ್ಮ ಸಂಸ್ಕೃತಿಯನ್ನು ಒರಿಪಾವನಂಚಿನ ನಮ್ಮ ಪರಂಪರೆಯನ್ನು ಒರಿಪಾವನಂಚಿನ ಮಲ್ಲ ಕೆಲಸ ಈ ಒಂಜಿ ಕಂಬಳದ ಮುಖಾಂತರ ಉಂಡುಂಡು. ನಮ್ಮ ಪೆರ್ಮೆದ ಮುಲ್ತ ಸಂಸದರು ಬ್ರಿಜೇಶ್ ಚೌಟರ್ನ ನೇತೃತ್ವದ ಪ್ರಕಾಶ್ ಶೆಟ್ಟರನ ಬೆಂಬಲಡಿ ಆಶೀರ್ವಾದಡಿ ಕುಡ್ಲದ ಈ ಒಂಜಿ ಕಂಬಳ ಭಾರಿ ಮಲ್ಲ ರೀತಿಡು ಯಾನ ಕರಿ ಸುಮಾರು ವರ್ಷದ ಬರಂಡುಂಡೆ ಬರಂಡುಲ್ಲ ಆಂಡ ಈತ ಮಲ್ಲ ಜನಸಂಖ್ಯೆ ಇನ್ನು ಸೇರಿದು ಈ ಕಂಬಳನ ಯಶಸ್ವಿ ಮಲ್ತಿದ್ದಾರೆ. ನಮ್ಮ ಸಂಸ್ಕೃತಿಯನ್ನು ಒಲಿಪಾವನಂಚಿನ ಕೆಲಸ ಮಾತೆರ್ಲ ಮಲ್ಪೋಡು ಐಕ್ ಎಂ ಪಿ ಆದ ಸುರುತ್ತ ಸರ್ತಿದ ಒಂಜಿ ಕಂಬಳ ಅಂದು ನಾನು ಗಿರಿತಿದೆ. ಅದಕ್ಕೋಸ್ಕರ ಎಂ ಪಿಯರಿಗೆಲ್ಲ ಶುಭಾಶಯ. ಕಂಬಳದ ಕಾರ್ಯಕ್ರಮ ನಾನಾತ್ ಮುಂದಾಡ್ಸಲೆ, ಸಂಸ್ಕೃತ ಕಾರ್ಯಕ್ರಮ ನಾನಾತ್ ಮುಂದಾಡ್ಸವಲೆಕ್ಕ ಡೆಲ್ಲಿಡ್ಲ ಈಗಿನ ಧ್ವನಿಕೆಯಿಂದ ಬಾರಡಿ ಎಂದು ಪಂಡಿದು ಎನ್ನ ರಡ್ಡು ಪಾತೆನ್ನುಂತವೆ. ಒಂದೇ ಮಾತರಂ. ವಿಶೇಷವಾದ 2 ವರ್ಷ ಲೈಕಲೆಗೆ ಕಂಬಳಗೆ ಸಹಕಾರ ಕೊರೊಂದು ಮಾರ್ಗದರ್ಶಕರಾದ ರಾಷ್ಟ್ರೀಯ ಚಿಂತನದ ಮೂಲಕವಾದ ಈ ರಾಮಲಕ್ಷ್ಮಣ ಕಂಬಳ ಕೂಟಕ್ಕೆ ವಿಶೇಷವಾದ ಶುಭಾಶಯನ್ನು ಕೊರನಂಚಿನ ಗುರುಕಾರ ಶ್ರೀರಾಮ ಪ್ರೌಢಶಾಲೆ ಚೆನ್ನೈ ಕಾಲೇಜದ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘದ ಪ್ರಮುಖರಾದ ಕಲ್ಲಡಿಕ ಪ್ರಭಾಕರ್ ಭಟ್ರಿಗೆ ಹೃದಯ ಸ್ಪರ್ಶಿ ಸಂದಿತ ಬಲ್ದೆತ್ತೆ ಕಾರ್ಯಕ್ರಮ ರಾಜ್ಯ ಯುವ ಮೋರ್ಚಾದ ಬಲ್ಲಮಲ್ಲ ವಿಭಾಗದ ಸುರುತ್ತ ಸುತ್ತದ ಮುನಿರಾಜ್ ದೀಪಕ್ ಮುನಿರಾಜ್ ನಮ್ಮೊಟ್ಟಿಗೂ ಅಗತ್ತೊಂದು ನಿಖಲ ಇರಬೇಕೆನ್ನು ಗುರುತಿಸಾದಿ ಗೌರವಿಸವ. ಬಲ್ಲ ಪಗರಿಯರ ಬಲ್ಲ ಪಗರೋದಿಲ್ಲ ಒಂಜಿ ಸಂದರ್ಭ ಅಣ್ಣ ಕೊರ್ನಾಡು ಗೊತ್ತು ಬಂಡಾರ ಬಂತ ಬಲಿ ಎತ್ತ ಬರೀ ಸಾಲ ಪದವ ಕನ್ನಡ ತಗಲಿ ಬರ್ತಾರೆ ಕೊರ್ನಾಡು ಗೊತ್ತು ತಗಲಿ ಬಲಿ ಎಲ್ಲ ಬಳ್ಳ ಮಂಜಡು ದೇವರಿನ ಕಂಬಳ ಶೇಷನಾಗ ದೇವರಿಗೆ ಕಂಬಳನೇ ಬಾರಿ ಪ್ರಿಯವಾಗಿ ನೆಂಚಿತ್ನ ವಸ್ತು ಆಗಿ ನೀಡಿದ ಹತ್ರ ಕಂಬಳ ಮುಗಿದು ದೇವರಿಗೆ ಪೂಜೆ ಹಬ್ಬ ಚಿನ್ನ ಕಂಬಳ ಎಲ್ಲಂಜಿ ಬರ್ಪುನ ಶನಿವಾರದಾನಿ ಒಕ್ಕಾಡಿಗೊಳಿದ ಕಂಬಳ. ಚೂರು ಪೋಖ್ರಿ ಮಲ್ಪ ನಂದತೆ ಇರ್ಲು ಚೂರು ಪೋಖ್ರಿ ಮಲ್ಪ ನನ್ ಒಂತೆ ಐಕ್ ಬಾರಿ ಪರಿಣತಿಯರು ಉಲ್ಲೇರತ ಸಾಮರ್ಥ್ಯದ ಮಂಗಳೂರು ಕಂಬಳದ ಈ ವೇದಿಕೆ ಉಪನಂಚಿನ ಹಳೆಯಂಗಡಿ ಪಂಚಾಯತ್ನ ಅಧ್ಯಕ್ಷರಾದ ಶ್ರೀಮತಿ ಪೂರ್ಣಿಮಾ ಮೆರೆಗೂ ಕೂಡ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಣ್ಣ ಕುರ್ನಾಡು ಗೊತ್ತಾಗಲಿ. ಪಡಪ್ಪಣಂಬೂರ್ ಪಂಚಾಯತ್ದ ಅಧ್ಯಕ್ಷರಾಯನ ಕುಸುಮಾ ಚಂದ್ರಶೇಖರ್ ಕೂಡ ಈ ವೇದಿಕೆ ಉಲ್ಲೇರು ಅದೇನು ಕೂಡ ಆತ್ಮೀಯವಾದ ಸ್ವಾಗತ ಮಂತೊಂದಿಲ್ಲ. ಅಪಕಾರಿ ನಿರೀಕ್ಷೆರಾಯನಂಚಿನ ಶ್ರೀಯುತ ಸುನೀಲ್ ಕುಮಾರ್ ಕೂಡ ಈ ವೇದಿಕೆ ಉಲ್ಲೇರು ಅದೇನು ಕೂಡ ಆತ್ಮೀಯವಾದ ಸ್ವಾಗತ ಮಂತೊಂದಿಲ್ಲ. ಅಂಚನೆ ಉದ್ಯಮಿ ಲಾಲಂಚಿನ ಚೇತನ್ ಕೊಟ್ಟಾರಿ ಆರು ಕೂಡ ಈ ವೇದಿಕೆ ಉಲ್ಲೇರು ಅದೇನು ಕೂಡ ಸ್ವಾಗತ ಮಂತೊಂದಿಲ್ಲ. ಬಂಟ್ವಾಳ ಮಂಡಲದ ಬಿಜೆಪಿದ ಉಪಾಧ್ಯಕ್ಷರಾಯನಂಚಿನ ರವಿ ಶೆಟ್ಟಿ ಕರ್ಕಳ ಉಲ್ಲೇರು ಅದೇನು ಕೂಡ ಆತ್ಮೀಯವಾದ ಸ್ವಾಗತ ಮಂತೊಂದಿಲ್ಲ. ವಿಟ್ಲ ಪಂಚಾಯತ್ ಸದಸ್ಯರಾಯನಂಚಿನ ನಾಗೇಶ್ ಶೆಟ್ಟಿ ಅಂಚನೆ ಪ್ರಮುಖರಾಯನಂಚಿನ ಸುಂದರ್ ಶೆಟ್ಟಿ ಕೂಡ ಈ ವೇದಿಕೆ ಕೂಡ ಸ್ವಾಗತ. ಲಕ್ಷ್ಮಣ ಕರಡಿ ಕೇಳಕಾಶ್ ಪಣ್ಣ ಸಿನಾನ್ರನೆರ್ಲು ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆಟ್ ಬತ್ತನ ರಾಯಿ ಶೀತಲ ಅಗಾರಿ ರೂಪಾ ರಾಜೇಶ್ ಶೆಟ್ಟರ್ನೆರ್ಲು 13.07 13-53. ಬಾರಿ ಪೊರ್ಲುದ ಸಹಕಾರ, ಪೊರ್ಲುದ ಸಹಕಾರ ಮತ್ತೆ ಇದರ ಈತ ಸಾಲ ಪದವು ಕಾಣತಕ್ಕಂಥ ಕರೆಕ್ಟ್ ಇಲ್ಲ. ಕುರ್ನಾಡು ಗೊತ್ತು ಭಂಡಾರ ಮಾಡತ್ತಾಗ್ಲಿ ದಾದ ಇಂಚಾಂಡ ದಾದ ಮಲ್ಪುನು ಈತ ಬೇಗ ಬಿಡ್ತು ದಾದ ಪ್ರಯೋಜನ ಮಲ್ಲಿಗೆ ಅರುಣಣ್ಣ ಒಂಜಿ ಬಲ್ಲಗಳು ಹಲೋ ಓ ಮತ್ತೆ ಸಂಘಟಕರು ಬಣ್ಣವಿಲ್ಲ. ಕರೆಕ್ಟ್ 2 ಮಿನಿಟ್ ಮಾತ್ರ ಕಾಪಾರ. ಖಂಡಿತ ಅಣ್ಣ ಗುರುನಾಡ್ ಗೊತ್ತು ಭಂಡಾರ ಮಾಡಿ ತಗೊಂಡು ಸಾಲ ಬತ್ತ 2 ಮಿನಿಟ್ ಮುಗಿಸೋತ್ತೊಂದಿಲ್ಲ. ಖಂಡಿತ ದಾಗಿ ತಡ ಮಾಡ್ತೊಂದಿಲ್ಲ ರೀ ಅಣ್ಣ. ಕುರ್ನಾಡು ಗೊತ್ತು ಭಂಡಾರ ಮನೆ ತಗಲೆ. ಮತ್ತವರಿಗೆ ಮಾಳ ಆನಂದ ನಿಲಯದಾಗಲ ಮಂಗಳೂರು ಅಶೋಕನಗರ ಆಗಲಿ, ಬಿಜಾರ ಪ್ರಸಾದ್ ನಿಲಯದಾಗಲ ಕೊಲ್ಲೂರು ಆಗಲಿ. ಅಂದ್ ಅಲ್ಲ ಪದವು ಕಾಣತಕ್ಕಂಥ ಬಲ್ ಬರಲಿ. ಪದವು ಕಾರಣಕ್ಕೆ ಪ್ಲೇಯಿಂಗ್ ಡಿಸೈಜನ್ ಮೊದಲನೇ ನಂಬರ್ದಲ್ಲಿ ರಾಮಕರೇಟ್, ಕರ್ನಾಟಕ ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯಕರ ಮೇಲೆ ಲಕ್ಷ್ಮಣ ಕರೇಟ್ ಅನ್ನ ಮತ್ತೆ ಬಿರುತ ಸಾಲಾಗಲಿ. ಮಾಳ ಆನಂದ ಶೇಖರ ಶೆಟ್ಟನ್ನ 2 ನಂಬರ್ದಲ್ಲಿಲ್ಲ. ಮಂಗಳೂರು ಅಶೋಕನಗರ ತಿಲಕರಾಜ ಪೂಜಾರಿ ಅಣ್ಣ ಬಲೆ ಕರೆತಲ ಬಲೆ. ಮಾಳದಾಗಲ ಮಂಗಳೂರು ಅಶೋಕನಗರದಾಗಲಿ ಬಲೆ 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 ಕರೆತಲ ಬಲೆ. ಕರ್ನಾಟಕದಾಗಲೂ ಬರ್ತಾರಾ? ಬರ್ತಾರೆ ಬರ್ತಾರೆ. ಅಣ್ಣ ಬಲ ಬಗಲ್ಲ ಬಲ ಬಗಲ್ಲ ಬಲ ಬಗಲ್ಲ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ್ರನ ನೇತೃತ್ವದ ಮಂಗಳೂರು ಕಂಬಳಗ ಹಿಂದೂ ಜಾಗರಣ ವೇದಿಕೆ ರಾಜ್ಯ ಸಂಚಾಲಕರಾಗಿ ಮಹೇಶ್ ಪಿ ಪಿ ಬೈದಿರಿ ಮೇರೆ ಮಾತೆರ್ನ ಪರವಾದ ಸ್ವಾಗತ ಮಲ್ತಂದುಲ್ಲ. ಬಲದ ಮಲ್ಲ ವಿಭಾಗದಲ್ಲಿ ಸುರುತ ಸುತ್ತದ ರಡ್ನೇ ಸಾಲ ಪದವು ಕಾನಕದಗಳಿಗೆ ರಾಮಕರೆ ಲಕ್ಷ್ಮಣ ಕರೆ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ತಗಲಿಗೆ ಆಯ್ತಾ. ಬಿರೀತ ಸಾಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ 2 ನಂಬರ್ದಲ್ಲಿಗಲ ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರ್ಯಗಳ ಆಯ್ತಾ. ಬೆರಿಕೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ಟನ 2 ನಂಬರ್ದಲ್ಲೂ ತಯಾರಾದ ಬರೋಡು. ಮತ್ತೆ ಬಿರುದ ಸಾಲಕ್ಕೆ ಮಾಳ ಬಗಲ್ಲ ಮಂಗಳೂರು ಅಶೋಕ ನಗರದಲ್ಲಿ ಬಲೆ ಕರೆತಲ ಬಲಿ. ಅಣ್ಣ ಜವಣೇರು ಒಂಚೂರು ಬರಿಕ್ ಬೋಡಾಪುಂಡು. ಹಾ ಕೀರ್ತನ ಉಲ್ಲೇರ ಅವಳು ಆತ ಎದುರು ಬತ್ತ ನಾವಂದು ಇರ್ಲೆನಗಲ್ನ ಅಬ್ಜೆಕ್ಷನ್ ಬರ್ಪುಂಡು. ದಯದೀದು ಸಹಕಾರ ಕೊರಡು. ಏಳು ವರ್ಷ ನಿರಂತರ ಕಂಬಳ ಕುಟುಂಬ ಆಯೋಜನೆ ಮಾಡ್ತದೆ. 2ನೇ ವರ್ಷದ ಕಂಬಳದ ಸಂಭ್ರಮ ನಮ್ಮ ಮಾತಲ್ಲ. ಹಲೋ 171 ಜೊತೆ ಇರ್ಲಿನ ಭಾಗವಹಿಸಿಗೀಡು 2ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಯಶಸ್ವಿಯಾದ ಮುನ್ನಡೆಯೊಂದುಂಡು. ವಿಶೇಷತೆ ದಾನನ್ ಬಂಡ ಉರಿ ಗಡಿಕಾಪುನ ಯೋಧೆ ಮಲ್ಪುನ ಕಂಬಳ ಈ ವರ್ಷ ಸಂಸದರಾದ ನೇತೃತ್ವ ವಹಿಸೊಂದು ಮಲ್ಪೊಂದುಲ್ಲೆರ್. ಅತ್ಯಂತ ಶಿಸ್ತುದ ಕಂಬಳವಾದ ಈತನೇಟ ಮಾತ ವಿಭಾಗದ ಇರ್ಲಿನ ಪೊರ್ಲುದ ಸಹಕಾರಡು ಕಂಬಳ ಒಂದು ಹಂತೋಡು ಪೊರ್ಲು ನಡತೊಂದುಂಡು. ಪದವು ಕರ್ನಾಟಕದಾಗಲುಲ್ಲೇರು ರಾಮ ಕರೆಟ ಲಕ್ಷ್ಮಣ ಕರೆಟ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ತಗುಲ್ಲೇರು. ಭಾರತೀಯ ಜನತಾ ಪಕ್ಷದ ಉಡುಪಿ ಜಿಲ್ಲಾ ಉಪಾಧ್ಯಕ್ಷರಾದ ಸಚಿನ್ ಪಿತ್ರೋಡಿ ನಮ್ಮೊಟ್ಟಿಗೆ ಅರೆಗ್ ಮಂಗಳೂರು ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ಭಾರತೀಯ ಜನತಾ ಪಕ್ಷದ ಕಾಪು ಮಂಡಲ ಬಿಜೆಪಿ ಯುವ ಮೋರ್ಚಾ ಅಧ್ಯಕ್ಷರಾದ ಸೋನು ಪೂಜಾರಿ ಪಾಂಗಲ ನಮ್ಮೊಟ್ಟಿಗೆ ಅರೆಗ್ಲ ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ. ಅಣ್ಣ ಅಲ್ಪ ಉಂಟು ಆಪುಜಿ ನಿಗುಲು ಕ್ಯಾಮರಾದಾಗುಲ್ಲ ಆಪುಂಡು ಏರ್ಲ ಅವಳು ಅಂತಾರೆ ಸಾಧ್ಯಜ್ಜಿ ದಯದಿದ್ದು ಅಲ್ತು ಪೋಡು ಅಣ್ಣ ನಿಕ್ಲೆ. ಹಾಂ ಕೀರ್ತನ ಉಲ್ಲಾರ ತಾವಲು ಒಂಚೂರು. ಹಾಂ ಅಣ್ಣ ಮತ್ತೆ ಬೆರಗ ಸಾಲದಗಲ ಮಾಳದಗಲ ಮಂಗಳೂರು ಅಶೋಕನಗರದಗಲ ಬಲಿ ಕರೆತಲ ಬಲಿ. ಹಲೋ ಓ ವೇದಣ್ಣ, ಅಲ್ಪ ರಾಮಕರತ ಬರಿಟು ನಡತೊಂದು ಬರೋದಿಲ್ಲ ರೀ. ಅಂದಾಗಲು ಬರಿಕ್ ಬೋಡು ಅಲ್ಲಿ ಒಂತ ಬರಿತು ಸಂತದಾನ ಅಂದಂದು ಬುಡ್ರೆ ತಯಾರಾತು ಅವಳು ಬರಿಕ್ ಉಂತುಲೆ ಬೊಕ್ಕ ಪೋಲಿ ಬರಿಟು ಹೋಗ್ತೋಡು ಉಂತುಲೆ ಬೊಕ್ಕ ತಡಾದ ಪೋಲಿ ನಿಗು ಬೊಕ್ಕ ಅಂಚಿ ಇತ್ತೆ ಬೋಡ್ಚಿ ಎಂಚಿನ ಅವು ಅಂದ್ ಅವ್ರ ಅಲ್ಪ ಸ್ಥಾಪನೆ ಅಲ್ಲಿ ಬಿಡ್ರೆ ಬಿಡ್ರೆ ಪೋಲಿ ಆತಾರಿಕ ಅವ ಬಲೆ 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 ನಿಗಲತ್ತು ಬಲೆ ಮುಗುತ್ತ ಬರ ಬಲೆ ಬಲ್ಲುದ ಮಲ್ಲ ವಿಭಾಗದಿರ್ಲನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೆ ವಿಭಾಗದಿರ್ಲನ ಸಾಲು ಅಣ್ಣ ಬಲ್ಲುದ ಎಲ್ಲೆ ವಿಭಾಗದ ಆಜಿ ಸಾಲದ ಇರ್ಲೇನ ಜಮಾಂಡಗಳು ತಯಾರಾದ ಆತಾರೆ ಕೂಡಲೇ ಪೋಡು ಮಾಣಿಗುತ್ತದಗಳು ಕೊಂಡಾಣ ನಾರಾಯಣ ರೈಕುಲು ಕಾಂತಾರು ಕಡತ್ರ ಬೈಲ್ದಗಳು ಬೇಲಾಡಿ ಸಿದ್ಧಾರ್ಥ ನಿಲಯದಗಳು ಕೊಡವೂರು ಕಂಬಳಕಟ್ಟದಗಳು ಬಳ್ಕುಂಜೆ ಗುತ್ತದಗಲು ಬಳ್ಳಾಲ್ಬಾಗ್ ವಿವೇಕನಗರದಗಳು ಮೊಗರು ಗುತ್ತದಗಲು ಸಿದ್ದಕಟ್ಟ ಕೆರೆಬಳಿತಗಲು ಬಲ್ಕುಂಜೆ ಗುತ್ತು ಎ ಮಂಗಳೂರು ಅಶೋಕನಗರದಗಲ ಕೊಂಡಾಣ ನಡುಕು ಮೇರ್ದಗಲು ಬಲ್ಲದ ಎಲ್ಲೆ ವಿಭಾಗದ ಇರ್ಲನ ಸಾಲದಾಗಲು ಕೂಡಲೇ ತಾರೀಕು ಪೋಡು ಬಲ್ಲದ ಮಲ್ಲ ವಿಭಾಗಡು ಅಕೇರಿದ ರಡ್ಡು ಸಾಲ್ ಮಾತ್ರ ಬಾಕಿ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಒಂಜಿನ ನಂಬದ್ದೆಲ್ಲು ರಾಮ ಕರೆಟ್ ಕೂರ್ನಾಡು ಗುತ್ತು ಬಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನೆಲ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆತ್ತ ರಾಮ ಕರೆತ್ತ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಒಂಜಿನ ನಂಬರ್ದ 1307 1307 1404. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರ್ನ ಸಾಹಿತ್ಯ ನಡಪುನಂಚಿನ ಎನ್ಮನೆ ವರ್ಷದ ಮಂಗಳೂರು ಕಂಬಳದ ವೇದಿಕೆ ಉಪ್ಪುನಂಚಿನ ಮಾಣಿ ಬಿಜೆಪಿ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರಾಯನಂಚಿನ ಅರವಿಂದ ರೈ ಬೆಳಗ್ಗೆ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಂಗಳೂರು ಅಶೋಕನಗರದಾಗಲು ಅಂಚನೆ ಬಿಜೆಪಿ ಪ್ರಮುಖರಾಯನಂಚಿನ ಅಮರೇಶ್ ಶೆಟ್ಟಿ ಕೂಡ ನಮ್ಮೊಟ್ಟಿಗೆ ಸೇರುವಂದಿರು ಅದನ್ನು ಕೂಡ ಆತ್ಮೀಯವಾದ ಸ್ವಾಗತ ಅಂತೊಂದುಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾಯನಂಚಿನ ನಯನಾ ಕೋಟಿಯನ್ ಕೂಡ ಈ ವೇದಿಕೆ ಅದನ್ನು ಕೂಡ ಸ್ವಾಗತ ಮಂತೊಂದು. ದಕ್ಷಿಣ ಕನ್ನಡ ಜಿಲ್ಲಾ ಅಧ್ಯಕ್ಷರಾಯನಂಚಿನ ಸುಹಾ ನಾಳ್ವೇರು ಅರ್ನೊಟ್ಟಿಗೆ ವಿದ್ಯಾರ್ಥಿ ನಾಯಕರಾಯನಂಚಿನ ಶಾನ್ ಬೊಕ್ಕ ಓಂ ಶ್ರೀ ಪೂಜಾರಿ ಕೂಡ ಕೂಡ ಆತ್ಮೀಯವಾದ ಸ್ವಾಗತ. ಎರ್ಲು ಪಿದಾಯಿ ಪೋಪ್ನಲ್ಪ ಎರ್ಲೆಗೆ ಪಿದಾಯಿ ಪವರ ಅವಕಾಶ ಮಲ್ತು ಕೊರಡು ಕರಡ್ ಮಿತ್ಪತ್ನ ಎರ್ಲು ನೀರ್ದಡೆ ಪವರ ಜಾಗ ಮಲ್ತು ಕೊರಡು ಒಂತ ಕ್ರೌಡ್ ಆತಂಡು ಪ್ರೇಕ್ಷಕ ವರ್ಗ ಜಾಸ್ತಿ ಉಂಡು ನಿಗುಲು ಸಹಕಾರ ಕೊರಡು ಎರ್ಲೇನೆ ಕೊನವರೆ ಕರಡ್ ಮಿತ್ಪತ್ನ ಎರ್ಲೇನೆ ನೀರ್ದಡೆ ಕೊನವರೆ ದಯದೀದ ಅವಕಾಶ ಮಲ್ತು ಕೊರಡು ಒಂತ ಸಹಕಾರ ಕೊರಡು ಜನಕ್ಕೂ. ಹಲೋ ದಾದ ಕತೆ ಒಂದು ರಡ್ಡು ಕಾಲ ತಗಲು ಬತ್ತಿದ್ದೀರಾ ಕತೆ ಬಾಲದ್ದು ಕರಗಾಲಿಂದು ಅಂದ ಅಣ್ಣ ಬಾಳದಾಗಲ ಮಂಗಳೂರು ಅಶೋಕನಗರ ಅಶೋಕನಗರದಲ್ಲಿ ದಾಯಿಗೆ ಪಡೆ ಮಾಡ್ಕೊಂಡಿಲ್ಲ ರೀ ಅಣ್ಣ ಮಿಜಾರ ಪ್ರಸಾದ್ ಮೇಲೆ ತಗಲಿ ಕುಳಿರು ಪೋಲಾಗ್ಲಿ ಬಲದಲ್ಲಿ ಸಾಲ ತಗೊಳ್ತಾರೆ ಅವರು ನಂದು ಹಾ ಬತ್ತೇರಿಗೆ ಮಾಲದಾಗಲು ಬತ್ತೇರಿಗೆ ಆಯ್ತಾ ಬೆರೀತ ಸಾಲ್ಗೆ ಮಿಜಾರು ಪ್ರಸಾದ್ ನಿಲಯದಾಗಲ ಕುಳೂರು ಪೊಯ್ಯಲ್ದಾಗಲ ತಾರಿ ಪಡೋಣ. ಅಣ್ಣ ಮಾಲದಾಗಲ ಬತ್ತೇರಿ ಅಣ್ಣ ಮಂಗಳೂರು ಅಶೋಕನಗರದ ಬಲೆ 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 ಬಾಳ ಆನಂದ ಶೇಖರ ಶೆಟ್ಟಿನ ಎರಡನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಬಜಾರ್ನಲ್ಲಿ ರಾಮ ಕರೆಟ್ ರಡ್ಡು ಬಾಲ್ದಾಗಲ ಬತ್ತೀರಿ ರಡ್ಡು ಬಾಲ್ದಾಗಲ ಬತ್ತೀರ ಮತ್ತೆ ಬೆಳಿಗ್ಗೆ ಸಾಲದಾಗಲ ಬರೋಡು ಮಿಜಾರ ಪ್ರಸಾದ್ ಮೇಲೆ ತಗಲ ಕುಳೂರು ತಗೊಳ್ತಾರ ಅವರು ಕೂಡಲೇ ಬರೋಡು ಬೆಳಿಗ್ಗೆ ಬಲದಲ್ಲಿ ಸಾಲ ತಗೊಳ್ತಾರ ಅವರು ರಿಪೋರ್ಟ್ ಬರೋಡೆ ಬಲದಲ್ಲಿ ಸಾಲ ನಾಗರದ ಮಲ್ಲ ಸಾಲ ತಗೊಳ್ತಾರ ಅವರು ಆನಂದ್ ಬಲ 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 ಎರಡು ಬಾಲ್ದಾಗಲ ಗಂಟೆ ಬಲ ಬಲ ಬರಲಿ ಮಾತಾಗಲ್ಲ ಸಹಕಾರ ಕೊರ್ನಗ ಒಜಂಜಿ ಪಾಲ್ದಾಗಲು ಅಸಹಕಾರ ಮಲ್ಪರ ಬಲ್ಲಿ ಬಾರಿ ಪೊರ್ಲುಡು ಕಂಬಳ ನಡತೊಂದುಂಡು. ಎರ್ಲೆನ ಯಜಮಾನ್ರಗಳ ವಿನಂತಿ ಒಂದೇ ರೀತಿಯ ಕಂಬಳ ಮುಂದುವರ್ಪ ನಿಕಲ ಮಾತೆರ್ನ ಸಹಕಾರ ಬಡು ಪೊರ್ತುಗು ಸರಿಯಾದ ಕಾರ್ಯಕ್ಕೆ ಎರ್ಲೇನ ಪತ್ತೊಂಬರಡು. ಪ್ರತಿ ವರ್ಷ ಕಂಬಳ ಅನಗ ರಾತ್ರಿ ಇಲ್ಲ ಪೋಪುರಿತ್ತನ ಜನಕ್ಕಲು ಈ ಸರ್ತಿ ಏರ್ಲ ಪೋಂದಿಜ್ಜೇರು ಪೋಪುನ್ಲ ಬುಡ್ಚಿ ಕಂಬಳ ಬೇಗ ಮುಗ್ಗಿಂಡು ದಾಯ ಪೋಪು ಜೇರು ಬಂಡ ಕಂಬಳ ಆತ್ ಪೊರ್ಲುಡು ವೇಗೋಡು ಸಾಗೊಂದುಂಡತ್ತ ಅಂಚ ತೂಕ ಅಂದ್ ಮಾತಾಡ ಉಮೇದುಂಡು ಅಂದ್ ದುಂಬಪೂರ ಗ್ರಾಮೀಣ ಭಾಗಡು ಕಂಬಳ ನಡತೊಂದಿತ್ತುಂಡು. ಇತ್ತೆ ಮಹಾನಗರ ಪಾಲಿಕೆದ ಹೃದಯ ಭಾಗಡು ಕಂಬಳ ನಡಪುಂಡು. ಪಟ್ಟಣ ಪ್ರದೇಶದಾಗಲೆಲ್ಲ ಕಂಬಳ ತುಪ್ಪುನಂಜಿನ ಮಲ್ಲ ಅವಕಾಶಗಳು ಬಹುಶಃ ಕರಿನ ಎರಡು ಮೂರು ಸುಂಚಿ ಕುಡ್ಲಡ ಒಂದುಂಟು. ಜಪ್ಪಿನ ಮುಖರದ ಕಂಬಳ, ಓಮಂಜೂರದ ಕಂಬಳ, ಅಂಚನೆ ಮುಲ್ಪದ ರಾಮಲಕ್ಷ್ಮಣ ಜೋಡುಕರಿ ಕಂಬಳ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರ ನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರ್ನ ಸಾರಿತ್ಯ ನಡಪುನಂಚಿನ ಮಂಗಳೂರು ಕಂಬಳದ ಈ ಚಾವಡಿಡು ಕೊಲ್ನಾಡು ಮಹಾಶಕ್ತಿ ಕೇಂದ್ರದ ಪ್ರಧಾನ ಕಾರ್ಯದರ್ಶಿ ಆಯನಂಚಿನ ಶಶಿಧರ್ ರೈಕುಲು ಉಲ್ಲೇರು ಅವರನ್ನು ಕೂಡ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಉದ್ಯಮಿ ಆಯನಂಚಿನ ದೀಕ್ಷಿತ್ ರೈಕುಲು ಉಲ್ಲೇರು ಅವರನ್ನು ಕೂಡ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಕೃಷ್ಣ ಪ್ರಸಾದ್ ಶೆಟ್ಟಿ ಅಳಕೆ ಮೇರು ಕೂಡ ಈ ಚಾವಡಿಡು ಉಲ್ಲೇರು ಅವರನ್ನು ಕೂಡ ಸ್ವಾಗತ ಮಂತೊಂದುಲ್ಲ. ಲಕ್ಷ್ಮಣ ಕರೆಟ ಬರಿಟ್ಟು ಬಾರಿ ಶಿಸ್ತಿರು ಜನಕ್ಕಲು ಉಂತುದೇರು. ರಾಮ ಕರೆತ ಬರಿಟ್ಟು ಕೆಲವರು ಬ್ಯಾರಿಕೇಡ್ ಹಿಡಿದು ಉಲಾಯ್ಬಹುದಾರೆ. ಕಿಂಜ ಜೋಕುಲು ಮಂಡೆ ಪಿದಾಯಿ ಪಾಡ್ಬಹುದಾ ಒಂಜಿ ಕ್ಷಮೆ ಇಪ್ಪು ಅಂಡ ಒಂತ ಮಲ್ಲ ಮಲ್ಲಕಲ್ಲ ಬೈದಾರಣ್ಣ ಬ್ಯಾರಿಕೇಡ್ ಪಾಡ್ದಂದ ಬಂಡ. ನಮ್ಮ ಮಂಗಳೂರು ಕಂಬಳದ ನಮ್ಮ ಕುಡ್ಲದ ಖ್ಯಾತ ಉದ್ಯಮಿಲಂಚಿನ ಶ್ರೀಯುತ ವಾಸುದೇವ್ ಕಾಮತ್ ಅವರ ಪರಿವಾರದ ಒಟ್ಟಿಗೆ ಸೇರೊಂದು ಬೈದರು ಅವರಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಒಂಜಿ ವ್ಯವಸ್ಥಿತದ ಆವಡು ಎರ್ಲನಗ್ಲೆ ತೊಂದರೆ ಆರ ಬಲ್ಲಿ ಕರೆಕ್ಟ್ ಇರ್ಲು ಪಾರು ತೊಂದರೆ ಆರ ಬಲ್ಲಿನ ಮಾತ್ರ ಬೆತ್ತ ಬೆತ್ತ ವ್ಯವಸ್ಥೆಯಲ್ಲಿ ಮಲ್ತಿಪ್ಪೇರು. ಆ ವ್ಯವಸ್ಥೆದ ಒಟ್ಟು ನಮ್ಮ ಸ್ಪಂದನ ಕೊರಡು ಏರ್ಲ ಎದುರು ಬರಿಯರ ಬಲ್ಲಿ ಓಲು ಉಂತೋಡು ಅವಲೇ ಉಂತೋಡು. ಕೆಲವನ್ನ ಕೈ ಕಾರ್ ಮತ್ತು ಪಿದಾಯ್ಬೋದು ಮಲ್ಲೆಜ್ಜಿ ಇಡೀ ದೇಹ ಬರ್ರ ಬಲ್ಲಿ. ಕಂಬಳ ಅಭಿಮಾನಿನ ಕಳ್ಳೊಂಜಿ ಮಲ್ಲ ವಿನಂತಿ ಬಂಡೊಂಜಿ ಮಂಜೊಟ್ಟಿದ ಎದುರು ಅಂಚನೆ ಎರುಕುಲು ಪೋಪುನ ಸಾದಿಡು ಉಂತೆರ ಬಲ್ಲಿ ಬಂದು ವಿನಂತಿ ಮಂತೊಂದುಲ್ಲ. ನಿಕ್ಕಲು ಸಹಕಾರ ಕೊರಣ ಮಾತ್ರ ಈ ಕಂಬಳ ಬಾರಿ ಪೊರ್ಲುಡಾಪುಂಡು. ಅಂಚ ಅದು ಮಂಜೊಟ್ಟಿಡು ಎದುರು ತಿನಕಲು ಅಂಚನೆ ಎರುಕುಲು ಪೋಪುನ ಸಾದಿಡು ಉಂತಿನಕಲು ದಯಮಂತ ಎಂಕಲ ಕಾರ್ಯಕರ್ತರು ಬರ್ಪೇರು ನಿಕ್ಕಲ್ ನಡೆಗೆ ಆ ಸಾದಿನೊಂಜಿ ಕ್ಲಿಯರ್ ಮಂತ್ ಕೊರಡು. ಮಾಳ ಆನಂದನಿಲ ಶೇಖರ್ ಶೆಟ್ಟಿನ ರಡ್ಡೆ ನಂಬರ್ ಲಕ್ಷ್ಮಣ ಕರೆಟುಲ್ಲ. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ ನೆಲ್ಲು ರಾಮ ಕರೆಟುಲ್ಲ. ಆಯ್ತಾ ಬಿರಿತ ಸಾಲು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ್ಡೆ ನಂಬರ್ ದೆಲ್ಲೆಗಲ ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟನ ರಡ್ಡೆ ನಂಬರ್ ದೆಲ್ಲೆ. ಆಯ್ತಾ ಬೆರಿಕ್ ಬಲ್ಲುದಲ್ಲಿ ಭಾಗದಿರಲು ತಯಾರಾದ ಬರೋಡು. ನಮ್ಮ ಮಂಗಳೂರು ಕಂಬಳದ ಚಾವಡಿಡು ಉಪ್ಪುನಂಚಿನ ಬಿಜೆಪಿದ ನೀರ್ಮಾರ್ಗ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರಾಯನಂಚಿನ ಕಮಲಾಕ್ಷ ಕಲ್ಲಿಮಾರುಲ್ಲರು ಅವರಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತ ಬಯಸೊಂದುಲ್ಲ. ಅಲ್ಲ ಬೆರಿತ ಸಾಲದಾಗಲಿ ಬರ್ತಾರಣ್ಣ? ನಿಜಾರ್ ಬದಲ ಕರೆಕ್ಟ್ ಇಲ್ಲ ಕೂಲೂರು ಬಲೆ. ಹಾ ಅಣ್ಣ ಬರ್ತಾರ. ಕೂಲೂರು ಬೈಲಾಗ್ಲಿ ತರಮಾಲ್ ಬರ್ತಿ ಬಲೆ. ಓಷನ್ ಪರ್ಲ್ ಸಮೂಹದ ಕಂಟ್ರಿ ಹೆಡ್ ಆದ ಉಪ್ಪುನಂಚಿನ ಗಿರೀಶ್ ಕೂಡ ನಮ್ಮ ಚಾವಡಿಡ್ ಸೇರೊಂದಿರು. ಮೆರೆಗೂ ಕೂಡ ಆತ್ಮೀಯವಾದ ಸ್ವಾಗತನ ಬಯಸೊಂದಿಲ್ಲ. ಮಾಳ ಆನಂದನಲ್ಲಿ ಶೇಖರ ಶೆಟ್ಟರ್ನ ರಡನಮದಲ್ಲಿ ಲಕ್ಷ್ಮಣ ಕರೆಟ್. ಮಂಗಳೂರು ಅಶೋಕ ನಗರ ತಿಲಕರಾಜ್ ಪೂಜಾರಿನಲ್ಲಿ ರಾಮ ಕರೆಟ್. ಅಂದು ಅಂದ್ರೆ ತಿರಂಗ ಬಾಲದಲ್ಲಿ ಮೂರನೇ ಬರೋಡು. ಒಂಚೂರು ತಡ ಉಂಡು ಎಕಡೆ ದಾವ. ಎಕಡೆ ತಡ. ಲೆಕ್ಕಾಚಾರ ಉಂಟು ನಮ್ಮ ಪುರ. ಸಮಯ ಮುಗಿದ್ ಬರ್ತಂಡು. ರಡ್ಡು ಬಾಲ್ ತಗಲು ಸಾಕಾರ ಕರಡು. ಅನಬಲ್ಲ ರಡ್ಡು ಬಾಲ್ ತಗಲು. ಹಾ ತಡ ಒಂಜಿ ಮಲ್ಪರ ಜೀನಿ. ಎನ್ಮನೆ ವರ್ಷದ ಮಂಗಳೂರು ಕಮಲದ ಈ ಚಾವಡಿಡು ನಮ್ಮೊಟ್ಟಿಗೆ ಮಂಗಳೂರು ಉತ್ತರ ಕ್ಷೇತ್ರದ ಮಹಿಳಾ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿ ನಂಚಿನ ಪವಿತ್ರ ನಿರಂಜನ್ ಕೂಡ ಸೇರುವಂದೇರು. ಅವರಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತ ಅಂತೊಂದಿಲ್ಲ. ಅಣ್ಣ ಬಳವೆಲ್ಲ ಸಾಲ ತಾರಪ್ಪಡು ಮಾನಗೊತ್ತದಕ್ಕೆಲ್ಲ ಕೊಂಡಾಡದಾಗಲಿ ಕಾಂತಪುರದಾಗೆಲ್ಲ ಬೇಲಾಡಿದಾಗಲಿ ತಾರವಳು. ಬಲ್ಲದ ಮಲ್ಲ ವಿಭಾಗಡು ಅಕೇರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುಣಣ್ಣ. ಬಲ್ಲದಲ್ಲೇ ವಿಭಾಗದ ಯಜಮಾನಗಳು ದಯದಿ ಗಮನಿಸಾಡು. ಬಲ್ಲದ ಮಲ್ಲ ವಿಭಾಗಡು ಅಕೇರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುಣ ಇತ್ತ ಬೆರಿಕ್ ಬಲ್ಲದ ಎಲ್ಲೇ ವಿಭಾಗದ ಸಾಲು ಪ್ರಾರಂಭ ಆಪುಡು. ಸುರೂತ ಸಾಲ್ಗ್ ಮಾಣಿಗುತ್ತು ಸಚಿನ್ ರೈಕಲ್ಲ ಕೊಂಡಾಣ ನಾರಾಯಣ ರೈಕಲ್ ನಿಲ್ಲುತ್ತಾರೆ ಅವರು. ಇತ್ತ ಬಿರಿಕ್ ಕಾಂತವರ ಕಡತ್ರ ಬೈಲ್ದಾಗಲ್ಲ ಮಾಳ ಆನಂದನೆಲ ಶೇಖರ್ ಶೆಟ್ಟರ್ ಅಡ್ಡ ನಂಬರ್ ಲಕ್ಷ್ಮಣ ಕರೆಟ್. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರ್ನೆಲು ರಾಮ ಕರೆಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ ಅಡ್ಡ ನಂಬರ್ದ ಲಕ್ಷ್ಮಣ ಕರೆಟ್ ಬತ್ರ 1373 1379. ಮುಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ರಾಮ ಕರೆಟ್. ಕೋಳೂರು ಪೈಯಲ ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್. ಅಣ್ಣ ಬಲದಲ್ಲಿ ಸಾಲಕ್ಕೆ ಬಲಿ ಮಾನಗೊತ್ತದಗಳ ಕೊಂಡಾಡಬೇಕು. ಬಲೆ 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 ಕರೆತಲ್ಲ ಬಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರ್ನ ಸಾರಥ್ಯ ನಡಪು ಎನ್ಮನೆ ವರ್ಷದ ಮಂಗಳೂರು ಕಮಲ ಈ ಕೂಟದ ವೇದಿಕೆ ಬೆಳಪು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರ್ ಅಧ್ಯಕ್ಷರು ಜಿಲ್ಲಾ ಕಮಲಾ ಸಮಿತಿ ಮೆರನು ಕೂಡ ಆತ್ಮೀಯವಾದ ಸ್ವಾಗತ ಅಂತೊಂದಿಲ್ಲ. ನಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೂ ರಾಮ ಕರೆಟುಲ್ಲ. ಕುಳುರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟುಲ್ಲ. ಬತ್ತೇರಾ ಕರೆತಲ್ಲ ಬಗ್ಗಿರಿ. ಅಣ್ಣ ಬಲ್ಲದ ಎಲ್ಲ ವಿಭಾಗದ ಯಜಮಾನರುಗಳು ಬರಡು. ಬಲ್ಲದ ಮಲ್ಲ ಅಕೇರಿದ ಸಾಲದೇರ್ಲು ಕರೆಟುಲ್ಲ. ಮಾನಗೊತ್ತದಗಲ ಕೊಂಡಾಣ ಬಗ್ಗೆ ಬಲೆ ಐತ ಬಳಿಕ ಕಾಂತಾವರ ಬಗ್ಲ ಬೇಲಾಡಿ ಬಗ್ಲಿ ಅದು ಬಳಿಕ ಕೊಡಗೂರು ಕಮಲಕಟ್ಟ ಬಗ್ಲ ಬಲ್ಕುಂಜ ಬಗ್ಲ ತಾರವರು. ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲಿರ್ಲೇನು ಸಾಲು. ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಸಾಲದ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲೇನ ಸಾಲು. ಬಲ್ಲುದ ಎಲ್ಲಿ ವಿಭಾಗಡು ಆಜಿ ಸಾಲ್ ಮಾತ್ರ ಬಿರಿಕೆ ನಾಲ್ಕು ಅಲ್ಲ ಮತ್ತೆ ಬಿರಿತ ಸಾಲಾಗಲಿ ಮಾಣಿ ಗೊತ್ತದಾಗಲ ಕೊಂಡಾಣದಾಗಲಿ ಬಲಿ ಕರೆತಲ ಬಲಿ ಬತ್ತಿಜರ ಅಣ್ಣ ಮಾಣಿದಾಗಲ ಕೊಂಡಾಣದಾಗಲು ಬಿರಿತ ಸಾಲದ ತಾರಿ ಪೋಡ್ನಿಗಳು ಆಯ್ತಾ ಬಿರಿಕೆ ಕಾಂತಾವರದಾಗಲ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಕೊಡವೂರು ಕಮಲಕಟ್ಟದಾಗಲ ಬಲ್ಕುಂಜೆ ಗುತ್ತದಾಗಲು ಅಲ್ಲ ಮಾಣಿ ಗೊತ್ತದಾಗಲಿ ಅಲ್ಲ ಮಾಣಿ ಗೊತ್ತಾಗಲಿ ತಳಮಪುರ ಬಲಿ ಬಲಿ ಅದುವರೆಗೆ ಕಾಂತಾವರ ಕಡತರ ಬಂದಾಗಲ ಬೇಲಾಡಿದಾಗಲಿ ಅಲ್ಲ ಮಾಣಿ ಗೊತ್ತದಾಗಲಿ ಅಲ್ಲ ದಯವಿಟ್ಟು ಸಹಕಾರಗಳು ತಳಮಪುರದಲ್ಲಿ ಬಲೆ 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 ಎರಡು ಬಲೆ ಎರಡು ಬಲೆ ಅಣ್ಣ ಕಾಂತಾವರ ಕಡತ್ರ ಬೈಲಗಲ ಬೇಲಾಡಿ ಸಿದ್ಧಾರ್ಥ ನಿಲ್ಲದಾಗಲಿ ಅಣ್ಣ ಕರಿತಲ ಬಲಿ ಕಾಂತಾವರ ಕಡತ್ರ ಬೈಲಗಲ ಬೇಲಾಡಿ ಸಿದ್ಧಾರ್ಥ ನಿಲ್ಲದಾಗಲಿ ಕೊಡವೂರು ಕಮಲ ಕಟ್ಟದಾಗಲ ಬಲ್ಕುಂಜ ಗೊತ್ತದಾಗಲಿ ಒಂಚೂರು ತಡ ಅಣ್ಣ ಮಕ್ಕಳು ಒಂಚೂರು ತಡ ಲೆಕ್ಕ ತೋಜುಂಡು ಅಣ್ಣ ಬಲ್ಲುದಲ್ಲೇ ಸಾಲದಾಗಲು ಬತ್ತಿದ್ದಾರೆ ಸುಮಾರು ಪುರ್ತು ದುಮ್ಲೆತ್ತುವಂತ ಏರ್ ಬತ್ತಿದ್ದಾರೆ ಮಾಣಿಗುತ್ತಗಳು ಬರ್ತಾರಾ ಮಾಣಿಗುತ್ತದಾಗಲು ಬರೋಡು ಅಣ್ಣ ಕೊಂಡಾಣದಾಗಲು ಬತ್ತರಿಗೆ ಮಾಣಿಗುತ್ತಗಳು ಬರೋಡು. ಬಿರೀತ ಸಾಲ್ಗ ಕಾಂತವರ ಕಡತ್ರ ಬೈಲ್ ಲೋಹಿತ್ ಕೋಟ್ಯಾಂಡಲ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲ್ ಬಲ್ಲದೊಲ್ಲಿ ವಿಭಾಗದ ರಡ್ನೇ ಸಾಲ್ಗೆ ತಯಾರಾದ ಬರಡು. ಆಯ್ತಾ ಬೆರಿಕ್ ಕೊಡವೂರು ಕಂಬಳ ಕಟ್ಟದಾಗಲ್ಲ ಬಳ್ಕುಂಜ ಮಲ್ಲಿಕ ಯಶವಂತ ಶೆಟ್ಟರ್ ಅಡ್ಡ ನಂಬರ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ರಾಮ ಕರೆಕ್ಟ್ ಕುಳ್ಳೂರು ಬೈಯಲು ಪಿ ಆರ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆತ್ತ ರಾಮ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ದ ರಾಮ ಕರೆಕ್ಟ್ ಬತ್ನ 12:03. ಅಣ್ಣ ಕಾಂತಾವರ ಕಡತ್ರ ಬೈಲಗಳ ಬೇಲಾಡದಾಗಲಿ ಬಲಿ ಕಾಂತಾವರ ಕಡತ್ರ ಬೈಲಗಳ ಬೇಲಾಡದಾಗಲಿ ಅಣ್ಣ ಬಲಿ ಕರೆತಲ ಬಲಿ ಅಣ್ಣ ಮಾಡದಾಗಲಿ ಬರ್ತಾರ ಮಾಡು ಗೊತ್ತದಾಗಲಿ. ಹಲೋ ಓ ಕರೆಕಾಲಿ ಇಂಚ ಅಂಡ ಇಂಚ ಇಂಚ ಅಂಡ ಕಮ್ಮಳ ಇಂಚ ಬೇಗ ಉಲ್ಪುರ್ದುಂಚಿ ಬೇತೆ ಬೇತೆ ಇರ್ಲಿನ ಯಜಮಾನ್ರಗಳು ಪೊರ್ಲುದ ಸಹಕಾರ ಕೊಡ್ತೀರಿ. ಈ ಪೊರ್ತುಡು ಬಲ್ಲುದ ಎಲ್ಲಿ ಭಾಗದಗಳು ಈತ ಮನಿ ಮಲ್ತಂಡ ಅಣ್ಣ ಬಲ್ಲದಲ್ಲಿ ಭಾಗದಗಳನ್ನ ದಯವಿಟ್ಟು ಗಮನಿಸಲು ಒಂಚೂರು ಸಹಕಾರ ಕೊಡ್ಲಿ. ನಿಗುಲು ಕಾರಣ ಅಂದ ಆಪುಣನ್ನ ಈತ ಜನ ಪ್ರೇಕ್ಷಕರಿಗೆ ಇಪ್ಪುನಗ ಈ ಕರೆಕಾಲಿ ದೀಪನ ಸಮತ್ತು ದಯದಿ ಇದು ತಡಮಲ್ಪಂದ ಬಲಿ ಪೊರ್ತುಗು ಸರಿಯಾದ ನಿಗುಲು ಎತ್ತದ ಹಠ ಮಲ್ಪಡೆ ಬಲ್ಲಮಲೆ ಭಾಗದ ಬಾರಿ ಪೊರ್ಲುದ ಸಹಕಾರ ಬಾರಿ ಬೇಗ ಬಿಡ್ತಾರೆ. ಅಣ್ಣ ಈ ಬಲ್ಲದಲ್ಲಿ ಕರೆಕ್ ಬಂದಾಗ ದಾಯಿ ತಡ ಮಲ್ತೊಂದಿಲ್ಲ ರೀ ಅಣ್ಣ ಮಾಣಿ ಗೊತ್ತದಾಗಲಿ ಕಾಂತಾವರ ಕಡತ್ರ ಬಲ್ಲಗಳ ಬೇಲಾಡಿ ಸಿದ್ಧಾರ್ಥ ನಿಲ್ಲದಾಗಲಿ ಬಲೆ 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 ಕರೆತಲ ಬಲೆ ನಾವಿರ್ದ ಎಲ್ಲಿಯ ವಿಭಾಗಗಳು ನಿತ್ಯ ಕೂಟೋಡು 81 ಜಾತಿಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರಿ. 21 ಜೊತೆ ಕೂಟೋಡು ಬರಿದಿರಿ. 11 ಜೊತೆ ಇರ್ಲಿಕ್ಕೆ ಒತ್ತೆ 10 ಜೊತೆ ಇರ್ಲಿಕ್ಕೆ ಸಾಲ ಒತ್ತೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲಿಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ 2 ನಂಬರ್ದಲ್ಲಿಗೆ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜಿ ನಂಬರ್ ದೆರ್ಲೆಗ್ ಕಾಪು ಕಳತ್ತೂರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ರೆಗ್ ಕಕ್ಕೆಬದವ ಅಂತರ ಕಾಸಿಂ ಬ್ಯಾರ್ರೆಗ್ ಶ್ರೀಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಸಿ ದಕ್ಲಿಗೆ ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರಿಗೆ ಸಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ರೆಗ್ ಉಡುಪಿ ಕೊರಂಗರಪಾಡಿ ಕರ್ನ ಪ್ರಭಾಕರ್ ಹೆಗ್ಡೆರ್ನ ರಡ್ಡ ನಂಬರ್ ದೆರ್ಲೆಗ್ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡೂರು ಬಾಲಚಂದ್ರ ಲೋಕ ಶೆಟ್ಟನ ಒಂಜಿನ ನಂಬರ್ ದೆರ್ಲೆಗ್ ಸಾಲು ಗುರುಪುರ ಬಡಕೆರೆ ಗುತ್ತು ಸಚಿನ್ ಅಡಪೇರ್ನ ರಡ್ಡ ನಂಬರ್ ದೆರ್ಲೆಗಳ ಅನಂತಾಡಿ ವೈಶಾಖ್ ವೈಭವ ಮಣಿವಾಳ್ರೆಗಳ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ರಡ್ಡ ನಂಬರ್ ದೆರ್ಲೆಗಳ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಇಲ್ಲದೇರ್ಲೆಗಳ ಮುಡಾರಂತ ಬೆಟ್ಟು ಸುರೇಶ್ ಶೆಟ್ಟರೆಗಳ ಉಡುಪಿ ಕೊರಂಗರಪಾಡಿ ಕರ್ನ ಪ್ರಭಾಕರ್ ಹೆಗ್ಡೆರ್ನ ಒಂಜಿನ ನಂಬರ್ ದೆರ್ಲೆಗಳ ನಲ್ಲೂರು ಯುವ ಬಾಂಧವರಿಗಳ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟನ ರಡ್ಡ ನಂಬರ್ ದೆರ್ಲೆಗ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯಪ್ಪ ಪೂಜಾರನ ಒಂಜಿನ ನಂಬರ್ ದೆರ್ಲೆಗಳ ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ ದೆರ್ಲೆಗಳ ನಾವಿರ್ದ ಎಲ್ಯ ವಿಭಾಗದ 5 ಸಾಲದ 10 ಜತೆ ಎರಡನೇ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರ ಈ ತಾರೀಕು ಬರಡು ನಾವಿರ್ದ ಎಲ್ಯ ವಿಭಾಗದ ಎರಡನೇ ಯಜಮಾನರುಗಳು ಓ ಓ ಅಣ್ಣ ಮಾನಿ ಗೊತ್ತಾಗಲ್ಲ ಕತೆ ದಾದ ಸಮಸ್ಯೆ ನಡೆದು ಬಂತೋಡು ಸಭೆಯನ್ನು ಕರೆ ಕಾಪನು ಸಮತ್ ಕಾಂತವರ ಕಡತ್ರ ಬಲ್ಲಗಳ ಬೇರಾಡಿ ಸಿದ್ಧಾರ್ಥನೆಲ್ಲ ಬಲೆ ಮಾನ ಗೊತ್ತಾ ಬಲ್ಲದ ಮಲ್ಲ ವಿಭಾಗದ ಸಾಲಿ ಪುರ್ತುಗು ಸರಿಯಾದ ಮಾಲ್ತದ ಕಾಂತವರ ಕಡತ್ರ ಬಲ್ಲಗಳ ಬೇರಾಡಿ ಸಿದ್ಧಾರ್ಥನೆಲ್ಲ ಬಲೆ ಕಂತ ಬಲೆ ಅಣ್ಣ ಬಲ್ಲುದೆಲ್ಲ ವಿಭಾಗದ ಸಾಲ್ದಿರ್ಲು ಮಾತಲಾಡೆ ಆ ತಾರೀಕು ಪೋಲಿ ತುಗೋ ಮಾತ್ರ ಬರುವಂದಾಲೋಚಿ ಹಲೋ ಓ ಓ ಮಾಣಿಗೊತ್ತು ಸಚಿನ್ ರೈಕ್ಲಿಡ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕ್ಲು ಸಾಲ ಬತ್ತನ್ ನಡೆದವರ ಮಾಣಿಗೊತ್ತು ತಗ್ಲಿ ಬರ್ಬೇರಿ ಅಂದ ಅಣ್ಣ ಮಾಣಿಗೊತ್ತು ತಗ್ಲಿ ಬಲ್ಲಿ ನಾ ಬಲ್ ಬಗರ್ಲಿ ದಾಯ ತಡೆ ಮಲ್ತೊಂದಿಲ್ಲ ರೀ ಅಣ್ಣ ಕಾಂತವರ ಕಡತ ಬಲ್ಲಗಳ ಬೇರಾಡಿ ಸಿದ್ಧಾರ್ಥ ನಿಲ್ಲದಾಗಲಿ ಬಲ್ಲೆ ಕ್ಯಾಪ್ಟನ್ ವಿಜಯ್ ಚೌಟೇರ್ನ ಸಾರಿತ್ರ ನಡಪುನಂಚಿನ ಎನ್ಮನೆ ಮಂಗಳೂರು ಕಮಲದ ಈ ವೇದಿಕೆಡು ನಮ್ಮ ಸಾಮಾಜಿಕ ಜಾಲತಾಣಡು ಕಮಲದ ಬಗ್ಗೆ ಐನಾತ ಪ್ರಚಾರ ಕೊಡ್ದು ಈತ ಮಲ್ಲ ಜನಸಂಖ್ಯೆ ಸೇರ್ರೆ ಕುಡುಂಜಿ ಕಾರಣಿ ಬೂಡ್ತಿರ ನಂಚಿನ ಮ್ಯಾಂಗ್ಳೂರ್ ಕೂಡ ಆತ್ಮೀಯವಾದ ಸ್ವಾಗತ. ಬೈಂದೂರು ಕ್ಷೇತ್ರದ ನಮನ ಮೋಕೆದ ಶಾಸಕರು ಗುರುರಾಜ್ ಗಂಟಿಹೊಳೆ ಈ ಪೊರ್ತುಡು ನಮನ ಕಮಲ ಕುಟುಂಬದ ಕಂಬಳದ ಕರೆತ ಬರಿಟ್ಟೆ ಬಹುಶಃ ಒಂಜಿ ಆಲೋಚನೆ ಇಪ್ಪುಡು ಬೈಂದೂರು ಜೋಡು ಕರೆ ಕಂಬಳ ಮಲ್ಪುಡೊಂದು ಬಹುಶಃ ಆಡ ಬಂತಂಡು ದೀಪಕ್ ದೀಪಕ್ ಚಿಟ್ಟಲ ಕೊಡಂಗಿದ ಕಂಬಳ ಬತ್ತ ಮತ್ತೆ ತೂವೊಂದು ಪೋತೇರು ಬೈಂದೂರು ಬಾಗುಡೊಂಜಿ ಮಲ್ಲ ಜೋಡು ಕರೆ ಕಂಬಳ ಮಲ್ಪುಡು ಆಲೋಚನೆ ಇಪ್ಪರ ಯಾವು ದಯಬಂಡ ಬೈಂದೂರುಡು ಬೈಂದೂರು ಉತ್ಸವ ಮಲ್ತಿದ್ದು ಅಲ್ಪ ಕಂಬಳ ಕೂಟ ಮಲ್ತಿದ್ದು ಮತ್ತು ಕೆಲ ಶಾಸಕರಿ ಬಾರಿ ಪೊರ್ಲುದ ಮತ್ತು ಕೂಟ ಮಲ್ತಿದ್ದೇರು ಗುರುರಾಜ್ ಗಂಟಿಹೊಳೆ ಬತ್ತದಿತ್ತೆ ರಾಮಕರೆತ ಬರಿಟ್ಟು ಆ ತಾರೀಕು ಬರಂದುಲ್ಲೇರು ಸುದೀಪರೆ ಬೈಂದೂರದ ಶಾಸಕರು ಆನಂದ್ ಓ ಆನಂದ್ ಏರೆಡ್ದ ತಡ ಒಂದುಂಡ ಏರ್ ಬತ್ತ ಜರ ಆಗ್ಲೆಡ್ದ ತಡ ಒಂದುಂಡು ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಈತ ಬರಲದ ಸಹಕಾರ ಕೊರ್ಜೇರ ಪೊರ್ತುಗು ಸರಿಯಾದ ಏರ್ಲೇನ್ ಕನತ್ತಿಜೇರ ಮಗಳೇ ಅಂಚ ಕಮ್ಮಳ ಇಂಚ ಬೇಗ ಮುಗಿತಲ್ಲ ಬಲ್ಲಿಗೆ ಅರುಣನ್ನೇ ಉಳ್ಳೇರ ಅವಳು ಅರುಣಣ್ಣ ಉಳ್ಳೇರು ಎರ್ಲು ಬತ್ತದಿಂದ ಅರುಣಣ್ಣ ರಾಗ ಮಾಡ್ಕೊಂಡು ಆತ ಉಳ್ಳೇರತ್ತ ಬನ್ನಿ ಗಂಟದ ಜವಾಬ್ದಾರಿ ಉಳ್ಳೇರು ಚೊಕ್ಕಾಟಿ ಸಂತೋಷ ಉಳ್ಳೇರು ಕೌಡೂರು ಯತೀಶ್ ಯತೀಶ್ ಭಂಡಾರ ಉಳ್ಳೇರು ಮಾತೆಲ್ಲ ಉಳ್ಳೇರು ಗಂಟೆ ಅಂದು ಉಳ್ಳೇರು ಅದ್ಯಪಾಡಿ ಶ್ರೀ ಆದಿನಾಥೇಶ್ವರ ಅಧ್ಯಕ್ಷರಾಯನಂಚಿನ ಹರೀಶ್ ಶೆಟ್ರ್ ಸ್ವಾಗತ ಮಲ್ತಂದುಲ್ಲ ಅಣ್ಣ ಕಾಂತಾವರದಾಗಲ ಬೇಲಾಡ ಸಿದ್ಧಾರ್ಥ ನಿಲಯದಾಗಲು ಸಾಲು ಬತ್ತುವಾರ ನನ್ನ ಕೂಡಲೇ ಬರೋಡು ಆಯ್ತು ಬೆಳಿಗ್ಗೆ ಕೊಡಗೂರು ಕಮಲ ಕಟ್ಟದಗಳ ಬಲ್ಕುಂಜ ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿಲ್ಲ ಬಳ್ಳಾಲ್ ಬಾಗ್ ವಿವೇಕ್ ನಗರ ಸೂರಜ್ ಎಸ್ ಕೆ ಮೊಗರಗೊತ್ತು ನಿತಿನ್ ದಿವನ್ ರೇಖಲ್ಲ ಸಿದ್ಧಾರ್ಥನಗರ ಬಳಿ ಲತ್ತಿಪರ್ಲ ಬಲ್ಕುಂಜ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲಿಲ್ಲ ಆಯ್ತು ಬೆಳಿಗ್ಗೆ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರ್ಲ ಕೊಂಡಾನ ನಡುಕುನೂರು ಮಹಾಕಾಳಿ ಕೃಷ್ಣ ರವಿ ರೋಹಿತ್ ಎಲ್ಲ ತಾರಾವು ಅದು ಬೆಳಿಗ್ಗೆ ನಾಗರದ ಮಲ್ಲ ಸಾಲ ತಾರಾವು ಮೊಗಲ್ದಾನಿ ಬಿಡ್ತಿರ್ಬೇಕಾ ಬಿಟ್ರ ಸಂದರ್ಭದಲ್ಲಿ ಮತ್ತೆ ಬಿರಿತ ಸಾಲದಲ್ಲಿ ಬತ್ತಿರುತ್ತೆ ಮಾಣಿಗುತ್ತು ಸಚಿನ್ ರೈಕ್ಲೆಡ ಕೊಂಡಾಣ ನಾರಾಯಣ ರೈಕಲ್ನ ಇರ್ಲು ಸಾಲ್ಗೆ ಬತ್ತಂದೆಟ್ ಹತ್ರ ಮಾಣಿಗುತ್ತು ದಕ್ಲಿತ್ತ ಬುಡೊಂದುಲ್ಲಿರು ಆಯ್ತಾ ಬಿರಿತ ಸಾಲ್ಗೆ ಕಾಂತಾವರ ಕಡತ್ರ ಬೆಲ್ದಾಗಲ್ಲ ಬೇಲಾಡಿ ಸಿದ್ಧಾರ್ಥ ನಿಲಯಕ್ಕೆ ತಾರಿಪ್ಪೋಡು ಬರೋಡು. ಹಲೋ, ಇತ್ತ ಕಾಂತಾವರದಾಗಲ ಬೇಲಾಡಿದಾಗಲ ಬತ್ತೀರಾ? ಅಗಲ ಬರೋಡು. ಬತ್ತೀರಾ? ಅಗಲ ಬರೋಡು. ಒಂದು ವಾರ ಮನಿ ಮಾಡ್ರ ಐಕಿ ಕಾಪನತ್ತಿತ್ತೆ. ಅತ್ತ ಅಕ್ಕಲ್ ಬತ್ತಿಜೇರಿಂದ ಮೊಗಲ್ ಕಾಪು ಬಿಡ್ತಿ, ಮೊಗಲ್ ಬಿಡಾಡವೇ. ಮೊಗಲ್ ಬಿಡದ ಮೊಗಲ್ ಇರ್ದ ಸದಾ ಮತ್ತೆ ಬಿಡಿಕ ದಾನೆ. ಮಾಣಿಗುತ್ತು ಸಚಿನ್ ರೈಕಲ ಬಲ್ದಿಲ್ಲಿರಲು. ಮಾಣಿಗುತ್ತು ಸಚಿನ್ ರೈಕ್ಲೆನ ರಾಮಕರಟ ಬರಂದಿಪ್ಪುನ ಕೊಂಡಾಣ ನಾರಾಯಣ ರೈಕುಲು ಸಾಲುಗೆ ಪತ್ತನ್ನೆಟ್ ಹತ್ರ ಮಾಣಿಗುತ್ತು ಸಚಿನ್ ರೈಕಲ್ನೆಲ್ಲು ರಾಮಕರಟ ಬರಂದುಲ್ಲೇರು. 13:88. ಹಲೋ, ಓ ಇತ್ತ ನನ್ನದನ್ನು ಕರನೀರ್ನೆ ಮಲ್ಪರೆ ಗುರುಪುರದಾಗಲು ಮುನಿಯಾಲ್ ದಾಕಲು ಬಕ್ಕ ನಲ್ಲೂರು ದಾಕಲು ಬರಡು ನಾವಿರ್ದೆಲ್ಲ ವಿಭಾಗಡು ಬತ್ತಿಜಾರ. ಅಲ್ಲ ಸಾಲದಾಗಲಿ ದಾಯಕ ತಡ ಮಲ್ಪರೆ ಕಾಂತಾವರ ಕಡತ್ರ ಬೇಲ್ದಾಗಲ ಬೇಲಾಡಿ ಸಿದ್ಧಾರ್ಥ ನಿಲಯದಾಗಲಿ ಅಣ್ಣ ದಯದಿದ್ದು ಸಾಗರ ಕಾಂತಾವರ ಕಡತ್ರ ಬೇಲ್ದಾಗ ಬತ್ತರಿ ತುಲೆ ಮೊಗ್ಲಿಗೆ ನಮ್ಮ ಬತ್ತೀರಾ? ಕಾಂತಾವರದಾಗ ಬತ್ತರಿ. ಅಣ್ಣ ಬೇಲಾಡಿ ಸಿದ್ಧಾರ್ಥ ನಿಲಯದಾಗಲಿ ಕ್ಯಾಪ್ಟನ್ ಬೇಲಾಡಿ ದಾಕಲು ಬರ್ಪರ ಇಜ್ಜ ಮಂಗಳೂರು ಕಮಲಗ ಅದು ಬೆಳಗ್ಗೆ ಕೊಡವೂರು ಕಂಬಳ ಕಟ್ಟದಾಗಲ ಭಾರತ್ ಬೀಡಿಸ್ದ ಮಂಜುನಾಥ್ ಪೈ ಬೈದೇರಿ ಮಾತೆರ ಪರವಾದ ಸ್ವಾಗತ ಮಾಡ್ತದಲ್ಲ. ಅಂಚನೆ ಬೇಲಾಡಿ ದಾಕಲು ಬರೋಡು ವಿಘ್ನೇಶ್ ಕಾಮತ್ ಆನಂದ್ ಡಿವಿಕೆ ಗ್ರೂಪ್ ಖಂಡಿತ ಸ್ವಾಗತ ಮಾಡ್ತದಲ್ಲ. ಐದು ಬೊಕ್ಕ ಕಾಪರಜ್ಜಿ ಎರೆಗೆ ಎದಾಗ ಸಾಲಿಂದ ನಮ್ಮ 1 ಗಂಟೆ ದುಂಬ ಪಂಡಿಪ್ಪ ಅದೇ ಮಂಗಳೂರು ಉತ್ತರ ಬಿಜೆಪಿ ಯುವ ಮೋರ್ಚಾದ ರತನ್ ಪೂಜಾರಿ ಬೈದೇರಿ ಮೇರೆಲ್ಲ ಮಂಗಳೂರು ಕಂಬಳಗ್ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲ. ಅಣ್ಣ ಬೇಲಾಡಿದಾಗಲ ಕತೆ ಅದ. ಹಲೋ, ಏರ್ಲಾಕಲ ಜನಕಲ್ಲ ಬತ್ತಿಜಾರ? ಏರ್ಲ ಬಜ್ಜಾರ ಕಾಂತಾವರ ಕಡತ್ರ ಬಂದಗಲಿ ಕರಟು ನಮಗೆ ಬಲ್ ಬಗಲಿ. ಅಣ್ಣ ಕಾಂತಾವರ ಕಡತ್ರ ಬೈಲ್ದ ಲೋಹಿತ್ ಕೋಟೆ ಅನ್ನೇರು ರಾಮ ಕರೆಟ್ ಉಲ್ಲ ಆಯ್ತಾ ಸಾಲ್ದೇರ್ಲು ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲ ನೇರ್ಲು ಬತ್ತಜ 2 ನಿಮಿಷದ ಕಡೇತ ಅವಕಾಶ ಉಂಡು. ಏರ್ಲೈನ್ ಬತ್ತಂದು ಕೂಡಲೇ ಬರೋಡ್ನಿಗಳು ಸಮಸ್ಯೆ ತನ್ನ ನಡೆದು ಬಂತೋಡಿತೇನೆ. ಅಣ್ಣ ಬೇಲಾಡಿ ಸಿದ್ಧಾರ್ಥ ನೀಡದಾಗಲು ಬೋಡಣ್ಣ ಕಾಂತಾವರ ಕಡತ್ರ ಬಯಲ್ದಾಗಲು ಕರೆಟುಳ್ಳೇರು ಬೇಲಾಡಿ ಸಿದ್ಧಾರ್ಥ ನೀಡದಾಗಲು ಬೋರ್ಡು. ಎತ್ತೆ ಬೆಳ್ಸಲ್ದಾಗಲ ಕೊಡವರು ಕಂಬಳ ಕಟ್ಟದಾಗಲ್ಲ ಬಲ್ಕುಂಜೆ ಗುತ್ತದಾಗಲ್ಲ ನಿಗಲ ತಯಾರ್ದು ಪಡೋಣ. ಬಲದ ಮಲ್ಲ ವಿಭಾಗಡು ಇಂತ ಕೂಟೋಡು ಇರುವ ಜತೆಯರ್ಲು ಕೂಟೋರು ಪಾಲ್ಪಡೆದಿರು 14 ಜತೆಯರ್ಲು ಕೂಟೋಡು ಬರಿದರು. ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ, ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಎರಡನೇ ನಂಬರ್ದಲ್ಲಿ ಪರವಾದ, ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದಲ್ಲಿ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು. ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಮಾಳದಕಲು. ಪದವು ಕಾನಕ ಪ್ಲೇಡಿಸೋಜರ್ನ ಎರಡನೇ ನಂಬರ್ದಲ್ಲಿ ಪರವಾದ ಪದವು ಕಾನಕದಗಳು. ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಕುಳೂರು ದಕಲು. ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಒಂಜಿನ ಬೊಕ್ಕ ಎರಡನೇ ನಂಬರ್ದಲ್ಲಿ ಪರವಾದ ಕೊಳಕೆ ಇರುವತ್ತೂರು ದಕಲು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್. ಅಲ್ಲಿಪಾದ ದೇವಸ ಪಡರು ವಿಜಯ ಕೋಟ್ಯಾಂಡ್ರು. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿಂತನ್ ರೈಕಲ್. ರಾಯ್ ಸೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ರ್. ಪದವು ಕರ್ನಾಟಕ ಪ್ಲೇಡಿಸೋಜರ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಪದವು ದಾಖಲು. ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಪರವಾದ ಮಾಳ ಆನಂದ ನಿಲಯ ದಾಖಲು. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ದಾಖಲು. ಬಲ್ಲದ ಮಲ್ಲ ವಿಭಾಗದ 14 ಜತೆ ಇರಲಿನ ಯಜಮಾನರುಗಳು ಜತೆ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರಡು. ಏನ್ಮನೆ ವರ್ಷದ ರಾಮಲಕ್ಷ್ಮಣ ಕ್ಯಾಪ್ಟನ್ ಬ್ರಿಜೇಶ್ ಈ ಕಂಬಳಗ್ ಬಡಗ ನಂದರಾಮರಾಯ್ ಬೆಳ್ಳೂರು ಮಾತೆ ಸ್ವಾಗತ ಮಂತುಲ್ಲ ಅರೆಲ್ಲ ಮೋಕೆಡು ಎತ್ಕೊಂಡೊಂದಿಲ್ಲ. ಯಶವಂತ್ರೆ ನಾವೇರ್ದು ಇಲ್ಲಿ ಒಬ್ಬಗಡೆ ಇನ್ನಿತ ಕೂಟೋಡು 81 ಜತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದಾರೆ. 21 ಜತೆಯಡು ಕೂಟೋಡು ಅವರಿದ್ದಾರೆ. ನಾವೇರ್ದು ಎಲ್ಲಿ ಮುಂಜಿನ ಸುತ್ತದ ಸಾಲೆ 19 ಜತೆಯಲ್ಲಿ ಗೊತ್ತೆ 10 ಜತೆಯಲ್ಲಿ 5 ಸಾಲೆ ಒತ್ತೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ, ಎರ್ಮಾಳ್ ಪುಚ್ಚಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ, ಸುರತ್ಕಲ್ ಪಾಂಚಜನಿ ಯೋಗೀಶ್ ಕರಿ ಪೂಜಾರಣ ಎರಡನೇ ನಂಬರ್ದಲ್ಲಿಗೆ, ಮೊಗರಗುತ್ತು ನಿತಿನ್ ದಿವಿನ್ ರಾಯ್ಕಲ್ ಒಂಜಿ ನಂಬರ್ದಲ್ಲಿಗೆ, ಕಾಪು ಕಲತೂರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟರೆಗೆ, ಕಕ್ಕೆ ಬದವಂತರ ಕಾಸಿಂ ಬ್ಯಾರೆಗೆ, ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಗಲಿಗೆ, ಐಕಳ್ಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರೆಗೆ, ಶಿಬರೂರು ಬುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರೆಗೆ, ಉಡುಪಿ ಕೊರಂಗರಪಾಡೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲಿಗೆ, ಎರ್ಮಾಳ್ ಪುಚ್ಚಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕಾಶಿಷ್ಟ್ರ ಒಂಜನೇ ನಂಬರ್ದಲ್ಲಿಗೆ, ಸಾಲೆ ಗುರುಪುರ ಬಡಕರ ಗೊತ್ತು ಸಜ್ಜಿನಾಡಪ್ಪಿನ ಎರಡನೇ ನಂಬರ್ದಲ್ಲಿ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರಿಗಳೇ, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿನ ಎರಡನೇ ನಂಬರ್ದಲ್ಲಿಗಳ ಬೊಮ್ಮನಬಿಟ್ಟು ಜಂಗೋಟ ದಿವಂಗತ ಕಾಳು ಶೆಟ್ಟರ್ ಇಲ್ಲದರ್ಲಿಗಳೇ, ಮುಡಾರಂತರಟ್ಟು ಸುರೇಶ್ ಶೆಟ್ಟರ್ಗಳ, ಉಡುಪಿ ಕೊರಂಗರಪಟ್ಟಿ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಒಂಜಿ ನಂಬರ್ದಲ್ಲಿಗಳೇ, ನಲ್ಲೂರು ಯುವ ಫ್ರೆಂಡ್ಸ್ ತಗಲಿಗಳ ಕೊಡವರು ಕಂಬಳಗಡ ಪಂಚರತ್ನ ಬೈಲಮನೆ ಸಂತೋಷ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳೇ, ಸುರತ್ಕಲ್ ಪಂಚಾಯತ್ ಯೋಗೀಶ್ ಕರಿ ಪೂಜಾರನ ಒಂಜಿ ನಂಬರ್ದಲ್ಲಿಗಳೇ, ನಲ್ಲೂರು ಬಜೆಗೊಳ್ಳಿ ಶಿವಪ್ರಸಾದ್ ನಿಲ್ಲ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದಲ್ಲಿಗಳೇ. ಸಾಲು ಏತ್ ಪುರ್ತುಕಂತ ಪನ್ಪ ಯಶವಂತರ ಮಗಳಿಗೆ ಬತ್ತರ ಬೇಲಾಡ್ದಾಗಲು ನಾವೇರ್ದ ಮಲ್ಲಲೇನು ಸಾಲದ ಬೇರಕ್ಕೆ ಟೈಮ್ ಆಂಡ್ ಅಣ್ಣ. ಅಣ್ಣ ಬೇಲಾಡ್ದಾಗಲು ಎಕ್ಕಾರ ದಿಂಚಿ ಪನೊಂದುಲ್ಲ ಬರೊಂದಿಲ್ಲ ಬರೊಂದಿಲ್ಲ ಬಂದು ಬತ್ತಾರ. ಅಣ್ಣ ಇತ್ತು ಬೇಯಿಸಲ್ದಾಗಲು ಕೊಡವರು ಕಂಬಳ ಕಟ್ಟದಾಗಲ್ಲ ಬಲ್ಕುಂಜೆ ಗುತ್ತದಾಗಲ್ಲ ಮತ್ತೆ ಬೇರೆ ಕಡೆಗೆಲ್ಲ ಸಾಲನ ಟಾರು ತಿಂತೋಡು. ಹಲೋ ಓ ಓ ದಾದಾಗೆ ಬೇಲಾಡಿದಕ್ಕಲ್ಲ ಎಕ್ಕಾರ ದಿಂಚಿ ಬರೊಂದಿಲ್ಲ ಬರೊಂದಿಲ್ಲ ಪನೊಂದಿಲ್ಲ ಆಗಲು ಒಲ್ತುಡು ಬರ್ಪಿನಿ ಟೆಂಟ್ ಬರಡು ಅದು ಟೆಂಟ್ ಅಂದೆ ನಾವು ಓಲುಂಡು ಟೆಂಟ್ ಎಂದು ಬತ್ತಿರ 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 ಬಲಿ ಬಲಿ ಗಂಟು ಬಲಿ ಗಂಟು ಬಲಿ. ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಐಕಳ ಬಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು ಸರಿಯಾಯಿನ ಪೊರ್ತುಂದು ಬಂಡ ಅತ ಈತನಟ ಭಾಸ್ಕರ್ ಕೊಟ್ಟು ಇತ್ತೀರಂತ ಐರೋಡು ಅರಂಜು ತಡದು ಬತ್ತೀರಿ. ಅಂಚ ಈ ಪೊರ್ತುಂಡು ನಮ್ಮಡಪ್ಪ ಕಂಬಳ ಕುಟ್ಟುಡು ಪಾಲ್ ಪಡೆಯೊಂದುಲ್ಲೇರಿ. ಐಕಳ ಭಾವದ ಕಂಬಳದ ಪೂರ್ಣ ಉಸ್ತುವಾರಿ ದೊಟ್ಟುಗು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಬೆಂಗಳೂರು ಕಂಬಳ ಮಲ್ತದ್ದು. ಈ ವರ್ಷ ಶಿವಮೊಗ್ಗಡ್ಲೊಂಜಿ ಕಂಬಳ ಆಯೋಜನೆ ಮಲ್ಪನ ವಿಚಾರಡು ಮುನ್ನುಡಿ ದಿತ್ನಾರು. ಅರೇನೆ ಸಮಸ್ತ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರ ಪರವಾದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಈ ಕೂಟಕ್ಕೂ ಎತ್ಕೊಂಡೊಂದುಲ್ಲ. ಕೆನರಾ ಸಮೂಹ ಸಂಸ್ಥೆ ವಿದ್ಯಾಸಂಸ್ಥೆದ ಅಧ್ಯಕ್ಷರಾದ ಶ್ರೀ ವಾಸುದೇವ ಸಭೆ ಉದ್ದೇಶದ ರಡ್ಡು ಪಾತ್ರ ಪಾತ್ರ ಬಂದು ಕೇನೊಂದಿಲ್ಲ. ಅಣ್ಣ ಬೇಯಿಸಲ್ದಾಗ್ಲಿ ಕೊಡವರು ಕಂಬಳ ಕಟ್ಟದಾಗಲ ಬಲ್ಕುಂಜೆ ಗುತ್ತದಾಗಲ್ಲ ಬರಡು ನಿತ್ತ ಬೇಟೆನಿಗೆ ಸಾಲು ಇಬ್ರಿಕ್ ಬಲ್ಲಾಲ್ ಬಾಗ್ಲ ಮೊಗರು ಗುತ್ತದಾಗಲ್ಲ ಸಿದ್ದಕಟ್ಟೆ ಕೆರೆ ಬಲಿದಾಗಲ್ಲ ಬಲ್ಕುಂಜೆ ಗುತ್ತು ಎ ಬೇಕ ಮಂಗಳೂರು ಅಶೋಕನಗರದಾಗಲ್ಲ ಕೊಂಡಾನ ನಡುಕುಮಿಯದಾಗಲ್ಲ ಜನಪ್ರಿಯ ತಯಾರದಪ್ಪಡನ ಎಂಪಿ ಅವರಾದ ಕ್ಯಾಪ್ಟನ್ ಬಲಬಿಚ್ಚಿಕೊಳ್ಳಿ, ಬಲಬಿಚ್ಚಿಕೊಳ್ಳಿ. ಶೆಟ್ಟರ್ ಅವರು ಕಳೆದ 8 ವರ್ಷದಿಂದ ಮಂಗಳೂರು ಕಂಬಳವನ್ನು ಭಾರಿ ವಿಜೃಂಭಣೆಯಿಂದ ಆಚರಿಸುತ್ತಿದ್ದಾರೆ. ಹಲೋ. ಅವರಿಗೆ ನಮ್ಮ ಎಲ್ಲೂ ಕಾರ್ಯಕ್ರಮ ಬರ್ತದೆ? ಶಿಕ್ಷಣ ಸಂಸ್ಥೆಯ ನನ್ನ ತಡ ಮಲ್ಪರ ಇಜ್ಜಿ. ಹಾಗೂ ನನ್ನ ವೈಯಕ್ತಿಕ ಪರವಾಗಿ ನಾನು ತುಂಬ ಒಂದು ಮಾತಾಡ್ಲಿಕ್ಕೆ ಏನೊಂದಿಲ್ಲ. ಧನ್ಯವಾದ ಹೇಳಲಿಕ್ಕೆ ಇಚ್ಛಿಸ್ತೇನೆ. ಈತ್ ಪೊರ್ತು ಈತ್ ಪೊರ್ಲು ಆತನ ಒಂದು ದಾನ ತಡ ದಾದ ಕತೆ ಅಂದು. ತಡ ಮಲ್ತಿರ್ ತಡ ಮಲ್ತಿರ ತಾ, ಇತ್ತ ಬಿಡೋಡು, ಬತ್ತಿ ಕೂಡ್ಲೆ ಬಿಡೋಡು, ತಡ ಮಲ್ಪರ ಇಜ್ಜಿ ನನ್ನ. ಆಯುಷ್ಯ ಆರೋಗ್ಯ ಕೊಡ್ಲಿ ಮತ್ತೆ ಮಂಗಳೂರಿನ ಜನತೆ ಅವರೊಂದಿಗೆ ಅಣ್ಣ, ಇದು ಸದಾ ಬೆಳ್ಸಲ್ದಾಗಲ್ಲ, ಕೊಡವರು ಕಮಲ ಅಡ್ಡದಾಗಲ್ಲ, ಬಲ್ಕುಂಜೆ ಗುತ್ತದಾಗಲ್ಲ. ನಮಸ್ಕಾರ. ಅಣ್ಣ ಬರಡು ಇತ್ತ ಕೊಡವೂರು ದಕ್ಕಲ್ಲ ಬಲ್ಕುಂಜೆ ಗುತ್ತಾಗಲ್ಲ ಕೂಡ್ಲೆ ಬರೋಡು ಮೊಗಲ್ ತಡ ಮಲ್ಪರ ಇಜ್ಜಿ ಅವೇ. ಆಯ್ತ ಬೇರೆ ಬಳ್ಳಾಲ್ ಬಾಗದಾಗಲ್ಲ ಮೊಗರು ಗುತ್ತದಾಗಲು. ಅಗಲ ತಯಾರು ದುಪ್ಪಡು. ಆಯ್ತ ಬೇರೆ ಸಿದ್ದಕಟ್ಟೆ ಕೆರೆಬೆಳೆ ತಗಲ ಬಲ್ಕುಂಜೆ ಗುತ್ತು ಎ. ಆಯ್ತ ಬೇರೆ ಮಂಗಳೂರು ಅಶೋಕ್ ನಗರದಾಗಲು ಕೊಂಡಾನ ನಡುಕುಮೇರ್ ದಗಲು. ಬೇರೆ ಬೇರೆ ಸಾಲಿಗೆ ತಾರಾದ ಬರಡು. ಅಂದು. ಆಯ್ತ ಬೇರೆ ನಾವೇರ್ತ ಮಲ್ಲ ಈ ಭಾಗದ ಎರ್ಲ ಯಜಮಾನ್ರಾಗಲು. ಅಂದು. ತಡ ಅಲ್ಪ ಇಜ್ಜಿ. ಅಣ್ಣ ನಾಮರದ ಮಲ್ಲ ಎರ್ಲ ಯಜಮಾನ್ರ ದೇಗ ಮನಸ್ಸೋಡ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವ ನಡಪನಂಚಿನ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳೋತ್ಸವ ಎಡಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳ ಎಂಕಲೊಟ್ಟಿಗೆ ಪಾಲ್ಪಡಿತಾರೆ. ವಿಶೇಷವಾದ ಪುತ್ತೂರು ಸದಾಶಿವ ಶೆಟ್ಟರ್ಲ ಮಾತೃಬಂಡ್ ಮಂಗಳೂರು ಸಂಘದ ಬಜಾಲ್ ಶೈಲೇಶ್ ಶೆಟ್ಟರ್ಗಳ ಸಿದ್ದಕಟ್ಟೆ ಪಡಮೋಸಮನೆ ಸರೋಜಿನಿ ಸಂಜೀವ್ ಗೌರವಾನ್ವಿತ ಶೆಟ್ಟರ್ಗಳ. ನಿರ್ದೇಶಕರೇ ರವಿ ಪ್ರಸಾದ್ ಶೆಟ್ಟಿ ಬಳುಂಜಿಗುತ್ತು ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸುವ ನಾರ್ಯನಾಡಿಗುತ್ತು ವಿಜಯ್ ಗೋಣಗೋಪಾಲ್ ನಾಯ್ಕೆರ್ಲ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಯುವ ರಡ್ಡ ನಂಬರ್ದೆಲ್ಲುಲ. ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ರಂಜನಿ ಶೆಟ್ಟರ್ ಉಳ್ಳರಿ ಇವರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸಿ ನೀರೇಭದ್ರಗುತ್ತು ಸುಂದರ್ ಗೌರವಿಸುವ ಶೆಟ್ಲ ನೂಜಿಪಾಡಿ ಡಾಕ್ಟರ್ ಅಂಚನೆ ಪ್ರವೀಣ್ ಹೊಳ್ಳೆರ್ನ ಮುಂಜಿನ ನಂಬರ್ದೆಲ್ಲು. ಪುತ್ತೂರು ಬಂಟರ ಸಂಘದ ನಿರ್ದೇಶಕರಾದ ಗಣೇಶ್ ಶೆಟ್ಟಿ ನೆಲ್ಲಿಕಟ್ಟೆ ಇವರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸಿ ಗೌರವಿಸುವ ಮಹಿಳಾ ಬಂಟರ ಸಂಘದ ಪ್ರಮುಖರಾಯನಂಚನ ವಾಣೀಶ್ ಶೆಟ್ಟಿ ನೆಲ್ಯಾಡಿ ಇವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸುವ ಅಂಚನೆ ಕಾಂತಾವರ ಕಡತದ ಮೇಲೆ ಲೋಹಿತ್ ಕೋಟ್ಯಾಂಡರು ರಾಮ ಕರೆಟ್ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲ ಲಕ್ಷ್ಮಣ ಕರೆಟ್ ಇರುವಿಕೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸುವ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಕೊರುವ ರಾಮ ಕರೆತ್ತ ರಾಮ ಕರೆತ್ತ ಕಾಂತಾವರ ಕಡತರ ಮೇಲೆ ಲೋಹಿತ್ ಕೋಟ್ಯಾಂಡರು ರಾಮ ಕರೆಟ್ ಬತ್ತನ 13:49. ಬಲ್ಲದಮಲ್ಲ ವಿಭಾಗದ ಕರನೀರ್ನೆ ಮಲ್ಪರ ಮಿಜಾರು ಪ್ರಸಾದ್ ನಿಲಯದಗಳು ಕೊಳಕ್ಕೆ ಇರುವತ್ತೂರು ದಕಲು ಸಾಲೆತ್ತೂರು ಕೊಡಂಗಿ ದಕಲು ಬರಡು. ಅಣ್ಣ ಬಲ್ಲದಮಲ್ಲ ವಿಭಾಗದ ಮಿಜಾರ್ ದಕಲು ಕೊಳಕ್ಕೆ ಇರುವತ್ತೂರು ದಕಲು ಸಾಲೆತ್ತೂರು ಕೊಡಂಗಿ ದಕಲು ಬರಡು. ಬಾಕಿ ದಕಲು ಬರ್ತದಿರು. ಬಲಬಲಿ ಗಂತಬಲಿ ಗಂತಬಲಿ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ನೀರ್ಲು ರಾಮ ಕೆರೆಟುಲ್ಲ ಬಲ್ಕಿಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಅಡ್ಡ ನಂಬರ್ ಲಕ್ಷ್ಮಣ ಕೆರೆಟುಲ್ಲ. ಅಣ್ಣ ಬೇಯಿಸಲ್ದಾಗ್ಲಿ ಬಲ್ಲಾಳ್ ಭಾಗದಾಗಲ್ಲ ಮಗುರು ಗುತ್ತದಾಗಲ್ಲ ಅಣ್ಣ ಬರಡು ಸಿದ್ದಕಟ್ಟೆ ಕೆರೆಬಲಿ ಬಲ್ಕುಂಜೆ ಗುತ್ತು ಎ ನಿಗಳ ತಯಾರ್ದು ಪಡೋಣ. ಬಲಿ ಬಲಿ ಗಂತು ಬಲಿ ಅಣ್ಣ ಗಂತು ಬಲಿ. ಕೊಡವೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟಿನಲ್ಲೂ ರಾಮ ಕರೆಟುಲ್ಲ. ಬಳ್ಕುಂಜಿ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟುಲ್ಲ. ಹಲೋ ಅರುಣ್ ಅಣ್ಣ ಅವರು ಉಳ್ಳೇರು ಅದೇ ರಾಜೇಶ್ ಕೊಟ್ಟಾರೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರು ಪಾಲ್ಪಡೆಯುತ್ತಾರೆ. ವಿಶೇಷವಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಮಂಗಳೂರು ಉತ್ತರ ಮಂಡಲದ ಅಧ್ಯಕ್ಷರು ಮಂಗಳೂರು ಕಂಬಳದ ವಿಶೇಷವಾದ ಹೆಸರು ಪಾಲ್ಪಡೆಯುತ್ತಾರೆ. ಇರುವಿಕೆಯನ್ನು ಗುರುತಿಸೋದಕ್ಕೆ ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಲ್ತನ್ವ. ಆನಂದ್ ಪಾಂಗಾಳ ಎಡಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಡೆ ಅತ್ಯಂತ ಗೌರವಪೂರ್ವಕವಾದ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸುವ ಒಂದು ಪ್ರೀತಿ ದಿಂಜಿದೆ ಇರನ್ನು ಎದುಕೊನುವ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆಯರ ನೇತೃತ್ವ ನಡಪುಣಂಚನ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಗೆ ಎದುಕೊನುವ ಅಗತ್ಯದ ಅಂತನಗಳು ಅಂತ ಪಿರಬೋಲಿ. ಆ ಎರ್ಲಿನ ಪತ್ತನಗಳು ಎರ್ಲಿನ ಪೈಕಿದಾಗಲು ಮಾತ್ರ ಅಲ್ಪ ಉಂತುಲೆ ಬಾಕಿದಾಗಲು ಪಿರಬೋಲಿ. ಈಗೆಲ್ಲ ಉಮೇದಿಗೆ ಮೆಚ್ಚೋಡು ಕಂಬಳದ ಉಮೇದು ಬೋಡು ಅಭಿಮಾನ ಬೋಡು ಅಂಡ್ ನಮ್ಮನ ಅಭಿಮಾನ ಎರ್ಲೆಗೆ ತೊಂದರೆ ಅರಬಲ್ಲಿ ಎರ್ಲೆನ ಹಾಕ್ಲಿಕ್ಕೆ ತೊಂದರೆ ಅರಬಲ್ಲಿ ಖಂಡಿತವಾದ್ಲ. ಅಣ್ಣ ಬಲ್ಲಾಲ್ ಬಾಗ್ದಾಗ ಬರ್ತಾರ ಅಣ್ಣ ಬರಡು ಬೆರಿತ ಸಾಲದಾಗಲು ಬರ್ತಾರ ಬರ್ತೀರಿ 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 ಬಳ್ಳಾಲ್ ಬಾಗ್ದಾಗಲ್ಲ ಮೊಗರು ಗೊತ್ತ ಬರ್ತೀರಿ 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 ಬಿಟ್ಟಿನಿ ಎರಡು ಬಲ್ದಾಗಲ್ಲ ಬಿಟ್ಟಿನಿ. ಕೊಡವೂರು ಕಂಬಳಘಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟಿನಲ್ಲೂ ರಾಮ ಕರೆಟುಲ್ಲ. ಬಳ್ಕುಂಜಿ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟುಲ್ಲ. ಅಣ್ಣ ಸಿದ್ದಕಟ್ಟೆ ಕೆರೆಬಲದಾಗಲ ಬಲ್ಕುಂಜಿ ಗೊತ್ತು ಏ ತಯಾರುಲ್ಲ ಕೊಡವೂರು ಕಂಬಳಘಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟಿನಲ್ಲೂ ರಾಮ ಕರೆಟ್. ಬಳ್ಕುಂಜಿ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್. ರಾಮ ಕರೆತ್ತ ರಾಮ ಕರೆತ್ತ ಕೊಡವೂರು ಕಂಬಳಘಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟಿನ 13:65 15:48. ಅಣ್ಣ ಮಗರು ಗೊತ್ತಿದಾಗಲು ಬರ್ತಾರ ಅಣ್ಣ ಮಗರು ಗೊತ್ತು. ವಿವೇಕ್ ನಗರ ಸುರಜ್ ಎಸ್ ಕೆ ಪೂಜಾರಡ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ ಸಾಲು ಪತ್ತ ನೀಡಿದವರ ಬಲ್ಲಾಲ್ ಬಾಗ್ ವಿವೇಕನಗರ ಸುರಜ್ ಎಸ್ ಕೆ ನೇರ್ಲೇನ ಗಿಡ ಬರ್ತೀರಿ. ರಾಮ ಕರೆಟೆ ಬಳ್ಳಾಲ್ ಬಾಗ್ ವಿವೇಕನಗರ ಸೂರಜ್ ನೇರ್ಲು ಲಕ್ಷ್ಮಣ ಕರೆಟೆ ಮೊಗರು ನಿತಿನ್ ದಿವಿನ್ ರೈಕಲ್ ನೇರ್ಲು ಅತೆ ಏರ್ ಸಾಲು ಪತ್ತು ಜೇರು ಮೊಗರು ದಗ್ಲಾ ಮೊಗರುಗುತ್ತು ದಗ್ಲು ಸಾಲು ಪತ್ತು ಜೇರು. ಬಳ್ಳಾಲ್ ಬಾಗ್ ವಿವೇಕನಗರ ಸೂರಜ್ ಎಸ್ ಕೇರ್ನ ಎರ್ಲೆಣ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲು ಸಾಲು ಪತ್ತ ಹತ್ರ ಬಳ್ಳಾಲ್ ಬಾಗದಾಗಲು ಗಿಡ ತೊಂಬರ್ಪಿರ. ಬಳ್ಳಾಲ್ಬಾಗ್ ವಿವೇಕನಗರ ಸೂರಜ್ ನಿರ್ಲು ರಾಮಕರೆಟ್. ಬಳ್ಳಾಲ್ಬಾಗ್ ವಿವೇಕನಗರ ಸೂರಜ್ ಎಸ್ಕೇರ್ನ ರಾಮಕರೆಟ್ ಬತ್ತನೇರ್ಲು. 12:84 12:84. ಬುಡ್ನಾಗ ಮಾತ್ರ ಒಟ್ಟು ಬುಡಿಯರು. ಅತ್ತೆ ಮಲ್ಲಜ್ಜಿ. ಹಾ ಬಲ್ಕುಂಜಿ ಗೊತ್ತಿದಾಗಲೇ ನಿಗಲು ಉಲ್ಲಾ ಪಂಡರ್ ನಿಗಲು ಮುಲ್ಪ. ಅಣ್ಣ ಬಲ್ಕುಂಜಿ ಬಲ್ಕುಂಜೆ ಗೊತ್ತು. ರಾಮಕರೆ ಬಲ್ಕುಂಜಿ ಗೊತ್ತು ಮಲ್ಲಿಕ ಯಶವಂತ ಸೆಟ್ಟನ ಒಂಜಿನ ನಂಬರ್ ದೆರ್ಲಿಗೆ ಲಕ್ಷ್ಮಣಕರೆ ಸಿದ್ದಕಟ್ಟೆ ಕೆರೆ ಬಿಳ್ಳ ತಿಪ್ಪೇರ್ ನೆರ್ಲಿಕ್ಕೆ. ಅಣ್ಣ ಮಂಗಳೂರು ಅಶೋಕ ನಗರದಾಗಲ ಕೊಂಡೋಣದಾಗಲ್ಲ ನಿಗಲು ತಯಾರ್ದು ಕೊಡೋಣ. ಬಲುದೆಲ್ಲ ವಿಭಾಗ ಆಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿ ಪುನು. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನೆ ಜಮಾಂಟಗಳು ದಯದಿದ್ದು ಗಮನಿಸೋಡು. ಕರೆಕ್ಟ್ ಇತ್ತು ತಂದೆ ಒಂಜಿ ಸಾಲ್ ಮಾತ್ರ ಬಲ್ಲುದ ಇಲ್ಲಿ ವಿಭಾಗ ಬಾಕಿ ಆಯ್ತಾ. ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲು. ಅಣ್ಣ ನಾವಿರ್ದ ಮಲ್ಲ ಇರ್ಲೇನೆ ಜಮಾನ ದಯಗಳು ಸೊಡೋಣ. ಸುರೂತ ಸಾಲ್ಗೆ ಇರುವ ಇಲ್ಲಿ ಪಾಣಿಲ ಬಾಡ ಪೂಜಾರನ ರಡ ನಂಬರ್ ದೆಲ್ಲ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಮೂಜಿನ ನಂಬರ್ ದೆಲ್ಲ. ರಡ್ನೇ ಸಾಲಿಗೆ ನಕ್ರೆ ಮಹೋದಯ ನಿವಾಸಿದಾಗಲ ಹೊಸ್ಮಾರು ಸುಶಿದಾಗಲ್ಲ. ಮೂಜಿನ ಸಾಲ್ಗೆ ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ಟಲ ಸಿದ್ದಕಟ್ಟೆ ಮೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರು. ನಾಲ್ನೇ ಸಾಲಿಗೆ ಬೋಳದಗುತ್ತದಾಗಲ್ಲ ಮುಡಾರು ಕುಂಡಿಬಟ್ಟಿದಾಗಲ್ಲ. ನಾರ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ಲ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ದೆರ್ಲು. ಆಜಿನ ಸಾಲಿಗೆ ಮಂಗಳೂರು ಮರಕಡದಾಗಲ ಮೋರ್ಲ ರೊಟೇರಿಯನ್ದಾಗಲ್ಲ. ಏಳನೇ ಸಾಲು ನೀರೇ ಭದ್ರಗುತ್ತು ಸುಂದರ್ ಶೆಟ್ಟಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಳ್ಳೆರ್ನ ಒಂದನೇ ನಂಬರ್ ದೆರ್ಲು. ಎಡ್ಮನ ಸಾಲಿಗೆ ಇರುವಲ್ ಪನ್ಲದಾಗಲ ಪಿತ್ತೋಳಿ ಕಲಾಯ ಬೈಲ್ದಾಗಲ. ಈತ ಮತ ಪಂತ ನನ್ನ ಬರ್ನಂಗ ತಡ ಮಲ್ಪರಜ್ಜಿ ನಾವಿರ್ದಿರ್ಲಿ ರಗ್ಲು ಬುರ್ಲುದ ಸಹಕಾರ ಕೊಡ್ತೇವೆ ಕೊಡ್ತೇವೆ ಇತ್ತೆಲ್ಲ ಅಂಚಿನ ಸಹಕಾರ ಕೊರ್ಪಿನ ನಿರೀಕ್ಷೆ ನಮ್ಮಲ್ಲ. ನಾ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿ ನಗಲು ಸಾಲದಿರ್ಲು ಕೂಡ್ಲಿ ಆ ತಾರೀಕು ಪೋಡು ನಂದು. ಬೊಲ್ಪುಡು ಬೊಕ್ಕ ಮಾತೆರ್ನ ಸಾಕಾರೋಡು ಬಾರಿ ಪೊರ್ಲುಡು ಕಮಲ ಸಾಗೊಂದುಂಡು. ಒಂಜಿ ಎಡ್ಮ ವರ್ಮ ಗಂಟೆ ಬೊಕ್ಕ ಒಂತೆ ಕಮ್ಮಿ ಆನಂದ್ ಮಾತೆರ್ನ ಅಭಿಪ್ರಾಯ ಉಂಡು. ಸುದೀಪ್ ಯಶವಂತರೆ ಹಲೋ ಒಂತೆ ನಮನ ಪ್ರಗತಿ ಕುಂಠಿತ ಆತನಂದು ಅಭಿಪ್ರಾಯ ಉಂಡು. ಒರಿದಿನ ಸಮಯಡು ಅವೇನ್ ಪೂರ ಸರಿ ತೂಗಿಸೋಡು ಅಂಚೆ ಅದು ಕರೆಕ್ ಬರ್ನಕ ತಡಮಲ್ಪರಜ್ಜಿ ಕರೆಕ್ ಬತ್ತಿಯೊಕ್ಕ ತಡಮಲ್ಪರಜ್ಜಿ ಅವ್ಳು ಬುಡುತ್ತಾತ ವ್ಯವಸ್ಥೆಗೆ ಮತ್ತೆ ಜನಕ್ಕಲು ಅಲ್ಪಲ ಉಲ್ಲೇರು ನಮ್ಮನಕಲು ಸಮಿತಿದಾಗಲು ಈ ತರಟ್ ಕಂಬಳ ಸಮಿತಿ ಅಧ್ಯಕ್ಷರ ಬತ್ತುಕುಲ್ದೇರು ಭಾಸ್ಕರ್ ಕೋಟಿ ಅಂದ್ರೆ ಎಕ್ಕಾರ್ದಿಂಚಿ ಉಲ್ಲೇರು. ಅಂಚ ಮಾತೆರ್ನಲ ಒಂಜಿ ಮಾರ್ಗದರ್ಶನ ಸಹಕಾರದ ಒಟ್ಟುಗು ನಮ್ಮ ನಿಗದಿ ಮಲ್ದಿನ ಸಮಯ ಒಂಜಿ ಉಂಡು. ಆ ಸಮಯ ದುಂಬು ಕಂಬಳವನ್ನು ಮುಗಿಪೋಡು ಐಕ ಮಾತೆರ್ನ ಸಹಕಾರ ಕೊರಡು. ಈತ ಬರ್ತುಗು ಈತ ಮಾಲ ಸಭೆ ಇತ್ತೀಚೆ ಕಡಿನ ಕರಿನ ವರ್ಷ ದಾಯಬಂಡ ಕಂಬಳ ನೆಡ್ದಂತೆ ಬಾರಿ ವೇಗ ಕಮ್ಮಿ ಇತ್ತು. ಅಂಚೆ ಅದು ಕೆಲವು ಜನ ಇಲ್ಲ ಪೋತು ಜೆತ್ತದು ಕಾಂಡೆ ಬರ್ಪಣಗಳು ಇತ್ತೇರು. ಇನ್ನು ಏರ್ಲ ಪೋತು ಜೇರು ಬರೊಂದುಲ್ಲೇರು ಪೋಂದಿಜ್ಜೇರು ಏರ್ಲ ಅವೊಂಜಿ ಎಡ್ಡೆ ಸ್ಪಂದನೆ ಕಂಬಳಗು ಅಭಿಮಾನ ಅಂತ ನಮ್ಮ ಐಕ್ ತಕ್ಕ ನನ್ನ ಅಣ್ಣ ಮಂಗಳೂರು ಅಶೋಕ ನಗರ ಕೊಂಡಾನದಾಗಲ್ಲ ಅಣ್ಣ ಬರೋಡು ಕೊಂಡಾನ ನಡುಕು ಮೇರಿದಾಗಲು ಅಲ್ಪ ಒಂತೆ ಬರಿಕ್ ಬೋಡು ನಿಗುಲು ಎರ್ಲೆನಾಗಲು ಒಂಚೂರು ಅಬ್ಜೆಕ್ಷನ್ ಮಲ್ಪುವೇರು ನಿಗ್ಲಿಗೆ ಆತಿ ಎದುರು ಬರ್ರೆ ಜನ ಇರ್ಬಲ್ದು ಮುಂಡುದಾರು ಒಂಚೂರು ಅಗ್ಲೆಲ್ಲ ಪಿರ ಕಂಡೋಡು ಇರ್ಲ ಪಿರಬೋಡು ಬರೀಕ್ ಉಂಟು ಬರೀಕ್ ಅಂತ ನಲ್ಲ ನಲ್ಲ ಅಂತ ಬರೀಕ್. ಹಾ ಸಿದ್ದಕಟ್ಟ ಕೆರೆ ಬಳಿ ರತಿಪೆರ್ನೆಲ್ ಲಕ್ಷ್ಮಣ ಕರಟುಲ್ಲ ರಾಮ ಕರಟ ಬಳ್ಕುಂಜಿ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ ಎಲ್ಲಲ್ಲ ಆಯ್ತಾ. ಬಿರೀತ ಸಾಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿಗಳ ಕೊಂಡಾನ ನಡುಕುಮೇರು ಮಹಾಕಾಳಿಕೃಪ ರವಿ ರೋಹಿತ್ ಬರೋಡಾಗಲು ಮಂಗಳೂರು ಅಶೋಕನಗರ ಕೊಂಡಾನ ನಡುಕುಮೇರುದಾಗಲ್ಲ ಬರೋಡೆ. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದಾಗಲು ಆಕೇರಿದ ಒಂಜಿ ಸಾಲ್ ಮಾತ್ರ ಬಲ್ಲುದ ಇಲ್ಲಿ ವಿಭಾಗ ಇಪ್ಪನು ಇತ್ತ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದಾಗಲು ತಯಾರಾದ ಬರಡು. ಸಿದ್ದಕಟ್ಟೆ ಕೆರೆ ಬೆಳೆ ಲತ್ತಿ ಲಕ್ಷ್ಮಣ ಕರೆಕ್ಟ್ ಬಳ್ಕುಂಜ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿನ ಮಧ್ಯದಲ್ಲಿ ರಾಮ ಕರೆಕ್ಟ್. ರಾಮ ಕರೆತ್ತ ರಾಮ ಕರೆತ್ತ ಬಳ್ಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ದ 13:54. ಅಣ್ಣ ಮಂಗಳೂರು ಅಶೋಕ ನಗರದಲ್ಲಿ ಕೊಂಡನ ನಡುಕು ಮೇರೆದಾಗಲ್ಲ. ಅಣ್ಣ ಪ್ಯಾಂಟ್ ಪಾಡ್ನಗಳು ಬರ್ಮಳ ಚಡ್ಡಿ ಪಾಡ್ನಗಳು ಆತ ದುಂಬ ರೆಜ್ಜಿ ಅಂತ ಒಂತ ಬೇರೆ ಬೋಲೆ ಆತ ಎದುರು ಬರ್ತಾರ ಅಣ್ಣ ಎರ್ಲು ಬರ್ನ ಸಮಸ್ಯೆ ಆಗ್ಬಿಡು ದಯದಿದ್ದು ಸಹಕಾರ ಕೊರ್ಲೆ. ಅಣ್ಣ ಸ್ವಾಮಿ ಸ್ವಾಮಿಯವರು ಸ್ವಲ್ಪ ಹಿಂದೆ ಹೋಗಿ ಸ್ವಾಮಿ ಶರಣಂ. ಅಣ್ಣ ಮಂಗಳೂರು ಅಶೋಕ ನಗರದಾಗಲು ಒಂತ ಬೇರೆ ಬೋಲೆ. ಅಣ್ಣ ಬರಡು ಎರ್ಲು ನಿಖಲ ಮೇಲು ಬತ್ತಡ ಸಮಸ್ಯೆ ಆಪುಂಡು ಯಾಕಡೆ ಒಂಜಿ ಸಮಸ್ಯೆ ಆತನ ಇಲ್ಲೇ ದಯದಿದ್ದು ಅಣ್ಣ ಮಂಜಟ್ಟಿನಂತ ಪಿರಬೋಲೆ ಬುಡಿತಾತ ಜಾಗ ಉಂಡು ನಿಕ್ಲಿಗೆ ಕಮಲ ತುವರ ಎರ್ಲೇನು ಪತ್ತನಗಳು ಮಾತ್ರ ಎದುರು ಅಂತಲೇ ಬಾಕಿ ತಗಲ ಐನಾತ್ ಪಿರಬೋಲೆ. ಅಣ್ಣ ಮಂಗಳೂರು ಅಶೋಕ ನಗರದ ಕೊಂಡನದಾಗಲ್ಲ. ಅಣ್ಣ ಬರಡು ಬತ್ತಿಜರ ಬತ್ತಿಜರು ಮುಕ್ಲೇದಾನೆ ಅಂడి. ಅಣ್ಣ ನಾವಿರದ ಮಲ್ಲ ಈ ಭಾಗದಾಗಲು ಬಲೆ. ಅಣ್ಣ ನಾವಿರದ ಮಲ್ಲ ಇರಲಿ ಜಯಮಂಡ್ರಾಗಲು ಬಲೆ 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 ಇರುವಲ್ಲಿ ಪನ್ನಿಲದಾಗಲ್ಲ ಬೋಳದು ಗೊತ್ತದಾಗಲ್ಲ ಸುರಿದು ಸಾಲಿಗೆ ತಯಾರದ ಬರೋಣ. ಮಂಗಳೂರು ದಗಲ ಕೊಂಡಾನ ದಗಲ ದಾನಿ ಒಗ್ಗಟ್ಟಿಡು ಬರಂದ ಗುಲ್ಲಿಯರ ಮಗಳು ಒಂಜಿ ಬಾಲ್ ದಗಲ ಬತ್ತಿಜರ. ಅಣ್ಣ ಮಂಗಳೂರು ಅಶೋಕ ನಗರದಾಗಲು ಕೊಂಡಾನ ದಗಲ ಬತ್ತೀರಾ? ಬತ್ತೀರ ಬತ್ತೀರ ಬತ್ತೀರ. ಅಣ್ಣ ಮಂಗಳೂರು ಅಶೋಕ ನಗರದಾಗಲು ಅಣ್ಣ ಬರಡು. ಮಂಗಳೂರು ಮೂಲೆ ಬಾರಿ ಮುಟ್ಟತ ಅಂದು ಅಕುಲ್ ತಡ ಮಲ್ಪರಂಡ ಇಜ್ಜಪ್ಪ ಬೊಕ ತಡ ಏರ್ಲ ಮಲ್ಪರೆ ಇಜ್ಜಿ. ಅಣ್ಣ ಮಗುಲಿಗೆ ಒಂಚೂರು ಈ ಕಂಬಳ ಕೈತಲ್ಲ ಹತ್ರ ಮಗಳು ಸುಧಾರ್ ಕೇಟ್ಲ ಒಂಜಿ ಭಾಗವಹಿಸುವ ಇಪ್ಪು ಜಾಸ್ತಿ ಉಂಡು ಜಾಸ್ತಿ ಇಪ್ಪು ಆತಾ ಅಣ್ಣ ಬೊಕ ಮಂಗಳೂರು ಕಂಬಳ ಅಂದೇ ಪುದಾರ್ ನೆಕ್ ಅದೇ. ಬರ್ತಾರಾ? ಬರ್ತಾರಾ? ಬರ್ತೀರಿ ಬರ್ತೀರಿ ಬರ್ತೀರಿ. ನಾವಿರ್ದ ಮಲ್ಲಾಕಲ್ ತೋಜುವೆರಾ? ಇಜ್ಜಿ ಬೊಕ ಬರೋಡತ್ತ ಮತ್ತೆ ಬೆರಿಕಾಗ್ಲಿ ಸಾಲತ್ತ ಅಂದು ಅಣ್ಣ ನಾವಿರ್ದ ಮಲ್ಲ ಇರಲಿ ನಿಜ ಮಾಡ್ರಾಗ್ಲು. ಅಣ್ಣ ಇರುವ ಇಲ್ದಾಕಲ್ಲ ಬೋಳದ ಗೊತ್ತಿದಾಗಲು ನಂದು ಬಾರಿ ಪುದಾರ್ದಾಗ್ಲು ಬಾರಿ ಫಿರಾಕಿದ ಪರಸ್ಪರ ಸ್ಪರ್ಧೆದಕ್ಕಲು ಅಕುಲ್ ತಡ ಮಲ್ಪಾಯರು ಮಲ್ಪರೆ ಬಲ್ಲಿ ನಂದು ಇರುವ ಇಲ್ದಾಕಲ್ಲ ಬೋಳದ ಗೊತ್ತಾಗಲ್ಲ ಈ ಬೆರಿತ ಈ ಸಾಲದ ಬೆರಿಕೆ ತಯಾರಿ ಪೋಡು ಎಂಕುಲು ಲೆಪ್ಪರ ಇಪ್ಪರ ಲೆಪ್ಪುರೇಜ್ ಎಂಕುಲು ನಂದು ಅವು ಲೆತ್ತನ್ನ ನಿಗ್ಲೆ ಸುಮಾರು ಆಪಣವು ಬಲ್ಲಿ ಬಲ್ಲಿ. ಮಂಗಳೂರು ಅಶೋಕನಗರ ತಿಲಕ್ರಾಜ್ ಪೂಜಾರ್ ನೇರ್ಲು ಲಕ್ಷ್ಮಣ ಕೆರೆಟುಳ್ಳೇರು ರಾಮಕೆರೆಟು ಕೊಂಡಾನ ನಡುಕು ಮೇರು ಮಹಂಕಾಳಿ ಕೃಪ ರವಿ ರೋಹಿತ್ ನೇರ್ಲುಲ್ಲ. ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ. ಅಣ್ಣ ಗಿಡವನವ್ರು ಬರೋಡ ಏರು ಮೂಲಿತ್ನಗಲು ಮಾತೆಲ್ಲ ಕನ್ನಡ ತುಳು ಬರ್ಪುನಗಲು ಎನ್ನುವ ಎಂಕುಲು ಅಪರೂಪಡೆಲ್ಲ ಹಿತ್ತಿದಾಗಲು ಇತ್ತನಲ್ಲ ಮಲ್ಲೆಜ್ಜಿ ದಯದಿ ಇದೆ ಕಂಬಳ ತೂಲೆ ಪೊರ್ಲುಡು ತೂಲೆ ಖುಷಿ ಪಡಲೆ ಪಿರಬೋಲೆ. ಒಂಟಿಕಟ್ಟೆ ರಿತೇಶ್ ಈ ಕರಕ್ ಬೇಡಣ ಸ್ವಲ್ಪ ಹಿಂದೆ ಹೋಗಿ ಆತ ಮೂಲ ಮಂಜೋಡಿ ತಗಲ ವಿಷಯ ನಿಗಲ ಪೀಚೆ ಜಾವು ಒಕ್ಕೊಂಜಿ ಪಂಡ್ರೆ ಅಪ್ಪನು ಗೋ ಬ್ಯಾಕ್ ಅವು ಎಡ್ಡೆ ಅಪ್ಪಜಿ ವರ್ಡ್ ಆತು ಅತಿ. ಅಣ್ಣ ಬರ್ಕಲ್ಲ ಶರತ್ ಬರ್ಬೇಕು. ನನ್ನ ಅಲ್ಪ ಉಂತುಂಡ ರಿಸ್ಕ್ ಎಲ್ಲ ಉಂಡು ಕೆಲವು ಎರ್ಲು ಒಂತೆ ಉಗ್ರ ರೂಪದ ಇಪ್ಪುವ ಪಾರ್ದ ಬರ್ನಾಗ ನಿಖಲ ಮೇಲು ಬತ್ತಾಡ ಸಮಸ್ಯೆ ಆಪುಂಡು ಅಂಚ ಅದು ನಿಖಲ ಎಡ್ಡೆಗೋಸ್ಕರ ಪನ್ಪುಣು ಇಲ್ಲಾಡ ಏರುತಾಂಕದ ಮುಂಗುದಾಲ್ ಪತ್ತದ ಗೊತ್ತಿತ್ತನ್ನ ಉಂತೊಲಿ ಇಜಿಂದ ಒಂಚೂರು ಕಷ್ಟ ಅವು ಒಂತೆ ಪಿರಪೋಲೆ. ಬಡ್ಕಳ ಶರತ್ ಬರ್ಬೇಕನ್ನ. ಓ ಉಂದಿತ್ತ ಗಿಡಪಾರ್ನ ಅಣ್ಣ ಬತ್ತೀರಿ ಬತ್ತೀರಿ ಬತ್ತೀರಾ? ಹಾ. ಅರೆ ಮದತ್ ಬೋಂಡ ಓ ಎರ್ಲು ಆರು ಕರೆಕ್ಟ್ ಗಂಟೆಗೆ ಬೋದು. ಟಿಕೆಟ್ ಪೋಯಿನಿ ಅಂದ ಅಣ್ಣ ನಂಚಾತ್. ಹಾ ಹಾ. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ನರ್ಲು ಲಕ್ಷ್ಮಣ ಕಿರೇಟುಲ್ಲ. ರಾಮ ಕಿರೇಟ್ ಕೊಂಡನ ನಡುಕುಮೇರು ಮಾಂಕಲಿ ಕೃಪ ರವಿ ರೋಹಿತ್ ಏರ್ನಿರ್ಲುಲ್ಲ. ಬಲ್ಲುದ ಎಲ್ಲಿ ವಿಭಾಗದ ಅಕೇರಿದ ಸಾಲ್ದೇರು ಅತ್ತೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಬರ್ತೀರಾ? ಸುರುತ ಸಾಲ್ದಾಗ್ಲು ಬರ್ತೀರಾ? ಅಣ್ಣ ಇರುವೆಲ್ದಾಗಲ್ಲ ಬೆಳಗುತ್ತದಾಗಲ್ಲ ಅಂತ ಪುದಾರ್ ಬಂದ್ರೆ ಬರೋಡೋಗ್ಲು ಒಂಜಿ ಪಾಲ್ದ ಜನಕುಲು ಉಲ್ಲೇರು ಮುಲ್ಪ. ಇಲ್ಲರಾ? ಹಾ ಲಾಸ್ಟ್ ಸಾಲ್ ಲಾಸ್ಟ್ ಸಾಲ್ ಅಂದಂದು ಅಣ್ಣ ಇರುವೆಲ್ ಪಾಲಂದಾಗ ಬಿಡೋಣ. ಹಲೋ ಅಲ್ಪ ಅರುಣೇರ್ ಇದ್ದೀರಿ? ಹಲೋ ಓ ಓ ಅರುಣೇರ್ ಇದ್ದೀರ ಅಲ್ಪ? ಓ ಉಳ್ಳೇರು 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 ಉಳ್ಳೇರು. ದಾದಾ ಅಲ್ಪನಾರ ಅಲ್ಲು ಆರು ಜವಾಬ್ದಾರಿ ಉಳ್ಳೇರು. ಏನಿನ ಜವಾಬ್ದಾರಿ ಮುಂದೆನಾ? ಅದು ನೀವು ನಿಂತುಕೊಂಡು ನೋಡುವ ಜಾಗ ಅಲ್ಲ, ಅಲ್ಲಿ ಕೋಣಗಳು ಬರ್ತವೆ. ಎರಡು ಜೊತೆ ಕೋಣಗಳು ಬಂದು ಅಲ್ಲಿಂದ ಹೊರಗೆ ನಿರ್ಗಮನ ಆಗ್ತದೆ. ಕನ್ನಡದಲ್ಲಿ ಹೇಳ್ತಾ ಇದ್ದೇನೆ, ದಯವಿಟ್ಟು ಹಿಂದೆ ಹೋಗಿ ಅಥವಾ ಬದಿಗೆ ಹೋಗಿ, ನಿಮಗೆ ತೊಂದರೆ ಆಗ್ತದೆ. ನೋಡಿ ಆ ಬದಿಯಲ್ಲಿ ಎಷ್ಟು ಕ್ರಮವಂತಾಗಿ ನಿಂತುಕೊಂಡಿದ್ದಾರೆ, ಈ ಬದಿಯಲ್ಲಿ ತುಂಬ ಕ್ರಮವಂತಾಗಿ ನಿಂತುಕೊಂಡಿದ್ದಾರೆ, ಕ್ರಮಬದ್ಧವಾಗಿ. ಹಾಗಾಗಿ ಆ ಜಾಗ ಸ್ವಲ್ಪ ಹಿಂದೆ ಹೋಗಬೇಕು ಮತ್ತು ಜಾಗ ಬಿಟ್ಟು ಕೊಡಬೇಕು. ಕನ್ನಡ ಮಾತಾಡಿ ಬರುವತ್ತ ಬರಂದ ಮುಗುಲ್ದಾರ್ ಧಾರೆ ಮಲ್ತೇರೆ ದಮಟ ಆರು ಗಿಡವನ್ನು ರೆಂಕಾತೊಂದಿತ್ತೀನಿ ಬಲ್ಲು ಬಿಚ್ಚ ಕೊಡಿಯರಿ ಅಂದ ಹ್ಮ್ ಕಡಂಬಲ ದಾಮನ್ನಿ ಈ ಕರೆಕ್ಟ್ ಬಿಡೋಣ. ಬಿಡಿನ ಬಿಡಿನ ರೆಡ್ ಬಂದಾಗಲ್ಲ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿ ಲಕ್ಷ್ಮಣ ಕರೆಟ್ಟೆ ಕೊಂಡಾಣ ನಡುಕುಮೇರು ಮಹಾಕಾಳಿ ಕೃಪಾ ರಾಮಕರೆಟೆ ಕೊಂಡಾಣ ನಡುಕುಮೇರು ಮಹಾಕಾಳಿ ಕೃಪಾ ರವಿ ರೋಹಿತರ್ ನೆರಳು ಲಕ್ಷ್ಮಣ ಕರೆಟೆ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾ ನೆರಳು. ಬಲ್ಲುದ ಇಲ್ಲಿ ವಿಭಾಗದ ಸುರುತ ಸುತ್ತದ ಅಕೇರಿದ ಸಾಲೆ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಲಕ್ಷ್ಮಣ ಕರೆಟ್ಟ ಬತ್ತನ 13:72. ನಾವಿರ್ದ ಮಲ್ಲಾಗಲು ಬತ್ತಿರತ್ತಾ? ಬರ್ತೀರಿ ಬರ್ತೀರಿ. ನಕ್ರ ಮಹೋದಯ ಹೊಸದಾಗಲ ಹೊಸಮಾರು ಸುರೇಶದಾಗಲ ಅದು ಬೆಳಗಿಸ್ತಾ ಇರೋದು ಪುಡೋಣ. ಇರುವೆಲ್ ಪಾನಿಲ ಬಾಡ ಪೂಜಾರನ ಅಡ್ಡ ನಂಬರ್ ತಿರು ಲಕ್ಷ್ಮಣ ಕೆರೆಟುಲ್ಲ ರಾಮ ಕೆರೆಟು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಜನೇ ನಂಬರ್ ತಿರ್ಲುಲ್ಲ. ಹಲೋ ಓ ಓ ಹಲೋ ಬಲ್ಲದ ಮಲ್ಲರನ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಅಲ್ಲಿಪಾತಿ ದೇವಸ್ಥೆ ಪಡವರು ವಿಜಯ ವಿ ಕೋಟ್ಯಾನ್ ರೆಗ್ಲ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸನ್ನ ರಡನ ನಂಬರ್ ಲೆಗ್ಲ ಲಕ್ಷ್ಮಣ ಕರೆ ಅಲ್ಲಿಪಾತಿ ದೇವಸ್ಥೆ ಪಡವರಿಗೂ ರಾಮ ಕರೆ ಪದವು ಕರ್ನಾಟಕ ಬೀಗ್ ನಂದಳಿಕೆ ಶ್ರೀಕಾಂತ ಭಟ್ನ ಮೂಂಜನೆ ನಂಬರ್ ಲೆಗ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡನ ನಂಬರ್ ಲೆಗ್ಲ ಲಕ್ಷ್ಮಣ ಕರೆ ನಂದಳಿಕೆ ಸೀಗ್ ರಾಮ ಕರೆ ಮಿಜಾರು ಬೀಗ್. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜನೇ ನಂಬರ್ ದರ್ಲೆಗ್ಲ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಒಂಜನೇ ನಂಬರ್ ದರ್ಲೆಗ್ಲ ಲಕ್ಷ್ಮಣ ಕರೆ ನಂದಳಿಕೆ ಏಗ್ ರಾಮಕರೆ ಕೊಳಕಿರುವತ್ತೂರು ಏಗ್ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ರೆಗ್ಲ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ನ ಎರಡನೇ ನಂಬರ್ ದರ್ಲೆಗ್ಲ ರಾಮಕರೆ ರಾಯ್ ಶೀತಲಾಗ್ ಲಕ್ಷ್ಮಣಕರೆ ಮಾಳ ಆನಂದ ನಿಲಯ ಬೀಗ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ ಹೆಗ್ಡೆ ರೆಗ್ಲ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ರಡನೇ ನಂಬರ್ ದರ್ಲೆಗ್ಲ ರಾಮಕರೆ ಎರ್ಮಾಳ ದಕ್ಲೆಗೆ ಲಕ್ಷ್ಮಣಕರೆ ಕೊಳಕಿರುವತ್ತೂರು ಬೀಗ್ ನಂದಳಿಕೆ ಶ್ರೀಕಾಂತ ಭಟ್ನ ರಡನ ನಂಬರ್ ದರ್ಲೆಗ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂದನೇ ನಂಬರ್ ದರ್ಲೆಗ್ಲ ಲಕ್ಷ್ಮಣಕರೆ ನಂದಳಿಕೆ ಬೀಗ್ ರಾಮಕರೆ ಮಿಜಾರು ಏಗ್ ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕ್ಲೆಗ್ಲ ಪದವು ಕಾನಡ್ಕ ಫ್ಲೇವಿಡಿ ಸದನ್ನ ಒಂದು ನಂಬರ್ ದರ್ಲೆಗ್ಲ ರಾಮಕರೆ ಸಾಲೆತ್ತೂರು ಕೊಡಂಗೆ ದಕ್ಲೆ ಲಕ್ಷ್ಮಣಕರೆ ಪದವು ಕಾನಡ್ಕ ಏಗ್ ಮಾಳ ಆನಂದಲೇ ಶೇಖರೇ ಶೆಟ್ನ ಒಂದು ನಂಬರ್ ದರ್ಲೆಗ್ಲ ಕುಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ನ ಒಂದು ನಂಬರ್ ದರ್ಲೆಗ್ಲ ಲಕ್ಷ್ಮಣಕರೆ ಮಾಳ ಏಗ್ ರಾಮಕರೆ ಕುಳೂರು ಪೊಯ್ಯೇಲು ಏಗ್ ನಾವೆರ್ದ ಮಲ್ಲೆರ್ಲನ ಸಾಲದ ಬೇರಿಗೆ ಬಲ್ಲದ ಮಲ್ಲೆರ್ಲನ ಸಾಲು ಅದೀದ್ ಗಮನಿಸಲ್ಲ ಪದ್ನಾಲ್ಕು ಜೊತೆ ಇರ್ಲಿಲ್ಲ ಕಟ್ಟುತ್ತಾ ಇರೋದು ಪೋಡು. ಅಣ್ಣ ಏರಣ್ಣ ವಾಲಂಟಿಯರ್ ರಾಘಣ್ಣನ ಜನಕುಲು ಏರು ಈ ತರಕ್ಕೆ ಒಂದು ಚೀಟು ಕೊನಾರು ಉಂಟು ಬಲೆ. ಅಣ್ಣ ನಕ್ರ ಮಹೋದರ ಹೊಸಮಾರು ಸುರೇಶ್ ದಗ್ಲ ಎತ್ತ ಬೇಕನಿಗಳ ಸಾಲು ತಯಾರು ಪಡೋಣ. ಐತ ಬೈಸಲು ಮಂಗಳೂರು ಬಜಲ್ ದಗ್ಲ ಸಿದ್ದಕಟ್ಟ ಪ್ರಮುದಗ್ಲ ನಿಖಲ ತಯಾರು ಪಡೋಣ. ಬಲೆ ಬಲೆ ಕರೆತಲೆ ಬಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯ ರಾಮಲಕ್ಷ್ಮಣ ಲಕ್ಷ್ಮಣ ಜೋಡುಕೆರೆ ಕಮಲಗ್ ನಿತಿನ್ ಶೆಟ್ಟಿ ನಿತಿನ್ ಎಂಟರ್ಪ್ರೈಸಸ್ ಕಾವರು ಮೇರೆ ಬೈದಿರಿ ಮೇರೆಗೆ ಅರ್ಥಪ್ರೀತಿದ ಸ್ವಾಗತ ಬಯಸೊಂದಿಲ್ಲ. ಅಣ್ಣ ನಕ್ರದಗ್ಲ ಹೊಸ್ಮಾರು ಸುರೇಶ್ ದಗ್ಲ ಬಲೆ ಬಲೆ ಕರೆತಲೆ ಬಲೆ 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 ಒಟ್ಟು ಬಲೆ ರಡ್ಡು ಬಂದಾಗ ಒಟ್ಟು ಅಣ್ಣ ನಡುದಂಡ ಇಡ್ತೀನಗ್ಲ ಒಂಚೂರು ಪಿರಂತ್ಲೇನ ನಡುದಂಡ ಇಡ್ತೀನಗ್ಲ ಒಂತೆ ಪಿರಂತ್ಲೆ ಪಿರಂತ್ಲೆ. ನಾನು ಮಾತಾಡಿ ನಾರು ಪಗರೀರು ಬಡ್ಡಿ ನಂಬರ್ ಒಂದುಲ್ಲೇರು ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಅಣ್ಣ ನಡುದಂಡ ಇಡ್ತೀನಗಲ್ ಒಂಚೂರು ಪಿರಂತ್ಲೇನ ಅಣ್ಣ ಚೂರು ಪಿರಂತ್ಲೆ ಚೂರು ನಡುದಂಡ ಇಡ್ತೀನಗಲ್ ವಿಜಯರೇ ವಿಜಯಣ್ಣ ಅಲ್ಲಿ ಪದೇ ಉಡುಪರ ಬಲದಲ್ಲಿ ಬಾಗುಡು 23 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಅವು ಅಣ್ಣ ಸಮಯ ಬತ್ತುಂಡು ರೆಡ್ ಪಾಲ್ದಕ್ಲ ತು ಗಂಟೆ ಗಂಟೆ ತುಕ ಗಂಟೆ ಗಂಟಲೆ ಅಣ್ಣ ನಕ್ಕಲದಗಲ ಹೊಸ್ಮಾರು ಶೀರೋಷದಗಲ ಬರಡು ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ರಡ್ಡು ಬಂದಾಗಲ ಪೊರ್ತಾನೆ ಪೊರ್ತಾಂಡು ಅಣ್ಣ ನಕ್ಕಲೆ ಮಾವದಾರಿ ಔಷಧಗಳು ಬರಡು ತು ಗಂಟೆ ಅಂತಲೇ ತುಕ ರಡ್ಡು ಬಂದಾಗಲ ಗಂಟೆ ಅಂತಲೇ ನಡು ದಂಡಿಡು ಜನ ಜಾಸ್ತಿ ಆತ ನಿಗಲು ಪುಂಜೂರು ಪಿರಂತ್ಲೆ ನಾ ಪಿರಂತ್ಲೆ ರಡ್ಡು ಪಾಲ್ದಲ್ಲ ರಡ್ಡು ಕರೆತ ಬರಿಟ್ಲ ಪಿರಂತ್ಲೆ ಪಿರಂತ್ಲೆ ಹಲೋ ಕೊರ್ತನ ನಿಗದಿತ ಸಮಯ ಮುಗಿದು ಏತ್ ಕೊಡ್ತಾಂಡು ಮುಗಿದು ಒಂಜಿ ರಡ್ಡು ನಿಮಿಷ ಅಂಡು ಬೊಕದಾದಂದು ಅಣ್ಣ ರಡ್ಡು ಪಾಲ್ದಗಳ ಸಹಕಾರ ಕುರುಡು ದುಮ್ಮು ಪಿರ ಫೋನ್ ದೆಪ್ಪನತ್ತು ಆಪಿನ ಕಡೆ ಸರಿ ಮಲ್ತೊಂಬರಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೂಜಿನ ನಂಬರ್ ದರ್ಲು ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆಕ್ಟ್ ಇರುವೈಲು ಪಾಣಿಲ ಬಡ ಪೂಜಾರಿನ ಎರಡನ ನಂಬರ್ ದರ್ಲು. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೂಜಿನೇ ನಂಬರ್ ದರ್ಲು. ಬೋಳದ ಗುತ್ತು ಸಿ 12 14 12 30. ಬಲಿ ಹೊಸ್ಮರು ಶುರುದಾಗ ಬಲಿ ಬಲಿ ಗಂಟು ಬಲಿ ಆವ ಅಣ್ಣ ಮಂಗಳೂರು ಬಜಾಲ್ದಾಗಲ್ಲ ಸಿದ್ದಕಟ್ಟ ಕುಟುಂಬದಾಗಲ್ಲ. ಹಲೋ ಬಲ್ಲದಲ್ಲಿ ಬಾಗುಡಿ 22 ಜೊತೆರ್ಲು ಕೂಟೋಡು ಭಾಗವಹಿಸದ 14 ಜೊತೆರ್ಲು ಕೂಟೋರು ಇದೆ. ಕರೆಗೆಪ್ಪೆರೆ ಚೀಟಿಗೆಪ್ಪೆರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರು ಬೊಮ್ಮರಬೆಟ್ಟು ಯುವ ಬಾಂಧವರು ಬೆಳುವಾಯಿ ಪೆರೌಡಿ ಪೊತ್ತಿಗೆ ಕೌತಿಕ್ ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ 1 ನಂಬರ್ ಪರವಾದ ಬೆಳುವಾಯಿ ಪೆರೋಡಿ ದಕ್ಕಲು 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ 2 ನಂಬರ್ ಪರವಾದ 80 ಬಡಗಬೆಟ್ಟು ದಕ್ಕಲು ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ ಹೊಳ್ಳೇರಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿ ದಕ್ಕಲು 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ ಏರ್ಲೆನ ಪರವಾದ 80 ಬಡಗಬೆಟ್ಟು ದಕ್ಕಲು ಬೆಳುವಾಯಿ ಪೆರೋಡಿ ಪೊತ್ತಿಗೆ ಊತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ 2 ನಂಬರ್ ಪರವಾದ ಬೆಳುವಾಯಿ ಪೆರೋಡಿ ದಾಖಲು ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ್ ಸಾಧು ಸನ್ಲಿರ್ನ ಎ ಬೊಕ್ಕ ಬಿ ಎಲ್ ಎನ ಪರವಾದ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ದಾಖಲು ಮಾಣಿಗುತ್ತು ಸಚಿನ್ ರೈಕಲು ಕಾಂತಾವರ ಕಡತ್ರ ಬೈ ಲೋಹಿತ್ ಕೋಟ್ಯಾನ್ರು ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ ಬಳ್ಳಾಲ್ ಬಾಗ್ ವಿವೇಕನಗರ ಸೂರಜ್ ಎಸ್ ಕೇರ್ ಬಳ್ಕುಂಜೆಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಏರ್ಲೈನ್ ಪರವಾದ ಬಳ್ಕುಂಜೆಗುತ್ತು ದಕ್ಕಲು ಕೊಡಬೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ಬರಡು. ಅಣ್ಣ ಮಂಗಳೂರು ಬಜಾಲ್ದಾಗಲ ಸಿದ್ಧಕಟ್ಟೆ ಪೊಳ್ಮದಾಗಲ್ಲ ಬಲೆ ಬಲೆ ಕರುತ್ತಲ ಬಲೆ ಸಿದ್ಧಕಟ್ಟೆ ಪೊಳ್ಮದಾಗಲ ಬರೋಣ. ನಕ್ರ ಮೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ 2 ನಂಬರ್ ರಾಮ ಕೆರೆಟುಲ್ಲ ಲಕ್ಷ್ಮಣ ಕೆರೆಟು ವಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ ಇರಲಿಲ್ಲ. ರಾಮ ಕೆರೆಟುಲ್ಲ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿ 2 ನಂಬರ್ ಲಕ್ಷ್ಮಣ ಕರೆ ಹೊಸ್ಮಾಲ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ಇರ್ಲೇಗೆ. ನಾವೆರದ ಮಲ್ಲೇರನ ಆಜಿ ಸಾಲು ಬಾಕಿ ಅವರಿದ್ರೆ ಬಲ್ಲದ ಮಲ್ಲೇರನ ನಕ್ಲು ದಯದೀನ್ ಗಮನಿಸಲೆ ಅರ್ಧ ಮುಕ್ಕಾಲು ಗಂಟೆದ ಪುರ್ಸೊತ್ತುಂಡು ನಿಕ್ಲು ಕಟ್ಟು ತಯಾರಾದ ಬರೋಡು. ಮುಕ್ರ ಮೋದರ ನಿವಾಸ ಇಶಾನಿ ನಾಡ್ ಬಂಡ ರಡ್ಡ ನಂಬರ್ದಿರುವ ರಾಮಕಿರೆಟ್ಟುಲ್ಲ ಲಕ್ಷ್ಮಣ ಕಿರೆಟ್ಟು ವಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲ ಇಟ್ಲುಲ್ಲ. ಅಣ್ಣ ಬಲ್ಲದ ಎಲ್ಲಿರಲಿ ಬಲೆ ಕರೆಗೆ ಬೇರೆ ಚೀಟಿಗೆ ಬೇರೆ ಬಲೆ. ಕಾರ್ಯಕ್ರಮ ಎಂಕಲೊಟ್ಟಿಗೂ ಪಾಲ್ಪಡುತ್ತಾರೆ ಎಡೆಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೊಟ್ಟಡೆ ರಾಜ್ಕುಮಾರ್ ಭಾರತೀಯ ಜನತಾ ಪಾರ್ಟಿದ ಮಂಜೇಶ್ವರ ವಿಭಾಗದ ಪ್ರಮುಖರು ಇರನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸುವ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಂತದ್ದುಲ್ಲ. ಒಟ್ಟು ಬಲೆ ಲೆತ್ತು ಲೆತ್ತು ನೀ ಬಿಡ್ರಿ ರೆಡ್ ಬಾಲ್ದಾಗಲ್ಲ ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ್ಲ. ಹಲೋ, ಸಮಯ ಸಮಯ ಅವನ್ ಬತ್ತುಂಡು ಮುಗುಲು ಬುಡ್ರೆಗೆ ಬರೋಂದುಲ್ಲೇರಿ. ರೆಡ್ ಬಾಲ್ದಾಗಲ್ಲ ಗಂಟೆ ಅಂತಲ್ಲ ಗಂಟೆ ಅಂತಲ್ಲ ರೆಡ್ ಬಾಲ್ದಾಗಲ್ಲ. ಗಂಟೆ ಅಂತಲ್ಲ ರೆಡ್ ಬಾಲ್ದಾಗಲ್ಲ. ಸಾಲಿಗ್ರಾಮದಕ್ಕಲು ಸ್ವಾಮಿಧಾಮದಕ್ಕಲು ಕಾಂತಾವರ ಕಡತ್ರ ಬೈಲು ಕೊಡವೂರು ಕಂಬಳಗಟ್ಟೆ ದಕ್ಕಲು ಬರಡೋಣ ಬಾಕಿ ದಕ್ಕಲು ಪೂರ್ವ ಬತ್ತು ಕಾತೊಂದುಳ್ಳೇರು. ಬಲಿ ಬಲಿ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಡೆ ವಿಶೇಷವಾದ ಎಂಕಲೊಟ್ಟಿಗೆ ಪಾಲ್ಪಡುತ್ತಾರೆ ಇರುವಿಕೆನೆ ಗುರುತಿಸಾದ ಗೌರವಿಸುವ ಸಚಿನ್ ಶೆಟ್ಟರ್ ಎಂಕಲ್ನ ಆತ್ಮೀಯ ಮಿತ್ರರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಆತ್ಮೀಯರಾದ ಕೂಟದ ಪಾಲ್ಪಡಿತಾರೆ ಇರಬೇಕನ್ನು ಗುರುತಿಸಾದ ಗೌರವಿಸುವ ಒಂದು ಆತ್ಮೀಯವಾದ ಕೂಟಡೆ ಎದ್ಕೊಡುವ ಪೆರುಮಾಳ್ ರಡ್ಡು ಬಾಲ್ದಾಗಲ ಒಟ್ಟು ಬಲಿ ಒಟ್ಟು ಬಲಿ ಲೆತ್ತುನಿ ಲೆತ್ತುನಿ ಬಲಿ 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 ಲೆತ್ತುನಿ ಲೆತ್ತುನಿ ಗೌರವಾನ್ವಿತ ಜಿತೇಂದ್ರ ಕೊಟ್ಟಾರ್ ಎಂಕಲೊಟ್ಟಿಗೆ ಪಾಲ್ಪಡಿತಾರೆ ಅಣ್ಣ, photographer ಇರಬೇಕೆನ್ನು ಚೂರು ಗುರುತಿಸಾದ ತಿರುತ್ತಲೆ. ಗೌರವಿಸುವ ಒಂದೇ ಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡಿಕರ ಕಂಬಳ ಕೂಟಗೆ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕಡೆ ಎದುಕೊಂದ್ವ ನಕ್ರ ಮಹೋದರ ನಿವಾಸ ದಕಲು ರಾಮ ಕರೆಕ್ಟ್ ಹೊಸ್ಮಾರ್ ಸೂರ್ಯಶ್ರೀ ದಕಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಿನ ಎರಡನೇ ನಂಬರ್ದರಲು ನಕ್ರೆ ಮಹೋದರ ನಿವಾಸ ಬಿ 11:56 11:62.06. ಟ್ರಾಫಿಕ್ ಸಿಎಪಿ ಅಧಿಪರಂಜನ ನಜ್ಮೆ ಫಾರೂಕಿ ಎಂಕಲೊಟ್ಟಿಗೆ ಪಾಲ್ಪಡೆತಾರೆ ರವಿರಿಕೆಯನ್ನು ಗುರುತಿಸಾದ ಗೌರವಿಸುವ ಒಂದು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕಡೆ ಎದುಕೊನುವ ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ಟರ್ ನೇರ್ಲು ಲಕ್ಷ್ಮಣ ಕಿರೀಟ್ ರಾಮ ಕಿರೀಟ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ ನೇರ್ಲುಲ್ಲ ಇದು ಬರೀಕ್ ಬೋಳದ ಗೊತ್ತುದಾಗಲ್ಲ ಮುಡೋರು ಕೊಂಡಿ ಬಿಟ್ಟುದಾಗಲ್ಲ ಒಬ್ಬರಿಗೆ ನಾರಿಯ ನಡಿಗುತ್ತುದಾಗಲ ಬೋಳದ ಗೊತ್ತು ಬಿ ಮಂಗಳೂರು ಮರಕಡ ಮೋರ್ಲಾ ನೀರಭದ್ರ ಗೊತ್ತು ನೂಜುಪಾಡಿ ಇರುವೈಲ್ ಪಾನಿಲ ಪಿತ್ತೋಡಿ ಕಳೆಯಬೈಲು ತಯಾರದಪ್ಪಡಣ ಅಣ್ಣ ಬೋಳು ಗೊತ್ತುದಾಗಲ್ಲ ಮುಡೋರು ಕೊಂಡು ಬಿಟ್ಟುದಾಗಲ್ಲ ಬಲೆ ಬೆಲೆ ಕರುತ್ತಲ್ಲ ಬೆಲೆ ಒಂಟಿಕಟ್ಟೆ ರಿತೇಶ್ ಈ ಕಡೆ ಬಿಡೋಣ ರಾಮಣ್ಣ ಬರ್ತೀರಾ ಕುಡುಂಬ ರಾಮಣ್ಣಿ ಬರೋಣ ಲಕ್ಷ್ಮಣ ಕಿರೀಟ್ ಮಂಗೂರು ಬಜಲ್ ಶೈಲೇಶ್ ಶೆಟ್ಟರ್ ನಾವರದ ಮಲ್ಲ ಇಟ್ಲುಲ್ಲ ರಾಮ ಕಿರೀಟ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದ ಮಲ್ಲ ಇಟ್ಲುಲ್ಲ ನಾರ್ ಪಗರ್ಲೆ, ನಾರ್ ಪಗರ್ಲೆ. ಅಣ್ಣ ಬೋಳು ಗೊತ್ತಿದಾಗಲ ಮುಡಾರು ಕೊಂಡಿ ಬಿಟ್ಟಿದಾಗಲ ಬಲಿ ಬಲಿ ಕರೆತಲೆ ಬಲೆನ. ನನ್ನ ಮತ್ತಾಂಡು ಒಂಜಿ ಪಲ್ದಗಳು ನಾರು ಪಗರಿಯರು. ಹಾ. ಎರಡು ಪಲ್ದಗಳು ನಾರು ಪಗರ್ದಾನ್ ಇದು ಪಿರ ಮಾತು ಬಿಡನೆ. ಸಮಯ ಶುರುವಾತಂದು. ಅನ್ನ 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 ಬನ್ನಿ ಒಟ್ಟು ಬಲೆ, ಎರಡು ಪಲ್ದಗಳು ಒಟ್ಟು ಬಲೆನ. ಪನಪಿನ ಪ್ರವೀಣ್ ಕೋಟಿ ಅಂದ್ರು ಈ ಕಡೆ ಬಿಡೋಣ. ಪನಪಿನ ಪ್ರವೀಣ್ ಕೋಟಿ ಅಂದ್ರು ಇತ್ತು ಕೂಡ. ಓ ಅಣ್ಣ ಪನಪಿನ ಪ್ರವೀಣ್ ಕೋಟಿ ಅಂದ್ರು ಈ ಕಡೆ ಬಿಡೋಣ. ಅಣ್ಣ ಬಲೇನ. ಅಣ್ಣ ಬಿಟ್ಟಿನಿ, ಎರಡು ಬಲ್ದಾಗಲ ಬಿಟ್ಟಿನಿ. ಮಂಗಳೂರು ಬಜಾರ್ದಕ್ಕೂ ಲಕ್ಷ್ಮಣ ಕರೆಕ್ಟ್, ಸಿದ್ದಘಟ್ಟ ಪೊಡಂಬದಕ್ಕೂ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ. ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ಟರ್ನೆರ್ಲು, ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ಟರ್ನೆರ್ಲು 11:72, 12:51. ಒಂಟಿಕಟ್ಟೆ ರಿತೇಶ್ ಈ ಕಡೆ ಬಿಡೋಣ. ಹಲೋ. ಓ ಓ ಬರ್ತಾರೆ ಕರೆಕ್ಟ್, ಬರ್ತಾರೆ ಬರ್ತಾರೆ ಬರ್ತಾರೆ. ಬೋಳದ ಗುತ್ತು ಎ ಲಕ್ಷ್ಮಣ ಕರೆಕ್ಟ್, ಮುಡಾರ್ ಕೊಂಡಿ ಬಿಟ್ಟು ರಾಮ ಕರೆಕ್ಟ್. ನಾವೆರದ ಮಲ್ಲೇರನ ಸಾಲದ ಬೇರೆ ಬಲ್ಲದ ಮಲ್ಲೇರನ ಸಾಲ ಎಕಾಡ್ ಬಂತ ಅಂದು ಮುಕ್ಕಾಲು ಗಂಟೆ ತುಂಬ ಬಂತ ಪ್ಯಾರಾದ್ ಬರಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ವಿಜಯ ನಂಬರ್ದರು ಲಕ್ಷ್ಮಣ ಕೆರೆಟುಲ್ಲ, ರಾಮ ಕೆರೆಟ್ ಮುಡಾರು ಕೊಂಡಿ ಬಿಟ್ಟು ಶರಣ್ ಪೂಜಾರ್ ನೇರ್ಲುಲ್ಲ. ಅನಂತ ಬೇಸಲ್ದಾಗಲೇ ನಾರಿ ನಾಡು ಗೊತ್ತದಾಗಲ ಬೋಳದ ಗೊತ್ತು ಬಿ ತಯಾರ ಪಡಣ. ನಾಯರ್ ಪಗರಿಯರಾ? ಇಜಿ ಇಜಿ ಇಜಿ. ನಾನೇ ಒಂಜಿ ಪಾಲ್ದಗಲ ಸಂದರ್ಭ ಉಲ್ಲೇರು. ಹಾ. ರಡ್ಡು ಪಾಲ್ದಗಲ ಸಂದರ್ಭ ಉಲ್ಲೇರು. ಹಾ. ಅಣ್ಣ ನಾರೇ ನಡುಗುತ್ತದಗಲು ಬರೋಣ. ಕಕ್ಕೆ ಧನಂಜಯ್ ಈ ಕರೆಕ್ಟ್ ಬಿಡೋಣ. ರಡ್ಡು ಬಂದಗಳ ನಾಯರ್ ಪಗರ್ದಾನ್. ಪಿರಮಲ್ಪಲಿ ಪಿರಮಲ್ಪಲಿ. ನಾಯರ್ ಪಗರಿಯರು. ಅಲ್ಲ ಅಲ್ಲ ಅಲ್ಲ. ಆ. ಇದು ಪಿರಮಲ್ತು ಬಿಡ್ರಿನಿ. ಅಂದ ಆ. ಆತ ಸುಧಾರಣೆ ಅಂದ್ರೆ ಕಂಬಳ 5 ಗಂಟೆಗೆ ಆತ 5 ಗಂಟೆಗೆ ಮುಗಿಯೋದು. ಅದೇ ಅಗಲ ಸಾಕರ ಬೋರ್ಡ್. ಅಣ್ಣ ನಾರೇ ನಡುಗುತ್ತದಗಲು ಬಲಿ ಬಲಿ ಕರೆಕ್ಟಲ್ಲ ಬಲಿ. ಕಕ್ಕೆ ಬದ ಧನಂಜಯ್ ಈ ಕಡೆ ಬರೋಣ. ಬಲಿ ಬಲಿ ಎತ್ತು ರೆಡ್ ಬಾಲ್ದಾಗಲ್ಲ ಎತ್ತು ನೀ ಬುಟ್ಟನಿ ರೆಡ್ ಬಾಲ್ದಾಗಲ್ಲ. ಪ್ರಿಮಲ್ಪಲಿ ಪ್ರಿಮಲ್ಪಲಿ ಆಪುಜಿ ಅಡಿ ಪ್ರಿಮಲ್ಪಲಿ. ಎರ್ಲ ಪಾತೆರಜಿ ಗಿಡವನಾಗಲ ಮಾದ ಬಿಡ್ಪನಾಗಲ ಮಾತ್ರ. ಮಲ್ಪಿ ಪಿರ ಮಲ್ಪಿ ಲೆತ್ತು ಲೆತ್ತು ನೀ ಹಲೋ ನಾನೇ ಆಜಿಗೆ ಆತ ಪಿರಮಲ್ ರೆಡ್ ಬಲ್ ಆಪ್ನೆ ಕ್ರಮಲ್ ಬಲೆ ಆಪ್ನೆ ಕ್ರಮಲ್ ತುಕ ಒಡೆ ಬೋ ಅಡಿಗೆ ಪತ್ತೊಂಬಲ್ಲಿ ನಿಗಲ ಲೆತ್ತನೇನ ಲೆತ್ತು ಲೆತ್ತು ನೀ ಬಲೆ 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 ಬುಡ್ಡನೆ ರೆಡ್ ಬಾಲ್ ಆಗಲ್ಲ ಬಿಡುತ್ತಾರೆ ಬೋಳದ ಗುತ್ತು ಎ ಲಕ್ಷ್ಮಣ ಕರೆಕ್ಟ್ ಮುಡಾರು ಕೊಂಡಿ ಬೆಟ್ಟದ ಕುಲರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂದಿನ ನಂಬರ್ ತರಲು ಬೋಳದ ಗುತ್ತು ಎ 11 91 12 0 0. ಬಲೆ ಬಲೆ ಗೊತ್ತದಾಗಲು ಬಲೆ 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 ಕರುತ್ತಲ್ಲ ಬಲೆ ಬಲೆ ಬೋ ಗೊತ್ತದಾಗಲು ನಾರೇ ನಡು ಗೊತ್ತದಾಗಲು ಬಲೆ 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 ಗಂಟು ಬಲೆ ನಾರೇ ನಡು ಗೊತ್ತದಾಗಲ ಹಾ ಬಲೆ ಬಲೆ ಬೋಳ ಗೊತ್ತದಾಗಲು ಬಲೆ ಬೋಳ ಗೊತ್ತದಾಗಲು ಬಲೆ ಅಣ್ಣ ಜೋಕ್ಲೊಂಚೂರು ಉಲಾಯಿ ಬತ್ತನ ಕುಲ್ಪಿದೆ ಬೋಲೆ. ಬೆಳೆಸಲ್ದಾಗಲು ಮಂಗಳೂರು ಮರ ಕಡೆದಿಲ್ಲ ಮೋರ್ಲದಾಗಲ್ಲ ಬಲೆ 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 ವೀರಭದ್ರ ಗುತ್ತು ನೂಜುಪಾಡಿ ಇರುವೆಲ್ ಪಾಣಿಲ ಪಿತ್ರೋಡಿ ಕಲಾಯ ಬೈಲು ತಯಾರ್ದು ಆಯ್ತು ಬೆರಿಕೆ ಬಲ್ಲದ ಮಲ್ಲ ಇರಲಿ ಸಾಲು ಅಣ್ಣ ಬಲ್ಲದ ಮಲ್ಲ ಇರಲಿ ಯಜಮಾನ್ರಾಗಲು ನಿಲಯ ನಂದಲಿಕೆ ಎ ಕೊಳಕಿರುತ್ತೂರು ಎ ತಯಾರದು ಪಡೋಣ. ಅಣ್ಣ ಬಲೆ ಬಲೆ ನನಗೆ ಗಂತ ಬಲೆ ನಾನೇನು ಗೊತ್ತದಗಳು ಅಣ್ಣ ಬೋಳು ಗೊತ್ತದಗಳು ಚೂರು ಜಲ್ದಿ ಬರೋಣ. ನಾನೇ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯಕನ ರಾಮ ಕ್ರಿಯೇಟುಳ್ಳ ಲಕ್ಷ್ಮಣ ಕ್ರಿಯೇಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಹಲೋ. ಓ ಓ. ಬುಡ್ಬೇರ. ಬತ್ತೀರಿ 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 ಸಂದರ್ಭ ಬಿಡಲಿರಿ. ಹಾ. ಹಲೋ. ಓ ಓ. ನಾಯರ್ ಬಗರೀರ. ಈ ಸಂದರ್ಭದಲ್ಲಿ ರೆಡ್ ಬಲ್ದಾಗಲ್ಲ ಅಣ್ಣ ಮಂಗಳೂರು ಮರ ಕಡೆ ಅದೆಲ್ಲ ಮೂರನೇದಾಗಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆ. ಬಲ್ಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು. ಎಂಚ ಮೂಡುಬಿದ್ರೆ ಹೊಸಪೇಟೆ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ್ ಸಾಧು ಸುನಿಲ್ನ ಒಂಜನೇ ನಂಬರ್ ದರ್ಲೆಗ್ಲ ಮಾಳಕಳ್ಳೇರಿ ಭರತ್ ಶರತ್ ಶೆಟ್ರೆಗ್ಲ ಬಳಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ರನ ಒಂಜನೇ ನಂಬರ್ ದರ್ಲೆಗ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಒಂಜನೇ ನಂಬರ್ ದರ್ಲೆಗ್ಲ ಕೊಡವೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲು ಬೈಲು ಮನೆ ಸಂತೋಷ್ ಶೆಟ್ರೆಗ್ಲ ಕಾಂತಾವರ ಕಡತ್ರ ಬೈಲು ಲೋಹಿತ್ ಕೋಟ್ಯಾನ್ ರೆಗ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ ಒಂಜನೇ ನಂಬರ್ ದರ್ಲೆಗ್ಲ ಬಳ್ಳಾಲ್ಬಾಗ್ ವಿವೇಕನಗರ ಸೂರಜ್ ರೆಗ್ಲ ಬೊಮ್ಮರಬೆಟ್ಟು ಯೋಮಾಂದವರೆಗ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ ಎರಡನೇ ನಂಬರ್ ದರ್ಲೆಗ್ಲ ಬೆಳುವಾಯಿ ಪರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ರನ ಎರಡನೇ ನಂಬರ್ ದರ್ಲೆಗ್ಲ ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರ್ ರೆಗ್ಲ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರೆಗ್ಲ ಮಾಣಿಗುತ್ತು ಸಚಿನ್ ರೈಕ್ಲೆಗ್ಲ ಮೂಡುಬಿದ್ರೆ ಹೊಸಬಟ್ಟಿ ಹರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾತ್ ಸಾಧು ಸನ್ನಿಲ್ರನ ಎರಡನೇ ನಂಬರ್ ದರ್ಲೆಗ್ಲ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬ ಶಿದಕ್ಲೆಗ್ಲ ಹೊಸಪೆಟ್ಟಿ ಏರಿಮಾರು ಏಗ್ ರಾಮಕರೆ ಲಕ್ಷ್ಮಣಕರೆ ಮಾಳಕಲ್ಲೇರಿ ದಕ್ಲೆಗೆ ಬಳಕುಂಜ ಗೊತ್ತು ಏಗ್ ರಾಮಕರೆ ಬೆಳುವಾಯಿ ಪೆರಡಿ ಗೊತ್ತು ಏಗ್ ಲಕ್ಷ್ಮಣಕರೆ ಕೊಡವೂರು ಕಂಬಳಕಟ್ಟೆ ತಕ್ಲೆ ಲಕ್ಷ್ಮಣಕರೆ ಕಾಂತಾವರ ಕಡತ್ರ ಬೈಲಕ್ಲೆ ರಾಮಕರೆ 80 ಬಡಗುಬಟ್ಟು ಏಗ್ ಲಕ್ಷ್ಮಣಕರೆ ಬಳ್ಳಾಲ್ ಬಾಗುದಕ್ಲೆಗೆ ರಾಮಕರೆ ಬೊಮ್ಮರ ಬೆಟ್ಟದಕ್ಲೆ ಲಕ್ಷ್ಮಣಕರೆ 80 ಬಡಗುಬೆಟ್ಟು ಬೀಗ್ ರಾಮಕರೆ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಬೀಗ್ ಲಕ್ಷ್ಮಣಕರೆ ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರಿಗೆ ರಾಮಕರೆ ಸಾಲಿಗ್ರಾಮ ಕಾರ್ಕಡ ದಕ್ಲೆಗೆ ಲಕ್ಷ್ಮಣಕರೆ ಮಾಣಿಗುತ್ತು ದಕ್ಲೆ ರಾಮಕರೆ ಮುಡುಬಿದ್ರೆ ಹೊಸಬೆಟ್ಟು ಬೀಗ್ ಲಕ್ಷ್ಮಣಕರೆ ಶ್ರೀ ಸ್ವಾಮಿಧಾಮ ದಕ್ಲೆ ರಾಮಕರೆ ನಾವೇರ್ದ ಮಲ್ಲೆರ್ಲನ ಸಾಲದ ಬೆರಕೆ ಬಲ್ಲದ ಮಲ್ಲೆರ್ಲನ ಸಾಲು ಬಲ್ಲದ ಮಲ್ಲೆರ್ಲನ ಸಾಲದ ಬೆರೀಕ್ ನಾವೇರ್ದ ಎಲ್ಲಿರ್ಲನ ಐನು ಸಾಲು ಐನ ಬೆರೀಕ್ ಬಲ್ಲದ ಎಲ್ಲಿರ್ಲಿನ ಸಾಲು. ರಡ್ಡು ಪಲ್ದಾಗಲು ನಾವೇರ್ ಪಗರಿಯರು. ನಾವೆರ್ದ ಮಲ್ಲೇರ ನಾಲ್ ಸಾಲ್ ಮಾತ್ರ ಬಾಕಿ ಇರೋದ್ರಿಂದ ನಾವೆರ್ ಬಲ್ಲದ ಮಲ್ಲೇರ್ಲು ಅಂದು ಕಟ್ಟದಾರದ ಬರಡು ತಯಾರಾದ ಪಡೋಣ ಕರೆ ಟಿಪ್ಪಿನ ತಂದೆ ಮುಜ್ಜಿ ಸಾಲು ಮಾತ್ರ ಅಂದು ಆ ತಯಾರಾದ ಬಲೆ ಪೆರುಮಲ್ ಪ್ಲೇ ಪೆರುಮಲ್ ಪ್ಲೇ. ಹಲೋ ಓ ದಾನೆ ಕತೆ ರಡ್ಡು ಪಾಲ್ದಾಗಲು ನಾವೇರ್ ಪಗಡ್ದ ಆತನು. ಒಂಜಿ ಪಾಲ್ದಾಗಲು ನಾವೇರ್ ನುಗುತ್ತ ಬಲ್ಲು ಸರಿ ಮಲ್ತೇರು. ಮಲ್ತೇರಾ? ಆ. ಅವು ಸರಿ ಇಜ್ಜಾಂಡ? ಸರಿ ಇಜ್ಜಾಂಡ್ ಗಿಚ್ಚಿಡಿತ್ತಂಡು. ಕೊಂಡದ ಬಲ್ಲು? ಅಂದಂತ. ಅವು ಎಂಚ ಗಿಚ್ಚಿನಿ? ಅವು ಗಿಚ್ಚಿನ ಒಂಚೂರು ಲೂಸ್ ಆದತ್ತು ಗಡಿಗೆ ಟೈಟ್ ಮಲ್ತೇರು ತೆಪ್ಪಿರ ಮಲ್ತು ಬಿಡ್ರಿನಿ. ಸರಿ ಆಂಡ ಇತ್ತೆ ಮತ್ತೆ? ಓ ಓ. ಸರಿ ಆಂಡ? ಹಾ ಸರಿ ಅಣ್ಣ, ಸರಿ ಅಣ್ಣ. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನೆಲ್ಲೂ ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ನೇ ನಂಬರ್ ಇರಲಿಲ್ಲ. ಬುಡ್ರಿಗೆ ಬರೋಂದುಲ್ಲೇರು. ಅಂದ ಬರಡು. ನಾರ್ಯ ನಡಿಗುತ್ತು ದಕ್ಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಬೋಳದ ಗುತ್ತು ಬಿ. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ತೆರಲು 11.99 11.99. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜೆ ರಂಜ ನಂಬರ್ ದೊರು ಲಕ್ಷ್ಮಣ ಕಿರೇಟುಲ್ಲ ಮೋರ್ಲ ರೊಟೇರಿಯನ್ ಪ್ರಾಪ್ತಿ ಗಿರೀಶ್ ಶಾಲ್ವೇರ್ನಲ್ಲೂ ರಾಮ ಕಿರೇಟುಲ್ಲ ಅನೇಕ ಬೇಸಲ್ದಾಗಲಿ ವೀರಭದ್ರ ತುದಗಲ ನೂಜು ಪಾಡ್ದಾಗಲ್ಲ ಬಲೆ ಬಲೆ ಕರೆತಲ ಬಲೆ ಇರುವೆಲ್ ಪಾಣಿಲ ಏ ಪಿತ್ರೋಡೆ ಕೆಲ ಬೈಲು. ಹಲೋ ಓ ಓ. ಕುಡ್ಲದ ಕಂಬಳಾಡು ಈತ ಪೊರ್ತುಗು ಈತ ಜನ ನಲ್ಲ ಇಲ್ಲಡೆ ಪೋವಂದೆ ಕುಲ್ದಿರ ಪಂಡನೆ ಕರ್ತದ ಅದ. ಎರ್ಲೆನ್ ಪೊರ್ತುಡು ಸರಿಯಾದ ಬುಡೊಂದುಲ್ಲೆರ್. ಅತ್ತ ಯಶವಂತರೇ, ಕಂಬಳ ಜನಕುಲಿಗೆ ಏಪ ಬೇಜಾರಾಪಿನಿ ಪಂಡ ಗಂಟೆ ಕಟ್ಲೆ ಎರ್ಲು ಗಂತಡು ತಿರ್ಗೊಂದು ಇಪ್ಪುನಗ ಕಂಬಳ ತೂಪುನ ಬುಡ್ಚಿಂದೇ ಆಪುಂಡು. ಇನಿ ಸ್ಪೀಡ್ ಕಂಬಳ ನಡತೊಂದು ಇಪ್ಪುನಗ ಮುಲ್ತು ಪೋಯರೆ ಮನಸ್ಸು ಬರ್ಪುಜಿ ಇಂದು. ಕಂಬಳ ಇನಿ ಎಂಚಾವಡು ಪಂಡ ಯಾನ್ ಎಪಲ ಪಂಡ್ರೆ ಉಂಡ ಇನಿ ಕಂಬಳ ಅಂಗಲಾಪುಡು ಒಂಚೂರು ತುಚಿದ ತಿನ್ಕನ ಅಂತೋಜೋಡು. ಒಂಜಿ ಎಲ್ಲ ಜೋಕುಲೆಗ್ ಒಂಜಿ ಸ್ವೀಟ್ ತೂನಗ ದಾದ ಮನಸ್ಸಾಪುಂಡ, ಒಂಜಿ ಮಲ್ಲ ಪ್ರಾಯದಕ್ಲೆ ಬಚ್ಚರ ತಿನ್ಪುನ ತೂನಗ ಬಚ್ಚರ ತಿನ್ಕಂದ ಎಂಚ ಮನಸ್ಸಾಪುಂಡ, ಒಂಜಿ ಎಡ್ಡೆ ಮನಸ್ಸು ಉಣ್ಪಿನ ತೂನಗ ಒಂಜಿ ಉಣ್ಕಂದ ಎಂಚ ಮನಸ್ಸಾಪುಂಡ. ಅಂಚ ಕಂಬಳ ಅಂದ್ ಪನ್ಪುನ ಒಂಜಿ ಸಂಗತಿನ ತುಯ್ಯರೆ ಬನ್ನಗ ಅರೇ ಕಾತೇನೆ ಮುಲ್ತು ಪೋಪಿನಿ ಎಂಚ ಸಾಧ್ಯನೇ ಜೀನ್ ಪನ್ಪುನ ಒಂಜಿ ವಾತಾವರಣ ಕ್ರಿಯೇಟ್ ಆತಂದ ಅವು ಇನಿ ಕುಡ್ಲದ ಕಂಬಳ ಕ್ರಿಯೇಟ್ ಆತಂದು. ಖಂಡಿತ ನೇಕೆ ಯಾನ ಏರೆಗೆ ಧನ್ಯವಾದ ಪನೋಡ್ ಪಂಡ ಭಾಗವಹಿಸೊಂದು ಇಪ್ಪುನ ಇತನೇಟ ಸಾಕಾರ ಕೊಡ್ತಿನ ಮಾತ ಎರ್ಲಿನ ಯಜಮಾನ್ರಕ್ಲಿಗೆ ಧನ್ಯವಾದ ಸಲ್ಲೋಡು. ಮಾದ ಬಿಡ್ಪಿನಾಗ್ಲಿ ಮಾದ ಅಕ್ಕಲ್ ಬತ್ತನೆ ಎರ್ಲು ಬತ್ತ ಎರ್ಲಿನ ಅಕ್ಕಲ್ ಬತ್ತನ ಅಕ್ಕಲ್ ಕುಟುಂಬನೇತಿ ಅಕಲ್ನ ಪೊರ್ಲುದ ಸಹಕಾರ ಇದು. ಮಾದಾ ಬುಡುಪನಕ್ಲಿಗೆ ಒಂಜಿ ಪನುಡ ಇರೆಗ್ ಎಡ್ಡೆನು ಎಡ್ಡೆಂದೇ ಪನ್ಪುನು. ಖಂಡಿತ ಹಾಳನ್ನು ಹಾಳನ್ನು ಪಂಡ್ರೆ ಯೋಗ್ಯತೆ ಇಜ್ಜಿನ ನಮ್ಮ ದಾಯ ಮೂಲು ಎಡ್ಡೆ ವಿಷಯ ಎಡ್ಡೆನೇತ. ಖಂಡಿತ ಮಾದಾ ಬುಡುಪನಕ್ಲು ಸಾಕಾರ ಕೊರಿಯರು, ಎರ್ಲಿನ ಯಜಮಾನ್ರಕ್ಲು ಸಾಕಾರ ಕೊರಿಯರು. ಆ ಸಾಕಾರ ಕೊರ್ನೆಕ್ ಈತ ಸಭೆ ಮೂಲು ಉಂಡು ಪಂಡ ನೇಡ್ದು ಮಲ್ಲ ಸೌಭಾಗ್ಯ ದಾದ ஒரு ಎರು ಕಟ್ಟುನ ಯಜಮಾನಿ ಮಲ್ಲ ಸಂಗತಿ ಕಸ್ಟಮ್ಸ್ ಬೊಕ್ಕೊಂಜಿ ಕುಡೊಂಜಿ ರೋಹಿತ್ ಹೆಗಡೆ ಮಂಡ ಏರೆಗಲ ಗುರ್ತ ಇಜ್ಜಾಂಡು. ಅಂಡ ಕಂಬಳ ಕ್ಷೇತ್ರಕ್ಕೆ ರೋಹಿತ್ ಹೆಗಡ್ರ ಏಪ ಬತ್ತೀರ, ರೋಹಿತ್ ಹೆಗಡ್ರ ನೀರ್ಲು ಏಪ ಪಾರ್ನೆ ಶುರುವಾಯನ ರೋಹಿತ್ ಹೆಗಡ್ರ ಬಣ್ಣ ಇನಿ ಅರ್ನ ಮಗೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ಇನಿ ಕುಡ್ಲಡ್ ಮಲ್ಲ ಮಲ್ತು ಇನಿ ಕಂಬಳಡ್ ಒಂಜಿ ಬ್ಲಡ್ ಟೆಸ್ಟ್ ಮಲ್ಪ ಫ್ರೀ ಕ್ಯಾಂಪ್ ಮಲ್ತದು ಅಂದ ಚಿಂತನ್ ಹೆಗಡೆ ಕತೆ ಬೊಕ್ಕ ಪನ್ಪೇನು ಎರುಬುಡಾಡು ಇಂದು ಖುಷಿ ಇಂದು ಪನ್ಪೇನು ಕಂಬಳದ ಸೊಗಡಿಪು ನೆಟ್. Mangaluru Marakada A S Lakshmana Karate Rama Karate Morla Rotarian Prapti Girish Alver Nerlu. ಅಣ್ಣ ನೂಚು ಪಡೆದ ಬರಡು. ಅಪ್ಪಜಿಗತ್ತ ಹಲೋ ಗುಡ್ಡಾಡ ಅನ್ಲ ಒಂಜಿ ಇತನೇಟದ ಕಂಬಳ ಬಾರಿ ಪೊರ್ಲು ಸ್ಪೀಡ್ ಆತನ ಪನ್ಪುನಕ್ಕೆ ಈ ಜನಕುಲು ಸಾಕ್ಷಿ. ಖಂಡಿತ ಖಂಡಿತ. ಒಂಜಿ ವೇಳೆ ಕಂಬಳ ತಡಾಪುನಂಡ ನೆಟ್ಟ ಮುಕ್ಕಾಲ್ವಾಸಿ ಜನಕುಲು ಇಲ್ಲಗ ಪೋದಾತು ಕಂಬಳ ಏರೆಗ್ಲ ಇನಿ ಕಂಬಳ ಅಂದ್ ಪಂಡ ಮನೋರಂಜನೆ ಎತ್ತವು. ಕಂಬಳದ ಧಾರ್ಮಿಕತೆ ನಂಬಿಕೆ ಆರಾಧನೆದ ಕ್ರೀಡೆ ಎಂದು ಕಂಬಳ. ಖಂಡಿತ ಮನೋರಂಜನದ ಕಾರ್ಯಕ್ರಮ ಅಂಡ ನಮ್ಮ ಮಲ್ಪೆರೆ ಇಜ್ಜಾಂಡು. ಇಡೀ ದೇಶ ಶೋಕಾಚರಣೆ ಇಪ್ಪುನ ಕಾಲೋಡು ಬಜೀ ಮನೋರಂಜನೆ ಅಂದನ ಕಂಬಳ ಇನಿ ಮಲ್ಪೆರೆ ಅಂಕ ಅವಕಾಶನೇ ಇಜ್ಜಾಂಡು. ಮುಂದೆ ಮನೋರಂಜನೆ ಇತ್ತು ಅಂಡ ಒಂಜಿ ಎಲ್ಲೆ ಬಾಲೆ L K G U K G ಪೋಪುನ ಬಾಲೆ ಒಂಜಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಎಂಚನ ಮಲ್ಪುಂಡ, ಒಂಜಿ ಸ್ಟೇಜ್ ಡ್ಯಾನ್ಸ್ ಎಂಚ ಮಲ್ಪುಂಡ ಐನ್ ತೂನಗ ಅಪ್ಪೆಮ್ಮಗೆ ಏತು ಖುಷಿ ಆಪುಂಡ. ಅಂಚ ಆ ಭಕ್ತಿ ಆರಾಧನೆ ಒಟ್ಟುಗು ತಾನು ಸಾಂಕನ ಎರ್ಲು ಪಾರುನ ತೂಪನ ಪೊರ್ಲು ಬುಂಡ ನಿಟ್ಟ ಆರಾಧನೆ ನಂಬಿಕೆ ಶ್ರದ್ಧೆ ಎಂದು ಮಾತ ಕಂಬಳಡು ಉಂಡು. ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಅಣ್ಣ ನೂಜುಪಾಡಿ ಬೆಲೆ ಬೆಲೆ ಕರೆಕ್ಟ್ ಬೆಲೆ. ಹಾ ಹಾ ಅಡಿಗೆ ಉಂತವ್ರ, ಅಣಿಗೆ ಉಂತವ್ರ, ಅಣಿಗೆ ತನ್ನ ಬಲೆ ಬಲೆ ಲೆತ್ತು ಲೆತ್ತುನಿ. ಬಿಡ್ತಾರೆ. ಮಂಗಳೂರು ದಕ್ಕಲು ಲಕ್ಷ್ಮಣ ಕರೆಟ್ಟಿ ರಾಮ ಕರೆಟ್ಟಿ ಮೋರ್ಲ ದಕ್ಕಲು ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಮಂಗಳೂರು ಮರಕಡ ಬಾಯಾಡಿ ಬಾಯಾಡಿ ಮನೆ ಸಂಜಯರ್ನ ಮುಂದಿನ ನಂಬರ್ ದಿರಲು 12 14 12 32. ವೀರಭದ್ರಗುತ್ತಿ ಸುಂದರ್ ಶೆಟ್ಟರ್ನೆಲ್ಲೂ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆಕ್ಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರ್ ನೂಜ ನಂಬರ್ ಇರಲಿಲ್ಲ. ಅನ್ನತ್ತೆ ಬೇಸಲ್ದಾಗ ಇಳುವರಿ ಪಣದಗಳ ಪಿತ್ರೋಡಿ ಕಳೆ ಬೆಲ್ದಗಲ ಬಲೆ ಬಲೆ ಕಳತಿಲ್ಲ ಬಲೆ ಅದು ಬರೀಕ್ ಬಲ್ಲದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲು ದಾಯಿ ಗಮನಿಸೋಣ. ನಾವರ ಮಲೈ ಬೋರ್ಡ್ ಹಾಕಿರದ ಒಂದು ಸಾಲು ಮಾತ್ರ ಬಾಕಿ ಪುನಃ ಐತೆ ಬೇಟೆನಿಗಳ ಸಾಲು ಸುರುತ ಸಾಲು ನಂದನಕ್ಕೆ ಶ್ರೀಕಾಂತ ಭಟ್ರನ ಮುಜ ನಂಬರ್ದಿಲ್ಲ ಮಿಜಾರ್ ಪ್ರಸಾದನಿದ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿಲ್ಲ. ಬರೀ ಕಲ್ಲಿಪದ ದೇವಸ್ಥಾನ ಪಡೆದು ವಿಜಯ್ ವಿ ಕೋಟ್ಯಾಂಡ್ರಲ್ಲ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಅಡ್ಡ ನಂಬರ್ದಿಲ್ಲ ತಯಾರ್ದು ಪಡೋಣ. ಅಣ್ಣ ನೀರಭದ್ರ ಸುಂದರ ಶೆಟ್ಟಿ ನೆರಳು ರಾಮ ಕರೆಟೋಲ ಲಕ್ಷ್ಮಣ ಕರೆಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಒಂದನೇ ನಂಬರ್ದಲ್ಲಿ ಲತೆ ನೇತ ಬೇರಿಕೆ ಇರುವೈಲು ಪಾಣಿಲ್ಲದಕ್ಕಲ್ಲ ಪಿತ್ರೋಡಿ ಕಲಾಯಿ ಬೈಲದಕ್ಕಲ್ಲ ಐತೆ ಬೇರಿಕೆ ಬಲ್ಲದೆಲ್ಲೇ ಇರಲು ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಇರಲು ನಂದಳಿಕೆ ಸಿ ಮಿಜಾರು ಬಿ ಅನ್ನಿಪಾದ್ಯ ಪದವು ಕರ್ನಾಟಕ ಬಿ ರಾಯಿ ಶೀತಲ ಮಾಳ Ananda Nilaya Nandalike A Kolakkiruthur A Ermal Kolakkiruthur B Nandalike B Micharu A Salathur Padavu Karnataka Mala Ananda Nilaya A Kulur Poyyolu A ಒಂದೇ ಕ್ರಮಟ್ಟು ಬರೋಡು ಅಂದು ನಮ್ಮ ಎಂಚೆಲ್ಲ ಎತ್ತ ಪಂಡನ ಅವೇ ಕ್ರಮಟ್ಟು ಬರೋಡು ಅಕಲೋಕ್ಲೆ ಮಲ್ತೊಂದು ಅಡ್ಜಸ್ಟ್ಮೆಂಟ್ ಮತ್ತಾವು ಆ ಕ್ರಮಟ್ಟು ಅಕಲು ಬರೋಡು. ಹಲೋ ದಾನ ಕತೆ ಒಂಜಿ ಪಾಲ್ದಾಗ ಅವರ ಪಗಡದ ಆತನು ಕುಡಂಜಿ ಪಾಲ್ದಾಗ ಸಂದರ್ಭ ಉಲ್ಲೇರು. ಹಲೋ ಇತನೇಟ ದಂಡ ಮುಲ್ಪ ಮಂಜುಟ್ಟಿದ ಉಲೈ ಬತ್ತನಕ್ಲು ಆ ಬ್ಯಾರಿಕೇಡ್ದ ಉಲೈ ಬತ್ತನಕ್ಲು ಕಂಬಳದ ವ್ಯವಸ್ಥಾಪಕರ ಬತ್ತ ಪಣ್ಣಕಲ ಪಿದಾಯಿ ಪೊಪ್ಪು ಜಾರಿಗೆ ನಿಕುಲು ಕಂಬಳದ ವ್ಯವಸ್ಥೆಗೋಸ್ಕರ ನಿಕ್ಲಿನ ಪಿದಾಯಿ ಪೋರೆ ಪಣ್ಪು ನಿಕುಲ್ದಲ್ಲ ಪಗೆಮಾನಿರತ್ತೆ ಎಂಗ್ಲಿಗೆ ಗರ್ವೋಡ್ ಪನ್ಪಿನತ್ತು ಗರ್ವೋಡ್ ಪನ್ಪಿನತ್ತು ನಿಕುಲುದಾಲ ಕುಟುಂಬಗುದಾಲ ಆಸ್ತಿದು ಪಾಲಕೆ ನಕಲತ್ತು ಮನುಷ್ಯಗೆ ಏಪ ಗರ್ವ ಪನಿ ಜಾಗ ಬೊಕ್ಕೊಂಜಿ ಕುಡೊಂಜಿ ಅಣ್ಣ ಒಂಚೂರು ಪಿರಪೊಲೆ ದಯದೀಜ್ ಪಿರಪೊಲೆ ಪೋಲೆಯಪ್ಪ ನಿಕುಲು ನರಮಂಡ್ಲ ಅಂದುಂಡ ಪಿರ ಪೋಡು ನಿಕುಲು ಎಡ್ಡೆ ಇಲ್ಲಡ್ದು ಬತ್ತ ನೊಕಲಾಂಡ ಪೋಡು ನಿಕಲ್ನ ಕಾರ್ಡ್ ಮತ್ತ ನಿಕಲ್ನ ಹಿರಿಯಾಕಲ್ನ ಪುದರ್ ಇತ್ತನ್ನ ಎಡ್ಡೆಂತ ನಕಲು ಅಂದನ್ನ ನಿಕುಲು ಪಿರ ಪೋಡು. ನಾರ್ ಪಕಡ್ಲೆ ನಾರ್ ಪಕಡ್ಲೆ. ನಾನು ಐದು ಹೆಚ್ಚು ಹೆಂಗೆ ಪಂಡ್ರೆ ಸಾಧ್ಯ ಜಿ. ಒಂಜಿ ಬುದ್ಧಿ ಇತ್ತಿನಕುಲು ಇಂಚ ಅಂದ್ ಪಂಡ ಒಂಜಿ ವ್ಯವಸ್ಥೆ ಮನ್ಪುನಾಗ ಅವಳೊಂಜಿ ವ್ಯವಸ್ಥೆ ಸರಿಕಟ್ಟೆಡ್ ಪೋಡು ಪಂಡ ಒಂಜಿ ಪನ್ಪ ಅಣ್ಣ ಒಂಚೂರು ಪಿರಪೋಲೆ ಬಸ್ ಇಟ್ಟು ದುಡ್ಡು ಕೊರ್ದು ಪೋನಾಗ ಎದುರು ಪೋಲೆ ಪಿರಪೋಲೆ ಒಂದು ಪಿರು ಮರ್ಯಾದೆ ಪೋಪು ಜನ ದಾಯಿ ಬಸ್ ಇಟ್ಟು ನಂಗೆ ಪೋಡು ಏರಾಯ ಕಂಡಕ್ಟರ್ ಪಂಡೆ ದುಡ್ಡು ಕೊರ್ತೆ ಪೋಪುಜಿ ಎದುರು ಪಂಡ ಪನ್ಪರ ನಿಕ್ಲು ಪನ್ಪರ ಇರಾಣಲ್ಲ. ಇನಿ ಅಂತೂ ಬಸ್ ಫ್ರೀ ಆದ ಗೌರ್ಮೆಂಟ್ ಬಸ್ ಪೋಪುಲೆಕ್ಕ ಜಂಚಿನ ಪರಿಸ್ಥಿತಿ ಆತನ. ಅಂದು ಬಸ್ ಇಟ್ಟು ಪೋಪುಂಡ ಪೊಡ್ಚ ಬಸ್ ಬೊಕ್ಕ ತುಕ್ಕ ಅತ್ತಪ್ಪ ಮೂಲು ಮಂಜೊಟ್ಟಿ ಉಂತನಗಲಿ ಪಿರ ಪೋಯರೆ ಪನ್ನಾಗ ಪಾಪ ಒಂಜಿ ತಿಂಗಳೊಡಂಜಿ ಕಂಬಳಗೋಸ್ಕರ ಕೆಲಸ ಮಲ್ತನ ಜವಣೆ ಪೋಪುಜಿ ದಾನೆ ಮಲ್ಪೊಂದು ಕೇಳಿನ ಪರಿಸ್ಥಿತಿ ಉಂಟು. ಅಪ್ಪಗ ಎರಿಗೋಸ್ಕರ ಈ ಕಂಬಳ ಕಂಬಳ ತುಯ್ಯರೆ ಬರ್ಪನ ಉಮೇದಿಗೂ ಒಪ್ಪುಗ ಅಂಡ ವ್ಯವಸ್ಥೆಗೋಸ್ಕರ ಪಿರ ಪೋಲೇನು ಪಣ್ಪ ಅಪ್ಪಗ ಮಲ್ಲ ಸಂಗತಿ ಲೆಕ್ಕ ಒಂಜಿ ಪಗೆ ಮನೆ ಅಂತೂ ಇಲ್ಲಕ ಪೋಪುಜಿ ದಾನೆ ಮಲ್ಪ ಅಂದ್ ಕೇಳಲೆಕ್ಕ ತೂಂಡ. ರಾಜಣ್ಣ ಓ ತಿಂಗಳಗಟ್ಟಲೆ ಬಂದನ ಕುಬ್ರು ಈ ತರ ಇಟ್ಟುಳ್ಳೇರು ಬೆನಂದೇ ಇಲ್ಲೇರು ಇತ್ತಲ್ಲ. ಓ ತಿಂಗಳಗಟ್ಟಲೆ ಬಂದನ ಜವನೇರು ಮುಲ್ಪನ ಉಲ್ಲ ಕೆಲವು. ಮುಲ್ಪಲ ಉಲ್ಲ ಕೆಲವೊಂದು ಬಂಡ ಆಯ್ತು ಅರ್ಥ ಇಂಜನ ಮುಲ್ಪಲ ಉಲ್ಲೇರು ಇಂದು ಮಾಡೋಡತಿ. ನೀರಭದ್ರ ಗುತ್ತದಕ್ಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ನೂಜಿಪ್ಪಾಡಿ ಎ. ಕೊಡ್ತಾರೆ ನೀರಭದ್ರ ಸುಂದರ ಶೆಟ್ಟರ್ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ನೂಜಿಪಾಯ್ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂದನೇ ನಂಬರ್ ಎಲ್ಲವು ನಾವೆರದ ಮಲ್ಲ ವಿಭಾಗದ ಸಾಲು. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂದನೇ ನಂಬರ್ ಎಲ್ಲು 11:83 12:47. ಇರೋಲ್ ಪಾಂಡ್ಲ ಬಾಡ ಪೂಜಾರಿ ನಂಬರ್ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಪಿತ್ರೋಡಿಕಲ ಇದು ಧೃತಿ ಚೇತನ್ ಸುವರ್ಣ ಲೋನ್ ಅಂತ ಬಲಿಗೆ ಬಲ್ಲೆ ಮಲ್ಲೆ ಹಣ ಬಲೆ ಕರೆಕ್ಟ್ ಬಲೆ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಮೂಗಿನ ನಂಬರ್ ದರ್ಲ ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ನಂಬರ್ ದರ್ಲಿಲ್ಲ ಬಲೆ ಕರೆಕ್ಟ್ ಬಲೆ. ನಾಯರ್ ಪಕಡ್ತೇರು ಅಂದ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜನ ನಂಬರ್ ಜನರು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಪಿತ್ರೋಡಿ ಕಲಾ ಬಯಲು ಧೃತಿ ಚೇತನ್ ಸುವರ್ಣರ್ನೆಲ್ಲು ಸುಧಾಕರ್ ಶೆಟ್ರೆ ಕುಡ್ಲದ ಕಂಬಳಡು ಈತ ಪೊರ್ತುಗು ಈತ ಜನ ಇತ್ತನೇನು ಕಾರಣ 7 ವರ್ಷ ತೂತಾರ ಇರು ಅಂಜಾನು ಮರಳು ಪತ್ತ ನಿಕುಲು ಮರಳು ಪತ್ತವನು ವಿಷಯ ಅತ್ತು ಯಾನ್ ದಾದ ಪನೊಂದುಲ್ಲೇನು ಪಂಡ ಕಂಬಳದ ಟ್ರ್ಯಾಕ್ ಖಾಲಿ ಇಪ್ಪಂದೆ ಎರ್ಲು ಪಾರು ಬರೊಂದು ಇತ್ತಂಡ ಜನ ಉಂತುವೆರೆ ಅದೇ ಒಂಜಿ ಗಂಟೆ ಅವಳು ಎರ್ಲೇನು ಬುಡ್ಜಾರಡ ಇಲ್ಲದಕ್ಲು ಬತ್ತನಕ್ಲು ಪೊಂಜೋನಕ್ಲ ಪಣ್ಪೇರು ಒಟ್ಟಿಗೆ ಬತ್ತನ ಜೋಕಲ್ಲ ಪಣ್ಪ. ವರ ಪೋಯಿ. ವರ ಪೋಯ್ಯ ದಾಯೆ ನಂಕೊಂದು ಈ ಕಂಬಳ ಇರೆಗೆಲ್ಲ ಮರಲ ಅತ್ತ. ಐಟ್ ಏರೆಗೆ ಮರಲಿ ಎಂಚಿನ ಕತೆ ಎಂದು ಗೊತ್ತಾಪುಜಿ. ಅಂದ್ ಇಂತ ಲೆಕ್ಕ ಕಂಬಳ ಆಂಡ. ಪ್ರತಿ ಕಂಬಳ ಅಡ್ಲ. ಇಂದೇ ನಮ್ಮನೆ ಜನ ಆಪುಂಡು. ಒಂಜಿ ಪನೋಡ ಸುಧಾಕರ್ ಆರತಿ ತಟ್ಟೆಡು ಒಂಜಿ ಬತ್ತಿ ಪಾಡ್ದ ಆರತಿ ಮಲ್ತ ಲೆಕ್ಕ ಕಂಬಳ ಆವೋಡು ನಮ್ಮ ಅಪೇಕ್ಷೆ. ಖಂಡಿತ ಖಂಡಿತ. ಆ ಆರತಿ ತಟ್ಟೆ ತೀರ್ಥ ದೀಪ ಪಂಡ ಪಂಡ ಬಕ್ಕೋರಿ ಕೈ ಮುಗ್ಗೇರಿಗೆ ದಾಸ್ಕ ಆತೆ ಅತ್ತ ಕಂಬಳ ತಡಾಂಡ ಏರೆಗಂಡ್ಲ ಕಂಬಳ ಬೋಡ ಅಂತ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡು. ಕಂಬಳನ ಆರಾಧನೆ ಮಲ್ಪೊಡು, ಕಂಬಳನ ಆಸ್ವಾದನೆ ಮಲ್ಪೊಡು, ಕಂಬಳನ ಪ್ರೀತಿ ಮಲ್ಪೊಡು, ಕಂಬಳದ ಬಗ್ಗೆ ಮೋಕೆ ಬೋಡು, ಕಂಬಳದ ಪೋಪಿನ ಗೌರವ ಕೊರಡು, ಆ ಕಂಬಳ ಇತ್ತಿನ ಎಡ್ಡೆಂತನೆ 4 ಜನ ಪನೋಡು. ರಾಜ್ಯೋತ್ಸವ ಬೋಡ ಬೋಡ ಆಯ್ ಕಂಬಳ ಪೋಪುನ 4 ಜನ ಪಂಡೇರಂಡ ಕಂಬಳಗ್ ಪೋಪುನ ಗೌರವ ಉಂಡ, ಕಂಬಳಗ್ ಪೋಪುನ ಮರ್ಯಾದೆ ಉಂಡ. ನಾನೊಂಜ ಇಲ್ಲದಕ್ಕಲು ಆ ಕಂಬಳಗ್ ಏರ್ ಬತ್ತಿನ ఆయన ಇಲ್ಲದಕ್ಕಲು ದಾದ ಆಲೋಚನೆ ಮಲ್ಪೇರು. ಎಂಚಿನ ಈ ಜನಕ್ಕೆ ಮಂಡೆ ಸಮಾಜ ಹುಲ್ಲೇರು ಉಡುಪೇರನೆ ಬೋಡ ನಮ್ಮ ಕೈದ್ ಮಲ್ಪ ಕೊರ್ಕ ಶರಣು ಇತನೇಟದ ಕಂಬಳದ ವ್ಯವಸ್ಥೆಗೆ ಮಾತ್ರ ಯಾನ್ ಎಕಡೆ ಪಂಡೆ ಇರ್ಲಿ ನಿಜಮಾನಕ್ಲಿ ಪೂರ ಶಿರಸಾಷ್ಟಾಂಗ ನಮಸ್ಕಾರ. ಕಂಬಳನ್ ಪೊರ್ಲುಡು ಸುಧಾರ್ ಪೆರೆ ಸಪೋರ್ಟ್ ಮಲ್ದರತ್ತ ನಿಕ್ಕಲು ಮಾತಿರ್ಲ ರಮಾನಾಥ ರೈಕುಲು ಒಂಜಿ ಪಂಡೇರು ಕಂಬಳ ಕರೆ ಮಲ್ಪೊಲಿ ಕುಡೊಂಜಿ ಮಲ್ಪೊಲಿ ಇರ್ಲಿ ಯಜಮಾನರಕುಲು ಆತೆ ಮುಖ್ಯ ಅಂತ ಪಂಡೇರು. ಇದು ಏತು ಮಲ್ಲ ಪಾತೇರು ಪಂಡ್ಲಿ. ನೇನು ಮಾತ ಅರ್ಥ ಮಲ್ತುಂಡತ್ತು ನಮ್ಮ ಪೂರ ಒಂಜಿ ಕುಟುಂಬ ಎನ್ನುಗ ದೇವಿ ಪ್ರಸಾದ್ ಶೆಟ್ಟರ್ ಪಂಡ್ಪೇರಿ ಎಪ್ಪಲ ಕಂಬಳ ಕ್ಷೇತ್ರ ಅಂದ್ ಪಂಡ ಒಂಜಿ ಕುಟುಂಬ ಖಂಡಿತ. ಐಟ್ ಅಧ್ಯಕ್ಷೆ ಸಮಿತಿ ಮಾದಾ ಬುಡ್ಪುನ ಎರುಗಿಡ ಉನಾಯ ಎರುತು ಯಜಮಾನಿ ಅವು ಪ್ರಶ್ನೆ ಇಜ್ಜಿ ವ್ಯವಸ್ಥೆ ವ್ಯವಸ್ಥೆಗೋಸ್ಕರ ಗೊತ್ತಾಪುಣ ಹೆಂಗ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಒಂಜನೇ ನಂಬರ್ದಲ್ಲೂ ರಾಮ ಕರೆಟ್, ಲಕ್ಷ್ಮಣ ಕರೆಟ್, ಪಿತ್ರೋಡ ಕಲಾಯ ಬೈಲು ಧೃತಿ ಚೇತನ್ ಸುವರ್ಣರೆಲ್ಲೋ. ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದಲ್ಲೂ 12:37 12:59 ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದಲ್ಲೂ. ಬಲ್ಲೆ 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 ಕರೆಕ್ಟ್ ಬಲ್ಲೆ ನನ್ನಳಿಕೆ ದಕ್ಕಲ ವಿಚಾರ ದಕ್ಕಲ ಬಲ್ಲೆ ಕರೆಕ್ಟ್ ಅಲ್ಲಿ ಅವರ ಬಲ್ಲೆ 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 ಅಯ್ಯ ಬರೀ ಅಲ್ಲಿ ಬಾದ ದೇವಸ್ಥಾನ ದಕ್ಕಲ ಪದ ಕರ್ನಾಟಕ ದಕ್ಕಲ ಒಂದು ಬಲ್ಲೆ ವಿಚಾರ ದಕ್ಕಲ ಬರ್ತೇನೆ ನನ್ನಳಿಕೆ ದಕ್ಕಲ ಬಲ್ಲೆ ಇದಕ್ಕೋ ಬಲ್ಲೆ ಹಲೋ ನಾಯರ್ದಮಲ್ಲ ವಿಭಾಗಡು 8ನೇ ವರ್ಷದ ಕೂಟರು 32 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದೆ. ಎಡಮ ಜೊತೆಯಲ್ಲೂ ಕೂಟೋಡು ಬರಿದೆ. ಕ್ವಾರ್ಟರ್ ಫೈನಲ್ದ ಕರೆದೆಪ್ಪೆರೆ ಚೀಟಿದೆಪ್ಪೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಸೀರ್ಲೆನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್, ನಕ್ರೆ ಮಹೋದರ ನಿವಾಸ ಬಿಯರ್ಲೆನ ಪರವಾದ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ್ ಭಂಡಾರ್, ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ಟರ್, ಬೋಳದ ಗುತ್ತು ಏರ್ಲೈನ್ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್, ಬೋಳದ ಗುತ್ತು ಬಿ ಏರ್ಲೈನ್ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್, ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ್ ರೇನ ಒಂದನೇ ನಂಬರ್ದಲ್ಲಿ ಪರವಾದ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ್, ನೂಜಿಪಾಡಿ ಏರ್ಲೈನ್ ಪರವಾದ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರು, ಇರುವೈಲ್ ಪಾಣಿಲ ಏರ್ಲೈನ್ ಪರವಾದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್. ದಯದೀದು ಬರೋಡಣ್ಣ. ಬೋಳದ ಗುತ್ತು ಸಿ, ನಕ್ರೆ ಮಹೋದಯ ನಿವಾಸ ಬಿ, ಮಂಗಳೂರು ಬಜಾಲು Boladaguttu A, Boladaguttu B, Mangaluru Marakada A, Nujipadi A, Iruvail Panila A. ಬರ್ಪರೇ ನನ್ನಳಿಕೆ ದಕ್ಕಲು ಬಲೆ ಒಂದು ಬತ್ತಲಕ್ಕೆ ತೋಜುಂಡು ಅರ್ಪಿತ ಬೇಗತ್ತೆ ಇರ್ಲು ಕರಿಕ್ ಬತ್ತೀಯನ ಬೈಜ ಒಂದು ಬಂದಕ್ಕೂ ಬರ್ತಾರೆ ನಿಜಾನಕ್ಕೂ ಬರ್ತಾರೆ. ಅಣ್ಣ ಬರೋಡತ್ತೆ ಬಲೆ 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 ಕಂಬಳ ಈತ ಸ್ಪೀಡ್ ಪೋಂದಿಪ್ಪುನಾಗ ಮಾತಿರ್ಲ ಸಾಕಾರ ಕೊರಡು. ಸ್ಪೀಡ್. ಸುಧಾಕರ್ ಶೆಟ್ರೆ, ನಮ್ಮ ಮಿತ್ತು ಬಾರಿ ಮಲ್ಲ ಅಪವಾದ ಉಂಡು. ಮಾತಿರ್ನ ಮಿತ್ತಲ್ಲ ಇರ್ನ ಮಿತ್ತಂದ ಪಣ್ಯತ್ಯಾನು ಮೂಲ್ಕಿದ ಕಂಬಳ ತಡಾಯಿನಿ ದಾಯಿಗೆ ಒಂದು ಪಣ್ಪುನ ಜಿಜ್ಞಾಸೆ ಇನಿಲ ಜನಕುಳ್ಳ ಉಂಡು. ಒರಿ ಒರಿ ಒಂದೊಂದು ಕ್ರಮೊಟ್ಟು ಪಾತಿರ್ರೆ ಯಾರು ಅಂಡ ಕಂಬಳ ತಡಾತಿನಿ ಸತ್ಯಾತೆ. ಖಂಡಿತ ಏರು ಕಾರಣ ಎಂಚಿನ ಕಾರಣ ಆ ಜಿಜ್ಞಾಸೆಗೆ ನಮ್ಮ ಪೋಂದಿಜ್ಜ. ಓ ಕಂಬಳ ತಡಾತಿನ ಅಂಗಾರ ಪುಲ್ಲೆ 2 ಗಂಟೆಗೆ ಕಂಬಳ ಮುಗಿನಿ. ಬುಧವಾರ ಗುರುವಾರ ಶುಕ್ರವಾರ ಮುಗಿನ ರೆಸ್ಟ್ ಇರ್ಲಗ ಎರುಗಡಪ್ಪನಾಗ ಎರುಗತ್ತನಾಗ ಎರುತದನಿಗೆ ಮಾತಾಡಿಲ್ಲ ಇಲ್ಲದಕ್ಲೆಗೆ ಎಂಚಿನ ಸಮಸ್ಯೆ ಉಂಡಿ. ಒಂಜಿ ಪಂಪಿನ ಒಂಜಿ ಕಂಬಳ ಹೆಚ್ಚೋಡ್ದು ಹೆಚ್ಚ ಪಂಡ 24 ಗಂಟೆ 30 ಗಂಟೆ ಅಂದ ಎತ್ತುಗ 39 ಗಂಟೆ ಒರಿ ಪೋತನ ಮನುಷ್ಯ ಇಲ್ಲಡೆ ಬೈಜ ಉಂಡ ಇಲ್ಲಡೆ ಇತ್ತನಕಲ್ಲ ಪರಿಸ್ಥಿತಿ ಎಂಜಿನ. ಇನಿ ಟಿವಿಯ ಸೋಷಿಯಲ್ ಮೀಡಿಯಾನ ಇತ್ತಿನ ಇಟ್ಟಾಕಲು ಬದುಕೊಂದು ಉಲ್ಲಿರು. ಇದನ್ನ ಯಾವುದೇ ಎಪ್ಪದಿಡು ಕೆಲವು ಹಾರ್ಟ್ ಪೇಷಂಟ್ ನಕಲು ಮತ್ತೆ ದೈಪುಣೆ ಬೇರೆ ಅವು ಯಾನ್ ಅವು ತಮಾಷೆಗೆ ಪಂಡಲ್ಲ. ಯಾನ್ ಒಂಜಿ ಪಣ್ಪಿನಿ ಕಂಬಳ ಅಂದ ಪನ್ಪುನವು ಐಕೊಂಜಿ ರೀತಿ ರಿವಾಜು ನಮ್ಮ ಈತ ಮಾತ ಯಾನು ನಿನ್ ದಾಯ ಉಲ್ಲೇಖ ಮಲ್ಪೇನ್ ಪಂಡ ಕಂಬಳ ಇಂಚ ಒರಿಯೋಡೊಂದು ಪನ್ಪುನಕ್ಕೆ ಒಂಜಾತ ತ್ಯಾಗ ಮಲ್ತಿನಕ್ಲು ಉಲ್ಲೇರು, ಒಂಜಾತ ದುಡ್ಡು ಕೊರ್ದು ಸಹಕಾರ ಮಲ್ತಿನಕ್ಲು ಉಲ್ಲೇರು, ಸಂಪೂರ್ಣ ಜೀವನನೇ ಕಂಬಳಗೋಸ್ಕರ ವಿನಿಯೋಗ ಮಲ್ತಿನಕ್ಲು ಉಲ್ಲೇರು. ಅಕಲಿಗೆ ಮಾತ ನಮ್ಮ ನ್ಯಾಯ ಕೊರ್ಪಿನಿ ಏಪ ನಂಗೆ ಜವಾಬ್ದಾರಿ ಇಜ್ಜ. ಖಂಡಿತ ಹಿರಿಯಾಕುಲು ಯಾರೋ ಇಲ್ಲು ಕಟ್ಟಿದಿರಿ ಏತೋ ಬದುಕು ಮಲ್ತ ಬಾಡ್ದು ಪೋತೀರಿ. ಅದೇ ಐನು ಒರಿತೊಂದು ಬರ್ಪನ ಜವಾಬ್ದಾರಿ ಆ ಇಲ್ಲಡ ಪುಟ್ಟದನ ಒಂಜಿ ಪುಳ್ಳಿಯ ಮಗೇನ ಏರೋ ಒಂಜಿ ಮಲ್ತೊಂದು ಬರೋಡ್ಚೆ ಐನು. ಖಂಡಿತ ಬರೋಡು ಖಂಡಿತ. ಏರೋ ಮಲ್ತ ಬಾಡ್ದಿರು ಅವು ಮಣ್ ತಿಂದ್ರು ಪೋಡೊಂದು ಆಯ್ ಮಣ್ ತಿಂದ್ರು ಪೋಪನ ಆಯ್ ಆಪುಂಡವು ಅಂಚ ಆಪುಂಡ ಬಲ್ಲಿ ಅಪ್ಪಗ ಕಂಬಳ ಆಪುಜಿಂದ ಪನ್ನಾಗ ಒಂಜಾತು ಜನ ಲಕ್ಕೊಂಡಿರು. ಐಡು ತ್ಯಾಗ ಮಲ್ತನಕ್ಲು ಮಸ್ತ್ ಜನ ಉಲ್ಲೇರು. ಮಸ್ತ್ ಜನ ಉಲ್ಲೇರು. ಆ ತ್ಯಾಗ ಒಂಜಿ ಬೆಲೆನೇ ಇಜ್ಜಂದ್ರ ಪರಿಸ್ಥಿತಿ ಆಪುಂಡತ. ಖಂಡಿತ ಖಂಡಿತ. ಒಂಜಿ ಆನಿಲ್ಲ ಪಂತ ನಮ್ಮ ಸಂಪೂರ್ಣವಾದ ಒಂಜಿ ಕಂಬಳದ ವ್ಯವಸ್ಥೆ ಉಂಟುಂಡ ಕನಿಷ್ಠ ಪಕ್ಷ ಒಂಜಿ 5,500 ಸಾವಿರ ಕುಟುಂಬ ಈ ಕಂಬಳನ್ ನಂಬುದು ಬದುಕೊಂದಿಪ್ಪನ ಕುಟುಂಬಲು ಉಲ್ಲ ಅಂದು ದಾಯ ಪಂಡಿನಿ. ಕಂಬಳನೇ ವ್ಯಾಪ್ತಿ, ಕಂಬಳನೇ ಜೀವನ, ಕಂಬಳನೇ ಬದುಕು ಪಣ್ಣ ಮೋಣಪಣ್ಣ ಇದೇ ಗೊತ್ತಾಪಜಿ. ಆ ಬದುಕು ಒಂಜಿ ಅರ್ಥ ಕೊರ್ಪಿರ ಕಾರ್ಯಕ್ರಮ ಆವಡತ್ತ. ಕಂಬಳ ಇನಿ ಎಲ್ಲ ಬಲ್ಲ ಜೊತೆ ಕಂಬಳ ಈರ್ನಲ್ಲ ಎನ್ನಲ್ಲ ಉರ್ದ ಕಂಬಳ. ಕಂಬಳ ಆ ಕಂಬಳಗೆ ಏತು ಇತಿಹಾಸ ಉಂಟು ಪಂಡ್ಲೆ. ಕಂಬಳನ ಒಂಜಿ ದೇವೇರು ಪ್ರೀತಿ ಮಲ್ಪೇರು ಬಳ್ಳಮಂಜ ದೇವೇರು ಕಂಬಳನ್ ತೂಪೇರು ಪಂಡ ಐತಿಹ್ಯ ಉಂಡು. ಇನಿ ಕರ್ನ ವಾರೋಡು ನಡೆತಿನ ಮುಲ್ಕಿದ ಕಂಬಳದ ಬಗ್ಗೆ ಯಾನೊಂಜಿ ಪಾತೇರ ಪನೋಡಾಂಡ ಆ ಮೂಲ್ಕಿ ಸೀಮೆದ ಅರಸುಳು ಉಪವಾಸ ಕುಲ್ಲೋಡು ಕಟತನ ಒಂಜಿ ದೈವ ಪಿರಿಯೋಡಾಂಡ ಕಂಬಳ ಮುಗಿಬೊಕ್ಕ ಪಿರಿ ಬುಳ್ಳಿಯ ಕೊರಡು ಉಡುಪೇರ ಭೂತ ಪಿರಿಯೋಡಾಂಡ ದೈವ ಪಿರಿಯೋಡಾಂಡ ಪಿರಿ ಬುಳ್ಳಿಯ ಕೊರಡು 38 ಗಂಟೆ ಒಂಜಿ ಅರಸುಳು ಉಪವಾಸ ಕುಲ್ಲುನು ಒರಿ ದೈವದ ಪಾತ್ರಿ ಒಂಜಿ 38 ಗಂಟೆ ಪಿರಿ ಬುಳ್ಳಿಯಗ್ ಕಾಪನ ಬಣ್ಣ ಅನಿವಾರ್ಯ ಪರಿಸ್ಥಿತಿ ನಿರ್ಮಾಣ ಮಲ್ಪುನ ನಮ್ಮತ್ತೆ. ಖಂಡಿತ ಅಂಚಿನ ಕಾರ್ಯಕ್ರಮ ಮಾತ ಒಂಜಿ ಪೊರ್ಲುಡು ಆಂಡ ಅವು ಏತಿ ಎಡ್ಡೆ ಈ ಭೂಮಿಗೆ ಸುಭಿಕ್ಷೆ ಆ ದೈವಲ್ ನಮ್ಮನೇಟ್ ಒಂಜಿ ಪ್ರತೀತಿ ಉಂಡು. ಐತೆ ಪಿರೋಡು ಒಂಜಿ ಮಲ್ಲ ಹಿನ್ನೆಲೆ ಉಂಡು. ಅವು ತಡ ಅಂಡ ನಮ್ಮ ದಾತ ಸಂದೇಶ ಕೊರ್ಪ ಹೊಸ ಪೀಳಿಗೆಗೆ ಯಾನ್ ಕೇಳು. ಇನ್ನು ಎಲ್ಲೆಲ್ಲ ಜೋಕುಲು ಕಂಬಳಂತೂ ಇರಲಿ ತುಂಬ ಇದ್ದೀರಿ ಜೋಕುಲೇನು ಯಾಕಂದ್ರೆ ಒಂಜಿ ಬಾಲಕ್ಕೆ ಏನೊಂದುಂಡು ಆ ಕೈಟ್ ಬಡು ಬತ್ತೊಂದಿರತ್ತ ಒಂಜಿ ಬಾಲಕ್ಕೆ ಏನು ಬಡುದಾಯಗ ಐಕೆ ಆನ ಬಾಲೆಗೆ ತಮಾಷೆಗೆ ಬಂಡೆ ಜೋರು ಬರಿಕ್ ಮೇಲೆ ಜೋಕುಲು ಮತ್ತೆ ಗೇಟ್ ಅವು ಒಂದು ತಗಿಲ್ಲ ಗ್ರಿಲ್ ಐಟು ನಿರ್ದಿಲ್ಲ ಮುಂಚೆ. ಹಾ ಹಾ ಅವು ಟಾಸ್ಕ್ ಮತ್ತೆ ಕೊರ್ಪಿರತಿ ಸಣ್ಣ ಸಣ್ಣ ಗ್ಯಾಪಲ್ಲಿ ಹೇಗೆ ಹೊರಗೆ ಬರ್ತೀನಿ ನಂಚ ಪಡ ಒಂಜಿ ಬಾಲಕ್ಕೆ ಮುಗ್ಧ ಪ್ರಶ್ನೆ ಇಂಜಿನ ಬಂಡ ಕೈಟ ಕೋಲು ಬತ್ತದ ನಿರ್ದಾಯ ಎಂದು. ಐಕ್ ಯಾನ್ ಪಂಡೆ ನಿನ್ನಲೆಕ್ಕ ಹಠ ಮಲ್ಪುನ ಜೋಕುಲಿಗೆ ಪೇಟೆ ಪಾಡ್ರಿ ಐಕ್ ತೃಪ್ತಿ ಆತಿಜ ಅಪ್ಪಗಲ್ಲ. ಜೋಕ್ಲೆನ್ ಉಲಾಯ್ ಬುಡ್ದು ನಿಕುಲು ಕುಲೊಂದು ಪೊರ್ಲು ಬರ ದಾಕ್ಲೆನ್ ಉಲಾಯ್ ಯಾನ್ ಚಿರ್ಲುತ್ತಲ್ಲೇ ಯಾನ್ ಏಲಾರು ಬೋಲ್ ನಿಶಾನ್ ದಲ್ಪ ಏರವು ಈರು ಜೋಕುಲ್ನ ಕತ್ತಿಟ್ಟೆ ಉಲ್ಲರ್ ಈರ್ಲ ಅಂದು ಜೋ ನಂಗೆ ಅವೇ ಬಡತ ವೃತ್ತಿ ಅವ್ಯತ ಹ್ಮ್ ಹ್ಮ್ ಇಲ್ಲಿ ಪ್ರವೃತ್ತಿ ಮಾತ್ರ. ಹ್ಮ್ ಹ್ಮ್ ಅಂಚ ಆ ಬಾಲೆಗೆ ಏನ್ ದಾದ ಪಂಡೆ ಪಂಡ ಒಂದು ಒಂಜಿ ಈ ಪಿದಾಡ್ನಾಗ ದಾದ ಅಂಗಿ ಡ್ರೆಸ್ ದಾದ ಮಲ್ಪುನ ಅಂಚನೆ ಕಂಬಳಗ್ ಬಲ್ಪುನ ಎರಲನೆ ಯಜಮಾನ್ರಕ್ಕುಲ ಒಂಜಿ ದುತ್ತ ಐತ ಮಗ ಒಂಜಿ ಒಂಜಿ ವೇಸ್ಟಿ ಒಂಜಿ ಶಾಲು ಒಂಜಿ ಮುಂಡಾಸು ಕಟ್ಟೊಂದು ಕೈಟ್ ಒಂಜಿ ಬೆತ್ತ ಪತ್ತೊಂದು ಅವು ಕಂಬಳದ ದುತ್ತ ಐತವು ಕಂಬಳದ ಡ್ರೆಸ್ ದುತ್ತ ಐತ ಪಂಡ ಜೋಕ್ಲಿಗಿತ್ತ ಗೊತ್ತಾಪುಜಿ ಪೂರಾ ಇಂಗ್ಲೀಷ್ ಮೀಡಿಯಂ ಅತ್ತೆ ಅವು ಒಂಜಿ ಡ್ರೆಸ್ ಅವು ಪೋಡಿ ಪಾಯರೆ ಆಯ್ತು ಪೋಡಿ ಪಾಯರೆ ಪತ್ತೊಂದು ಹಾಕುವೆ ನೆಟ್ಟಿಂದು ಹಾಕೆರೆಜ್ಜಿ ಆ ಬಾಲೆಗ್ ನಲ್ಲ ಅರ್ಥ ಆತು ಜವು ಪಣ್ಪುನತ್ ಪುರ್ಸೋತಿ ಎಂಕಿಜ್ಜಾಂಡ್ ಅಂಡ ಈ ಮುಗ್ಧ ಮನಸ್ಸುಲೆಗ್ ನಮ್ಮ ದಾದ ಎಡ್ಡೆ ವಿಷಯಗಳು ಕೊರಡು ಪಂಡ ನನ್ನ ದುಮ್ಮದ ವಿಷಯಗಳಿಗೆ ದಾದ ಆವಡು ಪಣ್ಪುನಿಗೆ ಸವಿಸ್ತಾರ ಐಕೆ ಒಂಜಿ ಒಂಜಿ ಪ್ರಾಥಮಿಕ ಶಾಲೆದ ಒಂಜಿ ಟೀಚರ್ ಟೀಚ್ ಮಲ್ಪನಕ್ಲು ಮಾಸ್ಟರ್ ಆದ್ ಅವಡು ಟೀಚರ್ ಅವಡು ಟೀಚ್ ಮಲ್ಪನಕ್ಲು ಟೀಚರ್ ಪ್ರಾಥಮಿಕ ಶಾಲೆದ ಒಂಜಿ ಬಾಲೆ ಆ ಕಾಲೋಡು ಪಾಠ ಕೇಂದಿನ ಒಂಜಿ ಟೀಚರ್ನ ಏಪಲ ಮರಪಂದು ಐಡು ಬೊಕ್ಕ ಹೈಸ್ಕೂಲ್ ಪೋವಾಡು ಕಾಲೇಜಿಗೆ ಪೋವಾಡು ನಾನು ಒಂಜಿ ಎಂಚೆಂಚಿನ ಉನ್ನತ ವ್ಯಾಸಂಗ ಪೋವಾಡು ಆ ಲೆಕ್ಚರರ್ಸ್ ಪೂರ ಮರತಿಪ್ಪೆರ್ ಯಾರು ಅಂಡ ಓಲು ಪ್ರಾಥಮಿಕ ಶಾಲೆಡು ಪ್ರೈಮರಿ ಶಿಕ್ಷಣ ದಾದ ಉಂಡ ಅವಳು ಪಾಠ ಮಲ್ತಿನ ಒಂಜಿ ಮಾಸೇನ ಒಂಜಿ ಟೀಚರ್ನ ಮರಪೇರು ಸಾಧ್ಯನೇ ಜಿದಾಯಗ ಪಂಡ ಸಂಸ್ಕಾರ ಕೊರ್ನಕುಲು ಅಕುಲು. Hello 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 ಓ ಕತೆ ಎಂಚಿನ ಗೊತ್ತುಂಡು ಎಲ್ಲನ ಬಲ್ಲೆ ಬಿಡಿಸಿದ ಕಟ್ಟೊಂದಿತ್ತಾರೆ ಅದು ಇತ್ತ ಸರಿ ಅಂದ್ರೆ ಜೋಕುನ ಕತೆ ಪಾತ್ರ ಪಾತ್ರ ಬಂದು ಇಲ್ಲಿ ಬಾಲೆ ನಿಮ್ಮ ಕರೆಕ್ಟ್ ಎಂದಲ್ಲ ಪೊಣ್ಣು ಬಾಲೆ ಪ್ರತಿ ಕಂಬಳಿಗೆ ಬರ್ತಾರೆ ಅಲ್ಲಿ ಏನು ಗೊತ್ತಿಲ್ಲ ಇದು ಗೊತ್ತುಜಿ ದಯಾನಂದ ಮಾಡಿದ್ರೆ ಬುಲ್ಲಿ ಕರೆಕ್ಟ್ ಉಂಟು ಇತ್ತಲ್ಲ ಬಲೆ ಲೆತ್ತನು ಲೆತ್ತನು ಬಲೆ ಯಾನ್ ಓಲಿತೆ ಕಡು ಎಲ್ಲಿ ಮುಗ್ಧ ಜೋಕಲ್ನ ವಿಷಯ ಹಿಡಿತೆ ಈರು ಉಂಗುಟು ಚಿನ್ನ ಮುಲ್ ಪಾತ್ರ ಸ್ಪಿರಿಟ್ ಬರ್ಪುಜು ಬುಡ್ರೆ ಒಂಚೂರು ಆಂಡ ವೆಟ್ಟೆಜಿ ಮಲ್ಲೆಜಿ ಪೊಕ್ಕ ಪಾತಿರ್ಗ ನಮ್ಗೆ ಬುಡನ್ ಬೆರಿತ ಸಾಲದಾರ್ಲಕ್ಕು ಕರ್ನಾಟಕದಕ್ಕೂ ಬತ್ತನ ತೋಜು ಅಲ್ಲಿ ಬಾದ ಬರ್ತಾರ ಅಲ್ಲಿ ಬಾದ ದೇವಸ್ಯ ಬಲೆ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಮೂಜಿನ ನಂಬರ್ ದೇರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನಟನೆ ನಂಬರ್ ದೇರ್ಲು. ಬಲೆ ಬಲೆ ನಿಂತೀನಿ ಬುಡ್ರಿಗೆ ರೆಡ್ ಬಂದ ಬುಡ್ರಿಗೆ ಬುಡ್ರಿಗೆ ಜಾಗ್ರತೆ ಆಗ್ಲಿ ಹ್ಞೂ ಒಂಥರ ಬಣ್ಣ ಅಂತಲ್ಲಿ ಏತ ಫೋಟೋ ಅಂತ ಬಾ. ನನರು ಆಪ್ಲೇಕನೆ ಬರ ರೆಡ್ ಬಾಲ್ ದಕ್ಕುಲ್ಲ ದುಮ್ಮು ದುಮ್ಮು ಕೊನಪ್ಪನ್ನ ಇತ್ತು ಏರು ಬಿಟ್ರು ಉಂಡತಾ ಬಲಿ ಹಲೋ ಟೈಮ್ ಆತನತಿ ಹಾಂ ಹಲೋ ದಾನೆ ಅಡಿಗೆ ಸರಿ ಮಲ್ತೊನ್ಲೆ ಉಂತಲಿ ದಾನಿಂದ ಪಂಪೆ ಏತು ಮೊಬೈಲ್ ಆನ್ ಉಂಡು ತೂಲೆ ಒಂಜಿ ರೇಸ್ ತೂಯರೆ ತರೇಡ್ ತರೆ ತೂಂಡ ಉಂತಲಿ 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 ಅಲೆ ಈ ಮೊಬೈಲ್ ಉಂಡು ಮಲ್ತನ ಏನು ಒಲ್ಲ ಸರಿಕಟ್ಟೆಡ್ ತಿಕ್ಕಿಂಡ ಎಡೊಂಜಿ ಕೇನೋಡು ಈ ದಾಯ ಮಲ್ದಿನಿ ದಾಯಲ್ಲಿ ಸಡನ್ ಮಲ್ಕೊಂತಲ್ಲ ರೆಡ್ ಬಾಲ್ ಹಾಕಲ್ಲ ಹಲೋ ಟೈಮ್ ಮುಗಿಬೇಕ ತುಳುಟು ಒಂಜಿ ಪಾತೆರ ಉಂಡು ಪತ್ತೆರೆ ಕಾಯಿಲೆ ಕಂದ್ ಅಲ್ಲ ಐನ್ ಏರ್ಲ ಪ್ರಶ್ನೆ ಮಲ್ಪೆರೆಜ್ಜಿ ಹಾ ಹಾ. ಹಲೋ ಪ್ರಯತ್ನ ನೋಡಲ್ಲ ಅತ್ತ ನಿಗುಲು ಅಡೆಬಿಟ್ಟ ಪೋದು ರಡ್ಡು ಬಲ್ಲಗುಲು ಆಪು ಜಾಪು ಬಂದ ಏತ್ ವರ್ಷ ಕಾಪುನೆ ಹಲೋ ದಾದೊಂದು ಸುಧಾಕರ್ ಶೆಟ್ರೆ ಒಂದುವೇ ಏರ್ಲು ಮುರಾನಿ ಮೂಲ್ಕಿ ಕಂಬಳ ಒಂದೇ ಕಾಲು ಗಂಟೆ ಮಲ್ತೀನಿ ಮುಕ್ಕಲೆ ಅಂದೆ ದಾದ ಅರ್ಥ ನಿಕ್ಕು? ಅಂದ ಅಂದ ಹೊರ ವಿಸಿಲ್ ಮಾಡ್ಲಿ ಎಂಕ್ ನಿಕುಲು ಸಾಕ್ಷಿ ಮೂಲು ಸೇರಿದ ಸಭೆ ಸಾಕ್ಷಿ ಎಂಕ್ ಅಂದ ಬಾರಿ ಜೋರು ವಿಸಿಲ್ ಬರ್ಪಣಕ್ಲು ಪಾಡ್ಲೇನ ಪಕ್ಕಡದೆ ಕಂಬಳ ಅಂದ ಪಂಡ ಜೋಕುಲಾಟಿಗೆ ಎತ್ತು ಒಂಜಿ ಎನ್ನುಲೆ ಕಂಬಳ ಅಂದ ಪಂಡ ಆರಾಧನೆ ಭಕ್ತಿ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಉಂಡಾಯ್ತು ಇನ್ನು ಕೈತಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಕುಲೊಂದುಲ್ಲೇರು ಒಂಜಿ ನಿಕ್ಲೆಗೆ ನೆನಪಲ್ಪಡು ಕಂಬಳ ಉಂತುಡು ಅಂತ ಬಂದಾಗ ಒಂಜಿ ಜವಣೆ ಲಕ್ಕದೊಂತು ಯಾನ್ ಕಂಬಳ ಸುರು ಮಲ್ಪಡು ಉಂತ ಅವನು ಏರೆ ಎಂದು ಕೇಳಿನಾಯೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಎಂಕಿನಿ ಬಾರಿ ಪೆರ್ಮೇಡ್ ಪನ್ಪೆರೇನು ಒಂದು ಬಾರಿ ವೈರಲ್ ಆತನ ಒಂಜಿ ಕಾಲೋಡು. ಅಪ್ಪಗ ಈತ ಗರ್ವಗ್ ಬೆಲೆ ಐತೇನ? ಈತ ಅಂಬಿ ಬಂಡು ಅಂದ ಅಂಬಿ ಪಾಡಂದ ಆಯ್ಕೆ ಎರುಕು ಬೋಡಿಗೆ ಆತದಿ. ಹಾ ಸುಧಾಕರ್ ಶೆಟ್ರೆ they Kambala ಒರಿಪುನಟಿ ಯಾನ್ ಎಕಡೋರ ಉಲ್ಲೇಖ ಮಲ್ತೇನೇನು. ಕಂಬಳ ಒರಿಪುನಟಿ ಸುಮಾರು ಜನ ಬೇತೆ ಬೇತೆ ನಮ್ಮ ತ್ಯಾಗಲ್ ಮಾತ ಉಲ್ಲ. ಬ್ರಿಜೇಶ್ ಚೌಟರಿ ಕಸಬುದ ಅಂತ ಕಂಬಳ ಶುರು ಮಲ್ತಿನ ಅತ್ತು ನಮ್ಮ ನಾಡದ ಸಂಸ್ಕೃತಿನ ಒರಿ ಒಯ್ತುಕೊಂಡು ಪಂಡ ಓ ಏರು ಎಂಚ ಒಯ್ತುಕೊಳಪ್ಪ ತೂಕ ತೂಕ ಅಂತ ಪಂಪುನ ಛಲ ಎಂಚ ಅಂತ ಪಂಡ ದೇಶ ಕಾಪುನ ಸೈನಿಕಗೂ ಈ ಛಲ ಬತ್ತಿನ ಪಂಡ ದೇಶದ ಮಾನವರಿಪೆರೆ ಓಲಾಪೋದು ಜೀವನ ಬಲಿ ಕೊರ್ದು ಉಂಟು ನಮ್ಮ ಸೈನಿಕಗೆ ಸಂಸ್ಕೃತಿ ಕೊಡ್ತಾರೆ. ನಂದಳಿಕೆ ಸಿ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಬಿಜಾರ್ ಪ್ರಸಾದ್ ನಿಲಯ ಬಿ. ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ 12 22 12 83. ಪದವು ಕಾನರ್ಕ ಫ್ಲೈಡ್ ಡಿಸೋಜರ್ನ 2 ನಂಬರ್ದಲ್ಲಿ ರಾಮ ಕರೆಕ್ಟ್. ಅಲ್ಲಿಬಾದ ದೇವಸ್ಥ ಪಡೆಯಲು ವಿಜಯ ವಿ ಕೋಟೆ ಲಕ್ಷ್ಮಣ ಕರೆಕ್ಟ್. ಬಲ ಬಿತ್ತದ ಕೊಡ್ಲಿ ಅಡ್ಡು ಬಂದ ಕುಲ್ಲ ಬಲೆ. ಹಲೋ ನಾವೆರದ ಮಲ್ಲೇರನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ್ 2ನೇ ನಂಬರ್ ತೆರಲಿಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 3ನೇ ನಂಬರ್ ತೆರಲಿಲ್ಲ. ಮಂಗಳೂರು ಬಜಾಲು ಶೈಲೇಶ್ ಶೆಟ್ಟರ್ಗಿಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ ತೆರಲಿಲ್ಲ. ಉಂಗುಟ್ಲಿ ಅಂದ ಇರುವಾಗ ಪಾಡಿಲ್ಲ ಬಾಡ ಪೂಜಾರನ 1ನೇ ನಂಬರ್ ತೆರಲಿಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ 1ನೇ ನಂಬರ್ ತೆರಲಿಲ್ಲ. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೆಳ್ಳರ್ನ 1ನೇ ನಂಬರ್ ತೆರಲಿಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ತೆರಲಿಲ್ಲ. ಲಕ್ಷ್ಮಣ ಕರೆ ನಕ್ರೆ ಮಹೋದರ ನಿವಾಸ ಬೀಗ್, ರಾಮಕರೆ ಬೋಳದ ಗುತ್ತು ಸೀಗ್, ಲಕ್ಷ್ಮಣ ಕರೆ ಮಂಗಳೂರು ಬಜಾಲ್ಗ್, ರಾಮಕರೆ ಕರೆ ಬೋಳದ ಗುತ್ತು ಏಗ್, ಲಕ್ಷ್ಮಣ ಕರೆ ಇರುವೈಲು ಪಾಣಿಲ ಏಗ್, ರಾಮಕರೆ ಮಂಗಳೂರು ಮರಕಾಡ ಏಗ್, ಲಕ್ಷ್ಮಣ ಕರೆ ನೂಜಿಪಾಡಿ ಏಗ್, ರಾಮಕರೆ ಬೋಳದ ಗುತ್ತು ಬೀಗ್. ಸುಧಾಕರ್ ಶೆಟ್ರೆ ಇತ್ತೆ ಬಲ್ಲದ ಮಲ್ಲ ಇರಲಿನ ಸಾಲ ಒಂದುಂಡು ನೇತ ಬೆರಿಕ್ ನಾವಿರದ ಎಲ್ಲಿ ಇರಲಿನ ಸಾಲು ಸಾಲು ಐತ ಬೆರಿಕ್ ಬಲ್ಲದ ಎಲ್ಲಿ ಸಾಲು ಐತ ಬೆರಿಕ್ ನಾವಿರದ ಮಲ್ಲ ಸಾಲು ಸಾಲ ಸಾಲ ಸಾಲು. ಸುಧಣ್ಣ ನಾನು ಸುಧಣ್ಣ ಪಂಡು ಹೆಚ್ಚಿಗೆ ಎಣ್ಣದನ್ನ ಗೊತ್ತು ಸುಧಾರ್ಪದ ಸೇಣಿದಾರ ಒಂದು ಕತೆ ಪಣ ಅಂತೀರಿ. ಒಂದು ಮಿನಿಟ್ ಒಂದೇ ಮಿನಿಟ್ ಕತೆ ಅಣ್ಣ ಅಲ್ಪ ಬಾರಿ ಎದುರಾಯ್ತ ಮಾತು ಬತ್ತನ ಸಂತಾನ ತೂಲೆ ಈನ ಬಾಲ್ತನ ಈಗ ಮಾತ ಈತ ಜನ ಈತ ಬರ್ತುಗೆ ಎದುರು ಬರಂದೆ ಒಡೆ ತೀರ ಪೋಪುನಿ ಒಂತ ಫಿಲಪೋಡು ಒಂತ ಫಿಲಪೋಡು ಆ ಗ್ರಿಲ್ ನೆತ್ತದ ಗೇಟ್ ಬದುಕು ಬಲಿ ತಿರುಪತಿ ನೇ ಲಕ್ಷ್ಮಣ ಕರೆತ ಬರೀಟೆ ಸುಧಾಕರ್ ಶೆಟ್ರೆ ಈತ ಪೊರ್ಲದ ಗ್ಯಾಲರಿ ಮಾತ ಮಲ್ದನು ಆರಾಮೋಡು ಕುಲ್ದಿನ ಕುಲು ಕುಲ್ಲೊಂದೇ ಉಲ್ಲೇರು ಉಂತೊಂದಿನ ಕುಲ್ಲ ಮಾತ ಬಂಗಿ ತುಲೆ ಕೊಕ್ಕರೆ ಬಂಗಿ ನವಿಲು ಬಂಗಿ ಮಾತ ಈ ಕ್ರಮಟು ಜನ ತೂವೊಂದುಲ್ಲೇರು ಕಂಬಳ ಅಂತ ಪಂಡ ಮೊಕುಲ್ ಮಾತ ಕಂಬಳನ ಮೋಕೆ ಮಲ್ಪುನ ಜನಕುಲತೆ ಖಂಡಿತ. ಮುಕ್ಲಿನ ಮಾತ ನಮ್ಮ ಪಣ್ಪತ್ತ ಪಿರಪೋಲೆ ಬರಿ ಕುಂತುಲೆ ಅಂಚು ಉಂತುಲೆ ಇಂಚುಂದುಲೆ ಮುಕ್ಲಿಗೆ ಮಾತ ನಮಸ್ಕಾರ ಪಡ್ದಣ್ಣ ನಿಕ್ಲು ಮಾತ ಬತ್ತರು ನಿಕ್ಲನ ಬುಡಿದಿ ಜೋಕುಲು ಇಡೀ ಸಂಸಾರ ಮಾತ ಸುಕೋಟಿ ಪಡಂದು ಕೈ ಮುಗ್ಗಡ ಪಡ್ಚ ಮುಕ್ಲಿಗೆ ನೆಟ್ಟು ಏರಾಣಲ ಪೆದ ಮಲ್ಪನ ಜೋಕುಲು ಇಪ್ಪನ ಇಡೀ ಸಬೆಟ್ಟು ಅಂಡಲ ನಮ್ಮ ಪ್ರಯತ್ನ ದಾದ ಕೆಂಡ ಮಾರ್ಗ ಸರಿ ಇಜ್ಜಿನ ಸರಿ ಮಲ್ಪೊಡೊಂದು ಒಂಜಿ ಶಾಲೆ ಸರಿ ಇಜ್ಜಿನ ಸರಿ ಮಲ್ಪೊಡು ಒಂಜಿ ಆಸ್ಪತ್ರೆ ಸರಿ ಇಜ್ಜಿನ ಸರಿ ಮಲ್ಪೊಡು ಇನಿ ಬ್ರಿಜೇಶ್ ಕೈತಳ್ಳಿ ಉಲ್ಲೇರು ಮೂಲು ಯಾನ್ ಪನೊಂದಿಪ್ಪುಂದು ದಾದ ಕೆಂಡ ಇನಿ ಮಲ್ಲ ಬೇಡಿಕೆ ದಾದ ಕೆಂಡ ಒಂಜಾತ್ ಶಾಲೆ ಅಂಗನವಾಡಿ ಬೊಕ್ಕೊಂಜಿ ಕೂಡೊಂಜಿ ಮಾತ ಕಟ್ಟಡ ದುರಸ್ತಿ ಆಪನ ಒಂಜಿ ಕಾರ್ಯಕ್ರಮ ಉಂಡು. ಯಾನ್ ನೇನ್ ದಾಯ ಪನೊಂದುಲ್ಲೇನ್ ಪಂಡ ಎನ್ನ ಒಂಜಿ ಇಡೀ ಎನ್ನ ಊರ್ದ ಶಾಲೆಡ್ ಯಾನ್ ಪುಟ್ರೆ ತುಂಬು ಆತಿನ ಶಾಲೆ ಅವಿಟ್ಟು ನಲ್ಲ ಕ್ಲಾಸ್ ಮಲ್ತೊಂದಿಜ್ಜಿ. ಯಾನ್ ಬ್ರಿಜೇಶ್ ಅಣ್ಣನ ಮುನ್ನೊಂದು ತಿಕ್ಕಿನ ಪಂತೆ ಅಣ್ಣ ಬರ್ಪೆ ಎಂಕೊಂಜಿ ಎರಡು ಮೂಜಿ ಕ್ಲಾಸ್ ರೂಮ್ ಒಂಜಿ ಕೊರ್ಪ ಅವಡೊಂದು ಪಂತೆ ಇಟ್ಟು ಈ ಜನತ ಸಭೆ ಎದುರು ಪಣ್ಪುಂಡ ಉಂಡು ಮಲ್ಪು ಜೇರಂದು ವಿಶ್ವಾಸ ದಾಂತೆ ಪಣ್ಪಿನತ್ಯ ವಿಶ್ವಾಸ ಇತ್ತೊಂದು ಪಣ್ಪಿನ ಪಂಡ ಒಂಜಿ ಆಸ್ಪತ್ರೆನ ಒಂಜಿ ಹಳ್ಳಿದ ಆಸ್ಪತ್ರೆ ಪುಂಡು ಐಕ್ ಬೋಡಾಯಿನ ಒಂಜಿ ಸರ್ಕಾರಿ ಆಸ್ಪತ್ರೆ ಇನ್ನು ಏತೋ ಕಟ್ಟಿಡ ಇಂಚಾದ ಮಳ ಸರ್ಕಾರಿ ಪಂಡ ಒಂದು ಜನಕುಲೆಗ ಒಂಜಿ ಬೊಡ್ಚಿನ ಪಣ್ಪನಾಡೆ ಮುಟ್ಟ ಒಂಜಿ ಮನೋಸ್ಥಿತಿ ಇಪ್ಪುನ ಈ ಕಾಲಘಟ್ಟಡು ಅವಳು ಒಂಜಿ ಆರೋಗ್ಯ ದಾಂತನಕುಲು ಪೋನಾಗ ಅವಳು ಒಂಜಿ ಎಡ್ಡೆ ಅಕ್ಲೆ ಒಂಜಿ ಪರಿಸರ ನಿರ್ಮಾಣ ಅವಡು ಪಣ್ಪುನೆಕ್ ಯಾನ್ ಎಕಡೆ ಎರಡು ಮೂಲು ಭಾಸ್ಕರ ಕೋಟೆ ಅಂಡಕುಲು ಒಂದು ಪಂಡೆ ಒಂಜಿ ಎಡ್ಡೆ ಸಂಸದನ ಕೊರ್ತ ನಮ್ಮ ಜಿಲ್ಲೆಗೆ ಯಾನ್ ಬರಿಟುಕುಲು ಒಂದು ಅರ್ನ ಪುಗರ ಒಂದಿಜ್ಜಿ ಅಂಡ ಒಂಜಿ ಪಾತ್ರ ಒಂಜಿ ಡೆಫಿನೇಷನ್ ಉಂಡು ಚೌಟೆರಡ ಅತ್ತನ ಒಂಜಿ ಸಂಸತ್ತರ ಒಂಜಿ ವಿಚಾರ ಮಂಡನೆ ಮಲ್ಪನಗ ಆಯ್ತು ಆಯ್ತಾ ಆ ಪಾತ್ರದ ಡೆಪ್ತ್ ದಾದ ಉಂಡು ಆಯ್ತಾ ತೀಕ್ಷ್ಣತೆ ದಾದ ಉಂಡ ಐನ ಒಂಜಿ ಸರಕಾರಗು ಗಮನ ಕೊನಪುನಂಚಿನ ತಾಕತ್ತದ ಒಂಜಿ ಹುಡುಗನ ನಮ್ಮ ಆಯ್ಕೆ ಮಲ್ತು ಕಡಪುಡ್ದ ಅಂತ ಪಡ್ಪಡಕ್ಕೆ ಬಾರಿ ಪೆರ್ಮೆ ಉಂಡು ನಂಗೆ. ಉಡುಪಿರ ಅಲ್ಲಿಪಾದಿ ದಿವಸ ಪಡೆಯವರು ವಿಜಯ ವಿ ಕೋಟಿ ಅಂಟ್ರೆಲ್ಲೋ ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ ಪದವು ಕರ್ನಾಟಕ ಪ್ಲೇ ವಿಡಿ ಸೂಸನ್ ರಂಡಿ ನಂಬರ್ ಜೆಲ್ಲುಲ್ಲ ರಾಯಿ ಸೀತಲದಕುಲ್ಲ ನಾಳ ಆನಂದ ನಿಲಯದಕುಲ್ಲ ಬರಡು ಇದು ಬೇರೆ ಕೊಳಕೆ ದಕ್ಕುಲ್ಲ ನಂದಳಿಕೆ ದಕ್ಕುಲ್ಲ ಬರಡು ಬರಡು ಬಲೆ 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 ದುಡ್ಡಿಗೆ ಬಲೆ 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 ಉಂಟಲೆ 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 ಅದೇ ಉಂಟಲೆ ಬಲೆ ಉಳ್ಳತನೆ ಅಲ್ಲ ಬಲೆ ಬಲೆ ಯಾವ ಬಲೆ ಬಲೆ ಜೋರು ಗಜ್ಜೆ ಬಲೆ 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 ಹಲೋ ದಾನೆ ಬಲೆ ಬಲೆ ಎನ್ನು ಶಾಲೆದ ಮಾಡ ಆತು ನನ್ನ ಲೇಕಡೆ ಉಂತ ಯಾರಿ ಮಾಡೊಂಜಿ ಬೊಕ್ಕ ಮಲ್ಪುಗ ಉಂಟಲೆ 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 ಹಲೋ ದಾನೆ ಒರ ಆಯ್ಜಿ ಇದು ಜನಕ್ಕಲು ಉಂತೋಡ ಪೋಡ ಓ ಜನಕ್ಕೂ ಉಂಟೋಡು ಬಿಡ್ತಾರೆ ಬಿಡ್ತಾರೆ ಬಲಿ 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 ಬಲಿ. 2 ಗಂಟೆ ರಾತ್ರಿ ಕುಡ್ಲದ ಕಂಬಳ ಇದ್ದು ಜನ ಇತ್ತೇನೆ ನಾನು ಎಕಡ್ಲವರ ಪಂಡ ಇತ್ತೆಲ್ಲ ಪಣೊಂದಿಲ್ಲ ಇದ್ದು ಜನ ನಾನು ತೂತಿನೇಜ್ ಇರ್ಲು ಅಲ್ತ ಸೀದಾ ಬರೋಂದು ಇತ್ತಂದ ಮುಕ್ಕುಲ 5 ಗಂಟೆ ಬಿಟ್ಟು ಪೋಪು ಜರತ ಪೋಪರ ಇರಲ್ಲ 5 ಗಂಟೆ ಹಿಡಿದು ಹಾ ಪೋಪು ಜರಿಗೆ ಹಲೋ ಹಲೋ ದಾದಗೆ ಅಬ್ಬನ ಗಂಟಲೆ ಬುಡ್ಕ ತುಕ ಗಂಟಲಿ ಗಂಟಲಿ ಎದುರು ಬತ್ತನ ತಲಾಗಿ ಗಂಟಲೆ ಬುಡ್ಕ ರಡ್ಡು ಬಲ್ಲಗುಲ ಗಂಟಲೆ ಅಂತಾನೆ ತುಕ ದುಂಬಾರೆಜ್ಜಿ ಅಲ್ಪನೆ ಅಲ್ಪ ಸರಿ ಉಂಟು ಬಾ ನಾನೇ ಇರಲಿಲ್ಲ ಅಂದು ಉಂಟ ಸರಿ ಮಾಡ್ಲಿ ನಾಡು ಸಂತ ಬೆಲಕ್ಲೆ. ಹಲೋ ಅಲ್ಪ ಮಾತಾ ಬುಡ್ಪನಕಲ್ನ ದಾನೆಣ್ಣ ಹೆಚ್ಚಿಗೆ ಮ್ಯಾಂಡ ಮಾತಾ ಬುಡ್ಪನಕಲ್ನ ಸಂಘದ ಅಧ್ಯಕ್ಷರು ಕಡಂದರ ದಾಮು ಉಲ್ಲೇರ ಅಲ್ಪ ಬಿಡ್ತಾರೆ. ಅಲ್ಲಿಪಾದ ದೇವಸ್ಥಾನದ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಪದವು ಕನ್ನಡಕ ಬಿ ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಪದವು ಕನ್ನಡಕ ಪ್ಲೇವಿಡಿ ಸೋಸರ್ನ ಎರಡನೇ ನಂಬರ್ ತೆರಲು 11.95 12.62. ಬಲೆ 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 ನಾನು ಸಾಧ್ಲಕು. ಮಳೆ ಬಲೆ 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 ಬಲೆ. ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟ್ ಮಾಳ ಆನಂದ ಶೇಖರ್ ಶೆಟ್ಟರ್ನ ಎರಡನೇ ನಂಬರ್ ದೇರ್ಲುಲ್ಲ. ಹಲೋ ಜನಕ್ಕಲು ಮತ್ತೆ ಪಿದಾಡಿ ದಾದ ವಿಷಯ ಎಂದು ಗೊತ್ತಾಪುಜಿ ಮಾತಾ ಬೊತ್ತುಜೇರು ಅಣ್ಣ ಮುಲ್ಲೊಂಜಿ ಲೈನ್ ಪಿದಾಡಿ ಲೆಕ್ಕ ಉಂಡಪ್ಪ ದಾನೆ ನಿಗುಲು ಪೋಪಿನ ದಾನೆ ಇತ್ತು ಬೇಗ ನೀರದ ಸೆಳತಕ್ಕೆ ಪೋಯ್ಲಕ್ಕ ಸರಿ ಉಂತೊಂದು ನಕ್ಲ ಪೋಂದು ಉಳ್ಳಿರಿ. ಹಲೋ ಮೊಕ್ಕಳು ಇಂಚ ಪೋಪುನ ಕಂಬಳ ಉಂತಾಗ ನಿಖಿಲೆ ಬೋಡದ ಕಂಬಳ ಶುರು ಮಲ್ತಿ ನಿಗುಲು ಪೋಪುನ ಕಂಬಳ ಇರೇಗುಂದು. ಬಲೆ ಹಲೋ ದಾನಿ ಒಂಜೂರು ತಕ್ಕ ಚೂರು ತಾಗುಂಡರ ಅಂಚ ಒಂಚೂರು. ಯಾನ್ ಪಣ್ಣ ಕಣ್ಣು ಮುಟ್ಟು ನಂದಿ ಸಭೆ ಉಂಡು ಸಭೆ ಉಂಡು ಪಂಡೆತ್ತ ಕಣ್ಣು ಮುಟ್ಲೆ ಕಣ್ಣು ಜನಕುಲು ಒಂತೆ ಪೋಯಿನತಿ. ಪಂಚಾಯತ್ ಜವಾಬ್ದಾರಿ ಬತ್ತನಕುಲು ಎಲ್ಲೆ ಪೋದು ಚಾಕ್ ತಿಂಡಿ ಆವಡು ಕಂಡಣಿ ಬುಡಿದಿ ಮತ್ತೆ ಕಂಬಳದಿ ಬತ್ತ ಮೂಲು ಕುಲ್ಲುಂಡು ಎಲ್ಲೆ ಇಲ್ಲ ಬೋದು ಅಲ್ಲಿ ನಿಂಗೋಡ್ಚ ಬಲೆ ಮಾಳದಕ್ಕಲು ಬಲೆ ಓ ಮಾಳದಕ್ಕಲು ಬೈಜಾರ ಬಲೆ ಬರ್ಪೇರ ಅಕುಲು ಮತ್ತೆ ಲೆಪ್ಪುಣ ಕೊಂಚ ಬರಂದನ ಜನಕುಲೆತ್ ಅವತ್ತು ಖಂಡಿತ ನನ್ನ ದನಿಕುಲ ಅಕುಲು ಪೂರ ರಡಿ ಜನ ಮೂಡಿಲ್ಲ. ಹಲೋ ಸುಧಾಕರ್ ಶೆಟ್ರೆ ಎಕಡು ಸುಮಾರು ಜನ ಒತ್ತೆ ಇದು ಒಂಜಿ ಅವಕಾಶ ಕೊರ್ಲಿ ಎಂದು ಕೇಂಡಿರು. ಒತ್ತೆ ಗಿಡ ಒಂಜಿ ಅವಕಾಶ ಕೊರ್ಲಿ ಎಂದು ಸತ್ತು ಬತ್ತೆ ಬತ್ತೆ ಬತ್ತಾರೆ ಬಲೆ ಬತ್ತರು. ಒತ್ತೆಗೆ ಅವಕಾಶ ಕೊರ್ಲಿ ಎಂದು ಕೇಂಡಿರು. ಇನ್ನಿದ ಕಂಬಳ ಒಂಜಿ ಇಜ್ಜಿ ಇನ್ನು ನಮ್ಮ ಕಡಾ ಖಂಡಿತವಾದ ಅರುಣ್ ಶೆಟ್ಟರ್ಲ ಪಂಡಿರು ನಮ್ಮ ಮತ ಸೇರೊಂದು ಪಂಡ ಉದ್ದೇಶದಾದ ಕೇಂಡ ಮುರಾಣಿದ ಕಂಬಳ ತಡಾಯನಕ ಐತ ಹೇತು ಕಂಬಳ ಐತೆ ಈತ ಸ್ಪೀಡ್ ಪೋಂದಿಪ್ಪುನಗ ಒತ್ತೆ ಕೇಂಡ ಕೊರಂದಿಪ್ಪುನ ಸಂಗತಿ ಎತ್ತತ್ತ ಖಂಡಿತ ಕಂಬಳ ತಡಾಪುನ್ ಒಂಜಿ ಕಾರಣಕ್ಕೂ ಮಾತ್ರ ಮಾತ್ರ ಎರ್ಲು ಪಾರೋಡಪ್ಪ ಖಂಡಿತ ಪಾರೋಡು ಎರ್ಲು ಪಾರನೇ ತುಯರ ಜನಕುಲು ಮಾತ ಬೈದಿನ ನಮ್ಮಲ ಇಪ್ಪುನು ಅಂಚೆ ಎರು ಸಾಂಕುನ ಇಲ್ಲ ಎರು ಇತ್ತೆ ಯಜಮಾನರಲ್ಲ ಇತ್ತೆ ವಿಷಯ ಇಪ್ಪುನು ಅಂಡ ಆ ಕಂಬಳ ತಡಾಯರೆ ಬಲ್ಲಿ ಇನ್ ಪಣ್ಪುನ ದೃಷ್ಟಿಡ್ ಒತ್ತೆ ಇಜ್ಜಿ ಇನ್ ಪಣ್ಪುನೆ ನಮ್ಮ ಪಣ್ಪ ಕಂಬಳದ ವ್ಯವಸ್ಥೆದಕ್ಕಲು ಪಣ್ಪೇರು ನಮ್ಮ ಪಣ್ಪುನ ಇರಲ್ಲ ಮಾತಿರ್ಲ ಪೊರ್ಲು ಸಹಕಾರ ಕೊರಂಡ ಒತ್ತೆ ಕೊರ್ಪುನಕ್ಕೆ ದಾದ ಉಂಡು 24 ಗಂಟೆ ಕಂಬಳ ಮುಗಿಪೋಡೊಂದು ಮಾತಿರ್ಲ ಸಂಕಲ್ಪ ಮಲ್ತುಂಡ ಒತ್ತೆಲ್ಲ ಗಿಡವಲಿ ಅಧ್ಯಕ್ಷರು ಬತ್ತೇರು ಮುಂದೆ ಅಧ್ಯಕ್ಷರನ್ನು ಕೇಳಿದಾರು ಬತ್ತೇರು ಬತ್ತೀರಾ ರಾಯಿ ಸೀತಲಗರ ರೂಪ ರಾಜೇಶ್ ಶೆಟ್ಟಿನಲ್ಲಿ ರಾಮ ಕರೆಕ್ಟ್ ಮಾಳಾನಂದನಿಯ ಶೇಖರ ಶೆಟ್ಟಿನ ಎರಡನೇ ಲಕ್ಷ್ಮಣ ಕರೆಕ್ಟ್ ಮತ್ತು ಬೆಳಿಗ್ಗೆ ನಂಬಳಿಕೆ ಶ್ರೀಕಾಂತ್ ಭಟ್ಟಿನ ಒಂದು ನಂಬರ್ದಿಲ್ಲ ಕೊಳಕೇಲಿ ಉತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಒಂದು ನಂಬರ್ದಿಲ್ಲ ಬಲೆ ಕರೆಕ್ಟ್ ಬಲೆ ನಿಕುಲ್ಲ. ಬಲೆ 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 ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ್ ರಡ್ನೇ ನಂಬರ್ ದೇರ್ಲುಲ್ಲ. ಹಲೋ ಈತನ ಏಟ ಮಾತ ಇರ್ಲಿ ಯಜಮಾನರುಕ್ಲ ಪೊರ್ಲು ಸಹಕಾರ ಕೊಡ್ತೀರಿ. ಖಂಡಿತ ಖಂಡಿತ ಇನಿ ಮಾತಾಡಗ್ಲ ಮಾತಾ ವಿಭಾಗದವರ ನಮ್ಮ ಒಂಜಿ ಖಂಡಿತ ಖಂಡಿತ ಪೊರ್ಲದ ಸಹಕಾರ ಕೊಡ್ತೀರಿ. ಇತನೆಟ್ಲ ಕಂಬಳ ಇನಿ ಟಿವಿ ತೂಪನ ಇನಿ ವೀರಕಂಬ ಸೀನಣ್ಣ ಇತ್ತೆಲ್ಲ ಜತಿಪ್ಪ ಇರಾರು. ಖಂಡಿತ ಅರೆಗ್ಲ ಒಂಜಿ ಖುಷಿ ಅವು ನಡೆನುಡಿತಾರೆ. ದಾಯಗೆ ಅರ್ಣ ಪುದರೆ ಉಲ್ಲೇಖ ಮಲ್ಪೆ ಅಂದ್ಕೆಂಡ 97 ವರ್ಷದ ಪ್ರಾಯದ ಒಂಜಿ ಜವಣಿ ಇಲ್ಲದ ಟಿವಿ ಆನ್ ಮಲ್ತೈತೆ ಎದುರು ಕುಲ್ಲೊಂದು ಇಡೀ ಕಂಬಳನ ವೀಕ್ಷಣೆ ಮಲ್ಪಿರ ಪಂಡ ಆತ ಕಂಬಳದ ಮರಳು ಎಂಚ ಆ ಕಂಬಳದ ಮರಳು ಮೋಕೆ ಅಂತ ಪಂಪಿನ ಮಣ್ಣದ ಮೂರಿ ಆರು ಮುರಣಿ ಅರೇ ಕೇಂಡು ಒಂಜೇ ಕಾಲು ಗಂಟೆ ಅವಳು ಎರ್ಲೇನು ತಿರ್ಗಾವರಿಯ ದಾಯೆಗೊಂದು ಎಂಕುಲು ದಾದೇನು ತೂಪಿನಿ ಅಪ್ಪಗ ಈತ ಪ್ರಾಯದ ಮುಗ್ಧ ಮನಸ್ಸುಲು ನಮ್ಮ ಒಟ್ಟಿಗೆ ಮಾತ ಉಲ್ಲತಿ ಇನ್ನು ಕೊಳಕೆ ತಕ್ಕಲು ಬರ್ತಾರೆ ಬಲಿ ಬರ್ತಾರೆ. ಹಲೋ ದಾನೇಂಡು ಒಂದು ಬಲ್ದ ಬಲ್ ಬಿಚ್ಚಾದ ಕೊರಿಯರ್ ಬೊಕ್ಕೊಂದು ಬಲ್ದವ್ರನ್ನು ಸಂದರ್ಭ ಇರುತ್ತೆ ಆ ಕೊರಿಯರ್ ಹಾಕೊಲ್ಲ ಬಲ್ ಬಿಚ್ಚಾದ ಕೊರಿಯರ್ ಅದು ಬಲ್ದ ಹಾಕೊಲ್ಲ ಸಮಯ. ಹಲೋ ಹಲೋ ಸಮಯ ರೀಸೆಟ್ ಮಲ್ಪಡ್ತ ರತ್ನಾಕರ್. ಓ ಸಮಯ ರೀಸೆಟ್ ಮಲ್ಪಡುತ್ತಾ ಅಂದು ಒಂದು ಮಿನಿಟ್. ಹಲೋ ತಾನೇ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನೆಲ್ಲು ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆಕ್ಟ್ ಮಾಳ ಆನಂದ ಶೆಟ್ಟರ್ ನಂಬರ್ ದೇರ್ಲು. ಹಲೋ ಒಂದು ಜನ ಪೋಯಿರು ಒಂದು ಜನ ಇಲ್ಲಿ ಬರ್ತಾರೆ ಮುಂದೆ. ಇತ್ತೆ ಬರ್ತೀರಿ. ಕರೆಕ್ಟ್. ಹಾ. ಒಂದು ಸಮುದ್ರದ ತೆರೆತೆ ಲೆಕ್ಕ ಅವಡು. ಹೌದು. ಬರೋಂದು ಪೋಂದು ಬರೋಂದು ಪೋಂದು ಇಪ್ಪಡವು ಕಂಬಳ. ಅಂಡ್ ಒಂಜಿ ವಿಚಿತ್ರದ ಕೆಂಡ ಆ ಸಮಯಕ್ಕೆ ಸರಿಯಾದ ಬರ್ಪಿರತ್ತ ಅವು ಎಂಚ ಅಂತ. ಅದು. ಹ್ಮ್. ಕಂಬಳದ ಎಲುಮು ಲೋತುಂಡು ಉಂಟಲ್ಲ ಉಂಟಲ್ಲ ತೋಲ್ಲೆ. ಐಟಿಲ್ಲ ಒಂದು ತೋಲ್ಲೆ ತೋಲ್ಲೆ. ಈ ಕಂಬಳದ ಆ ಸೆಳೆತ ಎಂಚೆ ಪುಣ್ಣು ಪಂಡ ಅವು ಕಂಬಳದ ಅವು ಸುಕುಮಾರಣ್ಣೆ ಪಣ್ಪಿನ ಒಂಜಿ ಪಾತೆರ ಉಂಡಿ ಅವು ಒಂಜಿ ಮರತ್ರೇ ಪೋವಂದೆ ಎಂಕ್. ಕಂಬಳದ ಕೆಸರು ನೀರು ಒಂಜಿ ಬೊಟ್ಟು ಮೇಯ್ಕ್ ರಟ್ಟುಂಡ ಆಯ್ ಕಂಬಳದ ಅಕಾರ ಪೋಯರೆ ಅಪ್ಪಜಿ ಇಕಾರನೇ ಬರೋಡು. ಹ್ಞೂ ಇಡಗೆ ಉಂಟದು ಅಪ್ಪಣ್ಣ ಮೂಲೆ ಮುರುಕ ಅಪ್ಪಣ್ಣ ಅಪ್ಪಣ್ಣ ಮೂಲೆ ಮುರುಕ ಮೂಲೆ ಮುರುಕ. ಅಡೆಗೆ ಉಂಟಲ್ಲ ಅಡೆಗೆ ಉಂಟಲ್ಲ ಇದು ಅಡೆಗೆ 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 ಉಂಟಲ್ಲ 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 ಉಂಟಲ್ಲ. ರಾಯಿ ಶೀತಲದಕ್ಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಮಾಳದಕ್ಲು ಮಾಳ ಬಿ ಲಕ್ಷ್ಮಣ ಕರೆಟ್ ಉಡ್ತಾರೆ. ರಾಯಿ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಮಾಳ ಆನಂದ ಶೇಖರ್ ಶೆಟ್ಟರು ಎರಡನೇ ನಂಬರ್ ತೆರಲು ಬಲು ಬಲು ವಿಭಾಗದ ಸಾಲು ರಾಮ ಕರೆತ ಅದ ಅವಲಣ್ಣ ಮೈಕ ಮೂಲ ಉಂಡು. ರಾಮಕರಿತ ರಾಮಕರಿತ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನೇರ್ಲು 13:30 13:97. ನಂದಳಿಕೆ ಶ್ರೀಕಾಂತ ಭಟ್ಟ ನಂಬರ್ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೊಳಕೆ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅన్నారు ಬಲ್ಲ ಬಿಚ್ಚದ ಕೊಡಿ ಎರಡು ಬಲ್ಲ ಕುಲ್ಲ ಕೊಡ್ಲಿ ಅಂದ ನನ್ನ ಬರೀಕ್ ಕೊಳಕೆ ತೋರ್ಬೇಕಲ್ಲ ಬತ್ತೀರ ಕರೆಕ್ ಅದನ್ನ ಊಟ ಒಂದು ಬಲ್ದಕ್ಕೂ ಬಲ ಬಿಚ್ಚದು ಕೊಡ್ತಾರೆ ಬರ್ಪತ್ತ ನನ್ನ ಬರೀಕ್ ಎರ್ಮಾಲ್ದಕ್ಕಲ್ಲ ಕೊಳಕೆ ತೋರ್ಬೇಕಲ್ಲ ಬರೋಣ ಕರೆಕ್ಟ್ ಬಲ್ಲೆ. ಬರೀತ ಸಾಲಿಗೆ ಎರ್ಮಾಡ್ಬೇಕಲ್ಲ ಕೊಳಕ್ಕೆ 20 ರುಬ್ಬಿ ಕರೆಕ್ಟ್ ಬರಬೇಕು ಬಲೆ. ಬಲ್ ಬಿಚ್ಚದ ಕೊರಿಯರ್ ರೆಡ್ ಬಾಲ್ ದಕ್ಕುಲ್ಲ ರೆಡ್ ಬಾಲ್ ದಕ್ಕುಲ್ಲ ಕೊರಿಯರ್ ಬಿತ್ತ ಸಮಯ ಈ ತೋರ್ತಕ್ಕೆ ಸಮಯ ಬಿಡ್ಚಿತ್ತು ಸಮಯ ಮಲ್ದಿದ್ದೇವೆ ಈ ತೋರ್ತಕ್ಕುಲತೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ ದೇರ್ಲು ಲಕ್ಷ್ಮಣ ಕರೆಟ್ ಉಲ್ಲ. ರಾಮ ಕರೆಟ್ ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಟನ ಒಂಜಿನ ನಂಬರ್ ದೇರ್ಲು ಉಲ್ಲ. ನೇತ ಬೆರಿತ ಸಾಲಿಗೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ಲ ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ ದೇರ್ಲು ತಯಾರಾವಡು. ఆయన ಬೆಳಿಗ್ಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ ದೇರ್ಲು ವಿಚಾರದ ಕುಲ ತಯಾರಾದ ಬರೋಣ. ಚಾಲಿತೂರು ಕೊಡಂಗಿ ದಕ್ಕಲ ಪದವು ಕರ್ನಾಟಕದ ಒಂಜಿನ ನಂಬರ್ ದೇರ್ಲು ತಯಾರಾದ ಬರೋಡು. ನಂದಳಿಕೆ ದಕ್ಕಲ ವಿಚಾರದ ಕುಲ ಜಲ್ದಿ ತಯಾರಾದ ಬರೋಡು. ಬಲಿ ತಿರುಮಲ್ಪಿ ತಿರುಮಲ್ಪಿ ಗುಡ್ಡೆಗೆ 2 ಬಲ್ಲ ಕುಲ ಜಾಗ್ರತೆ ಬಂತು ಬಲಿ. ಬಲೆ 2 ಬಲ್ಲಕ್ಕೂ ಬಲೆ ಗಂತಲೆ ಮಾತ್ರ ಗಂತಲು ತುಂಬ ಜವ ಗಂತಲು ತುಂಬ ಎರ್ಲಿಲ್ಲ ಗೊತ್ತಾಗ ಯಾರು ಮಲ್ದಕ್ಕಲು ಬತ್ತಿದ್ದಾರೆ ಕೊಳಕೆ ದಕ್ಕಲು ಮಕ್ಕಳು ಪೋದು ಬತ್ತೊಂದು ಬರ್ಪೇರಿಗೆ ಮುಲ್ಪನ ಉಳ್ಳೇರಿಗೆ ಎರ್ಲು ತಯಾರುಲ್ಲ ಅಂದು ఆయన ಬೆರಿತ ಸಾಲದಕ್ಕೂ ಮಾತ್ರ ಕೂಡಲೇ ಬರೋದು ನಂದಳಿಕೆಲ್ಲ ನಿಜ ಅಲ್ಲ ಅಕುಲ್ಲ ತಯಾರು ಉಳ್ಳೇರಿಗೆ. ಹಲೋ ಮಾತೆರ್ಲು ತಯಾರು ಉಳ್ಳೇರು ಉಳ್ಳೇರು ಮಾತೆರ್ಲು ಸಂಕಲ್ಪ ಮಲ್ತಲೆಕ್ಕ ಉಂಡು. ಅಪವಾದ ಎಂಕಲ್ನ ಮಿತ್ತು ಬುಡ್ಚಿ ಎಂಕಲ್ನ ಮಿತ್ತು ಬುಡ್ಚಿ ಇಂದ್ ಪಂಡು ಏರು ಆಲೋಚನೆ ಮಲ್ಪೇರ. ಆನಿದಾನಿ ಕಂಬಳ ಭಾಸ್ಕರ್ ಕೋಟೆ ಅಂದ್ರೆ ಒಂಜಿ ಕಾಲೋಡು ಅಧ್ಯಕ್ಷ ಆದಿಪ್ಪನಾಗ 17 ಗಂಟೆ ಕಂಬಳ ಮುಗಿದಿಂಡು, 18 ಗಂಟೆ ಮುಗಿದಿಂಡು. ಅಂಡ ಇಟ್ಟು ಸತತ ಪ್ರಯತ್ನ ಇತ್ತು. ಉಂಟಲ್ಲಿ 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 ಪ್ರಾಯ ಇಜ್ಜಿ ಉಂಟಲೆ ಬಂಡ ಉಂಟದೆ. ಈತ ಬರ್ಲು ಈತ ಸಾಲು ಈತ ಬರ್ಲು ಬಿಡಿ ನಮ್ಮೊಂದು ಅಪಾಯದ ಅವರು ಬಂದಿರ್ತಾಯ್ತು. ಪುರಮಲ್ಪಿ ತುಕ ಪುರಮಲ್ಪಿ 2 ಬಾಲ್ ಪುರಮಲ್ಪಿ. ಹಲೋ ಗಂತಡೆ ಗಂತಡೆ 2 ಬಂದಕ್ಕೂ ಗಂತಡೆ ಅಂತಾడు. ಓ ಓ ವಾರ ಪಂಚ ಪಂಡೇರು ಮಲ್ಲೇಜ್ ನಂದಳಿಕೆ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೊಳಕ್ಕೆ 21 ಎ. ಬಲೆ ನಿಲ್ತದೆ ಬಲೆ ಬಲೆ ನಿಗುಲ್ಲ ಬಲೆ. ಐದು ಮಿನಿಟ್ ಮುಗಿದಾಂಡು ಈತ ಬರ್ತದಕ್ಕೆ ಸಮಯ ಬಂತಿಜ 5 ಮಿನಿಟ್ ಬುಡ್ದಾತನು ಉಂಟಲ್ಲ ನೀವು ಉಂಟಲ್ಲ ಉಂಟಲ್ಲ ಮತ್ತೊಂಬರು ಬೋರ್ಡ್ ಮತ್ತೊಂಬರು ಉಂಟಲ್ಲ ಉಂಟಲೆ ಅಪ್ಪನ ಒಂಚೂರು ಲೆತ್ತೋನಿ ಇಂದ ಚೂರು ಲೆತ್ತೋನಿ ಬಲೆ ಲೆತ್ತೋನಿ ಲೆತ್ತೋನಿ ಬಲೆ ಉಂತಲೆ ಬನ್ನ ಉಂತಲೆ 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 ಉಂತಾಗ ದಾಯ ದಿಂಡು ಪೋಪರು ಅಣ್ಣ ಎರ್ಲನ್ ಬದುನ್ ಬಾಬುನ ಉಂತಲ್ಲ ಉಂತಾವಡು ಹಲೋ ಗಮನಿಸಲ್ವೋ ಕ್ರಮ ಮಾತಿರಗ್ಲ ಒಂಜೇ ಲೆಕ್ಕ ಒಂಜೇ ಲೆಕ್ಕ ಟೈಮ್ ನನ್ನ 1 ಮಿನಿಟ್ 20 ಸೆಕೆಂಡ್ ಉಂಟು. ಎಲ್ಲನ್ನು ಪದೊಂದು ಬಾರಿ ಉಂಟವರು. ಅಪ್ಪನ ಸಮಯ ಮುಗಿದುಂಡು ನನ್ನ ನಂಗ ಇಲ್ಲಕ್ಕ ಸಮಯ ಮುಗಿದುಂಡು ದೊಡ್ಡ ಬಲ್ಲಕ್ಕೆ ಎಲ್ಲ ಜಾಗ್ರತೆ ಮಲ್ಪಲೆ ಈತ ಬುಡ್ಪುಂಡೆ ವಾನ ಮನೆ ತಂದಲ್ಲ ದೇದೀಸ ಮನ್ಸಲ್ಲಿ ಉಂಟಲ್ಲಿ ಉಂಟಲ್ಲಿ ಒಂಚೂರು ಲೆತ್ತ ಲೆತ್ತದ ಉಂಟಲ್ಲಿ. ನಂದಳಿಕೆ ದಕ್ಕಲು ಲಕ್ಷ್ಮಣ ಕರೆಟ್, ಕೊಳಕೈರುವತ್ತೂರು ದಕ್ಕಲು ರಾಮ ಕರೆಟ್. ಬಲೆ ನಿಲ್ತಾನೆ ಬಲೆ ಬಲೆ ಬುಡ್ರೆಗೆ ಬುಡ್ರೆಗೆ ಎಂಚಾಯ್ತನಲ್ಲ ಬಿಡ್ಪಾಬೇರು ಜಾಗ್ರತೆ ಮಾಡ್ಬೇಡಿ ಮಾತ್ರ. ಬಲೆ ಬಲೆ ನೀವು ನಿಲ್ತಾನೆ ಬಲೆ ಬಲೆ. ಎಂಟನೇ ವರ್ಷದ ಮಂಗಳೂರು ಕಂಬಳಕ್ಕೆ ಆಗಮಿಸಿದ ಆವ್ಲನ್ ಪತ್ರ ಉದ್ಯಮಿಗಳು ಮಂಗಳೂರು ಅವರಿಗೆ ನಾವು ಹಾರ್ದಿಕ ಸ್ವಾಗತ ಬಯಸ್ತೇವೆ. ಹಲೋ ದಾನೆ ಶಬ್ದ ಬರೋ ಅಂದ ಒಂದು ಮುಕುಲ್ನ ಕತ್ತಿದ್ದಾನೆ. ಉಂತಾರ ಬಣ್ಣದ ಉಂತಂಡ ಖಂಡಿತ ಬಿಡ್ತಾಪದು ನೇಪ ಉಂತಾರ ಬಣ್ಣ ಉಂಟಿಸಿಂದ ಐಕ್ ದಾದ ಮರ್ದು ಈ ರಾತ್ರಿಗೆ ಓಡಿ ಚಿನ್ನದ ಮರ್ದು ಅತ್ತ ಯಾನ್ ಮಾತ್ರೆ ಒಂದು ಗೆಣ್ಣೆ ಅತ್ತು ಮರ್ದದ ಅದೊಂದು ಅತ್ತು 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 ಮುಲ್ತ ಈ ಕತೆ ಐಕ್ ಚಿನ್ನದ ಮಾತ್ರ ಕೊಡಲೇ ಬಂದದ್ದು ಈ ರಾತ್ರಿಗೆ ಓಡಿ ಎಂದು ಏ ಅರುಣನೆ ಬಣ್ಣ ಅತ್ತು ಅತ್ತು. ಅಣ್ಣ ರಾಮಕರ ತಕ್ಕು ಉಂತರ ಬಣ್ಣ ಉಂತ ಉಡು. ಕೊಡ್ತಾರೆ. ನಂದಳಿಕೆದ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೊಳಕ್ಕೆ ಇರುವತ್ತೂರು ಎ. ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದಲ್ಲೂ 11:79 13:04. ಬಲೆ ಹೆಮ್ಮಳೆ ಬತ್ತರ ಕೊಳಕ್ಕೆ ಇರುವತ್ತೂರು ಬಲೆ. ಬಲೆ ಬಲೆ ಕೊಳಕ್ಕೆ ಬಲೆ. ಎರ್ಮಾಳ್ ಡಾಕ್ಟರ್ ಜಿಂತನ್ ರೋಹಿತ್ ಹೆಗ್ಡೆ ನೆರಳು ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟೆ ಕೊಳಕೆ ಇರುವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತ ಎರಡನೇ ನಂಬರ್ ಇರಲಿಲ್ಲ. ಅದೇ ಜನಕುಲು ಬಿದಡ್ನತಿ ಈತ ಬೇಗ ಏರ್ಬಿಡುದಿಲ್ಲ, ಈತ ಬೇಗ ಏರ್ಬಿಡುದಿಲ್ಲ, ಜನಕುಲು ಬಿದಡ್ನತಿ ಅತ್ತ ಅತ್ತ ಬೊಕ್ಕ ನಿಕ್ಲೆ ಇವಾಗ ಅಂಜನ ಲೇಟ್ ಮಲ್ಪ ನಿಕ್ಲು ಪೋಪುನಂಡ. ಏತು ಒಗ್ಗಟ್ಟಿನ ಬಂಡ ಪೂರ ಒಂಜೆ ನಮ್ಮ ಏರ್ಪೋರ್ಟ್ ಉಡುಪಿ ಬಿದಾಯಿ ಬತ್ತಲೆಗೆ ಬರೋದುಲ್ಲಿರು ಐಟ್ಲ ಒಂಜಿ ಬಿಸಿಲು. ಬಲೆ ನನ್ನ ಬರೀಗ ನಂದಳಿಕೆ ನಕಲ ಮಿಜಾರು ನಕಲ ಬಲೆ ಕರೆಕ್ಟ್ ಬಲೆ ನಂದಳಿಕೆ ಬಿಜಾರು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆಯನ್ನ ಸಾರಥ್ಯದ 8ನೇ ವರ್ಷದ ಈ ಮಂಗಳೂರು ಕಂಬಳದ ವೇದಿಕೆ ನಮ್ಮೊಟ್ಟಿಗೆ ಸಾಗರ್ ಮೊಯ್ಲಿ ಬರ್ಕೆ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಅದು ದಾದ ಆಮೇಲೆ ಪಿಜಿನ್ ಲಕ್ಕಣ ಮಾರ ಈ ನಮ್ಮನೆ ಒಟ್ಟಿಗೆ ಲಕ್ಕೊಂಡು ಪೋಪರತ್ತೆ ನಿಮ್ಗೆ ಎಂಚಿನ ಕತೆ ಅಂತ ಗೊತ್ತಾಯ್ಜಿ. ಸುಧಾಕರ್ ಶೆಟ್ರೆ, ಲಕ್ಷ್ಮಣ ಕರಿತ ಬರಿಟ್ಟು ಒಂಜಾತ್ ಜನ ಇತ್ತೀರು ಮೂಲೊಂಜಿ ಪಿದಾಯಿ ಪೊಪ್ಪನ ಬಿಟ್ಟುದುಲಿ ಎಂಚಿನ ಮಕ್ಕಳಿಗೆ ದಾದ ಏರು ಎಂಚಿನ ಉತ್ತರ ಗೊತ್ತನೈತೆ. ಕುಡ್ಲದ ಕತೆ ಐತಿ. ಕುಡ್ಲದ ಹೆಚ್ಚ ಬಂಡ ಒಂಜಿ ರಡ್ಡು ರಡ್ಡರೆ ನಿಜವಾದ ಪ್ರೇಕ್ಷಕರು ಏರು ಗೊತ್ತು ನೀರು ಬೊಂಬೈದಕ್ಲು ಬೊಂಬೈದಕ್ಲಿ ಪಗಿಲ್ ರಾತ್ರಿ ರಾತ್ರಿ ಪಗಿಲ್ ಹಾಕ್ಲಿ ಗಂಚ ಅಕ್ಲಿ ಬಲ್ಪಾಪಿನಿ ಏತೋ ಜನ ಬೊಂಬೈದ ಈ ಹೋಟೆಲ್ ಸೇಟ್ ನಕ್ಲು ಪಂಡ್ರೆ ಉಂಡು. ಎಂಕುಲು ಸೂರ್ಯನ್ ತೂವಂದೆ ಏತೋ ವರ್ಷ ಅಕುಲು ಲಕ್ಕುನ್ ಪತ್ತೊಂದು ಗಂಟೆಗೆ ಸೂರ್ಯನ್ ತೂಪುನಿ ಸೂರ್ಯೋದಯ ತೂಪುನಿ ಜೋಕುಲು ರಾತ್ರಿ ಪೊತ್ತು ಜಪ್ಪುನಕಲ್ 4 ಗಂಟೆ ಆಪುಂಡು ಪಾಪ ಅಂಚ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆರಳು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಕೊಳಕ್ಕೆ 21 ಬಿ ದಾನೆ ಕತೆ ನಮ್ಮ ಬೆರಿತ ಸಾಲ ಬಲೆ ನಾಯರ್ ಬಗರ್ದೇರು ಬಲ್ಲೆ ಬಗರ್ದೇರು ಎರ್ಮಾಳ್ದಕ್ಕುಲ್ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಕೊಳಕ್ಕೆ 21 ಬಿ ದೊಡ್ಡ ಬಂದಕ್ಕೂ ಬರೋದು ಗಂಟು ಉಂಟು ಬಲೆ ಬಲೆ ನಿತ್ತೊಂದು ದೊಡ್ಡ ಬಂದಕ್ಕೂ ನಿಲ್ತಾನೆ. ಬಲೆ ಬಲೆ ಹೊರ ಬಲೆ ಹೊರ ಬಲೆ. ಬಲೆ ಒಟ್ಟು ಬಲೆ ಬಲೆ ಗಂತಲೆ ಅಂತಲೇ ಒಟ್ಟು ಬರ್ಕ ಬಲೆ. ಹಲೋ, ಒಂಬ ಜನ ಜವಣಿಯರು ವಾಪಸ್ ಬರ್ತೀರಿ ಪೋಯಿನಿಟ್ ಅಲ್ಲ. ಹಾಂ. ಈ ನಾನು ಬೇಗ ಬುದಿಯನ್ನು ಬದ್ದವ್ರ ಮೇಲೆ ಬೇಗ ಬರುವ ಮತ್ತೆ ನಾನು ಲೆಕ್ಕ ಮಾಡ್ತೀನಿ ಅಂದ. ಹಾಂ, ಅವಲ ಒಂಜಿ ಕಪ್ಪು ಟಿ ಶರ್ಟ್ ಪಾಡ್ದು. ಹಾಂ, ಬಲೆ ಲಿಟ್ಟನು ಬಲೆ. ಎಂತ ಜೋಕುಲು ಮಾತ ಇತ್ತ ಕೇಶವನ್ನೆಲ್ಲ ಬರ್ತಾರೆ ಇಲ್ಲಿ. ಓ ಕೇಶವನ್ನೆಲ್ಲ ಬರ್ತಾರೆ. ಓ ರಾಮಚಂದ್ರ. ಬುಟ್ಟೋಗಿ ಬುಟ್ಟೋಗಿ ಬುಟ್ಟೋಗಿ. ಒಂಜಿ ಪದ್ಧತಿನ ಗೊತ್ತುಂಡು ಇರೆಗ್. ಉಂಟಲೆ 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 ಉಂಟಲೆ. ಬರತ್ತೆ. ಉಂಟಲೆ ಉಂಟಲೆ ರೆಡ್ಡಿ ಬಂದು. ಎರ್ಮಾಳ್ದಕ್ಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಕೊಳಕೀರು ಒತ್ತುರ್ದಕ್ಲು. ಎರ್ಮಾಳದಕ್ಕಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಕೊಳಕೀರು ಒತ್ತೂರು ಬಿ. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ ಕೊಳಕೀರು ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯ ಅಂತ ಎರಡನೇ ನಂಬರ್ದಲ್ಲೂ 11.99 12.63. ಬನ್ನಿ. ಏನು ತಗೊಂಡಿಲ್ಲ. ಅಣ್ಣ ನನ್ನಲ್ಲಿಗೆ ಬರಬೇಡ. ಮತ್ತೆ ಬರೀಕ್ ಸಾಲ ತೀರ್ಕೊಡಂಗೆ ಪದವಿ ಕೋನರ್ ಕೈಯೇ ಅದನ್ನ ಬರೀಕ್ ಮಾಳ ಆನಂದ ಏ ಕುಳೂರು ಬೈಯಲಿಯೇ ಇವರು ತಾವು ತರಲಿಲ್ಲ ಒಬ್ಬನೇ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಿಟರ್ನ್ ನಂಬರ್ ತಗಲು ಬನ್ನಿ. ಹಾಂ, ಬರ್ತೀರಿ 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 ಬರ್ತೀರಿ. ಬಲೆ ಇಡ ಬಲೆ ಗಂಟು ಬಲೆ ಗಂಟು ಬಲೆ ರೆಡ್ ಬಂದಕ್ಕಲ್ಲ ಗಂಟು ಬಲೆ ಬಲೆ ಬಿಚ್ಚೋದ್ಕೊಳ್ಳಿ. ಬಲ್ಲ ಬಗರ್ಲಿ ತುಕ ಬಲ್ಲ ಬಗರ್ಲಿ ಬಲ್ಲ ಬಗರ್ಲಿ. ಹಲೋ ಓ ದಾನಿ ಕತೆ ದಾಲ ಜಂಗ್ ಬಂದಕ್ಕೂ ಬಲ್ಲ ಬಗರ್ಲಿ ಬೊಕ್ಕೊಂಜಿ ಪಾಲಕ್ಕೂ ಅಂದಾಜು ಮಲ್ತೇ ಉಳ್ಳೇರು. ನಂದಳಿಕೆ ಶ್ರೀಕಾಂತ್ ಭಟ್ರು ನಂಬರ್ ದೇರು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿನ ನಂಬರ್ ದೇರ್ಲು. ಹಲೋ ಸುಧಾಕರ್ ಶೆಟ್ರೆ ಬಲ್ಲೆ ಬಲ್ಲೆ ಒಂದು ಜನ ಪೋಯಿನಕ್ಲು ಬಿರವತ್ತೀರಿ ಬರ್ತಾರ ಹಾ ಬಾ ಈತ ಫಾಸ್ಟ್ ಬಡ್ನ ಪೋಯರ ಅಲ್ಲ ಕೆಲವು ಜನ ಪೋಯಿನ್ನಿ ಅವು ಒಂಜಿ ರಡ್ಡು ಬಾಲ್ದಕ್ಲು ಚೂರು ತಡ ಮಂತಾರೆ ಅಂಚ ಪೋಯಿನ್ನಿ ಅಂದು ಅಂದು ಒಂಜಿ ಎಲ್ಲಿಯ ಜನಕ್ಕುಲ್ಲ ಸೀಂತಿರಿ ಮಲ್ತೀರ ನಿಂಗೆ ಪೂಪುಂಡಿ ಅಲ್ಲ ಅಕ್ಲಿಗೆ ಎಂಚಿನ ಗೊತ್ತುಂಡು ಆಯರು ಎಂಟು ಜನ ಅಕ್ಲಿಗೆ ಗೊತ್ತುಂಡು ಗೊತ್ತುಂಡ ಪ್ರಾಬ್ಲಮ್ ಅವಳು ಅಂದು ಅಂಡ ಉಂಟು ಬಾ ಒಂಜಿ ರಡ್ಡು ಒಂಚೂರು ಐಕ್ ದಾಲ ಮಲ್ಪೆರ ಬಿ ಅಂದು ಅಂದು ಒಂಜಿ ಪಣ್ಪಿನಿ ಮಾತೆರ್ಲ ಒಂಜೇ ಲೆಕ್ಕ ಇಪ್ಪೇರು ನರಮಂಡ್ಲು ಆಪುನವು ಆಪುಜಿ ಐಕೆ ಮಾತೈತೆ ಈ ರೂಢಿಡ್ ಬತ್ತನ ಸಂಗತಿ ಬೇತೆ ಪೊಸತ್ತೊಂಜಿ ಆಯರ್ ಬಲ್ಲಿ ಅತ್ತ ಅಂದು ಅಂದು ಆ ಪೊಸತ್ತಾನಾಗ ಮಾತೆರ್ಕಲ ಬೇಜಾರಾಪುಂಡು ಬಲ್ಲ ಬಗ ಅಂದ ಟೈಮ್ ಚಾಲ ಉಂಡ ಚಾಲು ಬಿಡ್ದು ಯಾನ್ ಎಕಡೆ ಪಣ್ಣಲೆಕ್ಕ ಕಂಬಳ ಅಂದ ಪಂಡ ಆಸೆ ಆವಡು ಕಂಬಳ ಅಂದ ಪಂಡ ತೂಕ ಅಂದಾವಡು ನಾನಾತು ತೂಕ ಅಂದಾವಡು ಕಂಬಳ ಮುಗ್ಗದ ಮುಗ್ಗದ ಮನ ನನ್ನ ನಾಳೆ ಇಟ್ಟಿನ ಐತನ ಒಂಜಿ ನಮ್ಮ ಕಂಬಳ ಓಲ್ ಇತ್ತುಂಡು ಓಡೆ ಎತ್ತುಂಡು ಓಡೆ ಎತ್ತುಂಡು ಈ ಎತ್ತಿನ ಸಂದರ್ಭಡು ನಮ್ಮ ಮೂಲ ಐಕೆ ಪೂರಕವಾದ ನಮ್ಮ ದಾದ ಮಲ್ಪಡು ಐತ ಪಿರವುಡು ಆಲೋಚನೆ ಮಲ್ಪಡು ಹೊರತದು ಆ ಇತ್ತನ ವ್ಯವಸ್ಥೆನ ಹಾಳು ಮಲ್ಪೆರೆ ಬಲ್ಲಿ ಒಂಜಿ ಕರಿಬೈನಕ್ಕೆ ಚಿಂತೆ ಮಲ್ಪೆರ್ಲ ಬಲ್ಲಿ ಆ ಇತ್ತೆ ಯಾನ್ ಪಣ್ಪಿನಿ ಸುಧಾಕರ್ ಶೆಟ್ರೆ ಯಾನ ಈರ ಒಂಜಿ 10-30 ವರ್ಷನ ಎಂಚನ ಈ ಕಂಬಳ ಹಿಡಿತದ್ವ ಅಂದು ನಮ್ಮ ಪೂರ್ವಜರಿ ಕಂಬಳಗೋಸ್ಕರ ಅಕಲ್ನ ತ್ಯಾಗ, ಅಕಲ್ ಮಲ್ತಿನ ಬಲಿದಾನ, ಅಕಲ್ ಮಲ್ತಿನ ಸಮಯ ವ್ಯರ್ಥ, ಅಕಲ್ ಮಲ್ತಿನ ಒಂಜಿ ಖರ್ಚಿ ಅವು ಎಂಚನ ಆದಿಪ್ಪೇರು ಯಾರು ಒಂಜಿ ಕಂಬಳ ಒರಿಪೇರ್ನ ಕಂಬಳ ಸುಧಾರಣೆಗ ಬೇತೆ ಬೇತೆ ಕ್ರಮೊಟ್ಟು ಮಾತ್ರ ವ್ಯವಸ್ಥೆ ಮಲ್ದಿಪ್ಪೇರು. ಅಕಲಿಗೆ ಮಾತ್ರ ನಾ ದಾದ ನ್ಯಾಯ ಕೋರ್ಲಿಕ್ಕೆ ಆಪುಂಡು ಒಂದು ಪಂಪಿನಿ ನಾನು. ಇತ್ತೆ ಟ್ಯೂಬ್ಲೈಟ್ ರಾತ್ರ ಕಂಬಳ ತೂತ ಐದು ಮುದ್ದು ಒಂದಿ ರಾತ್ರ ಕಂಬಳ ಇತ್ತನಿಗೆ ಟ್ಯೂಬ್ಲೈಟ್ ಆಂಡ್ ಫ್ಲಡ್ ಲೈಟ್ ಬತ್ತನತಿ, ಟಿವಿ ಬತ್ತುಂಡು, ಇನ್ನು ಸೆನ್ಸಾರ್ ಬತ್ತುಂಡು. ಒಂದು ಮಾತ ಸುಧಾರಣೆ ನೇತ ಪಿರೋಡು ಕೆಲಸ ಮಲ್ತಿನಕುಲು ಏರೇರು ಮಾತ ಪುಣ್ಯಾತ್ಮೇರು ಇಜ್ಜರ ಐಕ್ ತರೆ ಖರ್ಚು ಮಲ್ತಿನ ಬುಡ್ಲಿ, ತರೆ ಖರ್ಚು ಮಲ್ಪನೆ ದುಡ್ಡು ಖರ್ಚು ಮಲ್ತಿನಕುಲು ಉಳ್ಳೇರು. ಕಂಬಳ ಉಂತನಗ ಏತೋ ಒಂಜಾತು ಜನ ಏತೋ ದಿನದ ಕೆಲಸಲಿನ ಮಾತ ಬುಡ್ದು ಯಾರು ಒರಿಯರ್ನ ಪುದರ್ನ ಉಲ್ಲೇಖ ಮಲ್ಪೆರೆ ಪೂಪುಜಿ ದಾಯ ಬಂಡ ಒಟ್ಟು ಗುಟ್ಟು ರಾಸಿಗೆ ಪೊಲಿ ಬಾಡ್ಲಿಕ್ಕೆ ಪಂಪನು ಅಕಲ್ನ ಸ್ವಂತ ಉದ್ಯೋಗ ವ್ಯವಸ್ಥೆಯನ್ನು ಮಾತ ಬುಡ್ದು ಕಂಬಳ ಒರಿಪೆರೆಗೋಸ್ಕರ ಬೆಂಗಳೂರು ಡೆಲ್ಲಿಯಿಂದ ಬಂದು ಪೋತಿನಕ್ಲು ಏತ್ ಜನ ಉಳ್ಳೇರು. ಕಂಬಳನೆ ತಪಸ್ಸನ್ನು ಮಲ್ತನಕ್ಲು ಅಂತ ಜನ ಉಳ್ಳೇರು. ಅಕ್ಲಿಗೆ ಮಾತ್ರ ಮತ್ತೆ ಆದೇ ನ್ಯಾಯ ಕೊರ್ಪ ಅಂತ ಪಂಪುನಿ. ನಿಜವಾದ್ಲ ಕಂಬಳ ಮನೋರಂಜನೆ ಅಂದುಂಡ ಇನ್ನು ನಮ್ಮ ಕಂಬಳ ಮಲ್ಪೆರೆ ಬಲ್ಲಿತ್ತಂದು ಕಂಬಳ ಮನೋರಂಜನೆ ಎತ್ತವು ಸಂಸ್ಕೃತಿ ಆರಾಧನೆ ಆರಾಧನೆ ಐಟು ಒಂಜಿ ಸಂಗತಿಲ್ ಮಾತ ಉಲ್ಲ ಇತ್ತೆ ಏಕಡೆ ಅನ್ ಪಂಡೆ ಮುಲ್ಕಿದ ಕಂಬಳ ಅವು ಆರಾಧನೆದ ಕಂಬಳ ಅತಿ ಆಧುನಿಕ ಸ್ಪರ್ಶ ಕೊರದಿಪ್ಪೆರೆ ಯಾರು ಮೂಲ ಆರಾಧನೆ ಬಿಡುದು ಕಂಬಳ ಅತ್ತವು. ಇನ್ನು ಮೂಲ ಕಂಬಳ ಮಲ್ತ ನಮ್ಮ ಕುಡ್ಲಡು ಸಂಸ್ಕೃತಿ ಒರಿಪೆರೆ ನಮ್ಮ ಜಿಲ್ಲೆದ ಸಂಸ್ಕೃತಿ, ನಮ್ಮ ಕರಾವಳಿ ಜಿಲ್ಲೆದ ಸಂಸ್ಕೃತಿ ನೆಟ್ಟೊಂದು ಆರಾಧನೆ ಉಂಡು. ನೆಟ್ಟು ದಾದನ ಪೂರ್ವ ಪೂರ್ವ ಹಿರಿಯಜರ ಮಲ್ತನ ಒಂದು ಶಕ್ತಿ ಉಂಡು ಪನ್ಪುನಕ್ಕೆ ಈ ಕಂಬಳನ ಆರಾಧನೆ ಮಲ್ತನ ಬತ್ತನೆ ಅವೇತೋ ಜನಕುಲ್ಲೇರು. ಎಂಕಲ್ನ ಭಾಸ್ಕರ ಕೋಟೆ ಅಂತ ಪಂಡ್ರೆ ಉಂಡು ಈ ಕರೆತ ನೀರು ತೀರ್ಥ ಬರ್ಲಿಕ್ಕೆ ಬರ್ಪಿರತಿ ನಿಜವಾದ್ಲ ರೋಗ ಬರ್ಪಣ ಬರ್ರೆ ಬಲ್ಯ ಇದೇನು ಬಾಜನ ಅದು ಒಲ್ಲ ನೀರಿದ್ದಂದು ಚೂರು ಕಂಬಳದ ಕರೆಕ್ಟ್ ನೀರನ್ನು ನನ್ನ ಕರೆಯರ ಮಕ್ಕಳು ಅಂಡ ಏರೆ ಗಂಡ್ಲ ದಾನೇನ್ಲ ಆತಡ ಆತನ ಅಪ್ಪಗ ಐಟ್ ದಾನ ಸತ್ವ ಉಂಡು ಒಂದು ಪಂಡ್ಪನು ಉಂಡು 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 ಆ ನಂಬಿಕೆದ ಹಿನ್ನೆಲೆ ಉಂಡು ಒಂದು ಪಂಡ್ಪನು they ವಿಷ ಅಂಡಲ ಆ ವಿಷ ಅತ್ತಂದು ಈರು ದೆತ್ತೊಂಡ ಇರಗೆ ದಾಲ ಆಪುಜಿ ಐನೆ ಅಮೃತನು ವಿಷ ಅಂದ ಎನ್ನದು ಪರಿಹಾರನ ದೋಸೆ ಬರ್ಪುಂಡು ಅವು ಎಂಚ ಬಂಡ ಅಮಾವಾಸ್ಯೆ ದಾನಿ ನಾಲ್ಕು ಜನ ಇರ್ಲಕ್ಕಂದ ದೋಸ್ತಿನಕ್ಳು ಏನಲಕ್ಕಂದ ದೋಸ್ತಿನಕ್ಳು ಸೇರಿ ಒಂದು ಚಾಲೆಂಜ್ ಅಣ್ಣಿಗೆ ನಾಲ್ಕು ಜನ ಉಲಾಯಿ ಮಂಗಳವಾರ ಅಮಾವಾಸ್ಯೆ ಸ್ಮಶಾನಕ್ಕೆ ಹೋದು ಒಂಜಿ ಕುಟ್ಟಿ ಹಾಕದ್ ಬರೋಡು ಒಂದು ಒರಿಪಂಡಿಗೆ ಏನ್ ಹಾಕದ್ ಬರ್ಪೆ ಅಂತ ಅಂಡ್ ಚಾಲೆಂಜ್ ಮಲ್ದ ಆತನ ಪೋಯೆ ಪೋದು ಅಲ್ಪ ಸ್ಮಶಾನೋಡು ಕುಟ್ಟಿ ಹಾಕಿ ಹಾಕಿ ಕುಟ್ಟಿ ಹಾಕಿದ ಮೇಲೆ ಹಾಕೊಂಡ್ ಬರ್ರೆ ಅಪ್ಪುಜಿ ಬೊಬ್ಬೆ ಬಾಡಿಗೆ ಮಕ್ಕಳು ಪೂರ ಪೋಯಿರು ಒರಿದ ನಕಲು ಪೋನಗ ಅಂಬಿ ಪೋಡಿತಿರ್ದು ಅಂಚಿ ಇಂಚಿ ತೂದು ಮೇಲೆ ಅಂಗಿಗೆಲ್ಲ ಕುಟ್ಟಿಲ್ಲ ಒಟ್ಟಿಗೆ ಬಾರ್ದು ಕುಟ್ಟಿ ಹಾಕಿದ ಮೇಲೆ ಹಾಕೊಂಡ್ ಬರ್ರೆ ಅಪ್ಪುಜಿ ಅಂಗಿ ಬಿಡ್ಪುಜಿ ಬುಡ್ತುಜಿ ಒಂದು ದಾದ ಗೊತ್ತುಂಡೆ ಮನುಷ್ಯನ ಸಂಕಲ್ಪ ಸಂಕಲ್ಪ ಒಂಜಿ ಡೆಫಿನೇಷನ್ ನಮ್ಮ ದಾದ ಪನ್ಪನ ಅವು ಮನುಷ್ಯಡ ಇತ್ತನ್ನು ಮಾತ್ರ ಅವೇನ್ಲ ಸಾಧನೆ ಮಲ್ಪೆರೆಗೆ ಆಪುಂಡು ಕಂಬಳ ಅಂತ ಪಂಡ ತಮಾಷೆ ಎತ್ತು ಖಂಡಿತ ಕಂಬಳಡ ಐತನೆ ಆಯ್ನ ಒಂಜಿ ವಿಶೇಷವಾಯಿನ ಒಂಜಿ ಮನುಷ್ಯನ ದೆರ್ಪುನ ಲಕ್ಷಣಲ ಉಂಡು ಒಂಜಿ ಮನುಷ್ಯನ ನೂಕುದು ಪಾಡಿನ ಲಕ್ಷಣಲ ಕಂಬಳಗ ಉಂಡು. ಕಂಬಳ ಎಣ್ಣಿ ಕೋಡೇಡು ನಾನು ಏಪಲ ಪಂಡ್ರೆ ಉಂಡು ಕಾಂತಾರ ಸಿನಿಮಾಡ್ಲ ಎನ್ನನೇ ಒಂಜಿ ಡೈಲಾಗ್ ಉಂಡು. ಐನ್ ರಿಷಬ್ ಶೆಟ್ಟಿ ಒತ್ತೊಂದು ಆವು ಒಂದು ಪಣ್ತೀರ ಐನ್ ಕಂಬಳ ಕ್ಷೇತ್ರದಲ್ಲಿ ಉದ್ದೇಶಪೂರ್ವಕವಾಗಿ ತೊಂದರೆ ಮಾಡಿದಲ್ಲಿ ಆ ತೊಂದರೆ ನಿಮ್ಮನ್ನು ಬಿಟ್ಟು ಹೋಗುದೇ ಇಲ್ಲ ಅಂತ. ಕಂಬಳ ಕ್ಷೇತ್ರ ಅಂದ್ಕೊಂಡ ಆರಾಧನೆ ಅಂತ ಕ್ಷೇತ್ರ. ಓ ನಾವಡ ಇತ್ತೆ ಯಾರು ಒಂಜಿ ಪಂಡ್ಪುಂಡು ಚಾವಡ್ಡಿಕುಲು ಒಂದು ಏತಲ ಪಾತಿರುಲಿ ಅಡಿಗೆ ಕೊಂಡು ಅಡಿಗೆ ಎಣ್ಣತ್ತ ಬಿಂದು ಬತ್ತಿನ ಬಿಂದಿರಿಗೆ ಬಳಸುನು. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ ದೇರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂದನೇ ನಂಬರ್ ದೇರ್ಲು. ಉಂತಲೆ ಉಂತಲೆ ಅಕುಲ್ನ ತಂಬೇರು ಉಂತಲೆ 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 ಎರಡು ಬಂದಕ್ಕೆ ಉಂತಲೆ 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 ಚೂರ್ಲು ಉಂತಲೆ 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 ಅಡೆ ಉಂತಲೆ ಎಡೆ ಉಂತಲೆ ಎಡೆ ಉಂತಲೆ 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 ಹಲೋ ಕಡೆ ಏತ್ ಮಿನಿಟ್ ಉಂಡು ಸಮಯದ ಬರಡೆ ಚೂರು ಬಲೆ ಲತ್ತನೆ ಅಡೆಂತಾನೆ hello time is over time and ಹಲೋ ಪ್ರಯತ್ನ ಭಾರಿ ಪ್ರಯತ್ನ ಉಲ್ಲ. ಬಿಡ್ತಾರೆ. Nandalike P Lakshmana correct Rama correct Bijar Prasad Nilaya A. Lakshmana ಕರೆತ್ತ, ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ. ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ತೆರಲು 11:79 12:07. ಬಲೆ ಸಾಲತ್ತೂರು ಕೊಡಂಗಿ ಮಕ್ಕಳ ಪದ ಕರ್ನಾಟಕದ ಬಲೆ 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 ಜಂತು ಬಲೆ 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 ಬಲೆ. ಹಲೋ. ಓ ಚೂರು ಸಾಧ್ಯ ಬಿಡ್ಲ, ಚೂರು ಪಿದಾಯಿ ಬಂದು ಪಪ್ಪಿರಾవుడు ಮಾತ ಬರೋದಿಲ್ಲ. ಚೂರು ಸಾಧ್ಯ ಬಿಡ್ಲ ಪಿದಾಯಿ ಬಂದು ಕೆಲವರು ಈ ಚೆಲ್ಲಡ್ಕದ ನೀಚಾಕ್ಲು ಅಂದು ಇಂಕೊಂಚೂರು ಪಿದಾಯಿ ಬೈದ್ರು ಒಂದು ಬೊಚ್ಚುಂಡ ಒರ್ಮ ಜನಲಕ್ಕ ಈ ಭತ್ತ ಬಂದ ಇಂದು ಅಂದ. ಹ್ಮ್. ಮಲ್ಲಾಡಿ ಸುಲೇಮಾನ್. ಓ ದಾಲಜ್ ದಾಲಜ್ ಬತ್ತೆ ಬತ್ತೆ ನಾನು. ಅಂಚತಿ ಎಂಕೊಂಜಿ ವಿಚಿತ್ರ ಪಂಡ ಸಾಲ ಅನ್ನ ಒಂಜಿ ಜನಕುಲು ಪೋಂದುಲ್ಲೆರ್ ದಾದ ವಿಷಯ ಎಂದು ಗೊತ್ತಾಪುಜತಿ. ಒಂಜಿ ಪ್ರಚಾರಕ್ಕೆ ಬೂರ್ಗ ನಮ್ಮಲ್ಲ ಉಂಡು. ತೀರಂತಲ್ಲ. ತೀರಂತಲ್ಲ ಬೇಂಡ ಅಂತ. ಅಂಗಣೆ. ಅಂಗಣೆ. ಒಂಜಿ ವಿಷಯ ಉಂಡು. ಎಂತ? ಸಂತೆ ಒಂಜೇ ಮೀಟಿ ಪುಣತಿ. ಅಂಚ ಆ ಮರ್ಗಿಲ್ ದಕ್ಲೆಗ್ ನಾನೆಲ್ಲ ತೊಡು ಅನಗಲ ಹಾಕೊಂದು ಈ ಮೇಕ್ ಪೋಪಿನ ಒಂದು ಎಲ್ಲಿ ಸಂಶಯ. ಇಪ್ಪು ಇಪ್ಪು ಇಪ್ಪು. ಇಪ್ಪು. ವಿಷಯ ಅಂಗಡಿ ಉಂಡಲ್ಲಿ. ಉಂಡು, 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 ಉಂಡು. ನಂಗಲೇ ರಘುನಣ್ಣ ಬಂತಾವ? ಆರೆ? ರಘುನಣ್ಣ. ಇಪ್ಪ ಬಂದದ. ಒಕ್ಕೋ ಒಕ್ಕೋ 5.5 ಗಂಟೆ ಅವಡು ಮುಟ್ಟುಂಬು. ಮಾಳದ ಕುಲ್ಲ ಕುಳೂರು ಪೊಯ್ಯಲ್ಲ ಕುಲ್ಲ ಬರೋಡು ನಿಮ್ಮಲಾನ ಬಲೆ ಕರೆಕ್ ಬಲೆ. ಸಾಲೆ ತುರ್ದಕ್ಲು ಪದವು ಕರ್ನಾಟಕದಕ್ಲು ಉಳ್ಳರದಿ. ವಾ ಅಕ್ಕುಲು ಬಲ್ಲ ಬಿಚ್ಚಾರ ಕೊರ್ದ ಆತನು. ಅಂದ ಬೊಕ್ಕ ಟೈಮ್ ಚಾಲು ಆತನ. ಅವ್ ಮಲ್ಪೊಡು ಪಂಚ ಜರನಿಗಳು. ಮುಗ್ಲೆ ಸಮಯ ಬೇಡಿ. ಏ. ಇಂತಲ ಕಾಂಡ ಸಮಯ ಬೇಡ ಪಾಡೋಡ. ಸಮಯ ಬೋಡ ಸಮಯ ಅಗತ್ಯ ಉಂಟು ಒಂದು ಅಂತ ಕೇಳ್ದೆ ರಡ್ಡು ನಾನು. ಜೊತೆ ಸಾಲು, ರಡ್ಡು ಸಾಲು ಒಂಚೂರು ತಡ ಅನ್ಬಿಡ್ನ. ಸುಧಾಕರ್ ಶೆಟ್ರೆ. ಓ. ಒಂದುವೇ ಕ್ರಮ. ಮಾತ ಇರ್ಲ ನಕಲು ಮಾತ ಕಂಬಳಡ್ಲ ಒಂದು ಸುಧಾರಕ್ಕೆ ಬತ್ತುಂಡ. ಕಂಬಳಡ್ ವಾ ಸಮಸ್ಯೆ ಇಲ್ಲ ಇಜ್ಜ. ಅದೇ. ಏರಿಗೆ ಬೇಜಾರಾಯಿರಲ್ಲ ಅಜ್ಜಿ. ಇಜ್ಜಿ, ಇಜ್ಜಿ, ಇಜ್ಜಿ. ಏರು ಏರ್ನ ವಿಷಯ ಪಾತಿರಲ್ಲ ಅಜ್ಜಿ. ಇಜ್ಜಿ, ಇಜ್ಜಿ. ವಾ ಸಂಗತಿಲ್ಲ ಅಜ್ಜಿ. ಇಜ್ಜಿ, ಖಂಡಿತ ಇಜ್ಜಿ. ದೇವರನ್ನ ಒಂಜಿ ಪೊರ್ಲುದ ಆಶೀರ್ವಾದ ಲೈಪು. ಬೋಡೆ. ಅತ್ತ ಎಂಕಲ್ ಅಮರಣ್ಣಿ ಶಿರ್ಡಿ ಪೋಪುನಾರು ಕುಲ್ಲೊಂದು ಮೂಲೆ ಕಂಬಳ ಲಾಯ್ಕ್ ಆಪುಂಡಿ ಬೇರೆ ಬಾರಿ ಬೇರೆ ಸ್ವಲ್ಪ ಕಂಬಳ ಇಂಡ್ಲ ಒರಿದಿನ ಪಂಡ ನಮ್ಮ ಏಪಲ ಪೇಟದ ಆ ಭಾರಿ ನಿಷೇಧ ಆಯ್ನ ಸಂದರ್ಭಡ್ಲ ನಮ್ಮಡೊಂಜಿ ಉಲತ್ತ ಉಲಾಯಡ್ ಒಂಜಿ ಧೈರ್ಯ ಇತ್ತನು. ಈ ಕಂಬಳ ಒಂಜಿ ಉಂತು ಜೀನ್ ಪಂಡ ಧೈರ್ಯ ಇತ್ತಿನ ಕೆಂಡ ಯಾನ್ ಎಕಡೆ ಪಣ್ಣಲೆಕ್ಕ ಈ ಕಂಬಳದ ಪಿರೋಡು ಒಂಜಿ ಆತು ಎಡ್ಡೆ ಮನಸ್ಸುಲು ಇತ್ತ ನೆಟ್ಟೊಂಜಿ ಆರಾಧನೆದ ಸಿಸ್ಟಮ್ ಇತ್ತಂಡು, ದೈವಿ ಶಕ್ತಿ, ದೈವಿ ಶಕ್ತಿ ಇತ್ತಂಡು. ಕಂಬಳ ಅಂದ್ ಪಂಡ ಇನಿ ಓ ಕರೆ ತೂಲೆ ಕರೆಕ್ ಒಂಜಿ ದೀಪದೀದು ಪೂ ಪಾಡ್ದು ದೇವಸ್ಥಾನದ ತೀರ್ಥಕಣದ ಮೈತದು ಒಂಜಿ ಆರಾಧನೆ ಮಲ್ಪುನ ಲೆಕ್ಕ ಒಂಜಿ ಕಾಲೋಡು ಇಂಚ ಇತ್ತಂದು ಪಂಡ ಕಂಬಳ ಪೊಂಜನಕುಲು ತುಯರೆಜ್ಜಿನ್ ಪಂಪನ ಕಾಲ ಒಂಜಿ ಇತ್ತು. ಇನಿ ಎಕಡೆ ಕಡಂಬೀರ್ನ ಭಾರಿ ಮಲ್ಲ ಗಲಾಟೆ ಇತ್ತು ನಮ್ಮಡ ಶಿಷ್ಯರ ಅಂಚ ಗಲಾಟೆ ಎತ್ತು. ಮಹಿಳೆಯರಿಗೆ ಪ್ರತ್ಯೇಕ ಸ್ಥಳ ಅಂತ ಒಂಜಿ ಬರೆ ಹೊಡಿತೀನಿ ನಮ್ಮ ದಾದ ಉಂಡ್ಪುಣು ಜನಕುಲಿಗೆ ಪೊಂಜನಕುಲು ಓಲ್ ಕುಲ್ಲೆರೆ ಉಂಡ್ಪುಣು ಪಂಡ ಆ ಕಾಲೋಡು ಬೋಡಿತ್ತಿಂದು ಏಪ ಪೊಂಜನಕುಲ ಹೊಸತ್ತಾದ ಕಂಬಳಕ್ಕೆ ಬನ್ನಾಗ ಬೋಡಿತ್ತಿಂದು. ಇನಿ ಭಾರಿ ಪೊರ್ಲದ ಗ್ಯಾಲರಿ ಆಮೆ ಇಟ್ಟು ಆತಂದು ಪ್ರತ್ಯೇಕ ಸ್ಥಳ ಮಲ್ಪನ ಅವಶ್ಯಕತೆ ಇಜ್ಜೀನ್ ಪಂಡ್ಪುನ ಕೆಂಡ ಇನ್ನು ಅಂಜನೋಕ್ಲು ಸಂಕೇತ ಬರ್ಪೇರ ಆಯ್ತಾ. ಕನಿಷ್ಠ ಅರ್ಧವಾಸಿ ಜನ ಪೊಂಜನೋಕ್ಲು ಅಂದ್ರೆ ಕಂಬಳ ಬತ್ತು ಪೇರು ಏರಿ ಅಂದು ಆತ ಪಾತ್ರ ನಿಪ್ಪಣಿಗೆ ಬತ್ತೀರ ಅಂಚ ಮೈಕ್ ಇತ್ತಲಗನೆ ಐಕಳದ ಮಾಸ್ತ ನೇನಪಂಡು ಏರಿ ಅವು ಅಂಚ ಕಂಬಳ ಇನಿ ಒಂಜಾತ್ ಜವಣಿರು ಕಂಬಳದ ಆಕರ್ಷಣೆಗೆ ಒಳಗಾತೀರಿ. ಕಾರಣದ ಕೆಂಡ ಕಂಬಳ ದಾನ್ನ ಒಂಜಿ ಸಂಗತಿ ಉಂಡಾಯ್ತು, ಒಂದು ಶಕ್ತಿ ಉಂಡು, ಒಂದು ಶಕ್ತಿ ಉಂಡಾಪಿ ನೆಂಚ ಪಂಡ್ಲೇರು ಮುತ್ತು ಒಂದು 10 ಜನ ಸೇರಿದ ಒಂಜಿ ಕಡೆಟ್ ಒಂಜಿ ಆರಾಧನೆ ಮಲ್ತಿರ್ಪಂಡು ಅಲ್ಪ ಒಂಜಿ ಶಕ್ತಿ ಬರ್ಪುಂಡು. ನಾವು ಮಾತ ಈ ಪ್ರಕೃತಿನ ಆರಾಧನೆ ಮಲ್ಪುಂಡು ನಮ್ಮ ಜನಕುಲು. ಉಡುಪಿರೈತೆ ಉಡುಪಿನ ಲಕ್ಷಣ ಉಂಟು. ಕುಡೂರು ಬಲೆ ಮಳೆದಕ್ಕೂ ಬರ್ತದೆ. ಸಾಲೆತ್ತೂರು ಕೊಣಂಗಿದಕಲ್ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಪದವು ಕನ್ನಡ ಕೈಯೇ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜರ್ನ ಒಂದಿನ ನಂಬರ್ ತರಲು 12 72 13 09. ಓ ಬಲ್ಲದ ಮಲ್ಲೆರ್ಲ 4 ಮಿನಿಟ್ ಬಿಟ್ರೆ ದಾನೆ ಒಂದೇ ತೂಲೆ ಸಮಯ ತೂಲೆ 4 ಮಿನಿಟ್ ಸಾಲು ಬಿಡಿಯರು. ಸುಧಾಕರ್ ಶೆಟ್ರೆ ಚರಿತ್ರೆ ನಿರ್ಮಾಣ ಆತಿನಿ ಕೊಳತ ಮಜಲ್ದ ಕಂಬಳಡು 14 ಜೊತೆ ಇರ್ಲು ಬತ್ತಿ ಬೊಕ್ಕ ಬಲ್ಲದ ಮಲ್ಲ ಇರ್ಲು ಅವಲೇ ಕುಲ್ಲದೊಂಜಿ ಮಾದಾ ಬುಡುಪನಕ್ಲಿ ಮಾತ ಕುಲ್ಲದ ಇರ್ಲು ಯಜಮಾನ್ರ ಕುಲ್ಲದು ಕಂಬಳೊಂಜಿ ಬೇಗ ಮಲ್ಪಡು ಒಂಜಿ ಎಲ್ಲೇ ಸಭೆ ಮಲ್ತ ಏತು ಪೊರ್ಲುಡು ಕಂಬಳ ಆತಂದು ಜಿದ್ದು ಕಂಬಳಕ್ಕೆ ಬತ್ತು ಮನುಷ್ಯ ಮನುಷ್ಯಗೆ ದಾಯಿ ಮನುಷ್ಯಗೆ ಬರ್ಚಿ ಕರೆಕ್ಟ್ ಬತ್ತಿ ಬೊಕ್ಕ ಸ್ಪರ್ಧೆ ಇಬೋಡು ಪಾರುಂಡು ಎರ್ಲು ನಮ್ಮ ಎರ್ಲಿನ ತೊಂದರೆ ಅವನ ಲೆಕ್ಕ ಬುಡುಪುನ ಅಂದ ಪ್ರಯತ್ನ ಬುರ್ಕ ಅವು ಬುಡ್ದು ದಾಯಿ ಎರೆಗೋಸ್ಕರ ಅತ್ತ ಒಂಜಿ ಗಳಿಗೆ ಆಲೋಚನೆ ಮಲ್ತಂಡ ನಮ್ಮ ಮಾತ ಸ್ನೇಹಿತರು ಖಂಡಿತ ಎರ್ಲು ನಮ್ಮ ಎರ್ಲು ಪಾರೋಡು ಐನ್ ಜನ ತೂವೋಡು ನಂಗೆ ಆಶೀರ್ವಾದ ಮಲ್ಪೋಡು ನೇಡ್ದು ಮಲ್ಲ ಸಂಪತ್ತು ದಾದ ಉಂಡು. ಕೆಲವು ಜನ ಅಕಲ್ನಾತೆ ಅಕಲ್ನ ಇಲ್ಲಲ್ಲೇ ಗಮ್ಮತ್ತು ಮಲ್ತ ಉಂಡು ಬರ್ಪಿನ ಅಕಲ್ ಉಳ್ಳೇರು. ಒಂಜಿ ನಾಲ್ಕು ಜನ ಲೆತ್ತಿನ ತಾನೆ ಆಮೇಟಿದಲ್ಲ ಆವೋ ಆವ ಇದನ್ನು ಅವರದ್ದು ಎಲ್ಲರಲ್ಲೂ ಮಕ್ಕಳು ತಡ ಮಲ್ಪೇರು ಪುಣ್ಯ ಅವಿಯ ಸಾಲಾನಗನ್ನು ಲೆಕ್ಕಬಾರ್ದು ಕುಲ್ಲಿದಾರದು ಅದನ್ನು ಗೊತ್ತಿದ್ದಿ ನಾವರ್ದು ಎಲ್ಲರಲು ಸಾಲದರ್ಲು. ಹಲೋ ಆಯ್ತು ಒಂದು ಕತೆ ಗೊತ್ತುಂಡು ಎಂತ ಮೊನ್ನೆ ಮುಳುಕಿ ಕಂಬಳ ಲೇಟ್ ಆಣತಿ. ಈ ಜೂನಿಯರ್ ವಿಭಾಗದ ಇರ್ಲಿನ ಯಜಮಾನ್ ರೊಕ್ಕಲು ಪಣ್ಪುಣಿಗೆ ಈ ಕಂಬಳದ ಕಾನೂನು ಮಾತ್ರ ಎಂಕ್ಲೆಗೆ ಮಾತ್ರ ಸೀನಿಯರ್ ದಕ್ಲೆಗೆ ಇಜ್ಜ ಇನಿ ಸೀನಿಯರ್ ದಕ್ಲೇನಿಲ್ಲ ಅಕುಲ್ಲ ಒಂಜಿ ಎಂಕುಲ್ಲ ನಿಕ್ಲೆದಲ್ಲ ಕಮ್ಮಿ ಇಜ್ಜ ತೋಜ್ಪಾದ ಕೊರಿಯರ್ ತೋಜ್ಪಾದ ಕೊರಿಯರ್ ಈತನೇಟ ಸಹಕಾರ ಕೊಡ್ತೀರು ಕೊಡ್ಪಾರಪ್ಪ ಕೊಡ್ಪಾರ ನಲ್ಲ ಕೊರ್ಪೇರು ಪಣ್ಪುಣ ವಿಶ್ವಾಸ ಉಂಡು ನಂಬಿಕೆ ಉಂಡು. ಈತ ಮಾತ ಮಲ್ತಿಂಡ ಈತ ಪೊರ್ನುಡು ಕಂಬಳ ಅಗಪ್ಪುಣು ತೂಲೆ ಅತ್ತೆ ತಡಾಪಿನಿ ನಮಕ್ಲ ಬೇಜಾರದ್ದಲ್ಲ ಪಾತಿರ್ನು ಅವು ಏರೆಗಾಣ್ಲ ಒಂಜಿ ಬೇಜಾರಾಪುನು ಅದು ಮಾತ ಅಗತ್ಯ ಉಂಡ ಉಂಡ ಕಂಬಳ ಒಂಜಿ ಬೇಸರ ಕಲೆಯರೆ ಅತ್ತ ಇನ್ನು ಏತ ಖುಷಿಟುಲ್ಲ ಅತ್ತೆ ಜೆಪ್ಪುಗಂದ ಬಂಡಲ ಇದ್ರೆ ಯಾರು ಪೂಜಿ ಅಣ್ಣ ಮುಲ್ಕಿಡು ಸುಮಾರು ಜನ ಸುಮುರಾಣಿ ಜಪ್ಪೆರೆ ಪೋತಿನ ಕುಳ್ಳಿರು ನಮ್ಮ ಅಲ್ಪನೆ ಬುಡ್ದು ಇತ್ತೆ ಬರ್ಪ ಕೆಲವು ಜನ ಜೋಕುಲು ಉಳ್ಳೇರು ಅಕುಲು ಉಳ್ಳೇರು ಚಾರ್ಮುರಿಗೆ ಎತ್ತು ಕೊರ್ಪ ಅಂದ್ ಪೋತಿನ ಕುಲ್ಲ ಉಳ್ಳೇರು. ನೂರು ಗಂಟೆ 2 ಗಂಟೆ ಮುಗ್ಗಿನಾಗ ಚಳಿക്ക് ಕೆಲವರೇ ಪಾತಾರಲ್ಲ ಒಂದು ಅಂದು ನಮಕುಲ್ಲಡೆ ಅವಳು ಮೊಕ್ಕಲು ಪೋತೇರೆ. तुला बल्ल पकडले रेड बल्ल बल्ल पकडले बल्ले ಉಂಡ ನಾನು ಎಲ್ಲ ಸಾಲದಲ್ಲಿ ಬಲೆ ಗುರುಪುರ ಬಡಕೆರೆ ಗುತ್ತು ಅನಂತಾಡಿ ಮುನಿಯಾಳು ಬೊಮ್ಮರಬೆಟ್ಟು ಮುಡಾರಂತಬೆಟ್ಟು ಉಡುಪಿ ಕನಕರಪಾಡಿ ನಲ್ಲೂರು ಕೊಡಗೂರು ಕಂಬಳಕಟ್ಟ ಸುರತ್ಕಲ್ ಪಂಚದಿಂದ ನಲ್ಲೂರು ಬಜಗೋಡಿ ఆయన ಬರೀಕ ನಾವೆಲ್ಲ ಮಲ್ಲ ಅದನ್ನ ಬಲ್ಲದಲ್ಲಿ ಅದು ನಾಯರ್ದ ಮಲ್ಲ ಬಲ್ಲದ ಅಂದಂದು ನಾಯರ್ದ ಎಲ್ಲಿ ಅದು ಬಲ್ಲದ ಎಲ್ಲಿಯ ಬಲ್ಲದ ಎಲ್ಲಿ ಅದು ನಾಯರ್ದ ಮಲ್ಲ ಹಾಂ ಅದೇ ಮಲ್ಬೇಕತ್ತ. ಹಲೋ ಹಲೋ ಅಂಚೆ ಮಲ್ಬೇಕತ್ತ. ಹಾಂ ಅಣ್ಣ ನಾಯರ್ದಲ್ಲಿ ಸುರೂಪ ಸಾಲದ ಮುಡಾರ ಆರಂಭ ಮಾಡಿದ ಉಡುಪಿ ಕೊರಂಗ್ರ ಮಾಡಿದ ಬರೋದು ನಾಯರ್ದಲ್ಲಿ ಸುರೂಪ ಸಾಲದು ಮುಡಾರು ಅರಂತ ಬೆಟ್ಟದಕ್ಕಲ್ಲ ಉಡುಪಿ ಕೊರಂಗ್ರ ಮಾಡಿದಕ್ಕಲ್ಲ ಅಕ್ಲಿಗೆ ಕರಿಕಟ್ಟರ ಅರಂಟಿಗೆ ಅಂತ ಒಂದು ಹಾಕಲು ಬರೋದು ಉಡುಪಿ ಕೊರಂಗ್ರ ಮಾಡಬೇಕು ಬಲೆ. ಅಣ್ಣ ನಾವೆಲ್ಲ ಎಲ್ಲೆಲ್ಲ ಎಂಚ ಸಾಲು ಅಂಚೆನೇ ಬಲೆ ಮಾತಾಡಗ್ಲೆ ಕರಿಕಟ್ಟು ಉಂಟಿಗೆ ಏರೋ ಒಂದು ಪಂಡಿತ ಬೈರ್ ಎಂಕ್ಲೆಗುಂಡು ಆತನ ಸುರುತು ಸಾಲ್ತಕ್ಕಲೆ ಬರ್ತಾರೆ ಎಂಕ್ಲೆಗಳು ಎಂಕುಲ ಪೋಪಾನ್. ಹಲೋ, ಬಲ್ಲ ಪಗಾರ್ದಿರಾ? ಇತ್ತ ಪಕ್ಕದೀರು ಅವು ಸಂದರ್ಭ ಮತ್ತೆ ಇತ್ತ ಇತ್ತ ನೇರ ಪಕ್ಕ ಬಲ್ ಪಕ್ಕದೀರು. ಬಲಿ ಹಜೋರ್ ಜ ಬುಡ್ಡಾಗಿ ರೆಡ್ ಬಂದಾಗಲ ಬುಡ್ಡಾಗಿ ಬಲೆ ಉಂಟದ ಬಂದ ಉಂಟಲ್ಲ ಬಲೆ ಅದು ಊಟ ಬಲೆ. ಹಲೋ, ಇನಿ ಎಲ್ಲದ ಒಂಜಿ ಸೋಷಿಯಲ್ ಮೀಡಿಯಾ ಮತ್ತೆ ಎಂಚ ಬರುನ್ ಪಂಡ ಆ ಪರದೇಶೋಡು ಪರ ಊರುಡು ಕುಲೊಂದು ಕಮಲ ತೂಪಿರತೆ ಅಕುಲು ಇನ್ನು ಏತು ಕೊಂಡಾಟೋಡು ತೂವೊಂದು ಇಪ್ಪೋಡು. ಆ ನಿಜವಾದ್ಲ ಅಕಲ್ ಒಂಜಿ ಹರ ಹರಕೆ ಹಾರೈಕೆ ದಾಲ ಇತ್ತಿನ ಒಂಜಿ ಎಡ್ಡೆಪ್ಪು ಇತ್ತಂಡ ಇನ್ನಿದ ಕಂಬಳಡ್ ಏರು ಮಾತ ಭಾಗವಹಿಸದನ ಎರ್ಲಿನ ಯಜಮಾನ್ರ ಕುಳ್ಳಿರ ಎರ್ಲಿನ ಮಾದಾ ಬುಡ್ಪುನ ಕುಳ್ಳಿರ ಅಕಲಿಗೆ ಮಾತೆರೆಗ್ಲ ಒಂಜಿ ಎಡ್ಡೆ ಹಾರೈಕೆ ಮಲ್ಪುನ ಒಂಜಿ ಮನೋಸ್ಥಿತಿ ಅಕುಲು ಇಪ್ಪಿರ ದಾಯಗ ಕೆಂಡ. ಕೆಲವು ಜನ ಒಂಜೊಂಜಿ ಊರುಡುಕ್ಲೊಂದು ಒಂಜಿ 50 ಜನ ಊರುದಕ್ಲು ಒಟ್ಟುಗಾದ ಪಬ್ಲಿಕ್ ಒಂಜಿ ಟಿವಿ ಪಾಡ್ದು ತೂಪುನುಗೆ ಆ ಅನುಕೂಲತೆ ದಾಂತನಕುಲು ರೂಮ್ ಹುಡುಕ್ಲೊಂದು ಉರಿಯರಿಯೇ ತೂಪುನು. ಕಂಬಳದ ಹವ್ಯಾಸ ಉಂಡು ಪಾಪ ರಜೆ ಪಾಡದ ತೂಪುನಕುಲ್ಲ ಉಳ್ಳೇರು ಇಂಚ ಕಂಬಳ ಅಂಡ ಅಕುಲು ರಜೆ ಪಾಡನಿಕ್ಲು ಒಂದು ಸಾರ್ಥಕತೆ ಬರ್ಪುನತ್ತೆ. ಕಂಬಳ ಒಲಾಕುಲೊಂದು ಕಂಬಳದ ಬಗ್ಗೆ ಯೋಚನೆ ಯೋಜನೆ ಪಾಡ್ನಕುಲು ಒಂಜಾತ್ ಜನ ಉಳ್ಳೇರು. ಕಂಬಳ ಪೊರ್ಲಾವಡೊಂದು ಪಣ್ಪಿನಕುಲು ಉಳ್ಳೇರು. ಕಂಬಳದ ವ್ಯವಸ್ಥೆ ಬದಲಾವಣೆ ಪಣ್ಪಿನಕುಲು ಉಳ್ಳೇರು. ಮೈಸೂರುಡು ಒಂದು ಹೋಟೆಲ್ ಉಂಡು, ಮೈಸೂರುಡು ಒಂದು ತೇಕರ ಇಳವಾಲ ಅಂದು. ಆ ಇಳವಾಲದ ಹೋಟೆಲ್ ಏರ್ಲಿನ ಫೋಟೋ ನುಗ ಇತ್ತೆಲ್ಲ ಅಲ್ಪ ಪೋತುಂಡು. ಆ ಟಿವಿಡು ಕಂಬಳ ಚಾಲು ಉಂಡು. ದಾಯಿ ಕಂಬಳದ ಬಗ್ಗೆ ಇತ್ತಿನ ವಿಶೇಷವಾಯಿನ ಅಭಿಮಾನ. ಮೈಸೂರು ಆ ಚಾಪರ್ರೆ ಪೋಯಿನಕ್ಲೆಗ್ಲ ಏನ್ರಿ ನಿಮ್ಮ ಕರಾವಳಿ ಜಿಲ್ಲೆಯಲ್ಲಿ ಇವತ್ತು ಕಂಬಳ ಆಗ್ತಾ ಇದೆಯಾ ಅಂದ ಕುಲ್ಲ ಕೇಣ್ವೇರು. ಅಪ್ಪಗ ನಮ್ಮ ಅಭಿಮಾನನು ನಮ್ಮ ಸಂಗತಿನ ಒಂಜಿ ಬೇತೊಂಜಿ ಕಡೆಟ್ಟು ತೋಜಾವನು ಒಂದು ಪಂಡ ನಂಕಲ ಒಂಜಿ ಅಭಿಮಾನದ ಸಂಗತಿ ಅತ್ತವು. ಖಂಡಿತ. ಉಡುಪಿ ರೆಸ್ಟೋರೆಂಟ್ನ ಹೋಟೆಲ್ದ ಪುದರ್ ಉತ್ತರೆ ಮಾಳದಕ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟೆ ಕೂಳೂರು ಪೊಯ್ಯಲ್ದಕ್ಲು ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲೂ 12 14 12 29. ಬಲೆ ನಗರದಲ್ಲಿ ಸುರೂಪ ಸಾಲಕ್ಕೆ ಬಲೆ ಗುರುಪಯ ಬಾಲಕರ ಗೊತ್ತು ಅನಂತಾಡಿ ಕಲ್ಪನೆ ಉಳ್ಳ ಉಂಟು ಬಲೆ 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 ಹಲೋ ಎಡಮನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೋಟೋಡು ಬಲದ ಮಲ್ಲ ವಿಭಾಗಗಳು 22 ಜೊತೆ ಇರಲು ಕೂಟೋಡು ಭಾಗವಹಿಸಾದ ಎಡಮ್ಮ ಜೊತೆ ಇರಲು ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರೆ ಚೀಟಿದೆ ಪೆರೆ ಪದವು ಕರ್ನಾಟಕ ಎ ಬಿ ಎರಡನೇ ಪದವಾದ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದೇರಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನಂದಳಿಕೆ ಎ ಬಿ ಎರಡನೇ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ರು ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ ಎರಡನೇ ನಂಬರ್ ಪರವಾದ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿ